ಪೋಪರಂಚಿನ ವಿಶಾಲವಾಯಿನ ಮಾರ್ಗ. ಆ ಮಾರ್ಗಡು ದಯಮಂತ ಏರ್ಲ ವಾಹನ ಪಾರ್ಕ್ ಮನ್ಪರೆಜ್ಜಿ. ದ್ವಿಚಕ್ರ ವಾಹನದ ಮಾಲಕರು ಮಾತೆರ್ಲ ವೇದಿಕೆದ ಪಿರವಡು ಪಿರವಡು ಉಂತಾದಿನಂಚಿನ ವಾಹನ ಮಾತೆಲ್ಲ ಅಲ್ದ ದೆಪ್ಪೋಡು ಬಂದನಿಗಳ ವಿನಂತಿ ಮಂತೊಂದಲ್ಲ. ಸ್ಮಾರ್ಟ್ ಸಿಟಿ ಮಂಗಳೂರಿಗೆ ಮತ್ತೊಂದು ಸ್ಮಾರ್ಟ್ ಸಿಟಿ ಸೇರ್ಪಡೆ. ಆಶ್ಚರ್ಯ ಆಗ್ತಿದೆಯಾ? ಮಂಗಳೂರಿನ ಬಿಜೈಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ ಬರ್ತಾ ಇದೆ. 80,000 ಸ್ಕ್ವೇರ್ ಫೀಟ್ ನ the best city club. Price ಕೇಳ್ತಿದ್ದೀರಾ? ತಿಂಗಳಿಗೆ ಕೇವಲ 31,000 ರೂಪಾಯಿ ಸುಲಭ ಕಂತು. ಹಾಗಾದ್ರೆ ತಡ ಯಾಕೆ? ಇವತ್ತೇ ಬುಕ್ ಮಾಡಿ. Rohan city, Vijay, Mangaluru. SCDCC bank ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್ ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಜೀವನದಲ್ಲಿ ಸಕ್ಸಸ್ಫುಲ್ ಆಗಬೇಕು ಅಂತಂದ್ರೆ ನಾವು ಮಾಡೋ ಬಿಸ್ನೆಸ್ ಅಲ್ಲಿ ಸಕ್ಸಸ್ನ ಕಾಣಬೇಕು. ಬಿಸ್ನೆಸ್ ಇನ್ವೆಸ್ಟ್ಮೆಂಟ್ಗೆ ಹೊಸ ಲ್ಯಾಂಡ್ ಮಾರ್ಕ್ ರೋಹನ್ ಸಿಟಿ. ಮಂಗಳೂರಿನ ಬಿಜೈಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು commercial shops, restaurant, multipurpose hall, 80,000 square feet ನ the best city club ಜೊತೆಗೆ ಮತ್ತಷ್ಟು ಸೌಲಭ್ಯಗಳು. ನಿಮ್ಮ ಹೂಡಿಕೆಗೆ ಬೆಸ್ಟ್ ಪ್ರೈಸ್ ಸಿಗುವಾಗ ತಡ ಯಾಕೆ? ನಿಮ್ಮ ಸಕ್ಸಸ್ನ ಹೊಸ address Rohan city, Bejai, Mangaluru. ಎಸ್ಸಿಡಿಸಿಸಿ bank ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ bank. Smart city ಮಂಗಳೂರಿಗೆ ಮತ್ತೊಂದು ಸ್ಮಾರ್ಟ್ ಸಿಟಿ ಸೇರ್ಪಡೆ. ಆಶ್ಚರ್ಯ ಆಗ್ತಿದೆಯಾ? ಮಂಗಳೂರಿನ ಬಿಜೈಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ ಬರ್ತಾ ಇದೆ. 80,000 ಸ್ಕ್ವೇರ್ ಫೀಟ್ ನ the best city club. Price ಕೇಳ್ತಿದ್ದೀರಾ? ತಿಂಗಳಿಗೆ ಕೇವಲ ₹31,000 ಸುಲಭ ಕಂತು. ಹಾಗಾದ್ರೆ ತಡ ಯಾಕೆ? ಇವತ್ತೇ ಬುಕ್ ಮಾಡಿ. ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಜೀವನದಲ್ಲಿ ಸಕ್ಸಸ್ಫುಲ್ ಆಗಬೇಕು ಅಂತಂದ್ರೆ ನಾವು ಮಾಡೋ ಬಿಸ್ನೆಸ್ ಅಲ್ಲಿ ಸಕ್ಸಸ್ನ ಕಾಣಬೇಕು. ಬಿಸ್ನೆಸ್ ಇನ್ವೆಸ್ಟ್ಮೆಂಟ್ಗೆ ಹೊಸ land mark Rohan city. ಮಂಗಳೂರಿನ ಬಿಜೈಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು commercial shops, restaurant, multipurpose hall, 80,000 square feet ನ the best city club ಜೊತೆಗೆ ಮತ್ತಷ್ಟು ಸೌಲಭ್ಯಗಳು. ನಿಮ್ಮ ಹೂಡಿಕೆಗೆ ಬೆಸ್ಟ್ ಪ್ರೈಸ್ ಸಿಗುವಾಗ ತಡ ಯಾಕೆ? ನಿಮ್ಮ ಸಕ್ಸಸ್ನ ಹೊಸ address Rohan city, Bejai, Mangaluru. ಎಸ್ಸಿಡಿಸಿಸಿ bank ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. Dakshina Kannada, Udupi ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ. ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ bank. Smart city ಮಂಗಳೂರಿಗೆ ಮತ್ತೊಂದು ಸ್ಮಾರ್ಟ್ ಸಿಟಿ ಸೇರ್ಪಡೆ. ಆಶ್ಚರ್ಯ ಆಗ್ತಿದೆಯಾ? ಮಂಗಳೂರಿನ ಬಿಜೈಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ ಬರ್ತಾ ಇದೆ. 80,000 ಸ್ಕ್ವೇರ್ ಫೀಟ್ ನ the best city club. Price ಕೇಳ್ತಿದ್ದೀರಾ? ತಿಂಗಳಿಗೆ ಕೇವಲ ₹31,000 ಸುಲಭ ಕಂತು. ಹಾಗಾದ್ರೆ ತಡ ಯಾಕೆ? ಇವತ್ತೇ ಬುಕ್ ಮಾಡಿ. ರೋಹನ್ ಸಿಟಿ, ಬಿಜೈ, ಮಂಗಳೂರು. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ. ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಜೀವನದಲ್ಲಿ ಸಕ್ಸಸ್ಫುಲ್ ಆಗಬೇಕು ಅಂತಂದ್ರೆ ನಾವು ಮಾಡೋ ಬಿಸ್ನೆಸ್ ಅಲ್ಲಿ ಸಕ್ಸಸ್ನ ಕಾಣಬೇಕು. ಬಿಸ್ನೆಸ್ ಇನ್ವೆಸ್ಟ್ಮೆಂಟ್ಗೆ ಹೊಸ land mark Rohan city. ಮಂಗಳೂರಿನ ಬಿಜೈಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು commercial shops, restaurant, multipurpose hall, 80,000 square feet ನ the best city club ಜೊತೆಗೆ ಮತ್ತಷ್ಟು ಸೌಲಭ್ಯಗಳು. ನಿಮ್ಮ ಹೂಡಿಕೆಗೆ ಬೆಸ್ಟ್ ಪ್ರೈಸ್ ಸಿಗುವಾಗ ತಡ ಯಾಕೆ? ನಿಮ್ಮ ಸಕ್ಸಸ್ನ ಹೊಸ ಅಡ್ರೆಸ್ ರೋಹನ್ ಸಿಟಿ, ಬಿಜೈ, ಮಂಗಳೂರು. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ. ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ bank. Smart city ಮಂಗಳೂರಿಗೆ ಮತ್ತೊಂದು ಸ್ಮಾರ್ಟ್ ಸಿಟಿ ಸೇರ್ಪಡೆ. ಆಶ್ಚರ್ಯ ಆಗ್ತಿದೆಯಾ? ಮಂಗಳೂರಿನ ಬಿಜೈಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ ಬರ್ತಾ ಇದೆ. 80,000 ಸ್ಕ್ವೇರ್ ಫೀಟ್ ನ the best city club. Price ಕೇಳ್ತಿದ್ದೀರಾ? ತಿಂಗಳಿಗೆ ಕೇವಲ ₹31,000 ಸುಲಭ ಕಂತು. ಹಾಗಾದ್ರೆ ತಡ ಯಾಕೆ? ಇವತ್ತೇ ಬುಕ್ ಮಾಡಿ. ರೋಹನ್ ಸಿಟಿ, ಬಿಜೈ, ಮಂಗಳೂರು. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ. ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಜೀವನದಲ್ಲಿ ಸಕ್ಸಸ್ಫುಲ್ ಆಗಬೇಕು ಅಂತಂದ್ರೆ ನಾವು ಮಾಡೋ ಬಿಸ್ನೆಸ್ ಅಲ್ಲಿ ಸಕ್ಸಸ್ನ ಕಾಣಬೇಕು. ಬಿಸ್ನೆಸ್ ಇನ್ವೆಸ್ಟ್ಮೆಂಟ್ಗೆ ಹೊಸ land mark Rohan city. ಮಂಗಳೂರಿನ ಬಿಜೈಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು commercial shops, restaurant, multipurpose hall, 80,000 square feet ನ the best city club ಜೊತೆಗೆ ಮತ್ತಷ್ಟು ಸೌಲಭ್ಯಗಳು. ನಿಮ್ಮ ಹೂಡಿಕೆಗೆ ಬೆಸ್ಟ್ ಪ್ರೈಸ್ ಸಿಗುವಾಗ ತಡ ಯಾಕೆ? ನಿಮ್ಮ ಸಕ್ಸಸ್ನ ಹೊಸ ಅಡ್ರೆಸ್ ರೋಹನ್ ಸಿಟಿ, ಬಿಜೈ, ಮಂಗಳೂರು. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ. ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಸ್ಮಾರ್ಟ್ ಸಿಟಿ ಮಂಗಳೂರಿಗೆ ಮತ್ತೊಂದು ಸ್ಮಾರ್ಟ್ ಸಿಟಿ ಸೇರ್ಪಡೆ. ಆಶ್ಚರ್ಯ ಆಗ್ತಿದೆಯಾ? ಮಂಗಳೂರಿನ ಬಿಜೈಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ ಬರ್ತಾ ಇದೆ. 80,000 ಸ್ಕ್ವೇರ್ ಫೀಟ್ ನ the best city club. Price ಕೇಳ್ತಿದ್ದೀರಾ? ತಿಂಗಳಿಗೆ ಕೇವಲ ₹31,000 ಸುಲಭ ಕಂತು. ಹಾಗಾದ್ರೆ ತಡ ಯಾಕೆ? ಇವತ್ತೇ ಬುಕ್ ಮಾಡಿ. ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ. ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಜೀವನದಲ್ಲಿ ಸಕ್ಸಸ್ಫುಲ್ ಆಗಬೇಕು ಅಂತಂದ್ರೆ ನಾವು ಮಾಡೋ ಬಿಸ್ನೆಸ್ ಅಲ್ಲಿ ಸಕ್ಸಸ್ನ ಕಾಣಬೇಕು. ಬಿಸ್ನೆಸ್ ಇನ್ವೆಸ್ಟ್ಮೆಂಟ್ಗೆ ಹೊಸ ಲ್ಯಾಂಡ್ ಮಾರ್ಕ್ ರೋಹನ್ ಸಿಟಿ. ಮಂಗಳೂರಿನ ಬಿಜೈಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು commercial shops, restaurant, multipurpose hall, 80,000 square feet ನ the best city club ಜೊತೆಗೆ ಮತ್ತಷ್ಟು ಸೌಲಭ್ಯಗಳು. ನಿಮ್ಮ ಹೂಡಿಕೆಗೆ ಬೆಸ್ಟ್ ಪ್ರೈಸ್ ಸಿಗುವಾಗ ತಡ ಯಾಕೆ? ನಿಮ್ಮ ಸಕ್ಸಸ್ನ ಹೊಸ ಅಡ್ರೆಸ್ ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ. ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಸ್ಮಾರ್ಟ್ Hello. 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 Thank you. ಮಂಗಳನೀರಾಜನಂ ಸಮರ್ಪಯಾಮಿ. ದಂಷ್ಟ್ರಾಪಣಾಯ ಸುವರ್ಣಪಟ್ಯಾಯ ಚಂದ್ರಸರ್ಪೋದಯಾಯ ಅಂಗರಾಜಾಯ ಭೂತರಾಜ ಚಂದ್ರಸರ್ಪೋದಯಾಯ ಚಂದ್ರಪುತ್ರಾಯ ವಿಷುಭ್ಯಾಯ ಚಂದ್ರಸರ್ಪೋದಯಾಯ ವಿಗಂಗೇಶಾಯ ಸರ್ಪರಾಜಾಯ ಚಂದ್ರಸರ್ಪೋದಯಾಯ ಸಮರ್ಪಯಾಮಿ. ಹರಿ ಓಂ ಪರಮಾತ್ಮನೇ ನಮಃ. ಸುಂದರಭ್ಯೋ ನಮಃ. ಗಣಪತಯೇ ನಮಃ. ಶ್ಯಾಮಗೃಹೀಂ ಓಂ ಬ್ರಹ್ಮತೇ ನಮಃ. ವ್ಯಕ್ತೇಶ್ವರಿ ನಮಃ. ಪರಿವಾರ ದೇವೇಭ್ಯೋ ನಮಃ. ವನಸೋ ಸಮರ್ಪಯಾಮಿ. ನಾಗಬ್ರಹ್ಮದೇವರು ವ್ಯಕ್ತೇಶ್ವರಿ ಸನ್ನಿಧಾನ ಆರಾಧನೆ ಮಂತ್ರ ಮತ್ತು ಪುಣ್ಯದ ಮಣ್ಣು ಅಂಕಿತನ ಪುಣ್ಯದ ಮಣ್ಣು ಸನ್ಮಾನ್ಯ ರಮಣಾತ್ರೇಶನ ನೇತೃತ್ವದ ಈಶ್ವರ ಅದು ಮಾತಾ ಸಮಿತಿಯ ಸರ್ವ ಸದಸ್ಯರೆಲ್ಲ ಇತ್ತೊಂದು ಅಲ್ಲಿ ವಿಶೇಷವಾದಂತಿದ್ದ ನಮ್ಮ ಪುರಾತನ ಪರಂಪರದ ಉತ್ಸವ ಕಂಬಳ ಮಹೋತ್ಸವ ಐದು ಮಾತ ಮನ್ಕೋಡು ಕೊಂದಿನ ತೀರ್ಮಾನ ಕರೆಯ 2 ವರ್ಷ ಸಂಪೂರ್ಣ ಆದ 3ನೇ ವರ್ಷ ಮನ್ಕೋಡು ಕೊಂಡು ಅಲ್ಲಿ ಗೊತ್ತಿದ್ದಾರೆ. ಆ ಇಲ್ಲಿ ಒಂದು ಮಣ್ಣದ ಅಧಿಪತಿ ಆ ನಾಗದೇವರಲ್ಲಿ ವಿಶೇಷ ಸೇವೆ ನಡಕೋಡು ಕೊಂದಿನ ಮನಸ್ಸು ಹೃದಯದ ಭಾವ ಯದ್ಭಾವಂ ತದ್ಭವತಿಗಳು ಮನಸ್ಸು ಹೃದಯ ಶುದ್ಧ ಇದ್ದಿಂದ ಭಗವಂತನ ಪ್ರೀತಿ ಆಪುಂಜತೆ ಭಗವಂತೆ ಅಹಂಕಾರನ ಅವರು ಅಪ್ಪನ ಸಂಪತ್ತಾದ ಹೃದಯದ ಭಾವ ಅಭಿಷೇಕ ಅಂತಲೇ ವಿಶೇಷವಾದ ಕಲಶಾಭಿಷೇಕ ಮತ್ತು ಕಲ್ಪೋಕ್ತ ಷೋಡಶೋಪಚಾರ ಪೂಜೆ ನಾಗದೇವರಿಗೆ ಪರಮ ಪ್ರೀತಿ ಅನಿಸಿದ ಆಶ್ಲೇಷಾಬಲಿ ಸತ್ಯೇಶ್ವರಿ ಪರ್ವ ಪರಿವಾರ ದೇವರಿಗೆ ಮಾತ್ರ ಯಥಾಶಕ್ತಿ ಸೇವೆಯನ್ನು ಮಾತ್ರ ಇಂಥ ದೊಡ್ಡ ಮಾತು ಸಮರ್ಪಣೆ ಪ್ರಾರಂಭ ಕುಟುಂಬ ಅಂತ ಪ್ರಾರಂಭ ಕರತರಿಕವಾದ ದುಃಖ ಈ ಮಾತು ನಾಗದೇವರ ಪರಿಹಾರ ಅಂತ ಕೊರದು ಪೂರ್ಣವಾದ ಆರೋಗ್ಯ ಪೂರ್ಣವಾದ ಆಯುಷ್ಯ ದೇವರ ಅಂತ ನಿತ್ಯಗಳ ಈ ಮನ್ನಡು ಕಂಬಳ ಮಹೋತ್ಸವ ಪ್ರತಿ ವರ್ಷಲ ವಿಜೃಂಭಣೆ ಯಾಲೊಂದು ಕೊರತೆ ಇದ್ದಂದ್ರೆ ಎಡ್ಡ ರೀತಿ ಮನಪನ ಯೋಗಭಾಗ್ಯಂ ದೇವರು ಕರುಣಿಸಾವುದು ಮಲ್ಲ ಮಲ್ಲ ಸ್ಥಾನಮಾನ ಒಂದೊಂದು ಆ ಕಂಬಳ ಮಹೋತ್ಸವ ಮನಪನ ಯೋಗಭಾಗ್ಯಂದ ದೇವರು ಕರುಣಿಸಾವುದು ಮನಸ್ಸು ಇಷ್ಟಾರ್ಥನ ಭಗವಂತ ಈಡೇರಿಸಾದ ಕೊರದು ನಮ್ಮನ್ನು ಸರ್ವ ವಿಧಗಳ ಕಾಪಾಡು ಕಂಬಳ ಮಹೋತ್ಸವ ನಿರ್ವಿಘ್ನೋದ್ದಾರ ಪೊರ್ಲು ಮಂತು ಕೊರಡು ನಮ್ಮನ್ನು ಪೊರ್ಲೂರು ದೇವರು ಉದ್ಧಾರ ಮಾಡಿಕೊಡು ಅನ್ನೋದು ನಾಗದೇವರ ದಿವ್ಯ ಸನ್ನಿಧಾನದು ಭಕ್ತರಿಗಾರ ಪ್ರಾರ್ಥನೆ. ವಾಸುಕಿ ಮಹಾನಾಗರಾಜ ದೇವರ ಪಾದಾರವಿಂದಕ್ಕೂ ಗೋವಿಂದ. ಕಂಬಳ ಕೂಟದ ಸಲುವಾದ ನಡತನಂಚಿನ ನಾಗಬನತ ನಾಗತಂಬಿಲ ಮುಗಿತದೆ. ಕಂಬಳದ ಕರೆತಡೆ ಬಾರಿ ಭವ್ಯವಾದ ಬರೊಂದುಲ್ಲೇರು. ಇತ ಕೆಲವೇ ಪೊರ್ತುಡು ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಕರೆತಲ್ಪ ಕರೆ ಪೂಜೆ ಆದು ಐದು ಬೊಕ್ಕ ಈ ಪೊರ್ಲ ಚಾವಡಿಗೆ ಬರ್ತದೆ. 13ನೇ ವರ್ಷದ ಮೂಡೂರು ಪಡೂರು ಬಂಟ್ವಾಳ ಕಂಬಳ ಗಣ್ಯಾತಿ ಗಣ್ಯ ಅತಿಥಿಲೆನ ಸೇರಿಗಿಡು ಉದ್ಘಾಟನೆ ಆಯರುಂಡು. ಬೈದಿನಂಚಿನ ಸಮಸ್ತ ಕಂಬಳಾಭಿಮಾನಿ ಬಂದಲು ಇನಿತ ಉದೀಪನದ ಲೇಸಡು ಎಂಗಳೊಟ್ಟಿಗೆ ಸೇರನೋಡು ಪಂದು ನಿಖಿಲ್ದ ಬಿನ್ನೈಕೆ ಮಂತೊಂದಲ್ಲ. ಪತ್ತು ವರ್ಷಡು ನಿರಂತರವಾದ ಬಂಟ್ವಾಳ ತಾಲೂಕುದ ಕಾವಳ ಕಟ್ಟೆಡೆ ಯಶಸ್ವಿಯಾದ ನಡತನಂಚಿನ ಮೂಡೂರು ಪಡೂರು ಕಂಬಳಕೂಟ ಕರಿನ ಮೂಜಿ ವರ್ಷದಿಂಚಿ ಬಂಟ್ವಾಳ ತಾಲೂಕುದ ಈ ನಾವೂರು ಪರಿಸರಡೆ ಶುರುವಾದ ಮೂಜಿನೇ ವರ್ಷದ ಪಂಡ 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟ ಬಂಟ್ವಾಳ ಕಂಬಳ ಬರಿ ಯಶಸ್ವಿಯಾದ ನಡಪನವಲು ಸುರೂತ ಪಜ್ಜೆ ದಿಯೊಂದುಂಡು. ಈತೆ ಕರೆತಲ್ಪ ಕರೆ ಪೂಜೆ ಆದು ಐದು ಬೊಕ್ಕ ಈ ಸಭಾ ವೇದಿಕೆಡೆ ಇನಿತ ಕಂಬಳ ಕೂಟದ ಉದ್ಘಾಟನಾ ಸಮಾರಂಭ ನಡೆದು ಬರಂಡು. ಬೈದಿನಂಚಿನ ಊರುದ ಪರ ಊರುದ ಸಮಸ್ತ ಕಂಬಳಾಭಿಮಾನಿ ಬಂದಲು ಇನಿತ ಉದ್ಘಾಟನೆದ ಉದೀಪನದ ಲೇಸಡು ಪಾಲ್ಪರೆ ಪಂದ ನಿಖಿಲ್ದ ವಿನಮ್ರವಾದ ಭಿನ್ನೈಕೆ ಮಂತೊಂದುಲ್ಲ. ಏನಿತ ಉದೀಪನದ ಲೇಸದ ಗುರ್ಕಾರ್ಮೇನೆ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರು ಮಾಜಿ ಸಚಿವರು ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿ ಉಪಾಧ್ಯಕ್ಷರಾಯನಂಚಿನ ಬೆಳ್ಳಿಪಾಡಿ ರಮಾನಾಥ ರೈಕಲು ವಯಸ್ಸೊಂಡ್ರಲ್ಲೇರು. ಅಂಚನೆ ಇನಿತ ಈ ಒಂಜಿ ಉದಿಪನದ ಲೇಸಡು ಕರ್ನಾಟಕ ಆರ್ಯ ಈಡಿಗ ಮಹಾಸಂಸ್ಥಾನ ಸೋಲೂರು ನೆತ್ತ ಪೀಠಾಧಿಪತಿ ಲಾಯಿನಂಚಿನ ಶ್ರೀ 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 ವಿಖ್ಯಾತಾನಂದ ಸ್ವಾಮೀಜಿಯರು ದಿವ್ಯ ಉಪಸ್ಥಿತಿ ಇಪ್ಪೆರೊಲ್ಲೆರು. ಅಂಚನೆ ಆಳದಂಗಡಿ ಅರಮನೆದ ಅರಸುಲಾಯಿನಂಚಿನ ತಿಮ್ಮಣ್ಣರಸರಾಯನ ಡಾಕ್ಟರ್ ಪದ್ಮಪ್ರಸಾದ್ ಅಜಿಲೆರು ಇನಿತ ಈ ಕಮ್ಮಳ ಕೂಟನ ತುಡರು ಅರ್ಲಾದು ಉದಿಪನ ಮನ್ಪೆರವುಲೆರು. ಅಂಚನೆ ಅಲ್ಲಿಪ್ಪಾದೆ ಸಂತ ಅಂತೋನಿ ಧರ್ಮ ಕೇಂದ್ರ ನೆತ್ತ ಧರ್ಮಗುರುಕುಲಾಯಿನಂಚಿನ ವಂದನೀಯ ಫೆಡ್ರಿಕ್ ಮೊಂತೇರೋ ಮೇರೆ ಆಶೀರ್ವಚನದ ಮದಿಪು ಕೊರವುಲೆರು. ಇನಿತ ಉದಿಪನದ ಲೇಸದ ಬಿನ್ನೆರಾದ ವೆಲಂಕಣಿ ಧರ್ಮ ಕೇಂದ್ರ ಫರ್ಲಾ ನೆತ್ತ ಧರ್ಮಗುರುಕುಲಾಯಿನಂಚಿನ ವಂದನೀಯ ಜಾನ್ ಪ್ರಕಾಶ್ ಡಿಸೋಜಾ, ಕೆನರಾ ಬಸ್ ಮಾಲಕರ ಸಂಘದ ಗುರ್ಕಾರನಂಚಿನ ಶ್ರೀಯುತ ರಾಜವರ್ಮ ಬಲ್ಲಾಳ್ರು, ನಮ್ಮ ಕುಡ್ಲ ವಾಹಿನಿ ಕುಡ್ಲ ನೆತ್ತ ಮುಖ್ಯಸ್ಥರಾಯನಂಚಿನ ಶ್ರೀಯುತ ಲೀಲಾಕ್ಷ ಕರ್ಕೇರ್, ಕರ್ನಾಟಕ ಗೇರು ಅಭಿವೃದ್ಧಿ ನಿಗಮದ ಮಾಜಿ ಅಧ್ಯಕ್ಷರಾಯನಂತಿನ ಶ್ರೀಯುತ ಬಿ ಎಚ್ ಖಾದರ್, ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಶ್ರೀಯುತ ಶಶಿಧರ್ ಹೆಗ್ಗಡ್ರೆ, ಕುಡ್ಲದ ಖ್ಯಾತ ಉದ್ಯಮಿ ಶ್ರೀಯುತ ರಘುನಾಥ್ ಸೋಮಯಾಜಿಯರು, ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಎರ್ಲಿನ ಯಜಮಾನರಾಯನಂಚಿನ ಶ್ರೀಯುತ ಉಮೇಶ್ ಶೆಟ್ಟಿ ಮಾಣಿ ಸಾಗು, ಕೊಡೋರಿ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಎರ್ಲಿನ ಯಜಮಾನ್ಯೆ ಲಿಯೋ ಫೆರ್ನಾಂಡಿಸ್ ಸರಪಾಡಿ ಮುಕ್ಕಳ ಮಾತೆಲ್ಲ ನಮ್ಮೊಟ್ಟಿಗೆ ಉದಿಪನದ ಲೇಸಡು ಬಿನ್ನೆರಾದ ಪಾಲ್ಪಡೆವಂಡ್ರಲ್ಲೇರು. ಅಂಚನೆ ಕುಕ್ಕೆ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಮಾಜಿ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ನಿತ್ಯಾನಂದ ಮುಂಡೋಡಿಯರು, ಸುಳ್ಯ ಬ್ಲಾಕ್ ಕಾಂಗ್ರೆಸ್ದ ಮಾಜಿ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಜಯಪ್ರಕಾಶ್ ರೈಕುಲು ಮುಕುಲ ಮಾತೆಲ್ಲ ನಮ್ಮೊಟ್ಟಿಗೆ ಈ ಒಂದು ಉದಿಪನದ ಲೇಸಡ್ ಪಾಲ್ಪಡೆಯೊಂದುಲ್ಲೇರು. ಬೈದಿನಂಚಿನ ಸಮಸ್ತ ಬಿನ್ನೆರೇನು ಕಂಬಳಾಭಿಮಾನಿ ಬಂಧುಲೇನು ಮೂಡೂರು ಪಡೂರು ಕಂಬಳ ಸಮಿತಿದ ಪರವಾದ ಮೋಕೆಡು ಎದುಕೊನೊಂದುಲ್ಲ. ಪದರಾಡು ವರ್ಷಡು ಬಂಟ್ವಾಳ ಪರಿಸರಡು ಬಾರಿ ಯಶಸ್ವಿಯಾದ ಕಂಬಳಕೂಟ ನಡಪಾದು ಬಂಟ್ವಾಳ ಕಂಬಳ ಪನ್ಪಿನಂಚಿನ ಪುಗರ್ತೇನೆ ಪಡೆಯೊಂದು ಇನಿಕಾನಗ 13ನೇ ವರ್ಷದ ಕಂಬಳಕೂಟ ಇತೆ ಸುರುವಾಯರೆಂಡು. ಈ ಮಣ್ಣದ ನಾಗದೇವರಿನ ನಾಗಮನಟೆ ನಾಗತಂಬಿಲ ಆದು ಇತೆ ಮೂಡೂರು ಪಡೂರು ಜೋಡು ಕರೆಟ್ ಕರೆ ಪೂಜೆ ನಡತೊಂದುಂಡು. ಗಣ್ಯಾತಿ ಗಣ್ಯ ಅತಿಥಿಲಿನ ಸೇರಿಗೆಡು ಕರೆ ಪೂಜೆ ನಡತೊಂದುಂಡು. ನನ್ನ ಕೆಲವೇ ಪೊರ್ತುಡು ಸಭಾ ವೇದಿಕೆಡು ಇನಿತ 13ನೇ ವರ್ಷದ ಮೂಡೂರು ಪಡೂರು ಕಂಬಳಕೋಟದ ಉದಿಪನದ ಲೇಸು ನಡತು ಬರ್ರೆಂಡು. ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಪಿಯೂಷ್ ಎಲ್ ರೋಡ್ರಿಗಸ್, ಕಾರ್ಯಾಧ್ಯಕ್ಷರಾಯನ ತುಂಬೆಗುತ್ತು ಚಂದ್ರಪ್ರಕಾಶ್ ಶೆಟ್ರು, ಸಂಚಾಲಕರಾಯನ ಶ್ರೀಯುತ ಪದ್ಮಶೇಖರ್ ಜೈನ್, ಅಂಚನೆ ಕಂಬಳ ಸಮಿತಿದ ಉಪಾಧ್ಯಕ್ಷರನಕಲೆ ಪದಾಧಿಕಾರಿನಕಲೆ ಮಾತೆರ್ನಲ ಸೇರಿಗೇಡು ಇತ್ತೆ ಈ ಒಂಜಿ ಕಂಬಳಕೋಟ ಉದೀಪನ ಆವೊಂದುಂಡು. ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಐನಂಚಿನ ಪ್ರಧಾನ ತೀರ್ಪುಗಾರರ ಆದಿಪುನಂಚಿನ ಶ್ರೀಯುತ ರಾಜೀವ್ ಶೆಟ್ಟಿ ಎಡ್ತೂರು, ಕಂಬಳ ಸಮಿತಿದ ಕೋಶಾಧಿಕಾರಿ ಶ್ರೀಯುತ ಫಿಲಿಪ್ ಫ್ರಾಂಕ್ ಮುಕುಲು ಮಾತೆರ್ಲ ಈ ಒಂಜಿ ಕರೆ ಪೂಜೆದ ಪೋರ್ತುಡು ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಲ್ಲೇರು. ಕಂಬಳ ಸಮಿತಿದ ಉಪಾಧ್ಯಕ್ಷರನ ಕ್ಲಾಯಿನಂಚಿನ ಶ್ರೀಯುತ ಬೇಬಿ ಕುಂದರ್, ಶ್ರೀಯುತ ಸುದೀಪ್ ಕುಮಾರ್ ಶೆಟ್ಟಿ, ಶ್ರೀಯುತ ಮೈಲಪ್ಪ ಸಾಲ್ಯಾನ್, ಶ್ರೀಯುತ ಸುದರ್ಶನ್ ಜೈನ್, ಶ್ರೀಯುತ ಎಂ ಎಸ್ ಮಹಮ್ಮದ್, ಶ್ರೀಯುತ ಅವಿಲ್ ಮಿನೇಜಸ್ ಅಂಚನೆ ಸಮಿತಿದ ಮಾತ ಪದಾಧಿಕಾರಿ ನಕಲು ಸರ್ವ ಸದಸ್ಯರು ಮೂಡೂರು ಕೊಡೂರು ಕಂಬಳ ಕರೆತಲ್ಪ ಕರೆಪೂಜೆ ಆಪನಂಚಿನ ಪೊರ್ತುಡು ಉಪಸ್ಥಿತಿ ಇತ್ತೊಂದು ಗಣ್ಯಾತಿ ಗಣ್ಯ ಅತಿಥಿಲಿನ ಸೇರಿಗಿಡು ಕರೆ ಪೂಜೆ ನಡತು ಬತ್ತುಂಡು. ಬೈದಿನಂಚಿನ ಸಮಸ್ತ ಮುಖ್ಯ ಅತಿಥಿಲು ಬೇಮಂತದ ಮಾತೆರ್ಲ ವೇದಿಕೆಗೆ ಬರಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ. ಪ್ರಜ್ವಲನೆ ಮಲ್ಪನ ಮುಖಾಂತರವಾದ 13 ವರ್ಷದ ಬಂಟ್ವಾಳನವರದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟ ಉದ್ಘಾಟನೆ ಆತನೆ ದಯದಿದೆ ನಾವಿಡದಲ್ಲಿ ಭಾಗದಾಗಲೇ ಉದ್ಘಾಟನೆ ಆಯ್ನ ಕೂಡಲೇ ಕರೆಗೆ ಜಪ್ಪರ ಬರಡು ಪನ್ಮುಡಂಚಿನ ಆಹ್ವಾನ ಕೊರ್ತಾ ಒಂಜೇ ಬಂಜಿ ಪಾಲ್ದಾಗಲಿ ತಯಾರಾದ ಬೈಜರೆ ಅಣ ಕೂಡಲೇ ಬರಡು ತಡಮಲ್ಪರ ಬಲ್ಲಿ ಹತ್ತುವರೆ ಗಂಟೆದುಲೈ ನಾವಿಡದಲ್ಲಿ ಭಾಗದಾಗಲೇ ಕರೆಗೆ ಜತ್ತದವಡು ಬೊಕ್ಕ ಬತ್ತಾರ ನಂಡನಿಗಳಿಗೆ ಮಂಜಟ್ಟಿನ ಕರೆಗೆ ಜಪ್ಪರ ಅವಕಾಶ ಮಲ್ತು ಕೊರು ಬಜೇರಿ ಅಂಚಾದಿ ಪುನಗ ನಾವಿಡದಲ್ಲಿ ಭಾಗದಾಗಲನ್ನ ಕಡೆ ತಯಾರಾದ ನಗಲಿ ಕೂಡಲೇ ಬರಡು ಒಂಜಿ ಪಾಲ್ದಾಗಲಿ ತಯಾರಾದ ಬತ್ತೀರು ಬಲೆ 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 ಬಲೆ. ಮೂಡೂರು ಪಡೂರು 13ನೇ ವರ್ಷದ ಬಂಟ್ವಾಳ ಕಂಬಳದ ಉದ್ಘಾಟನಾ ಸಮಾರಂಭದ ಸಭಾ ವೇದಿಕೆಗೆ ಗಣ್ಯ ಅತಿಥಿಗಳ ಆಗಮನ ಒಂದುಂಡು. ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರೇ, ಮಾಜಿ ಮಂತ್ರಿಲು, ನಮ್ಮ ಮಾತನ್ನೆಲ್ಲ ಮಾರ್ಗದರ್ಶಕರೇ, ಹಿರಿಯರಾಯನಂಚಿನ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿಯ ಉಪಾಧ್ಯಕ್ಷರಲಾದಿಪುನಂಚಿನ ಬೆಳ್ಳಿಪಾಡಿ ರಮಾನಾಥ್ ರೈಕುಲ್ನ ಅಧ್ಯಕ್ಷತೆ ಗಣ್ಯಮಾನ್ಯ ಬಿನ್ನೇರ್ನ ಸೇರಿಗೇಡು ಇತ್ತೆ ಭಾಗವಹಿಸುವ ನಿಪುಣಂಚಿನ ಮಾತೆಯಲ್ಲಿ ಯಜಮಾನರನಲ್ಲಿ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಅಲ್ಪ ಕಂಬಳಾಭಿಮಾನಿ ಪ್ರೇಕ್ಷಕರಿಗೆ ಕುಳ್ಳು ನಂಚನ ಕುರ್ಚಿದ ವ್ಯವಸ್ಥೆ ಮಲ್ದರಿಗೆ ಐಟ್ ಇರ್ಲೆ ನಗಲಿ ನಿಗ್ಲ ಪತ್ತೊಂದು ಒಂದುಲ್ಲರಿ ಇರ್ಲೆ ನೋಟು ಬತ್ತದ ನಗಲಿ ದಯದಿದ್ದು ಗಮನಿಸಲೆ ಅವು ಕಂಬಳಗೆ ಈ ಕಂಬಳನ್ ತುವರ ಬೈದ ನಂಚಿನ ಪ್ರೇಕ್ಷಕರಿಗೆ ಕೊನದ ನಂಚಿನ ಚಾರದ ವ್ಯವಸ್ಥೆ ಕುರ್ಚಿದ ವ್ಯವಸ್ಥೆ ಇನ್ನು ಏರ್ಲ ಪತ್ತೊಂದು ಪೊರಬಲ್ಲಿ. ಅಣ್ಣ ಒಂಜಿ ಪಾಲ್ದಾಗ್ಲಿ ಕಟ್ಟುತ್ತಾರದ ಬತ್ತೇರಿ ಬೊಕ್ಕದಾಗಲ ದಾನ ಗೊತ್ತಾ ಒಂದು ಜನ ನಿಗಲ ಕೂಡಲೇ ಬರಡು 10 ಗಂಟೆದುಲೈ ನಾವಿಡದಲ್ಲಿ ಭಾಗದಾಗ್ಲಿ ಮಂಜುಟ್ಟಿ ಕರಗಿ ಜಪ್ಪರ ಮಾತ್ರ ಅವಕಾಶ 10 ಗಂಟೆದುಲೈ ಕರಗಿ ಜತ್ತಾವಡು. 10 ಗಂಟೆ ಹಿಡಿದು ಬೊಕ್ಕ ಕಂಬಳದ ಸಂಘಟಕರನಗ್ಲಿ ಒಂದು ನಿರ್ಧಾರ ಮಲ್ದಿರಿ 10 ಗಂಟೆ ಹಿಡಿದು ಬೊಕ್ಕ ಬತ್ತನಗ್ಲಿಗೆ ಜತ್ತಿ ಸುತ್ತಿದೆ ಚಾನ್ಸ್. ಬಲಣ ಅಣ್ಣ ಬಲೆ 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 13ನೇ ವರ್ಷದ ಬಂಟ್ವಾಳ ಕಂಬಳ ಮೂಡೂರು ಪಡೂರು ಕಂಬಳಕೂಟದ ಈ ಬೊಲ್ಪದ ಪೊರ್ತುಡು ಕಂಬಳದ ನಿರ್ವಹಣೆಗೆ ಬೈದಿನಂಚಿನ ತೀರ್ಪುಗಾರನಕಲು ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಶ್ರೀಯುತ ಸುಧಾಕರ್ ಶೆಟ್ಟಿ ಮೊಗರೋಡಿ, ಶ್ರೀಯುತ ಸತೀಶ್ ಹೊಸ್ಮಾರು, ಶ್ರೀಯುತ ಪ್ರಕಾಶ್ ಕಜೆಕಾರು, ಅಂಚನೆ ಬರಹಗಾರರಾದ ಶ್ರೀಯುತ ಸಂಕಪ್ಪ ಶೆಟ್ಟಿ ನಗರಿ, ಶ್ರೀಯುತ ದಿನೇಶ್ ಕಕ್ಕೆಪದ ಮುಕ್ಕಳು ಮಾತೆರ್ಲ ನಮ್ಮೊಟ್ಟಿಗೆ ಸೇರೊಂದೇರು ಉಪಸ್ಥಿತಿ ಉಳ್ಳೇರು. ಮುಕ್ಳಿನ ಮಾತೆರೆಲ್ಲ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ಕುಡರಿ ತೀರ್ಪುಗಾರರಾಯನಂಚಿನ ಗಂತದ ವೀಕ್ಷಕ ವಿವರಣೆಗಾರರಾಯನಂಚಿನ ಶ್ರೀಯುತ ಉಮೇಶ್ ಕರ್ಕೇರ ಮೇರ್ಲ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ಮೇರೆನ್ನ ಕಂಬಳ ಸಮಿತಿ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಲೇಸರ್ ತೀರ್ಪುಗಾರರಾದ ಸ್ಕೈವ್ಯೂ ಕಾರ್ಕಳ ಮುಕುಲು ಬತ್ತದ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ತೀರ್ಪುಗಾರಿಕೆಗೆ ತಯಾರಾದ ನಮ್ಮೊಟ್ಟಿಗೆ ಪಾಲ್ಪಡುವಂದುಳ್ಳೇರು. ಸ್ಕೈವ್ಯೂ ಕಾರ್ಕಳ ಮುಕುಲೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಅಣ್ಣ ನಾವರದಲ್ಲಿ ಆಗಲಿ ರಡ್ಡ ಬಾಲ್ ಆಗಲಿ ಕರೆಗೆ ತಯಾರಾದ ಬರ್ತಾರೆ ಅಗ್ಲೇನ್ ಜಬಡವ ಅಗಲೇ ಕರೆದ ಮಿತ್ತು ಬರೋದೊಮ್ಮು ಮಾತೆಲ್ಲ ಕರೆಗೆ ಜತ್ತ ದಿಪ್ಪಡು ಅಣ್ಣ ಉಂತಲ್ಲ ಉಂತಲ್ಲ. ಅಣ್ಣ ನಾಯರದಲ್ಲಿ ಮಕ್ಕಳು ಬಾರಿ ಪೊರ್ತುಗು ದುಮ್ಮುನಿಗಳಿಗೆ ಪಂತ ಇರ್ಲಿನ ಕಡೆ ತಯಾರಾದ ಬರೋಡು ಕರೆ ಉದೀಪ ನಾಯ ಸಾತಿಗೆ ಇರ್ಲು ಕರೆಗೆ ಜಪ್ಪೊಡೊಂದು ಇನ್ನು ನಮ್ಮ ಕ್ರಮ ಮಾತ ದಿಕ್ಕಿಟ್ಲ ಇಂಚನೆ ಪಂಡ ಒಂಜಿ ಪೊರ್ತುಗು ಸರಿಯಾದ ಬರ್ಪುನ ಕ್ರಮನೇ ಜನವಡ ಧೈರ್ಯ ನಾಯಕರು ಯಜಮಾನ್ರಗಳು ಕಟ್ಟು ತಯಾರಾದ ಬರೋಣ. ಕಂಬಳ ಸಮಿತಿದ ಪದಾಧಿಕಾರಿ ನಕಲ್ ದಯಮಂತದ ವೇದಿಕೆ ಬೋರ್ಡ್ ಪಂದು ವಿನಂತಿ ಮಂತೊಂದುಲ್ಲ. ಅಧ್ಯಕ್ಷರಾಯನ ಪಿಯುಸಿಎಲ್ ರೋಡ್ರಿಗಸ್ ವೇದಿಕೆ ಉಪಸ್ಥಿತಿ ಉಳ್ಳೇರು. ಸಂಚಾಲಕರಾಯನ ಪದ್ಮಶೇಖರ್ ಜೈನರು ವೇದಿಕೆ ಉಳ್ಳೇರು. ಕಾರ್ಯಾಧ್ಯಕ್ಷರಾಯನ ಚಂದ್ರಪ್ರಕಾಶ್ ಶೆಟ್ಟಿ ತುಂಬೆ ಮೇರ್ಲಾ ವೇದಿಕೆ ಉಳ್ಳೇರು. ಪ್ರಧಾನ ಕಾರ್ಯದರ್ಶಿ ರಾಜೀವ್ ಶೆಟ್ಟಿ ಎಡ್ತೂರು ದಯಮಂತ ವೇದಿಕೆ ಬೋರ್ಡ್ ಪಂದು ವಿನಂತಿ ಮಂತೊಂದುಲ್ಲ. ಕೋಶಾಧಿಕಾರಿ ಶ್ರೀಯುತ ಫಿಲಿಪ್ ಫ್ರಾಂಕ್ ಇರ್ಲಾ ದಯಮಂತದ ವೇದಿಕೆ ಬೋರ್ಡ್ ಪಂದು ವಿನಂತಿ ಮಂತೊಂದುಲ್ಲ. ಕಂಬಳ ಸಮಿತಿದ ಉಪಾಧ್ಯಕ್ಷರನ ಕ್ಲೈನಂಚಿನ ಶ್ರೀಯುತ ಬೇಬಿ ಕುಂದರ್, ಶ್ರೀಯುತ ಸುದೀಪ್ ಕುಮಾರ್ ಶೆಟ್ಟಿ, ಶ್ರೀಯುತ ಮೈಲಪ್ಪ ಸಾಲ್ಯಾನ್, ಶ್ರೀಯುತ ಸುದರ್ಶನ್ ಜೈನ್, ಶ್ರೀಯುತ ಎಂ ಎಸ್ ಮಹಮ್ಮದ್, ಶ್ರೀಯುತ ಅವಿಲ್ ಮಿನೇಜಸ್ ನಿಕುಲ್ ಮಾತೆರ್ಲ ದಯಮಂತದ ವೇದಿಕೆ ಬೋರ್ಡ್ ಪಂದು ವಿನಂತಿ ಮಂತೊಂದುಲ್ಲ. ನಿಗಲ ಏನ ಕ್ಯಾಮರಾ ಮಗ್ಗು ಅಲ್ಪ ರಾಜು ಅಣ್ಣೆಯವರ ವೇದಿಕೆಗೆ ಬರೋಣ. ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ರಾಜೀವ್ ಶೆಟ್ಟಿ ಎಡ್ತೂರು ದಯಮಂತದ ವೇದಿಕೆ ಬರೋಡು. ವಿಜಯ್ Vijay V Kotian Vijay V Kotian. ಸರ್ವವಿಘ್ನ ವಿನಾಶಕೇನ ಶ್ರೀ ಮಹಾಗಣಪತಿ ದೇವರೇನು, ಕಟೀಲ್ದ ಅಪ್ಪೆ ಭ್ರಮರಾಂಬಿಕೇನು, ಪುರಲ್ದ ಅಪ್ಪೆ ರಾಜರಾಜೇಶ್ವರಿನು, ಈ ಮಣ್ಣುಡು ನೆಲೆಯೂರಿನಂಚಿನ ನಾವೂರೇಶ್ವರ ವಿಷ್ಣುಮೂರ್ತಿ ದೇವರೇನು, ಗ್ರಾಮದ ನಾಲ್ಕೈತಾಯ ಕೊಡಮಣಿತ್ತಾಯನು, ಈ ಮಣ್ಣುದ ನಾಗದೇವರೇನು ಸುರೋಟಾದ ನೆನವರಿಗೆ ಮಂತೊಂದು ಸತ್ತಿಗೆ ದಾತು ಮಲ್ಲ ಅರಿವಾಣ ದಾತು ವರುಂಟು ಪಣವು ದಾತು ಪೊರ್ಲು ನಮ್ಮ ತುಳುವ ರಾಜ್ಯ. ಮೂಡಾಯಿ ಘಟ್ಟ, ಪಡ್ಡೋಯಿ ಕಡಲಕರೆ, ತೆನ್ಕಾಯಿ ಚಂದ್ರಗಿರಿ ಇದ್ದು ಬಡೆಕಾಯಿ ಬಾರ್ಕೋರು ಮುಟ್ಟ ವಿಶಾಲವಾದಿ ಪುನಃ ಪಂಚವರ್ಣದ ನಾಗ ನಡೆತ ಪರಶುರಾಮ ಸೃಷ್ಟಿದ ನಾಡು ನಮ್ಮ ತುಳುನಾಡು. ಅವೇತೋ ಜಾತಿ ಮತ ಧರ್ಮದಕಲು ಜೀವನ ಮನ್ಪಿಂಚಿ ವೈವಿಧ್ಯಮಯ ಬದುಕಡು ಏಕತೆನು ತೋಜಾದು ಕೊರಿಂಚಿ ಪ್ರಾಕೃತಿಕ ಸೌಂದರ್ಯ ಇಪ್ಪುನಂಚಿನ ನಾಡು ನಮ್ಮ ತುಳುನಾಡು. ತುಳುನಾಡ ಪುಣ್ಯ ಭೂಮಿಡು ಕೃಷಿ ಚಟುವಟಿಕೆಗೆ ಭಾರಿ ಪ್ರಾಮುಖ್ಯತೆ. ಕೃಷಿ ಪ್ರಧಾನವಾಯಿನ ಈ ಪುಣ್ಯ ಭೂಮಿಡು ಕರಿನ ಅವೇತೋ ವರ್ಷಗು ದುಂಬು ಕಂಬಳ ಕೂಟ ಶುರುವಾದ ಕೃಷಿಕರು ಒಟ್ಟು ಸೇರೊಂದು ಮಂತೊಂದಿತ್ತಿನಂಚಿನ ಈ ಒಂಜಿ ಕೂಟ ಇನಿಕಾನಕ ಆಧುನಿಕ ಸ್ಪರ್ಶ ತಿಕ್ಕದು ಕರಿನ ಅವೇತೋ ವರ್ಷದಿಂಚಿ ಈ ಒಂಜಿ ಕಂಬಳ ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಜಿಲ್ಲೆಡು ಭಾರಿ ಪ್ರಖ್ಯಾತಿ ಪಡೆದು ದೇಶ ವಿದೇಶಲೆಡು ಪುಗರ್ತೆ ಪಡೆಯಿನಂಚಿನ ಮಣ್ಣದ ಕ್ರೀಡೆ ಕಂಬಳ ಕೂಟ. ಇನಿ 13ನೇ ವರ್ಷದ ಬಂಟ್ವಾಳದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟ ಶುರು ಆವೊಂದುಂಡು. ಕರಿನ ರಡ್ಡು ಸಾರತ್ತ ಸಾರತ್ತ ವರ್ಮನೊತ್ತ ಸೊನ್ಪತ್ತ ವರ್ಮನೆ ಇಸುವಿಡು ಬಂಟ್ವಾಳದ ಕಾವಲಕಟ್ಟೆಡೆ ಶುರುವಾಯಿನಂಚಿನ ಮೂಡೂರು ಪಡೂರು ಕಂಬಳ ಕೂಟ ಯಶಸ್ವಿ 10 ವರ್ಷ ನಡೆತದೆ. ಸಾರತ್ತ ವರ್ಮನೊತ್ತ ಸೊನ್ಪತ್ತ ವರ್ಮರ್ದು ರಡ್ಡು ಸಾರತ್ತ ಎನ್ಮ ಮುಟ್ಟ 10 ವರ್ಷದ ಕಾಲ ನಡೆತದೆ. ಕಾರಣಾಂತರದಾದ ಆ ಕಂಬಳ ಕೂಟ ಹೊರಕು ಉಂಟದು ಕರಿನ 3 ವರ್ಷದ ಪಿರವುಡು ಬಂಟ್ವಾಳ ತಾಲೂಕುದ ನಾವೂರು ಪರಿಸರದ ಈ ಪೊರ್ಲ ಪರಿಸರಡು ಕೊಡರ ಕಂಬಳಕೂಟ ಶುರುವಾಂಡು ಬಂಟ್ವಾಳ ಕಂಬಳ ಮೂಡೂರು ಪಡೂರು ಯಶಸ್ವಿ 3ನೇ ವರ್ಷದ 13ನೇ ವರ್ಷದ ಕಂಬಳಕೂಟ. ನಮ್ಮ ಮಾತಿನಲ್ಲ ಹಿರಿಯರು ಮಾರ್ಗದರ್ಶಕರು ಕರ್ನಾಟಕ ಘನ ಸರ್ಕಾರದ ಮಾಜಿ ಮಂತ್ರಿಗಳು ನಮ್ಮ ಕ್ಷೇತ್ರದ ಮಾಜಿ ಶಾಸಕರು ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿಯ ಉಪಾಧ್ಯಕ್ಷರಾಯಿನಂಚಿನ ಶ್ರೀಯುತ ಬೆಳ್ಳಿಪ್ಪಾಡಿ ರಮಾನಾಥ್ ರೈಕುಳ್ಳ ಮುಂದಾಳಿಕೆಡೆ ಸನ್ಮಾನ್ಯ ಪಿಯೂಷ್ ಎಲ್ ರೋಡ್ರಿಗಸ್ ಮೇರೆ ಅಧ್ಯಕ್ಷರಾದ ಸನ್ಮಾನ್ಯ ತುಂಬೆಗುತ್ತು ಚಂದ್ರಪ್ರಕಾಶ್ ಶೆಟ್ಟಿ ಕಾರ್ಯಾಧ್ಯಕ್ಷರಾದ ಶ್ರೀಯುತ ಪದ್ಮಶೇಖರ್ ಜೈನ್ರೆ ಸಂಚಾಲಕರಾದ ಶ್ರೀಯುತ ರಾಜೀವ್ ಶೆಟ್ಟಿ ಎಡ್ತೂರು ಮೇರೆ ಪ್ರಧಾನ ಕಾರ್ಯದರ್ಶಿಯಾದ ಶ್ರೀಯುತ ಫಿಲಿಪ್ ಫ್ರಾಂಕ್ ಮೇರೆ ಕೋಶಾಧಿಕಾರಿಯಾದ ಮಸ್ತ್ ಜನ ಪದಾಧಿಕಾರಿ ನಕಲಿನ ಸರ್ವ ಸದಸ್ಯರಿನ ಸೇರಿಗಡೆ ಊರುದ ಪರವೂರುದ ಕಂಬಳಾಭಿಮಾನಿ ಬಂದಲ್ಲ ಸಕಾಯಡು ಇನಿ 13ನೇ ವರ್ಷದ ಇವನ್ನಿ ಕಂಬಳ ಕೂಟ ಸರ್ವ ಒಂದುಂಡು. ನಾಗಬನಟೆ ನಾಗತಂಬಿಲ ಅದು ಮೂಡೂರು ಪಡೂರು ಜೋಡುಕರೆ ಕಂಬಳಡು ಕರೆತ ಪೂಜೆ ಅದು ಇತ್ತೆ ಇವನ್ನಿ ಪೊರ್ಲ ಚಾವಡಿಡು ನಮ್ಮ ಉದೀಪನದ ಲೇಸಡು ಸುರ್ವ ಉದೀಪನದ ಲೇಸನು ಸುರಮಂತೊಂದುಲ್ಲ. ಬೈದಿನಂಚಿನ ಸಮಸ್ತ ಕಂಬಳಾಭಿಮಾನಿ ಬಂದಲ್ಲ ಅನೂಕೇನೊಂದು ಉದ್ಘಾಟನಾ ಸಮಾರಂಭನ ಸುರಮಂತೊಂದುಲ್ಲ. ಇತ್ತೆ ಸುರುಟಾದ ಬೈದಿನಂಚಿನ ಸಮಸ್ತ ಕಂಬಳಾಭಿಮಾನಿ ಬಂದುಲೇನೆ ಕಮಲದ ಎರಲಿನ ಯಜಮಾನರ ನಕಲೇನೆ ವೇದಿಕೆ ಪುನಂಚಿನ ಗಣ್ಯ ಅತಿಥಿ ನಕಲೇನೆ ಪೊರ್ಲ ಪಾತೆರಡು ಪ್ರಾಸ್ತಾವಿಕ ಪಾತೆರದೊಟ್ಟಿಗೂ ಸ್ವಾಗತ ಮನ್ಪೆರೆ ಉಲ್ಲೇರಿ. ನಮ್ಮ ಮಾತನಲ ಪ್ರೀತಿದ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯಿನಂಚಿನ ಶ್ರೀಯುತ ಪಿಯೂಷ್ ಎಲ್ ರೋಡ್ರಿಗಸ್ ಮೇರೆ. ಸೇರ್ನಂಚಿನ ಮಾತ ಕಂಬಳಾಭಿನ ಮಾನಿನಕ್ಲೆಗ್ ವೇದಿಕೆಡ್ ಆಸೀನರಾಯನಂಚಿನ ಗೌರವಾಧ್ಯಕ್ಷರು ಸನ್ಮಾನ್ಯ ರಮನಾಥ್ ರೈಕ್ಲೆಗ್ ಜನೆ ಮಾತಾ ವೇದಿಕೆ ಇತ್ತಿನ ಗಣ್ಯರ್ನಕ್ಲೆಗ್ ಎನ್ನ ಸೊಲ್ಮೆಲು ಪ್ರೀತಿದ ಕಂಬಳದ ಅಭಿಮಾನಿನಕ್ಲೆ ಸನ್ಮಾನ್ಯ ಬಂಟ್ವಾಳದ ಮಾಜಿ ಶಾಸಕರು ಕರ್ನಾಟಕ ಸರ್ಕಾರಡು 13 ವರ್ಷ ಮಂತ್ರಿಗಳಾದ ಒಂಜಿ ಶಾಸಕರು ಒಂಜಿ ಕ್ಷೇತ್ರಡು ಎಂಚ ಇಪ್ಪಡು ರಾಜ್ಯಡು ಒಂಜಿ ಖಾತೆನ ಎಂಚ ನಿಭಾಯಿಸೋಡು ಒಂಜಿ ಪೊರ್ಲು ಕಂಠದ ಶಾಸಕರ್ಲ ಒಂಜಿ ಗೌರವಯುತ ಅದು ಒಂಜಿ ಮಂತ್ರಿಗಳಾದ ಪುಗರ್ತೆ ಪಡೆಯನಂಚಿನ ರಾಜ್ಯದ ದೇಶದ ಮೂಲೆ ಮೂಲೆದ ಜನಕ್ಕುಳ್ಳ ಎಲ್ಲಿಯ ಬಾಲೆಡ್ದ ಪತ್ತಿನ ಪ್ರಾಯದ ಜನಕ್ಕಳು ಸಮೇತ ರಮನಾಥ ರೈಕಲು ಎಂಚ ಬಣ್ಣದ ಸರ್ ಒಂದು ನಿಮಿಷ ಸರ್ ಒಂದು ನಿಮಿಷ. ಬಂಟ್ವಾಳ ನಾವರದ ಮೂಡೂರು ಪಾಡೂರು ಜೋಡುಕರೆ ಕಮಲ ಕೊಟ್ಟಕ್ಕೆ ನಾವರದಲ್ಲಿ ಭಾಗದರ್ಲು ಕರಗ ಜಾತೊಂದಲ್ಲ ಬಲೆ ನಾವರದಲ್ಲಿ ಭಾಗದರ್ಲು ಇಣಿತ ಕೊಟ್ಟಗು ಕರಗ ಜಾತೊಂದಲ್ಲರೆ 13 ವರ್ಷದ ಈ ಕಮಲ ಕೊಟ್ಟಗೆ ನಾಯರ್ದ ಎಲ್ಲಿ ಭಾಗದರ್ಲು ಕರಗ ಜಾತೊಂದಲ್ಲೇ. ಕರಗಜಾಪುನಂಚು ನೇರ್ಲೆಗೆ ಗೌರವದ ಜೋಡು ಬೊಂಡದ ಮರ್ಯಾದೆದ ಒಟ್ಟುಗು ಗೌರವದ ಶಾಲನ್ನು ಪಾರ್ದಿ ಈ ಕಂಬಳ ಕೂಟದ ಮರ್ಯಾದೆ ಪ್ರಕಾರವಾದಾಗ್ಲೇನೆ ಗೌರವ ಹಿಡಿದುಕೊಂಡೊಲ್ಲೇರಿ ಅಂಚನೆ ಸಾಮಾಜಿಕ ಕ್ಷೇತ್ರಗಳು ಸಮಾಜದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲಕೂಟಗ ಆಮಂತ್ರಣದ ಒಟ್ಟುಗು ಕಮಲಕೂಟಗ ಎದುಕೊಂದುಲ್ಲ ರಂಚನೆ ಹೊಕ್ಕಾಡಿಗಳಿ ಕೊಡಗದ ವೀರ ವಿಕ್ರಮ ಜೋಡುಕರೆ ಕಮಲಕೂಟದ ಆಮಂತ್ರಣದ ಒಟ್ಟುಗು ಆ ಕಮಲದ ಅಧ್ಯಕ್ಷರಾದ ಇಪ್ಪನಂಚಿನ ಸಂದೀಪ್ ಶೆಟ್ಟರ್ಲ ಆ ಇರ್ಲೇನೆ ಎದುಕೊಂದುಲ್ಲ. ಸಮಾನ ರೀತಿಯ ಪ್ರೀತಿ ಮಲ್ತೊಂದು ಕಲ್ಲಿಗೆ ಪತ್ತಿ ದೇವಪೂಜಾರ್ರೇನ ಎಂಚ ಪಾತೆರನ ಅಂಚನನೆ ನಡವಳಿಕೆಡು ಓಲಾ ಒಂಜಿ ಕಪ್ಪು ಚುಕ್ಕೆ ಇದ್ದಂದೆ ಆರು ಅಧಿಕಾರಡು ಇಪ್ಪಡು ಇಜ್ಜಂದೆ ಇಪ್ಪಡು ಸಮಾಜದ ಕಟ್ಟ ಕಡೆತ್ತ ಜನಕ್ಲೆಗ್ ಸಮೇತ ಒಂಜಿ ಪ್ರೀತಿ ವಾತ್ಸಲ್ಯಡು ಅಕಲ ಅಗತ್ಯಗು ರಾತ್ರಿ ಪಗಲ್ ಪಂಡ್ ತುವಂದೆ ಇನಿಮುಟ್ಟ ಒಂದು ಪೊರ್ಲುದ ಜೀವನ ನಡ್ತೊಂದು ಬತ್ತಿನ ಸನ್ಮಾನ್ಯ ರಮನಾಥ್ ರೈಕುಲು ಕೇವಲ ಸಮಾಜ ಸೇವೆ ಅತ್ತಂದೆ ತುಳುನಾಡದ ಓಲಾ ಒಂಜಿ ಸಂಸ್ಕೃತಿ ಆವಡು ವಾ ಧರ್ಮದ ಸಂಸ್ಕೃತಿ ಲಾವಡು అయిన ಗೌರವಡು ಸಮಾನವಾದ ಪ್ರೀತಿ ಮಲ್ತೊಂದು ಬತ್ತದು ಸರಪಡಿ ಮಿಯರು ವಿಶೇಷವಾದ ಪಾರಂಪರಿಕವಾದ ನಡ್ತೊಂದು ಬತ್ತಿನ ಅಂಚಿನ ಅವು ಯಕ್ಷಗಾನ ದಿಪ್ಪು ಸರಪಡಿ ಮಿಯರು ಸುರೇಶ್ ಶೆಟ್ಟರ್ನೆರ್ಲು ಕರಗಿ ಜೊತ್ತೊಂದುಲ ಕೋಲೋತ್ಸವ ದಿಪ್ಪು ಓಲಾವಂಜಿ ದೇವಸ್ಥಾನದ ಜೀರ್ಣೋದ್ಧಾರ ತಿಪ್ಪು ಪ್ರತಿಯೊಂಜಿ ಕೆಲಸಡು ಅರ್ನ ಮಲ್ಲ ಕೈ ಮಲ್ಲ ಪ್ರೋತ್ಸಾಹ ಮಲ್ಲ ಬೆಂಬಲ ಕೊರೊಂದು ಬಂಟ್ವಾಳಡು ಒಂಜಿ ಪೊರ್ಲುದ ವಿಜೃಂಭಣದ ಕಂಬಳ ಆವಡ ಪಂಡದು ಪುರಂದರ ಕೋಟೆ ಅಂದ್ರೆ ನೆರಳು ಕರೆಗೆ ಜತ್ತೊಂದಿಲ್ಲ. 2007ನೇ ಇಸ್ವಿಡು ಒಂಜಿ ಪೊರ್ಲುದ ಒಂಜಿ ಸಮಿತಿನ ರಚನೆ ಮಲ್ತದೆ. ಆಯ್ತಾ ಗೌರವಾಧ್ಯಕ್ಷತೆನ ಆರೇ ವಹಿಸೊಂದು ಅರ್ನ ಸೂಕ್ತ ಮಾರ್ಗದರ್ಶನ 2007 ಮಜ್ಜಾಲ ಉಪಸಮಾರೋ ದೇವದಾಸ್ ಯಾನೆ ದೇಶ ಪೂಜಾರಿ ನೆರಳು ಕರೆಗೆ ಜತ್ತೊಂದಿಲ್ಲ. ಅಧ್ಯಕ್ಷರಾದ ರಡ್ಡು ಸಾರ ತತ್ತಂಡ ರಡ್ಡು ಸಾರತ ಒರ್ಮನೆ ಇಸ್ವಿಡು ಸರಿ 1999 ತತ್ತಂಡ ನಿರಂತರವಾದ ರಮೇಶ್ ಪೂಜಾರಿ ನೆರಳು ಕರೆಗೆ ಜತ್ತೊಂದಿಲ್ಲ. ಗೌರವಾಧ್ಯಕ್ಷರಾದ ಸನ್ಮಾನ್ಯ ರಮನಾಥ್ ರೈಕುಲೆನ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿ ಅಂತ ನೆರಳು ಕರೆಗೆ ಜತ್ತೊಂದಿಲ್ಲ. ಆನಿದ ಕಾಲಡು ಮೂಲಿತ್ತನ ಕಂಬಳಾಭಿಮಾನಿಗಳಿಗೆ ಮಾತ ಗೊತ್ತುಂಡು. ಡೆಕ್ಕಾರು ಆನಡ್ಕ ಶರತ್ ಶೇಖರ ಪೂಜಾರಿ ನೆರಳು ಕರೆಗೆ ಜತ್ತೊಂದಿಲ್ಲ. ಯೋಜನೆಗಳನ್ನು ಪಾಡ್ದು ಪೊಂಜೋಣಕ್ಲೆಗ್ ಸಮೇತ ಜೋಕುಲ್ ಸಮೇತ ಕಂಬಳ ಬಣ್ಣದ ಎಂಚ ಬಣ್ಣದ ಪಾಲ್ಪಾಡೋಡು ಪನ್ಪುನ ಒಂಜಿ ವಿಚಾರಣೆ ಯಾರ ಮನಸ್ಸಿಡ್ದಿ ಒಂದು ಐಡ್ದಲ ವಿಶೇಷವಾದ ಒಂಜಿ ಕಾರ್ಯಕ್ರಮ ಪಂಡ ಮಾತಾ ಧರ್ಮ ಜಾತಿ ಭಾಷೆದ ಜನಕುಲು ಅಕ್ಲೆಗ್ ಕೈ ಬೀಸದ ಲೆಪ್ಪುನಂಚಿನ ಕಾರ್ಯಕ್ರಮ ಆವಡು ಪನ್ಪುನ ಒಂಜಿ ಉದ್ದೇಶ ತರಟ್ಟಿದಿ ಒಂದು ಒಂಜಿ ಪೊರ್ಲದ ಕಂಬಳನು ಆನಿದ ದಿನಟ್ಟು ಪ್ರಾರಂಭ ಮಲ್ತೇರು. ನಿರಂತರವಾದ ವರ್ಷ ವರ್ಷ ಪೋಯ್ಲೆಕ್ಕನೆ ಹೊಸ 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 ಆವಿಷ್ಕಾರ ಮಲ್ತೊಂದು ಒಂಜಿ ಕಂಬಳ ಒಂಜಿ ಪ್ರೇರಣೆ ಒಂಜಿ ದೀಪ ಅದು ನಿರಂತರವಾದ 10 ವರ್ಷ ಕಂಬಳ ನಡತೊಂದು ಬತ್ತಂಡು. ಕಾರಣಾಂತರವಾದ ಕಂಬಳನು ಜಾಗದ ಕೊರತೆ ಶಿರ್ವಕ್ಕ ಕೆಕೆ ಫ್ರೆಂಡ್ಸ್ ಕರೆಗೆ ಜತ್ತೊಂದಿಲ್ಲ. ಬತ್ತಂಡಲ್ಲ ಪ್ರತಿಯೊಂದು ಕಂಬಳಡು ವರ್ಷ ವರ್ಷಗಾರು ಪ್ರೋತ್ಸಾಹ ಕೊರೊಂದು ಪಾಲ್ಪಡೆದು ಐತ ನಡುಟ್ಟು ಕಂಬಳನು ಮಲ್ಪೆರವಲ್ಲಿ ನಡಪೆರವಲ್ಲಿ ಪನ್ಪುನ ಒಂಜಿ ವಾಹನ ಚಾಲಕರ ತನ್ನ ಮಾಲಕರ ಒಂಜಿ ವಿನಂತಿ ಅಲ್ಪ ಎರ್ಲೇನ ಪತ್ತೊಂದು ಬೈದು ನಂಚಿನ ಟೆಂಪಲ್ ಅಲ್ಪ ಎರ್ಲೇನ್ ಕಟ್ಟು ನಂಚಿನ ಜಾಗಡ ಉಂತಾದರ್ಗೆ ಆ ಗಾಡಿ ನಾಲ್ಪರ್ ನಿಗ್ಲಿ ದೆಪ್ಪಡು ಸರ್ಕಾರಡು ಕಂಬಳಗು ವಾರೀತಿದ ಲೊರಟ್ಟ ಕುರಿಯಾಳ ಲೆವಿನ ಅರುಣ್ ಡಿಸೋಜನ್ ಬಲೆ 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 ನಾರ್ ಪಕರ್ದ ಬಲೆ ಏ ಬೊಕ್ಕ ಬಿ ಎರ್ಲು ಕರೆಗೆ ಜತ್ತೊಂದಿಲ್ಲ. ಸಹಕಾರ ಬೆಂಬಲ ಕೊರನ್ ಬತ್ತಿನಾರೆ ಸನ್ಮಾನಾರೆ ಕೋಲ್ನಾಡ್ ಚೌಕದ ನಾವರದಲ್ಲಿ ವಿಭಾಗದ ಜತ್ತಿಯರ್ಲು ಇಂಚ ಇಪ್ಪುನಗ ಕೂಡ ಪುನರೂಪಿ ಕಂಬಳ ಪ್ರಾರಂಭ ಆಪುನ ಒಂಜಿ ವಿಷಯನು ಐನ್ ಸಂತೋಷ ನಮ್ಮ ಸ್ವೀಕಾರ ಮಲ್ತಂದು ಕೂಡ ಎಂಕುಲು ಕಂಬಳ ಇಂದೇನು ಪ್ರಾರಂಭ ಮಲ್ಪಡು ಪಂಡದು ಅರ್ನ ಆಲೋಚನೆದ ಮಿತ್ತ ಈ ಜಾಗ ನಡೊಂದು ಬಣ್ಣಗ ಕನ್ನಡಕಟ್ಟೆ ಪಾಲ್ತ್ಯಾರು ರಂಜಿತ್ ಮಹಾಬಲ್ ಶೆಟ್ಟನ ನಾವರದಲ್ಲಿ ವಿಭಾಗದವರು ಕರೆಗೆ ಜತ್ತೊಂದಿಲ್ಲ. ಗೂಡಿಬೇಲ್ದ ಈ ಭಾಗ ಮೂಲ ಕಂಬಳಗು ಅವಕಾಶ ಕೇಳೊಂದು ಬಣ್ಣಗ ಈ ಭಾಗದ ಕಂಡದ ಯಜಮಾನ್ಯರ್ನಕಲು ಅಕಲ್ನ ಸಂಪೂರ್ಣವಾದ ಬೆಂಬಲ ಮೂಲ ನಿಕಲು ಕಂಬಳೋಡು ಮಲ್ಪೋಡು ಪನ್ಪುನ ಒಂಜಿ ಅಕಲ್ನ ಅಪೇಕ್ಷೆನ ಬಲೆ ಬಲೆ ಎಂಕ್ಲೆಗ್ ಪಂಡದು ಒಂಚೂರು ಎದುರ್ಲೆತ್ತೊನ್ಲೆಗೆ ಮೂಲ ಎದುರ್ದ ಕಾರ್ಯನಿರ್ಮಾಣ ಮಲ್ಪರೆ ಮೂಜಿ ಕಂಡದ ಯಜಮಾನರ ನಕಲು ಜೊತೆಟ್ಟು ಈ ವೇದಿಕೆದ ಈ ಜಾಗನ ನನಂಜಿ ಮಾನಿ ಬರಿಮಾರುಗುತ್ತು ಪಟೇಲರ ಮನೆ ಜಗದೀಶ್ ಚಂದ್ರನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿ ಜತ್ತೊಂದಿಲ್ಲ. ಜೊತೆಟ್ಟು ಈ ಭಾಗದ ಬೇತೆ ಬೇತೆ ಕಂಡದ ಯಜಮಾನರ ನಕಲು ಬಲೆ ಬಲೆ ಗಂತ ಬಲೆ ನಾಯರ್ ಪಕಡ್ದು ಬಲೆ ಉಂಡು ಈ ಜಾಗಡ್ನಿಕಲು ಏಪಲ ಪೂಂಜಲ್ಕಟ್ಟೆ ಒಳಬೈಲು ಬಸವನಗುಡಿ ಯಶವಂತ ಭಂಡಾರ ನಾವರದಲ್ಲಿ ವಿಭಾಗದಲ್ಲಿ ಕರಗಿ ಜಾತೊಂದುಲ್ಲ ಬಲೆ. ಅಣ್ಣ ನಾಯರ್ ಪಕಡ್ದು ಬರುಡು, ನಾಯರ್ ಪಕಡ್ದು ಬರುಡು, ಜತ್ತಿ ಎರ್ಲನ್ ತಡಮಲ್ ಪರಜ್ಜಿ. ಇನಿ ಮೂಜನೇ ವರ್ಷದ ಈ ಕಂಬಳಕೂಟ ಪ್ರಾರಂಭ ಆತನ ಬಂದಲೆ ಈ ನಿಟ್ಟಿಡು ಇನ್ನಿತ್ತ ಈ ಕಂಬಳದ ಕೂಟದ ಉದ್ಘಾಟನದ ವೇದಿಕೆದ ಈ ಲೇಸಗ ಬಲೆ ಜೈತುಲ್ನಾಡು ಕಕ್ಕೆಪದ ಪುಣ್ಕೆದಡೆ ವಿಠಲ್ ಭಂಡಾರನ ನಾವರದಲ್ಲಿ ವಿಭಾಗದಲ್ಲಿ ಕರಗಿ ಜಾತೊಂದುಲ್ಲ ಬಲೆ. ಜೈತುಲ್ನಾಡು ಕಕ್ಕೆಪದ ಪುಣ್ಕೆದಡೆ ವಿಠಲ ಭಂಡಾರೇಣ ಮುಲ್ತಾನೆ ಮುಟ್ಟದ ಕ್ರೈಸ್ತ ಧರ್ಮ ಕೇಂದ್ರದ ಗುರುಕುಲು ಸಂತ ಅಂತೋನಿ ಧರ್ಮ ಕೇಂದ್ರ ಅಲ್ಲಿಪಾದದ ಧರ್ಮ ಗುರುಕುಲಾಯನಂಚನ ಈ ಕಂಬಳ ಕೂಟವು ಅತ್ಯಂತ ಸಂತೋಷಡು ಈ ಕಂಬಳ ಆಪುನ ಕಾರಂಜಿ ಪೊನ್ನೊಟ್ಟು ಮಂಜಪ್ಪ ನಾಯ್ಕರ್ ನೆರಳು ಕರಗಿ ಜಾತೊಂದುಲ್ಲ. ಒಂಜಿ ದಿನ ಪನ್ಪುನ ಕೂಟ ಮಲ್ಪಾದ್ ಈ ಜಾಗಡ್ ಸುರುಕಾದ್ ಎರ್ಲನ್ ಜಪಡವನಂಚಿನ ಒಂಜಿ ನೇತೃತ್ವ ವಹಿಸನಂಚಿನ ಕಂಬಳ ಪ್ರೇಮಿ ಆಯ್ನಂಚಿನ ವಂದನೀಯ ಫ್ರೆಡ್ರಿಕ್ ಮೊಂತೇರೋ ಮೇರು ಕಟೀಲ್ ಕೊಡೆತ್ತರು ಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟನ ಎ ಬೊಕ್ಕ ಬಿ ಎರ್ಲು ಕರಗಿ ಜಾತೊಂದುಲ್ಲ. ಅತ್ಯಂತ ಸಂತೋಷಡು ಈ ವೇದಿಕೆಡು ಆಸೀನರಾದುಲ್ಲೆರು ಸೇರ್ನಂಚಿನ ಮಾತ ಕಂಬಳಾಭಿಮಾನಿಗಳ ಪರಾದ ಅಲದಂಗಡಿ ಸತ್ಯದೇವತಾ ಸ್ಪೋರ್ಟ್ಸ್ ಕ್ಲಬ್ ದೆರ್ಲು ಕರಗಿ ಜಾತೊಂದುಲ್ಲ. ಬಲೆ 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 ಸತ್ಯದೇವತಾ ನಾಯರ್ ಪಕಡ್ದು ಬಲೆ. ಕರಗಿ ಜಾತೊಂದುಲ್ಲ. ಅಣ್ಣ ನಾಯರ್ ಪಕಡ್ದು ಬಲೆ. ಕರಗಿಜಪರ ಬಾಗಿತ್ತನಗಲಿ ತಡಮಲ್ಪ ಕೂಡ್ಲೆ ಬರಡು, ತಡಮಲ್ಪರ ಬಲ್ಯನ ಕರಗಿಜಪರ ಬಾಗಿತ್ತನಗಲಿ ಕೂಡ್ಲೆ ಬರಡು. ಪದ್ಮಶೇಖರ್ ಬಲೆ ಬಲೆ. ಕಾರ್ಯಾಧ್ಯಕ್ಷರಂಜನ ಚಂದ್ರಪ್ರಕಾಶ್ ಶೆಟ್ಟನ ಪರವಾದ್ಲ ಮಾತ ಬಲೆ ಬಲೆ ಬಲೆ. ಅರಗ ಪ್ರೀತಿಪೂರ್ವಕ ಯಾನು ಸ್ವಾಗತ ಮಲ್ಪೆ. ಕಾರ್ಕಳ ಮಹಾಲಿಂಗೇಶ್ವರ ಪ್ರಸನ್ನದಿರಲು ಕರಗಿ ಜತ್ತೊಂದುಲ್ಲ. ಅಂಚನೆ ಕಾಡಬೆಟ್ಟಂತರ ಸಂತೋಷ್ ನಾರಾಯಣ ಶೆಟ್ಟರ್ ನೆರಳು ಕರಗಿ ಜತ್ತೊಂದುಲ್ಲ. ಅಣ್ಣ ಪಿರಬಲೆ ನಿಖಿಲ್ ಪಿರಬಲೆ. ಕಂಬಳದು ನಿರಂತರವಾದ ಬೆರಿಸಾಯನ್ ಕೊರೊಂದು ಒಂಜಿ ಪ್ರಸಿದ್ಧ ಉದ್ಯಮಿಲಾದ ಎತೋ ಜನಕ್ಲೆಗ್ ಪನ್ನೊಂಡು ಪನ್ನೊಂಡು ಅಡಕ್ಕೆ ಸರಿ ಮಂತ್ ಪನ್ನೊಂಡು. ವಿಶೇಷವಾದ ಶಿರುವ ಕೆ ಕೆ ಫ್ರೆಂಡ್ಸ್ ದಕಲ ನಾವರದಲ್ಲಿ ವಿಭಾಗದ ಜಾತಿಯರ್ಲು ಶಿರುವ. ಹಲೋ ಅಣ್ಣ ಅವರಿ ಎಲೆಕ್ಟ್ರಿಷಿಯನ್ ತೆರಕು ಬರಡು. ಗಂತದೆಡೆ ಕೂಡ್ಲೆ ಬರಡು ಎಲೆಕ್ಟ್ರಿಷಿಯನ್ ಅವರಿಗೆ. ಅತ್ಯಂತ ಸಂತೋಷಡು ಈ ಉದಿಪನ್ ಲೇಸಗ್ ಬೈದಿನಂಚಿನ ಉದ್ಯಮಿಲಾಯನಂಚಿನ ಸನ್ಮಾನ್ಯ ಸುರತ್ಕಲ್ ಯುವ ಬಾಂಧವರನ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ಮಾಧ್ಯಮ ಪರವಾದಿಯಾನ ಸ್ವಾಗತ ಮಂತಂದಿಲ್ಲ. ಕಾಶಿಪಟ್ಟಣ ಮಜಲು ದಿನೇಶ್ ಸುಂದರ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ಬಲೆ ಬಲೆ. ಕಾಶಿಪಟ್ಟಣ ಮಜಲು ಕಂಬಳದ ಪ್ರೇಮಿಲು ಕೂರಿಯಾಳ ಲವಿನ ಅರುಣ್ ಡಿಸೋಚರ್ನ ರಡ ನಂಬರ್ದ ನಾವರದಲ್ಲಿ ಇರಲು. ಅಣ್ಣ ಬಲೆ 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 ನಾಯರ್ ಪಕಡ್ದು ಬಲೆ. ಒಂಜಿ ಪ್ರಸಿದ್ಧ ಸುದ್ದಿವಾಹಿನಿ ಅದು ಆಯ್ತಾ ಮುಖ್ಯಸ್ಥರು ಕಾಶಿಪಟ್ಟಣ ಮಜಲು ದೊರ್ಲು ಲೀಲಾಕ್ಷ ಕರ್ಕೆರ್ ಈ ಉದಿಪನ ಲೇಸಗ್ ಬೈದೇರು ಬಂಟ್ವಾಳ ಕಂಬಳ ಬಣ್ಣಂಡ ಎಂಕ್ ನಿಕಲ ತಾರೀಕು ಬಡ್ಚಿ ಎಂಕ್ ನಿಕಲ ಕಾಗಜಿಡು ಎನ್ನ ಪುದರ ಬಡ್ಚಿ ಎಂಕ್ ಪುದರ ಅಗತ್ಯ ಅಜ್ಜಿ ಇಂದು ನಮ್ಮ ಕಂಬಳ ಬಂಟ್ವಾಳ ಕಂಬಳ ನಮ್ಮ ಕಂಬಳ ಐಕ್ ಎಂಕ್ ಉದಿಪನ ಲೇಸಗ್ ಎನ್ನ ಪುದರ ಬಡ್ಚಿ ಯಾನ್ ಏಪಾಲ ಕಂಬಳ ನಿಕಲಿದ್ದು ಇಂಡಲ ಯಾನು ಬರ್ಪೆ ಪಾತ್ರನ ಪಣ್ಣಂದು ಇದು ಕಾಂಡದ ಉದಿಪನ್ಲೇಸ್ ಬೈದರೆ ಸನ್ಮಾನ್ಯ ಲೀಲಾಕ್ಷ ಕರ್ಕೇರ ಬಂಗಾಡಿ ಮನ್ನಗುಂಡಿ ಹಮೀದರ್ನ ನಾವರದಲ್ಲಿ ಭಾಗದವರು ಕರೆದು ಬಂಗಾಡಿ ಹಮೀದರ್ ಸ್ವಾಗತ. ಶ್ರೀಯುತ ಲೀಲಾಕ್ಷ ಕರ್ಕೇರ ಮೇರೆಗೆ ಶ್ರೀಯುತ ಪದ್ಮಶೇಖರ್ ಜೈನ್ ಮೇರೆ ಶಾಲದ ಮಾನಾದಿಗೆ ಸಂದಾಯ ಮಂತೊಂದುಲ್ಲೇರು. ಊರದ ಒಂಜಿ ಮಹಾನ್ ಸಮಾಜ ಕೂರಿಯಾಳ ಲವಿನ ಅರುಣ್ ಡಿಸೋಜರ್ನ ಒಂಜಿನ ನಂಬರ್ದ ನಾವರದಿಲ್ಲೇರ್ಲು. ಕಂಬಳದ ಪ್ರೋತ್ಸಾಹಕರು ಸ್ಫೂರ್ತಿ ಆಯನಂಚಿನ ಕರ್ನಾಟಕ ಗೇರು ಅಭಿವೃದ್ಧಿ ನಿಗಮದ ಮಾಜಿ ಅಧ್ಯಕ್ಷರು ಹಣ ಬಲೆ ಬಲೆ ಹಣ ನಿಕಲೊಂದು ಪಿರಬಲೆ ಪಿರಬಲೆ. ಸನ್ಮಾನ್ಯ ಬಿ ಎಚ್ ಖಾದರ್ ಬೈದರು ಅರಗ ಸೇರ್ನಂಚಿನ ಮಾತನ್ನ ಬರಾದ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡಿ. ಹಿರಿಯರ ನೆಂಚಿನ ಶ್ರೀಯುತ ಬಿ ಎಚ್ ಖಾದರ್ ಮೇರೆಗೆ ಶ್ರೀಯುತ ಶೋಭಿತ್ ಪೂಂಜಾ ಚಾವಡಿಗೆ ಬರ್ತದೆ ಮಾನಾದಿಗೆದ ಶಾಲು ಸಂದಾಯ ಮಾಡ್ಕೊಡ್ಪಂದು ಭಿನ್ನೈಕೆ ಮಂತೊಂದುಲ್ಲ. ಸಾಮಾಜಿಕ ಕ್ಷೇತ್ರಡು ಕರಕ ಜಪ್ಪುನ ಸಮಾಜ ಎರ್ಲೆಗೆ ಸೇವೆಡು ಗೌರವದ ಕೊಡಬಂದು ಜೋಡು ಬೊಂಡ ಅಂಚನೆ ಕುಟ್ಲಾಡು ಶಾಲನ್ನು ಪಡೆದು ಕಮಲ ಕೊಟ್ಟದ ವ್ಯವಸ್ಥಾಪಕನಲ್ಲಿ ಗೌರವ ಪಡೆದುಕೊಂಡು ಅಂಚನೆ ಕೊಡೊಂದು ಹೊಕ್ಕಾಡಿಗೋಳಿ ಕೊಡಂಗೆ ಅಂಚನೆ ಉಪ್ಪಿನಂಗಡಿ ಕಮಲದ ಆಮಂತ್ರಣ ಕೊಡದು ಆ ಕಮಲದ ಅಧ್ಯಕ್ಷರಾದ ಅಂಚನ ಸಂದೀಪ್ ಶೆಟ್ಟಿ ಅಂಚನೆ ಮಾಜಿ ಮೇಯರ್ ಉಪ್ಪಿನಂಗಡಿ ಕಮಲದ ಶಶಿಧರ್ ಹೆಗ್ಡರ್ ಉಮೇಶ್ ಶನೇರ್ ಈ ಲೇಸಿಗೆ ಬೈದರು ಸೇರ್ನಂಚಿನ ಗೌರವ ಮಾತನ್ನ ಆ ಕಮಲ ಕೊಟ್ಟೋಗು ಎರ್ಲೆ ನಗಲೇನೆ ಮಾಜಿ ಮೇಯರ್ ಶ್ರೀಯುತ ಶಶಿಧರ್ ಹೆಗಡೆ ಮೇರೆಗೆ ಕಂಬಳ ಸಮಿತಿ ಸದಸ್ಯರಾಯನಂಚಿನ ಸುಧಾಕರ್ ಶೆಣೈ ಮೇರೆ ಚಾವಡಿಗೆ ಬರ್ತದೆ ಕನ್ನಡ ಪಾಲ್ತಿಯಾರು ರಂಜಿತ್ ಮಹಾಬಲ್ ಶೆಟ್ಟರ್ನ ನಾವರದಲ್ಲಿಯ ಜತಿಯರ್ಲು. ಕರೆಕ್ಟ್ ಬರೋದು ಇಪ್ಪನ. ಕಂಬಳದ ಅಭಿಮಾನಿಗಳು ಹಲೋ ಕೇನುಂಡತ್ತೆ ನಾಯ್ಕ. ಒಂಜಿ ಪ್ರಗತಿಪರ ಕೃಷಿಕರ್ಲ ಒಂಜಿ ಸಮಾಜಡು ಪ್ರತಿ ವಿಚಾರಡ್ಲ ಒಂಜಿ ಸಹಾಯಸ್ಥಾನ ಕೊರೊಂದು ದಕ್ಷಿಣ ಕನ್ನಡ ಜಿಲ್ಲೆದ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನು ಪಡೆದು ಇನಿ ಕುಕ್ಕಿಪಾಡಿ ಈರೋಡಿ ಮನೆ ಕೂಟ ಅತ್ಯಂತ ಅತ್ಯಂತ ಪೊರ್ಲುಡ ಆವಡ ಪನ್ಪುನ ಒಂಜಿ ಮನಸ್ಸಡ್ದಿ ಒಂದು ಲೈವ್ ಲೈವ್ ಪೌಲ್ ಡಿಕೊಂಡರ್ನ ನಾವರದಲ್ಲಿ ವಿಭಾಗದವರು ಕರಗಿ ಜಪ್ಪಂದು. ಆಸೀನರಾದುಲ್ಲೆರ್ ಸನ್ಮಾನ್ಯ ಮಾಣಿ ಸಾಗು ಉಮೇಶ್ ಶೆಟ್ಟಿ ಗೋಲ್ತಮಜಲ ಪೊಸಮಾರು ದೇವದಾಸ್ ಪೂಜಾರನ ನಾವರದಲ್ಲಿ ವಿಭಾಗದ ಜತಿಯರ್ಲು. ಗೋಲ್ತಮಜಲ ಪೊಸಮಾರು ದೇವದಾಸ್ ಪೂಜಾರನ ನಾವರದಲ್ಲಿ ವಿಭಾಗದ ಜತಿಯರ್ಲು. ಪ್ರಶಸ್ತಿ ಪುರಸ್ಕೃತ ಎರ್ಲಿನ ಯಜಮಾನಿ ಕಾರ್ಯಕ್ರಮದ ಮುಖ್ಯ ಅತಿಥಿ ಉಮೇಶ್ ಶೆಟ್ಟಿ ಅಣ್ಣ ಬಲೆ ಬಲೆ ಬಲೆ. ಸಾಗುವ ಸಮಯ ಮೇರೆಗೆ ಅನ್ವರ್ ಕರೋಪಾಡಿ ಮೇರೆ ಶಾಲದ ಮಾನಾದಿಗೆ ಸಂದಾಯ ಮಂತೊಂದುಲ್ಲೇರು. ಬಂಟ್ವಾಳ ಮನಿಹಳ್ಳ ಕೊರಗಪ್ಪ ಬೊಮ್ಮ ಮೂಲ್ಯರ್ನ ನಾವರದಲ್ಲಿ ವಿಭಾಗದವರು ಕರಗಿ ಜತ್ತೊಂದಿಲ್ಲ. ಆರ್ಲ ಕಂಬಳದ ಅಭಿಮಾನಿ ಬಂಟ್ವಾಳ ಮನಿಹಳ್ಳ ಎ ಬಂಟ್ವಾಳ ಮನಿಹಳ್ಳ ಬಿ ಆರ್ಲ ಒಂಜಿ ಕಂಬಳದ ಎರ್ಲಿನ ಯಜಮಾನರಾದ ಒಂಜಿ ಪ್ರಗತಿಪರ ಕೃಷಿಕರಾದ ಸಮಾಜದ ಕಟ್ಟಕಡ ಜನಕ್ಲೆ ಹೊಕ್ಕಾಡಿಗಳಿ ಕೊಡಂಗೆ ವೀರ ವಿಕ್ರಮ ಜೋಡುಕರ ಕಮಲ ಕೂಟದ ಅಧ್ಯಕ್ಷರಾದ ಇಪ್ಪನಂಚಿನ ಸಂದೀಪ್ ಶೆಟ್ಟರ್ ಇವರ ಯಜಮಾನರಾದ ಈ ಕಮಲ ಕೂಟವು ಆಗಮಿಸಿದರೆ ಗೌರವಾನ್ವಿತ ಸಂದೀಪ್ ಶೆಟ್ಟರ್ನ ಸೇರಿದ ಮಾತ ಕಮಲ ಅಭಿಮಾನಿಗಳ ಪರವಾದ ಕಮಲ ಕೂಟದ ವ್ಯವಸ್ಥಾಪಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡುವುದಿಲ್ಲ. ಲಿಯೋ ಫೆರ್ನಾಂಡಿಸ್ ಸರಪಾಡಿ ಆರು ಈ ಲೇಸಿಗೆ ಅತ್ಯಂತ ಸಂತೋಷ ಬೈದರು ಸೇರ್ನಂಚಿನ ಮಾತನ್ನ ಬರಾದಿಯಾನ ಸ್ವಾಗತ ಮಲ್ಪೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಶ್ರೀಯುತ ಲಿಯೋ ಫೆರ್ನಾಂಡಿಸ್ ಸರಪಾಡಿ ಮೇರೆಗೆ ರಾಜೇಶ್ ರೋಡ್ರಿಗಸ್ ಮೇರೆ ಶಾಲದ ಮಾನಾದಿಗೆ ಸಂದಾಯ ಮಂತೊಂದುಲ್ಲೇರು. ಸುಬ್ರಹ್ಮಣ್ಯ ದೇವಸ್ಥಾನ ಕಡೆಯಲ್ಲಿ ಕೊರತೂರು ಕಿನ್ನೆಚ್ಚಲ್ ಲತಾ ಪ್ರಸಾದ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಈ ಸಮಾಜ ಸೇವಕರಾದ ಹಣ ಬಲೆ ಬಲೆ ನಾರ್ ಪಕಡದ ಬಲೆ. ಪ್ರೋತ್ಸಾಹ ಆವಡ ಪನ್ಪುನ ವಿಚಾರಡು ಅತ್ಯಂತ ಸಂತೋಷಡು ಸನ್ಮಾನ್ಯ ನಿತ್ಯಾನಂದ ಮುಂಡೋಡಿ ಬೈದರು. ಜತಿನೆಲ್ಲ ನಂತ ಜಲ್ದಿ ಮಲ್ಪಡು. ಶ್ರೀಯುತ ನಿತ್ಯಾನಂದ ಮುಂಡೋಡಿ ಮೇರೆಗೆ ಸಂಪತ್ ಕುಮಾರ್ ಶೆಟ್ಟರ್ ಜತಿನೆಲ್ಲ ಒಂದ ಜಲ್ದಿ ಮಲ್ಪಡು. ಬಂಟ್ವಾಳ ತಾಲೂಕು ಪಂಚಾಯತ್ ಮಾಜಿ ಸ್ಥಾಯಿ ನಿಟ್ಟ ಹೊಸಕಲು ಸುರೇಶ್ ಕೋಟ್ಯಾಂಡ್ರನ್ನ ನಾವರದಲ್ಲಿ ವಿಭಾಗದ ಒಂದನೇ ನಂಬರ್ದ ನಿಟ್ಟ ಹೊಸಕಲು ಸುರೇಶ್ ಕೋಟ್ಯಾಂಡ್ರ ನಾವರದಲ್ಲಿ ವಿಭಾಗದ ಮಾಣಿಗುತ್ತು ಸಚಿನ್ ರೈಗ್ಲನ ನಾವರದಲ್ಲಿ ವಿಭಾಗದ ಜತಿಯರು. ಇದನ್ನು ಪರಿಚಯ ಮಾಡ್ಕೊಡುವ ಪನ್ಪುನಂಚಿನ ಉದ್ದೇಶದಿ ಒಂದು ಬೆಂಗಳೂರು ಕಂಬಳದ ಮುಖ್ಯಸ್ಥರಾಯರಂಚಿನ ಸನ್ಮಾನ್ಯ ಎಂಆರ್ಜಿ ಗ್ರೂಪ್ the ಅಧ್ಯಕ್ಷರು ಸನ್ಮಾನ್ಯ ಕೆ ಪ್ರಕಾಶ್ ಶೆಟ್ರು ಅರ್ನ ಕಮ್ಮಳಕೂಟದ ಯುವ ತೀರ್ಪುಗಾರ ಸುದೀಪ್ ಹೆಗ್ಡೆ ಶಿಗ್ಲಾಲು ಈ ಕಾರ್ಯಕ್ರಮ ಈ ಪೊರ್ತುಡು ಈ ಕಮ್ಮಳಕೂಟಕ್ಕೆ ಆಗಮಿಸಿದರೆ ಸುದೀಪ್ ಹೆಗ್ಡೆ ಶಿಗ್ಲಾಲು ಇಂದರನ್ನು ಸೇರಿದ ಮತ್ತೆ ಕಬ್ಬಳ ಅಭಿಮಾನಿಗಳ ಪರವಾದ ಕಮ್ಮಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ವೇಣೂರುಗೊಂಡಿರುವ ಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರನ ನಾವರದಲ್ಲಿ ವಿಭಾಗದಲ್ಲೂ ಪರಿಹಾರ ಸಾಧ್ಯ ಅಪುಜಿ ಎನ್ನ ಪರಾದ ಎನ್ನ ಪ್ರತಿನಿಧಿಯಾದ ಸನ್ಮಾನ್ಯ ಬಾಲಕೃಷ್ಣ ಶೆಟ್ಟರನ್ನು ನಾನು ಕಡಪಡುವ ವಿದಾರು ಹರಿಮೀನಾಕ್ಷಿ ತೋಟ ಈ ಉದಿಪನ್ ಲೇಸಗ್ ಹರಿಯಪ್ಪ ಶೆಟ್ಟರನ ಎ ಸನ್ಮಾನ್ಯ ಬಾಲಕೃಷ್ಣ ಶೆಟ್ಟರ್ ಬೈದರು ಸೇರ್ನಂಚನ ಮಾತರ್ನ ಬರಾದ ಅಂಚನೆ ಕಂಬಳ ಸಮಿತಿ ಬರಾದ ಗೌರವ ಅಧ್ಯಕ್ಷರ ಬೊಕ್ಕ ಬಿ ಎರ್ಲು ಕರಗಿ ಜತ್ತೊಂದುಲ್ಲ ಪ್ರೀತಿಪೂರ್ವಕ ವಿದಾರು ಸ್ವಾಗತ. ಹರಿಮೀನಾಕ್ಷಿ ಲೇಸಡು ತೋಟ ಬಿನ್ನೆರಾದ ಹರಿಯಪ್ಪ ಪಾಲ್ಪಡೆಯುವ ಶೆಟ್ಟರನ ಎ ನಿಪುಣಂಜನ ಬೊಕ್ಕ ಬಿ ಶ್ರೀಯುತ ಎರ್ಲು ಬಾಲಕೃಷ್ಣ ಕರಗಿ ಶೆಟ್ಟಿ ಮೇರೆಗೆ ಎಂಗಲ ಸಮಿತಿದ ಕೋಶಾಧಿಕಾರಿ ಶ್ರೀಯುತ ಫಿಲಿಪ್ ಫ್ರಾಂಕ್ ಮೇರೆ ಶಾಲದ ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ವಿನಂತಿ ಮಂತೊಂದುಲ್ಲ. ನಮ್ಮಾರೆ ಅಣ್ಣ ನಾವರದಲ್ಲಿ ವಿಭಾಗದ ಜತಿ ಏರ್ಲೈನ್ ಗಿಡ ಒಂದು ಬೈನಕಲು ಚಾನ್ಸ್ ಗಿಡವರ ಏರ್ಲೈನ್ ಗೇಟ್ ಕೂಡಲೇ ಪತ್ತೊಂದು ಬರೋಣ ನಿಕುಲ್ ತಡಮಲ್ಪರಜ್ಜಿ ಹಿರಿಯರಾಯನಂಚನ ಸನ್ಮಾನ್ಯ ಜಯಪ್ರಕಾಶ್ ರೈರ್ಲು ಈ ಕಂಬಳದ ಉದಿಪನ್ ಲೇಸಗ್ ವೇದಿಕೆ ಆಸೀನರ ಅಣ್ಣ ಎದುರ್ಲಿತ್ತಲ್ಲ ನಿಗ್ಲಂತೆ ಅರಗ್ಲ ಮಿಜಾರ್ದಾಗ್ಲು ಅಂತೆ ಸೇರ್ನಂಚನ ಮಾತನ್ನ ಕಳ್ಳೇರಿ ಬೋಲ್ನಾರ್ಕ ಕಂಬಳ ಸಮಿತಿ ಜಿನ್ನಪ್ಪ ಸ್ವಾಗತ ಸುಳ್ಯ ಬ್ಲಾಕ್ ಕಾಂಗ್ರೆಸ್ ನ ಮಾಜಿ ಅಧ್ಯಕ್ಷರಾಯನಂಚಿನ ಲೇಸಡು ಬಿನ್ನೆರಾದ ಪಾಲ್ಪಡೆಯುವ ನಿಪುಣಂಚಿನ ಜಯಪ್ರಕಾಶ್ ರೈ ಮೇರೆಗೆ ಶ್ರೀಯುತ ಬೇಬಿ ಕುಂದರ್ ಸಮಿತಿದ ಉಪಾಧ್ಯಕ್ಷರು ಬೇಬಿ ಕುಂದರ್ ಮೇರೆ ಶಾಲದ ಮಾನಾದಿಗೆ ಸಂದಾಯ ಮನ್ಪೊಡು ಪನ್ಪರಂಚಿನ ಬಿನ್ನೈಕೇನ್ ಮಂತೊಂದುಲ್ಲ. ನಮ್ಮ ಕಂಬಳದ ಸಮಿತಿದ ಒಂದು ಸದಸ್ಯರಾಂದಲ ಜಿಲ್ಲೆದ ಕಾರ್ಮಿಕ ಘಟಕದ ಕಾಂಗ್ರೆಸ್ ಘಟಕದ ಅಧ್ಯಕ್ಷರಾದ ಈ ಉದಿಪನ ಲೇಸಡು ಆಸೀನಾರ್ದುಲ್ಲರು ಕಟೀಲು ಕಡತೂರು ಕಿನ್ನೆಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ವಿಭಾಗದಲ್ಲೂ ಅಬ್ಬಾಸ್ ಆಲೇರಿಗೆ ಯಾನ್ ಸೇರ್ನಂಚನ ಮಾತನ್ನ ಅಂಚಂಜಿ ಶ್ರೀ ಸ್ವಾಮಿ ತಮ್ಮ ಒಳಕಟ್ಟು ಕುಂಭಾಷದ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ಶ್ರೀಯುತ ಅಬ್ಬಾಸ್ ಆಲಿ ಮೇರೆಗೆ ಉಮೇಶ್ ನರಿಕೊಂಬು ಚಾವಡಿಗೆ ಬತ್ತದು ಶಾಲದ ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಉಮೇಶ್ ನರಿಕೊಂಬು ಪರಿಶಿಷ್ಟ ಪಂಗಡದ ಕಾಂಗ್ರೆಸ್ ಜಿಲ್ಲೆದ ಅಧ್ಯಕ್ಷರು ನಮ್ಮಾರೆ ಬಂಟ್ವಾಳದಾರೆ ಈ ಸಮಿತಿದ ಸದಸ್ಯರ್ಲ ಅಂದ ಅಂಡ ಆರೊಂಜಿ ಪರಿಶಿಷ್ಟ ಜೈ ತುಳುನಾಡು ಕಕ್ಕೆ ಪದವು ಪುನ್ಕೆದಡಿ ವಿಠಲ್ ಭಂಡಾರನ ನಾವರದಲ್ಲಿ ವಿಭಾಗದ ಜತಿಯರ್ಲು ವೇದಿಕೆಡು ಉದಿಪನ್ ಲೇಸರು ಉಪಸ್ಥಿತರುಲ್ಲರು ಅರೆಗ್ಲ ಸೇರ್ನಂಚನ ಕಾಶಿಪಟ್ನ ಮಾತನ್ನ ಬರಾದ ಕೇಳ ಕಾಶಿಪಟ್ನ ಗಫೂರ್ ಸಾಹೇಬರ್ನ ಒಂದನೇ ನಂಬರ್ದ ಕೇಳ ಕಾಶಿಪಟ್ನ ಗಫೂರ್ ಸಾಹೇಬರ್ನ ಎರಡನೇ ನಂಬರ್ದ ನಾಡದಲ್ಲಿ ವಿಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ಶ್ರೀಯುತ ಸುವರ್ಣ ಕುಮಾರ್ ದಯಮಂತು ಚಾವಡಿಗೆ ಬರುವುದು ನಮ್ಮೊಟ್ಟಿಗೆ ಪಾಲ್ಪಡೆಯುವ ನಿಪುಣಂಜನ ಶ್ರೀಯುತ ನಾರಾಯಣ್ ನಾಯಕ್ ಮೇರೆಗೆ ಶಾಲದ ಮಾನಾದಿಗೆ ಸಂದಾಯ ಬರಡು, ಬರಡು. ವಿನಯಕ್ಕೆ ಮಂತೊಂದುಲ್ಲ. ಸುರತ್ಕಲ್ ಯುವ ಬಾಂಧವರ ನಾವರದಲ್ಲಿ ವಿಭಾಗದ ಜತಿಯರ್ಲು ಕನ್ನಡ ಕಬಳದ ಒಂದನೇ ಪ್ರಮಾಣ ತೀರ್ಪಾಡಿ ನಾವರದಲ್ಲಿ ವಿಭಾಗದಲ್ಲೂ ಕೇಳ ಕಾಶಿಪಟ್ನ ಗಫೂರ್ ಸಾಹೇಬರ್ನ ಎರಲು ಕರಗಿ ಜತ್ತೊಂದುಲ್ಲ. ಕಂಬಳದ ಅಭಿಮಾನಿಲು ಕಂಬಳದ ಪ್ರೇಮಿಲು ಪ್ರೋತ್ಸಾಹಕರಂಚಿನ ಉದ್ಯಮಿಲು ಸನ್ಮಾನ್ಯ ಪುರುಷೋತ್ತಮ ಶೆಟ್ರ್ ಈ ಉದಿಪನ್ ಲೇಸಗ್ ವೇದಿಕೆ ಆಸನರಾದುಲ್ಲರು ಸೇರ್ನಂಚಿನ ಮಾತನ್ನ ಬರಾದ ಅರಗ ಯಾನ್ ಪ್ರೀತಿಪೂರ್ವಕ ಸ್ವಾಗತ. ಈತ ಲೇಸಡು ಬಿನ್ನೆರಾದ ಪಾಲ್ಪಡೆಯುವ ನಿಪುಣಂಚಿನ ಕಂಬಳ ಅಭಿಮಾನಿ ಉದ್ಯಮಿ ಕಾಲ್ಬೆಟ್ಟುವಂತರ ಸಂತೋಷ್ ಯಮುನಾ ನಾರಾಯಣ ಬೋರ್ವೆಲ್ಸ್ ರೈಕ್ಲೆನ ನಾವರದಲ್ಲಿ ವಿಭಾಗದ ಮಾಲೀಕರಾಗಿರುವ ಜತಿಯರ್ಲು. ಶ್ರೀಯುತ ಪುರುಷೋತ್ತಮ್ ಶೆಟ್ಟಿ ಮೇರೆಗೆ ವಿಶ್ವನಾಥ್ ದಯಮಂತದ ಚಾವಡಿ ಬರಡು ಚಾವಡಿಗೆ ಬರ್ತದೆ ಪುರುಷೋತ್ತಮ್ ಶೆಟ್ಟರಿಗೆ ಶಾಲದ ಮಾನಾದಿಗೆ ಸಂದಾಯ ಮನ್ಕೊಡ್ ಪಂದು ವಿನಯಕ್ಕೆ ಮಂತೊಂದುಲ್ಲ. ಮುಂಡ್ಕೂರು ದೊಡ್ಡ ಸಾಗರ ಪೂಜಾರಿನ ನಾವರದಲ್ಲಿ ಕರೆಕ್ಟ್ ಜತ್ತೊಂದುಲ್ಲ. ನನೋರಿ ಬಿನ್ನೆ ಜಿಲ್ಲೆದ ಕಾಂಗ್ರೆಸ್ ಸೇವಾದಳದ ಅಧ್ಯಕ್ಷರು ಪುತ್ತೂರು ಕಂಬಳದ ಸಮಿತಿದ ಸದಸ್ಯರ್ಲ ಒಂಜಿ ಕಂಬಳಾಭಿಮಾನಿ ಕಾಶಿಪಟ್ನಂ ಮಜಲು ಮಣಿತ ನಾವರದಲ್ಲಿ ವಿಭಾಗದ ಎರಲು ಕರೆಕ್ಟ್ ಬರೋದು ಪುನಃ ಕಾಶಿಪಟ್ಟಣ ಮಜಲಮನೆ. ಸೇರ್ನಂಚಿನ ಮಾತೆರ್ನ ಪರವಾದಿ ಅನಾರಿಗೆ ಪ್ರೀತಿಪೂರ್ವಕ ಸ್ವಾಗತ. ಬರಿಮಾರುಗೊತ್ತು ಪಟೇಲರ ಮನೆ ಜಗದೀಶ್ ಜೈನರ ನವರದೆಲೆ ವಿಭಾಗದ ಜತೆಯಲ್ಲೂ ನನವರಿ ಬಿನ್ನೆ ಉದ್ಯಮಿ ಕಂಬಳ ಪ್ರೇಮಿಲು ಅಂಚನೆ ಪ್ರೋತ್ಸಾಹಕರ ಅಂಚನ ಸನ್ಮಾನ್ಯ ಐತಪ್ಪ ಆಳ್ವರು ಈ ಉದಿಪನ ಲೇಸಕ್ಕೆ ಬೈದರೆ ಕಾರಿಂಜೆ ಬೋರೊಟ್ಟದ ನವರದೆಲೆ ವಿಭಾಗದ ಜತೆಯಲ್ಲೂ ವೀರೇಂದ್ರ ಅಮೀನ್ ದಯಮಂತದ ವೇದಿಕೆ ಬರಡು ಲೇಸಡ್ ಬಿನ್ನೇರಾದ ಪಾಲ್ಪಡೆಯುವ ನಿಪುಣಂಚಿನ ಉದ್ಯಮಿ ಐತಪ್ಪ ಆಳ್ವ ಮೇರೆಗೆ ಪುಗೇಲುಗೊಂಜಿ ಶಾಲು ಪಾರ್ದು ಮನದಿಗೆ ಸಂದಾಯ ಮನ್ಪುಡು ಪಂದು ವಿನಯಕ್ಕೆ ಸರಿ ಬಂತು ಪಲ್ಲೆ ಅಣ್ಣ ಒಂದು ದುಮ್ಲತ್ತುನಿ ಒಂದು ದುಮ್ಲತ್ತುನಿ. ಮಾಜಿ ತಾಲೂಕ್ ಪಂಚಾಯತ್ ಸದಸ್ಯರ ಸನ್ಮಾನ್ಯ ಪ್ರವೀಣ್ ಬಂಟ್ವಾಳ ಮನೆಹಳ್ಳ ಕೊರಗಪ್ಪ ಬಂಗೇರನ ವಂಜಿನ ನಂಬರದ ನಾವರದಲ್ಲಿ ವಿಭಾಗದಿರಲು ಬಂಟ್ವಾಳ ಕಾಂಜಲಕೋಡಿ ದಿವಂಗತ ತಿಮ್ಮಪ್ಪ ಬಿನ್ನೇರಾದ ನಮ್ಮೊಟ್ಟಿಗೆ ಪಾಲ್ಪಡೆಯುವ ನಿಪುಣಂಚಿನ ಮಾಜಿ ತಾಲೂಕು ಪಂಚಾಯತ್ ಸದಸ್ಯರಾಯನ ಶ್ರೀಯುತ ಪ್ರವೀಣ್ ಆಳ್ವರೆಗೆ ಸಮಿತಿದ ಸದಸ್ಯರಾಯನ ಪ್ರವೀಣ್ ರೋಡ್ರಿಗಸ್ ದಯಮಂತ ವೇದಿಕೆ ಬರಡು ಪುಗೇಲುಗೊಂಜಿ ಮಾನಾದಿಗೆದ ಶಾಲು ಪಾಡುಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ವೇಣೂರು ಪೆರುಮಳ ಪಾದಮನೆ ರೂಪ ಕವಿತಾ ಪಾಯಸರ ನವರದಲ್ಲಿ ವಿಭಾಗದ ಜತೆಯಲ್ಲೂ ನಮ್ಮ ಗೌರವಾಧ್ಯಕ್ಷರನ್ನ ಸೂಚನೆ ಅಂಚನೆ ನಿರ್ದೇಶನಡು ಈತು ಪುರ್ಲದ ಈತು ಪುರ್ಲದ ಕರೆ ದೀಪಾಲಂಕಾರ ಪ್ರತಿಯೊಂಜಿ ವಿಚಾರವನ್ನು ಮಲ್ತುಂಡಲ ಕೊಟ್ಟಿಪ್ಪಾಡಿ ಏರೋಡಿದ ನವರದಲ್ಲಿ ವಿಭಾಗದ ಏರ್ಲು ಕರೆಕ್ಟ್ ಬರಂದು ಪುನಃ ಒಂದು ದುಮ್ಲತ್ತುನಿ. ಪಿ ಸರ್ ಒಂದು ನಿಮಿಷ ಪಿ ಯು ಸರ್ ಒಂದು ನಿಮಿಷ ನಮ್ಮೊಟ್ಟಿಗೆ ಬಿನ್ನೇರಾದ ಪಾಲ್ಪಡೆಯುವ ನಿಪುಣಂಚಿನ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಮಾಜಿ ಅಧ್ಯಕ್ಷರಾದ ನಿತ್ಯಾನಂದ ಮುಂಡೋಡಿ ಮೇರೆಗೆ ನಮ್ಮ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಪಿಯುಸಿಎಲ್ ರೋಡ್ರಿಗಸ್ ಶಾಲು ಪಾರ್ದು ಮನದಿಗೆ ಕೃಷ್ಣಾಪುರ ನರಮನೆ ಪರಮೇಶ್ವರ ಸಾಲೆ ನವರದಲ್ಲಿ ವಿಭಾಗದ ಜತೆಯಲ್ಲೂ ಕೃಷ್ಣಾಪುರ ನರಮನೆ ಪರಮೇಶ್ವರ ಸಾಲೆ ನವರದಲ್ಲಿ ವಿಭಾಗದ ಜತೆಯಲ್ಲೂ ಇತ್ತದಾನ ಪಂಡೆ ಈ ಕಂಬಳದ ಪೊರ್ಲುಗು ಕಂಬಳ ಆವಡುಂದಂಡ ಈತ ಪೊರ್ಲು ಬರಡಂಡ ಮಾತ ಕಂಬಳದ ಅಣ್ಣ ನೇರ ಪಗರದ ಬಲೆ ನೇರ ಪಗರದ ಬಲೆ ಜತ್ತಿ ಇರಲಿ ತಡಮಲ್ ಪರಂಜಿ ಒಂಜಿ ಈ ಕೂಟಗು ಕರ್ಣ ಸರ್ತಿ 189 ಜೊತೆ ಇರ್ಲೇನು ಕಣಕ್ತಿನ ಎಂಕ್ಲ ನೆನಪು ಈ ಬಾರಿಡ್ಲ ಸಾಧಾರಣ 5 ಜಾಸ್ತಿ ಸಂಖ್ಯೆದ ಎರ್ಲೇನು ಎರ್ಲದ ಯಜಮಾನರ ನಕಲು ಪನಡು ಪನಡು ಅಡಿಗೆ ಸರಿ ಮತ್ತು ಪನಡು ಮಾತ ಸಿಬ್ಬಂದಿ ನಕಲಿನ್ ಪ್ರೀತಿಪೂರ್ವಕ ಬಲೆ ಬಲೆ ನಾಯರ್ ಪಗಡದೆ ಬಲೆ ಗಂತಕ ಬನ್ನಗನೆ ನಾಯರ್ ಪಗಡದೆ ಬರಡು ಮಲ್ಲ ಸಹಕಾರ ಉಂಡು ಬಂಡದು ಅಕ್ಲಗ ಮಾತ ಕಂಬಳದ ಯಜಮಾನರ ನಕಲಿಗೆ ಯಾನು ಪ್ರೀತಿಪೂರ್ವಕ ಸ್ವಾಗತ. ಬಂದಲೇ ಈ ಕಂಬಳಗ ಪೂರಕವಾಯಿನ ನಂಜು ವಿಚಾರ ಉಂಟು. ತೀರ್ಪುಗಾರರ ನಕಲು ಗಂತಡು ವೀಕ್ಷಣೆ ಮಲ್ಪನಕಲು ವಿಡಿಯೋ ತೀರ್ಪುಗಾರರ ನಕಲು ಎರ್ಲೆನ್ ಬುಡ್ಪು ನಕಲು ಉಸ್ಮಾನ್ ಸಾಹೇಬರ್ನ ಅನೆ ಬರೆಯೊಂದು ದಾಖಲಾತಿ ಮಲ್ಪನಕಲು ಗಂತಡು ಸಹಕಾರ ಮಲ್ಪನಕಲು ಪ್ರಧಾನ ತೀರ್ಪುಗಾರರು ಮುಖ್ಯ ತೀರ್ಪುಗಾರರು ನಮ್ಮಾರೆ ಈ ಕಂಬಳದ ಕಾರ್ಯದರ್ಶಿಲು ಪ್ರಧಾನ ತೀರ್ಪುಗಾರರು ಸನ್ಮಾನ್ಯ ಗುಣಪಾಲ್ ಕಡಂಬೆರು ಪ್ರತಿ ವರ್ಷಲ ಕಂಬಳಗ ಬರ್ತದೆ ಈ ಬಾರಿಲ್ಲ ಕಂಬಳ ಪೊರ್ಲುಡಾವಡ್ ಬಂಡದು ಅಕ್ಲೆಲ್ಲ ನೆನೆತೊಂದು ಮಾತ ಕಂಬಳಗು ಈ ರೀತಿದ ಸಹಕಾರ ಮಲ್ಪನಕ್ಲೇನು ಮಾತೇರಿಲ್ಲ ಸೇರ್ನಂಚಿನ ಮಾತೇರ್ನ ಸರ ಪರವಾದ ಶ್ರೀ ಸ್ವಾಮಿ ಗೌರವಾಧ್ಯಕ್ಷರು ಸನ್ಮಾನ್ಯ ರಮನಾಥರೇಕಲ ಪರವಾದ ಮಾತಾ ಸಮಿತಿ ಪರವಾದ ಯಾರು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ಪ. ಪಾಂಗಲ್ಪಾಡಿ ಕೊರಂಟ ಬಿಟ್ಟು ಋಷಿಕಾ ಪೂಜಾರನ ನವರದಲ್ಲಿ ವಿಭಾಗದ ಜೊತೆಯಲ್ಲೂ ಬಲೆ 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 ಬಂದಲೆ ಸುಮಾರು ಸಮಯ ದಿಂಚಿ ಕಂಬಳ ಏಪ ಏಪ ಪತ್ರಿಕೆಡು నేను ಪ್ರಚಾರ ಮಲ್ಪಡು ಪನ್ಪುನ ಒಂಜಿ ಪಾತೆರನು ಕೇಣೊಂದು ವಿಜಯ ಕೋಟ್ಯಾನ್ ಅಲ್ಲಿಪಾದ ದಯಮಂತ ವೇದಿಕೆ ಕರಿನ ಬಾರಿ ಅಕಲ ಪತ್ರಿಕೆಡು ಕಬ್ಬಲ ವಿಜಯ ಕೋಟ್ಯಾನ್ ಅಲ್ಲಿಪಾದೆ ಪ್ರತಿಯೊಂಜಿ ವ್ಯವಸ್ಥೆ ಬಗ್ಗೆ ಪೇಪರ್ ದೃಶ್ಯ ಮಾಧ್ಯಮಡು ಪ್ರತಿಯೊಂಜಿ ಎಟ್ಲ ಅಕಲು ಪ್ರಚಾರ ಮಲ್ತೊಂದು ಇನಿಲ್ಲ ಮಾತ ಪತ್ರಕರ್ತರನಕಲು ಅಕಲು ಅಕಲನ ಸ್ವಂತ ಒಂಜಿ ಆಸಕ್ತಿ ಕಮಲ ಆವಡ ಪನ್ಪುನ ನೆಲೆಟ್ ಇತ್ತೆ ಇತ್ತೆ ಉದೀಪನ ಲೇಸದ ಈ ಒಂಜಿ ಕಾರ್ಯಕ್ರಮ ಪ್ರಚಾರ ಆವಡ ಪತ್ರಕರ್ತ ಮಿತ್ರರು ಬೈದರು ದೃಶ್ಯ ಮಾಧ್ಯಮದ ವಿಶೇಷವಾದ ನಮ್ಮ ಕುಡ್ಲ ಈ ವಾಹಿನಿ ನೇರ ಪ್ರಸಾರ ಮಲ್ತೊಂದು ಪ್ರಪಂಚದ ಮೂಲೆ ಮೂಲೆ ಇಡ್ಲ ಈ ಸಮಯಡು ತೂವಡು ಕಂಬಳನು ಎತೋ ಕಂಬಳ ಕಂಬಳದ ಪ್ರೇಮಿಲು ಕೆಲಸನು ಬರಿಟಿದಿ ಒಂದು ಓಲ ಆಫೀಸ್ ಕುಲ್ವೇರ ಓಲು ವಾ ಕೆಲಸ ಮಲ್ತೊಂದುಲ್ಲೇರ ಅಕಲ ಮೊಬೈಲ್ ಇನಿ ಕಂಬಳನು ವೀಕ್ಷಣೆ ಮಲ್ತೊಂದುಲ್ಲೇರು ಈ ವೇದಿಕೆ ಏರ್ ಮಾತಾ ಉಲ್ಲೇರು ವಾರ್ ಮಾತಾ ಬಿನ್ನೆರ್ ಬೈದರು ಏತಿ ಜೊತೆ ಎರ್ಲು ಉಲ್ಲ ಎಂಚ ಈ ಸರ್ತಿ ಏರೆಗ್ ಬಹುಮಾನ ತಿಕ್ಕೊಂಡು ಪನ್ಪುನ ವಿಚಾರ ಪ್ರತಿಯೊಂಜಿಲ ತೋಜ್ಪಾವನಂಚಿನ ನಮ್ಮ ಕುಡ್ಲ ವಾಹಿನಿ ಆಯ್ತಾ ಮುಖ್ಯಸ್ಥರ್ಲ ಅಂಚನೆ ಮಾತಾ ದೃಶ್ಯ ಮಾಧ್ಯಮದ ಮಾತಾ ಸ್ನೇಹಿತರಿಗೆ ಜೊತೆ ಮಾತಾ ಇನಿ ಅಕ್ಲಕ್ಲು ಅಕ್ಲಕ್ಲು ಮೊಬೈಲ್ ಯೂಟ್ಯೂಬ್ ಮುಖಾಂತರ ಹಾಕಲು ಲಾ ಬಾರಿ ದಿನೋಡ್ದಿಂಚ ಹಾಕಲು ಪ್ರಚಾರ ಮಲ್ತದೇರು ಇನ್ಲ ಬೈದೇರು ಅಕ್ಲೆ ಮಾತಿರಲ್ಲ ಬೋಡ ಮಾತಿರಲ್ಲ ಏನು ಪ್ರೀತಿಪೂರ್ವಕ ಸ್ವಾಗತ ಬಂದುಲೆ ಕಂಬಳ ಬಣ್ಣಂಡ ಸುಲಭದ ಕೆಲಸ ಮಾಡಿದ 10 ವರ್ಷ ಎಂಕ್ಲ ಗೊತ್ತುಂಡು ಎಂಕ್ಲೆಗ್ ಈ ಪೊರ್ಲುಡು ಕಂಬಳ ನಡಪಾರೆ ಮಾತ ಸಮಿತಿದ ಪದಾಧಿಕಾರಿಗಳು ಅಂಚನೆ ಸಮಿತಿದ ಮಾತ ಸದಸ್ಯರ ನಕ್ಲು ವಾಲಂಟಿಯರ್ಸ್ ನಕ್ಲು ಮಾತ ಎಂಕ್ಲೆ ಸಹಕಾರ ಕೊಡ್ತಾರೆ ಅನಿಲ್ ಬೈದೇರೆ ಅಕ್ಲೆಗ್ ಯಾನ್ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ಪೆ. ವಿಶೇಷವಾದ ಇನ್ನಿತ ಪ್ರತಿಯೊಂಜಿ ಟ್ರಾಫಿಕ್ ವ್ಯವಸ್ಥೆ ಕಾನೂನು ಸುವ್ಯವಸ್ಥೆ ಎಲ್ಲ ತೂಪನಂಚಿನ ಈ ಪೊಲೀಸ್ ಇಲಾಖೆಗಳ ಯಾನು ಈ ಸಂದರ್ಭಡು ಅಕ್ಲೆಗಳ ಸ್ವಾಗತ ಮಲ್ತಂದು ಏನಾಂಡಲ ಉದಾರ ಬುಡ್ದು ಪೋಡ್ದು ಅಂಡಲ ಅಕ್ಲೆಗಳ ಯಾನು ಪ್ರೀತಿಪೂರ್ವಕಾದ ಈ ಸಭೆಕ್ ಈ ಲೇಸಗೆ ಸ್ವಾಗತ ಮಲ್ತಂದು ಕಂಬಳನು ಮಾತೆರ್ಲ ಪೊರ್ಲುಡು ತುವಡು ಪ್ರತಿಯೊರ್ಲ ಈ ಕಂಬಳನು ಯಶಸ್ವಿ ಮಲ್ಪೆರೆ ಮಾತ ಸಹಕಾರ ಬೋರ್ಡ್ ಬಂಡದು ಈತ ಬಂಡದು ಎನ್ನ ಸ್ವಾಗತ ಪಾತೆರನ್ನ ಉಂತಾವೆ. ಅಂಚನೆ ಈ ಕಂಬಳ ಪ್ರತಿಯೊಂಜಿ ವಿಚಾರಡು ಅಕಲ್ನ ಪ್ರೋತ್ಸಾಹ ಸಹಕಾರ ಕೊರೊಂದು ಕೃಷಿ ಇಲಾಖೆ ಆದಿಪ್ಪು, ತೋಟಕ್ಕೆ ತೋಟಗಾರಿಕೆ ಇಲಾಖೆ ಆದಿಪ್ಪು, ಆರೋಗ್ಯ ಇಲಾಖೆ ಆದಿಪ್ಪು, ಮಹಿಳಾ ಮತ್ತು ಕಲ್ಯಾಣ ಇಲಾಖೆ ಆದಿಪ್ಪು ಬೈದ್ಯರು ಅಕ್ಲೆಗ್ಲ ಮಾತೆರಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ಪೆ. ಸಾರತ್ತ ವರ್ಮನೋತ ಸನ್ಪತ್ತ ವರ್ಮನೆ ಇಸವಿರ್ದೆ 2008 ಇಸವಿ ಮುಟ್ಟ 10 ವರ್ಷದ ಕಾಲ ಬಂಟ್ವಾಳ ತಾಲೂಕದ ಕಾವಳಕಟ್ಟೆಡೆ ಯಶಸ್ವಿಯಾದ ನಡತನಂಚಿನ ಕಂಬಳ ಕೂಟ ಮೂಡೂರು ಪಡೂರು. ಈ ಕಂಬಳ ಕೂಟ ಒಂಜಿ ಸಂದರ್ಭಡು ಉಂತುದಿಪ್ಪುನಗ ಕುಡರ ಮಾಜಿ ಮಂತ್ರಿಲಾಯನ ಬೆಳ್ಳಿಪಾಡಿ ರಮಾನಾಥ ರೈಕುಲ್ಲ ಮನಸ್ಸದ ಆಸೆದ ಪ್ರಕಾರ ಬಂಟ್ವಾಳ ಕಂಬಳ ಸುರುವಾವಡು ಪನ್ಪುನಂಚಿನ ಬೇಡಿಕೆಗೆ ಕೈ ಜೋಡಿಸಾಯಿನಾರು ಪ್ರಸ್ತುತ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯಿನಂಚಿನ ಶ್ರೀಯುತ ಪಿಯೂಸ್ ಎಲ್ ರೋಡ್ರಿಗಸ್ ಮೇರೆ. ಕರಿನ 3 ವರ್ಷದಿಂಚಿ ಈ ಭಾಗಡು ಕಂಬಳ ಉತ್ಸವದ ಮೂಲಕ ಭಾರಿ ಜನಪ್ರಿಯತೆ ಪಡೆದು ಉಭಯ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡು ಬಂಟ್ವಾಳ ತಾಲೂಕುದ ಬಂಟ್ವಾಳದ ಈ ಕಂಬಳಗೆ ಭಾರ್ಯಾತ ಮೆರಗು ಕೊನತನಂಚಿನ ವ್ಯಕ್ತಿ ಪಿಯೂಸ್ ಎಲ್ ರೋಡ್ರಿಗಸ್ ಮೇರೆ. ಈ ಕಂಬಳ ಕೂಟದ ಗುರುಕಾರ್ಮೆನ್ ವಹಿಸಾವೊಂದು ನೇತ ಮಾತ ಮುಂದಾಳಿಕೆಯನ್ನು ವಹಿಸಾವನ್ನಂಚಿನ ನಮ್ಮ ಮಾತೆನಲ ಪಿಯೂಸ್ ಎಲ್ ರೋಡ್ರಿಗಸ್ ಮೆರೆನು ಕಂಬಳ ಸಮಿತಿದ ಪರವಾದ ಸೇರಿದಿಂಚಿ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ ಶ್ರೀಯುತ ಪಿಯೂಸ್ ಎಲ್ ರೋಡ್ರಿಗಸ್ ಮೇರೆಗೆ ಪದ್ಮಶೇಖರ್ ಜೈನ್ ಮೇರೆ ಶಾಲದ ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. Hello ಓ 13ನೇ ವರ್ಷದ ಬಂಟ್ವಾಳ ಕಮಲದ ಮೂಡೂರು ಪಡೂರು ದೇವಕರ ಕಮಲಕೂಟದ ಭಾಗವಹಿಸಬೇಕಿನ ನಾಗರಮಲ್ಲ ವಿಭಾಗದ ಯಜಮಾನರಲ್ಲಿ ಈ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲನ 11:45 ಗಂಟೆಗೆ ಸರಿಯಾದ 11 ಗಂಟೆ 45 ನಿಮಿಷಕ್ಕೂ ಸರಿಯಾದ ನಾವರ್ದಮಲ್ಲ ವಿಭಾಗದ ಕಟ್ಟದ ಕರಗಜ ಪರ ತಯಾರಾದ ಮಾಡೋಣ. ಈತೆ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಸಮಿತಿ ಬಂಟ್ವಾಳ ನೆತಾಶಯ ನಡತಂದಿ ಪುನಂಜಿನ ಬಂಟ್ವಾಳ ಕಂಬಳದ 13ನೇ ವರ್ಷದ ಕಂಬಳಕೂಟದ ಪ್ರಮುಖ ಭಾಗ ಕಂಬಳಕೂಟದ ಉದೀಪನ ಚಾವಡಿ ಉದೀಪನ ಚಾವಡಿ ಪುನಂಚಿನ ಬಿನ್ನೇರು ಮಾತೆರ್ಲ ಎದುರು ಬರಡು. ಈ ಒಂದು ಉದೀಪನದ ಲೇಸದ ಗುರುಕಾರರಂಚಿನ ಶ್ರೀಯುತ ಬೆಳ್ಳಿಪಾಡಿ ರಮಾನಾಥ ರೈಕುಲ್ನ ಮುಂದಾಳಿಕೆಡೆ ಚಾವಡಿ ಪುನಂಚಿನ ಬಿನ್ನೇರು ಮಾತೆರ್ಲ ಎದುರು ಬರ್ತದೆ. ಇನ್ನಿತ ಈ ಒಂಜಿ ಕೂಟೋಡು ದಿವ್ಯ ಉಪಸ್ಥಿತಿ ಇಪ್ಪುನಂಚಿನ ಸಂತ ಅಂತೋನಿ ಧರ್ಮ ಕೇಂದ್ರ ಅಲ್ಲಿಪಾದೆ ಮುಲ್ತ ಧರ್ಮ ಕುರುಕುಲ ಐನಂಚಿನ ವಂದನೀಯ ಫೆಡ್ರಿಕ್ ಮೊಂತೆರು ಮೇರೆ ಮೇರ ದಿವ್ಯ ಹಸ್ತೋಡು ತುಡರು ಅರ್ಲಾವ್ನ ಮೂಲಕ ಮಾತ ಗಣ್ಯಾತಿ ಗಣ್ಯ ಅತಿಥಿಲೇನ ಕಂಬಳ ಸಮಿತಿಯ ಪದಾಧಿಕಾರಿಗಳ ಸರ್ವ ಸದಸ್ಯರನ್ನ ಸೇರಿಗಿಡು ಬಂಟ್ವಾಳ ತಾಲೂಕುದ ನಾವೂರು ಕೂಡಿಬೈಲದ ಈ ಪುಣ್ಯದ ಮಣ್ಣಡು ನಡತೊಂದಿಪ್ಪುನಂಚಿನ 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟ ದೀಪ ಪ್ರಜ್ವಲನ ಆಪುನ ಮೂಲಕ ಉದೀಪನ ಆವೊಂದುಂಡು. ವಂದನೀಯ ಫೆಡ್ರಿಕ್ ಮೊಂತೆರು ಮೇರ್ನ ದಿವ್ಯ ಹಸ್ತೋಡು ಇನ್ನಿತ ಕಂಬಳಕೂಟ ಉದೀಪನ ಆವೊಂದುಂಡು. ಚಾವಡಿ ಪುನಂಚಿನ ಬಿನ್ನೇರ್ನ ಮಾತೆರ್ನಲ ಸೇರಿಗೆಡು ಶ್ರೀ ಬಿ ರಮಾನಾಥ ರೈಕುಲ್ನ ಮುಂದಾಳಿಕೆಡು 13ನೇ ವರ್ಷದ ಕಂಬಳ ಕೂಟಗು ಈತೆ ವಿದ್ಯುಕ್ತವಾಯಿನ ಚಾಲನೆ ಬ್ಯಾಂಡ್ ವಾದ್ಯ ಕೊಂಬು ಇತ್ಯಾದಿ ವಾದ್ಯ ಘೋಷಣೆನ ಮುಖಾಂತರ ತುಳುನಾಡದ ಸಂಪ್ರದಾಯ ಪ್ರಕಾರ ಸಾಂಪ್ರದಾಯಿಕವಾದ ತುಡರು ಅರ್ಲಾವನ ಮೂಲಕ ಈ ಕಂಬಳ ಕೂಟಗು ಚಾಲನೆ ಕೊರ್ಪುನಂಚಿನ ಪೊರ್ತುಡು ಕೈ ಜೋಡಿಸಾಯಿನಂಚಿನ ಮಾತ ಬಿನ್ನೆರಿಗೆ ಸೊಲ್ಮೆ ಸಂದೈತ ಮಂತೊಂದು ಕಾರ್ಯಕ್ರಮದ ನನದುಂಬುಗು ಈ ಒಂಜಿ ಪುಣ್ಯ ಕಾರ್ಯಡು ಉದೀಪನದ ಲೇಸಡಿ ಪ್ರಧಾನ ಅತಿಥಿಲಾದ ಪಾಲ್ಪಡೆ ಹೊಂದಿಪ್ಪುನಂಚಿನ ನಮ್ಮ ಮಾತೆರ್ನಲ ಮಾರ್ಗದರ್ಶಕರು ಸಂತ ಅಂತೋನಿ ಧರ್ಮ ಕೇಂದ್ರ ಅಲ್ಲಿಪಾದ ನೆತ್ತ ಧರ್ಮಗುರುಕುಲ ಐನಂಚಿನ ವಂದನೀಯ ಫೆಡ್ರಿಕ್ ಮೊಂತೆರೋ ಮೇರು ಆಶೀರ್ವಚನದ ಪಾತ್ರರು ಪಂದು ವಿನಯಕ್ಕೆ ಮಂತೊಂದುಲ್ಲ. ಶೇಖರ್ ಶೆಟ್ಟರ್ ನಾವರದಲ್ಲಿ ವಿಭಾಗದವರು ಕರೆಗೆ ಜತ್ತೊಂದುಲ್ಲ ಬಲೆ. ಪ್ರಿಯ ಬಾಂಧವರೇ, ಈ ಕಂಬಳದ ಗೌರವ ಅಧ್ಯಕ್ಷರು, ಕರ್ನಾಟಕ ಸರ್ಕಾರದ ಮಾಜಿ ಮಂತ್ರಿಗಳು, ದಕ್ಷಿಣ ಕನ್ನಡ ಜಿಲ್ಲಾ ಮಾಜಿ ಉಸ್ತುವಾರಿ ಸಚಿವರಾದಂಥ ಶ್ರೀ ಬಿ ರಮನಾಥ್ ರೈ ಅವರೇ, ಬಂಟ್ವಾಳ ಕಂಬಳದ ಅಧ್ಯಕ್ಷರಾದಂಥ ಶ್ರೀ ಪಿಯೂಷ್ ಎಲ್ ರೊಡ್ರಿಗಸ್ ರವರೇ, ಕಂಬಳ ಸಮಿತಿಯ ಎಲ್ಲ ಪದಾಧಿಕಾರಿಗಳೇ ಹಾಗೂ ಇಲ್ಲಿ ನಡೆದಂತ ಸರ್ವ ಧರ್ಮದ ಬಾಂಧವರೇ, ಬಂಟ್ವಾಳ ಕಂಬಳದ ಉದ್ಘಾಟನಾ ಸಮಾರಂಭ. ಕಂಬಳ ಅಂತ ಹೇಳಿದರೆ ಕೇವಲ ಒಂದು ಮನೋರಂಜನೆ, ಒಂದು ಕ್ರೀಡೆ ಮಾತ್ರವಲ್ಲ. ಕಂಬಳ ಅಂತ ಹೇಳಿದರೆ ಸರ್ವ ಧರ್ಮದ ಒಂದು ಸಂಗಮ. ಬಂಟ್ವಾಳದಲ್ಲಿ ಈ ಕಂಬಳದ ಮೂಲಕ ಜಾತಿ ಧರ್ಮ ಭೇದ ಭಾವವಿಲ್ಲದೆ ಎಲ್ಲರೂ ಜೊತೆ ಸೇರಿ ಈ ಒಂದು ಕಂಬಳದಲ್ಲಿ ಭಾಗವಹಿಸುವಂತ ಒಂದು ಪವಿತ್ರ ಕಾರ್ಯ ಇಲ್ಲಿ ನಡೆಯುತ್ತಾ ಉಂಟು. ಈ ಒಂದು ಕಾರ್ಯಕ್ರಮದ ಮುಂದಾಳತ್ವವನ್ನು ವಹಿಸಿದಂತ ನಮ್ಮ ಮಾಜಿ ಮಂತ್ರಿಗಳು ಶ್ರೀ ಬಿ ರಮನಾಥ್ ರೈ ಅವರು ಜಾತಿ ಭೇದ ಭಾವವಿಲ್ಲದೆ ಈ ಬಂಟ್ವಾಳದಲ್ಲಿ ಎಲ್ಲರನ್ನ ಒಟ್ಟಿಗೆ ತಂದು ಸೌಹಾರ್ದದ ಸಂದೇಶವನ್ನು ನಮ್ಮ ಒಂದು ತಾಲೂಕಲ್ಲಿ ಸಾರಿದಂಥ ಒಂದು ಅಪ್ರತಿಮ ನಾಯಕರು. ಅವರನ್ನು ಇವತ್ತು ನಾವೆಲ್ಲರೂ ಅಭಿನಂದಿಸ್ತಾ ಇದ್ದೇವೆ. ಈ ಕಾರ್ಯಕ್ರಮಕ್ಕೆ ದೇವರ ಆಶೀರ್ವಾದವನ್ನು ಬೇಡುತ್ತಾ ನನ್ನೆಲ್ಲ ಮಾತುಗಳನ್ನು ಕೊನೆಗೊಳಿಸ್ತೇನೆ. ತಮಗೆಲ್ಲರಿಗೂ ಧನ್ಯವಾದಗಳು. ಕೃಷ್ಣಪ್ಪ ಗೌಡರನ್ನ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜೊತೊಂದಲು. ವಂದನೀಯ ಫೆಡ್ರಿಕ್ ಮೊಂತೇರೋ ಮೇರೆಗೆ ಸೊಲ್ಮೆ ಸಂದೈತ ಮಂತೊಂದು ಕಾರ್ಯಕ್ರಮದ ನನದುಂಬುಗು ಲೇಸಡು ಬಿನ್ನೆರಾದ ಪಾಲ್ಪಡೆಯೊಂದಿಪ್ಪುನಂಚಿನ ನಮ್ಮ ಕುಡ್ಲ ವಾಹಿನಿ ಕುಡ್ಲ ನೆತ ಮುಖ್ಯಸ್ಥರಾಯನಂಚಿನ ಶ್ರೀಯುತ ಲೀಲಾಕ್ಷ ಕರ್ಕೇರ ಮೇರು ಶುಭ ಹಾರೈಕೆದ ರಡ್ಡು ಪಾತೆರ ಪಾತೆರಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಅಣ್ಣ ಒಂಚೂರು ಎದುರ್ಲೆ ನಿಗಲೆ ಅರಳ ಹೊಸಬೆಟ್ಟು. ನಮಸ್ಕಾರ. ರಾಜೇಶ್ ಶೆಟ್ಟರ್ನ ಎ ಬೊಕ ಬಿಯರ್ಲು ಕರಗಿದ ವೇದಿಕೆದ ಮಿತ್ತಿನ ಗಣ್ಯರೇ ಸೇರಿದಿನ ಸಭಿಕೆರೆ ಬೊಕ ಇಂತ ಈ ಕಾರ್ಯಕ್ರಮವನ್ನು ನೇರ ಪ್ರಸಾರ ತುಪ್ಪಿನ ಲಕ್ಷಾನ್ಯಮಂತೆ ವೀಕ್ಷಕರಿಗೆ ಬಂಟ್ವಾಳ ಮರಡ ಕೆಳಗಿನ ಮನೆ ಕೌಶಿಕ್ ಕೋಟ್ಯಾನ್ ಕಮಲ ಸಮಿತಿಯ ಮಾತ ಸದಸ್ಯರಿಲ್ಲ ಯಾನ್ ಉಡಾಲ್ ಜಿಂದೆ ಸೊಲ್ಮೆ ಕರೊಂದುಲ್ಲೆ ವಿಶೇಷವಾದ ಯಾನ್ ರಮನಾಥ್ ರೈಕಲೆಗ್ ವಿಶೇಷವಾದ ಕೊರ್ಪೇನ್ ದಯಪಂಡಾಂಡ ಯಾನ್ ಆರೇನು ಇಂದು ಒಂಜಿ ಕಮ್ಲಡ್ ಆರು ಒತ್ತು ಪ್ರತಿ ನಮ್ಮ ಯಾನ್ ಎತ್ತು ಕಮಲ ಪಾಯ ಆತ್ ಕಮ್ಲಡ್ಲ ಆರು ಅತಿಥಿ ಆದಿತ್ಯ ದಯಪಂಡಾಂಡ ಆ ಕಮಲಾಗು ಕೊರ್ಪಿನ ಪೋಸ ಒಂಜಿ ಕ್ರೀಡೆ ಕೊರ್ಪಿನ ಪೋಸ ದಾದ ಪಂದಾನಾಗ ಬೇತೆ ಕಮ್ಲಾಡು ಎನ್ನ ಕಮ್ಲ ಒಂಚೂರು ಡಿಫ್ರೆಂಟ್ ಆದು ಐಕ್ ರಾತ್ರಿ ಪಗೆಯಲ್ಲಿ ಯಾಕೆ ಒಂದು ಕರೆ ಹಂಪಿನ ಟೈಮ್ ಇಡ್ಲ ಯಾನ್ ಅವರ ಬತ್ತಿತ್ತೆ ಆ ಕರೆತ ಸಮಯ ಇಡ್ಲ ಆರು ಮುಲ್ಪನೆ ಉತ್ತೊಂದು ಈ ಕರೆ ಇಂಚ ಆವೋಡು ಈ ತರ ಆವೋಡು ಒಂಜಿ ಎಂಕಲಿತ ವೇದಿಕೆ ಕುಲ್ಲು ತೂನಗನೆ ಎದುರು ತಿಕ್ಕಿನ ಒಂಜಿ ಗ್ರೀನರಿ ಒಂದೊಂಜಿ ಪೊರ್ಲೆ ಒಂಜಿ ಬೇತೆ ಉಂಡು ದಯಪಂಡಾಂಡ ಒಂಜಿ ಎಂಕಲೆಗ್ ಒಂಜಿ ಹಳ್ಳಿದ ಒಂಜಿ ಸೊಬಗುನೊಂದು ಕೋರ್ಪು ಅವೇ ಅತ್ ಕಮಲ ಪಂಡ ಒಂದು ಒಂಜಿ ಕ್ರೀಡೆ ಆದ್ ಒರಿದಿಜಿನಿ ಒಂದು ಇನಿ ರಾಜ್ಯತ್ ರಾಷ್ಟ್ರತ್ ಅಂತಾರಾಷ್ಟ್ರೀಯ ಮಟ್ಟ ಒಂದಕ್ಕಿತ್ತೆ ಮಾನ್ಯತೆ ದಯಪಂಡಾನಾಗ ಉನ್ನೇನು ಇತ್ತೆ ನೇರ ಪ್ರಸಾರ ಆಡ್ಕೋರ್ನಾಗ ಎತ್ತೋ ಜನ ಕಾಂಡೆ ಪತ್ತುಂಡ ಐತೆ ಸುರು ಆತಿಜಿ ಬಂದೆ ಎಂಕಲೆ ಕಾಲ್ ಬರ್ಪುಂಡು ಐಟುಡ್ ಒಕ್ಕ ರಾತ್ರಿ ಸನ ಎಂಕಲೆ ಜಪ್ಪರೆ ಒಂಜೆ ಒಂಚೂರು ಆಡಿಯೋ ಒಂಜಿ ಚೂರು ತತ್ತು ಬಂದಾನಾಗ ಕಾಲ್ ಮಂತು ಪನ್ಪೇರ್ ಪಂಡ ವೀಕ್ಷಕರು ದಿನ ದಿನ ಜಾಸ್ತಿ ಅವನ್ ಪೋತೆ ಅವೇ ಪ್ರಕಾರ ಎರುಕುಲ್ನ ಸಂಖ್ಯೆ ಅಲ್ಲ ದಯಪಂಡ ಯಜಮಾನ್ರೆ ಎರುಕುಲ ಯಜಮಾನ್ರಲ್ಲ ಜಾಸ್ತಿ ಅವನ್ ಯಾನ್ ಇತ್ತೆ ಎಕಡೆ ವರ ತೂನಾಗ ಒಂಜಿ ಅಜ್ಜೇರು ಪುಳ್ಳೆಲ್ಲ ತಗೊಂಬರ್ತದೆ ಎರುಕುಲ್ ಗಿಡಪ್ಪನ ಒಂಜಿ ಉಂದುಂಟು. ಸೊ ಒಂದು ದಾದಪ್ಪ ನಾನು ಒಂಜಿ ಮಾತ ಒಂಜಿ ಸಮಾಜದ ಬಾಂಧವ್ಯದ ಒಂಜಿ ಮಾತೆಲ್ಲ ಒಂಜಿ ಸೇರ್ಸವನ ಒಂಜಿ ಮಲ್ಲ ಒಂದು ಕ್ರೀಡೆ ದಯಪನಾಡ ಒಂದೇಟು ಜಾತಿ ಫಾದರ್ ಪನ್ಲೆ ಜಾತಿ ಮತ ಧರ್ಮ ಪೂರ ಬುಡ್ದು ಅವಲ ರಮನಾಥ್ ರಾಯ್ಕಲ್ನ ಈ ಒಂದೇಟು ಅವು ಓಲ ಐಜಿ ದಯಪನಾಡ ಆರು ವೇದಿಕೆ ಕುಲ್ಲ ನಗಲಂಚೆ ಮಾತೆರ್ಲ ಸಮಾಜ ಬಾಂಧವರು ನಮ್ಮ ಒಂಜಿ ಪನ್ಪಿನ ದೃಷ್ಟಿಡ ನಾಡತುನ್ ಪೋತಿನಾರು ಆರ್ನ ಪ್ರತಿ ಒಂಜಿ ಖಾಲಿ ಆರು ಕಮ್ಲಾನೆ ಆತು ಓ ಓ ಕಾರ್ಯಕಾರ ಜೈದೇರ ಐಟು ಪ್ರತಿ ಒಂಜಿ ಎತ್ತೆ ದಯಪಂಡ ಆರನ್ನ ಶಿಸ್ತು ಆರು ಆರು ಮನ್ಪುನ ಆ ಕಾರ್ಯಕ್ರಮ ಆರನ್ನ ಒಟ್ಟು ಕೈ ಜೋಡಿಸಿ ನಾನು ಪಿಯೂಸ್ ರಾಡ್ರಿಗಸ್ ಆರ್ನ ವಿಷಯ ಅಲ್ಲಿ ಇತ್ತು ಪನ್ಪೆ ಆರು ರಮನಾಥ್ ರಾಯನ ನಿಷ್ಠಾವಂತೆ ಒಂಜಿ ಕಾರ್ಯ ದಯಪಂಡ ಆರು ಕಮಲದ ಫಸ್ಟ್ ಎಂಗ್ಲ ಆಫೀಸ್ ಒಂಜಿ ಕಾರ್ಯಕ್ರಮ ಮನ್ಪುನ ಆತುತೆ ಆರು ಆ ಕಾರ್ಯಕ್ರಮ ಆರೆ ಹುಷಾರಿತ್ತಿಜಿ ಹೆಲ್ತ್ ಆತ ಸಮಯ ಇತ್ತಿಜಿ ಆಂಡ ಈ ಕಮಲದ ಮಿತ್ತ ಅಭಿಮಾನ ಪ್ರೀತಿ ಒಂದು ಆ ಕಾರ್ಯಕ್ರಮ ಬರ್ತಿತ್ತೆ ಐಟೆಡ್ ವಕ ಪ್ರಕಾಶ್ ಈ ರಡ್ಡು ಜನಕ್ಕಲ ರೈಕಲೆ ಒಂಜಿ ರಡ್ಡು ಶಕ್ತಿ ಲೆಕ್ಕ ಅಂಚಾದಿ ಯಾನ್ಲ ರೈಕಲೆ ಈರ್ನ ಕಮಲಾಗ 189 ಲಾಸ್ಟ್ ಇಯರ್ ಬತ್ತಿತ್ತನ್ ಪಂಡೇರು ಈ ಸಲ 200 ಕರೆ ಉಂಟು ಆಂಡ ಏತ ಕರೆಂಡಲ ಉಂಡುದೆ ಉಂದೇನು ಐನಾತ್ ಬೇಗ ಮುಗಿತುಂಡ ಅವು ಕುಡಂಜಿ ರೆಕಾರ್ಡ್ ಆದ್ ಪೋಪುಂಡು ಐಕೋಸ್ಕರ ಉಂದೇನು ಕಮಲ ಸಮಿತಿ ಬೈದಿನ ಮಾತೆ ಮಾತೆ ಲೆಡ್ಡಪ್ಪನ ಬಯಕದೆ ಎನ್ನ ರಡ್ಡು ಪಾತ್ರೆ ಮೇಲೆ ಧನ್ಯವಾದ. ಕಂಬಳ ಕೂಟಗ್ ಶುಭ ಹಾರೈಕೆ ಮಂತನಂಚಿನ ಶ್ರೀಯುತ ಲೀಲಾಕ್ಷ ಕರ್ಕೇರ ಮೇರೆಗೆ ಸೊಲ್ಮೆ ಸಂದೈತ ಮಂತೊಂದು ಇನ್ನಿತ ಇವನಿ ಕಂಬಳ ಕೂಟದ ಸಭಾವೇದಿಕೆ ನಮ್ಮೊಟ್ಟಿಗೆ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರಾದ ಶ್ರೀಯುತ ಭರತ್ ಮುಂಡೋಡಿ ಉಪಸ್ಥಿತಿ ಉಳ್ಳೇರಿ ಮೇರೆನ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಶ್ರೀಯುತ ಚಂದ್ರಪ್ರಕಾಶ್ ಶೆಟ್ಟಿ ತುಂಬೆಗೊತ್ತು ಮೇರೆ ಶ್ರೀಯುತ ಭರತ್ ಮುಂಡೋಡಿ ಮೇರೆಗೆ ಶಾಲದ ಮಾನಾದಿಗೆ ಸಂದಾಯ ಮನ್ಪುಡು ಪಂದು ವಿನಯಕ್ಕೆ ಮಂತೊಂದುಲ್ಲ. ಮೂಡಬಿದ್ರೆ ಮರಿಯಾಡಿ ದರ್ಖಾಸ್ ಮನೆ ಅಜಿತ್ ಸಾಹೇಬರ್ನ ನಾವರದಿಲ್ಲಿ ಭಾಗದವರು ಕಾರ್ಯಕ್ರಮದ ನನ್ನದೊಂಬಗು ಚಾವಡ್ ಬಿನ್ನೆರಾದ ಪಾಲ್ಪಡೆಯುವ ಕರ್ನಾಟಕ ಗೇರು ಅಭಿವೃದ್ಧಿ ನಿಗಮದ ಮಾಜಿ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಬಿ ಎಚ್ ಖಾದರ್ ಮೇರೆ ಶುಭ ಹಾರೈಕೆ ರಡ್ಡು ಪಾತೆರ ಪಾತೆರಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಸುಳ್ಯ ಬ್ಲಾಕ್ ಕಾಂಗ್ರೆಸ್ ಮಾಜಿ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಹಾಲಿ ಅಧ್ಯಕ್ಷರು ಶ್ರೀಯುತ ಪಿ ಸಿ ಜಯರಾಮ್ ವೇದಿಕೆ ಉಪಸ್ಥಿತಿ ಉಳ್ಳೇರು ಮೇರಿನ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಶ್ರೀಯುತ ಪದ್ಮಶೇಖರ್ ಜೈನ್ ಮೇರೆ ಪಿ ಸಿ ಜಯರಾಮ್ ಮೇರೆಗೆ ಶಾಲದ ಮಾನಾದಿಗೆ ಸಂದಾಯ ಮಂತೊಂದುಲ್ಲೇರು. ಗಣೇಶ್ ನಾರಾಯಣಾಚಾರ್ಯ ನಾವರದಿಲ್ಲಿ ಭಾಗದವರು ಕರೆಗಿದ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ ಕಂಬಳದ ಈ ಕಾರ್ಯಕ್ರಮಕ್ಕೂ ಬತ್ತಿನ ಸರ್ವ ಜನಕಲಿಗಿಲ ಜನ ಜನತ ಸೇವೆ Janardhana ಸೇವೆ ಪನ್ಪಿನಂಚಿನ ಈ ಕಾರ್ಯಕ್ರಮವನ್ನು ನಿರ್ಪೂರ್ಣ ಮಲ್ತಿನಂಚಿನ ನಮ್ಮ ಮಾನ್ಯ ಸಚಿವರಾಯನಂಚಿನ ರಮಾನಾಥ್ ರೈಕುಲೆ ವೇದಿಕೆ ಗಣ್ಯ ವ್ಯಕ್ತಿನಕುಲೆ ಕಂಬಳದ ಯಜಮಾನನಕುಲೆ ಕಂಬಳಗ ಬತ್ತಿನ ವೀಕ್ಷಕನಕುಲೆ ಇನಿ ಮಾತಾಗುಡಿಟ್ಲ ಕಂಬಳ ಪನ್ಪನ ಒಂಜಿ ಶಬ್ದದ ಕಂಬಳ ಆಪುಂಡು ಆಂಡ ಬಂಟ್ವಾಲ್ ಮೂಡೂರು ಪಡೂರು ಕಂಬಳ ಪನ್ನಂಡ ಜಾತ್ಯಾತೀತ ನಿಲುವಿಂದ ಒಂಜಿ ಕಂಬಳ ಪನ್ನದು ಇಡೀ ದೇಶಕ್ಕೆ ಗೊತ್ತಾಗ್ತದೆ. ಅಂಚಾದ ಉಪ್ಪುನಾಗ ಈ ಕಂಬಳಗ್ ಮಾತೇರ್ಲ ಬರ್ತದೆ ಸಹಾಯ ಸಹಕಾರ ಆ ತಾಳ್ಮೆ ಹೇಳಿ ಈ ಕಂಬಳನ್ನು ತೂವೊಂದುಲೇರು. ಸರ್ವೇ ಜನ ಸುಖಿನೋ ಭವಂತು ಪನ್ಪಿನಂಚಿನ ಈ ಕಾರ್ಯಕ್ರಮಡು ಬತ್ತಿನ ಮಾತಾ ಜನಕುಲೆಗ್ಲ ಮೂಡೂರು ಪಡೂರು ಕಂಬುದಾಕ ಸಮಿತಿದಾಕುಲ್ನ ಆಶೀರ್ವಾದ ಏಪಲ ಉಪ್ಪಾಡು ಬಂದು ಪಂಡದು రెండు ಪಾತ್ರೆಗೆ ಅವಕಾಶ ಕೊರಿನ ನಿಗಲೆ ಮಾತೆರೆಗೆಲ ವಂದಿಸಾದು ಜೈ ಕಂಬಳ. ಸುರೇಶ್ ಕೃಷ್ಣಯಾಚಾರ್ಯನ ನಾವರದಿಲ್ಲಿ ವಿಭಾಗದ ಹಿರಿಯರ ನೆಂಚಿನ ಶ್ರೀಯುತ ಬಿ ಎಚ್ ಖಾದರ್ ಮೇರೆಗೆ ಸೊಲ್ಮೆ ಸಂದೈತ ಮತ್ತೊಂದು ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಪುನಂಚಿನ ಹಿರಿಯರ ನೆಂಚಿನ ಸನ್ಮಾನ್ಯ ನಿತ್ಯಾನಂದ ಮುಂಡೋಡಿ ಮೇರೆ ಕಂಬಳ ಕೂಟಗು ಶುಭ ಹಾರೈಕೆ ಎರಡು ಪಾತ್ರ ಪಾತ್ರಗಳು ಬಂದು ವಿನಯಕ್ಕೆ ಮಂತೊಂದಲ್ಲ. ಅನಾರ್ ಪಟ್ರಮೆ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆಚಾರ್ಯನ ನಾವರದಿಲ್ಲಿ ವಿಭಾಗದಲ್ಲೂ ಕರಗಿದ ಅನಾರ್ ಪಟ್ರಮೆ ಅಣ್ಣ ನಾವರದಿಲ್ಲಿ ವಿಭಾಗದಾಗಲಿ ಕರಗಿದ ಪಡೋರು ಇದ್ದೇನೆ. ಈ ಒಂದು ಕೋಡೂರು ಕಂಬಳ ನಾನು ನಿರಂತರವಾಗಿ ಇದೇನು ಪ್ರಾರಂಭವಾಗಿದೆ ಅಂದಿನಿಂದ ಇದರಲ್ಲಿ ಭಾಗವಹಿಸಿರತಕ್ಕಂಥ ವ್ಯಕ್ತಿ ನಾನಾಗಿದ್ದೇನೆ. ಯಾಕೆಂತೇಳಿದರೆ ಈ ಕಂಬಳವನ್ನು ನಮ್ಮ ನಮ್ಮ ಮುಖಂಡರಾಗಿರತಕ್ಕಂಥ ಇವತ್ತು ಸದಾ ಜನರೊಂದಿಗೆ ಇರತಕ್ಕಂಥ ಜನರನ್ನು ಸೇವೆಯನ್ನು ಮಾಡತಕ್ಕಂಥ ಜನರಿಗೆ ಏನು ಸಮಸ್ಯೆಗಳಿದೆ ಅದನ್ನು ಸರಿ ಮಾಡಿಕೊಡತಕ್ಕಂಥ ನಮ್ಮೆಲ್ಲರ ನಾಯಕರಾಗಿರತಕ್ಕಂಥ ರಮಾನಾಥ್ ರೈಯವರು ಇದನ್ನು ನಡೆಸಿಕೊಂಡು ಬರತಕ್ಕಂಥ ಈ ಸಂದರ್ಭದಲ್ಲಿ ಈ ಜೋಡುಕರೆ ಪಡೂರು ಮುಡೂರು ಜೋಡುಕರೆ ಕಂಬಳಕ್ಕೆ ನಾನು ಸದಾ ಬರ್ತಾ ಇರ್ತೇನೆ. ಇದು ನೋಡ್ಲಿಕ್ಕೂ ಕೂಡ ಜನ ವರ್ಷಕ್ಕೆ ವರ್ಷ ಜಾಸ್ತಿ ಆಗತಕ್ಕಂಥ ವ್ಯವಸ್ಥೆಗಳು ಇವತ್ತು ಕೋಣಗಳು ಕೂಡ ಜಾಸ್ತಿ ಆಗತಕ್ಕಂಥ ವ್ಯವಸ್ಥೆಗಳಾಗಿರ್ತಕ್ಕಂಥ ವ್ಯವಸ್ಥೆ ಹೇಳಿದ್ರೆ ಇದು ಮುಡೂರು ಪಡೂರು ಕಂಬಳ ಅಂತ ಹೇಳಿದ್ರೆ ಅದು ಬಹಳ ವ್ಯವಸ್ಥಿತವಾಗಿ ನಡೀತದೆ ಅಂತ ಹೇಳತಕ್ಕಂಥ ಭಾವನೆ ಎಲ್ಲರ ಭಾವನೆಯಲ್ಲಿ ಇರುವುದರಿಂದ ಈ ಒಂದು ಕಂಬಳ ಇಲ್ಲಿ ಯಶಸ್ವಿಯಾಗಿ ನಡೀತದೆ, ನಡೀಲಿ ಅಂತ ಹೇಳತಕ್ಕಂಥ ಒಂದು ಶುಭ ಹಾರೈಕೆಯೊಂದಿಗೆ ನನ್ನ ಮಾತನ್ನು ನಿಲ್ಲಿಸಿದ್ದೇನೆ. ಜೈ ಜೈ ಕನ್ನಡ. ಶ್ರೀಯುತ ನಿತ್ಯಾನಂದ ಮುಂಡೋಡಿ ಮೇರ್ನ ಶುಭ ಹಾರೈಕೆದ ಪಾತೆರಗು ಸೊಲ್ಮೆ ಸಂದೈತ ಮಂತೊಂದು ಇನ್ನಿತ ಈ ಒಂಜಿ ಕಂಬಳಕೂಟದ ಸಭಾ ವೇದಿಕೆಡೆ ಸುಳ್ಯ ಬ್ಲಾಕ್ ಕಾಂಗ್ರೆಸ್ ಪ್ರಚಾರ ಸಮಿತಿ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಸದಾನಂದ ಮಾವಾಜಿ ಮೇರೆ ಉಪಸ್ಥಿತಿ ಉಳ್ಳೇರು ಮೇರೆನೆ ಆತ್ಮೀಯವಾದ ಸ್ವಾಗತ ಮಂತೊಂದಲ್ಲ. ಕಾರ್ಯಕ್ರಮದ ನನದೊಮ್ಮಗು ಲೇಸಡು ಬಿನ್ನೆರಾದ ಪಾಲ್ಪಡೆಯೊಂದಿಪ್ಪುನಂಚಿನ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಶ್ರೀಯುತ ಶಶಿಧರ್ ಹೆಗ್ಗಡ್ರೆ ಶುಭ ಹಾರೈಕೆದ ಎರಡು ಪಾತೆರ ಪಾತೆರಡು ಪಂದು ಬಿನ್ನೈಕೆ ಮಂತೊಂದಲ್ಲ. ಸ್ಥಳೀಯವಾಯಿನ ಗ್ರಾಮದ ದೈವ ದೇವರಿಗೆ ಸಾಷ್ಟಾಂಗ ವಂದನೆ ಮಲ್ತೊಂದು ಇನಿ ಮುಡೂರು ಪಡೂರು ಜೋಡುಕರೆ ಕಂಬಳ 13ನೇ ವರ್ಷದ ಕಾರ್ಯಕ್ರಮ. ಉಡುಪಿ ನಮ್ಮ ಮಾಜಿ ಜಿಲ್ಲಾ ಉಸ್ತುವಾರಿ ಸಚಿವರಾಯನಂಚಿನ ನಾಯಕರಾಯನಂಚಿನ ರಮನಾಥ್ ರೈನ ನೇತೃತ್ವಡು ಪಿಯೂಷ್ ಎಲ್ ರಾಡ್ರಿಗಸ್ ಮೇರೆ ಅಧ್ಯಕ್ಷರಾದಿತ್ತದು ಪದ್ಮಶೇಖರ್ ಜೈನ್, ಚಂದ್ರಪ್ರಕಾಶ್ ಶೆಟ್ಟಿ ತುಂಬೆ, ರಾಜೀವ್ ಶೆಟ್ಟಿ ಎಡ್ತೂರು, ಫ್ರಾಂಕ್ ಬೇಬಿ ಕುಂದರ್, ಸುದೀಪ್ ಕುಮಾರ್ ಶೆಟ್ಟಿ, ಮೈಲಪ್ ಸಾಲಿಯನ್, ಸುದರ್ಶನ್ ಜೈನ್, MS Mohammed, Anil Menezes ಮುಕಲ್ಲ ಸರ್ವ ಸದಸ್ಯರನ್ನ ಪದಾಧಿಕಾರಿಗಳ ನೇತೃತ್ವಡು ಕರಿನ 13 ವರ್ಷೋಡು ಈ ಪರಿಸರಡು ಬಂಟ್ವಾಳ ಕಂಬಳ ಪಂಡ ಜಿಲ್ಲೆಗೆ ಒಂಜಿ ಮಾದರಿಯಾದ ಕಂಬಳ ಅದು ಮೂಡ್ದು ಬೈದಂಡು. ನಮ್ಮ ರಮನಾಥ್ ರೈಕ್ಲ ನೇತೃತ್ವಡು ನಮ್ಮ ಜಿಲ್ಲೆಗೆ ಸಂಸ್ಕೃತಿ ಬೊಕ್ಕ ನಮ್ಮ ಜಿಲ್ಲೆಯ ಹಿರಿಯರ್ನ ಪರಂಪರೆದ ಮೂಲಕ ಮಸ್ತ್ ಕಾರ್ಯಕ್ರಮಲು ನಡತೊಂದುಂಡು. ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಉಪ್ಪು ಅವಲ ಮಸ್ತ್ ವರ್ಷದಿಂಚಿ ಬಾರಿ ಎಡ್ಡೆ ರೀತಿಡು ನಡತೊಂದುಂಡು. ಐಕ್ ಪೂರಕವಾದ ಯಾನ್ ಇತ ನಮ್ಮ ಉಮೇಶ್ ಶೆಟ್ಟಿಡ ಪಾತೆರ್ನಾಗ ಆರು ಪಂಡೇರು ಕರಿನ 9 ವರ್ಷದ ದುಂಬು ನಮ್ಮ ಕಂಬ್ಳಗ್ ಒಂಜಿ ರೀತಿದ ಸಮಸ್ಯೆ ಬತ್ತುಂಡು, ಕಾನೂನು ರೀತಿಯ ಸಮಸ್ಯೆ ಬತ್ತುಂಡು. 7 ವರ್ಷೋಡ್ಲ ಸಮಸ್ಯೆ ಅವ ನಿರಂತರವಾದ ಉಪ್ಪುನ ಸಂದರ್ಭಡು ಒಂಜಿ ವರ್ಷ ಕಂಬ್ಳನೆ ಉಂತಿನ ಸಂದರ್ಭಡು ನಮ್ಮ ಜಿಲ್ಲೆದ ನಾಯಕರಾಯನ ರಮನಾಥ್ ರೈನ ನೇತೃತ್ವಡು ಕಂಬ್ಳದ ಏನು ಕಾನೂನುಬದ್ಧವಾದ ಹೋರಾಟ ಮಲ್ಪುನಂಚಿನ ಒಂಜಿ ಸಂಘಟನೆ 6 ಮಲ್ತೇರು. ಐಕ್ ಇನಿ ಈ ಕಂಬ್ಳ ಒರಿಯೋರಂದ ರಮನಾಥ್ ರೈ ಎಂಚಿನ ಆ ಸಂದರ್ಭಡು ಸಂಘಟನೆ ಮಲ್ತೇರ ಆ ಮೂಲಕ ಸರಕಾರ ಒಪ್ಪು ಕಾನೂನು ಒಪ್ಪು ಐಕ್ ಪೂರಕವಾದ 6 ಕಾನೂನುಬದ್ಧ ಹೋರಾಟ ಮಲ್ತಿ ನೀಡಿದ ಹತ್ರ ಇನಿ ಕಂಬ್ಳ ಒರಿದುಂಡು. ಖಂಡಿತವಾದ್ಲ ಅರೆಗೆ ಯಾನ್ ಕಂಬ್ಳ ಅಭಿಮಾನಿನ ಪರವಾದ ಯಾನ್ ಅಭಿನಂದನೆ ಕೊರೊಂದುಲ್ಲೆ. ಅದೇ ರೀತಿ ಕಂಬ್ಳ ಪಂಡ ನಮ್ಮ ನಮ್ಮ ಜಿಲ್ಲೆ ವಿಶೇಷವಾದ ನಮ್ಮ ಜಿಲ್ಲೆ ಕೃಷಿ ಪ್ರಧಾನವಾಯಿನಂಚಿನ ಜಿಲ್ಲೆ. ನಮ್ಮ ಹಿರಿಯರ್ ನಕಲು ಇತ್ತೆ ನಮ್ಮ ಕರ್ಕೇರು ಪಂಡೇರು ದಯಪನ್ನಾಗ ಅರ್ನ ಟಿ ವಿ ಚಾನಲ್ಡ್ ಒಂದು ಲೈವ್ ಒಂದುಂಡು. ಇಂಚಿನ ಕಾರ್ಯಕ್ರಮ ನಮ್ಮ ಪ್ರಸ್ತುತ ನಮ್ಮ ಜನಕ್ಲೆಗ್ ನಮ್ಮ ಹಿರಿಯರ್ನ ಸಂಸ್ಕೃತಿ ಬೊಕ್ಕ ಪರಂಪರೆದ ಕಾರ್ಯಕ್ರಮ ಖಂಡಿತವಾದ ತೆರಿಪವನಂಚಿನ ಅವಕಾಶ ನಮಕುಂಡು. ಅಂಚಿನ ಕೆಲಸನು ರಮನಾಥ್ ರೈಕ್ ಮುಖ ಅರ್ನ ತಂಡದಕ್ಕಲು ಮಲ್ತೊಂದುಲ್ಲೇರು. ನಿಜವಾದ್ಲ ನಮ್ಮ ಜಿಲ್ಲೆದ ಬೇರೆ ಬೇರೆ ಕಡೆ ಹಿಡ್ದು ಈ ಕಂಬಳಗು ಮಸ್ತ್ ಜನ ಕಮಲ ಅಭಿಮಾನಿಗಳು ಕಂಬಳದ ಯಜಮಾನರು ಮಸ್ತ್ ಎಡ್ಡೆ ರೀತಿಯ ಈ ಕಾರ್ಯಕ್ರಮವನ್ನು ಮಸ್ತ್ ಸಂತೋಷೋಡು ಎಂಕು ಪೂರ ಭಾಗವಹಿಸೊಂದಿಲ್ಲ. ಈ ಕಾರ್ಯಕ್ರಮ ನನ್ನ ದುಂಬಗ್ಲ ಎಡ್ಡೆ ರೀತಿಯಲ್ಲಿ ನಿರಂತರವಾದ ನಡಪಾಡಂದು ಕೇಂದು ಎನ್ನ ರಡ್ಡು ಪಾತ್ರ ಮುಗಿಪೆ. ನಮಸ್ಕಾರ. ಬಿನ್ನೆರಾದ ಪಾಲ್ಪಡೆ ಒಂದು ಬಾರಿ ಪೊರುಲೋಡಿ ನಂಗೆ ಶುಭ ಹಾರೈಕೆ ಮಂತನಂಚಿನ ಶ್ರೀಯುತ ಶಶಿಧರ್ ಹೆಗಡ್ರಿಗೆ ಸೊಲ್ಮೆ ಸಂದೈತ ಮಂತೊಂದು ಕಾರ್ಯಕ್ರಮದ ಈ ಒಂದು ಚಾವಡಿರು ಬಿನ್ನೆರಾದ ನಮ್ಮೊಟ್ಟಿಗೆ ಪಾಲ್ಪಡೆ ಒಂದುಲ್ಲೇರು ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಎರ್ಲೆನ ಯಜಮಾನ್ರು ನಾಯರ್ದ ಮಲ್ಲ ವಿಭಾಗಡು ಬಲ್ಲದ ಎಲ್ಯ ಬೊಕ್ಕ ಮಲ್ಲ ವಿಭಾಗಡು ಕರಿನ ಕೆಲವೇ ವರ್ಷದಿಂಚಿ ಎರು ಕಟ್ಟಿದೆ ಬಾರ್ಯಾತ್ ಬಹುಮಾನನು ಪಡೆಯೊಂದು ಅತಿ ಕಿರಿಯ ಅವಧಿಡು ಕಂಬಳ ಕ್ಷೇತ್ರಡು ಬಾರ್ಯಾತ್ ಪುಗರ್ತೆ ಪಡೆಯಿನಂಚಿನ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯಿನಂಚಿನ ನಮ್ಮ ಮಾತೆರಲ ಪ್ರೀತಿದ ಶ್ರೀಯುತ ಉಮೇಶ್ ಶೆಟ್ಟಿ ಮಾಣಿ ಸಾಗು ಹೊಸಮನೆ ಮೇರು ಬಿನ್ನರಾದ ರಡ್ಡು ಪಾತೆರ ಪಾತೆರಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ. ಎಂಕಲ್ನ ಹಿರಿಯರಾಯಿನ ಮಾರ್ಗದರ್ಶಿರಾಯಿನಂಚಿನ ಮಲ್ಲ ಗುರಿಕಾರಿ ಆಯಿನಂಚಿನ ಈ ಕಂಬಳದ ಮಾಜಿ ಸಚಿವರು ರಮನಾಥ ರೈಕ್ಲೆಗ್ ಹಲೋ ಸುರೂಕಾದ ಸೊಲ್ಮೇಲಿನ ಸಂದ ಒಂದು ಚಾನ್ಸ್ ಆಗಲಿ ಬರ್ತಾರೆ ಅಂಚನೆ ಆರ್ನ ಬೆರಿತ ಗುರಿಕಾರಿ ನಮ್ಮ ಪಿಯೂಷ್ ಎಲ್ ರೋಡ್ರಿಗಸರು ಅರೆಗಲ ಎನ್ನ ಹೃದಯಶ್ವತಿ ನಮ್ಮನಲ್ಲಿ ಕೊರೊಂದು ವೇದಿಗಳಿಗಿತ್ತನ ಮಾತಾ ಗಣ್ಯ ವ್ಯಕ್ತಿಲಿಗಿಲ್ಲ ಮಾತಾ ಕಂಬಿಲಾಭಿಮಾನಿಲಿಗಿಲ್ಲ ಎನ್ನ ಮೋಕೆದ ಸೊಲ್ಮೇಲೇನು ಕೊರೊಂದು ಯಾನ್ ಖಾಲಿ ಒಂಜಿ ರಡ್ಡು ಪಾತೆರ ಪನೊಂದು ಇಚ್ಛೆ ಪಡೊಂದುಲ್ಲೆ ಬಂದುಲೆ. ನಮ್ಮ ಈ ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಜಿಲ್ಲೆದ ನಮ್ಮ ಬಾರಿ ಮಲ್ಲ ಭಾಗ್ಯವಂತಿರೋದು ಪನೋಡ ದಾಯಂದು ಪಂಡ ನಂಗೆ ವರ್ಷ ಇಡೀ ಆಚರಣೆಗೆ ಬೇತೆ ಬೇತೆ ಟೈಮ್ ಉಡ್ಲ ಪ್ರತಿಯೊಂಜಿಲ ಪ್ರತಿಯೊಂಜಿ ಜಾತಿ ದಾಖಲೆಗಿಲ್ಲ ಧರ್ಮ ದಾಖಲೆಗಿಲ್ಲ ಭಾರಿ ಒಂಜಿ ಅನ್ಯೋನ್ಯಡು ಬೆರೆತದು ದಾಲಾ ಒಂಜಿ ಭೇದ ಭಾವ ಇಜ್ಜಂದೆ ಉಪ್ಪುನಂಚಿನ ಒಂಜೇ ಒಂಜಿ ಕೂಟ ವಂಡ ಈ ಕಂಬಳದ ಕೂಟ ನೆಟ್ಟು ಎಲ್ಲಿ ಹಿಡ್ದು ನಾಯರ್ದ ಎಲ್ಲಿಯ ವಿಭಾಗನ ತೀರೆ ಪೋಣಂದಂಡ ಬಂದುಲೆ ನಮಾಕ್ಲಿಗೆ ಭಾರಿ ಮಲ್ಲ ಸೊಲ್ಮೇಲೇನು ಸಂದ ಹೊಡೀನಿ ದಾಯಪಂಡ ಇನಿ ಕಂಬಳದ ಕೂಟಡು 4-5 ಜೊತೆ ಕನಪಲ ಇರಲುಪ್ಪ 7-8 ಜೊತೆ ಅಡ್ಡಪಲ ಇದೆ ಉಲ್ಲ 25 ಜೊತೆ ಮುಟ್ಟ ಬಲ್ಲದ ಮಲ್ಲ ಉಲ್ಲ 10-40 ಜೊತೆ ನಾಯರದ ಮಲ್ಲ ಉಲ್ಲ ಅಂಚನೆ ಬಲ್ಲದ ಎಲ್ಯ ಈತ್ ಎರ್ಲಿನ ನಮ ಈತ್ ಮುಟ್ಟ ಕನವಡೊಂದಾಂಡ ನೆಕ್ಕು ಸುರುತ ಕಾರಣ ನಮ್ಮ ನಾಯರದ ಎಲ್ಯಗಳು ನಮ್ಮ ಖಂಡಿತವಾದಲ ನಾಯರದ ಎಲ್ಲಿ ಇರಲಿ ಕಡೆಗಣಿಸಾರ ಬಲ್ಲಿ ಅಕ್ಲೆಗ್ ಭಾರಿ ಪ್ರಾಮುಖ್ಯತೆ ಕೊರಡು ಯಾನ ಕಂಬಳದ ಯಜಮಾನಿಯಾದ ಕೆರಳಿನ ಯಜಮಾನಿಯಾದ ಕಂಬಳ ಕೂಡೋಡು ಭಾಗವಹಿಸಿ ನೋಡಿದ ಆವರ ಯಾನ್ ಜಿಲ್ಲಾ ಸಮಿತಿಗಳ ಇಂದೇನು ಒಂಜಿ ಬಾರಿ ಒಂಜಿ ಎನ್ನ ಅನಿಸಿಕೆಲ ಎನ್ನ ಒಂಜಿ ರಿಕ್ವೆಸ್ಟ್ ಅಂತ ಪನ್ನೊಂದುಲ್ಲೆ ನಮ್ಮ ಕೊರಡು ನೆಕ್ಕು ಇನ್ನೇನು ಈ ಪಾತೆರ ಏನ ದಾಯ ಪನ್ಪೆ ಅಂದ ಪಂಡ ಬಂದುಲೆ ಇನಿ ನಾಯರ್ದ ಎಲ್ಲಿಯಕುಲು ಒಂಜಿ ಕಾಂಡೆ ಲಕ್ಕದು ಪುಲ್ಯ ಕಾಂಡೆ ಲಕ್ಕದು ಅಗಲು ಬರೋಡು ಐಟ್ ಫೈನಲ್ ಬರ್ಪುಣ ಎಲ್ಲುತ್ತನ ಮಧ್ಯ ಮನದ್ದಾನಿ 24 ಗಂಟೆ ಆಪುಂಡು 48 ಗಂಟೆ ಆಪುಂಡು ಪೋನಾಗ ನೆಟ್ ಯಾನು ಒಂಜಿ ವಿಷಯ ಇಂಜಿನ ಪನ್ಪೆ ಅಂದ್ ಪಂಡ ಅಕಲೆಗಲ ಒಂಜಿ ಆಸೆಯನ್ನು ಪನ್ಪುಣ ಉಪ್ಪುಂಡು ಮೆಡ್ಲು ಬತ್ತಿಜಿನ್ಲ ಎಂಕಲ್ ಒಂಜಿ ಪುದಾರ ಪನೋಡು ಒಂಜಿ ಮೈಕೋಡು ಎಂಗಲ ಪುದಾರ ಲೆತ್ತು ಪನೋಡು ಆ ಒಂಜಿ ಆಸೆಗ್ ಜಿಲ್ಲಾ ಕಮಿಟಿ ಬಾರಿ ಒಂಜಿ ಸಮ್ಮತ ಕೊರ್ದು ನೇನು ಒಂಜಿ ಈ ಬೆಳವಣಿಗೆ ನೋಡ್ಬೋದು ಬೊಕ್ಕೊಂಜಿ ವಿಷಯ ಪಂಡ ವರ್ಷಲ ನಡಪು ನಂಚಿನ ಹಲೋ ಎನ್ನ ಒಂಜಿ ಅನಿಸಿಕೆನ ಪನೊಂದುಲ್ಲೆ ಕಂಬಳದ ಸಮಿತಿ ದಾಯ ಪಂಡ ಬಲ್ ನಾಯರ್ದ ಇಲ್ಲಿಯದಕುಲು ಅಕ್ಲೆಗ್ ಒಂಜಿ ಒಂಜಿ ವರ್ಷ ನಡಪುನ ಒಂಜಿ ಎರಡು ಮೀಟಿಂಗ್ ಒಪ್ಪುಡು ಕಂಬಳದ ಎಂಕಲ್ನ ಆ ಕಂಬಳದ ಮೀಟಿಂಗ್ ಇತ್ತೀಚೆಗೆ ಕುಡ್ಲದ ಓಷನ್ ಪರ್ಲ್ ಅಂಚ ಮಲಮಲ್ಲ ಹೋಟೆಲ್ ದಿಯರ ಸುರುಮಂದಿರು ದಾಯಪಂಡ ನಾಯರ್ದ ಎಲ್ಲಿಯಕುಲು ಒಂಜಿ ಕಾಂಡೆ ಲಕದು ಆಕಲ್ನ ಕಂಡ ಬೆನ್ನಿ ಮಂತೊಂದು ಈ ಕಂಜಿಲೇನು ತೂವೊಂದು ಅಕಲು ವಾ ದುಡ್ಡದ ಆಕಾಂಕ್ಷೆಗಳನ್ನು ಮನ್ಪುನತ್ತು ಅಕಲು ಎರ್ಲಿನ ಒಂಜಿ ಪ್ರೀತಿನ ಮನ್ಪುನು ಅಂಚನೆ ಎರ್ಲಿನ ಕಂಬಳದ ಕೂಟೋಡು ಆಗು ಹೋಗು ಎಂಚಿನುಂಡು ಅವಲ ಎಂಕಲ ದುಂಬೊಡ್ದಿಂಚಿ ಈತು ವರ್ಷದಿಂಚಿ ಬೆದ್ರದ ಸಮಾಜ ಮಂದಿರ ನಡತೊಂಚಿನ ಮೀಟಿಂಗ್ 400-500 ಜನ ಕಂಬಳದ ಕಟ್ಟುನಕಲು ಅಭಿಮಾನಿಗಳು ಬತ್ತು ಸೇರೊಂದಿತ್ತೇರು ಇನಿತ ದಿನಟ್ಟು ಒಂಜಿ ಎಲ್ಲೇ ಬೇಜಾರದ ಸಂಗತಿ ಎಂಚಿನ ಪಂಡ ಮಲಮಲ್ಲ ಪೇಂಟೆಡ್ ಮಲಮಲ್ಲ ಹೋಟೆಲ್ ದೀದು ಅಕ್ಲೆಗ್ ಮೂಲು ಎರ್ಲೇನು ಎರ್ಲೇನ ಚಾಕಿರಿ ಮಂತದು ಬತ್ತದು ಮಧ್ಯಾಹ್ನ ಒಂಜಿ ಒಂಜಿ ಕೂಟೋಡು ಸೇರ್ದು ಪಿರ ಬಯ್ಯನಾಗಬಹುದು ಅವೇ ಎರ್ಲೇನ ಚಾಕಿರಿ ಮನ್ಪುನಂಚಿನ ಒಂಜಿ ಸಮಯ ತಿಕ್ಕೊಂದು ನಿತ್ತಲು ಇದ ಮುಟ್ಟ ಒಂಜಿ ವರ್ಷೋಡು ದುಂಬು ಮುಟ್ಟ ಇನಿ ಅಂಚಿನ ಅಡೆ ಬರ್ಪುನಂಚಿನ ಭಾಗ್ಯನೇ ಅಕ್ಲೆಗ್ ಇಜ್ಜಿಂದ ಪನೋಡು ದಯಪಂಡ ಬಂದುಲೆ ಕಂಬಳ ನಮ್ಮ ಜಿಲ್ಲಾ ಕಮಿಟಿದು ಇನಿ ಎಂಚಿನ ಪ್ರಾಬ್ಲಮ್ ಬೈದು ಪಂಡ ಒಂಜಿ ಕಂಬಳ ಒಂಜೇ ಕೋಡಿಡು ಆತ ಪೊರ್ಲೋಡು ನಡತೊಂದಿತ್ತಲ ಕಂಬಳೋಡು ಇನಿ ಘರ್ಷಣೆಗೆ ಎಲ್ಲಿಯ ಘರ್ಷಣೆ ಬಜಿ ಎಲ್ಲಿಯ ವಿಷಯ ಹೊಡೆದು ಸ್ಟಾರ್ಟ್ ಆತ ನಾವು ಇನಿ ಬಾರಿ ಮಲ್ಲ ವಿಷಯ ಮುಟ್ಟ ಹೋತುಂಡು ನೆಕ್ಕಿ ಜವಾಬ್ದಾರಿ ಇಲ್ಲ ಕಂಬಳ ಸಮಿತಿನ ಏನು ಪಣೊಂದುಲ್ಲೆ ದಾಯ ಆತನ ಪಂಡ ನೇನು ಸುರುಟ್ಟೆ ಹಾಕಲೊಂಜಿ ಕ್ಲೀನ್ ಅದು ಸರಿಯಾದ ಕುಲುದು ಸಮಿತಿದಗಲು ಒಟ್ಟಾದ ಕುಲುದು ನೇನು ಪ್ರಾಬ್ಲಮ್ ಸಾಲ್ವ್ ಮಂತುಳಿ ನೇನು ಇದ ಮುಟ್ಟ ನಾಲು ಊರಿಗೂ ತೆರಿಪುಲೆಕಂದು ಆತೊಂದು ಬಾರಿ ಎಲ್ಲೆಡೆ ಪೋತು ಅಂಚಿನವು ಇನ್ನು ಘರ್ಷಣೆ ಎಂಚಿನ ಆತನ ಪಂಡ ದಾದ ಒಂಜಿ ದೇವೇರಾತ್ರೆಗ್ ಎಡ್ಡೆ ಒಂದು ಕೊರ್ದು ನೀನು ಪೊರ್ಲುಡು ಮಂತೊಂದು ಬಂದುಲೆ ಕಂಬಳ ಬಂಡ ಮಾತೆರ ನಮ್ಮ ಸೇರ್ದು ಒಂಜಿ ಪ್ರೀತಿಡು ಮೋಕೆಡು ಉಪ್ಪುನಂಚಿನಂದು ವ್ಯವಸ್ಥೆಡು ಉಪ್ಪುನಂಚಿನವು ಐದಾವರ ನೀನು ಬಾರಿ ಪೊರ್ಲುಡು 24 ಗಂಟೆ ಮುಗಿತದೆ 24 ಗಂಟೆ ಬೋಡು ಐದು ಬೇಗ ಮುಗಿಪೋರ್ಚಿ ದಯವಂಡ ಕಂಬುಲಡೆ ಒಂಜಿ ಪಗೇಲು ರಾತ್ರಿದ ಒಂಜಿ ಪೊರ್ಲೇ ಬೇತೈ ಆ ಪೊರ್ಲುಗು ಬೊಕ್ಕೊಂಜಿ ಅಂಜಿ ಆ ಪೊರ್ಲುದ ಬೊಟ್ಟ ದೀಪಣಿಗೆ ಬನಂದುಲ್ಲ ನಮ್ಮ ತೀರ್ಪುಗಾರರು ವೀಕ್ಷಣೆ ವಿವರಣೆಗಾರರು ಐಕ್ ಎನ್ನ ಬಾರಿ ಮಲ್ಲ ಫ್ಯಾನ್ ಆರು ನಮ್ಮ ಎಡ್ತೂರು ರಾಜೀವಣ್ಣಿ ಕತ್ತಲೆದ ಕಂಬಳದ ಕೂಟಡು ಬತ್ತಿನ ಜನಕ್ಕಳಿಗಾವಡು ಎರುತ್ತಕ್ಕಳಿಗಾವಡು ಬಿನ್ನೇರೆಗಾವಡು ಬಾರಿ ಪೊರ್ಲುದ ಒಂಜಿ ಆರನ ಒಂಜಿ ಹಾಸ್ಯ ಪ್ರಧಾನವಾಗಿ ನಂಚಿನ ಏರೆಗೆಲ ಒಂಜಿ ಪೇನೆ ಮನ್ಪಂದ ನಂಚಿನ ಮಾತೆರೆಗೆಲ ಒಂಜಿ ಖುಷಿ ಪಡೆವು ನಂಚಿನ ನಿದ್ರೆ ಬರಂದುಲೆಕ ಮನ್ಪಣಂಚಿನ ವೀಕ್ಷಣೆ ವಿವರಣೆಗಾರ ನಮ್ಮ ಎಡ್ತೂರು ರಾಜೀವಣ್ಣಿ ಅರೆಗೆ ಒಂಜಿ ಭಾರಿ ಆತ ಪುದರೆಗಾರಂತೇರು ಅಂತಾರಾಷ್ಟ್ರೀಯ ಮಟ್ಟವು ಪೋಯಿ ನಂಚಿನ ಈ ಒಂಜಿ ಕಾಂತಾರ ಸಿನಿಮಾಡು ನಟನೆ ಮಂತದು ಆರು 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 ನೈಟ್ ಮಲ್ಲ ನಟನೆ ಉಂಡು ಐಕ್ಯಲ ಅರೆ ಒಂಜಿ ಪ್ರೀತಿದ ಸೊಲ್ಮೆ ಸಂದ ಉಂದುಲ್ಲ ಎಂಕಲ್ನ ರಾಜವಣ್ಣಾಗ ನಮ್ಮ ಕಂಬಳ ಕೂಡ ಸಮಯ ಪ್ರವಾದ ಮಾತಿರಲ್ಲ ಕಂಬಳದ ಅಭಿಮಾನಿಗಳು ಕಂಬಳ ಕೂಡ ಭಾಗವಹಿಸ ಇನ್ನಗಳು ಅರೆ ಒಂಜಿ ಒಂಜಿ ತಾಟಿ ಬೊಟ್ಟದ ಒಂಜಿ ನಿಕಲ್ನ ಒಂಜಿ ಪ್ರೋತ್ಸಾಹನ ಕೊರೊಡೊಂದು ಕೇನೊಂದುಲ್ಲ ವಿಭಾಗದ ಚಾನ್ಸರ್ ಎಂಕು ದಾಲ ತಾಟಿದ ಸ್ವರ ಕೇಂದ್ರಜಿ ಪಿರೋರನ್ನಿಗೆ ಸಣ್ಣವಲ್ಲ ಒಂಜಿ ತಾಟಿ ಬೊಟ್ಟದು ಮಾತೇರ್ಲಾಗ್ಲಿ ಹೊರೆಂಜಿ ಸೊಲ್ಮೆ ಅರೇನು ಅರೇನು ಪ್ರೋತ್ಸಾಹ ಕೊರಲೆ ನಿಕಲು ನಮ್ಮ ಪ್ರೋತ್ಸಾಹನೇ ಅರೆಗು ದುಂಬು ನಮ್ಮ ನನ್ನ ಖುಷಿ ಪಡವನಂಚಿನ ಪ್ರೋತ್ಸಾಹ ತಿಕ್ಕೊಂಡು ಬಂದುಲೆ ಯಾನು ಎನ್ನ ಪಾತೇಳು ಎಲ್ಲಿಯದಲ್ಲ ಬೇಸರಲ್ಲ ಬರ್ತದುಪ್ಪು ದಯದೀದು ಏರಿಗಲಿ ಬೇಸರ ಆವಡು ಮನ್ಪುಣ ಎಂಟು ಮಾತೆರೆಗೆಲ್ಲ ತೆರಿಯಾಡು ನಂಬಲ ಕೂಟ ಬಾರಿ ಪೊರ್ಲುಡು ಆವಡು ಇಂದು ಈ ಬೇಸ ಈ ಬೇಜಾರು ಎಂಕುಪ್ಪಣೆತ್ತು ಕಂಬಳ ಕೊಡದ ಮಸ್ತ್ ಜನಕ್ಕೆ ಬೇಜಾರುಂಡು ಇಂದೇನು ಯಾನು ಮಾತೆರೆಗೆಲ್ಲ ಒಂಜಿ ತೆರಿಯೋಡು ಮನ್ಪುಣ ಉದ್ದೇಶ ಒಂಜಿ ಪನಂದುಲ್ಲೆ ಅಂಚನೆ ಬಂದುಲೆ ಯಾನು ಎನ್ನ ಪಾತೆರಡು ದಾದಾನಲ ಎಲ್ಯ ಬೇಜಾರಾಯ್ತನ ಮಾತಿನ ಕ್ಷಮೆಗೊರಡು ಕಂಬಳದ ಕೂಡ ಒಂಜಿ ಪೊರ್ಲು ನಡಪಡು ನಮ್ಮ ನಾಯರ್ದ ಎಲ್ಲಿ ಅಕ್ಲೆಗ್ ಬಾರಿ ಪೊರ್ಲುದ ಮೋಕೆಡು ನಮ್ಮ ಅಕ್ಲೇನು ನಾಯರ್ದ ಮಲ್ಲ ಬಲ್ಲದ ಮಲ್ಲ ಕಣಪಲೈದ ಎರ್ಲೆದ ದನಿನಕ್ಲೇನೆ ನಮ್ಮ ಹೊಂದಾಣಿಕೆ ಎಂಚ ಉಲ್ಲನ ಅಕ್ಲೇನು ಏತು ಪ್ರೋತ್ಸಾಹ ಮಂತಂದುಲ್ಲನ ಅಕ್ಲೆಗೆ ಏತು ಪ್ರೀತಿ ಕೊರೊಂದುಲ್ಲನ ಅವೇ ಪ್ರೀತಿ ಕೊರಲೇನು ಪಂಡೊಂದು ಎನ್ನ ಈ ರಡ್ಡ ಪಾತ್ರೆ ಮುಗಿಪೆ ಸೋಲ್ಮೇಲು. ಹಲೋ ಸೋಲ್ಮೇಲು ಶ್ರೀಯುತ ಉಮೇಶ್ ಶೆಟ್ಟಿ ಮಾಡಿ ಸಾಗುವ ಸಮನೆ ಮೇರೆಗೆ ಇನ್ನಿತ ಇವನಿ ಕಂಬಳ ಕೋಟಗೆ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರಾಯನ ಶ್ರೀ ಬಿ ರಮನಾಥ್ ರೈಕುಲ್ನ ಅತ್ಯಂತ ಆತ್ಮೀಯ ವ್ಯಕ್ತಿ ಬೆಂಗಳೂರು ಬೈದೇರೆ ಶ್ರೀಯುತ ರಮೇಶ್ ಬೊಮ್ಮನಹಳ್ಳಿ ಮೇರೆನೆ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಕಾರ್ಯಕ್ರಮದ ನನದ ಮಗು ಕಂಬಳಾಭಿಮಾನಿ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರಾಯನಂಚಿನ ಶ್ರೀಯುತ ಭರತ್ ಮುಂಡೋಡಿ ಮೇರೆ ಶುಭ ಹಾರೈಕಿದ ರಡ್ಡು ಪಾತೆರ ಪಾತೆರಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಅಳದಂಗಡಿ ಸತ್ಯದೇವತ ಸ್ಪೋರ್ಟ್ಸ್ ಕ್ಲಬ್ ನಾವರದಲ್ಲಿ ಭಾಗದ ಚಾನ್ಸರ್ಲು ಹದಿನಾಲ್ಕು ಪಾಯಿಂಟ್ ಏಳು ಮೂರನೇ ವರ್ಷದ ಹೊನಲು ಬೆಳಕಿನ ಮೂಡೂರು ಪಡೂರು ಜೋಡುಕೆರೆ ಬಯಲು ಕಂಬಳದ ಈ ಸುಂದರ ಸಮಾರಂಭದಲ್ಲಿ ಆಸೀನರಾಗಿರತಕ್ಕಂಥ ನಮ್ಮೆಲ್ಲರ ಆದರಣೀಯ ನಾಯಕರು ಆಗಿರ್ತಕ್ಕಂಥ ಸನ್ಮಾನ್ಯ ಶ್ರೀ ರಮಾನಾಥ್ ರೈಯವರೇ, ವೇದಿಕೆಯಲ್ಲಿ ಆಸೀನರಾಗಿರ್ತಕ್ಕಂಥ ಎಲ್ಲ ಅತಿಥಿ ಮಹೋದಯರೇ, ಸೇರಿರತಕ್ಕಂಥ ಕಂಬಳದ ಅಭಿಮಾನಿ ಬಂಧುಗಳೇ ಮತ್ತು ಸ್ಪರ್ಧಾಳುಗಳೇ, ಬಹುಶಃ ನನಗೆ ಭಾಳ ಸಂತೋಷದ ಒಂದು ಸನ್ನಿವೇಶ ಇದು. ನಾವೆಲ್ಲ ಸುಳ್ಯ ಭಾಗದ ಜನ ಅತೀವವಾಗಿ ಗೌರವಿಸತಕ್ಕಂಥ ಒಬ್ಬ ನಾಯಕರು ಇದ್ದರೆ ಅದು ಸನ್ಮಾನ್ಯ ಶ್ರೀ ರಮಾನಾಥ್ ರೈಯವರು. ರಮಾನಾಥ್ ರೈಯವರನ್ನು ನಾವು ಒಬ್ಬ ವ್ಯಕ್ತಿ ಅಂತ ತಿಳ್ಕೊಂಡಿಲ್ಲ, ಅವರೊಬ್ಬ ಶಕ್ತಿ, ಅವರು ಈ ಜಿಲ್ಲೆಯ ಒಂದು ಶಕ್ತಿ. ಬಹುಶಃ ಅವರು ಸಾಂಸ್ಕೃತಿಕ ಹಾಗೂ ರಾಜಕೀಯ ರಾಯಭಾರಿಗಳು, ಧಾರ್ಮಿಕ ರಾಯಭಾರಿಗಳು ಕೂಡ ಹೌದು. ಗಣೇಶೋತ್ಸವವನ್ನು ಅದ್ಧೂರಿಯಾಗಿ ಸಾರ್ವಜನಿಕ ಗಣೇಶೋತ್ಸವವನ್ನು ಮಾಡ್ತಾರೆ, ಸಾಂಸ್ಕೃತಿಕವಾಗಿ ಕಂಬಳೋತ್ಸವವನ್ನು ಮಾಡಿಸ್ತಾರೆ, ಹಾಗೆಯೇ ರಾಜಕೀಯವಾಗಿ ಕೂಡ ಈ ಜಿಲ್ಲೆಯ ಅತ್ಯಂತ ಪ್ರಭಾವಿ ರಾಜಕಾರಣಿಗಳಾಗಿ ಜನಸೇವೆಯನ್ನು ಮಾಡ್ತಾ ಇದ್ದಾರೆ. ಬಹುಶಃ ಈ ಮೂರೂ ಕ್ಷೇತ್ರಗಳಲ್ಲಿ ತನ್ನನ್ನು ತಾನು ತೊಡಗಿಸಿಕೊಂಡಿರತಕ್ಕಂಥ ಒಬ್ಬ ವ್ಯಕ್ತಿಯನ್ನು ನಾವು ಜಿಲ್ಲೆಯಲ್ಲಿ ಕಾಣುವುದಿದ್ದರೆ ಅದು ಸನ್ಮಾನ್ಯ ಶ್ರೀ ರಮಾನಾಥ್ ರೈಯವರನ್ನು. ಅವರಿಗೆ ವಿಶೇಷವಾದಂಥ ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಈ ಜೋಡ್ಕೆರೆ ಕಂಬಳು ಯಶಸ್ವಿಯಾಗಿ ನಡೆಯಲಿ, ಎಲ್ಲ ಸ್ಪರ್ಧಾಳಿಗಳು ಕೂಡ ಕ್ರೀಡಾ ಮನೋಭಾವದಿಂದ ಈ ಸ್ಪರ್ಧೆಯಲ್ಲಿ ಭಾಗವಹಿಸುವುದರ ಮೂಲಕ ಈ ಜಿಲ್ಲೆಯಲ್ಲಿ ಜಾತಿ ಧರ್ಮ ಸಾಮರಸ್ಯವನ್ನು ಸಾರುವಂಥ ಸಮಾರಂಭ ಇದಾಗಲಿ ಅಂತೇಳಿ ಆಶಿಸಿ ನನ್ನ ಶುಭಾಶಯಗಳನ್ನು ಹೇಳಿ ನನ್ನ ಮಾತುಗಳಿಗೆ ಪೂರ್ಣ ವಿರಾಮವನ್ನು ಹಾಕ್ತೇನೆ. ಜೈ ಹಿಂದ್, ಜೈ ಕಂಬಳ. ಹಲೋ, ಏರು ಎದುರು ಬರ್ತೀರಲ್ಪ, ಒಂದು ನಿಮಿಷ ಬಿಡ್ಬಾರ್ಚೆ ಮೂಡೂರು ಕರೆಕ್ಟ್. ಹಾಂ ಬಿಡ್ಬಲ್ಲಿ. ಸುಳ್ಯದ ಬತ್ತಿನ ಭರತ್ ಮುಂಡೋಡಿ ಭಾಷಣ ಮಂತೊಂದಿ ಪುನಗ ಸುಳ್ಯದ ಕೆವಿಜಿ ವಿದ್ಯಾಸಂಸ್ಥೆದ ಜೋಕುಲು ಚಾವಡಿಗೆ ಬತ್ತೇರು. ಮಸ್ತ್ ಸಂಖ್ಯೆಡು ಮಲ್ಲ ಸಂಖ್ಯೆಡು ನಮ್ಮ ಜಿಲ್ಲೆದ ಪ್ರತಿಷ್ಠಿತ ವಿದ್ಯಾಸಂಸ್ಥೆ ಕೆವಿಜಿ ಸುಳ್ಯ ನೆತ ಜೋಕುಲು ಕಂಬಳ ಮಿತದ ಪ್ರೀತಿಡು ಸನ್ಮಾನ್ಯ ರಮಾನಾಥ ರೈಕುಲ ಮಿತದ ಪ್ರೀತಿಡು ಬಂಟ್ವಾಳದ ಮಣ್ಣದ ಮಿತದ ಮೋಕೆಡು ಇವಂಜಿ ಕಂಬಳ ಕೂಟಗು ಬೈದೇರು. ಸುಳ್ಯ ಕೆವಿಜಿ ಮಹಾವಿದ್ಯಾಲಯದ ಜೋಕುಲು ಬೈದಿನಂಚಿನ ಕೆವಿಜಿ ಸಂಸ್ಥೆದ ಮಾತ ಜೋಕುಲೇನು ಕಂಬಳ ಸಮಿತಿದ ಪರವಾದ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಕಂಬಳ ಕೂಟದ ಗೌರವಾಧ್ಯಕ್ಷರಾಯನ ಶ್ರೀ ಬಿ ರಮಾನಾಥ್ ರೈಕುಲ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಈ ಜೋಕುಲೊಟ್ಟಿಗೆ ಬೈದಿನಂಚಿನ ಸಂಸ್ಥೆದ ಮಾತ ಪ್ರಾಧ್ಯಾಪಕ ವೃಂದದ ಬಂಧುಲೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಬಂಗ್ಲೆ 13.76 13.76. ಫೋಟೋ ಸೆಷನ್ ಆದಮೇಲೆ ಮಕ್ಕಳೆಲ್ಲ ಹಿಂದೆ ಕೂತ್ಕೊಳ್ಬೇಕು, ವೇದಿಕೆಯಲ್ಲಿ ಕೂತು ಕಂಬಳವನ್ನು ವೀಕ್ಷಣೆ ಮಾಡಬೇಕು. ಜೋಕುಲ್ ಮಾತ ಗ್ಯಾಲರಿಗೆ ಬೋರ್ಡ್ಗೆ ಬೇಬಿಣ್ಣ, ಓ ಬೇಬಿಣ್ಣ, ಬೇಬಿಣ್ಣ ಅದೇ ಗ್ಯಾಲರಿಗೆ ಪೋಂಡ ಬೋರಿ ಪೊರ್ಲು ತೋಜುಂಡು. ಗ್ಯಾಲರಿಗೆ ಪೋಡ್, ಗ್ಯಾಲರಿಗೆ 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 ಪೋಡ್. ಅಲ್ಲಿ ಗ್ಯಾಲರಿಯಲ್ಲಿ ಕೂತು ನೋಡಿದ್ರೆ ಕಂಬಳ ಅತ್ಯಂತ ಹತ್ತಿರದಿಂದ ನೋಡಿದ ಹಾಗೆ ಆಗ್ತದೆ, ಬಾರಿ ಚಂದ ಕಾಣ್ತದೆ. ಅಲ್ಲಿ ಎಲ್ಲರೂ ಗ್ಯಾಲರಿಗೆ ಹೋಗಿ ಈ ಒಂದು ಕಂಬಳಕೂಟಕ್ಕೆ ಆಗಮಿಸಿದಂತ ಕೆವಿಜಿ ಶಿಕ್ಷಣ ಸಂಸ್ಥೆಯ ಎಲ್ಲ ವಿದ್ಯಾರ್ಥಿಗಳಿಗೆ, ಅಧ್ಯಾಪಕ ವೃಂದದ ಬಂಧುಗಳಿಗೆ ಕಂಬಳ ಸಮಿತಿಯ ಪರವಾಗಿ ತುಂಬು ಹೃದಯದ ಕೃತಜ್ಞತೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಕಾರ್ಯಕ್ರಮದ ನನದುಮ್ಮಗು ಬಂಟ್ವಾಳ ಕಂಬಳದ 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟದ ಉದ್ಘಾಟನಾ ಸಮಾರಂಭದ ಘನ ಅಧ್ಯಕ್ಷತೆ ವಹಿಸ ಒಂದು ಈ ಕಾರ್ಯಕ್ರಮನ ಪೊರ್ಲುಡೆ ನಡಪಾದ ಕೋರ್ನಂಚಿನ ಈ ಒಂಜಿ ಉದ್ಘಾಟನಾ ಸಮಾರಂಭದ ಅಧ್ಯಕ್ಷರಾಯನಂಚಿನ ನಮ್ಮ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರಲಾದಿಪನಂಚಿನ ಮಾಜಿ ಮಂತ್ರಿ ನಾಯನಂಚಿನ ಶ್ರೀಯುತ ಬೆಳ್ಳಿಪಾಡಿ ರಮಾನಾಥ್ ರೈಕುಲು ಅಧ್ಯಕ್ಷೀಯ ಸ್ಥಾನದ ಪಾತೆರಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ. ಮೂಡೂರು ಕರೆಕ್ಟ್ ನಂಬರ್ 3 ಕಲ್ಲಿಗೆ ಬಚ್ಚ ನರಕ ನಟ್ಟಿಲು ದೇವ ಪೂಜಾರಿನ ಮಂಜನ ನಂಬರ್ದ. ಮೂಡೂರು ಪಡೂರು 14.6 ಮೂಡೂರು ಪಡೂರು ಜೋಡುಕೆರೆ ಬಯಲ ಕಂಬಲ ಬಂಟ್ವಾಳ ತಾಲೂಕುಡು ಕಾರಿಂಜ ಕೊಂಬೆಲು ಗೊತ್ತು ಪ್ರಶಾಂತ ಪೂಜಾರಿನ ನಂಬರ್ ಚಾನ್ಸ್ ಮೂಡೂರು ಕರೆಕ್ಟ್. ಸಮ ಮನಸ್ಕ ಬಂಧು ಮಾತೆ ಎಂಗೆ ಹುಟ್ಟು ಸಜಂಕ ಬಿಟ್ಟು ಪುರುಷೋತ್ತಮ ಪುಷ್ಪರಾಜ್ ಪೂಜಾರಿ ನಾಮದಲ್ಲಿ ಚಾನ್ಸ್ ಪಡೂರು ಕಾವಲ್ಕಟ್ಟೆ ಬಣ್ಣ ಊರುಡು ಈ ಮೂಡೂರು ಪಡೂರು ಜೋಡುಕರೆ ಬಯಲು ಕಂಬನ ಶುರು ಮಾಡ್ತಾರೆ. 10 ವರ್ಷ ಯಶಸ್ವಿಯಾದ ಈ ಕಾರ್ಯಕ್ರಮ ಮಲ್ತದೆ. ಜಾಗದ ಕೊರತೆ ಹಿಡಿದು ಕಂಬಲ ಸ್ಥಗಿತ ಮಲ್ಪನ ಅನಿವಾರ್ಯತೆ ಬರ್ತದೆ. ಎಂಕಲ ಪ್ರತಿಯೊಂದು ಕಂಬಳ ಪೋನಗಲ ಕಾವಲ್ಕಟ್ಟದ ಕಂಬಳದ ವೈಭವದ ಬಗ್ಗೆ ಪುಗರೊಂದಿಪ್ಪನ ರೈತಾಪಿ ವರ್ಗ ಆದಿಪ್ಪು ಎರುತ್ತ ಯಜಮಾನರನ್ನ ಕ್ಲಾದೀಪು ತೀರ್ಪುಗಾರನ ನಿಖಲ್ ಈ ಕಂಬಳನ್ನು ಮುಂದುವರಿಸೋಡು ಬಂದಂಚಿನ ಪ್ರೀತಿದ ಪಾತ್ರ ನಿಂಕ್ಲೆ ಕೊಂಡೊಯ್ತೇನೆ. ಆಡ ಇಂಕ್ಲೆ ಜಾಗದ ಕೊರತೆ ಹಿಡಿದ ಇನ್ನು ಶುರು ಮಲ್ಪೆರ ಆಯ್ತು. ಆಡ ಕಾಲ ಕರಿಂಡು ಕರಿನ 3 ವರ್ಷ ದುಂಬು ಈ ಒಂದು ಜಾಗಡೆ ಕಂಬುಲ ಮಲ್ಪೋಲಿ ಬಂದಂಚಿನ ಒಂದು ವಾತಾವರಣ ಎಂಕ್ಲ ಮನಸ್ಸಿಗೆ ಬತ್ತಿಡ್ದವರು. ಮುಲ್ಪದ ಮಾತಾ ರೈತಾಪಿ ವರ್ಗದ ಬಂಧುಲು ಈ ಜಮೀ ಭೂಮಿಗೆ ಸಂಬಂಧಪಟ್ಟಂಚಿನ ಕೃಷಿಕರನ್ನ ಅಕ್ಲ ವಿನಂತಿ ಮಲ್ಪನ ಪ್ರಕಾರ ಈ ಒಂದು ಕಂಬಲ ಮಲ್ಪನ ಅನುಮತಿಯನ್ನು ಕೋರಿಯರು. ಮಾತಾ ಜಾತಿದಕ್ಲ ಸೇರ್ದುಲ್ಲೇರು, ಮಾತಾ ಧರ್ಮದಕ್ಲ ಸೇರ್ದುಲ್ಲೇರು. ಇಂಚಿನ ಕಂಬಲ ಇನಿ 3ನೇ ವರ್ಷ ಇನಿ ಎಂಕ್ಲ ಮಾತಾ ಆಕಾಂಕ್ಷೆ ಇಂಚಿನ ಮಂಡ ಒಂಜಿ ಕಂಬಲ ಒಂಜಿ ಎಡ್ಡೆ ರೀತಿಯ ಆವುಡು ಒಂದು ಕಾವಲು ಕಟ್ಟದ ಕಂಬಲನ್ನು ಎಂಕ್ಲೆ ಒಂಜಿ ಪೊತ ಪೊತ ಆವಿಷ್ಕಾರದ ಮೂಲಕ ಹಿಂಗೆ ಕಂಬಲ ಮಲ್ತ ಕಂಬಲ ಅಪೇಕ್ಷೆ ಮಲ್ತದಕ್ಲೆ ಆವುಡು ಬಂದ ಪ್ರಯತ್ನ ಆಣದಲ್ಲ ಮಾತ ರೀತಿಲ್ಲ ಎಂಕ್ ಮಲ್ಪರ ಸಾಧ್ಯ ಆಪುಜಿ. ಈ ಸಂದರ್ಭ ಯಾನು ಈ ಕಂಬಲ ಕೂಟೋಡು ಎರುತ್ತ ಯಜಮಾನರ ಭಾಗವಹಿಸ್ತಾರೆ. ಆಕ್ಲೆ ಮಾತ ಎಂಕ್ಲ ಕಂಬಳದ ವ್ಯವಸ್ಥೆನ ತೂದು ಮೆಚ್ಚುಗೆ ವ್ಯಕ್ತಪಡಿಸದು. ಒಂದು ಸಂದರ್ಭಡು ಎಂಕ್ಲು ಗ್ಯಾಲರಿ ಮಲ್ತದ್ದು ಫ್ಯಾನ್ ಪಾಡ್ದು ಎರುಕುಲೆಲ್ಲ ಫ್ಯಾನ್ ಪಾಡ್ದು ಒಂದು ಕಾರ್ಯಕ್ರಮ ಮಲ್ತಿತ್ತ. ಒಂಜಿ ಕಾಲ ಹೊಸ ಹೊಸತ್ತು ಆವಡು ಆ ಕಾಲಡು ಅವು ಮಲ್ಪನಾಗ ಎಂಕ್ಲು ಬಾರಿ ಒಂಜಿ ಅಭಿನಂದನೆಲ್ಲ ತಿಕ್ಕು ಪನ್ಪ ಪಾತಿರ್ನೆ ಅನ್ ಪಂಡ್ರೆ ಅಪೇಕ್ಷೆ ಮಲ್ಪು. ಇನಿ ಆ ಕಾಲಡು ಈ ಒಂಜಿ ಕರೆತ್ತ ವ್ಯವಸ್ಥೆಯನ್ನು ಮಲ್ತನ ಅಪ್ಪು ಈ ಸರ್ತಿ ಈ ಬಾಗೋಡ್ಲ ಈ ಒಂಜಿ ಕರೆನ್ ಮಲ್ಪನ ಮೂಲಕ ಒಂಜಿ ಎಡ್ಡೆ ಕರೆನ್ ನಿರ್ಮಾಣ ಮಲ್ತ ಬಂದಂಚಿನ ಆತ್ಮವಿಶ್ವಾಸ ಎಂಗ್ಲೆ ಖಂಡಿತ ಉಂಟು. ಆ ಸಂದರ್ಭಡು ಎಂಗ್ಲನ ಈ ಲೈಟಿಂಗ್ದ ವ್ಯವಸ್ಥೆ ಇಪ್ಪು, ಆ ಕಾಲಡು ಎಂಗ್ಲನ ಶಾಮಿಯಾನದ ವ್ಯವಸ್ಥೆ ಇಪ್ಪು ಪರಿಪೂರ್ಣವಾದ ಪ್ರಾಮಾಣಿಕವಾದ ಮಲ್ತೀರ ಆಗ್ಲಿ ಏರು ಮಲ್ತೀರ ಆಗ್ಲಿ ನಿಂಗ್ಲಿ ಪುನರಪ್ಪಿ ನೆನಪು ಮಲ್ಪಡಪ್ಪ ದಯಪಂಡ ಅಡೇಗೆ ಬಿಡುಪುನ ವಿಷಯ. ಎಂಕಲ್ ಈ ಬಾಗೋಡು ಬಂದಾಗ ಒಂದು ಸಂದರ್ಭ ಬರ್ಸದ ಸಂದರ್ಭ ಬರ್ಸ ಸಂದರ್ಭಡು ಬರ್ಸ ಉಂತುಜಿ ಕಂಬಳ ದಿನತ್ತ ಬಾರಿ ಬಲ್ಲ ಬರ್ಸ ಎಂಕ್ಲೆ P U C Kambala ಇಂಚ ಮಲ್ಪುಂಡ ಮುಂದುವರ್ಸವನ್ನ ಬುಡ್ಚಾನ್ ಎಂಕ್ಲು ದೇವರಿಗೆ ಪ್ರಾರ್ಥನೆ ಮಲ್ಪುಗ ದೇವರ ಇಂಚ ಎಂಕ್ಲೆಗೆ ಆಶೀರ್ವಾದ ಮಲ್ಪುಗ ಆ ಮಕ್ಕಳ ಕಂಬಳ ಮಲ್ಪುಗ ಬಣದು ಎಂಕ್ಲೆ ಕರತ್ತ ಎದುರು ಉಂತದು ಮಾತಾ ಜಾತಿ ಧರ್ಮ ಭಾಷೆದಕ್ಲ ಉಂತದು ಯಾನು ಪ್ರಾರ್ಥನೆ ಮಲ್ತೆ ಒಂಜಿ ಪರಕ್ಕೆ ಯಾನು ಎಂಕ್ಲ ನಂಬನ ದೇವರು ನಮ್ಮ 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 ದೇವರಿಗೆ ಒಂದು ಪರಕೆ ಮಾಡಿದು ಈ ವರ್ಷ ರಡ್ಡು ದಿನ ಉಂತೋಡು ಮಾಡಿದ ಹೆಂಗೆ ಪ್ರಾರ್ಥನೆ ಮಲ್ತು ಎಂಚಿನ ಒಂಜಿ ಆಕಸ್ಮಿಕನ ದೇವರ ದಯನ ಹಿಂಗೆ ಗೊತ್ತಿಜ್ಜಿ ಕಾಕತಾಲಿಯಾನ ಹಿಂಗೆ ಹೋಗ್ತಿಜ್ಜಿ ಆಡ ದೇವರನ ಆಶೀರ್ವಾದ ಎಂಕ್ಲನ ಪಾಲಿಗೆ ಬತ್ತಂದು ಆನೆ ಉಂತದ ಬರ್ಸ ಎಂಕ್ಲ ರಡ್ಡು ದಿನ ಕಂಬಲ ಆಯ್ನೇಟ ಒೇ ಒಂಜಿ ರೀತ ಉಪದ್ರ ಕೊಡ್ತಿಜ್ಜಿ ಬಂದನು ಕೂಡ ಎಂಕಲ್ ನಮ್ಮನ ಎಂಕಲ ನಂಬಿಚ್ಚಿ ದೈವ ಎಂಕ್ಲಗೆ ಕೈ ಪತ್ತದ ಬಂದ ಪಾತ್ರನು ಕೂಡ ಈ ಸಂದರ್ಭ ಅಂದ್ರೆ ವಿಷಯ ಅಪೇಕ್ಷೆ ಮಾಡ. ಎಂಕ್ಲನ ಕಾವಲ್ ಕಟ್ಟೆ ನಡಪ ಕಂಬ್ಲಡ್ಲ ಕೊಡಮಂತಾಯ ದೇವದ ದೇವಸ್ಥಾನಕ್ಕೆ ಹೋದು ಎಂಕಿಲ್ ಪ್ರಾರ್ಥನೆ ಮಲ್ತದ ಕಾರ್ಯಕ್ರಮ ಮಲ್ತದ ಈ ಭಾಗ ಬನ್ನಲ್ಲ. ಇನ್ನು ನಾಲ್ಕೈದು ತಾಯನ ಸಾನ್ನಿಧ್ಯ ಉಂಡು, ವೀರಭದ್ರನ ಸಾನ್ನಿಧ್ಯ ಉಂಡು. ಆ ಸಾನ್ನಿಧ್ಯಗೂ ಎಂಗ್ಲ ಪ್ರಾರ್ಥನೆ ಮಲ್ತೊಂದು ಅಂಚನೆ ಈ ನಾಗ ದೇವರಿಗೆ ಎಂಕ್ಲ ಈ ಭೂಮಿದ ಒಂಜಿ ನಂಬಿಕೆದ ನಾಗದೇವರಿಗೆ ಪ್ರಾರ್ಥನೆ ಮಲ್ತದೆ ಎಂಗ್ಲ ಈ ಕಾರ್ಯಕ್ರಮ ಮಲ್ತೊಂದುಲ್ಲ. ಆಯ್ತ ಒಟ್ಟಿಗೆ ಮಾತಾ ಧರ್ಮದ ಎಂಗ್ಲ ಚರ್ಚ್ ದೆಪ್ಪು ಮಸೀದಿ ದೆಪ್ಪು ಮಾತಾ ಸ್ಥಳೀಯ ಬಾಯಿನಂಚಿದ ಕರಿನ ಕಂಬಲ ಉಂತು ಬರ್ಸ ಬಂದಾಗ ಹಾಕ್ಲಿ ಮಾತಾ ಆ ಜಾಗೆಗೆ ಎಂಗ್ಲ ಪರಕ್ಕೆ ಪಣದ ಇನ್ನು ಪರಕ್ಕೆ ಬೂಟದು ಇನ್ನು ವೇದಿಕೆ ಉಂಟು ಪಾತ್ರೆ ಮಾತ ಸರ್ವ ಧರ್ಮದ ನಂಬಿಕೆದ ಆಸ್ತಿಕ ಕೇಂದ್ರ ಕೈ ಮುಗಿದು ಪ್ರಾರ್ಥನೆ ಮಲ್ತ ಆ ಪ್ರಾರ್ಥನೆ ಎಂಗ್ಲಿಗೆ ಕೈ ಸೇರ್ದಿಂದ ಬಂದ ಪಾತ್ರನು ಕೂಡ ಈ ಸಂದರ್ಭ ಅಂದರೆ ಇಚ್ಛೆ ಮಾಡ್ಬೋದು. ಆ ಒಂಜಿ ನೆನಪು ಬಹುಶಃ ಐನ್ಲ ಎಂಗ್ಲ ನೆನಪು ಅಲ್ಪಡು ಆ ಸಂದರ್ಭಡು ಆ ಕಠಿಣವಾದ ಸ್ಥಿತಿಟ್ಟು ಒಂಜಿ ಹಂತಡು ಎಂಕ್ಲು ಏಪಲ ಎಂಗ್ಲ ಲೈಟ್ದ ಎರೇಜ್ ಮಲ್ಪನಾರೆ ಸಾಮಿಯಾಂದ ಎರೇಜ್ ಮಲ್ಪನಾರೆಗೆ ಕಾರಣಾಂತರಕ್ಕೂ ಎಂಕ್ಲು ಸಾಕಾರ ಮಲ್ಪರ ಆಗಿ ಒಂಜಿ ರೀತಿಯ ಕಂಬಲನೆ ಮಲ್ಪ ಆ ಪುಡ ಇಜ್ಜ ಬಣ್ಣ ಆತಂಕದ ಭಯ ಎನ್ನ ಮನಸ್ಸು ಬತ್ತಿದಾಗ ಒಂಜಿ ಸ್ಥಳೀಯ ಬಾಯಿನಂಚಿನ ಒಂಜಿ ವ್ಯಕ್ತಿ ಎಂಕ್ಲೆಗೆ ಈ ಶಾಮಿಯಾನದ ಈ ವೇದಿಕೆದ ವ್ಯವಸ್ಥೆ ಆ ಕಾಲಡು ಮಲ್ತೀರಿ ಅಕ್ಲೆಲ್ಲ ಯಾನು ನೆನ್ನೆವರಿಗೆ ಮಲ್ಪಡ ಆ ಪುಡು ಬಣ್ಣ ಪಾತ್ರನ್ನು ಕೂಡ ಈ ಸಂದರ್ಭ ಅಂದ್ರೆ ಇಚ್ಛೆ ಮಲ್ಪಡು. ಇನಿ ಕಂಬಲನ್ನು ಪೊರ್ಲ ಕಟ್ಟಡ ಮಲ್ಪಡು ಸೋಕುಡು ಮಲ್ಪಡು ಒಣ್ಣೆ ಎಂಕ್ಲ ಅಪಿಲಾಸೆ ರಸ್ತೆ ಒಂಜಿ ಅಗಲ ಕಿರಿದಾಯನ ರಸ್ತೆ ಇತ್ತನು ಆ ರಗಲ ಕಿರಿದಾಯನ ರಸ್ತೆನ ಇನಿ ಜಿಲ್ಲಾ ಪಂಚಾಯತ್ದ ಇಂಜಿನಿಯರ್ ವಿಭಾಗದ ಒಂಜಿ ಸಹಕಾರಡು ದಿನೇಶ್ ಸುಂದರ್ ಧೂಪದ ರಸ್ತೆ ಆದನ್ನು ಪೋಯರ ಅವಕಾಶ ಆಪ್ಲಕ್ಕೆ ರಸ್ತೆ ನಿರ್ಮಾಣ ಆತ ಬಹುಶಃ ಐಕಲ ಅಭಿನಂದನೆ ಲೋಕೋಪ ಇಲಾಖೆ ಇಪ್ಪು ರಾಷ್ಟ್ರೀಯ ಹೆದ್ದಾರಿ ವಿಭಾಗ ಇಪ್ಪು ಅಂಚನೆ ಈ ಒಂಜಿ ಜಿಲ್ಲಾ ಪಂಚಾಯತ್ ಈ ವಿಭಾಗದ ಅಕಿಲ್ಲ ಈ ಒಂಜಿ ಕಂಬುಲ ಯಶಸ್ವಿ ಯಾರೆ ಅಕಿಲ್ಲ ಕಾರಣೀಭೂತರ ಆತಿನ ಪನ್ಪ ಪಾತ್ರನ್ನು ಕೂಡ ಈ ಸಂದರ್ಭ ಅಪೇಕ್ಷೆ ಅಂಚಾದ ಎಂಗ್ಲ ಆಶೆ ಐತೆ ಜನಕ್ಕಲು ಬರ್ಪನಕ್ಲೆ ತೊಂದರೆ ಆರಬಲ್ಲಿ ಎರ್ತ ಯಜಮಾನಕ್ಲೆಗೆ ಖುಷಿ ಅವಳು ಆಕಲಿ ಬತ್ತದು ಓ ಎಂಕ್ಲ ಎಡ್ಡೆ ಕಂಬಲ ಬೈದಾ ಬಂದಂಜಿನ ಅಭಿಮಾನದ ಅಡ್ಡ ಪಾತ್ರ ಎಂಕ್ಲೆ ಪಂಡರ್ದಾಂಡ ಅವೇ ಎಂಕ್ಲೆ ಶ್ರೀರಕ್ಷೆ ಬಣ್ಣ ಪಾತ್ರ ನಾನು ಈ ಸಂದರ್ಭ ಎಂಕ್ಲೆಗೆ ಎರುತ ಯಜಮಾನರ ಪ್ರತಿ ಹಂತೋಡು ಕೂಡ ಎಂಕ್ಲೆಗೆ ಸಹಕಾರ ಮಲ್ತಾರೆ ತೀರ್ಪುಗಾರರು ಕಂಬಲ ಸಮಿತಿದಾಗಲಿ ಎಂಕ್ಲೆಗೆ ಮಾತಾರೀತಿದ ಸಹಕಾರ ಕೊಡ್ತಾರೆ. ಎಂಕ್ಲೆ ಈ ಸರ್ತಿ ಕೇರ್ ಸಮಯವನ್ನು ಎಂಕ್ಲೆ ನಿಗದಿಪಡಿಸೋದು ಎಂಕ್ಲೆ ಕಂಬದ ಸಮಯ ಎಲ್ಲ ಕೂಡ ಎಂಕ್ಲೆಗೆ ಕೊಡ್ತಾರೆ ಬಣ್ಣ ವಿಚಾರನೂ ಕೂಡ ಈ ಸಂದರ್ಭ. ಪ್ರತಿ ಸಂದರ್ಭಡು ನಿಕಡ ಎನ್ನ ಪ್ರಾರ್ಥನೆ ಒಂಜಿ ಉಂಡು ಕಡೆ ದಾಯಪಂಡ ವಾಳ್ಳ ಒಂಜಿ ಸೌಕರ್ಯಡು ಹೆಚ್ಚು ಕಡಿಮೆ ಇತ್ತಿಂದಾಂಡ ಐದು ಗಮನ ಕೊಡಪುನ ಮೂಲಕ ದುಂಬುದ ಕಂಬಳಡ ಸಸಿಸೂತ್ರವಾದ ಮಲ್ಪೆರೆ ಕಾಣೆ ಕಾರಣ ಆಪುಣು ಬಣ್ಣ ಪಾತ್ರನು ಕೂಡ ಈ ಸಂದರ್ಭ ಎರುತ್ತ ಯಜಮಾನಕ್ಲ ತೀರ್ಪುಗಾರನಕ್ಲ ಕಂಬಳದ ಅಭಿಮಾನಕ್ಲ ಮಾತ ಜನಟಾಗಿ ಪ್ರಾರ್ಥನೆ ಮಾಪನೆ ಎಂಚಿನ ಎಂಚಲ ತೊಂದರೆ ಇತ್ತಂದಾಂಡ ಐನು ಸುಸೂತ್ರವಾದ ಮಲ್ಪನ ದೃಷ್ಟಿಯಲ್ಲಿ ನಿಖಲ ಮಾತು ಸಹಕಾರ ಕೊಡು ಬಣ್ಣ ಪಾತ್ರನು ಕೂಡ ಯಾನ್ ಈ ಸಂದರ್ಭ ಅಪೇಕ್ಷೆ ಉಂಟು. ಯಾನೊಂಜಿ ಪಾತ್ರ ಪಿಯೂಸ್ ಪಂದಿತ್ತೇಪಲ ದಯಪಂಡ ನಮ್ಮ ಕಾರ್ಯ ಅವು ಗಣೇಶೋತ್ಸವ ಇಪ್ಪು, ಅವು ಎಂಗ್ಲನ ಕಂಬಳೋತ್ಸವ ಇಪ್ಪು, ಎಂಗ್ಲ ಆಟಿನ ಕೂಟದ ಕಾರ್ಯಕ್ರಮ ಇಪ್ಪು, ಆತನ ಅನೇಕ ಬೇತೆ ಇಲ್ಲಿ ಕ್ರಿಸ್ತ ಧರ್ಮದ ಅಖಿಲ ಪರ್ಬದ ಕಾರ್ಯಕ್ರಮ ಇಪ್ಪು, ಮುಸ್ಲಿಂ ಧರ್ಮದ ಪರ್ಬದ ಕಾರ್ಯಕ್ರಮ ಇಪ್ಪು, ಮಾತ ಕಾರ್ಯಕ್ರಮ ಮಾತ್ರ ಎಂಕ್ಲ ಜಾತಿ ಮತ ಭೇದವನ್ನು ಮರೆತೊಂದು ಬಹುಶಃ ಎಂಗ್ಲ ಕಾರ್ಯಕ್ರಮ ಇಂಚೆ ಬಂದ ಪ್ರತಿ ಒಂದು ಧರ್ಮದ ಜಾತಿದ ಭಾಷೆಯ ಜನಕರು ಕೈ ಬೀಸಿ ಕರೆಯುವಂತಿರಬೇಕು ನಮ್ಮ ಕಾರ್ಯಕ್ರಮ ಅಂತ ಪರ್ಪಡ ಪಾತ್ರ ಮಾಡಿದ್ದು. ನಮ್ಮ ಕಾರ್ಯಕ್ರಮ ಪ್ರತಿಯೊಂದು ವ್ಯಕ್ತಿಗಳ ಕೈ ಬೀಸಿ ಕರೆಯುವಂತಿರಬೇಕು. ಇಲ್ಲಿ ಬರಬೇಡಿ ಬರಬೇಡಿ ಅಂತ ವಾತಾವರಣ ನಮ್ಮ ಕಾರ್ಯಕ್ರಮದಲ್ಲಿ ನಿರೂಪಣೆ ಮಾಡುವುದರ ಹಿಡಿದು ನಮ್ಮ ವ್ಯವಸ್ಥೆಯಲ್ಲಿ ನೀವು ಬರಬೇಡಿ ಬರಬೇಡಿ ಅಂತ ಭಾವನೆ ಬರುವ ಹಾಗೆ ಆಗಬಾರ್ದು. ಕೆಲವು ಸರಿ ಕಾರ್ಯಕ್ರಮ ಮಾಡ್ತಾರೆ, ಆ ಕಾರ್ಯಕ್ರಮ ನೋಡುವಾಗಲೇ ಇಲ್ಲಿಗೆ ಹೋಗಬೇಡ ಹೋಗಬೇಡ ಅಂತ ಹೇಳ್ತಕ್ಕಂಥ ಭಾವನೆ ಪ್ರತಿಯೊಬ್ಬ ಬರುವ ರೀತಿಯಲ್ಲಿ ಕಾರ್ಯಕ್ರಮ ಮಾಡುವಂಥವ್ರು ಕೂಡ ಇದ್ದಾರೆ. ಆದರೆ ನಮ್ಮ ಕಾರ್ಯಕ್ರಮ ಹೇಗಿರಬೇಕು ಅಂತ ಹೇಳಿದರೆ ಎಲ್ಲರೂ ಬರುವ ಹಾಗೆ ಕೈ ಬೀಸಿ, ಅದು ಗಣೇಶೋತ್ಸವ ಇರ್ಬೋದು ಅಥವಾ ಕಂಬಳೋತ್ಸವ ಇರ್ಬೋದು, ಕೈ ಬೀಸಿ ಕರೆಯುವಂತಿರಬೇಕು ಅನ್ನುವಂಥದ್ದು ಕೂಡ ಈ ಕರೆ ಬೀಸಿ ಕರೆಯುವಂತ ಈ ಕಾರ್ಯಕ್ರಮಕ್ಕೆ ಬಂದಿರತಕ್ಕಂಥ ಎಲ್ಲರನ್ನು ಕೂಡ ಮತ್ತೊಮ್ಮೆ ನನ್ನ ಪ್ರೀತಿಪೂರ್ವಕವಾಗಿ ಅವರಿಗೆ ಸ್ವಾಗತವನ್ನು ಬಯಸ್ತಾ ಇದ್ದೀನಿ. ನಾನು ನಮ್ಮ ಟಿವಿ 22 ಅವರ ನಮ್ಮ ಕುಡ್ಲ ಕಾರ್ಯಕ್ರಮದಲ್ಲಿ ನಾನು ಒಂದು ಸಂದರ್ಶನ ಕಾರ್ಯಕ್ರಮದಲ್ಲಿ ನಾನು ಪ್ರಾರ್ಥನೆ ಮಾಡಿದ್ದೇನೆ, ಪ್ರತಿಯೊಬ್ಬರು ಈ ಕಂಬಳಕ್ಕೆ ಬಂದು ನಮ್ಮ ಜೊತೆ ಸಹಕರಿಸಬೇಕು ಅನ್ನುವಂಥ ಒಂದು ಕರೆಯೋಲೆಯನ್ನು ನಾನು ಅದರ ಮೂಲಕ ಕೊಟ್ಟಿದ್ದೇನೆ. ಆ ಕಾರಣಕ್ಕಾಗಿ ಬಹುಶಃ ತಾವೆಲ್ಲ ಬಂದಿದ್ದೀರಿ. 2 ದಿವಸ ಕಾರ್ಯಕ್ರಮ ಅದು ಒಳ್ಳೆ ರೀತಿ ಆಗಬೇಕು. ನಮ್ಮ ಲೋಪಗಳು ನನಗೆ ಗೊತ್ತಾಗ್ತದೆ, ಅದನ್ನು ಕೂಡ ಇವತ್ತು ಹೇಳಬೇಕು ಅಂತ ನನಗೆ ಮನಸ್ಸಾಗಿದೆ. ಯಾರು ಅನ್ಯತಾ ಭಾವಿಸಬಾರ್ದು. ನಾವು ಹಾಗೆ ಶಾಮಿಯಾನ ಒಂದು ಸುಂದರವಾಗಿ ಕಾಣಲಿಕ್ಕೆ ಸಾಧ್ಯ ಆಗಲಿಲ್ಲ ಅನ್ನುವಂಥ ನೋವನ್ನು ನಾನು ಇಲ್ಲಿ ವ್ಯಕ್ತಪಡಿಸಬೇಕಾಗಿದೆ. ಕೆಲವು ಸಾರಿ ನಾನು ಹೇಳಿದ್ದೆ, ನಿನ್ನೆ ಶಾಮಿಯನ್ನು ಹಾಕುವವರಿಗೆ ಹೇಳಿದ್ದೆ, ಈ ರೀತಿ ಹೇಳ್ತಕ್ಕಂಥ ಮಾತನ್ನು ಹೇಳಿದ್ರು ಕೂಡ ಅದನ್ನು ಸ್ವಲ್ಪ ಮಟ್ಟಿಗೆ ಮಾಡುವಲ್ಲಿ ಅವರು ಯಶಸ್ವಿ ಆಗಿಲ್ಲ ಅನ್ನುವಂಥ ನೋವು ಕೂಡ ನನಗಿದೆ. ಈ ಕಾರ್ಯಕ್ರಮ ಮಾಡಿದಾಗ ಈ ಸಂದರ್ಭವನ್ನು ಅವರಿಗೆ ಹೇಳಲಿಕ್ಕೆ ನಾನು ಇಷ್ಟಪಡ್ತಾ ಇದ್ದೀನಿ. ನಾನು ಒಂದು ವಿಶೇಷವಾದ ಜನರು ನೋಡಿ ನೇರವಾಗಿ ಇಡೀ ದಿವಸ ನೋಡ್ಲಿಕ್ಕೆ ಆಗುವಂತ ರೀತಿಯಲ್ಲಿ ಒಂದು ವಿಐಪಿ ಒಂದು ಗ್ಯಾಲರಿಯನ್ನ ಮಾಡಬೇಕು ಅಂತ ಹೇಳಿ, ಅದು ಗ್ಯಾಲರಿ ನನ್ನ ಅಪೇಕ್ಷೆ, ಅದು ಮುಂದೆ ಎತ್ತರ ಎತ್ತರಕ್ಕೆ ಹೋಗಬೇಕು ಅನ್ನೋ ಅಪೇಕ್ಷೆ ಇದ್ರು ಕೂಡ ಬಹುಶಃ ಒಂದು ಸಾಮಾನ್ಯ ರೀತಿಯಲ್ಲಿ ಗ್ಯಾಲರಿ ಆಗಿದೆ. ಎಲ್ಲರೂ ನೇರವಾಗಿ ನೋಡ್ತಕ್ಕಂಥವ್ರು ಯಾರಾದರೂ ವಿ I ಪಿಗಳು ಬಂದ್ರೆ ಅದು ಅದನ್ನು ಉಪಯೋಗಿಸಬೇಕು. ಇರುತ್ತೆ ಯಜಮಾನರ ನಿಗಲ್ದ ಅಲ್ಲ ಅಲ್ಲ ಕಂಬಳನ್ನು ಸರಿಯಾದ ತೋಡು ಇನ್ನು ಭತ್ತದ ಮುಳು ಕುಳ್ಳದು ವೀಕ್ಷಣೆ ಮಲ್ಪಡೋದು ಇತ್ತಲ್ಲ ಆಕಲೆ ವಿಶೇಷವಾದ ಆದ್ಯತೆ ಮಿತ್ತ ಆ ಒಂಜಿ ವಿ I ಪಿದ ಕುಳ್ಳಂಜ ಕಾರ್ಯ ಆ ವೇದಿಕೆ ನಿಖಲ್ ಮಾತ ಅದನ್ನು ಉಪಯೋಗ ಮಲ್ಪಡು. ನಮ್ಮ ಕಾರ್ಯಕರ್ತರ ಬಂದ್ಬಿಡಿ ನಿಖಲ್ ಕಾರ್ಯಕರ್ತರ ಆ ವೇದಿಕೆ ಉಪಯೋಗ ಮಲ್ಪಂದೆ ಏರು ಮಲ್ಲ ಮಲ್ಲ ಅತಿಥಿಗಳು ಬರ್ತೀರ, ಏರು ಮಲ್ಲ ನಮ್ಮ ಹಿತೇಶರು ಬರ್ಪೇರ, ಏರು ಸರ್ಕಾರಿ ಅಧಿಕಾರಿಗಳು ಬರ್ಪೇರ, ಆಕಳಿಗೆ ಆ ವಿ I P ಗ್ಯಾಲರಿಯನ್ನು ಉಪಯೋಗ ಮಲ್ಪಡು ಬಣ್ಣ ಪಾತ್ರನು ಕೂಡ ಈ ಸಂದರ್ಭ ಅನ್ನೋದು ಕುಡರ ಎರತ್ತ ಯಜಮಾನರಕ್ಲಿ ತೀರ್ಪುಗಾರನಕ್ಲಿ ಕಂಬಲ ಮಾತೆರೆಗಳ ವಂದನೆ ನಮ್ಮ ಕಾರ್ಯಕರ್ತರನಕ್ಲಿ ನಾವು ಸಹ್ಯ ಮಾಡೋ ಮಾತೆರನ ಒಟ್ಟಿಗೆ ಪ್ರೀತಿಡು ವಿಶ್ವಾಸಡು ಆಕಲನ್ನು ಮಾತೆರ ನಮ್ಮ ಕಂಬಳ ತೂಪಿನ ಹೆಚ್ಚಿಗೆ ಬತ್ತಲಾಗ್ಲೆ ಕಂಬಳ ತೂಪಿನ ಅವಕಾಶ ಬಂತು ಕೊಡ್ಬಿಡ್ತೀರ ನಮ್ಮ ಸೀಟ್ ಇತ್ತ ಬುಡ್ದು ಕೊರ್ದು ಆಕಲೆ ಬತ್ತಲಾಗ್ಲೆ ಕುಳ್ಳದ ಆಕಲೆ ಪ್ರೀತಿದ ಆಧಾರ ಮಲ್ಪನಂಚ ಕೆಲಸನು ನಮ್ಮ ಕಾರ್ಯಕರ್ತರ ಬಲ್ಪು ನಮ್ಮ ಕಾರ್ಯಕರ್ತರೇ ಬೋದು ಕುಳ್ಳತ್ತು ಕುಲ್ಲವನ ಕೆಲಸ ನಂಗೆ ಅಂತ ಅದು ಕುಲ್ಲವನ ಕೆಲಸನು ನಾವು ಮಾತ ಮಲ್ಪೋಡು ಸುಧಾರಿಕೆ ಮಲ್ಪಡು ಒಂಜಿ ಪುದಾಡು ಬತ್ತಲಾಗ್ಲೆ ನಮ್ಮ ಕಿರಿಕಿರಿ ಯಾರೇ ಬಲ್ಲಿ ಬತ್ತಲ ಜನಕ್ಕಲೆ ಕಿರಿಕಿರಿ ಆವನ್ ಲೆಕ್ಕ ನಮ್ಮ ತೋಡು ಒಂಜಿ ಪಾತ್ರ ಕುಸಾಲ್ದ ಒಂಜಿ ಪಾತ್ರ ಬಸರೂರು ಸುಧಾರಿಕೆ ಅನ್ನೋ ಒಂಜಿ ಉಂಟು. ಆ ಸುಧಾರಿಕೆ ಎಂಚ ಬಂಡ ಕೆಲಸ ಆವೊಂದಿಪ್ಪುಂಡು ಆವೊಂದಿತ್ಲೆಕ್ಕನೆ ಅವು ಅಂಚಿ ಪೋಡು ಇನ್ನು ಇಂಚಿ ಪೋಡು ಅವು ಶಾಲೆ ಆಯ ಕೊರ್ಲೆ ಎಂಬೆ ಕೊರ್ಲೆ ಆ ಆಲ್ಪ ಮುಂತಲೆ ಮುಲ್ತ ಮುಂತಲೆ ಬಣದು ಕೆಲ ಜನ ಸುಧಾರಿಕೆ ಮಲ್ಪನ ಆ ಬಸರು ಸುಧಾರಿಕೆಯನ್ನು ದೂರದಿದ್ದು ನಿಖಲೆ ಸರಿಯಾದ ರೀತಿ ಸುಧಾರಿಕೆ ಮಲ್ಪ ಮೂಲಕ ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪಲೇಟ್ ನಿಖಲ್ ಮಾತ ಸಹಕರಿಸೋದು ನಿಖಲ ವಿನಂತಿ ಮಲ್ತೊಂದು ಬಹುಶಃ ನಾನು ಹೆಚ್ಚಿಗೆ ಪಾತ್ರದ ಮತ್ತೆ ಮಾತೆಲ್ಲ ಕುಡರ ಪ್ರೀತಿಯ ವಂದನೆ ಮಲ್ತೊಂದು ಏನಾರು ಪಾತ್ರ ಮುಕ್ತಾಯ ಮಲ್ಪ. ಜೈ ಜೈ. ಒರಿ ಮಂತ್ರಿಯಾದ ಕ್ಷೇತ್ರದ ಶಾಸಕಿಯಾದ ಸಾಮಾಜಿಕವಾದ ಧಾರ್ಮಿಕವಾದ ರಾಜಕೀಯವಾದ ಬಾರ್ಯಾತ್ ಅನುಭವ ಪಡೆಯೊಂದಿಪುನಂಚಿನ ಸನ್ಮಾನ್ಯ ರಮಾನಾಥ್ ರೈಕುಲು ಅರ್ನ ಪಾತೆರುಡೆ ಗೊತ್ತಾಪುಂಡು ಒಂಜಿ ಕಂಬಳ ಇಂಚ ಆವುಡು ಐತ ಧನ್ಯಶ್ರೀ ಸುರೂರ್ದು ಅಕೇರಿ ಮುಟ್ಟ ವಾರೀತಿ ಆ ಕೂಟ ನಡಪಡು ಪನ್ಪುನಂಚಿನೇನು ಬಾರಿ ಪೊರ್ಲುಡೆ ಐನು ಸೂಕ್ಷ್ಮವಾದ ಗಮನಿಸವನಾರು ಸನ್ಮಾನ್ಯ ರಮನಾಥ್ ರೈಕುಲು ಅಧ್ಯಕ್ಷೀಯ ಸ್ಥಾನರ್ದು ಬಾರಿಯಾತ ವಿಚಾರಲಿನ ತೆರಿಪಾದ ಕೊರಿಯರು ಸನ್ಮಾನ್ಯ ರಮನಾಥ್ ರೈಕುಲೆಗೆ ಸೊಲ್ಮೆ ಸಂದೈತ ಮಂತೊಂದು. ಬನ್ನೂರು ಗುತ್ತುಕಾವು ಹೇಮನಾಥ್ ಶೆಟ್ಟರ್ನ ರಡ ನಂಬರ್ದ ನಾಡ್ದಲ್ಲಿ ಚಾನ್ಸರ್ಲು ಹದಿಮೂರು ಪಾಯಿಂಟ್ ಆರು ಏಳು. ಅಣ್ಣ ಒಂದು ಎಲೆಕ್ಟ್ರಿಷಿಯನ್ ಅಗತ್ಯವನ್ನು ನೀವು ಎಕಡ್ದೊಕ್ಕಲೆ ಎತ್ತೊಂದಿಲ್ಲ. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದ ಚಾನ್ಸರ್ಲು ಪಡೂರು ಕರೆಕ್ಟ್ ಬರೋದಿಪ್ಪಣ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ 12.36. ಮೂಡೂರ್ದ ಕರೆಕ್ಟ್ ಮಾನಿ ಬರಿಮಾರು ಗೊತ್ತು ಪಟೇಲರ ಮನೆ ಜಗದೀಶ್ ಜೈನ್ರನ ನಾಯರ್ದೆಲ್ಲ ಚಾನ್ಸರ್ಲು ಮೂಡೂರ್ದ ಕರೆಕ್ಟ್ ನಂಬರ್ 18. ಅಡೆ ಉಂತಲೆ ಅಡೆ ಉಂತಲೆ ಚಾನ್ಸರ್ಲು ಅಣ್ಣ ನಿಖಲ್ ಎತ್ತಲ್ನೆ ಪಡೂರ್ದ ಕರೆಕ್ಟ್ ಎತ್ತಲ್ನೆ. ಮೂಡೂರು ಪಡೂರು 13ನೇ ವರ್ಷದ ಬಂಟ್ವಾಳ ಕಂಬಳಕೂಟಗೆ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ನ ಮಾಜಿ ಅಧ್ಯಕ್ಷರು ಕುಡ್ಲದ ಮೇಲಿನ ಚುನಾವಣೆಯ ಲೋಕಸಭಾ ಅಭ್ಯರ್ಥಿ ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಕಂಬಳಕೂಟದ ಗೌರವಾಧ್ಯಕ್ಷರು ಶ್ರೀಯುತ ಎರತ ಯಜಮಾನರಲ್ಲಾದ ಕರಿನ ರೆಡ್ ಕಂಬಳಕೂಟಡು ನಿರಂತರವಾದ ರೆಡ್ ಬಹುಮಾನ ಪಡೆಯಿನಂಚಿನ ಯುವ ನೇತಾರಲಾದಿಪುನಂಚಿನ ನಮ್ಮ ಮಾತನ್ನ ಆತ್ಮೀಯರು ಸನ್ಮಾನ್ಯ ಮಿಥುನ್ ರೈಕುಲು ನಮ್ಮ ಕಂಬಳಕೂಟಕ್ಕೆ ಬೈದರು ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ಆರೇನೆ ಇವನಿ ಕಂಬಳ ಸಮಿತಿದ ಪರವಾದ ಕಂಬಳದ ಕೂಟದ ಗೌರವಾಧ್ಯಕ್ಷರಾಯನ ಸನ್ಮಾನ್ಯ ರಮನಾಥ ರೈಕುಲ ಪರವಾದ ಸೇರಿದಿಂಚಿ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಸನ್ಮಾನ್ಯ ಮಿಥುನ್ ರೈಕುಲೆಗೆ ಗೌರವಾಧ್ಯಕ್ಷರಾಯನ ಸನ್ಮಾನ್ಯ ಬೆಳ್ಳಿಪಾಡಿ ರಮಾನಾಥ್ ರೈಕುಲು ಶಾಲದ ಮಾನಾಡಿಗೆ ಸಂದಾಯ ಮಂತ್ಕೊಡು ಬಂದು ವಿನಯಕ್ಕೆ ಮಂತೊಂದುಲ್ಲ. ಅಂಚನೆ ನಮ್ಮ ಕಂಬಳಕೂಟದ ಮುಖ್ಯ ಅತಿಥಿ ಉದ್ಯಮಿ ಪ್ರಭಾಕರ್ ಏಯಾಡಿ ಇವನಿ ಕಂಬಳಕೂಟಕ್ಕೆ ಬತ್ತ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ಶ್ರೀಯುತ ಪ್ರಭಾಕರ್ ಏಯಾಡಿ ಮೇರೆನೆ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಶ್ರೀಯುತ ಬೇಬಿ ಕುಂದರ್ ಮೇರೆ ಪ್ರಭಾಕರ್ ಏಯಾಡಿ ಮೇರೆಗೆ ಶಾಲದ ಮಾನಾದಿಗೆ ಸಂದಾಯ ಮನ್ಪಡು ಪಂದು ವಿನಯಕ್ಕೆ ಮಂತೊಂದುಲ್ಲ. ಕಾರ್ಯಕ್ರಮದ ನನದೊಂಬುಗು ನಮ್ಮೊಟ್ಟಿಗೆ ಬಿನ್ನೆರಾದ ಪಾಲ್ಪಡೆಯೊಂದಿಪ್ಪು ನಂಚಿನ ಸನ್ಮಾನ್ಯ ಮಿಥುನ್ ರೈಕುಲು ಕಂಬಳ ಕೂಟನ ಉದ್ದೇಶಿಸಾದ ರೆಡ್ ಪಾತೆರ ಪಾತೆರಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಮೂಡೂರು ಕರೆಕ್ಟ್ ನಂಬರ್ 49 ಪಡೂರ್ದ ಕರೆಕ್ಟ್ ನಂಬರ್ 37. ಓಂ ಶ್ರೀ ಮಂಜುನಾಥಾಯ ನಮಃ. ಮೂಡೂರು ಪಡೂರು ಬಂಟ್ವಾಲ್ ಕಂಬಳದ 13ನೇ ವರ್ಷದ ಈ ಕಂಬಳೋತ್ಸವದ ಈ ತೂಕದ ವೇದಿಕೆಯನ್ನು ಅಲಂಕಾರ ಮಲ್ತಿನಂಚಿನ ಕರ್ನಾಟಕ ರಾಜ್ಯ ತೂಯಿನಂಚಿನ ಒಂಜಿ ಧೀಮಂತ ನಾಯಕರು ಜನಾದೇಶ ಪಡೆನಂಚಿನ ಜನನಾಯಕರು ಮಾತೆರ್ನಲ ಪ್ರೀತಿದ ಬೇಬಿಯಣ್ಣನ ವಿಶೇಷವಾದ ಈ ಕಮಲದ ರೂವಾರಿಯಾರಂಚಿನ ಬೇಬಿ ಅಣ್ಣನೆ, ಈ ಕಮಲದ ಅಧ್ಯಕ್ಷರಾಯರಂಚಿನ ಪಿಯೂಷ್ ರಾಡ್ರಿಗಸ್ ಏರನು, ಈ ಕಮಲದ ಪಿರೊಂಜಿ, ಈ ಕಮಲ ಮಲ್ಪೋಡಂಡ ಪ್ರಕಾಶ್ ಅಣ್ಣೆ, ಪದ್ಮನ್ನೆ, ಅಂಚನೆ ಬೇಬಿ ಅಣ್ಣನ ಇಡೀ ತಂಡದ ವಿಶೇಷವಾದ ಅಭಿನಂದನೆ ಅಲ್ತು. ನಿರಂತರ 13 ವರ್ಷ ಕಮಲ ಮಲ್ಪುನ ಮುಖಾಂತರ ಕಾಂಜಿನಕೋಡಿ ದಿವಂಗತ ತಿಮ್ಮಪ್ಪ ಪೂಜಾರಿ ನಿಲ್ಲದರ್ಲು ಕಮಲ ಮಲ್ಪುನ ಮುಖಾಂತರ ಇನಿ ಬೇಬಿಯನ್ನೇ ಕಮಲ ಒರಿಪಾಯರ ಕಮಲನ ನನತ ಯುವ ಪೀಳಿಗೆಗೆ ಗುರುತಿಸವ ಪನ್ಪುರಂಚಿನ ಉದ್ದೇಶ ಪ್ರಾಮಾಣಿಕವಾದ ಈ ಬಂಟ್ವಾಳದ ಕಮಲ ಭಾರಿ ವಿಜೃಂಭಣೆ ಮಲ್ತೊಂದುಲ್ಲೇರು. ಯಾನ್ ವರ್ಷಲ ಬನ್ನಾಗ ದಾದಾಳ್ನ ಒಂಜಿ ಬನ್ಪೆ ಬೇಬಿಯನ್ನ ವಿಚಾರ. ಅಂಡ್ ಈ ಸತಿ ಮನಸ್ಸಿಗೆ ಎಂಚಿನ ಬರ್ಪುನ್ ಬಂಡ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಾಂಸ್ಕೃತಿಕ ರಾಯಭಾರಿ ಏರಿಂದು ಕೇಂದ್ರ ಅವು ಬೆಳ್ಳಿಪಾಡಿ ರಮನಾಥ್ ರೈಕೋಲ್ ಬಂದ್ರ ನಿಶ್ಚಿಸಾವೆ. ಸಾಂಸ್ಕೃತಿಕ ರಾಯಭಾರಿ ದಾಯಕ ಪನ್ಪುನ್ ಬಂಡ ಒಂಜಿ ಕಡೆಟ್ ಕಮಲ ಮಲ್ತೊಂದು, ಪಿರೊಂಜಿ ಕಡೆಟ್ ಸಾರ್ವಜನಿಕ ಗಣೇಶೋತ್ಸವದ ಬಾರಿಮಲ್ಲ ಕಾರ್ಯಕ್ರಮ ಮಲ್ತೊಂದು, ಈ ದಕ್ಷಿಣ ಕನ್ನಡ ಜಿಲ್ಲೆದ ಆಚಾರ ವಿಚಾರಲೇನು ಸರಿಯಾದ ತೆರಿಯನಾರು ಅರ್ನ ಇಲ್ಲಡೆ ನಾಗಮಂಡಲ ಮಲ್ತದು, ಅರ್ನ ಇಲ್ಲಡೆ ಬಾರಿ ಮಲ್ಲ ರೀತಿದ ಯಕ್ಷಗಾನದ ಕಾರ್ಯಕ್ರಮ ಮಲ್ತದು. ಪ್ರತಿಯೊಂಜಿ ತುಳುನಾಡದ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಿಗೆ ಒತ್ತು ಕೊರ್ದು ಅವೇನು ಪ್ರೋತ್ಸಾಹ ಮಲ್ಪುನರೇನೆಂಕುಲು ಖಂಡಿತವಾದ್ಲ ರಾಜ್ಯವನ್ನ ಇನಿ ರಾತ್ರಿ ಇಡೀ ಕಮೆಂಟ್ರಿ ಮಲ್ಪುನಾಗ ಸಾಂಸ್ಕೃತಿಕ ರಾಯಭಾರಿ ರಮನಾಥ್ ರೈಕಲ್ನ ನೇತೃತ್ವದ ಬಂಟ್ವಾಳದ ಕಮಲ ಪನ್ಪುನೇತ ಆ ಬಿರುದು ನರೆಗೆ ಕೊರ್ಪುನಂಚಿನ ಕೆಲಸ ಕಾರ್ಯ ಮಲ್ಪೋಡು. ಬಹುಶಃ ನಿರೂಪಕರ ನಕ್ಕಲು ಪರಿಚಯ ಮಲ್ಪುನಾಗ ತಿರುವೆಲ್ಗುತ್ತು ಕಮಲದ ಗೌರವ ಅಧ್ಯಕ್ಷರು, ಕಮಲ ಕೋನದ ಮಾಲಕರು ಬಂಡೇರು ಐಕೆ ಸ್ಫೂರ್ತಿ ರಮನಾಥ್ ರೈಕುಲ್. ರಮನಾಥ್ ರೈಕುಲ್ ಕಮಲ ಮಲ್ತಿ ಬೊಕ್ಕ ಮಿಥುನ್ ರೈಕ್ಲೆಗ್ಲ ಕಮಲ ಒಂಜಿ ಮಲ್ಪೋಡು ಉಂದಾಂಡ್. ಇಂಚಿನ ಕಾರ್ಯಕ್ರಮಕ್ಕೆ ಪ್ರೋತ್ಸಾಹ ಕೊರ್ಪುನಂಚಿನ ಕೆಲಸ ಕಾರ್ಯ ರಮನಾಥ್ ರೈಕುಲು ಇನಿ ಹತ್ತು ದುಂಬುರ್ ದಿಂಚಲ ಮಲ್ತೊಂಬೈದಿರು. ಅಂಚ ದುಪ್ಪನಾಗ ಸೇರ್ದಿನಂಚಿನ ಮಾತ ಕಮಲಾಭಿಮಾನಿಲು ಬೇಬಿ ಅನ್ನ ಏರಡಲ್ಲ ದಾಲ ಕೇಂದಿನ ಅರತ್ತು ಬೇಬಿ ಅನ್ನಡ ಬೇಬಿ ಅನ್ನಗೆ ದೇವೇರು ಜನಕ್ಕಲ್ಲ ರೂಪಡು ಮಾತೆಲ್ಲ ಕೊಡ್ತೀರಿ. ಬೇಬಿ ಅನ್ನಗ ನಮ್ಮ ಮಾತೆರ್ಲ ಇನಿ ಒಂಜಿ ವಿಚಾರ ಕೊರಡಾಯಿನ ಅವು ಎಂಚಿನ ಪಂಡ ಆಯುರ ಆರೋಗ್ಯ ಐಶ್ವರ್ಯ ಬಕ್ಕ ಆರೋಗ್ಯ ಅನ್ಕೊರಡು ಬೇಬಿ ಅನ್ನಾಗಿ. ಅಂಚ ದುಪ್ಪುನಗ ಸೇರ್ದಿನಂಚಿನ ಮಾತ ಕಮಲಾಭಿಮಾನಿಲು ಜೋರಾದ ತಾಟಿದ ಮಾನಾದಿ ಗಿಡ ಅರೆಗೆ ಆರೋಗ್ಯ ಅನ್ಕೊರಡು ಪನ್ಪುನೆತ್ತ ಪಾತೆರನ್ ಪರೊಂದು ಬಹುಶಃ ಈ ಕಮಲ ಕೂಟ ನಲ್ಲ ವಿಜೃಂಭಣೆ ಅವಡು. ಸರ್ಕಾರ ಇನಿ ಕಾಂಗ್ರೆಸ್ ಬೈದಿಂಡು, ಕಾಂಗ್ರೆಸ್ ಸರ್ಕಾರದ ಇನಿ ಮಲ್ಲ ವ್ಯಕ್ತಿತ್ವ ನಮ್ಮ ಜಿಲ್ಲೆಡಿ ಏರಿಂದ್ಕೇಂಡ ಅಜಾತ ಶತ್ರು ಏರಿಂದ್ಕೇಂಡ ಬೆಳ್ಳಿಪಾಡಿ ರಮನಾಥ್ ರೈಕುಲ್ ಆರು ಅಧಿಕಾರ ಉಪ್ಪಾಡು ಅಧಿಕಾರ ಉಪ್ಪಂದೆ ಉಪ್ಪಾಡು. ಆಂಡ ಕಾಂಗ್ರೆಸ್ ನ ಮುಖ್ಯಮಂತ್ರಿ, ಕಾಂಗ್ರೆಸ್ ನ ಉಪಮುಖ್ಯಮಂತ್ರಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ವಿಚಾರ ಬಂದಾಗ ಪಾತರ ಏರ್ನಕೇನು ಬಂಡ ರಮನಾಥ್ ರೈಕಲ್ನ. ಅಂಚ ದುಪ್ಪುನಾಗ ರಮನಾಥ್ ರೈಕ್ಲೆಗ್ ಹುದ್ದೆದ ಪಿರವಡು ಪೋವಡು ಪನ್ಪುನೆತ್ತ ಅಗತ್ಯ ಇಜ್ಜಿ. ಆಂಡ ಎಂಕಲ್ನ ಮಾತಾಡಲ ಒಂಜಿ ಬೇಡಿಕೆ ಉಂಡು. ಈ ಸತಿ ಬರ್ಪಿ ವರ್ಷ ಕಮಲಕ್ ಬಂದಾಗ ರಮನಾಥ್ ರೈಕ್ಲೆಗ್ಲ ಒಂಜಿ ಕ್ಯಾಬಿನೆಟ್ ದರ್ಜೆದ ಒಂಜಿ ಮಂತ್ರಿ ಸ್ಥಾನ ತಿಕ್ಕೋಡು, ಐಕ್ ನಮ್ಮ ಮಾತಾಡಲ ಒಗ್ಗಟ್ಟಿಡು ಹೋರಾಟ ಮಲ್ಪೋಡು. ರೈಕುಲ್ ಬರ್ಚಿ ಬಂಡೆಂಡಲ ಅವೇನ್ ರೈಕುಲ್ ದೆತೋನೋಡು ಜಾಯಕ್ ಬಂಡ ರೈಕಲ್ನ ಮುಖಾಂತರ ಲಕ್ಷಾಂತರ ಜನಕ್ಕೆಲ್ಲ ಕಣ್ಣೀರು ಹೊಚ್ಚಿನಂಚಿನ ಕೆಲಸ ಕಾರ್ಯ ಆಪುಡ್ ಬಂಪುನೇತ ಪಾತೆರ ಪರೊಂದು ಈ ಪವಿತ್ರವಾಯಿನಂಚಿನ ಈ ಜಾಗೆಡ್ ಎಂಕೆಲ್ಲ ಪಾತೆರಲ್ಲ ಸತ್ಯ ಆವಾಡು ಪನ್ಪುನೇತ ಪಾತೆರ ಪರೊಂದು ಕಮಲಗ್ ಬೈದಿನಂಚಿನ ಮಾತ ಕಮಲ ಬೈದಿನಂಚಿನ ಮಾತ ಕಮಲಾಭಿಮಾನಿಲು ಕೋಣದ ಯಜಮಾನಿಯರ್ ನಕ್ಕಲು, ಕೋಣದ ಓಟಗಾರರ ನಕ್ಕಲು, ಕೋಣದ ಚಾಕಿರಿ ಮಲ್ಪು ನಕ್ಕಲು ಮಾತೆರೆಗ್ಲ ಎಡ್ಡಾವಡ್ ಪನ್ಪುನೇತ ಪಾತೆರ ಪರೊಂದು ಈ ಕಮಲಲ ಐನಾತ್ ಬೇಗ ಮುಗಿಯಾಡು. 24 ಗಂಟೆ ಹಿಡಿದು 35 ಗಂಟೆ ದೊಲೈಡು 30 ಗಂಟೆ ದೊಲೈಡು ಕಮಲ ಮುಗಿಯುನಂಚಿನ ಕೆಲಸ ಕಾರ್ಯ ಸಂಘಟಕ್ಕೆಲ್ಲ ಮಲ್ಪಾಡು ಪನ್ಪುನೇತ ಪಾತೆರ ಪರೊಂದು ಎನ್ನ ರಡ್ಡು ಪಾತೆರ ವಿರಾಮದ ಚುಕ್ಕಿ ಕೊರ್ಪೆ. ಜೈ ಹಿಂದ್, ಜೈ ತುಳುನಾಡ್. 16.29. ಒರಿ ರಾಜಕೀಯ ತಜ್ಞೆಯಾದ ಧಾರ್ಮಿಕ ಸಾಮಾಜಿಕ ಅನುಭವದೊಟ್ಟಿಗೆ ಕಂಬಳ ಕೂಟಡ್ಲ ತೊಡಗಿಸ ಒಂದು ಏರುಕಟ್ಟದು ಕಮಲದ ಆಯೋಜನೆ ಮಂತೊಂದು ಬಾರ್ಯಾತ್ ಜಿಲ್ಲೆಡ್ ಪುಗರ್ತೆ ಪಡೆಯೊಂದು ಬೈದಿನಂಚಿನ ನಮ್ಮ ಮಾತೆರಲ ಪ್ರೀತಿದ ಮಿಥುನ್ ರೈಕುಲು ಈ ಕಂಬಳಗ ಬತ್ತಿದೆ ಬಾರ್ಯಾತ್ ವಿಚಾರಲೇನು ಅರ್ನ ಪಾತ್ರದ ಮೂಲಕ ತೆರಿಪಾದು ಕೊರಿಯರು ಸನ್ಮಾನ್ಯ ಮಿಥುನ್ ರೈಕುಲೆಗೆ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲ. 33 ಮಂಗಲ್ಪಾಡಿ ಪಂಗಲ್ಪಾಡಿ ಕೊರಂಟಬೆಟ್ಟು ಋಷಿಕ ಪೂಜಾರನ್ 16.17. ಈ ಒಂದು ಕಂಬಳಕೂಟದ ಸಭಾವೇದಿಕೆ ನಮ್ಮ ಮಾತೆರ್ನಲ ಹಿರಿಯಾರು ಶ್ರೀಯುತ ಭಟ್ಯಪ್ಪ ಮಾಸ್ಟರ್ ವೇದಿಕೆ ಉಪಸ್ಥಿತಿ ಉಳ್ಳೇರು. ಅರೇನೆ ಕಂಬಳ ಸಮಿತಿದ ಪರವಾದ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. 14.27. 38 ನಂಬರ್ ಮೂಟೂರ್ದ ಕರೆಕ್ಟ್, 42 ನಂಬರ್ ಪಟೂರ್ದ ಕರೆಕ್ಟ್. 13ನೇ ವರ್ಷದ ಬಂಟ್ವಾಳ ಕಂಬಳ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟ ಗಣ್ಯಾತಿ ಗಣ್ಯ ಅತಿಥಿಲೆನ ಸೇರಿಗಿಡಿ ಬಾರಿ ಪೊರ್ಲುಡೆ ಸಾಂಪ್ರದಾಯಿಕವಾದ ಈ ಪುಣ್ಯದ ಮನ್ನಡೆ ಉದೀಪನ ಆಂಡು ನಮ್ಮ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರಾಯನ ಸನ್ಮಾನ್ಯ ರಮಾನಾಥ್ ರೈಕುಲ್ನ ಅಧ್ಯಕ್ಷತೆ ಗಣ್ಯಮಾನ್ಯನ್ನ ಸೇರಿಗಿಡಿ ಊರದ ಪರವೂರದ ಅತಿಥಿಲೇನು ಅತಿಥಿಲು ಉಪಸ್ಥಿತಿ ಇತ್ತೊಂದು ಈ ಪೊರ್ಲಕಂಠದ ಕಂಬಳಕೂಟ ಬಾರಿ ಪೊರ್ಲುಡೆ ಉದ್ಘಾಟನೆ ಆಡಿ ಈ ಕಂಬಳ ಕೂಟದ ಉದ್ಘಾಟನಾ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸುವ ನಮ್ಮ ಮಾತಿನೆಲ್ಲ ಹಿರಿಯರ ನೆಂಚಿನ ಬೆಳ್ಳಿಪಾಡಿ ರಮಾನಾಥ್ ರೈಕುಲೆಗೆ ಕಂಬಳಾಭಿಮಾನಿ ಬಂದುಲ್ಲ ಪರವಾದ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲ. ಕಾರ್ಯಕ್ರಮದ ಬಿನ್ನೆರಾದ ಪಾಲ್ಪಡಿ ನಂಚಿನ 16.49 ಸಂತ ಅಂತೋನಿ ಧರ್ಮ ಕೇಂದ್ರ ಅಲ್ಲಿಪಾದ ಮತ್ತು ಧರ್ಮಗುರುಕುಲಾಯಿನ ವಂದನೀಯ ಫೆಡ್ರಿಕ್ ಮೊಂತೇರೋ, ನಮ್ಮ ಕುಡ್ಲ ವಾಹಿನಿ ಕುಡ್ಲ ನೇತ ಮುಖ್ಯಸ್ಥರಾಯನ ಶ್ರೀಯುತ ಲೀಲಾಕ್ಷ ಕರ್ಕೇರ, ಕರ್ನಾಟಕ ಗೇರು ಅಭಿವೃದ್ಧಿ ನಿಗಮದ ಮಾಜಿ ಅಧ್ಯಕ್ಷರಾಯನ ಶ್ರೀಯುತ ಬಿಎಚ್ ಖಾದರ್, ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಶಶಿಧರ್ ಹೆಗಡೆ, ಉದ್ಯಮಿ ಸೋಮನ ರಘುನಾಥ್ ಸೋಮಯಾಜಿ, ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಶ್ರೀಯುತ ಉಮೇಶ್ ಶೆಟ್ಟಿ ಮಾಣಿ ಸಾಗು ಹೊಸಮನೆ, ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಶ್ರೀಯುತ ಲಿಯೋ ಫೆರ್ನಾಂಡಿಸ್, ಅಂಚನೆ ಶ್ರೀಯುತ ಭರತ್ ಮುಂಡೋಡಿ, ಶ್ರೀಯುತ ನಿತ್ಯಾನಂದ ಮುಂಡೋಡಿ, ಶ್ರೀಯುತ ಜಯಪ್ರಕಾಶ್ ರೈ ಸುಳ್ಯ, ಶ್ರೀಯುತ ಅಬ್ಬಾಸ್ ಅಲಿ, ಶ್ರೀಯುತ ಪುರುಷೋತ್ತಮ್ ಶೆಟ್ಟಿ ಯಮುನಾ ಬೋರ್ವೆಲ್ಸ್, ಅಂಚನೆ ಶ್ರೀಯುತ ಸದಾನಂದ ಮಾವಾಜಿ ಸುಳ್ಯ, ಅತಂದೆ ಶ್ರೀಯುತ ರಮೇಶ್ ಬೊಮ್ಮನಹಳ್ಳಿ ಮುಕುಲ ಮಾತೆರ್ನಲ ಸೇರಿಗಿಡಿ ಈ ಒಂದು ಕಾರ್ಯಕ್ರಮ ಯಶಸ್ವಿ ಆತನು ಪಾಲ್ಪಡೆಯಂಚಿನ ನಿಕ್ಲೆ ಮಾತೆರಿಗಳ ಮುಂಜೆ ಪಾತ್ರೆಡು ಸೊಲ್ಮೆ ಸಂದೈತ ಮಂತೊಂದು ಈ ನೀರು ಎಲ್ಲ ಮುಟ್ಟ ನಡಪೇರೆ ಪುನಂಚಿನ ಈ ಒಂದು ಕಂಬಳ ಕೂಟಡು ಊರದ ಪರವೂರದ ಕಂಬಳಾಭಿಮಾನಿ ಬಂದಲು ಅತಿ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಪಾಲ್ಪಡೆಯೊಂದು ಕಂಬಳ ಕೂಟದ ಯಶಸ್ಸಿಗೆ ಕೈ ಜೋಡಿಸುವ ಪನ್ಪಡಿಸಿದ ಬೆಲೆಗೆ ಮಂತೊಂದು ಉದೀಪನದ ಲೇಸಿಗೆ ಪೂರ್ಣ ವಿರಾಮದ ಚಿಹ್ನೆಯನ್ನು ದಿಯೊಂದುಲ್ಲ. ನಮಸ್ಕಾರ. ಮೂಡೂರು ಕರೆತ 12.71, ಕಟೀಲ್ ಕೊಡಿತುರ್ಕಿನ ಚಿಲ್ 15.33. ಮೂಡೂರ್ದ ಕರೆಕ್ಟ್ ನಂಬರ್ 36, ನಂಬರ್ 36 ಮೂಡೂರ್ದ ಕರೆಕ್ಟ್ ನಂಬರ್ 50 ಬರ್ತಾರೆ 36 ಬಂಟ್ವಾಳ ಮನೆ ಅಲ್ಲ, ಬಂಟ್ವಾಳ ಮನೆ ಅಲ್ಲ, ಕೊರಗಪ್ಪ ಜಿನ್ನಪ್ಪ ಮೂಲ್ಯರ್ನ ರಡ ನಂಬರ್ದ ನಾಡಿದಲ್ಲಿ ಚಾನ್ಸರು ಅಣ್ಣ. ಕೊರಗಪ್ಪ ಬೊಮ್ಮ ಮೂಲ್ಯರ್ನ ಬಿ 15.35. ಪಟೂರ್ದ ಕರೆಕ್ಟ್ ನಂಬರ್ 58, ಮೂಡೂರ್ದ ಕರೆಕ್ಟ್ ನಂಬರ್ 77. ಎಲೆಕ್ಟ್ರಿಷಿಯನ್ ಎಲೆಕ್ಟ್ರಿಷಿಯನ್ ಅಣ್ಣ ಚಾನ್ಸ್ ಗಿಡರ ಬಾಕಿತ್ತಾಗಲಿ ಬರೋಡು ಬರೋಡು ನಾ ಇರ್ತ ಮಲ್ಲ ವಿಭಾಗದಾಗಲಿ ಕಟ್ಟದ ಬತ್ತಿರ ನನ್ನ ತಡವನ್ ಪರೇಜಿ ದಾದೆ ಒಂದು ರಡ್ಡು ಕರೆಟ್ಲ ಇಂಚೆ ನನಗೆ ಹಲೋ ಓ ಓ ಇತ್ತೇರು ಮೂಡೂರ್ದ ಕರೆಕ್ಟ್ ನಂಬರ್ 77. ಮೂಡೂರ್ದ ಕರೆಕ್ಟ್ ನಂಬರ್ 77. 77 ಮೂಡೂರ್ದ ಕರೆಕ್ಟ್. 58 ಪಡೂರ್ದ ಕರೆಕ್ಟ್. ಹಾ ಹಸನಬೈಲು ಉಮೇಶ್ ಶೆಟ್ಟರ್ನ ನಾವೆಡದಲ್ಲಿ ಚಾನ್ಸ್ ಇರಲು ಮೂಡೂರು ಕರೆಕ್ಟ್. ಒಕ್ಕಾಡಿಗೊಲ್ಲಿ ಪಾಣಿಮೇರು ಪಾಣಿಮೇರು ಬರ್ಕ ಶ್ರೀಮತಿ ಅಕ್ಷತಾ ಉದಯ ಪರವೇರ್ನೆರಲು ಪಡೂರು ಕರೆಕ್ಟ್. ಮೂಡೂರು ಕರೆತ 15.94 ಸಾರಿ 91 15.91. ಪಡೂರು ಕರೆತ 18.05. ಬರ್ತಾರೆ ನಂಬರ್ ಆಜಿ ನಂಬರ್ 6 ಕಟ್ಟಪದ ಮಜಲು ದಿವಂಗತ ವಾಸು ಪೂಜಾರಿ ನಿಲ್ಲದರ್ಲು ನಂಬರ್ 100 ಪಡೂರ್ದ ಕರೆಕ್ಟ್. 13.83. ನಂಬರ್ 73 ಮೂಡೂರ್ದ ಕರೆಕ್ಟ್. ಬರ್ತಾರೆ ನಂಬರ್ 100 ನಂಬರ್ 100. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆರ್ನ ಮಂಜನ ಮರ್ದನಾರ್ದಲ್ಲಿ ಚಾನ್ಸ್ ಇರಲು. ಮೂಡೂರ್ದ ಕರೆಕ್ಟ್ 73. ಬಂಟ್ವಾಳ ಅಮ್ತಾಡಿ ಕಲಾಯಿದಕಲಿ. ಸರಿ. ಪಡೂರು ಕರೆತ 12.74. ಮೂಡೂರು ಕರೆತ 14.26. ಬಂಟ್ವಾಳ ಅಮ್ಟಾಡಿ ಕಲಾಯಿ ಮನೆ ಮಾರಪ್ಪ ಪೂಜಾರ. ಪಿರಬಲಿ ಪಿರಬಲಿ ಹಲೋ ಓ ಮೂಡೂರ್ದ ಕರೆಕ್ಟ್ ನಂಬರ್ 75. ಆವು ಪಡೂರ್ದ ಕರೆಕ್ಟ್ ನಂಬರ್ 10. ಆವು ಹಲೋ ಬಿಡ್ಲೆ ಓ ನಾವರದ ಮಲ ವಿಭಾಗದಗಳನ್ನ ಕಡತಾರ ನೋಡು. ನಾವರದಲ್ಲಿ ಚಾನ್ಸ್ ಮುಗಿದು ಬರ್ತಾರೆ. ಹಾ ಬರ್ತಾರೆ ನಂಬರ್ ಅವನು ಬಿಡ್ತಾರ 10 ನಿನ್ನ ಬುರ್ತುಜೇರು ಅವನ ಹಾಕಲು ಬುಡ್ನ ಆತಿ ನಂಬರ್ 10. ಹಾ 10 ಮುಡಿ ಕೆಂಜಿಲ ಸ್ವಸ್ತಿಕ್ ಅನುಮಿತ್ ಕುಮಾರ್ 17.11. ಮೂಡೂರ್ದ ಕರೆಕ್ಟ್ ನಂಬರ್ 102. ಪಡೂರ್ದ ಕರೆಕ್ಟ್ 83. ಒಂದು ನಿಮಿಷ ಬಿಡ್ಪಾರ್ಚಿ ಬಿಡ್ಬಾರ್ದು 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 ಉಂಟಲ್ಲ ಎಂತ ಬಿಡ್ಬಲ್ಲ. ಹಾ ಬಿಡ್ಬಲ್ಲಿ. ನೂತ 2 ನಂಬರ್ ಮೂಡೂರ್ದ ಕರೆಕ್ಟ್. 83 ನಂಬರ್ ಪಡೂರ್ದ ಕರೆಕ್ಟ್. ಹಾ ಬಿಡ್ಲೆ ಹಾ ಬುಡ್ಪುನ ಬರ್ತುಗು ಭಾರಿ ಅಮಸರ ಉಂತಲೆ ಬಂಡ ಬಿರತ್ತ ಬಿಡಲಿ ಅನ್ ಬಲೆ ಬಲೆ ಕಡಂದಲೆ ಬಟ್ಟಿ ಮಾರದಕಲೆ ಬರ್ತಾರೆ 102 ನಂಬರ್ 102 ಕಡಂದಲೆ ಬಟ್ಟಿ ಮಾರೋ ಅನುಮಿತ ಅನುಮಿತ ನಿವಾಸ ಆರ್ಯನ್ ಅಂಕಿತ್ ಕುಮಾರ್ ಮಂಜನ ನಂಬರ್ ಪಡೂರ್ದ ಕರೆಕ್ಟ್ ನಂಬರ್ 83. ಮೊರಡೆ ಕೆಳಗಿನ ಮನೆ ಕೌಶಿಕ್ ಕೋಟ್ಯಾನ್ರ ನಾವರದಲ್ಲಿ ಚಾನ್ಸ್ ಇರಲು ಪಡೂರು ಕರೆಕ್ಟ್. ಮೂಡೂರು ಕರೆತ 14.64. ಪಡೂರು ಕರೆತ 13.43. ಮುಡೂರ್ದ ಕರೆಕ್ಟ್ ನಂಬರ್ 54. ಪಡೂರ್ದ ಕರೆಕ್ಟ್ 84. ಬರ್ತಾರೆ ನಂಬರ್ 54. ನಂಬರ್ 54 ಉಬಾರ್ ಕೊಯ್ಲ ಬೊಟ್ಟಿ ಮಜಲು ಬೊಟ್ಟಿ ಮಜಲ್ ನಿವಾಸ ರಮೇಶ್ ದಾಸೇರ್ನ ನಂಬರ್ 84. 13.30. ನಗರಿ ದೊಡ್ಡ ಮನೆ ಜೋಕಿಮ್ ಮಿಲ್ಸ್ಟನ್ ಡಿಸೋಜ ಮಂಜನ ನಂಬರ್ದರ್ಲು 14.03. ಮುಡೂರ್ದ ಕರೆಕ್ಟ್ ನಂಬರ್ 97. ಪಡೂರ್ದ ಕರೆಕ್ಟ್ ನಂಬರ್ 24. ಬರ್ತಾರೆ ನಂಬರ್ 24. ನಾವರು ನಕ್ಕಿಲಾರು ದಿವಂಗತ ಲಿಂಗಪ್ಪ ಪೂಜಾರನ ಮಂಜನ ನಂಬರ್ದ ಎರಲು ಬಲೆ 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 13.25. ನಂಬರ್ 97 ಮೂಡೂರ್ದ ಕರೆಕ್ಟ್ ಕಕ್ಕೆ ಪದವಂತರ ಕಾಸಿಂ ಬ್ಯಾರೇನು ನಂಬರ್ ಬನ್ನಿ ಬರ್ತಾರೆ 97 97 ಕಕ್ಕೆ ಪದವಂತರ ಕಾಸಿಂ ಸಾಹೇಬ್ ಬ್ಯಾರೇನು. 14.62 ಪಡೂರ್ದ ಕರೆಕ್ಟ್ ನಂಬರ್ 81. ನನ್ನ ನಿಗಲ ಟಾಂಗಿದಲ್ಪ ಇಂಚಿನ ವಿಪೂರ್ತಿ ನಿಗಲಿ ಭಾಷೆ ಅರ್ಥ ಆಪುಜಿ ನಿಗಲಿ ಪಂಡ ನಿಗಲು ಬಂಜಿಗೆ ಎಂಚಿನ 30 ದಿನ ಬೇತಾಲ್ ತಿನ್ಪರ ತಾನೇ ಪೊರ್ಲಾಪುಂಡು ಮಲ್ಪಂಡು ನಿಗಲವು. ಸಚರೆ ಮುಡೂರ್ದ ಕರೆಕ್ಟ್ ನಂಬರ್ 39. ಪಡೂರ್ದ ಕರೆಕ್ಟ್ ನಂಬರ್ 81. ನಿಟ್ಟೆ ಹೊಸ ಮಕ್ಕಳು ಸುರೇಶ್ ಕೋಟೆಂಡ್ರ ಒಂಜಿನ ನಂಬರ್ದ ನ್ಯಾಯದಲ್ಲಿ ಚಾನ್ಸ್ ಇರಲು ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ಅರಳ ಹೊಸಬೆಟ್ಟು ಗುತ್ತು ರಮೇಶ್ ಮಾರ್ಥೇರ್ನ ಒಂಜಿನ ನಂಬರ್ದ ರಾಜೇಶ್ ಮಾರ್ಥೇರ್ನ ಒಂಜಿನ ನಂಬರ್ದ ನ್ಯಾಯದಲ್ಲಿ ಚಾನ್ಸ್ ಇರಲು ಪಡೂರು ಕರೆಕ್ಟ್. ನಂಬರ್ 81. ಅರಳ ಹೊಸಬೆಟ್ಟು ಗುತ್ತು ರಾಜೇಶ್ ಮಾರ್ಥೇರ್ನ ಒಂಜಿನ ನಂಬರ್ದ ನ್ಯಾಯದಲ್ಲಿ ಚಾನ್ಸ್ ಇರಲು. 16.61. ಪಡೂರ್ದ ಕರೆಕ್ಟ್ ನಂಬರ್ 17. ನಂಬರ್ 39. ನಿಟ್ಟೆ ಹೊಸಬಕ್ಕಲು ಸುರೇಶ್ ಕೋಟೆ ಅಂಡನ ಒಂಜಿ ನಂಬರ್ದ ನಾಯರ್ದಿಲ್ಲ ಚಾಂತಿರು. ನಿಟ್ಟೆ ಹೊಸಬಕ್ಕಲು ಸುರೇಶ್ ಕೋಟೆ ಅಂಡನ ಒಂಜಿನ ನಂಬರ್ದ ನಾಯರ್ದಿಲ್ಲ ಚಾನ್ಸ್ ಇರಲು. 15.04. ಮೂಡೂರ್ದ ಕರೆಕ್ಟ್ ನಂಬರ್ 25. ಅವು ನಂಬರ್ 17. ಬರ್ತಾರೆ ನಂಬರ್ 25. ತುಳುನಾಡು ಕಂಬಳ ಅಭಿಮಾನಿಗಳ ನಾವರದಲ್ಲಿ ವಿಭಾಗದ ಚಾನ್ಸರ್. ಬಲೆ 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 ತುಳುನಾಡ್ ಕಂಬಳ ಅಭಿಮಾನಿಲನ ನಾಡದಲ್ಲಿ ಭಾಗದ ಚಾನ್ಸ್ ಇರಲು. 15.39. ಮೂಡೂರ್ದ ಕರೆಕ್ಟ್ ನಂಬರ್ 25. ಪಡೂರ್ದ ಕರೆಕ್ಟ್ ಚೇಂಜ್ ತಡಾನಿ ಅಡೇಗೆ ಬಿಡ್ಲಿ. ಅರೆ ಉಂತಲೆ ಉಂತಲೆ ನಂಬರ್ 25. ನಾವರು ನಿಕ್ಕಿಲಾರು ದಿವಂಗತ ಲಿಂಗಪ್ಪ ಪೂಜಾರಣ ಇಲ್ಲದ ರಡನೆ ನಂಬರ್ದಿರ್ಲು. 13.42. ಹಲೋ ಓ ಓ ಬರ್ತಾರೆ ನಂಬರ್ 17. ಕನ್ನಡಕಟ್ಟೆ ಬಾಲ್ತಿಯಾರು ರಂಜಿತ್ ಮಹಾಬಲ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದ ಚಾನ್ಸರು. ಅಣ್ಣ ನಂಬರ್ ಬಲ್ಲೆ 12.55. ಬೇರೆ ಬೇರೆ ನಿಖಿಲ್ ನಿಖಿಲ್ ಚಾನ್ಸ್. ಹಲೋ ನಂಬರ್ 26. 26 26 ಕಾಡಬೆಟ್ಟು ಅಂತರ ಸಂತೋಷ್ ನಾರಾಯಣ ಶೆಟ್ಟರ್ನ. 13.37. ಹಲೋ ಪ್ರಕಾಶ್. ಹಲೋ ಓ ಓ 27 ನಂಬರ್ ದಾಖಲೆ ಕೊಡೋರ ಬರ್ತಾರೆ, ಅವಕಾಶ ಕೊಡು. ನಂಬರ್ 34 ಪಡುವುದ ಕರೆಕ್ಟ್. ನಂಬರ್ 80 ಮೂಡುವುದ ಕರೆಕ್ಟ್. ನಂಬರ್ 83 ಕರೆಕ್ಟ್, ಪಡೂರು ಕರೆಕ್ಟ್. ನಂಬರ್ 34 ಬರ್ತಾರೆ ನಂಬರ್ 34. ನಂಬರ್ 34 ಕುಕ್ಕಿಪ್ಪಾಡಿ ಏರೋಡಿ ಮನೆ ಪ್ಲೈವ್ ಪಾಲ್ ಡಿಕೊನ್ನೇರ್ನ. ದೂರ ದೂರ ನಿಖಲಿ ಪಿರ ಪಿರ ಎರುವತ್ತೆ ಪಿರಾಡು ಓಯ್ ಓ ಅಣ್ಣ ಈರೆ ಗಿಡವನಾರು. 16.87. ಬಲೆ ಬಲೆ ಬಲೆ. ನಂಬರ್ 31 ಪಡೂರ್ದ ಕರೆಕ್ಟ್. ನಂಬರ್ 80 ಮುಡೂರ್ದ ಕರೆಕ್ಟ್. ಪನ್ನೊಡಿ ಪನ್ನೊಡು ಸರಿ ಮಂತ ಪನ್ನಡಿ. ಹಾ ಬಿಡ್ಲೆ ಬರ್ತಾರೆ. ನಂಬರ್ 80 ಸವಣೂರು ಬಿಂಬಿಲಹಾಳೆ ಮನೆ ಉಷಾ ಕೃಷ್ಣಪ್ಪ ಗೌಡರನ್ನ ನಾವರದಲ್ಲಿ ಭಾಗದ ಚಾನ್ಸರ್. ನಂಬರ್ 31 15.33. ಒಂದು 31 ಬಂಗಾಡಿ ಹಮೀದರ್ನ. ಬಂಗಾಡಿ ಹಮೀದರ್ನ ನ್ಯಾಯದಲ್ಲಿ ಭಾಗದ ಚಾನ್ಸರ್ 14.20. 101 ನಂಬರ್ ಮೂಡೂರ್ದ ಕರೆಕ್ಟ್. 101 ನಂಬರ್ ಬಂಡಿದಾರ ಎಂಗಳೇ ಗೊತ್ತುಚ್ಚಿ ಅಣ್ಣ. ಪಡೂರ್ದ ಕರೆತಕ್ಕ ನಂಬರ್ ಬನ್ನಿ. 74 ನಂಬರ್ ಪಡೂರ್ದ ಕರೆಕ್ಟ್. 101 ನಂಬರ್ ಮೂಡೂರ್ದ ಕರೆಕ್ಟ್. ಕುರ್ನಾಡ ಹೂವಿನ ಕೊಪ್ಪಳ ಉಕ್ಕಪ್ಪ ಶೆಟ್ಟರ ನಾಡದಲ್ಲಿ ಭಾಗದ ಚಾನ್ಸರ್ ಪಡೂರು ಕರೆಕ್ಟ್. ಬರ್ತಾರೆ ನಂಬರ್ 101 ಬರ್ತಾರೆ. ನಂಬರ್ 74 ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡರ್ನ ಒಂದಿನ ರಡ್ಡ ನಂಬರ್ ನಾಡದಲ್ಲಿ ಚಾನ್ಸರ್ಲು ಮೂಡೂರು ಕರೆಕ್ಟ್. 12.51. ಪಡೂರು ಕರೆತ 13.74. ಕುರ್ನಾಡು ಹೂವಿನ ಕೊಪ್ಪಳ ಉಗ್ಗಪ್ಪ ಶೆಟ್ಟಡ ನಾವರದಲ್ಲಿ ಭಾಗದ ಚಾನ್ಸರ್. ಬರ್ತಾರೆ ನಂಬರ್ 75 ಮೂಡೂರ್ದ ಕರೆಕ್ಟ್ 86. 75 ನಂಬರ್ ಪಡೂರ್ದ ಕರೆಕ್ಟ್. ಮೂಡೂರ್ದ ಕರೆಕ್ಟ್ 86 ನಂಬರ್. ಹಿರಿಯಡ್ಕ ಮಾನ ಇಲಾಸೆ ಪ್ರಕಾಶ್ ಮಹಾಬಲ್ ಕರ್ಕೆ ನಾವರದಲ್ಲಿ ವಿಭಾಗದ ಮೂಡೂರು ಕರೆಕ್ಟ್. ಪಡೂರು ಕರೆಕ್ಟ್. ಪದಂಜಿಮಾರು ಮೊಹಮ್ಮದ್ ಸಾಫಿರ್ ನಾವರದಲ್ಲಿ ಭಾಗದ ಚಾನ್ಸರ್. ಪಡೂರು ಕರೆತ 15.16. ಮೂಡೂರು ಕರೆತ 15.99. ನಂಬರ್ 29 ಸುರತ್ಕಲ್ ಯುವ ಬಾಂಧವರ್ನ. ಸುರತ್ಕಲ್ ಯುವ ಬಾಂಧವರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸರ್ಲು. 13.17. ನಂಬರ್ 95 ಮೂಡೂರ್ದ ಕರೆಕ್ಟ್. ಬರ್ತಾರೆ ನಂಬರ್ 95 ಬಳ್ಳಿಪಾಡಿ ಕೊಡ ಪಠ್ಯ ಸುರೇಶ್ ಕೃಷ್ಣಯ್ಯಾಚಾರ್ಯನ ನಾವರದಲ್ಲಿ ವಿಭಾಗದ ಚಾನ್ಸರ್ಲು. 16.91. ಮೂಡೂರ್ದ ಕರೆಕ್ಟ್. ನಂಬರ್ 45 ಕೇಲಕಾಶಿಪಟ್ನ ಗಪೂರ್ ಸಾಹೇಬ್ ಒಂಜ ನಂಬರ್ದ ನಾಯಿರ್ದಿಲ್ಲಿ. ಹಲೋ ಓ ನಾವರ್ದಲ್ಲಿ ವಿಭಾಗದ ಚಾನ್ಸ್ ಬೇರೇಕೆ ನಾವರ್ದ ಮಲ್ಲ ವಿಭಾಗದಗಳನ್ನ ಕರೆ ಕಾಳದಿವರ್ ಬಲ್ಲಿ ನಿಗಲಿ ಕರೆಗೆ ಜಪರ ತಯಾರಾದ ಬಾಡು ಬರೋಡಿ ಚಾನ್ಸ್ ಮುಗಿಯೊಂದು ಬಾತ್ ಬರೋದು ಬಾರಿ ಪುಳ್ಳುದು ಸಹಕಾರ ಕೊರ್ಪುನಕಲ್ ನಾವರ್ದ ಮಲ್ಲ ವಿಭಾಗದಗಳ ಅಂಜಾದಿ ಪುನಕ ತಡಮಲ್ ಪೂಜೇರಿ ಪಣಪುನ ಅಂಚನೆ ಒಂಜಿ ನಂಬಿಕೆ ನಮ್ಮಡೊಂದು ಅಣ್ಣ ನಾವರ್ದ ಮಲ್ಲ ವಿಭಾಗದಗಳನ್ನ ನಾವರ್ದ ಇರ್ಲಿರ್ಲ ಚಾನ್ಸ್ ಮುಗಿಯೊಂದು ಬರ್ತೇನೆ ಒಂಜೇ ಒಂಜಿ ಪಾಲ್ದಾಗ್ಲಿ ಮಂಜೊಟ್ಟಿ ಬೈಜರ್ ಕೂಡ್ಲೆ ಬರೋದು. ನಂಬರ್ 41 45 ಏತಿ 45 45 ಅವು ದುಂಬುಪೀರ ದುಂಬುಪೀರ ಕೇಳಕಾಶಿಪಟ್ನ ಗಪೂರ್ ಸಾಹೇಬರನ್ನ ಮುಂದಿನ ನಂಬರದ ನಾಡದಲ್ಲಿ ವಿಭಾಗದ ಚಾನ್ಸರ್. ಬಲೆ 12.50. ಮುನಿಯಾಲ್ ಸಂಪತ್ ದಾಯಗ ಲೆಪ್ಪರ ಈ ನಮ್ಮನ ಅವಕಾಶ ಮಂತ ಕೊರ್ಪರ ದೇವರಿಗೆ ಗೊತ್ತು. ನಂಬರ್ 19 ಮೂಡೂರ್ದ ಕರೆಕ್ಟ್. ಬಲೆ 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 ಬಿಡ್ಲೆ ಬಿಡ್ಲೆ. ನಂಬರ್ 19 ಮೂಡೂರ್ದ ಕರೆಕ್ಟ್. ಪುಂಜಲ್ಕಟ್ಟೆ ಒಳಬೈಲು ಬಸವನಗುಡಿ ಯಶವಂತ ಭಂಡಾರಿನ ನಾಯರ್ ದೆಲ್ಲ ಚಾಂತೇರು. ನಂಬರ್ 76 ಬರ್ತೇರಿ. 76 ತಚ್ಚ ಮಜಲು ನಾರ್ಯ ಇಸ್ಮಾಯಿಲ್ ರೇನು. ಹದಿನೈದು ಪಾಯಿಂಟ್ ಮೂರು ಎಂಟು. ನಂಬರ್ 51 ಪಡೂರ್ದ ಕರೆಕ್ಟ್. ಅಣ್ಣ ನಿಖಲ್ ದಾದಿ. ಬರ್ತಾರೆ ನಂಬರ್ 51 ಬರ್ತಾರೆ. ನಂಬರ್ 19 ಮೂಡೂರ್ದ ಕರೆಕ್ಟ್. ಪಡೂರು ಕರೆಕ್ಟ್. ಹಿರೇಬಂಡಾಡಿ ಪೇರಾಜೆ ಕಾರ್ತಿಕ್ ನಿಲೆ ಹರೀಶ್ ಶೆಟ್ಟರ್ ನಾವರದಲ್ಲಿ ವಿಭಾಗದ ಚಾನ್ಸರ್. ಪಡೂರು ಕರೆತ 16.83, 16.83 ಪಡೂರು ಕರೆತ. ಮೂಡೂರು ಕರೆತ ಟೈಮಿಂಗ್ಸ್ ಬಂತಿಜತ್ತ 14.13 ಮೂಡೂರು ಕರೆತ. ನಂಬರ್ 21 ಜಾವೆ. ನಂಬರ್ 61 ಎಡಪದ ಕನ್ನೂರಿ ಮಾಧವ ಗೌಡರ ನಾವರದಲ್ಲಿ ವಿಭಾಗದ ಚಾನ್ಸರ್. ಹದಿನಾಲ್ಕು ಪಾಯಿಂಟ್ ಏಳು ಮೂರು. ಮುಟೂರ್ದ ಕರೆಕ್ಟ್ ನಂಬರ್ 71, ಪಟೂರ್ದ ಕರೆಕ್ಟ್ ನಂಬರ್ 87 ಬರ್ತಾರೆ. ನಂಬರ್ 71 ನಂಬರ್ 71 ನಾನೂರು ಹಿತ್ತಲು ಮೇಗಿನ ಮನೆ ರೂಪೇಶ್ ಕುಲಾಲ್ರ ನಾವರದಲ್ಲಿ ವಿಭಾಗದ ಚಾನ್ಸರ್. ಹದಿನೈದು ಪಾಯಿಂಟ್ ಎಂಟು ಐದು. ನಂಬರ್ 87 87 ಪಡೋದ ಕರೆಕ್ಟ್. ಬರ್ತಾರೆ 87. ನಂಬರ್ 87 ಹೊರಟ ಕುರಿಗಳ ಸ್ಟ್ಯಾನಿ ಸರ್ವಿಸ್ ಬರ್ಬೋಜರ್ನ ಸರ್ವಿನ್ ಬರ್ಬೋಜರ್ನ. ಬತ್ತಲ್ ಬತ್ತಲ್ ಹೇ ನಿಗಲಿ ಕೂಡ್ಲೆ ಪೋಡು ಕೂಡ್ಲೆ ಪೋಡ್ಲೆ. ಇರುವತ್ತೆರಡು ಮೂಡೂರು ಕರೆಕ್ಟ್ ಐತೆ. ಮುಡೂರ್ದ ಕರೆಕ್ಟ್ ನಂಬರ್ ಅಂಚಿಲ ಆಯ್ತು. 28 ನಂಬರ್ 28 ಪುತ್ತಿಲ ಮಜ್ಜಲು ಹಮೀದ್ ಸಾಹೇಬರನ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸರ್. ನಂಬರ್ 46 ಮುಡೂರ್ದ ಕರೆಕ್ಟ್. 16.13. ಅಣ್ಣಪ್ಪ ಗೇಟ್ ದಾಖಲೆ ತೂವಲ್ ನನಗೆ ಚಾನ್ಸ್ ಆತನಾಕ್ಲಿ ಬಿರಬಿಡೋರು ಸ್ವಲ್ಪ. ಓ 46 ಅವು ಬರೋಡುತ್ತೆ. ಕೇಳ ಕಾಶಿಪಟ್ಟಣ ಗಬ್ಬೂರು ಸಾಹೇಬರನ್ನ ರಡ ನಂಬರ್ ನಾವರದಲ್ಲಿ ವಿಭಾಗದ ಚಾನ್ಸರ್. ಕೇಳ ಕಾಶಿಪಟ್ನ ಬಿ 12.51. ನಂಬರ್ 60 ಮೂಡೂರ್ದ ಕರೆಕ್ಟ್. ನಂಬರ್ ಅಜಿಪ್ಪ ಪನೋಲಿ ಬೈಲು ಭಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ರನ ನಾಯರ್ದಲ್ಲಿ 2ನೇ ನಂಬರ್ದ ಚಾಂತಿಯರು. ನಂಬರ್ 103 ಪಡೂರ್ದ ಕರೆಕ್ಟ್. ನಂಬರ್ 60 ಪನೋಲಿ ಬೈಲು ಭಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ರನ 2 ನಂಬರ್ದ ನಾಯರ್ದಲ್ಲಿ ವಿಭಾಗದ ಚಾನ್ಸರ್. ಬಲಿ ಬಲಿ ಬಲಿ. 12.94. ಪಡೂರ್ದ ಕಟ್ಟಿ ನಂಬರ್ 103 103 ಪಡೂರ್ ಕರೆ. ಹಲೋ ಓ ನಾನೊಂದು ಆಜಿ ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಇಪ್ಪನು ಅಂದು ನಾವರ್ದ ಮಲ್ಲಾಗಲಿ ಒಂದೇ ಒಂಜಿ ಬಂದಾಗ ಮಂಜೊಟ್ಟಿಗೆ ಬೈಜೆ ಬರೋಡತ್ತ ಬರೋಡು ಬರೋಡು ಅಣ್ಣ ನಾವಿಡ್ದ ಮಲ್ಲ ವಿಭಾಗದಾಗಲನ ಕಡೆ ತಯಾರ ತಗಲ್ಬಲೆ ಮಂಜೊಟ್ಟಿಡೆ ನೀರಿಲ್ಲದ ವ್ಯವಸ್ಥೆ ಹಲೋ ಅಲ್ಪ ಸಾರಿ ಬಂತು ಬಿಡ್ಲೆ. ಹಲೋ ಓ ಕಮಲಕೂಟದ ತೀರ್ಪುಗಾರ ನಂಬರ್ 103 ಕಮಲನ ಬಾರಿ ಪೊರುಡು ಸುಧಾರಿಕೆ ಮಲ್ಪುನಂಚಿನ ಏತನ ನಂಬರ್ 103 103 ಕಡಂದಲ ಬುಟ್ಟಿ ಮಾರು ಅನ್ವಿತ ನಿವಾಸ ಆರ್ಯನ್ ಅಂಕಿತ್ ಕುಮಾರನ ಬೇ ಸೊನ್ಪತ್ತ ಒಂಜಿ ಮೂಡುವುದ ಕರೆಕ್ಟ್ ಬರಂದಿಪ್ಪನು. ಪಡೂರು ಕರೆತ 14.06. 3 ಕರೆತ ಕಾವಲಕಟ್ಟೆ ಕಡಂದಲ ಬುಟ್ಟಿ ಮಾರು ಯುವ ಬಾಂಧವರನ್ನ ಬಿ 13.68. ನಂಬರ್ 22 ಮೂಡುವುದ ಕರೆಕ್ಟ್. ತೀರ್ಪುಗಾರರ ನೆಂಚಿನ ವಿಶ್ವನಾಥ್ ಪ್ರಭುಕ್ಲೇನ್ ಶಿರ್ವ ವಿಶ್ವನಾಥ್ ಪ್ರಭುಕ್ಲೇನ್ ಸೇರಿದ ಮಾತ ಕಂಬಳ ಅಭಿಮಾನಗಳ ಪರವಾದ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಿಲ್ಲ. ನಂಬರ್ 22 ವಿಟ್ಲ ಸಾಯಿ ಪ್ರಸಾದ್ ವಿನೋದ್ ಗೌಡರ್ನ. ನಂಬರ್ 87 ಪಡೂರ್ದ ಕರೆಕ್ಟ್. 14.44. ನಂಬರ್ 89. ನಂಬರ್ 89 ಬುಡಾರು ಕಡಗಬೈಲು ಸುಮಿತ್ರಾ ಶ್ರೀನಿವಾಸ ಆಚಾರ್ಯನು. 13.67. ನಂಬರ್ 87 ಪಡೂರ್ದ ಕರೆಕ್ಟ್. 105 ನಂಬರ್ ಮೂಡೂರ್ದ ಕರೆಕ್ಟ್. ಅಡೆ ಸರಿ ಮಂತ ಬಿಡ್ಲಿ. 87 87 ಲೊರೆಟ್ಟ ಕುರಿಯಾಲ ಸ್ಟ್ಯಾನಿ ಸರ್ವಿನ್ ಬರ್ಬೋಜರ್ನ. 15.84. ಪಡೂರ್ದ ಕರೆಕ್ಟ್ ನಂಬರ್ 85 82 82 ನಂಬರ್ ಪಡೂರ್ದ ಕರೆಕ್ಟ್. ಹೌದು. ನಂಬರ್ ಮೂಡೂರ್ದ ಕರೆಕ್ಟ್. ಅರಳ ಹೊಸಬೆಟ್ಟು ಗುತ್ತು ರಾಜೇಶ್ ಮಾರ್ತೇರ್ನ 2 ನಂಬರ್ದ ನಾಡದಲ್ಲಿ ಚಾನ್ಸ್ ಸೇರಲು ಪಡೂರು ಕರೆಕ್ಟ್. ಬೆಳವಾಯಿ ಬಂಗ್ಲೆ ಮಂಡಿಯಲೊಟ್ಟು ಶಿವರಾಮ್ ಹೆಗ್ಡೆರ್ನ ನಾವಡದಲ್ಲಿ ವಿಭಾಗದ ಚಾನ್ಸ್ ಸೇರಲು ಮೂಡೂರು ಕರೆಕ್ಟ್. ನಂಬರ್ 105 ಬೆಳವಾಯಿ ಬಂಗ್ಲೆ ಮಂಡಿಯಲೊಟ್ಟು ಶಿವರಾಮ್ ಹೆಗ್ಡೆರ್ನ ನಾವಡದಲ್ಲಿ ವಿಭಾಗದ ಚಾನ್ಸರ್. 12.08. ನಂಬರ್ 93 ಮೂಡೂರ್ದ ಕರೆಕ್ಟ್. ನಂಬರ್ 93 ಸಾಲೆತ್ತೂರು ಪಾಣಾಜಗೋಡಿ ಜವನೇರ ಕೂಟದಿರಲು. ಹಲೋ ಪಡು ಓ 72 ಬರಂದಿಪ್ಪಣ ಅಂಚ ಪನ್ಲೆ ಓಕೆ ಇರು. 82 ಕರೆಕ್ಟ್ ಬನ್ನೋಡೈನ್ 82 ಪಡೂರು ಕರೆತ 14.78 ಅರಳ ಹೊಸಬೆಟ್ಟು ಗುತ್ತು ರಾಜೇಶ್ ಮಾರ್ತೇರ್ನ ಬೇ ಮೂಜಿ ನಂಬರ್ ಮೂಡೂರು ಕರೆಕ್ಟ್ ಅಣ್ಣ ನಾವರದ ಮಲ್ಲಾಗ್ಲಿ ಓಲಾರು ಕರೆಕಾಳಿ ದೇವರ ಬಲ್ಲಿ ಅಣ್ಣ ಚಾನ್ಸ್ ಮುಂಗಿಂಡು ನಾವರದ ಮಲ್ಲಾಗ್ಲಿ ಬಲ್ಲೆ ನಾವರದ ಮಲ್ಲ ವಿಭಾಗದಾಗ್ಲಣ್ಣ ಕೂಡ್ಲೆ ಬರಡು ಕೂಡ್ಲೆ ಬರಡು ಪಡೂರು ಕರೆತಕ್ಲಿ ನಂಬರ್ ಬಲ್ಲೆ ನಂಬರ್ ಸೊನ್ಪತ್ತ ಮೂಜಿ 93 ಸಾಲಿತ್ತೂರು ಪಾಣಾಜಗೋಡಿ ಜಮನೇರ ಕೂಟದ ನಾವರದಲ್ಲಿ ವಿಭಾಗದ ಚಾನ್ಸರ್ಲು 16.49 ಮೂಡೂರ್ದ ಕರೆಕ್ಟ್ ನಂಬರ್ ಸೊನ್ಪತ್ತ ಆಜಿ ಪಡೂರ್ದ ಕರೆಕ್ಟ್ ನಂಬರ್ ಸೊನ್ಪತ್ತ ಏಳು ಮೂಡೂರ್ದ ಕರೆಕ್ಟ್ ಸೊನ್ಪತ್ತಾಜಿ ಅನಾರ ಪಟ್ರಮೆ ಮುರಳಿಗೊಂಡಿ ಶ್ರೇಷ್ಠ ಶ್ರುತ ಆಚಾರ್ಯನ ಶ್ರುತ ಆನಂದ ಆಚಾರ್ಯನ ನಾವರದಲ್ಲಿ ವಿಭಾಗದ ಚಾನ್ಸರ್ಲು ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ಐತೆ ಸೊನ್ಪತ್ತೇಳು ಕಕ್ಕೆಪದ ಒಂತರ ಕಾಸಿಂ ಬ್ಯಾರನ್ ನಂಬರ್ ಸೊನ್ಪತ್ತಾಜಿ ಅನಾರಪಟ್ರ ಮೆಮೋರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ಯನ ನಾವರದಲ್ಲಿ ವಿಭಾಗದ ಚಾನ್ಸರ್ಲು 13.01 ಬಲೆ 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 ಯಾರು ಚಾನ್ಸ್ ಗಿಡ ಬಾಕಿ ತನಕ ಬಲೆ ಇತ್ತ ಎರೋ ಜಾಬ್ ಬಾ ನಾರ್ದ ಮಲ್ಲೇನು ಈಗ ಅಲ್ಲೂ ಅಂತೊಂದು ಎತ್ತ ಬರ್ತದೆ ಚಾನ್ಸ್ ನಾವರ್ದ ಮಲ್ಲ ವಿಭಾಗದಾಗಲಿ ಕಟ್ಟುತ್ತಾರ ಬತ್ತೀರಿ ಬತ್ತೀರಾ ಹಾ ಚಾನ್ಸ್ ಆಗ್ಲಿ ಬಿಡ್ಬಲ್ಲ ಈ ತರ ಏತ್ ಚಾನ್ಸ್ ಬಾಕಿ ಉಂಡು ಒಂದು ಎರಡು ಮೂಜಿ ಚಾನ್ಸ್ ಬಾಕಿ ಉಂಟು ಅತಿ ಅಂದ ಬಿಡ್ಬಲ್ಲ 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 ಬಲೆ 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 ಬರ್ತಾರೆ ಸೊನ್ಪತ್ತ ಏಳು ಕಕ್ಕೆಪದವ ಅಂತಾರ ಕಾಸಿಂ ಬ್ಯಾರನ್ 12.35 ಏರುಲೇರು ನಂಬರ್ ಸೊನ್ಪ ಪಡೂರು ಕರೆಕ್ಟ್ ಬಲೆ ಇದೆ ನಿಕ್ಲೇರು ಕಾವಲಕಟ್ಟೆ ಕಡಂದಲ್ ಬುಟ್ಟಿ ಮಾರು ಯುವ ಬಾಂಧವರನ್ನ ಒಂದನೇ ನಂಬರ್ದ ನಾರದಲ್ಲಿ ಚಾನ್ಸ್ ಸೇರ್ಲು ನಂಬರ್ 85 ಪಡೂರು ಮೂರೂರ್ದ ಕರೆಕ್ಟ್ ಬಿಡ್ಲೆ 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 ಬರ್ತಾರೆ ನಂಬರ್ 9 ಕಾವಲಕಟ್ಟೆ ಕಡಂದಲ್ ಬುಟ್ಟಿ ಮಾರು ಯುವ ಬಾಂಧವರನ್ನ ಒಂದನೇ ನಂಬರ್ದರ್ಲು ಮುನಿಯಲ್ ಸಂಪತ್ ಅಣ್ಣ ನಂಬರ್ ಬಲ್ಲೆ ನಂಬರ್ ಬಲ್ಲೆ ಪಡೂರು ಕರ್ತಕ್ಲಿ 17.88 ಅಣ್ಣ ನಾಡ್ದ ಮಲ್ಲ ವಿಭಾಗ ರಡ್ಡು ಜಾತಿಯರು ಮಾತ್ರ ಮಂಜೊಟ್ಟಿಗೆ ಬತ್ತದಾರು ಬೊಕ್ಕದಾಗಲ ಬರಡು ಮಾತಿರಲ್ಲ ಒಟ್ಟುಗೆ ಕರೆಗೆ ಜಪ್ಪೋಡು ನಾಡ್ದಲ್ಲಿ ಇಟ್ಟರೆ ನನ್ನ ಮೂರು ಜಾತಿಯಲ್ಲಿ ಚಾನ್ಸ್ ಬಾಕಿ ಉಂಟು ಆಗ್ಲಿ ನಿಂತ ಪಟಕ್ ಬಿಡ್ಪವ ನಾಡ್ದ ಮಲ್ಲ ಆಗ್ಲೇ ಕೂಡ್ಲೆ ಬರೋಣ ಅಣ್ಣ ಮುಂದೆ ಇದೆ ನಂಬರ್ ಬಲ್ಲೆ 98 ಪಡೂರ್ದ ಕರೆಕ್ಟ್ ನಂಬರ್ 98 ಪಡೂರ್ದ ಕರೆಕ್ಟ್ 85 ಮೂಡೂರ್ದ ಕರೆಕ್ಟ್ Hello chance ಆಗ್ಲದ ಆಯ್ತಾಡ ಏರು 98 ಕೋರಿಂಜ ಕೋರಿಂಜ ಹೊಸಮನೆ ಯಶ್ವಿತ್ ಕುಮಾರನ ನವರದಲ್ಲಿ ವಿಭಾಗದ ಚಾನ್ಸರ್ಲು. ಕೋರಿಂಜ ಹೊಸಮನೆ ಯಶ್ವಿತ್ ಕುಮಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸರ್ಲು. ಬಲೆ ಬಲೆ 12.72 12.72 94 ನಂಬರ್ ಮೂಡೂರ್ದ ಕರೆಕ್ಟ್. ಬಿಡ್ಲೆ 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 ಅಲ್ಲಿ ಎರಡು ಬರ್ತದ. ಅಣ್ಣ ನಾವರದ ಮಲ್ಲಗ್ಲ ಬಲೆ ಏರು 94 94 ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನ ನಾವರದಲ್ಲಿ ವಿಭಾಗದ ಚಾನ್ಸರ್ಲು. 12.75 12.75. ಹಲೋ ಓ ಓ ಒಂಜೆ ಚಾನ್ಸ್ ಬಾಕಿ ಒಂಜೇ ಜತೆ ಓಲೇರು ಅಲ್ಲೇ ಮೂಡೂರ್ದ ಕರೆಕ್ಟ್ ನಂಬರ್ 85. ಹಾ ಅಡಗಾನ್ ನಾವರದ ಮಲ್ಲಗ್ಲನ್ನ ರಡ್ಡು ಬಾಲ್ದಾಗ್ಲಿತ್ತ ಮತ್ತೆ ತಯಾರಾದ ಒಳ್ಳೆರಿ ಬೊಕ್ಕದಾಗ್ಲ ಒಟ್ಟಿಗೆ ಬರೋಡು. ಕಂಬಳದ ಒಂಜಿ ಕ್ರಮ ಪ್ರಕಾರವಾದ ಮಾತೆರ್ಲ ಒಟ್ಟಿಗೆ ಕರೆಗೆ ಜಪ್ಪೋಡು ಕ್ರಮ ಬರ್ತಾರೆ. ನಂಬರ್ 85 ನಂಬರ್ 85 ನಗರಿ ದೊಡ್ಡ ಮನೆ ಜೋಕಿಮ್ ಮಿಲ್ಸ್ಟನ್ ಡಿಸೋಜರ್ನ ಬಿ. 13.48. ಹಲೋ ಜಿಲ್ಲಾ ಕಂಬಳದ ತೀರ್ಪುಗಾರರು, ತೀರ್ಪುಗಾರನ ಸಂಚಾಲಕರು, ಕಂಬಳದ ಓಟಗಾರಿಯಾದ ಇತ್ಯದ ತೀರ್ಪುಗಾರರಾದ ಕಮಲ ಕೊಟ್ಟರು ಬಾರಿ ಪೊರ್ಲುಡು ಸುಧಾರಿಕೆ ಮಲ್ಪನಾರು ಮುಲ್ಕಾರ ಕಂಗಿನ ಮನೆ ವಿಜಯ್ ಕುಮಾರ್ ಜೈನ್ರಿ ಈ ಪುರ್ತುಡು ಈ ಕಂಬಳ ಕುಟ್ರಗು ಬತ್ತದ ಆಗ ಜೊತೆ ಆತೇರಿ. ವಿಜಯ್ ಕುಮಾರ್ ಜೈನ್ರಿನ್ ಸೇರಿದ ಮಾತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕರನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಲ್ಲ ಎರ್ತೂರು ರಾಜೀವ್ ಶೆಟ್ಟರ್ ಅವರಿಗೆ ಗೌರವದ ಶಾಲನ್ನು ಪಾರ್ದಿ ಕಂಬಳಕೂಟದ ಮೋಕೆಡೆ ಎದುಕೊಂದುಲ್ಲ. ಹಲೋ ಬನ್ಲೆ ಎಪ್ಪಡವಲಿ ಡೇ ಬಲ್ದಾಗಲಿ ಪುನಃ ಬರಡ ತುಂಜಿ ನಡಿ ಜೊತೆ ಬರಡ ಅಂದ ಬತ್ತೇನೆ ಅಂದ ಬಾಂದಾಗಲಿ ಒಲ್ಪಲ್ಲಾರೆ ಬಲಣ್ಣ ಬಲೆ ಬಲೆ ಕಂಬಳದ ಅಧ್ಯಕ್ಷರು ಪಿಯೂಷ್ ರಾಡ್ರಿಗಸರ್ ಅಂಚನೆ ಸಮಿತಿಯ ಪದಾಧಿಕಾರನಾಗಲಿ ಇರ್ಲಿನ ಯಜಮಾನರಾಗಲಿ ಗೌರವದ ಶಾಲೆ ಅಂಚನೆ ಜೋಡು ಬೊಂಡ ಕೊರ್ದು ಅಗ್ಲಿನ ಆಧಾರಾತಿಥ್ಯ ಮುಖಾಂತರ ಒಂಜಿ ಗೌರವದ ಕಾರ್ಯಕ್ಕೆ ಜಪ್ಪವನಂಚಿನ ಸಂಪ್ರದಾಯ ಉಂಡು. ಕಂಬಳದ ಅಧ್ಯಕ್ಷರು ಅಂಚನೆ ಪದಾಧಿಕಾರರು ಬಲೇಣ. ಬಲೆ ಬಲೆ ಅಡೆ ಬಲೆ. ಆಲ್ಬರ್ಟ್ ಮಿನೇಜಸ್ ದಯಮಂತ ವೇದಿಕೆ ಬರಡು ವೇದಿಕೆದ ಬಲಭಾಗಡಿ ರೇನು ಕಾತೊಂದುಲ್ಲೇರು. ಆಲ್ಬರ್ಟ್ ಮಿನೇಜಸ್ ಬಂಟ್ವಾಳ ತಾಲೂಕು 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಮ್ಮಳಕೂಟಗೆ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ನಡಪುನಂಚಿನ ಕಮ್ಮಳಕೂಟಲೆಡು ಒರಿ ಪ್ರಸಿದ್ಧ ತೀರ್ಪುಗಾರರಾದ ತೀರ್ಪುಗಾರನ ಸಂಚಾಲಕರಾದ ಕಂಬಳ ಕ್ಷೇತ್ರಡು ಬಾರ್ಯಾತ್ ಪುದರ್ ಪುಗರ್ತೆ ಪಡೊಂದು ಬದಿನಂಚಿನ ಶ್ರೀಯುತ ವಿಜಯ್ ಕುಮಾರ್ ಕಂಗಿನ ಮನೆ ಇನಿ ಬಂಟ್ವಾಳದ ಈ ಕಂಬಳಕೂಟಗೆ ಬೈದಿರು. ಅರೇನೆ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ್ನ ಪರವಾದ ಕಂಬಳ ಸಮಿತಿದ ಪರವಾದ ಕಂಬಳ ಕೂಟದ ಗೌರವಾಧ್ಯಕ್ಷರಾಯನ ಶ್ರೀ ಬಿ ರಮನಾಥ ರೈಕುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. 13ನೇ ವರ್ಷದ ಬಂಟ್ವಾಳ ತಾಲೂಕಿನ ನಾವು ನಡುಪುಂಚಿನ ಮೂಡೂರು ಪಡೂರು ಜೋಡುಕರೆ ಕಮಲಕೂಟಗೆ ನಾವರ್ದ ಮಲ್ಲ ವಿಭಾಗದಲ್ಲಿ ಕರೆಕೆ ದತ್ತನ್ನುಲ್ಲೇರೆ ಕಕ್ಕೆಪದವು ಪೆರಿಂಗಾಲೆ ಬಾಬು ತನೆಪ್ಪಗೌಡ್ರನ್ನ ಕಕ್ಕೆಪದವು ಪೆರಿಂಗಾಲೆ ಬಾಬು ತನೆಪ್ಪಗೌಡ್ರನ್ನ ನಾಯರ್ದ ಮಲ್ಲೆರ್ಲು ಕರೆಗೆ ದತ್ತನ್ನುಲ್ಲ. ಕಕ್ಕೆಪದವು ಪೆರಿಂಗಾಲೆ ಸರಿ ಸುಮಾರು 92ನೇ ಇಸ್ವಿಡ್ದು 2024 ಮುಟ ಸರಿ ಸುಮಾರು 32 ವರ್ಷದ ನಾಗರದ ಮಲ್ಲ ವಿಭಾಗದ ಸ್ಪರ್ಧಿಲಾದ ಕಂಬಳಕೂಟೋಡು ಪಾಲ್ಪಡೆ ಒಂದು ಬಹುಮಾನ ಪಡೆಯೊಂದು ಪುನಃ ಇರುತ್ತೆ ಶಮರ್ಲ ಅದು ಪುನಚ್ಚಿನ ಕೆಕ್ಕೆ ಪದವು ಪೆರಿಂಗಾಲೆ ಬಾಬು ತನೆಪ್ಪ ಗೌಡ್ರನ್ನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ ಜತ್ತನಲ್ಲ ಕಕ್ಕೆ ಪದವು ಕೃತಿಕ್ ಗೌಡೇರ್ ಆ ಎರ್ಲಿನ ಗಿಡ ಪುನಚ್ಚಿನ ಓಟಗಾರೆ ಇರ್ತ ಯಜಮಾನರನ್ನ ಇಲ್ಲದಾರೆ ತನ್ನ ಇಲ್ಲದೆ ನೀವು ಒಬ್ಬ ಓಟಗಾರೆ ಅದೇ ಕಂಬಳ ಕೂಟೋಡು ಪಾಲ್ ಪಡೆ ಒಂದು ಕಂಬಳಡು ಇನಿ ಬಹುಮಾನ ಪಡೆಪನ ಓಟಗಾರೆ ಆದ ರೂಪಣೆ ಅರ್ತನ ಕೃತಿಕ್ ಗೌಡರು ಆ ಎರ್ಲನ್ ಗಿಡ ಪುನಂಚಿನ ಓಟಗಾರೆ ತನ್ನ ಇಲ್ಲದೆ ತನ್ನ ಇಲ್ಲದೆ ಬಹುಮಾನ ಪಡೆವಡು ಗಿಡತನ ನಮಕ್ಕಲ ನೀವು ಖುಷಿ ತಿಕ್ಕೋಡು ತನ್ನಂಚಿನ ಕಕ್ಕೆ ಪದವು ಪೆರಂಗಾಲ ಬಾಬು ತನೆಪ್ಪ ಗೌಡ್ರನ್ನ ನಾಯರ್ದ ಮಲ್ಲೆರ್ಲು ಕರೆಕ್ ಜತ್ತೊಂದಲ್ಲ ಗಂತಡು ಎರ್ಲೆನ್ ಬುಡ್ಪಾವನವಲು ಫ್ಲಾಗ್ಡ್ ಮಲ್ಲಮಟ್ಟದ ಸಕಾಯ ಕೊರ್ರೆ ಪುನಂಚಿನ ಶ್ರೀಯುತ ಅಜಿತ್ ಕುಮಾರ್ ಜೈನ್ ಇದು ಮೇರೆ ಕಮಲ ಕೂಟಕ ಬೈದೇರಿ ಮೇರೆನೆ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಬಲೆ ಬಂಗಾಡಿ ದೇವಪಾಲ್ ದೇಜಮ್ಮ ಮೇರ್ನ ಇರಲು ಕರೆಕ್ಟ್ ಜಾತೊಂದಲ್ಲ ಬಂಗಾಡಿ ದೇವಪಾಲ್ ದೇಜಮ್ಮ ಬಂಗಾಡಿ ದೇವಪಾಲ್ ದೇಜಮ್ಮ ಮೇರ್ನ ನಾವಿರದ ಮಲ್ಲೆರ್ಲು ಕರೆಕ್ಟ್ ಜಾತೊಂದಲ್ಲ ಪುದರ್ಡ್ಲ ಒಂಜಿ ಅದೃಷ್ಟ ಪರೀಕ್ಷೆಗೆ ಜಪ್ಪೇರೆ ತಮ್ಮ ಹಿರಿಯರ್ನಾಗಿಲ್ಲ ಪುದರ್ದಿ ಒಂದು ಎರ್ಲಿನ ಗಿಡಪ್ಪನಾಗ್ಲೇರೆ ಮಹಿಳೆಯರ್ನ ಪುದರ್ಡೆ ಎರ್ ಗಿಡಪ್ಪನಾಗ್ಲೇರೆ ಈ ವರ್ಷ ಮಹಿಳೆಯರೇ ಒಂಜಿ ಅಧ್ಯಕ್ಷರಾದ ಪುನಂಚಿನ ಬಳಕುಂಜಾಡ್ಲ ಒಂಜಿ ಹೊಸ ಕರ ನಿರ್ಮಾಣ ಅದೇ ಕಮಲ ಮಲ್ಪುನಂಚಿನ ವ್ಯವಸ್ಥೆಗೆ ನಂದಿ ಆತಾರೆ. ಪಿತ್ರೋಡಿ ಕೈಲಾಬೈಲು ಚೇತನ್ ಚೈತ್ರ ಸುವರ್ಣರ್ನ ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಚೈತ್ರ ಸುವರ್ಣರ್ನ ನಾಯರ್ದ ಮಲ್ಲರ್ಲು ಕರೆಕ್ಟ್ ಜತ್ತೊಂದಲ್ಲ. 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಕೂಟಗೆ ಬಂಟ್ವಾಳ ಕಂಬ್ಳಗೆ ನನ್ನ ಕೆಲವೇ ಪೊರ್ತುಡು ಕರ್ನಾಟಕ ಘನ ಸರ್ಕಾರದ ಮಾನ್ಯ ಆರೋಗ್ಯ ಬೊಕ್ಕ ಕುಟುಂಬ ಕಲ್ಯಾಣ ಇಲಾಖೆದ ಸಚಿವರು ದಕ್ಷಿಣ ಕನ್ನಡ ಜಿಲ್ಲೆದ ಉಸ್ತುವಾರಿ ಮಂತ್ರಿಲು ದಿನೇಶ್ ಗುಂಡೂರಾವ್ ಆಗಮಿಸಾಯರವುಲೇರು ಆರ್ ಬರ್ಪನಂಚಿನ ಪೊರ್ತುಡು ಕಂಬಳ ಸಮಿತಿದ ಪದಾಧಿಕಾರಿ ನಕಲು ಸದಸ್ಯರು ಉಪಸ್ಥಿತಿ ಇತ್ತಿದ್ದು ಬಾರ್ಯಾತ್ ಗೌರವ ಮಾತೆಲ್ಲ ಸಹಕರಿಸೋಡು ಪಂದು ಬಿನೇಕೆ ಮಂತೊಂದುಲ್ಲ. ಮೊಯ್ದು ಕುಂಜಿಮಾರ್ಲು ಇದ್ದು ಕುಂಜಿಬಾರ್ಲು ಬಾಳೆಪುಣಿ ಸಂಘದ ಹಲವಾರು ಜನ ನಮ್ಮ ಬಾಂಧವ್ಯರು ಇರಲಿನ ಕಟ್ಟದ ಕಂಬಳ ಕುಟ್ಟೋಡು ಪಾಲೆ ಪಡಬನಗಲೆ ಇಂಥ ದಿನ ಬಾಳೆಪುಣಿ ಸಂಘ ಇದ್ದಿ ಕುಂಜಿ ಬ್ಯಾರನ ನಾಯರ್ದ ಮಲ್ಲಿರ್ಲು ಕರೆಕ್ ಜಾತೊಂದುಲ್ಲ. ಕಂಬಳದ ನಾಬಿರದ ಮಲ್ಲ ವಿಭಾಗದಿರ್ಲು ಕರೆಕ್ ಜಾತೊಂದುಲ್ಲರಣ ಅಣ್ಣ ಮಾತಾಡ್ಲನಾಗಿಲ್ಲ ಒಂಜಿ 30 ನಿಮಿಷದಲ್ಲೇ ಕರಕಿ ಜತ್ತಾವಡು 30 ನಿಮಿಷದೊಲೈ ಕರಕಿ ಜತ್ತಾವಡು 16ಕ್ಕೆ ಸುರು ಆತನ 1 ಗಂಟೆದಲೈ ಕರಕಿ ಜತ್ತದಾವಡು ಅರ್ಧ ಗಂಟೆದ ಸಮಯ ನಿಗಲಿ ಕರಕಿ ಜಪ್ಪರ ಅವಕಾಶ ಕೊಡ್ತಾ ಐದು ಬತ್ತಾರಟ ನೇರ ಬಾದ ನಿಗಲಿ ಚಾನ್ಸ್ಗೆ ಗಿಡವರ ಪೋಡಾಮ. ಕೃಷ್ಣಾಪುರ ನಡುಬರೆ ಪರಮೇಶ್ವರ ಸಾಲಿಯಾನ್ರ ನಾಬರದ ಮಲ್ಯರು ಕೃಷ್ಣಾಪುರ ನಡುಬರೆ ಪರಮೇಶ್ವರ ಸಾಲಿಯಾನ್ರು ಬಹುಶಃ ಒರಿ ಇರ್ಲಿನ ಸಾಂಕೊಂದು ಸ್ವತಃ ಯಜಮಾನರಾದ ಸ್ವತಃ ಇರ್ಲಿನ ಸಾಂಕೊಂದು ಆ ಇರುತ್ತ ಆರೈಕೆ ಮಲ್ತವನು ಗಂತಡಿಪ್ಪನಗಲ ಯಜಮಾನರವಲು ಮಂಜೊಟ್ಟೆಗೆ ಬತ್ತನಗ ಇರ್ಲದ ಯಜಮಾನರು ಇಡ ಪಾರದ ಬತ್ತ ಇರ್ಲಿನೊಟ್ಟಿಗೂ ಪಾಲ್ಪಡೆಮನಾಗಲೇ ಕೃಷ್ಣಾಪುರ ನಡುಮನೆ ಒಂದು ನಿಮಿಷ ಬಲ್ಲೇನಾ ಬೆಲೆ ಸರಪಾಡಿ ಮೇಗಿನ ಬಳ್ಳಿ Leo Fernandes sir, Leo Antony Fernandes sir, Sarpadi ಮೇಗಿನ ಬಳ್ಳಿ ಲಿಯೋ ಆಂಟೋನಿ ಫರ್ನಾಂಡಿಸ್ ಸರ್. ನಾರ್ಬಗಲ್ಲಿ ಗತ್ತಿ ಎರ್ನಾಗ್ಲೇ ಕತ್ತೆ ಪಾಡಂದೆ ಬರೋಣ. ಬಂಗಾಡಿ ಮನ್ನಡ್ಕ ಸುಂದರಿ ಶ್ರೀನಿವಾಸ್ ಗೌಡರ್ನ ಬಂಗಾಡಿ ಮನ್ನಡ್ಕ ಸುಂದರಿ ಶ್ರೀನಿವಾಸ್ ಗೌಡರ್ನ ನಾಯರ್ದ ಮಲ್ಲಿರ್ದು ಕರೆಕ್ ಜತ್ತೊಂದುಲ್ಲೇರೆ ಬಂಗಾಡಿ ಮನ್ನಡ್ಕ ಬಾಬು ಗೌಡ್ರು ಬಂಗಾಡಿ ನೋನ್ ಗೌಡ್ರು ಬಂಗಾಡಿ ಗೋಪಾಲ್ ಗೌಡ್ರು ಮಾತಾಪಗ ಇರ್ಲಿನ ಕಟ್ಟದ ಬಹುಮಾನ ಪಡೆಯನಾಗ ಬಹುಶಃ ಬಂಗಾಡಿದ ಬಾರ್ಯಾತ್ ಕಂಜಿಲು ಬಾರ್ಯಾತ್ ನಾವರ್ದ ಮಲ್ಲಿರ್ಲು ಕಂಬಳ ಕೊಟ್ಟೋಡು ಪಾಲ್ ಪಡೆ ಒಂದು ಬಹುಮಾನ ಪಡೊಂದಿತ್ತನ ಯಜಮಾನನಾಗ್ಲಿಲ್ಲರೆ ಬಂಗಾಡಿ ಮನ್ನಡ್ಕದ ಆ ಎಲ್ಲಿಯ ಬೊಲ್ಲೆ ಆ ಒಳಂಬ್ರ ದೆರ್ಲು ಬಹುಶಃ 89 ಹಿಡಿದು 93 ಮುಟ ಒಂಜಿ 32 ಬಹುಮಾನ ಪಡೆಯನೇರ್ಲು ಮಾಣಿ ಸಾಗು ಸಂಜೀವ ಶೆಟ್ರನ ಒಂದನೇ ನಂಬರ್ದ ನಾವೆರ್ದ ಮಲ್ಲ ಮಾಣಿ ನಾಗು ಸಂಜೀವ್ ಶೆಟ್ರನ ಎರಡನೇ ನಂಬರ್ದ ಮಾಣಿ ಸಾಗು ಸಂಜೀವ್ ಶೆಟ್ರನ ಎ ಮಾಣಿ ಸಾಗು ಸಂಜೀವ್ ಶೆಟ್ರನ ಬಿ ಒಂಜಿ ಬಲ್ಲದ ಎರ್ಲಿನ ಗಿಡ ಒಂದು ಬಹುಮಾನ ಪಡೊಂದಿತ್ತನೆ ಯಜಮಾನ್ರೆ ಸಂಜೀವ್ ಶೆಟ್ರು ಎರ್ಮಾಳ್ ಪೂಲ ವಿಠಲ್ ಶೆಟ್ರನಿರ್ಲೇನೆ ಕೊಳಚೂರು ಗುತ್ತು ಜಯ ಶೆಟ್ರನಿರ್ಲೇನೆ ಕೊಯ್ಯೂರು ರವಿರಾಜ್ ಪಲ್ಲಾಲ್ರನಿರ್ಲೇನೆ ಆನಿದ್ದ ದಿನ ಗಿಡದ ಬಹುಮಾನ ಪಡೆಯ ಒಬ್ಬ ಓಟಗಾರೆ ಇನ್ನು ಯಾರು ಇಜ್ಜಟ್ಲ ಅರ ನೆನಪುಡು ಮಾಣಿ ಸಾಗು ಸಂಜೀವ್ ಶೆಟ್ರನ ಒಂದನೇ ನಂಬರ್ದ ನಾವಿರ್ದ ಮಲ್ಲ ಮಾಣಿ ಸಾಗು ಸಂಜೀವ್ ಶೆಟ್ರನ ಎರಡನೇ ನಂಬರ್ದ ನಾಯರ್ದ ಮಲ್ಲಿರ್ಲು ಕರೆಕ್ಟ್ ತಂದಿಲ್ಲ ಪಡಪೇಲು ಪ್ರವೀಣ್ ಕೋಟ್ಯಾನ್ ರಾಯ್ ಇರ್ಲೇನೆ ಗಿಡಪುರಂಚಿನ ಓಟಗಾರೆ ಕಕ್ಕೆಪದ ಪೆರಿಂಗಾಳು ಬಾಬು ತನಿಯಪ್ಪ ಗೌಡರನ್ನ ನಾಯರ್ದ ಮಲ್ಲೇರ್ಲು ಕರಡು ಬರಂದಪ್ಪನರ್ಲು ಕಕ್ಕೆಪ್ಪದ ಉಪ್ಪೆರಿಂಗಾಲೆ ಬಾಬು ತನಿಯಪ್ಪ ಗೌಡ್ರನ್ನ ವಿಟ್ಲಪಡಾರು ಸುಕುಮಾರ್ ಶೆಟ್ರನ ನಾವಿರ್ದ ಮಲ್ಲೇರು ವಿಟ್ಲಪಡಾರು ಸುಕುಮಾರ್ ಶೆಟ್ರನ ಬಲೆ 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 ನಾರ್ದ ಮಲ್ಲೇರ್ಲು ಕಂಬಳದ ಕುಟ್ಟುಡು ಪಾಲ್ ಪಡೆಯೋದು ನನ್ನ ಉಮೇದಾಗಲೇ ಬಹುಶಃ ಬಿ ಎಸ್ ಬ್ಯಾಂಡ್ದಾಗಲ ಬ್ಯಾಂಡ್ ಸೆಟ್ದ ಪುರ್ಲುದ ನಾದಕ್ಕೆ ಏನೊಂದು ಇಪ್ಪನು ಬಂಟ್ವಾಳದ ಕಂಬಳಾಡೆ ಆ ಮಣಿಯಳ್ಳಾಡು ಒಂಜಿ ಕಂಬಳಾಪನ ಪೊರ್ತುಡು ಸರಿಸುಮಾರು 85 86ನೇ ಇಸ್ವಿಡ್ ಕರೆಕ್ಟ್ ನಡತೊಂದು ಬೋದು ಆನೆ ದಿನ ಬಿ ಎಸ್ ಬ್ಯಾಂಡ್ದಾಗಲ ಆ ಬ್ಯಾಂಡ್ ಸೆಟ್ ಫುಲ್ಲಿಕ್ಕಿಲ್ದ 5 ಗಂಟೆಗೆ ಬಂಗಾಡಿ ದೇವಪಾಲ್ ಫೈನಲ್ ಕೊರ್ಪನರ್ ಇತ್ತೇರಿ. ಪದಿಮೂಜನೇ ವರ್ಷದ ಬಂಟ್ವಾಳ ಕಂಬಳಗ ನಮ್ಮ ಇನಿತ ಬೊಲ್ಪುದ ಸಭಾ ಕಾರ್ಯಕ್ರಮಗೂ ಹಾಜಿ ಯು ಕೆ ಮೋಹನ್ ಅಧ್ಯಕ್ಷರು ಕಣಚೂರು ಮೆಡಿಕಲ್ ಕಾಲೇಜ್ ದೇರಳಕಟ್ಟೆ ಮಂಗಳೂರು ಮೇಲೆ ಆಗಮಿಸಿದರೆ ಮೇರಣೆ ಬಂಟ್ವಾಳ ಕಂಬಳ ಸಮಿತಿ ಪರವಾದ ಮೇರಣ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆಗೆ ಬಂಟ್ವಾಳ ಕಂಬಳದ ಸಮಿತಿಯ ಸದಸ್ಯರ ಸನ್ಮಾನ್ಯ ಶಬ್ಬೀರ್ ಸಿದ್ದಗಟ್ಟೆ ಶಾಲ್ ಪಾಡ್ದು ಅರೆ ಸ್ವಾಗತ ಮಲ್ಪೊಡು ಬಂದ ಕೇನೊಂದುಲ್ಲ. ಬಾಳೆಪುಣಿ ಸಂಕ ಇದು ಕೊಂಜಿ ಬಾರೇನ ಕರೆಕ್ ಜತ್ತೊಂದು ನಿಪುಣರ್ಲು ಭಾರ್ಯ ಬಲಿದಡ್ಡ ಗುತ್ತಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡ್ರನ್ನ ಒಬ್ಬ ಓಟಗಾರ ಆದಿತ್ತನಾರ್ ಪರಮೇಶ್ವರ ಗೌಡ್ರು ಇನ್ನು ಇರುತ್ತು ಯಜಮಾನರಾದ ಕರೆಕ್ ಜತ್ತೊಂದುಲ್ಲೇರು ನಾವಿರದ ಎಲ್ಲಿ ವಿಭಾಗಡ್ ಬಹುಮಾನಲ ಪಡವೊಂದಿತ್ತನ ಇರುತ್ತು ಯಜಮಾನ್ರೆ ಭಾರ್ಯ ಬಲಿದಡ್ಡ ಗುತ್ತಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡ್ರನ್ನ ನಾಯರದ ಮಲ್ಲೆರ್ಲು ಕರೆಕ್ ಜತ್ತೊಂದಿಲ್ಲ. ಪದಿಮೂರನೇ ವರ್ಷದ ಬಂಟ್ವಾಳ ಕಂಬಳದ ಮುಖ್ಯ ಅತಿಥಿಯಾದ ಬಿಕ್ಕೋಡಿ ಮೊಹಮ್ಮದ್ ಉದ್ಯಮಿಗಳು ಆಗಮಿಸಿದ್ದಾರೆ. ಬಂಟ್ವಾಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಗಿ ಸ್ವಾಗತ ಮಾಡುವುದಿಲ್ಲ. ಕಂಬಳ ಸಮಿತಿಯ ಸದಸ್ಯ ಸನ್ಮಾನ್ಯ ಡೆನ್ಸೆಲ್ ನೋರೋಣರೇ ಶಾಲ್ ಪಾಡ್ದಾರನ್ನು ಸ್ವಾಗತ ಮಲ್ಪಡು ಬಂದಾರ ವಿನಂತಿ ಮಲ್ತೊಂದುಲ್ಲ. ನಾವಿರ್ದ ಮಲ್ಲಿರ್ಲು ಕಡೇತ 15 ನಿಮಿಷದ ಪುರ್ಸೊತ್ತು ಹಿಡಿದು ಮನೆಗೆ ಕರೆಕ್ ಬರ್ತಾವ. ಇನ್ನಿತ್ತ ಈ ಒಂಜಿ ಬೊಲ್ಪುದ ಕಾರ್ಯಕ್ರಮ ಇಶಾನಿ ತುಕ್ರ ಭಂಡಾರಿನ ಮುಖ್ಯ ಅತಿಥಿಯಾದ ಭಾಗವಹಿಸಿದ ಸನ್ಮಾನ್ಯ ಹಾಜಿ ಯು ಕೆ ಮೋಂಡ್ರ ಮೇರೆ ಸಭೆನ ಉದ್ದೇಶಿಸಿ ಮಾತಾಡಬಂದ ವಿನಂತಿ ಮಲ್ತೊಂದುಲ್ಲ ಸರ್. ಮಲ್ಲೆರ್ಲು ಕರೆಕ್ ಜಾತೊಂದುಲ್ಲೆರ್ ಈ ವರ್ಷದ ರೆಡ್ ಕಂಬಳದ ಬಹುಮಾನಲ್ಲ ಪಡೆಯಿನ ತುಷಮಾನ್ರೆ ಒಂಜಿ ದಶಕದ ಮಿತ್ತು ಕಂಬಳ ಕೂಟೋಡು ಪಾಲ ಪಡೆಬನಾರೆ. ನಾವರದೆಲ್ಲಿ ವಿಭಾಗ, ಬಲ್ಲದೆಲ್ಲಿ ವಿಭಾಗ, ಬಲ್ಲದ ಮಲ್ಲ ವಿಭಾಗ, ನಾವರದ ಮಲ್ಲ ವಿಭಾಗ, 4 ವಿಭಾಗಡ್ಲ ಇರ್ಲೇನ್ ಗಿಡದ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ. ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ಕರ ಭಂಡಾರಿನ ನಾಯರ್ದ ಮಲ್ಲಿರ್ಲು ಕರೆಕ್ಟ್ ಜಾತೊಂದುಲ್ಲೆರ್. ಮೂಡೂರು ಪಡೂರು ಜೋಡುಗೆರೆ ಕಂಬಳ ಸಮಿತಿ ಇದರ ಅಧ್ಯಕ್ಷರು ನನ್ನ ಆತ್ಮೀಯರು ರಾಡ್ರಿಗೆಸ್ ಅವರು, ಈ ಕಂಬಳದ ಅಧ್ಯಕ್ಷರವರಾದರೂ ಇದರ ರೂವಾರಿಗಳು ನಮ್ಮ ನಿಮ್ಮೆಲ್ಲರ ಆತ್ಮೀಯರು, ಈ ರಾಜ್ಯ ಕಂಡ ಸಜ್ಜನ ರಾಜಕಾರಣಿ ಬಲೆ ಬಲೆ ಬಂಟ್ವಾಳ ವೇಣೂರು ಗುಂಡೂರಿ ಕೊಡಂಗೆ ಶಾಂತಿರತ್ನ ರಮಣಾಥರವರುಗಳು ಈ ಕಂಬಳದ ಪ್ರತ್ಯೇಕವಾಗಿ ಹೇಳಬೇಕಾಗಿಲ್ಲ. ಕೊಡಂಗೆ ಶಾಂತಿರತ್ನ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕಂಬಳ ಎಲ್ಲ ಕಡೆಗಳಲ್ಲೂ ಆಯಾ ಭಾಗಕ್ಕೆ ಅನುಗುಣವಾಗಿ ನಡೀತಾ ಇರುವಂತ ಸಂದರ್ಭ. ಪ್ರತ್ಯೇಕವಾಗಿ ಹೆಚ್ಚಿಗೆ ಮಾತಾಡೋದಿಲ್ಲ. ಕಂಬಳ ಅಂತ ಹೇಳಿದ್ರೆ ನಾನು ಚಿಕ್ಕಂದಿನಿಂದಲೂ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ನೋಡಿ ಆನಂದ ಪಡ್ತಿದ್ದ ನಾವು ಇವತ್ತು ಈ ಒಂದು ಅತ್ಯಂತ ಸುಂದರವಾದ ಕಂಬಳ ಸಮಿತಿಯಲ್ಲಿ ಬಂದು ನಿಂತು ನಿಮ್ಮಲ್ಲಿ ಎರಡು ಮಾತಾಡಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟ ರಮನಾಥ ರೈಯವರಿಗೂ ಈ ಕಂಬಳ ಸಮಿತಿಯವರಿಗೂ ಇಲ್ಲಿ ನೆರೆದಿರ್ತಕ್ಕಂಥ ಎಲ್ಲ ಜನಗಳಿಗೂ ವಂದಿಸ್ತಾ ನನ್ನ ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್. 13ನೇ ವರ್ಷದ ಮೂಡೂರು ಪಡೂರು ಜೋಳುಕರೆ ಕಂಬಳ ಕೂಟಕ್ಕೆ ಬರ್ತದೆ. ಕಂಬಳನ ಉದ್ದೇಶಿಸಾದ ಪಾತೆರ್ನಂಚಿನ ನಮ್ಮ ಮಾತನೆಲ್ಲ ಹಿರಿಯರ ನೆಂಚಿನ ಹಾಜಿ ಕಣಚೂರು ಮೋನು ಮೇರೆಗೆ ಕಂಬಳ ಸಮಿತಿದ ಪರವಾದ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದಲ್ಲ. ಪದಿನೈದು ನಿಮಿಷದ ಪುರುಷೋತ್ತಣ್ಣ ಕರೆಕ್ಕೆ ಜಪ್ಪು ಬರಡು ಗೌರವ ಆಧಾರ ಪೂರಕವಾದ ಕರೆಕ್ಕೆ ಜಪ್ಪ. ಪಿಂಕಿ ಅರೇಂಜರ್ಸ್ the ವಸಂತೇರು ದಯಮಂತದವರ ವೇದಿಕೆಗೆ ಬರೋಡಣ್ಣ. ಪಿಂಕಿ ಅರೇಂಜರ್ಸ್ the ವಸಂತೇರು ಪಿಂಕಿದ ವಸಂತೇರು ಇದಿನ ಅರುಣ್ ಜನ ವೇದಿಕೆಗೆ ಬೋಡಿರಿ. ನಾಯರ್ದ ಮಲ್ಲರನಾಗಲಿ 15 ನಿಮಿಷದ ಪುರುಷೊತ್ತು ನನಗೆ ಕರೆಕ್ಕೆ ಮಂಜೊಟ್ಟಿಡಿನ ಜಪ್ಪುಡು ಇತ್ತನ ಬರೋಡು ಸುಮಾರು ಜೊತೆ ಬಾಕಿ ಉಲ್ಲ ಜಪ್ಪರ. ಚಾನ್ಸ್ ಸುರಾಯಿ ಬೊಕ್ಕ ಬತ್ತರ್ಟ ಮಾನಿ ಸಾಗು ಸಂಜೀವ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ಒಂಜಿ ನಂಬರ್ ದೆರ್ಲು. ಮಾಣಿ ಮಾಣಿ ಸಾಗು ಸಂಜೀವ್ ಶೆಟ್ಟರ್ನ ನಾಯರ್ದ ಮಲ್ಲೆರ್ಲು ಕರೆಕ್ಟ್ ಬರೋದಿಲ್ಲ. ಮಾಣಿ ಸಾಗು ಸಂಜೀವ್ ಶೆಟ್ಟರ್ನ ಒಂಚೂರು ಬಿರಬಲ್ಲಿ ಇಂದೇ ನಿಖಿಲ್ ಬರಟು ಅಂತ ತೋರ್ಚಿ ಮಾಣಿ ನಾಕದಕ್ಕಲು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂದಿನ ನಂಬರ್ದ ಬಂಗಾರಿ ಮನ್ನಡ್ಕ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಎ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಬಿ ಇರ್ಲು ಕರೆಕ್ಟ್ ಜಾತಂದಲ್ಲ. ನಿಖಿಲ್ ಪಿರಬಲ್ಲಿ ನಿಖಿಲ್ ಎರು ಬುಡಿ ಪೊಳ್ಳಿ ತುಂಬುದೇ ನಾಯರ್ದ ಮಲ್ಲ ವಿಭಾಗ ಈ ವರ್ಷದ ಇದಮುಟ್ಟದ ಕಂಬಳಡು ಒಂದು ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ. ಒಂಜಿ ದಶಕದ ಮಿತ್ತು ನಾಯರ್ದ ಮಲ್ಲ ವಿಭಾಗಡೆ ಬಹುಮಾನ ಪಡೆದು ಒಂಜಿ ಆಜಿ ವರ್ಷ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಎ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಬಿ ಎರ್ಲು ಕರೆಕ್ ಜತ್ತೊಂದುಲ್ಲೆರ್. ಬಾಯಿಂದೂರು ವಿಶ್ವನಾಥ ದೇವಾಡಿಗೆರ್ ಮರೋಡಿ ಶ್ರೀಧರ್ ಆ ಇರ್ಲೇನ ಗಿಡಪ್ಪನಂಚಿನ ಓಟಗಾರೆ. ಅಣ್ಣ ಬ್ಯಾಂಡ್ ತಕ್ಲ ಬೇಡ ನಡಿ ವೇದಿಕೆ ದಡೆ. ಕಂಬಳ ಕೂಟಗು ಮಾನ್ಯ ಆರೋಗ್ಯ ಮತ್ತು ಕುಟುಂಬ ಕಲ್ಯಾಣ ಇಲಾಖೆಯ ಸಚಿವರು ದಕ್ಷಿಣ ಕನ್ನಡ ಜಿಲ್ಲಾ ಉಸ್ತುವಾರಿ ಮಂತ್ರಿಲು ದಿನೇಶ್ ಗುಂಡೂರಾಯರ್ ಆಗಮಿಸ ಹೊಂದುಲ್ಲೇರು. ಅರಿನ ಎದುಕೊಂಡ್ರೆಗೆ ಕಂಬಳ ಸಮಿತಿದ ಪದಾಧಿಕಾರಿ ನಕಲು ಸದಸ್ಯರ ನಕಲು ವೇದಿಕೆದ ಎಡಭಾಗಡು ತಯಾರಾದಿಪ್ಪಡು ಅಂಚನೆ ಬ್ಯಾಂಡ್ ದಕಲು ದಯಮಂತ್ರಿ ವೇದಿಕೆದ ಎಡಭಾಗಡು ಬರಡು. ನಾಲ್ ಜನ ಉಲ್ಲೇರು ಏರು ನಾಯರ್ ದಿತ್ತೊಂಡಿರು ಅಗ್ಲಿ ಗಿಡ ಬಕ್ಕ ರೆಡ್ಡಿ ಜೊತೆ ಇರ್ಲಿಗೆ ನಾಲ್ ಜನ ನಾಲ್ ಜನ ಓಟಗಾರನಾಗಲ್ಲ ಗಿಡಂಡ ಬಹುಮಾನ ದಿತ್ತುಕೊರ್ನಂಚಿನ ತಾಕತ್ತ ಓಟಗಾರನಾಗಲೇ ನಡುದಂಡ ಬುರ್ದು ಉಂತಲಿಗೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಮರೋಡಿ ಶ್ರೀಧರ್ ಉಜಿರೆ ಸ್ಪಂದನ್ ಅಂಚನಿ ಬಾರಾಡಿ ನತೇಶರ್. ಕಂಬಳ ಬರ್ಯಾತ್ ಜನಪ್ರಿಯತೆ ಪಡೆದ ಕಂಬಳಗ ಬಾರ್ಯಾತ್ ಉದಯೋನ್ಮುಖ ಓಟಗಾರನಾಗಲಿ ಬರೋದಿಲ್ಲೇರೆ ಅಂಚಿನಿ ಬಾರ್ಯಾತ್ ಜನ ಜವಣೇರೆ ಕಂಬಳದ ಮಿತ್ತ ಆಕರ್ಷಣೆ ಬದ ಕಂಬಳ ವೀಕ್ಷಣೆ ಮಲ್ತೊಂದಿಲ್ಲ. ನಡುದಂಡ ಬರಿಯ ಬರ್ಪಣಕಲ್ಲ ಸಂತೋಷ್ ಕಕ್ಕೆ ಪದವ್ ದಯಮಂತದವರ ವೇದಿಕೆ ದಡಿ ಬರೋಣ. ಸಂತೋಷ್ ಕಕ್ಕೆ ಪದವ್ ಬಲೆ ಹೊಸ್ಮಾರ್ ಸನ್ಶೈನ್ ಹೊಸ್ಮಾರ್ ಸನ್ಶೈನ್ ದಾರನ ಇರಲು ಜತ್ತೊಂದುಲ್ಲ ಕಡಂದಲೆ ಅತೀತ್ ಶೆಟ್ರ ಇರ್ಲಿನ ಗಿಡಪುನುಂಚಿನ ಓಟಗಾರೆ. ನಲ್ಲ ನೀನು ಅಲೈನ್ ಜೊತೆ ಜಪ್ಪರ ಉಂಟು ಪತೇ ನಿಮಿಷದ ಪುರ್ಸೋತಣ್ಣ ಬೊಕ್ಕ ಒವ್ವೇ ನಮನಿದ ಇನ್ಫ್ಲುಯೆನ್ಸ್ ಇಜ್ಜಿ 10 ನಿಮಿಷದಲ್ಲೇ ಮಂಜುಡದಲ್ಪ ಇತ್ತನಾಗ್ಲಿ ನಂಗೆ ಕರಕ್ ಜಪ್ಪ ಬಾ ಚಾನ್ಸ್ ಗಿಡ ಬರ ಸುರಾಯಿ ಬೊಕ್ಕ ನಿಗ್ಲಿಗೆ ಮಂಜುಟೆಡ ಜಪ್ಪರ ಅವಕಾಶ ಇಜ್ಜಿ ದದೀದ್ ನಿಗ್ಲಿಗೆ ಮನುಷ್ಯಡು ಕರೆಕ್ ಜಪ್ಪನ ಪೊರ್ತು ಕರೆಕ್ ಬರ್ಪುನ ಪೊರ್ತು ತಡ ಮಲ್ಪಂದೆ ಬತ್ತನ ಮಾತ್ರ ಕಂಬಳ ಒಂಜಿ ಯಶಸ್ವಿ ಕೂಟ ಅವರ ಸಾಧ್ಯ. ಕಂಬಳದ ಸಂಘಟಕರನಗ್ಲ ಪ್ರಯತ್ನ ಬೊಡೆಯತ್ನಾತು ಉಂಡು ಅಂದ ಎರ್ಲನ ಯಜಮಾನನಾಗಲಿ ಪುರ್ಲದ ಸಹಕಾರ ಕೊರನ ಮಾತ್ರ ಒಂದು ಯಶಸ್ವಿ ಕೂಟ ಮಲ್ಪರ ಸಾಧ್ಯ. ಬೊಳ್ಳೂರು ಮಠ ವೆಂಕಪ್ಪ ದೇವ್ ಶೆಟ್ರೇನ ಬೊಳ್ಳೂರು ಮಠ ವೆಂಕಪ್ಪ ದೇವ್ ಶೆಟ್ರೇನ ಪುದರ್ ಬದಲಾವಣೆ ಇದು ಇಲ್ಲದ ಪುದರವೇ ಬದಲಾವಣೆ ಒಂಜಿ ಅದೃಷ್ಟ ಪರೀಕ್ಷೆಗೆ ಜಪ್ಪ ಬೇರೆ ಮಹಿಳೆಯರನಾಗಲ ಪುದರ್ಡಿರು ಗಿಡ ಬೇರೆ ಜೋಕುಲ್ನ ಪುದರ್ಡ್ ಗಿಡ ಬೇರೆ ಇಲ್ಲದ ಮೆಗ್ಗಿ ಪೊಲೆ ಮೂಜಿ ಜನತ ಪುದರ್ ಪಂಡದಲ್ಲ ಪುದರ್ ಒಂಜಿಲ ಬುಡ್ರ ಬಲ್ಲಿ ಅಂಚಿನ ಹೊಸ ಪುದರ್ದ ಅದೃಷ್ಟ ಪರೀಕ್ಷೆ ಜಪ್ಪ ಬೇರೆ. ಶಾಲೆ ಪೋದು ಎಕ್ಸಾಮ್ ಬರೇನಾಗ ಆ ಅದೃಷ್ಟದ ಪೆನ್ನು ಪತ್ತೊಂಬೋದು ಮಾರ್ಕ್ ಹೆಚ್ಚು ಬರೋಣ ನನ್ನ ನಿರೀಕ್ಷೆ ಇಪ್ಪುವೇರು ಅಂಚೆನಿ ಕಂಬಳಡ್ಲ ಇಲ್ಲವೇ ಯಜಮಾನರಾಗ್ಲೆ ನನ್ನ ಪುದರ್ದ ಬದಲಾವಣೆ ಇಡ್ಲ ಒಂಜಿ ಅದೃಷ್ಟ ಪರೀಕ್ಷೆಗೆ ಜಪ್ಪನಾಗ್ಲೆ. ನಕ್ರ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನಾರದ ಮಲ್ಲೇರ್ಲು ನಕ್ರ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನಾಮರದ ಮಲ್ಲೇರ್ಲು ನಕ್ರ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ. 13ನೇ ವರ್ಷದ ಪ್ರೀತಿ ದಶಕದ ಮಿತ್ತ ಆ ಎರು ಬಹುಮಾನ ದೆತ್ತುಕೊರ್ನಿ ಇಲ್ಲದೆ ಇರುತ್ತಾರೆ ಆ ಎರುಕು ಬೊಡಿತ್ನಾಥ್ ಕಡೆ ಸನ್ಮಾನ ಅದು ತಾಟೆ ಪುದರ್ಡು ಕಂಬಳ ಕ್ಷೇತ್ರದ ಪರಿಚಿತ ರತ್ನ ಇಲ್ಲದ ಯಜಮಾನ್ರು ಇರುವೈಲಿ ಪಾಣಿಲ ಬಾಡ ಪೂಜಾರನ ಒಂದನೇ ನಂಬರ್ದ ಇರುವೈಲಿ ಪಾಣಿಲ ಬಾಡ ಪೂಜಾರನ ಎರಡನೇ ನಂಬರ್ದಿರಲು ಕರೆಕ್ ಜತ್ತೊಂದಿಲ್ಲ ಬೈಂದೂರು ವಿವೇಕ್ ಪೂಜಾರಂಚಿನಿ ಒಂಟಿಕಟ್ಟೆ ರಿತೇಶ್ ಆ ಇರ್ಲಿನ ಗಿಡಪುರಂಚಿನ ಓಟಗಾರನಾಗಲಿ ಕಂಬಳ ಕ್ಷೇತ್ರಡು ಇರ್ಲಿನ ಪುದರ್ಡು ಹೋಟೆಲ್ ಉದ್ದಿಮೆಲ್ಲ ಪ್ರಾರಂಭ ಮಾಡಿದ ನಂಗೆ ಎರು ಇತ್ತಂದವು ಕಂಬಳ ಸಮಿತಿಯ ಪದಾಧಿಕಾರಿಗಳ ಸದಸ್ಯರ ಕಂಬಳ ಸಮಿತಿಯ ಸಮಸ್ತ ಸದಸ್ಯರು ಪದಾಧಿಕಾರಿನಕಲು ದಯಮಂತ್ರಿ ವೇದಿಕೆದ ಎಡಭಾಗಕ್ಕೆ ಬರಡು ಮಾನ್ಯ ಮಂತ್ರಿಗಳು ಬರೊಂದುಲ್ಲೇರು ಎದುಕೊಂಡ್ರೆಗೋಸ್ಕರ ಬಂದು ವಿನಂತಿ ಹಲವಾರು ಇರ್ಲು ಆ ಪುದರ್ದ ಮಿತ್ತ ಇಲ್ಲಗ ಪುದರ್ ಗುಣತನ ಇರ್ಲಿಲ್ಲ ಅಂಚನೆ ಹಲವಾರು ಜನ ಅಭಿಮಾನಿಲು ಆ ಇರ್ಲಿನ ಅಭಿಮಾನಿಲ್ನಾಗೆಲ್ಲ ಉಳ್ಳೇರು. ಕಂಬಳ ಮಾತಿರ್ನಲ್ಲ ಪ್ರೀತಿ ಪಾತ್ರ ಬಾಯಿನಂಚಿನ ಕೂಟ, ಮಾತಾ ಧರ್ಮದಾಗಲಿ ಮಾತಾ ಬಂಧು ಬಾಂಧವರ ಸಹೋದರ ತಡಿಪುರಂಚಿನ ಕೂಟ ಅವು ನಮ್ಮ ಕಂಬಳ ಕೂಟ. ಜಿಲ್ಲಾ ಕಂಬಳ ಸಮಿತಿಯ ಕೋಶಾಧಿಕಾರಿ ಸುತ್ತ ಇರುತ್ತೆ ಸುಮಾರು ಪುನಃ ಹೊಸಬೆಟ್ಟಿ ರಿಮಾರ್ ಬರ್ಕೆ ಚಂದ್ರ ಸಾಧು ಸನಿಲ್ ಈ ಪುರ್ತುಡ್ ನಮ್ಮ ಜೊತೆ ಒಂದುಲ್ಲೇರು. ಚಂದ್ರ ಸಾಧು ಸನಿಲ್ಲರಿಗೆ ಸಮಸ್ತ ಕಂಬಳ ಅಭಿಮಾನ ಪರ್ವದ ಆತ್ಮೀಯ ಮಾದೆ ಸ್ವಾಗತ ಮಲ್ತೊಂದಲ್ಲ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿನ ಒಂದನೇ ನಂಬರ್ದ, ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿನ ಎರಡನೇ ನಂಬರ್ದ ನಾಯರದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿನ ಎ, ಬೆಳ್ಳಿಪ್ಪಾಡಿ ಕೇಶವ ಮಾಂಕು ಭಂಡಾರಿನ ಬಿ. ಬಾರೆಬಳ್ಳಿ ದಡ್ಡ ಗುತ್ತಂಡ ಪರಮೇಶ್ವರ ಡೊಂಬೆ ನಾಯರದ ಮಲ್ಲೆರ್ಲು. ವಿಜಯರಸಪುರ ಶ್ರೀನಿವಾಸ್ ಗೌಡ್ರೈನಿ ಆ ಇರ್ಲನ್ ಗಿಡ ಪುರಂಚಿನ ಓಟಗಾರೆ. ಪ್ರಪ್ರಥಮ ಸರಣಿ ಶ್ರೇಷ್ಠ ಬಹುಮಾನ ಪ್ರಾರಂಭ ಮಲ್ತನ ಸುರೂತ ವರ್ಷದ ನಾವರ್ದ ಮಲ್ಲ ವಿಭಾಗದ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯಿನಾಗಲೇ ಬೆಳ್ಳಿಪ್ಪಾಡಿ ಕೈಪ ಮಾಂಕು ಭಂಡಾರು. ಇನ್ಯಾರನ ಸುಪುತ್ರೆ ಕೇಶವ ಮಾಂಕು ಭಂಡಾರು, ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಎ, ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಬಿ ಇರಲು ಕರೆಕ್ ಜತ್ತೊಂದುಲ್ಲೇರು. ಕಂಬಳಡು ನಿರಂತರ ಪಾಲ್ ಪಡೆಯುವುದು ನನ್ನ ಉಮೇದೆ. ಕಂಬಳಡು ನಮ್ಮ ಇರಲು ಭಾರ್ಯಾತ ಸ್ಪರ್ಧೆ ಕೊರುಡು ನನ್ನ ಅಂಚಿನ ಉಮೇದೆ. ಎರ್ಲು ಎಡ್ಡೆ ಬಲ್ತಂದ ಬಹುಮಾನ ಇಪ್ಪುಡು ಮನ ನಿರೀಕ್ಷೆ ಇಪ್ಪೇರೆ ನನ್ನ ಪರೀಕ್ಷಾ ಸಂದರ್ಭ ಏರು ದುಂಬರ್ ಪೇರ ಆಗ ಬಹುಮಾನ ತಿಕ್ಕು ನಂಚಿನ ಅವಕಾಶ ಇಪ್ಪುಡು. ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟದ 13ನೇ ವರ್ಷದ ಈ ಸಂದರ್ಭ ನಮ್ಮಲ್ಲ ನಾವಿರದ ಮಲ್ಲ ವಿಭಾಗದಿರಲು ಕರೆಕ್ ಜತ್ತೊಂದುಲ್ಲೇರೆ. ಮಾನಿಸ್ ಹಾಗೂ ಶ್ರೀನಿವಾಸ್ ಶೆಟ್ಟನ ನಾಯರದ ಮಲ್ಲ ಎರಡನೇ ನಂಬರ್ ದೇರ್ಲು. ಮಾನಿಸ್ ಹಾಗೂ ಬಿ. ಮಾನಿಸ್ ಹಾಗೂ ಸಂಜೀವ್ ಶೆಟ್ಟನರು. ಕೆಳಗಿನ ಕೋಟೆಗಾರ ಗೊತ್ತು ಕಿಶೋರ್ ಹರೀಶ್ ಶೆಟ್ಟನ. ಕೆಳಗಿನ ಕೋಟೆಗಾರ ಗೊತ್ತು ಕಿಶೋರ್ ಹರೀಶ್ ಶೆಟ್ಟನ. ಪೆರಿಂಜೆ ಪ್ರಮೋದ್ ಆ ಎರ್ಲಿನ್ ಗಿಡಪುರಂಚಿನ ಓಟಗಾರೆ ಸಚಿವರೇ. 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಕೂಟ ಬಂಟ್ವಾಳ, ಬಂಟ್ವಾಳ ಕಂಬಳ ಕೂಟಗೂ ಮಾನ್ಯ ಆರೋಗ್ಯ ಬೊಕ್ಕ ಕುಟುಂಬ ಕಲ್ಯಾಣ ಇಲಾಖೆದ ಸಚಿವರು, ದಕ್ಷಿಣ ಕನ್ನಡ ಜಿಲ್ಲಾ ಉಸ್ತುವಾರಿ ಸಚಿವರಾಯನಂಚಿನ ಶ್ರೀಯುತ ದಿನೇಶ್ ಗುಂಡೂರಾವ್ ಮೇರೆ ಆಗಮಿಸ ಒಂದುಲ್ಲೇರು. ಇವೊಂಜಿ ಕಂಬಳದ ಪುಣ್ಯದ ಮಣ್ಣಿಗೆ ಬರೊಂದುಲ್ಲೇರು. ಶ್ರೀಯುತ ದಿನೇಶ್ ಗುಂಡೂರಾವ್ ಮೇರೇನೆ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಓಣದ ಗುತ್ತು ಸತೀಶ್ ಶೆಟ್ಟನ ನಾಯರದ ಮಲ್ಲ ಒಂಜಿ ನಂಬರ್ ದೇರ್ಲು. ಕರಡು ಬರಂದು ಪುನರ್ಲು ಬೋಲದ ಗುತ್ತು ಸತೀಶ್ ಶೆಟ್ಟನ ಒಂಜಿನ ನಂಬರ್ ನಾವಿರದ ಮಲ್ಲ ಬೋಲದ ಗುತ್ತು ಎ. ಕರ್ನಾಟಕ ಘನ ಸರ್ಕಾರದ ಮಾಜಿ ಮಂತ್ರಿ ಲಾಯನ ಮುಲ್ಕಿ ಮೂಡುಬಿದಿರೆ ಕ್ಷೇತ್ರದ ಮಾಜಿ ಶಾಸಕರಾಯನಂಚಿನ ಶ್ರೀಯುತ ಅಭಯಚಂದ್ರ ಜೈನ್ ಮೆರ್ಲಾ ಈ ಒಂಜಿ ಕಂಬಳ ಕೂಟಕ್ಕೆ ಬೈದೇರು. ಮೇರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. Nojippadi doctor Praveen ಒಳ್ಳೆರ್ನ ಒಂದನೇ ನಂಬರ್ದ ನಾಬರ್ದಮಲ್ಲ. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ನ ಎರಡನೇ ನಂಬರ್ದ ನಾಬರ್ದಮಲ್ಲ. ಕರಿನ ಕಂಬಳದ ಒಂದನೇ ಬಹುಮಾನದ ತೀರ್ಪಡೈನಾಗಲು ಕಟ್ಪಾಡಿದ ಕಂಬಳದ ನಾಬರ್ದಮಲ್ಲ ವಿಭಾಗದ ಒಂದನೇ ಬಹುಮಾನದ ತೀರ್ಪಡೈನೇರ್ಲು ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಎ, ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಬಿ ಇರ್ಲು ಕರಿಕ್ ಜತ್ತೊಂದುಲ್ಲೇರು. ನಕ್ರೆ ಪವನ್ ಮಡಿವಾಳ್ರ ಇರ್ಲಿನ ಗಿಡಪುರಂಚಿನ ಓಟಗಾರೆ ಪ್ರದೀಪ್ ಮನ್ನೆ ಸೂರಾಲ್ ಪ್ರದೀಪ್ ಆ ಇರ್ಲಿನ ಗಿಡಪುರಂಚಿನ ಓಟಗಾರನಾಗಲಿ. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಎ, ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಬಿ ಇರ್ಲು ಕರೆಕ್ ಜತ್ತೊಂದುಲ್ಲ. ಕಮಲ ಕ್ಷೇತ್ರದ ಸರಿ ಸುಮಾರು 25 ವರ್ಷದ ಪಿರಪ್ಪಲ ಬಲದಲ್ಲಿ ವಿಭಾಗದ ಬಹುಮಾನ ಪಡೆಯ ಇರುತ್ತೆ ಯಜಮಾನ್ರು. ಇಂಥ ದಿನ ನಾವಿರದ ಮಲ್ಲ ವಿಭಾಗದ ಕರೆಕ್ ಜತ್ತೊಂದುಲ್ಲೇರು ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಎ, ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಬಿ. ಬ್ಯಾಂಡ್ದಾಗಲಿ ಒಂಜಿ ಬ್ಯಾಂಡ್ ಬೊಟ್ಟಲ್ಲ 2 ನಿಮಿಷ ಉಣ್ಣಣ ನಾವರ್ದ ಮಲ್ಲರ್ಲಿ 2 ನಿಮಿಷದ ಪುರ್ಸೊತ್ತು ಮಾತ್ರ ಐದೊಕ್ಕ ಮಂಜಿಗ್ಲಿ ಮಂಜೂರು ಬರನು ಪಡ್ಚಿ ಸೀದಾ ಗೇಟ್ ದಡ್ಡ ಟಾನ್. ನಾಯರ್ದ ಮಲ್ಲ ವಿಭಾಗದಾಗಲಿ ಗಿಡ ಒಂದು ಪೋಯಿ ನಗಲ್ ಚಾನ್ಸ್ ಗಿಡ್ಯಾರ ಬರಡು. ಬಿಯಪ್ಪಾದ ಕೆರೆಕೋಡಿ ಗುತ್ತು ಶೇಖರ ಪೂಜಾರಿ ನಾಯರ್ದ ಮಲ್ಲೇರ್ಲು. ಬಿಯಪ್ಪಾದ ಕೆರೆಕೋಡಿ ಗುತ್ತು ಶೇಖರ ಪೂಜಾರಿನ ಬಿಯಪ್ಪಾಡಿ ಬಿಯಪ್ಪಾದ ಕೆರೆಕೋಡಿ ಗುತ್ತು ಶೇಖರ್ ಪೂಜಾರಿ. 13ನೇ ವರ್ಷದ ಈ ಬಯಲು ಕಂಬಳದ ಸಿದ್ದಕಟ್ಟೆ ಪೊಡಂಬ ಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ಭಜನೆ ನಂಬರ್ದ ನಾರದ ಮಲ್ಲರ್ಲು. ಸಿದ್ದಕಟ್ಟೆ ಪೊಡಂಬ ಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ಭಜನೆ ನಂಬರ್ದ ನಾರದ ಮಲ್ಲರ್ಲು. ಸಿದ್ದಕಟ್ಟೆ ಪೊಡಂಬ ಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಎ, ಸಿದ್ದಕಟ್ಟೆ ಪೊಡಂಬ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಬಿ ಇರ್ಲು ಕರೆಕ್ ಜತ್ತೊಂದುಲ್ಲ. ಆರೋಗ್ಯ ಮತ್ತು ಸಿದ್ದಕಟ್ಟೆ ಪೊಡಂಬ ಸಂಜೀವ್ ಶೆಟ್ಟರ್ 78 79 ಜನಪ್ರಿಯ ವರ್ಷ ನಾಗರದಮಲ್ಲ ವಿಭಾಗದ ಕಮಲಲ್ಲ ಬಹುಮಾನ ಪಡೆಯಿನ ಒಬ್ಬ ಓಟಗಾರೆ ಅದರ ಶ್ರೀಮತಿ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಅಧ್ಯಕ್ಷರಾಗಿ ಪ್ರದೇಶ ಕಾಂಗ್ರೆಸ್ ಸಮಿತಿಯ ಅಧ್ಯಕ್ಷರಾಗಿ ಸಣ್ಣ ವಯಸ್ಸಿನಲ್ಲಿ ಅನೇಕ ಸ್ಥಾನಮಾನವನ್ನು ಪಡೆದಿರತಕ್ಕಂಥ ಹಿಂದಿನ ಸರ್ಕಾರದಲ್ಲಿ ಆಹಾರ ಮತ್ತು ನಾಗರಿಕ ಪೂರೈಕೆಯ ಸಚಿವರಾಗಿ ಕೂಡ ಕೆಲಸ ಮಾಡಿದಂತ ನಮ್ಮೆಲ್ಲರ ಸನ್ಮಿತ್ರರು ಆಗಿರ್ತಕ್ಕಂಥ ಜಿಲ್ಲೆಯ ಉಸ್ತುವಾರಿ ಸಚಿವರಾಗಿ ಸಮರ್ಥವಾಗಿ ಕೆಲಸ ಮಾಡತಕ್ಕಂಥ ದಿನೇಶ್ ಗುಂಡ್ರಾಯರ್ ಸಾಹೇಬರು ಈ ಒಂದು ಹೊತ್ತಿನಲ್ಲಿ ನಮ್ಮ ಸಭಾವೇದಿಕೆಗೆ ಬಂದಿದ್ದಾರೆ. ಈ ಒಂದು ತಾಲೂಕಿನ ಸಮಸ್ತ ಕೃಷಿಕರ ಪರವಾಗಿ, ಎಲ್ಲ ನಾಗರಿಕರ ಪರವಾಗಿ, ಈ ಕಂಬಳ ಸಮಿತಿಯ ಎಲ್ಲ ಪದಾಧಿಕಾರಿಗಳ ಪರವಾಗಿ, ಕಂಬಳ ಸಮಿತಿಯ ಅಧ್ಯಕ್ಷರಾದಂಥ ಪಿಯೂಷ್ ಎಲ್ ರೋಡ್ರಿಗಸರ ಪರವಾಗಿ, ಎಲ್ಲ ಪದಾಧಿಕಾರರ ಪರವಾಗಿ, ಕೋಣಗಳ ಯಜಮಾನರುಗಳ ಪರವಾಗಿ, ಕೋಣಗಳ ತೀರ್ಪುಗಾರರ ಪರವಾಗಿ, ಎಲ್ಲರ ಪರವಾಗಿ ನಾನು ಮನ ತುಂಬಿ ಅವರನ್ನು ಸ್ವಾಗತ ಮಾಡ್ತಾ ಇದ್ದೇನೆ. ಅವರಿಗೆ ಆತ್ಮೀಯ ಕಮಲಾಭಿಮಾನಿ ಬಂಧುಗಳೇ, ಮಾನ್ಯ ಆರೋಗ್ಯ ಮತ್ತು ಕುಟುಂಬ ಕಲ್ಯಾಣ ಇಲಾಖೆಯ ಸಚಿವರು, ದಕ್ಷಿಣ ಕನ್ನಡ ಜಿಲ್ಲಾ ಉಸ್ತುವಾರಿ ಸಚಿವರು ಸನ್ಮಾನ್ಯ ದಿನೇಶ್ ಗುಂಡೂರಾವ್ ಇವರು ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದಾರೆ. ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿಯ ಅಧ್ಯಕ್ಷರಾಗಿ, ಯುವ ಕಾಂಗ್ರೆಸ್ಸಿನ ರಾಜ್ಯಾಧ್ಯಕ್ಷರಾಗಿ, ಬೆಂಗಳೂರಿನ ಗಾಂಧಿನಗರದಲ್ಲಿ 6 ಬಾರಿ ಶಾಸಕರಾಗಿ, ರಾಜ್ಯ ಮಂತ್ರಿಮಂಡಲದಲ್ಲಿ ಆಹಾರ ಖಾತೆಯ ಸಚಿವರಾಗಿ, ಅನ್ನಭಾಗ್ಯ ಯೋಜನೆಯ ರೂವಾರಿಗಳಾಗಿ, ಪ್ರಸ್ತುತ ಆರೋಗ್ಯ ಸಚಿವರಾಗಿ ರಾಜ್ಯದ ಎಲ್ಲ ತಾಲೂಕು ಆಸ್ಪತ್ರೆಗಳಲ್ಲಿ ಡಯಾಲಿಸಿಸ್ ಕೇಂದ್ರಗಳನ್ನು ಆರಂಭಿಸುವಲ್ಲಿ ಬಹಳಷ್ಟು ಮುತುವರ್ಜಿಯನ್ನು ವಹಿಸಿ ಮಾಜಿ ಮುಖ್ಯಮಂತ್ರಿಗಳಾದ ಗುಂಡೂರಾಯರ ಸುಪುತ್ರರಾಗಿ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಉಸ್ತುವಾರಿ ಮಂತ್ರಿಗಳಾಗಿ ಕಂಬಳವನ್ನು ಅತ್ಯಂತ ಅಭಿಮಾನದಿಂದ ನೋಡುವ, ವೀಕ್ಷಿಸುವ, ಪ್ರೀತಿಸುವಂತ ಜನನಾಯಕ ದಿನೇಶ್ ಗುಂಡೂರಾವ್ರವರು ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದಾರೆ. ಅವರನ್ನು ಮತ್ತೊಮ್ಮೆ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಗಳ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಇನ್ನೊಬ್ಬರು ನಮ್ಮ ಜಿಲ್ಲೆಯ ಸುಪುತ್ರರು, ಮೂಡುಬಿದಿರಿ ಕ್ಷೇತ್ರದ ಮಾಜಿ ಶಾಸಕರಾಗಿ, ವಿಧಾನ ಪರಿಷತ್ತಿನ ಮಾಜಿ ಸದಸ್ಯರಾಗಿ, ಘನ ಸರ್ಕಾರದಲ್ಲಿ ಕ್ರೀಡಾ ಯುವಜನ ಮತ್ತು ಕ್ರೀಡಾ ಇಲಾಖೆಯ ಸಚಿವರಾಗಿ ಕೆಲಸ ಮಾಡಿದಂಥ, ಇನ್ನೂ ಹೆಚ್ಚಿಗೆ ಹೇಳಬೇಕು ಅಂತಂದರೆ ಬಂಟ್ವಾಳ ತಾಲೂಕಿನಲ್ಲಿ ಅವರ ಮೂಲ ವಾಸಸ್ಥಾನ. ನಾನು ಮತ್ತು ಅಭಯಚಂದ್ರ ಜೈನವರು ಒಂದೇ ಗ್ರಾಮದವರು. ನಾನು ಮತ್ತು ಅಭಯಚಂದ್ರ ಜೈನವರು ಒಂದೇ ಗ್ರಾಮದವರು. ಒಂದು ಭಾಗದಲ್ಲಿ ಅಭಯಚಂದ್ರರ ಜಮೀನಿದ್ದರೆ ಇನ್ನೊಂದು ಭಾಗದಲ್ಲಿ ರಮಣಾತ್ರೇಗಳ ಕುಟುಂಬಕ್ಕೆ ಸೇರಿದಂಥ ಜಮೀನು. ಎರಡು ಒಂದು ಕುಟುಂಬಕ್ಕೆ ಸೇರಿರ್ತ ಜಾಗದ ಒಂದು ಭಾಗದಲ್ಲಿ ಇರ್ತಕ್ಕಂಥವರು ಸನ್ಮಾನ್ಯ ನನ್ನ ಆತ್ಮೀಯ ಸ್ನೇಹಿತರಾದಂಥ ಅಭಯಚಂದ್ರ ಜೈನ್ ಅವರು. ಅವರು ಸಂಜೆಯ ಕಾರ್ಯಕ್ರಮಕ್ಕೆ ಬರಬೇಕಾಗಿತ್ತು. ಬಹುಶಃ ಈ ಒಂದು ದಿನೇಶ್ ಗುಂಡ್ರಾರು ಈ ಕಾರ್ಯಕ್ರಮ ಬರುವಂಥ ಸಂದರ್ಭದಲ್ಲಿ ಅವರ ಜೊತೆಗೆ ಅವರು ಬಂದಿದ್ದಾರೆ. ನಾವು ಸಾಮಾಜಿಕ ಬದುಕಿನಲ್ಲಿ ಬಹುಶಃ ಎಷ್ಟು ವರ್ಷ ಅವರು ಸಾಮಾಜಿಕ ಕ್ಷೇತ್ರದಲ್ಲಿ ಕೆಲಸ ಮಾಡ್ತಾರೆ ಅಷ್ಟು ವರ್ಷ ನಾನು ಏನು ಕೆಲಸ ಮಾಡ್ತೇನೆ. ನಾವು ರಾಜಕೀಯವಾಗಿ ಒಂದು ಸೈದ್ಧಾಂತಿಕ ನಿಲುವನ್ನು ಅರ್ಥ ಮಾಡಿಕೊಂಡು ನಮ್ಮ ಸಮಾನ ಮನಸ್ಕರಾಗಿ ನಮ್ಮ ಕಾರ್ಯಕ್ಷೇತ್ರವನ್ನು ಮಾಡಿದಂಥ ಒಬ್ಬ ವ್ಯಕ್ತಿ ಅಂತ ಹೇಳಿದರೆ ತಪ್ಪಾಗಲಿಕ್ಕಿಲ್ಲ ಅಂತ ಅಭಯಚಂದ್ರ ಜೈನ್ ಅವರನ್ನು ನಾನು ಈ ಸಂದರ್ಭದಲ್ಲಿ ಹೃತ್ಪೂರ್ವಕವಾಗಿ ಸ್ವಾಗತ ಮಾಡ್ತಾ ಇದ್ದೇನೆ. ಮಾನ್ಯ ಮಾಜಿ ಮಂತ್ರಿಗಳು, ಮಾಜಿ ವಿಧಾನ ಪರಿಷತ್ನ ಮುಖ್ಯ ಸಚೇತಕರಾಗಿರುವಂಥ ಶ್ರೀಯುತ ಅಭಯಚಂದ್ರ ಜೈನ್ ಇವರಿಗೆ ನಮ್ಮ ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರಾದ ಶ್ರೀ ಬಿ ರಮಾನಾಥರಯ್ಯವರು ಸಾಂಪ್ರದಾಯಿಕವಾಗಿ ಶಾಲು ಹೊದಿಸಿ ಸ್ಮರಣಿಕೆಯನ್ನು ನೀಡುವ ಮೂಲಕ ಗೌರವಿಸ್ತಾ ಇದ್ದಾರೆ. ವಂದನೆಗಳು. ಇನ್ನೊಬ್ಬರು ನನ್ನ ಮಿತ್ರ ಆಗಿರ್ತಕ್ಕಂಥ ಮಹಾನಗರ ಪಾಲಿಕೆಯ ಸದಸ್ಯರಾಗಿ ಒಂದು ಸಂದರ್ಭದಲ್ಲಿ ವಿರೋಧ ಪಕ್ಷದ ಮಹಾನಗರ ಪಾಲಿಕೆಯ ನಾಯಕರಾಗಿ ಕೆಲಸ ಮಾಡಿದಂಥ ವಿನಯ್ ರಾಜ್ರವರು, ಬಹುಶಃ ಪಿಯೂಷ್ ಎಲ್ ರೋಡ್ರಿಗಸ್ರ ಭಾಳ ಹತ್ತಿರ ಸ್ನೇಹಿತರು ಕೂಡ ಹೌದು ಆದಂಥ ವಿನಯ್ ರಾಜ್ರವರು ಈ ಒಂದು ವೇದಿಕೆಯಲ್ಲಿದ್ದಾರೆ. ಅವರನ್ನು ನಾನು ಹೃತ್ಪೂರ್ವಕವಾಗಿ ಸ್ವಾಗತ ಮಾಡ್ತಾ ಇದ್ದೀನಿ. ಯಾಕೆ ನಾನು ಪಿಯೂಷ್ ಎಲ್ ರಾಡ್ರ ಸ್ನೇಹಿತರು ಅಂತ ಹೇಳಿದರೆ, ಒಂದು ಸಂದರ್ಭದಲ್ಲಿ ವಿನಯ್ ರಾಜು ಸಾಮಾಜಿಕ ಬದುಕಿಗೆ ಪ್ರವೇಶ ಮಾಡುವಾಗ ವಿನಯ್ ರಾಜ್ಗೆ ಏನಾದರೂ ಮಾಡಿ ಒಂದು ಮಹಾನಗರ ಪಾಲಿಕೆ ಸದಸ್ಯಸ್ಥಾನಕ್ಕೆ ಅವಕಾಶ ಮಾಡಿಕೊಡಬೇಕು ನಾನು ಜಿಲ್ಲಾ ಕಾಂಗ್ರೆಸ್ ಅಧ್ಯಕ್ಷನಾಗಿದ್ದಾಗ ಹೇಳಿದಂಥ ನೆನಪು ನನಗೆ ಈ ಸತಿ ಇದೆ ಅಂತ ಹೇಳ್ತಕ್ಕಂಥ ಮಾತನ್ನು ಹೇಳ್ತಾ ಸನ್ಮಾನ ವಿನಯ್ ರಾಜ್ ಅವರಿಗೆ ನಾನು ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೀನಿ. ಶ್ರೀಯುತ ಎ ಸಿ ವಿನಯರಾಜ್ ಇವರನ್ನ ನಮ್ಮ ಸಮಿತಿ ಅಧ್ಯಕ್ಷರಾದ ಪಿಯೂಷ್ ಎಲ್ ರೋಡ್ರಿಗಸ್ ಇವರು ಶಾಲ್ ಹೊದಿಸಿ ಗೌರವಿಸ್ತಾ ಇದ್ದಾರೆ. ಇದೇ ಸಂದರ್ಭದಲ್ಲಿ ನಮ್ಮ ವೇದಿಕೆಯಲ್ಲಿ ಇರ್ತಕ್ಕಂಥವರು ಕಾರ್ಕಳ ವಿಧಾನಸಭಾ ಕ್ಷೇತ್ರದಲ್ಲಿ ಕಾಂಗ್ರೆಸ್ ಪಕ್ಷದ ಅಭ್ಯರ್ಥಿಯಾಗಿ ಬಹುಶಃ ಸಣ್ಣ ಅಂತರದಿಂದ ಸೋಲನ್ನು ಒಪ್ಪಿಕೊಂಡಿರ್ತಕ್ಕಂಥ ನಮ್ಮೆಲ್ಲರ ಅತ್ಯಂತ ಆತ್ಮೀಯರು, ಕೊಡುಗೈ ದಾನಿಗಳು, ಹಾಗೆಯೇ ಲೋಕೋಪಯೋಗಿ ಇಲಾಖೆಯ ಗುತ್ತಿಗೆದಾರರು ಕೂಡ ಹೌದಾಗಿರ್ತಕ್ಕಂಥ ಉದಯ್ ಕುಮಾರ್ ಶೆಟ್ಟರು ಈ ವೇದಿಕೆಗೆ ಬಂದಿದ್ದಾರೆ. ಅವರನ್ನು ನಾನು ಈ ಒಂದು ಸಮಸ್ತ ಕಲಾಭಿಮಾನಿಗಳ ಪರವಾಗಿ, ನಮ್ಮ ಎಲ್ಲರ ಪರವಾಗಿ ನಾನು ಅವರನ್ನು ಹೃತ್ಪೂರ್ವಕವಾಗಿ ಸ್ವಾಗತ ಮಾಡ್ತಾ ಇದ್ದೇನೆ. ಕಂಬಳಾಭಿಮಾನಿ, ಕಂಬಳದ ಕೋಣಗಳ ಯಜಮಾನರು ಆಗಿರುವಂಥ ಉದ್ಯಮಿ ಉದಯ್ ಕುಮಾರ್ ಶೆಟ್ಟಿ ಮುನಿಯಾಲ್ ಇವರಿಗೆ ಪದ್ಮಶೇಖರ್ ಜೈನ್ ಇವರು ಶಾಲು ಹೊದಿಸಿ ಗೌರವಿಸಬೇಕಾಗಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಹಾಗೆಯೇ ಉಳಿದವರಿಗೆಲ್ಲರಿಗೂ ಕೂಡ ನಾವು ಸ್ವಾಗತ ಮಾಡಿದ್ದೇವೆ ಮತ್ತು ಹೆಚ್ಚು ಕಡಿಮೆ ನಮ್ಮವರು ಇದ್ದಾರೆ. ಎಲ್ಲ ವೇದಿಕೆಯಲ್ಲಿರ್ತಕ್ಕಂಥ ಎಲ್ಲ ಈಗ ಸಂದರ್ಭಕ್ಕೆ ಇರ್ತಕ್ಕಂಥ ಎಲ್ಲ ಗೌರವಾನ್ವಿತ ಅತಿಥಿಗಳೆಲ್ಲರನ್ನು ವಂದಿಸಿಕೊಂಡು ನನ್ನ ಎರಡು ಮಾತನ್ನು ಮುಕ್ತಾಯ ಮಾಡ್ತೇನೆ. ಜೈ ಜೈ. ಇನ್ನಿತ ಈ ಕಂಬಳಕೂಟದ ಸಭಾವೇದಿಕೆಡೆ ಕಂಬಳದ ಏರ್ಲಿನ ಯಜಮಾನಿ ಹೊಸಬೆಟ್ಟು ಏರುಮಾರ್ ಬರಕೆ ಸಾಧು ಚಂದ್ರಹಾಸ್ ಸನಿಲ್ ವೇದಿಕೆಡ್ ಉಪಸ್ಥಿತಿ ಉಳ್ಳೇರು. ಅರೇನ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಶ್ರೀಯುತ ಬೇಬಿ ಕುಂದರ್ ಮೇರೆಗೆ ಶಾಲದ ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಹಲೋ ಐಟ್ ರಡ್ಡು ಪುದರ್ ಎಂಟ್ರಿ ಆರು ಕಡಪಡು ಐತೆ ಅವೇ ಗೇಟ್ ಬಿಡ್ಲೇಗ್ಲಿ ರಪ್ಪ ಬತ್ಲೇಗನಿ. ಹಲೋ ರೆಡ್ಡಿ ಜೊತೆ ಇರಲು ಗೇಟ್ ಇಡ್ಬಿಡ್ಲೆ. ಆತ್ಮೀಯ ಕಂಬಳಾಭಿಮಾನಿ ಬಂಧುಗಳೇ, ಕಳೆದ ಒಂದು ವರ್ಷದಿಂದ ಅಂದ್ರೆ ಕಂಬಳ ಶುರುವಾಗಿ 6 ತಿಂಗಳುಗಳಿಂದ ದಕ್ಷಿಣ ಕನ್ನಡ ಜಿಲ್ಲೆ, ಉಡುಪಿ ಜಿಲ್ಲೆಗಳಲ್ಲಿ ನಡೆಯುತ್ತಾ ಇರುವಂಥ ಕಂಬಳ ಕೂಟಗಳಲ್ಲಿ ಅನೇಕ ಕಂಬಳದ ವೇದಿಕೆಗಳಲ್ಲಿ ಗಣ್ಯ ಅತಿಥಿಯಾಗಿ ಕಾಣಿಸಿಕೊಂಡವರು ಶ್ರೀಯುತ ದಿನೇಶ್ ಗುಂಡೂರಾಯರು. ನಮ್ಮ ಜಿಲ್ಲೆಯ ಉಸ್ತುವಾರಿ ಸಚಿವರಾಗಿ ತುಳುನಾಡಿನ ಈ ವೀರ ಕ್ರೀಡೆ, ಕೃಷಿಕರ ಕ್ರೀಡೆ ಏನಿದೆ ಇದು ಯಶಸ್ವಿಯಾಗಿ ನಡೀಬೇಕು, ಇದು ಯಾವುದೇ ಕಾರಣಕ್ಕೂ ಇದಕ್ಕೆ ವಿಘ್ನತೆ ಬರಬಾರದು ಎನ್ನುವ ದೃಷ್ಟಿಯನ್ನ ಇಟ್ಟುಕೊಂಡು ಕಂಬಳ ಕೂಟದ ಯಶಸ್ಸಿಗಾಗಿ ನಮ್ಮ ಜೊತೆಗೆ ಕೈ ಜೋಡಿಸಿಕೊಂಡು ಬಂದವರು ಶ್ರೀಯುತ ದಿನೇಶ್ ಗುಂಡೂರಾಯರು. ಮಾನ್ಯ ಆರೋಗ್ಯ ಮತ್ತು ಕುಟುಂಬ ಕಲ್ಯಾಣ ಇಲಾಖೆಯ ಸಚಿವರಾಗಿ, ಜಿಲ್ಲೆಯ ಉಸ್ತುವಾರಿ ಮಂತ್ರಿಗಳಾಗಿ ಈ ಒಂದು ವೀರ ಕ್ರೀಡೆಗೆ ಸದಾ ಪ್ರೋತ್ಸಾಹವನ್ನು ನೀಡಿಕೊಂಡು ಬಂದಿರುವಂಥ ದಿನೇಶ್ ಗುಂಡೂರಾಯರು ನಮ್ಮ ಈ ಕಂಬಳ ಕೂಟಕ್ಕೆ ಆಗಮಿಸಿರುವುದು ನಮ್ಮೆಲ್ಲರ ಭಾಗ್ಯ ಎನ್ನುವಂಥ ಮಾತನ್ನು ಹೇಳುತ್ತಾ ಇದೀಗ ಮಾನ್ಯ ದಿನೇಶ್ ಗುಂಡೂರಾಯರು ಈ ಕಾರ್ಯಕ್ರಮವನ್ನು ಉದ್ದೇಶಿಸಿ ಮಾತನಾಡಬೇಕಾಗಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. 82ನೇ ಇಸ್ವಿಯಲ್ಲಿ ಪ್ರಪ್ರಥಮ ಬಾರಿಗೆ ಗುಂಡೂರಾಯರು ಬಂದು ಕಂಬಳವನ್ನು ವೀಕ್ಷಣೆ ಮಾಡಿ ಹೆಲಿಕಾಪ್ಟರ್ನಲ್ಲಿ ಒಂದು ರೌಂಡ್ ಹೊಡೆದಂಥ ನಿದರ್ಶನ ಮಿಜಾರ್ ಕಂಬಳದಲ್ಲಿ ಕಂಡಿದ್ದೇವೆ. ಇಂದು ಅವರ ಸುಪುತ್ರ ದಿನೇಶ್ ಗುಂಡೂರಾವ್ ನಮ್ಮ ಕಂಬಳದಲ್ಲಿ ಪಾಲ್ಗೊಳ್ತಾ ಇದ್ದಾರೆ. ಇದು ನಮ್ಮೆಲ್ಲರಿಗೂ ಕೂಡ, ಕಂಬಳದವರಿಗೆಲ್ಲರಿಗೂ ಕೂಡ ಸಂತೋಷವನ್ನು ಉಂಟು ಮಾಡಿದೆ. ಕಂಬಳದ 13ನೇ ವರ್ಷ ಹೊನಲು ಬೆಳಕಿನ ಮೂಡೂರು ಪಡೂರು ಜೋಡುಕರೆ ಈ ಬಯಲು ಕಂಬಳ ಸಮಿತಿಯ ಆಶ್ರಯದಲ್ಲಿ ಆಚರಣೆಯಾಗಿರ್ತಕ್ಕಂಥ ಈ ಕಾರ್ಯಕ್ರಮದ ಈ ಸಮಿತಿಯ ಗೌರವ ಅಧ್ಯಕ್ಷರಾದಂಥ ಹಿರಿಯ ನಾಯಕರು ಹಾಗೂ ಕರ್ನಾಟಕ ಸರ್ಕಾರದಲ್ಲಿ ಅನೇಕ ಬಾರಿ ಸಚಿವರಾಗಿ ಭಾಳ ಉತ್ತಮ ಸೇವೆಯನ್ನು ನೀಡಿರ್ತಕ್ಕಂಥ ಹಾಗೂ ತಮಗೆಲ್ಲರೂ ಕೂಡ ಭಾಳ ಪ್ರೀತಿಗೆ ಪಾತ್ರರಾದಂಥ ಸನ್ಮಾನ್ಯ ರಮನಾಥ್ ರೈರವರೇ, ಸಮಿತಿಯ ಅಧ್ಯಕ್ಷರಾದಂಥ ಪಿಯೂಷ್ ರಾಡ್ರಿಗೆಸ್ ರವರೇ, ಕಾರ್ಯಾಧ್ಯಕ್ಷರಾದಂಥ ಚಂದ್ರಪ್ರಕಾಶ್ ಶೆಟ್ಟಿಯವರೇ, ಸಂಚಾಲಕರಾದಂಥ ಪದ್ಮಶೇಖರ್ ಜೈನ್ ರವರೇ, ಈ ವೇದಿಕೆ ಮೇಲೆ ಈ ಕಂಬಳ ಕಾರ್ಯಕ್ರಮಕ್ಕೆ ಆಗಮಿಸಿರುವ ಮಾಜಿ ಸಚಿವರಾದಂಥ ಆತ್ಮೀಯರಾದಂಥ ಅಭಯಚಂದ್ರ ಜೈನ್ ರವರೇ ಹಾಗೂ ನಮ್ಮ ಕೊಣಚೂರು ಮೋಣು ಅವರೇ, ನಮ್ಮ ವಿನಯ್, ನಮ್ಮ ನಗರ ಪಾಲಿಕೆಯ ಮಂಗಳೂರಿನ ಮುಖಂಡರಾದಂಥ ವಿನಯ್ ಕುಮಾರ್ ರವರೇ ಹಾಗೂ ನಮ್ಮ ಕಾರ್ಕಳದ ಉದಯ್ ಕುಮಾರ್ ಶೆಟ್ಟಿರವರೇ, ನಮ್ಮ ಶಶಿಧರ್ ರವರೇ, ರಕ್ಷಿತ್ ಶಿವರಾಮ್ರವರೇ ಹಾಗೂ ಎಲ್ಲ ನಮ್ಮ ಎಲ್ಲ ಹಿರಿಯ ಮುಖಂಡರುಗಳೇ, ನಮ್ಮ ಹಿರಿಯ ಮುಖಂಡರಾದಂಥ ಬಿ ಎಚ್ ಖಾದರ್ ರವರೇ ಹಾಗೂ ಸಮಿತಿಯ ಎಲ್ಲ ಪದಾಧಿಕಾರಿಗಳೇ ಮತ್ತು ಇಲ್ಲಿಗೆ ಆಗಮಿಸಿರುವ ಎಲ್ಲ ಹಿರಿಯರೇ, ಗ್ರಾಮದ ಎಲ್ಲ ಕೃಷಿ ಸಮಾಜದ ಎಲ್ಲ ಸಹೋದರ ಸಹೋದರಿಯರೇ ಮತ್ತು ಎಲ್ಲ ಆತ್ಮ ಮಿತ್ರರೇ, ನಮ್ಮ ಬಂಟ್ವಾಳದಲ್ಲಿ ಭಾಳ ವರ್ಷಗಳಿಂದ ಈ ಕಂಬಳವನ್ನು ರಮನಾಥ್ ರೈಯವರ ನೇತೃತ್ವದಲ್ಲಿ ಭಾಳ ಒಂದು ಅದ್ಧೂರಿಯಾಗಿ ಆಕರ್ಷಣೀಯವಾಗಿ ಈ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡ್ಕೊಂಡು ಬರ್ತಾ ಇದ್ದಾರೆ. ಇವತ್ತು ಇಲ್ಲಿ ಎಲ್ಲರೂ ಕೂಡ ಸೇರಿ ಈ ಕಾರ್ಯಕ್ರಮದ ನಾವೆಲ್ಲ ಭಾಗಿಯಾಗ್ತಾ ಇದ್ದೇವೆ. ಈಗಾಗಲೇ ಕಂಬಳದ ಬಗ್ಗೆ ಇಡೀ ರಾಜ್ಯಾದ್ಯಂತ ಒಂದು ಹೆಸರುವಾಸಿಯಾಗಿರ್ತಕ್ಕಂಥ ಒಂದು ಕ್ರೀಡೆ ಅಂತ ಇವತ್ತು ಹೇಳ್ಬೋದು. ತಮಗೆಲ್ಲ ಗೊತ್ತಿರುವ ಹಾಗೆ ಮೊನ್ನೆ ಬೆಂಗಳೂರಿನಲ್ಲೂ ಈ ಕಂಬಳವನ್ನು ಆಯೋಜನೆ ಮಾಡಿ ಅಲ್ಲೂ ಬಹಳ ವಿಶೇಷವಾಗಿ ಲಕ್ಷಾಂತರ ಜನ ಅದನ್ನು ನೋಡೋದಕ್ಕೆ ಬಂದಿರತಕ್ಕಂಥದ್ದು ಇದು ಒಂದು ಇತಿಹಾಸ ಅಂತಲೇ ಹೇಳ್ಬೋದು. ಅಂದರೆ ಗ್ರಾಮೀಣ ಸೊಬಗಿನ ಒಂದು ಜೀವನದ ಒಂದು ಅತ್ಯಂತ ಒಂದು ಭಾಳ ವಿಶೇಷವಾದಂಥ ಒಂದು ಚಟುವಟಿಕೆ ಇದು. ಬೇರೆ ಎಲ್ಲೂ ಕೂಡ ಈ ಕಾರ್ಯಕ್ರಮ ನಡೆಯೋದಿಲ್ಲ. ನಮ್ಮ ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಯಲ್ಲಿ ಮಾತ್ರ ಇದು ಮಾಡ್ತಾ ಇದ್ದಾರೆ. ಆದ್ದರಿಂದ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಈ ರೀತಿಯಾದಂಥ ಸಾಂಸ್ಕೃತಿಕ ಹಿನ್ನೆಲೆ ಇರುವಂಥ, ತಳಹದಿ ಇರುವಂಥ ಸಾಂಸ್ಕೃತಿಕ ಕ್ರೀಡೆ, ಸಾಂಸ್ಕೃತಿಕ ಬೇರೆ ಬೇರೆ ಕಲಾಕ್ಷೇತ್ರಕ್ಕೆ ಸಂಬಂಧಪಟ್ಟಿರ್ತಕ್ಕ ಚಟುವಟಿಕೆಗಳು ಬಹುಶಃ ಇಡೀ ಕರ್ನಾಟಕ ಅಲ್ಲ, ಇಡೀ ದೇಶದಲ್ಲೇ ಈ ಪ್ರಮಾಣದಲ್ಲಿ ಮಾಡೋದಿಲ್ಲ. ಆ ಪ್ರಮಾಣದಲ್ಲಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ನಡೀತದೆ ಅಂತ ಹೇಳಿದ್ರೆ ಇದು ಅತ್ಯಂತ ಹೆಮ್ಮೆಯ ವಿಷಯ ಅಂತ ನಾನು ಹೇಳೋದಕ್ಕೆ ಬಯಸ್ತಾ ಇದ್ದೇನೆ. 1301. ನಿಜವಾಗ್ಲೂ ನಮ್ಮ ಒಂದು ಬುನಾದಿ ಏನಿದೆ, ನಮ್ಮ ಬೇರುಗಳೇನಿದೆ, ಆ ಬೇರುಗಳನ್ನು ಇವತ್ತು ಬೇರೆ ಬೇರೆ ಊರುಗಳು ಹೋಗಿದ್ರು ಕೂಡ ಈ ಒಂದು ಜಿಲ್ಲೆಯನ್ನು ಬಿಟ್ಟು ಬೆಂಗಳೂರಿಗೆ, ಮುಂಬೈಗೆ, ದುಬೈಗೆ ಎಲ್ಲೇ ಹೋಗಿರಲಿ ಅಥವಾ ಅಮೆರಿಕಾಗೆ ಎಲ್ಲೇ ಹೋಗಿರಲಿ, ಆದರೆ ತಮ್ಮ ಊರಿನ ಒಂದು ಸಂಸ್ಕೃತಿಯನ್ನು, ಆ ಒಂದು ಪದ್ಧತಿಗಳನ್ನು ಮರೆಯದೆ ಅದಕ್ಕೆ ಇನ್ನೂ ಕೂಡ ಅದಕ್ಕೆ ಪೋಷಣೆಯನ್ನು ನೀಡ್ತಾ ಇರ್ತಕ್ಕಂಥದ್ದು, ಪ್ರೋತ್ಸಾಹವನ್ನು ನೀಡ್ತಾ ಇರ್ತಕ್ಕಂಥದ್ದು ಅದು ಇವತ್ತು ಕೂಡ ಆಗ್ತಾ ಇರುವಂಥದ್ದು ಭಾಳ ಸಂತೋಷದ ವಿಷಯ. ಆದ್ದರಿಂದ ಇವತ್ತು ನಾನು ನಮ್ಮ ನಾಯಕರಾದಂಥ ರಮಾನಾಥ್ ರೈ ಅವರಿಗೆ ನನ್ನ ವಿಶೇಷವಾದಂಥ ಅಭಿನಂದನೆಗಳು. ಅವರು ಈ ರೀತಿಯಾದಂಥ ಈ ಕಾರ್ಯಕ್ರಮವನ್ನು ಬಹಳ ಆಸಕ್ತಿ ವಹಿಸಿಕೊಂಡು ಎಲ್ರಿಗೂ ಕೂಡ ಆಹ್ವಾನವನ್ನು ನೀಡಿದ್ದಾರೆ. ಆದರೆ ಬಹುಶಃ ಈಗ ಏನಾಗಿದೆ ಅಂತ ಹೇಳಿದ್ರೆ, ಬಹುಶಃ ಎಲ್ಲರೂ ಬಂದಿರೋರು, ಆದರೆ ಈ ಚುನಾವಣೆ ಹತ್ತಿರ ಬರ್ತಾ ಇರೋದ್ರಿಂದ, ವಿಧಾನಸಭೆ ಕಾರ್ಯಕಲಾಪಗಳು ಮೊನ್ನೆ ತಾನೇ ಮುಗ್ದಿರೋದ್ರಿಂದ ಭಾಳಷ್ಟು ಜನರಿಗೆ ಬೇರೆ ಬೇರೆ ಕಾರ್ಯಕ್ರಮ ಒತ್ತಡ ಆಗೋಗಿದೆ. ಇನ್ನೇನು ನೀತಿ ಸಮಿತಿ 10ನೇ ತಾರೀಕು 11ನೇ ತಾರೀಕು ಬಹುಶಃ ಆಗ್ಬೋದು. ಆದ್ದರಿಂದ ಆದಷ್ಟು ಬೇರೆ ಬೇರೆ ಹಲವಾರು ಸರ್ಕಾರಿ ಕಾರ್ಯಕ್ರಮಗಳಿರೋದ್ರಿಂದ ಅನೇಕ ಜನ ಬರೋಕ್ಕಾಗಿಲ್ಲ, ಕೆಲವು ಜನ ಬರ್ಬೋದು. ಆದರೆ ಇದಕ್ಕೆ ಸಂಜೆಗೆ ಇನ್ನೂ ಅನೇಕ ಮುಖಂಡಗಳೆಲ್ಲ ಬರೋದಕ್ಕೆ ಸಾಧ್ಯತೆ ಇದೆ. ಆದ್ದರಿಂದ ಇವತ್ತು ಈ 13ನೇ ಕಂಬಳ ಯಶಸ್ವಿಯಾಗಿ ನಡೀತಾ ಇದೆ. ನನ್ನ ಹೃತ್ಪೂರ್ವಕ ಅಭಿನಂದನೆಗಳು ಮತ್ತು ನಮ್ಮ ಸಹಕಾರ ಯಾವತ್ತೂ ಕೂಡ ಈ ಒಂದು ಕಂಬಳಕ್ಕೆ ಮತ್ತು ನಮ್ಮ ರಮಾನಾಥ್ ರೈ ಅವರಿಗೆ ಮತ್ತು ನಮ್ಮ ಜಿಲ್ಲೆಗೆ, ಈ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ನಮ್ಮ ಸರ್ಕಾರ ಏನು ರಚನೆಯಾಗಿ ಇವತ್ತು 10 ತಿಂಗಳಾಗಿದೆ, ಖಂಡಿತವಾಗಿಯೂ ಮುಂದಿನ ದಿವಸಗಳಲ್ಲಿ ಎಲ್ಲ ರೀತಿಯಲ್ಲಿ ಸಮಗ್ರ ಅಭಿವೃದ್ಧಿ ಮಾಡ್ತಕ್ಕಂಥದ್ದಕ್ಕೆ ನಿಮ್ಮೆಲ್ಲರ ಒಂದು ಸಹಕಾರದೊಂದಿಗೆ, ಬೆಂಬಲದೊಂದಿಗೆ ನಾನು ಖಂಡಿತವಾಗಿಯೂ ನನ್ನ ಪ್ರಾಮಾಣಿಕವಾದಂಥ ಪ್ರಯತ್ನವನ್ನು ಮಾಡ್ತೀನಿ ಅಂತ ಕೂಡ ಈ ಸಂದರ್ಭದಲ್ಲಿ ಹೇಳಿ, ಇವತ್ತು ಎಲ್ಲರಿಗೂ ಕೂಡ ಮತ್ತೊಮ್ಮೆ ನಾನು ನನಗೆ ಕರೆಸಿದ್ದಕ್ಕೆ ಧನ್ಯವಾದ ಹೇಳಿ, ನನಗಿನ್ನೂ ಬೇರೆ ಬೇರೆ ಕಾರ್ಯಕ್ರಮಗಳಿರೋದ್ರಿಂದ ನಾನು ಹೊರಡಬೇಕಾಗ್ತದೆ. ಆದ್ದರಿಂದ ತಮ್ಮ ಅಪ್ಪಣೆಯನ್ನು ಪಡ್ಕೊಂಡು ನನಗೆ ಹೊರಡ್ತೀನಿ ಅಂತ ಹೇಳಿ ಎಲ್ರಿಗೂ ಮತ್ತೊಮ್ಮೆ ಧನ್ಯವಾದ, ಅಭಿನಂದನೆ, ನಮಸ್ಕಾರ. ಜೈ ಹಿಂದ್, ಜೈ ಕರ್ನಾಟಕ. ದೂರದ ಬೆಂಗಳೂರಿನಿಂದ ಬಂಟ್ವಾಳದ ಕಂಬಳಕ್ಕಾಗಿಯೇ ಬಂದು ನಮ್ಮನ್ನು ಹುರಿದುಂಬಿಸಿ ಅತ್ಯಂತ ಪ್ರೀತಿಯಿಂದ ಈ ಒಂದು ಕಂಬಳ ಕೂಟದಲ್ಲಿ ತೊಡಗಿಕೊಂಡು ನಮ್ಮ ಈ ಕಂಬಳ ಕೂಟಕ್ಕೆ ವಿಶೇಷ ಮೆರುಗನ್ನು ತಂದಿರುವಂಥ ಮಾನ್ಯ ಆರೋಗ್ಯ ಮತ್ತು ಕುಟುಂಬ ಕಲ್ಯಾಣ ಇಲಾಖೆಯ ಸಚಿವರು, ದಕ್ಷಿಣ ಕನ್ನಡ ಜಿಲ್ಲಾ ಉಸ್ತುವಾರಿ ಸಚಿವರಾಗಿರುವಂಥ ಮಾನ್ಯ ದಿನೇಶ್ ಗುಂಡೂರಾವ್ ಇವರಿಗೆ ಕೃತಜ್ಞತೆಗಳನ್ನು ಸಲ್ಲಿಸುತ್ತಾ, ಮೂಡೂರು ಕರೆತ 1307 1307. 13ನೇ ವರ್ಷದ ಮೂಡೂರು ಪಡೂರು ಕಂಬಳ ಕೂಟಗೆ ಬಂಟ್ವಾಳ ತಾಲೂಕು ಬಂಟ್ ಸಂಘದ ಅಧ್ಯಕ್ಷರಾಯಿನಂಚಿನ ಶ್ರೀಯುತ ಚಂದ್ರಾಸ್ ಡಿ ಶೆಟ್ಟಿ ರಂಗೋಲಿ ಮೇರೆ ಉಪಸ್ಥಿತಿ ಉಳ್ಳೇರು ಮೇರೆ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಶ್ರೀಯುತ ಸುದೀಪ್ ಕುಮಾರ್ ಶೆಟ್ರು ಕಂಬಳ ಸಮಿತಿ ಉಪಾಧ್ಯಕ್ಷರಾಯಿನಂಚಿನ ಸುದೀಪ್ ಕುಮಾರ್ ಶೆಟ್ರು ಶಾಲದ ಮಾನಾದಿಗೆ ಸಂದಾಯ ಮಂತೊಂದುಳ್ಳೇರು. ಅಂಚನೆ ಜಿಲ್ಲೆದ ಕೆಎಂಎಫ್ the ನಿರ್ದೇಶಕರು ಶ್ರೀಯುತ ಸುಧಾಕರ್ ಶೆಟ್ರು ಚಾವಡಿಡು ಉಪಸ್ಥಿತಿ ಉಳ್ಳೇರು. ಅರೆಲ್ಲ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಗುರುಕಾರರು ಎಂಗಳ ಮಾತಿನಲ್ಲ ಆತ್ಮೀಯರು ಧಾರ್ಮಿಕ ಸಾಮಾಜಿಕ ಚಟುವಟಿಕೆ ತೊಡಗಿಸ ಒಂದು ಬಾರ್ಯಾತ್ ಪುದರ್ ಪುಗರ್ತೆ ಪಡೆಯೊಂದು ಬೈದಿನಂಚಿನ ಶ್ರೀಯುತ ಚಂದ್ರಾಸ್ ಡಿ ಶೆಟ್ಟಿ ರಂಗೋಲಿ ಮೇರೆ ಶುಭ ಹಾರೈಕೆ ರಡ್ಡು ಪಾತ್ರ ಪಾತ್ರಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಮೂಡೂರು ಪಡೂರು ಜೋಡುಕಡೆ ಕಂಬಳ ಸಮಿತಿದ ಪಾಲದಮರ ಇಮ್ರಾನ್ ಗೌರವಾಧ್ಯಕ್ಷರು, ನಮ್ಮ ಮಾತೆಲ್ಲ ಪ್ರೀತಿದ ಮಾಜಿ ಸಚಿವರಾದ್ಯಂತಿನ ರಮಣಾಥ್ ರೈಕಲೆಗ್ ಅಂಚನೆ ಕಂಬಳ ಸಮಿತಿದ ಮಾತ ಅಧ್ಯಕ್ಷರು ಪದಾಧಿಕಾರಿ ನಕಲಿಗೆ ಸುರುಕಾದ ವಂದನೆ ಸಲ್ಲಿಸ ಒಂದು ನಮ್ಮ ದಕ್ಷಿಣೋತ್ತರ ಜಿಲ್ಲೆ ನಡಪುನ ಪ್ರಸಿದ್ಧ ಕಂಬುಲಡು ಮೂಡೂರು ಪಡೂರು ಕಂಬುಲ ನಮ್ಮ ಜಿಲ್ಲೆಡು ಬಾರಿ ಪುದರಪೋತಿನ ಕಂಬುಲ. ಕರಿನ ಸುಮಾರು ವರ್ಷದುಂಚಿ ಈ ಕಂಬುಲ ಕಾವಲಮುಡೂರು ಗ್ರಾಮ ನಡ್ತೊಂದುಂಡು, ಐತೆ ನಾವೂರು ಗ್ರಾಮ ನಡ್ತೊಂದುಂಡು. ಬಾರಿ ಪೊರ್ಲುದ ಕರೆ ಕಾಂಡೆಡ್ದು ನಿರಂತರವಾದ ಪ್ರಾರಂಭ ನಂಚಿನ ಈ ಕಂಬುಲ ಎಲ್ಲೆ ಮಧ್ಯಾಹ್ನ ಮುಟ್ಟಲ ಯಶಸ್ವಿಯಾದ ನಿರಂತರವಾದ ನಡಪಡು. ಮಾನ್ಯ ಮಂತ್ರಿಗಳು ಈ ಕಂಬಲಗು ಅರಣ ಕೊಡುಗೆದ ಬಗ್ಗೆ, ನಮ್ಮ ಸರಕಾರದ ಕೊಡುಗೆದ ಬಗ್ಗೆ ನಂಗೆ ತೆರಪಾದೇರಿ. ನಿರಂತರವಾದ ಈ ಕಂಬಳ ಮುಂದುವರಿಯೋಡ್ದಂಡ ಸರಕಾರ ಮುಖ್ಯವಾದ ನಂಗೆ ಈ ಕಂಬಳಿಗೆ ಸಹಕಾರ ಕೊರಡಾಪುಡು. ಅಂಚನೆ ನಮ್ಮ ಕರ್ನಾಟಕ ರಾಜ್ಯೋಡೆ ಬಾರಿ ಪುದರ್ ಪಡ್ತಿನಂಚಿನ ಒಂಜಿ ಕ್ಷೇತ್ರ ಪಂಡ ಕಂಬಳ ಕ್ಷೇತ್ರ ನಿರಂತರವಾದ ಮುಂದುವರಿಯೊಂದು ಪಡ್ಪನ್ಪಿನ ಪಾತಿರಣು ಪನೊಂದು ಈ ಮೂಡೂರು ಪಡೂರು ಕಂಬಳ ಎಲ್ಲ ಮುಟ್ಟ ನಿರಂತರವಾದ ನಡಪಡು ಪನ್ಪಿನ ಪಾತಿರಣು ಪನೊಂದು ಅವಕಾಶಕ್ಕಾದ ಒಂದಿಸ ಒಂದು ಎನ್ನ ಎರಡು ಪಾತ್ರ ಮುಗಿಪುವೆ. ನಮಸ್ಕಾರ. ಕಂಬಳ ಕೂಟನ್ನು ಉದ್ದೇಶಿಸಾದ ಪಾತೆರ್ದು ನಂಗೆ ಶುಭ ಹಾರೈಕೆ ಮಂತನಂಚಿನ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರಾಯಿ ನಂಚಿನ ಶ್ರೀಯುತ ಚಂದ್ರಾಸ್ ಡಿ ಶೆಟ್ಟಿ ರಂಗೋಲಿ ಮೇರೆಗೆ ಉಡಲ್ ದಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲ. ನೂತ್ತ ಜೊತೆ ನಾಬರದಲ್ಲಿ ವಿಭಾಗಡೆ 29 ಜೊತೆ ನಾಬರದ ಮಲ್ಲ ವಿಭಾಗ ಒಟ್ಟಿಗೆ 134 ಜೊತೆ ಇರಲು ನಾಬರದ ಇಲ್ಲಿಯ ಬುಕ್ಕ ಮಲ್ಲ ವಿಭಾಗಡೆ ಇಂತ ಕೂಟುಡು ಕಂಬಳ ಪಾಲ್ ಪಡೆಯುವುದಲ್ಲೇ ಏರನ ಏರನ ಆ ನಾಬೆರ್ದ ಮಲ್ಲರ್ಲು ಚಾನ್ಸ್ ಗಾತರಿಗೆ ಬೋಡಣ್ಣ ರೆಡ್ ಬಾಲ ಕರೆದೆ ತುಲ ಬರೋಡು. ಹಲೋ ಓ ಓ ತಿಕ್ಕಿನ ಕರೆಟ್ ಇರ್ಲಿನ ಗಿಡ ಅವಡು ಅಂದ ರೆಡ್ ಕರೆಲ ಒಂಜೇ ಲೆಕ್ಕ ಮಲ್ದನ್. ಅಲ್ಲ ನಿಖಿಲ ಪುದಾರ್ ಬನ್ನಿಗೆ. ಹಲೋ ಓ ಓ 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟಕ್ಕೆ ಆಗಮಿಸಾಯಿನಂಚಿನ ಬಲದ ಮಲ್ಲವಕ ಬಲದ ಎಲ್ಲಿರ ಯಜಮಾನಗಳಿಗೆ ಆತ್ಮೀಯ ಬಾಯಿನ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸೊಂದುಲಣ್ಣ. 3.25 ಗಂಟೆ 3.5 ಗಂಟೆದೊಳೈ ಬಲದ ಎಲ್ಲಿಯ ಬಲದ ಮಲ್ಲರನಗಲೇ ಕಟ್ಟದ ಕರೆಗೆ ಜಪರದಾರ ಅದು ಬರಡು. 3.25 ಗಂಟೆ 3.5 ಗಂಟೆದೊಳೈ ಬಲದ ಎಲ್ಲಿಯ ಬಲದ ಮಲ್ಲರನಗಲೇ ಕಟ್ಟದ ಕರೆಗೆ ಜಪರದಾರದ ಬರೋಡಣ್ಣ. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲ್ಯಾನ್ರ ನಾರದ ಮಲ್ಲ ಚಾನ್ಸ್ ತೇರ್ಲು. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲ್ಯಾನ್ರ ನಾರದ ಮಲ್ಲ ಚಾನ್ಸ್ ತೇರ್ಲು. ಮೂಡೂರು ಕಲ್ಟ್ ಬರಂದುಪ್ಪನ ಕೃಷ್ಣಾಪುರ ನಡುಮನೆ 12:22 1222. ಬಂಗಾರಿ ಮನ್ನಡ್ಕ ಸುಂದರಿ ಶ್ರೀನಿವಾಸ ಗೌಡರನ್ನ ನಾರದ ಮಲ್ಲ ಚಾನ್ಸ್ ತೇರ್ಲು ಮೂಡೂರು ತಕ್ಕರೆಟ್. ಸರಿ ಕರೆ ಖಾಲಿ ದಿವರ ಬಿ ಚಾನ್ಸ್ ದಿವರ ಗಿಡದ ಬತಿಜರಿತ ಮುರಿತ ಸಾಲ್ ಲೆಪ್ಪುವ ನಾಬೆರ್ದ ಇಲ್ಲಿರನ ಸಾಲ್ ಲೆತ್ತು ಬಂದ್ಪಣ್ಣ ನಾಬೆರ್ದ ಮಲ್ಲರನ ಚಾನ್ಸ್ ಬರಿಗೆ ನಾಬೆರ್ದ ಇಲ್ಲಿರನ ಸಾಲ್. ಬಂಗಾರಿ ಮನ್ನಡ್ಕ ಸುಂದರಿ ಶ್ರೀನಿವಾಸ ಗೌಡರನ ನಾರದ ಮಲ್ಲ ಚಾನ್ಸ್ ತೇರ್ಲು. ಬಂಗಾಡಿ ಮನ್ನಡ್ಕ ಸುಂದರಿ ಶ್ರೀನಿವಾಸ ಗೌಡರನ್ನ ನಾಬೆರ್ದ ಮಲ್ಲರ್ಲು ಕರಡು ಬರೆದು ಪುನರ್ಲು ಬಂಗಾಡಿ ಮನ್ನಡ್ಕ ಸುಂದರಿ ಶ್ರೀನಿವಾಸ್ ಗೌಡ್ರನ. ಇರುವೈಲು ಪಾಂಡ್ಲ ಬಾಡ ಪೂಜಾರಿನ ನಾರ್ದಮಲ್ಲ ಎರಡನೇ ನಂಬರ್ದ ಶಾಂತರ್ಲು ಪಡೂರ್ದ ಕರೆಕ್ಟ್. ಅಣ್ಣ ಅಲ್ಪ ಮೂಡೂರು ಕರೆತ ಬರಿಟ್ ಗ್ಯಾಲರಿದ ವ್ಯವಸ್ಥೆ ಮಲ್ದ ಅಂದೆ. ಮಹಿಳೆಯರು ಬತ್ತನ ನಿಗಲಿ ಜಾಗೃತಿ ಮಲ್ತ್ಕೊಡೋಣ. ಅಂದ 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 ಸಮಯ ಸಮಯ ಇತ್ತೆ ಬತ್ತನ 13:36 13:36. ಬೊಳ್ಳೂರು ಮಠ ವೆಂಕಪ್ಪ ದೇವ್ ಶೆಟ್ಟನ ಎರಲು ಮೂಡೂರ್ದ ಕರೆಕ್ಟ್. ಇರುವೈಲು ಪಾನ್ಲ ಬಾಡ ಪೂಜಾರಿನ ನಾರ್ದಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತೇರ್ಲು ಪಡೆಯುವ ಬರ್ತಾರೆ. ಇರುವೈಲು ಪಾನಿಲ ಬಾಡ ಪೂಜಾರಿನ ನಾರ್ದಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತೇರ್ಲು. ಇರುವೈಲು ಪಾನಿಲ ಬಾಡ ಪೂಜಾರ ಎರಡನೇ ನಂಬರ್ದ ನಂಬರ್ದ ಮಲ್ಲರ್ಲು. ಇರುವೈಲೆ ಪಾನಿಲ ಬಿ 12:78 12:78. ಅಣ್ಣ ಕೆಳಗಿನ ಕೋಟೆಗಾರ ಗೊತ್ತಾ? ಕೆಳಗಿನ ಕೋಟೆಗಾರ ಗೊತ್ತು ಕಿಶೋರ್ ಹರೀಶ್ ಶೆಟ್ಟನ ಬರ್ತೇರೆ. ಬೊಳ್ಳೂರು ಮಠ ವೆಂಕಪ್ಪ ದೇವ್ ಶೆಟ್ಟನ ನಾರ್ದಮಲ್ಲ ಚಾಂತೇರ್ಲು. ಬೊಳ್ಳೂರು ಮಠ ವೆಂಕಪ್ಪ ದೇವ್ ಶೆಟ್ಟನ. ಬೊಳ್ಳೂರು ಮಠ ವೆಂಕಪ್ಪ ದೇವ್ ಶೆಟ್ಟನ 12:40. ಕೆಳಗಿನ ಕೋಟೆಗಾರ ಗೊತ್ತು ಕಿಶೋರ್ ಹರೀಶ್ ಶೆಟ್ಟನ ನಾರ್ದಮಲ್ಲ ಚಾಂತೇರ್ಲು ಪಡೂರ್ದ ಕರೆಕ್ಟ್. ಕೆಳಗಿನ ಕೋಟೆಗಾರ ಗೊತ್ತು ಕಿಶೋರ್ ಹರೀಶ್ ಶೆಟ್ಟನ. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿ ನಾರ್ದಮಲ್ಲ ಒಂಜ ನಂಬರ್ದ ಚಾಂತೇರ್ಲು ಮೂಡೂರ್ದ ಕರೆಕ್ಟ್. ಸರಿ. ಕೆಳಗಿನ ಕೋಟೆಗಾರ ಗೊತ್ತು ಕಿಶೋರ್ ಹರೀಶ್ ಶೆಟ್ಟನ ನಾರ್ದಮಲ್ಲ ಚಾಂತೇರ್ಲು. ಕೆಳಗಿನ ಕೋಟೆಗಾರ ಗೊತ್ತು ಕಿಶೋರ್ ಹರೀಶ್ ಶೆಟ್ಟನ ನಾರ್ದಮಲ್ಲ ಚಾನ್ಸ್ ತೇರ್ಲು. ಹಲೋ ಓ ನಾಯರ್ದಮಲ್ಲ ಸಾಲ್ ದಾಖಲೆ ತಯಾರಾದ ಬರಡು. ನಾಯರ್ದೆಲ್ಲ ಸಾಲ್ ದಾಖಲೆ ತಯಾರಾದ ಬರಡು. ನಾಯರ್ದಮಲ್ಲ ಚಾನ್ಸ್ ಮುಗಿಯೊಂದು ಬರೋದುಂಟು. ಹಲೋ ದೆತ್ತೇರು ಮೇಲೆ ಚಾನ್ಸ್ ತೇರ್ಲು ಒಂದು. ಹಾ ಸರಿ. ಮತ್ತೆ ಟೈಮಿಂಗ್ಸ್ ದೆತ್ತೇರು ಅಂದೆ ಅಂದ 13:38 13:38. ಮಧುಕರ್ ಮಧುಕರ್ ಬರುಡು. ಇರ್ಲಿನೊಂದು ಅಂಚು ಪತ್ತೊಂಬೋಡು ಬೊಕ್ಕ ಲವೇರೆ ಬರುಡು. ನೀರ್ದ ಟಾಂಕಿದ ಬರಿಗೆ ಪತ್ತೊಂಬೋಡು. ವಿಜಯಣ್ಣ ಓ ಪಲ್ಲೇಣ ಮಧುಕರ್ ಮಂತ್ರಿಲು ಕರೆತ ಬರಿಯೇ ಬರೊಂದುಲ್ಲೇರು. ಸರಿ. ದಿನೇಶ್ ಗುಂಡೂರಾಯರು ಕಂಬಳ ವೀಕ್ಷಣೆಗೆ ದಿನೇಶ್ ಗುಂಡೂರಾವ್ ಕಂಬಳದ ಬರಿಯ ಕರೆತ ಬರಿಯ ಆ ಬರಿಯ ಬರೊಂದುಲ್ಲೇರಣ್ಣ. ಅರ್ನ ನಿಮ್ಮ ತಂದೆಯವರು ಶ್ರೀಯುತ ಗುಂಡೂರಾವ್ ಅವರು ಆ ದಿನ ಮಿಜಾರ್ ಕಂಬಳಕ್ಕೆ ಬಂದಾಗ ಬೆಳ್ಳಿ ಗದೆ ಕೊಟ್ಟು ಗೌರವಿಸಿದ್ದೇವೆ. ಹೆಲಿಕಾಪ್ಟರ್ನಲ್ಲಿ ಕಂಬಳಕ್ಕೆ ಒಂದು ರೌಂಡ್ ಹೊಡೆದಂತ ನೆನಪುಗಳು ನಮ್ಮೊಂದಿಗಿದೆ. ಆ ದಿವಸ ಬಹುಮಾನ ವಿಜೇತ ಕೋಣಗಳ ಯಜಮಾನರು ಚಂದ್ರ ಸನಿಲ್ ಅವರ ತೀರ್ಥರೂಪರು ಸಾಧು ಸನಿಲ್ ರವರು ಬಹುಮಾನ ಪಡ್ಕೊಂಡಿದ್ದಾರೆ. ಬಹುಶಃ ಕಂಬಳ ಅಂತ ಹೇಳಿದ್ರೆ ರಾಜಕಾರಣದಲ್ಲಿ ಕೂಡ ಹೆಸರು ಮಾಡಿದೆ. ನಮ್ಮ ಜಿಲ್ಲೆಯ ಹಲವು ಜನ ಶಾಸಕರು ಕಂಬಳದಿಂದ ಹೆಸರನ್ನು ಪಡೆದವರಿದ್ದಾರೆ. ಹಲವು ಜನ ಶಾಸಕರು ಮಂತ್ರಿಗಳು ಕಂಬಳಕ್ಕೆ ಕೊಡುಗೆಯನ್ನು ಕೊಟ್ಟವರು ಇದ್ದಾರೆ. ಬುಡರ್ತಿ ಹಲೋ ಮೂಡೂರು ಕರೆಕ್ಟ್ ಒಂದು ಸುತ್ತು ಬುಡರ್ತಿ ಪನ್ಪಾಯ್ತು ಅವೇ ಒಂದು ಮಿನಿಟ್. ನಿಗ್ಲೊಂಚೂರು ಬರಿಕ್ ಬೋಲಣ ಒಂತೆ ಒಂಜಿ 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೋಟಗೆ ಮಾಜಿ ಶಾಸಕರು ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಗೌರವ ಮಾರ್ಗದರ್ಶಕರಾಯನಂಚಿನ ಶ್ರೀಮತಿ ಶಕುಂತಳಾ ಶೆಟ್ರು ಬೈದೇರಿ ಅರಿನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಬಿಡಲತೆ ಒಂದು ನಿಮಿಷ. ತುಗಾಂಡ ಏರು ಪತ್ನಾಗ್ಲಿಲ್ಲ ಓ ಏರ್ಲಿ ಬಿಡು ಬರನಿಗ್ಲೆ ಪುದರೇರ್ನ ಬೆಳ್ಳಿಪ್ಪಾಡಿ ಕೈಪದಗ್ಲೆ ಬೆಳ್ಳಿಪ್ಪಾಡಿ ಕೈಪ ನಂಬರ್ ಚಾಂತೇರ್ಲು ಮೂಡೂರ್ದ ಕರೆಕ್ಟ್. ಸರಿ ಬುಡಡ. ಸಿದ್ದಕಟ್ಟ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜು ಶೆಟ್ನ ಒಂಜನ್ ನಂಬರ್ ತೇರ್ಲು ಪಡೂರ್ದ ಕರೆಕ್ಟ್. ಪಡೂರ್ದ ಕರೆಕ್ಟ್. ಒಂಜಿ ಮಿನಿಟ್ ಮೂಡೂರು ಕರೆಕ್ಟ್ ಬುಡೋಡ್ಚಿ ಪಡೂರು ಕರೆಕ್ಟ್ ಬುಡೋಲಿ. ಪಡೂರು ಕರೆ ತಕ್ಲೆ ಬಿಡ್ಲಿ. ಹಲೋ. ಓ 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಮಲಕುಟ್ಟಡ ನಾಬರದ ಎಲ್ಲಿ ವಿಭಾಗದ 105 ಜಾತಿಯರ್ಲು ಪಾಲ್ ಪಡೆಯೊಂದಿಲ್ಲರಣ್ಣ. ಒಂದ್ ಜಾತಿಯರ್ಲೆ ಗೊತ್ತೇ 104 ಜಾತಿಯರ್ಲೆಗೆ 52 ಸಾಲ್ ಗೊತ್ತೆ. ಏರೆಗ್ ಕೇಳಕಾಶಿಪಟ್ನ ಗಬ್ಬೂರ್ ಸಾಹೇಬರ್ನ ಒಂಜಿನ ನಂಬರ್ ದರ್ಲೆಗ್ ಸಾಲ್ ಎಂಚ ಅಂದ ಬಲ್ನೆಗೆ ಬೆಳವಾಯಿ ಬಂಗ್ಲೆ ಮಡಿಲೊಟ್ಟು ಶಿವರಾಮ ಹೆಗಡೆರಗ್ಲ ಪೇತ್ರಿ ಕಣ್ಣಾರು ಮಾಬಲ್ ನಾಯ್ಕರಿಗಲ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ 2 ನಂಬರ್ ದರ್ಲೆಗ್ಲ ಕಾರಿಂಜ ಪೊನ್ನೊಟ್ಟು ಮಂಜಪ್ಪ ನಾಯ್ಕರಿಗಲ ಕಕ್ಕೆಬದು ಒಂತರ ಕಾಸಿಂ ಬ್ಯಾರರಿಗಲ ಒಕ್ಕಡಿಗೋಳಿ ಪಾಣೆಮೇರು ಬರ್ಕೆ ಶ್ರೀಮತಿ ಅಕ್ಷತಾ ಉದಯ ಪರವರಿಗಲ ಬೋರ್ತೆರೆ ಸಿದ್ದಕಟ್ಟ ಪಡುಂಬ ಸರೋಜಿನಿ ಸಂಜು ಶೆಟ್ಟರ್ನ ನಾಯ್ದಮಲ್ಲ ಒಂಜನ್ ನಂಬರ್ the ಚಾಂತೇರ್ಲು. ಸಿದ್ದಕಟ್ಟ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಒಂಜಿನ ನಂಬರ್ the ನಾಬರ್ದ ಮಲ್ಲರ್ಲು. ಸಿದ್ದಕಟ್ಟ ಪಡುಂಬ ಎ 12:65 ಮೂಡೂರ್ದ ಕರೆಕ್ಟ್ ಬಿಡಲಿ ನನ್ನ ಬಿಡಲಿ. ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರಿಗಿಲ್ಲ ಕಾವಲಕಟ್ಟ ಕಡನಲ್ಲಿ ಬುಟ್ಟಿಮಾರು ಯೋಮಾಂದ ಒಂಜಿನ ನಂಬರ್ ದರ್ಲಿಗಿಲ್ಲ. ನಿಟ್ಟೆ ಬಸೋಕ್ಲು ಸುರೇಶ್ ಕೋಟೆ ಅಂದ್ರೆ 2 ನಂಬರ್ ದರ್ಲಿಗಿಲ್ಲ. ಪತ್ತುಮಡಿ ಕೆಂಜಿಲ ಸ್ವಸ್ತಿಕ್ ಅನ್ವಿತ್ ಕುಮಾರ್ ರೆಗಿಲ್ಲ. ಜೈತುಲ್ನಾಡ್ ಕಕ್ಕಿಬದ ಪುಣ್ಕೆದಡಿ ವಿಠಲ ಭಂಡಾರೆಗಿಲ್ಲ. ತೆಕ್ಕಾರವನಳಿಗೆ ಶೇಖರ ಮಡಿ ಪೂಜಾರ್ ರೆಗಿಲ್ಲ. ಕೇಳ ಕಾಶಿಪಟ್ನ ಗಪುರ್ ಸಾಹೇಬರ 2 ನಂಬರ್ ದರ್ಲಿಗಿಲ್ಲ. ಬೆಳ್ಳಿಪಾಡು ಕೊಡಪಟ್ಟ ಸುರೇಶ್ ಕೃಷ್ಣಯ್ಯ ಆಚಾರ್ಯಗಿಲ್ಲ. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆರ 2 ನಂಬರ್ ದರ್ಲಿಗಿಲ್ಲ. ಕುಕ್ಕಿಪಾಡಿ ಗ್ರಾಮ ಎರೋಡಿ ಮನೆ ಪ್ಲೈವ್ ಫೌಲ್ ಡಿಕುನ್ನೆರೆಗಿಲ್ಲ. ಕನ್ನಡಗಟ್ಟೆ ಪಾಲ್ತ್ಯಾರು ರಂಜಿತ್ ಮಾಬಲ್ ಶೆಟ್ಟರಿಗಿಲ್ಲ. ನಾವೂರು ಸಂಜಕ ಬಿಟ್ಟು ಪುರುಷೋತ್ತಮ ಪುಷ್ಪರಾಜ್ ಪೂಜಾರಿಗಿಲ್ಲ. ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ ಒಂಜಿನ ನಂಬರ್ ದರ್ಲಿಗಿಲ್ಲ. ಹಿರಬಂಡಾಡಿ ಪೇರ ಕಾರ್ತಿಕ್ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾಯ್ದಮಲ್ಲ ಒಂಜಿನ ನಂಬರ್ ತೇರ್ಲು. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜಿನ ನಂಬರ್ದ ನಾವಿರ್ದ ಮಲ್ಲ ಚಾನ್ಸ್ ಇದ್ದರ್ಲು. 11:94 ಹಿರೇಬಂಡಾಡಿ ಪೇರಾಬ್ಯಾಕ್ ಕಾರ್ತಿಕ್ ನೆಲೆ ಹರೀಶ್ ಶೆಟ್ಟರಿಗಿಲ್ಲ. ಸರಪಾಡಿ ಮೀಯಾರು ಡಾಕ್ಟರ್ ಬಾಲಚಂದ್ರ ಶೆಟ್ಟರಿಗಿಲ್ಲ. ನಿಂಜೂರು ಮುಳ್ಳುಗುಡ್ಡ ಶ್ರೀಮತಿ ಮಂಜುಳಾ ಸುರೇಶ್ ಆಚಾರ್ಯಗಿಲ್ಲ. ಅಣ್ಣ ನಾಬೆರ್ದ ಎಲ್ಲಿರ್ಲು ಕರೆದ ಪರೇಡೆ ಬರಡು ಇರ್ಲೆನ್ ಗೇಡ್ದಡಿ ಸಾಲ್ಗೆ ಪತ್ತಂಪೋಡು. ಪಣೋಲಿ ಬೈಲು ಭಂಡಾರದ ಮನೆ ರಮೇಶ್ ಎಂ ಕುಲಾಲರನ ಒಂಜಿನ ನಂಬರ್ ಇರಲಿಲ್ಲ. ಒಳಕಡಮ ಕಟ್ಟಮನೆ ಜಯರಾಜ್ ಲೋಕೇಶ್ ಗೌಡರಿಗಿಲ್ಲ. ಊರಿನ ಜವಸಮನೆ ಯಶ್ವಿತ್ ಕುಮಾರ್ ರೆಗಿಲ್ಲ. ಒಕ್ಕರಿಗೋಳಿ ಬೈಲಬರಿ ದಿವಂಗತ ದಾರಣಪ್ಪ ಪೂಜಾರನೆ ಇಲ್ಲದಿರಲಿಲ್ಲ. ಮೂಲ್ಕಿ ಚಿತ್ರಾಪ ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರರಿಗಿಲ್ಲ. ಅರಳ ಹೊಸಬೆಟ್ಟುಗುತ್ತು ರಾಜೇಶ್ ಮಾರ್ತೇರ್ನ ಒಂಜಿನ ನಂಬರ್ ಇರಲಿಲ್ಲ. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗಡೆರನ ಒಂಜಿನ ನಂಬರ್ ಇರಲಿಲ್ಲ. ಸಾಲತ್ತೂರು ಪಾಣಾಜೆ ಕೋಡಿ ಜವಣೇರ್ನ ಕೂಟ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯಗಿಲ್ಲ. ಕೋಲ್ನಾಡು ಚೌಕ ಯೋಬಾಂಧವರಿಗಿಲ್ಲ. ಮಾಣಿ ಬರಿಮಾರ್ಗುತ್ತು ಪಟೇಲ ಜಗದೀಶ್ ಜೈನರಿಗಿಲ್ಲ. ಮುನ್ಕೂರು ದಡ್ಡು ಸಾಗರ ಪೂಜಾರರಿಗಿಲ್ಲ. ಮಾಣಿ ಸಾಗು ಸಂಜೀವ ಶೆಟ್ಟರ್ನ 2 ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ದರ್ಲೋ. ಮಾಣಿ ಸಾಗು ಸಂಜೀವ್ ಶೆಟ್ಟರ್ನ ಬಿ ಅಣ್ಣ ಚಾನ್ಸ್ ತಗೊಳ್ಳು ಬಲೆ ಕರೆತಲೆ ಬಲೆ. 12:21 ನಾವೂರು ಗಣೇಶ್ ಕಟ್ಟೆ ಜವಣರಿಗಿಲ್ಲ. ಮಾಲಾಡಿ ಬರ್ನ ಶೇಖರ್ ಶೆಟ್ಟರಿಗಿಲ್ಲ. ಕವಳಪಡರು ಮಾಂಗಾಜಿಯ ಪುರಂದರ ಕೋಟ್ಯಾನ್ರಿಗಿಲ್ಲ. ಪಾಂಗಲ್ಪಾಡಿ ಕೊರಂಟಪೇಟೆ ಋಷಿಕಾ ಪೂಜಾರರಿಗಿಲ್ಲ. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶಿದಗಳಿಗಿಲ್ಲ. ಪುತ್ತಿಲ ಮಜದು ಹಮೀದ್ ಸಾಹೇಬರಿಗಿಲ್ಲ. ಪಣೋಲಿಬೈಲು ಭಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ 2ನೇ ನಂಬರ್ ದರ್ಲಿಗಿಲ್ಲ. ಹಾಸನಬೈಲು ಉಮೇಶ್ ಶೆಟ್ಟರಿಗಿಲ್ಲ. ಕಾರ್ಯದರ್ಶಿ ರಕ್ಷಿತ್ ಶಿವರಾಮ್ ದಯಮಂತದೆ ವೇದಿಕೆ ಬೋರ್ಡ್ ಬಂದು ವಿನಂತಿ ಮಂತೊಂದುಲ್ಲ. ತುಳುನಾಡ ನೆನಪು ಗ್ರೂಪ್ ಬೆಂಗಳೂರು ನಾವೂರು ಹಿತ್ತಿಲು ಮಗ್ಗಿನ ಮನೆ ರೂಪೇಶ್ ಕುಲಾಲ್ ರೆಗಿಲ್ಲ. ಅನಾರ್ ಪಟ್ರಮೆ ಮೂರ್ತಿಗುಂಡಿ ಶ್ರೇಷ್ಠ ಸ್ತುತ ಆನಂದ ಆಚಾರ್ಯಗಳ ಲೋರೊಟ್ಟ ಕೂರಿಯಾಳ ನಾವಿರ್ದ ಎಲ್ಲಿರ್ಲಿನ ಕರೆದೆ ಪರಿಡೆ ಬರಡು ಇರ್ಲು ಗೇಟ್ ದಡೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಂಜಿನ ನಂಬರ್ ಕಂಬಳಕೂಟಗೆ 13ನೇ ವರ್ಷದ ಕಂಬಳಕೂಟ ಕಂಬಳಗೆ ನಮ್ಮ ಮಾತೆನಲ ಪ್ರೀತಿದ ಮಾಜಿ ಶಾಸಕಿ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟದ ಗೌರವ ಮಾರ್ಗದರ್ಶಕರಾಯನಂಚಿನ ಹಿರಿಯರಾಯನಂಚಿನ ಶ್ರೀಮತಿ ಶಕುಂತಲಾ ಶೆಟ್ಟರ್ ಕಂಬಳ ಕೂಟಕ್ಕೆ ಬತ್ತು ನಮ್ಮಪ್ಪ ವೇದಿಕೆ ಉಪಸ್ಥಿತಿ ಉಳ್ಳೇರು. ಅರಿನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ್ನ ಪರವಾದ ಕಂಬಳ ಸಮಿತಿದ ಪರವಾದ ಕಂಬಳ ಕೂಟದ ಗೌರವಾಧ್ಯಕ್ಷರಾಯನ ಶ್ರೀ ಬಿ ರಮನಾಥ ರೈಕುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಶ್ರೀಮತಿ ಶಕುಂತಲಾ ಶೆಟ್ಟರಿಗೆ ಕಮಲ ಸಮಿತಿ ಉಪಾಧ್ಯಕ್ಷರಾಯನ ಶ್ರೀಯುತ ಸುದೀಪ್ ಕುಮಾರ್ ಶೆಟ್ಟರ್ ಶಾಲದ ಮಾನಾದಿಗೆ ಸಂದಾಯ ಮನ್ಪೋಡು ಪನ್ಪರಂಚಿನ ಭಿನ್ನೈಕೆ ಮಂತೊಂದುಲ್ಲ. ಅಂಚನೆ ಲೋರಟ್ಟ ಕೂರಿಯಾಳ ಲವಿನ್ ಲವಿನ ಅರುಣ್ ಕಾರಿಂಜ ಕೊಂಬೆಲೆ ಪ್ರಶಾಂತ್ ಪೂಜಾರ್ 2 ನಂಬರ್ ವಕೀಲರು ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಶ್ರೀಯುತ ಅಶ್ವಿನ್ ಕುಮಾರ್ ರೈ ಮೇರೆ ಕೂಟೋಬತ್ತು ವೇದಿಕೆ ನಮ್ಮೊಟ್ಟಿ ಉಪಸ್ಥಿತಿ ಉಳ್ಳೇರು ಮೇರೆನ ಸ್ವಾಗತ ಮಂತೊಂದುಲ್ಲ ಮೇರೆಗೆ ವಕೀಲರಾಯನ ಶ್ರೀಯುತ ಸುರೇಶ್ ಕುಮಾರ್ ನಾವೂರ ಮೇರೆ ಸಿಂಡಿಕೇಟ್ ಸದಸ್ಯರಾದ ಸುರೇಶ್ ಕುಮಾರ್ ನಾವೂರ ಮೇರೆ ಶಾಲದ ಮಾನಾದಿಗೆ ಸಂದಾಯ ಮಂತೊಂದುಲ್ಲೇರು ಕರೆದೆತ್ತದೆ ಉಲೈ ಕರೆದೆತ್ತು ಬಿಡುಡು ಆ ಕರೆಟ್ಟೆ ಗಿಡ ಹೊಡಗಲು ಸುಳ್ಯ ಬ್ಲಾಕ್ ಕಾಂಗ್ರೆಸ್ ನ ಮಾಜಿ ಅಧ್ಯಕ್ಷರಾಗಿದ್ದ ಶ್ರೀಯುತ ವೆಂಕಪ್ಪ ಗೌಡ ಮಾನಾದಿಗೆ ಸಂದಾಯ ಮನ್ಪೊಟ್ಟು ಮಂತೊಂದುಲ್ಲ 12:95 ಕಾರಿಂಜ ಕುಂಬಲಿ ಗುತ್ತು ಪ್ರಶಾಂತ್ ಪೂಜಾರ್ನ ಒಂದನೇ ನಂಬರ್ ಇರಲಿಲ್ಲ. ಬನ್ನೂರು ಗುತ್ತು ಕಾವು ಹೇಮನಾಥ್ ಶೆಟ್ಟರ್ನ ಒಂದನೇ ನಂಬರ್ ಇರಲಿಲ್ಲ. ಸುರತ್ಕಲ್ ಯುವ ಬಾಂಧವರಿಗಿಲ್ಲ. ತುಳುನಾಡು ಕಮಲಾಭಿಮಾನಿಗಳಿಗಿಲ್ಲ. ಕಕ್ಕಿಪದ ಮೈರಶ್ರೀ ಅಕ್ಷರ ಶಿವಾನಂದ ಸಾಲಿಯಾನ್ರಿಗಿಲ್ಲ. ತಚ್ಚ ಮಜಲು ನಾರ್ಯ ಇಸ್ಮಾಯಿಲರಿಗಿಲ್ಲ. ನಾವೂರು ನೆಕ್ಕಿಲಾರು ದಿವಂಗತ ಲಿಂಗಪ್ಪ ಪೂಜಾರ್ನ ಒಂದನೇ ನಂಬರ್ ಇರಲಿಲ್ಲ. ಬಂಟ್ವಾಳ ಮಣಿಯಾಳ ಕೊರಗಪ್ಪ ಬಂಗೇರ ಬೊಮ್ಮ ಮೂಲಿಯರ್ನ ಎರಡನೇ ನಂಬರ್ ಇರಲಿಲ್ಲ. ಉಬಾರ್ ಕೊಯ್ಲ ಬೊಟ್ಟುಮಜಲ ನಿವಾಸ ರಮೇಶ್ ದಾಸರಿಗಿಲ್ಲ. ಸವಣೂರು ಬೊಂಬಿಲ ಹಳೆಮನೆ ಉಷಾ ಕೃಷ್ಣಪ್ಪ ಗೌಡರಿಗಿಲ್ಲ. ಕಾಡುಬಿಟ್ಟು ಅಂತರ ಸಂತೋಷ್ ನಾರಾಯಣ ಶೆಟ್ಟರಿಗಿಲ್ಲ. ಕೊಡತೂರು ಕಿನ್ನಚ್ಚಲು ಲತಾ ಪ್ರಸಾದ್ ಶೆಟ್ಟರ್ ಒಂದನೇ ನಂಬರ್ ಇರಲಿಲ್ಲ. ಮೂಡುಬಿದ್ರಿ ಮರಿಯಾಡಿ ದರ್ಕಾಸ್ ಮನೆ ಅಜಿತ್ ಸಾಹೇಬರಿಗಿಲ್ಲ. ಬಾರಿಯ ಕೊಲ್ಯ ಸಾಯಿದರಿಗಿಲ್ಲ. ಲೋರಟ್ಟ ಕುರಿಯಾಲ ಲಬಿನಾ ಅರುಣ್ ಡಿಸೋಜರ್ನ ಎರಡನೇ ನಂಬರ್ ಇರಲಿಲ್ಲ. ಬಾಳಪಣಿ ಬೊಲ್ಮದಗುರಿ ಉಸ್ಮಾನ್ ಬ್ಯಾರ್ರೆಗಿಲ್ಲ. ನಾವೂರು ನೆಕ್ಕಿಲಾರು ದಿವಂಗತ ಲಿಂಗಪ್ಪ ಪೂಜಾರ ಎರಡನೇ ನಂಬರ್ ಇರಲಿಲ್ಲ. ಪದಿಂಜಿಮಾರು ಮೊಹಮ್ಮದ್ ಸಾಪಿರೆಗಿಲ್ಲ. ವೇಣೂರು ಗೊಂಡೂರಿ ಕೊಡಂಗೆ ಶಾಂತಿರತ್ನ ಜೀವನ್ಧರ್ ಜೈನರ್ನ ನಾವರ್ದ ಮಲ ಚಾನ್ಸ್ ದರ್ಲೋ. ವೇಣೂರು ಕೊಡಂಗೆ ಗುಂಡೂರಿ ಶಾಂತಿರತ್ನ ಜೀವಂಧರ ಜೈನರ್ನ 14:06. ಅಣ್ಣ ಚಾನ್ಸ್ ಗಿಡವರ ಬಲೆ ಕರೆತೊಲ ಬಲೆ ಕಾಡುಬೆಟ್ಟು ಅಂತರ ಸಂತೋಷ್ ನಾರಾಯಣ ಶೆಟ್ಟರಿಗಿಲ್ಲ. ಕಟೀಲ್ ಕೊಡತರು ಕಿನ್ನಚ್ಚು ಲತಾ ಪ್ರಸಾದ್ ಶೆಟ್ಟರ್ ಒಂದನೇ ನಂಬರ್ ಇರಲಿಲ್ಲ. ಮೂಡುಬಿದಿರಿ ಮರಿಯಾಡಿ ದರ್ಕಾಸ್ ಮನೆ ಅಜಿತ್ ಸಾಹೇಬರಿಗಿಲ್ಲ. ಬಾರಿಯ ಕೊಲ್ಯ ಸಾಯಿದರಿಗಿಲ್ಲ. ಲೋಟ ಕುರಿಯಾಲ ಲವಿನಾ ಅರುಣ ಡಿಸೋಜರ್ನ ಎರಡನೇ ನಂಬರ್ ಇರಲಿಲ್ಲ. ಬಾಳಪಣಿ ಬೊಳ್ಮದಗುರಿ ಉಸ್ಮಾನ್ ಬ್ಯಾರ್ರೆಗಿಲ್ಲ. ನಾವೂರು ನೆಕ್ಕಿಲಾರು ದಿವಂಗತ ಲಿಂಗಪ್ಪ ಪೂಜಾರ್ ಎರಡನೇ ನಂಬರ್ ಇರಲಿಲ್ಲ. ಪದಿಂಜಿ ಮಾರು ಮೊಹಮ್ಮದ್ ಶಾಪಿರಗಿಲ್ಲ. ಬಂಟ್ವಾಳ ಮಣಿಯಾಳ ಕೊರಗ ಬಂಗೇರ ಬೊಮ್ಮ ಮೂಲ್ಯರ್ನ ಒಂದನೇ ನಂಬರ್ ಇರಲಿಲ್ಲ. ಹಿರಿಯಡ್ಕ ಮಾಣಾಯಿ ಲಾಶ್ಯ ಪ್ರಕಾಶ್ ಮಹಾಬಲ ಖರ್ಕೆರೆಗಿಲ್ಲ. ಮರೋಡು ಕೆಳಗಿನ ಮನೆ ಕೌಶಿಕ್ ಕೋಟ್ಯಾನ್ರೆಗಿಲ್ಲ. ನಿಟ್ಟೆ ಬೊಸಕ್ಲು ಸುರೇಶ್ ಕೋಟ್ಯಾನ್ರ ಒಂದನೇ ನಂಬರ್ ಇರಲಿಲ್ಲ. ನಗರಿ ದೊಡ್ಡ ಮನೆ ಜೋಕಿಮ್ ಫುಲ್ಸ್ಟನ್ ಡಿಸೋಜರ್ ಎರಡನೇ ನಂಬರ್ ಇರಲಿಲ್ಲ. ಕಳ್ಳಿಗೆ ಪಚ್ಚನಡ್ಕ ನಟ್ಟೇಲ್ ಗೊತ್ತು ದೇವ್ ಪೂಜಾರ ಎರಡನೇ ನಂಬರ್ ಇರಲಿಲ್ಲ. ಕಡೀಲ್ ಕೊಡತ್ತೂರು ಕಿನ್ನಚ್ಚು ಲತಾ ಪ್ರಸಾದ್ ಶೆಟ್ಟರ್ ಎರಡನೇ ನಂಬರ್ ಇರಲಿಲ್ಲ. ವೇಣೂರು ಗುಂಡೂರಿ ವಾಮಾಜ ಜ್ಞಾನೇಶ್ ರಮೇಶ್ ಪೂಜಾರ್ರೆಗಿಲ್ಲ. ಗೋಲ್ತಮಜಲ್ ಪಜಮಾರು ದೇವದಾಸ್ ಪೂಜಾರ್ರೆಗಿಲ್ಲ. ಅರಳ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾರ್ತಿರ್ನ ಎರಡನೇ ನಂಬರ್ ಇರಲಿಲ್ಲ. ಅರ್ಜಿಲ್ ಕುಂಜಾಲ್ ಎನ್ ಧನ್ಯಶ್ರೀ ಹರೀಶ್ ನಾಯ್ಕರಿಗಿಲ್ಲ. ಎಡಪದವ್ ಕಣ್ಣೂರಿ ಮಾಧವ ಗೌಡರಿಗಿಲ್ಲ. ಮಾಂಗಾಜ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರ್ ಅಳದಂಗಡಿ ಸತ್ಯದೇವತಾ ಸ್ಪೋರ್ಟ್ಸ್ ಕ್ಲಬ್ ದಾಗಲಿಲ್ಲ. ಬಾಳೆಪುಣಿ ಸಂಕ ಇದ್ದು ಕುഞ്ഞ ಬ್ಯಾರನ ನಾವರ್ದ ಮಲ ಚಾನ್ಸ್ ತರ್ಲೋ. ಬಾಳೆಪುಣಿ ಸಂಕ ಇದು ಕುഞ്ഞಿ ಬ್ಯಾರನ 12:63. ಬಿಯಪ್ಪಾದ ಕೆರೆಕೋಡಿ ಗೊತ್ತು ಶೇಖರ ಪೂಜಾರನ ನಾವರ್ದ ಮಲ ಚಾನ್ಸ್ ತರ್ಲೋ. ಮೂಡೂರದ ಕರೆಟುಲ್ಲ ಅಣ್ಣ ಪಡೂರದ ಕರೆಕ ಬಲೆ ಶಿರ್ವಕ್ಕಾನಟು ಕೆ ಕೆ ಫ್ರೆಂಡ್ಸ್ ದಾಗಲಿಲ್ಲ. ಕಳ್ಳಿಗೆ ಪಚ್ಚಿನಕ ನಟ್ಟೇಲ್ ಗೊತ್ತು ದೇವ್ ಪೂಜಾರನ ಒಂದನೇ ನಂಬರ್ ಇರಲಿಲ್ಲ. ಸೋಂಪಾಡಿ ಕೆಳಗಿನ ಮನೆ ಸುರೇಂದ್ರ ಕುಮಾರ್ ರೆಗಿಲ್ಲ. ಕಡಂದಲ ಬಟ್ಟಿಮಾರು ಅನ್ವಿತಾ ನಿವಾಸ ಅರಿಯನ್ ಅಂಕಿತ್ ಕುಮಾರನ ಒಂದನೇ ನಂಬರ್ ಇರಲಿಲ್ಲ. ಬನ್ನೂರು ಗೊತ್ತು ಕಾವು ಹೇಮನಾಥ್ ಶೆಟ್ಟರ್ ಎರಡನೇ ನಂಬರ್ ಇರಲಿಲ್ಲ. ವಿಟ್ಲ ಸಾಯಿ ಪ್ರಸಾದ್ ವಿನೋದ್ ಗೌಡರಿಗಿಲ್ಲ. ಮುಡಾರ್ ಕೊಡಂಗೆ ಮೇಲೆ ಸುಮಿತ್ರಾ ಶ್ರೀನಿವಾಸ ಆಚಾರ್ಯರಿಗಿಲ್ಲ. ಕಲ್ಲೇರಿ ಬುಲ್ನಡ್ಕ ಜಿನ್ನಪ್ಪ ನಾಯ್ಕರಿಗಿಲ್ಲ. ವೇಣೂರು ಪೆರ್ಮುಡ ಪಾದಮನೆ ರೂಪಟ್ ಅವಿಟಾ ಪಾಯ್ಸರ್ನ ಒಂದನೇ ನಂಬರ್ ಇರಲಿಲ್ಲ. ಕಾಶಿಪಟ್ಟಣ ಮಜಲು ದಿನೇಶ್ ಸುಂದರ ಶೆಟ್ಟರಿಗಿಲ್ಲ. ಕಾವಳಕಟ್ಟೆ ಕಡಂದಲ ಬುಟ್ಟಿಮಾರು ಯುವಾಂಧವರನ ಎರಡನೇ ನಂಬರ್ ಇರಲಿಲ್ಲ. ಮೂರುಗೋಳಿ ಕೋಡಿ ಮನಿಲಾ ಸಂತೋಷ್ ಪೂಜಾರ್ರಿಗಿಲ್ಲ. ಕೋರ್ನಾಡು ಹೂವಿನ ಕೊಪ್ಪಳ ಉಗ್ಗಪ್ಪ ಶೆಟ್ಟಿ ಫ್ಯಾಮಿಲಿದಾಗಲಿಲ್ಲ. ಬಂಟ್ವಾಳ ಅಮ್ಡಾಡಿ ಕಲಾಯಿ ಮನೆ ಮಾರಪ್ಪ ಪೂಜಾರ್ರೆಗಿಲ್ಲ. ಬೆಳವಾಯಿ ಬಂಗ್ಲಾ ಸ್ಟಾರ್ ಜಾವೀದರಿಗಿಲ್ಲ. ವೇಣೂರು ಪೆರ್ಮುಡ ಪಾದಮನೆ ರೂಪಟ್ ಅವಿಟಾ ಫಾಯ್ಸರ್ ಎರಡನೇ ನಂಬರ್ ಇರಲಿಲ್ಲ. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾನ್ರಿಗಿಲ್ಲ. ಪಿತ್ರೋಡಿ ಕಲಾಯಿವಾಲು ಚೇತನ ಚೈತ್ರ ಸುವರ್ಣರಿಗಿಲ್ಲ. ಕಕ್ಕೆಪದವು ಮಜಲು ದಿವಂಗತ ವಾಸು ಪೂಜಾರನ ಇಲ್ಲದಿರಲಿಲ್ಲ. ಬಂಗಾಡಿ ಹಮೀದರಿಗಿಲ್ಲ. ಬಂಟ್ವಾಳ ಕಾಂಜಿರಕೋಡಿ ದಿವಂಗತ ತಿಮ್ಮಪ್ಪ ಪೂಜಾರ್ರಿಗಿಲ್ಲ. ಪುಂಜಾಲಕಟ್ಟೆ ಒಳಬೈಲು ಬಸವನಗುಡಿ ಯಶವಂತ ಭಂಡಾರ್ರಿಗಿಲ್ಲ. ಬಿಯಪ್ಪಾದ ಕೆರೆಕೋಡಿ ಗೊತ್ತು ಶೇಖರ ಪೂಜಾರನ ನಾವರ್ದ ಮಲ ಚಾನ್ಸ್ ತರ್ಲೋ. ಬಿಯಪ್ಪಾದ ಕೆರೆಕೋಡಿ ಗೊತ್ತು ಶೇಖರ್ ಪೂಜಾರನ ನಾವರ್ದ ಮಲ್ಲ ಚಾನ್ಸ್ ತರ್ಲು. ನಗರಿ ದೊಡ್ಡ ಮನೆ ಜೋಕಿಮ್ ಮೆಲ್ಟನ್ ಡಿಸೋಜರ್ನ ಒಂದನೇ ನಂಬರ್ ಇರಲಿಲ್ಲ. ಕಡಂದಲ ಬುಟ್ಟಿಮಾರು ಅನ್ವಿತಾ ನಿವಾಸ ಆರ್ಯನ್ ಅಂಕಿತ್ ಕುಮಾರ್ ಎರಡನೇ ನಂಬರ್ ಇರಲಿಲ್ಲ. 52,104 ಜೊತೆ ಇರಲಿ ಯಜಮಾನರಾಗಲಿ ಕರೆದೆಪ್ಪಡು. 12:96 ಇತ್ತದ ಚಾನ್ಸ್ ಟೈಮಿಂಗ್ಸ್. 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಮಲ ಕುಟುಂಬ ಬೈದಿನಂಚಿನ ನಮ್ಮ ಮಾತೆಲ್ಲ ಪ್ರೀತಿದ ಮಾಜಿ ಶಾಸಕರಾದ ಶ್ರೀಮತಿ ಶಕುಂತಲಾ ಶೆಟ್ಟಿ ಕಾರ್ಯಕ್ರಮದ ಉದ್ದೇಶಿಸಾದ ರೆಡ್ ಪಾತ್ರ ಪಾತ್ರ ಪಂದು ಬಿದೇಕೆ ಮಕ್ಕಳು ಪದವು ಪಾಲದ ಮರ ಭಾರತ್ ಸೂಪರ್ ಇಮ್ರಾನ್ ರೇನ ಒಂಜನ ನಂಬರ್ದ ನಾವರ್ದ ಮಲ ಚಾನ್ಸ್ ತರಲೋ. ಪದವು ಪಾಲದ ಮರ ಭಾರತ್ ಸೂಪರ್ ಇಮ್ರಾನ್ ರೇನ ಒಂಜನ ನಂಬರ್ ತರಲು. ಪತ್ತೆರ ಪತ್ಲೆ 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 ಈಗಿನ ತಾಡ್ರ ಸುರು ಮಾಡ್ಬಿಡ್ತೇವೆ. ಪತ್ಲೆ ಪತ್ಲೆ ಆಯ್ತು ಒಂದಾಯ್ತು ನಿಗಲ ವಹಿವಾಟ ಆಯ್ತು. ಅಣ್ಣ ಒಂತಲೆ ಒಂತಲೆ ನಿಕುಲ್ ಬಿಡೋರ್ಚಿ ನಿಕುಲ್ ಬಿಡೋರ್ಚಿ ಬಿಡೋರ್ಚಿ. ಅಣ್ಣ ನಿಕುಲ್ ಬೇಲ ಅವನಲ್ಲ ನಿಗಲ ಪಂಡಕ್ಕೆ ಏನಿದ್ದಾರೆ ಶಾ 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 ಎಕಡ್ ಲಂಚ್ ಏನ್ ಮಂತಾರೆ ದಾದೆ 13:01 ಇತ್ತವತ್ತನ ಕಂಬಳ ಬಹುಶಃ ಇತ್ತೆ ಬಂಟ್ವಾಳ ಕಂಬಳ ಅಂದು ಪುದರದೆತ್ತಿನ ಈ ಕಂಬಳದ ಇರುವೈಲು ಪಾಣಿಲ ವಾಡ ಪೂಜಾರನ ನಾವರ್ದ ಮಲ್ಲ ಒಂಜಿನ ನಂಬರ್ದ ಚಾನ್ಸ್ ತರಲು ಮೂಡೂರ್ದ ಕರೆಕ್ಟ್. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ನಾವರ್ದ ಮಲ್ಲ ಒಂಜಿನ ನಂಬರ್ದ ಚಾನ್ಸ್ ತರಲು ಪಡೂರ್ದ ಕರೆಕ್ಟ್. ಸರಿ ಮಾತ ಬಂದಲೆ ನಾಲ್ಕು ಸಾಲ ಮಾತ್ರ ಬಾಕಿ ಪ್ರಣಯ ಬೆಳಿಗ್ಗೆ ನಾವರ್ದ ಇಲ್ಲಿ ಸಾಲ್ಗೆ ಬೋಡು ನಾವರ್ದ ಚಾನ್ಸ್ ಬೇರೆಕೆ ನಾವರ್ದ ಇಲ್ಲಿ ಸಾಲು ಸುಳ್ಯದ ನಾವರ್ದ ಸಾಲು ತಯಾರಾವಡು ಜೋಕುಲು ಕಂಬಳ ತುಯರೆ 3.75 ಗಂಟೆಗೆ ನಾವರ್ದ ಇಲ್ಲಿ ಸಾಲು ಸುರಾಬಡು 3.25 ಗಂಟೆಗೆ ನಾವರ್ದ ಇಲ್ಲಿ ಸಾಲು ಕೈದಾಬು ರೈಗಲ್ಲ ಕಂಬಳ ಒಂದು ವಿಶೇಷ ಕಂಬಳ ಅಂದು ಈ ಸರ್ತಿ ಏರ್ಲ ಬನ್ನೊಲಿ ಆ ನಮನೆ ಆತಂಡೆ ಬಹುಶಃ ಒಂಜಿ ಪೇಟದಾಕ್ಲಿಡ್ದಾದು ಉಂತೆರ ಬಿದಣ್ಣಂಚಿನ ಕಂಬಳ ಇನಿ ಇಡೀ ಜಗತ್ತಿಗೆ ಗೋಣೆರೇನು ಎರ್ಲೇನು ತಾಂಕೊಡಾಂಡ ಏತು ಬಂಗ ಉಂಡು ಏತು ಪ್ರೀತಿಡು ತಾಂಕ್ವೇರು ತಾಂಕುನಾಕಲು ಏರೋ ಗಿಡೇರ್ನಾಕಲು ಏರೋ ಬಹುಮಾನ ಪಡೆಪನಾಕಲು ಏರೋ ಐನು ಮೀಪಾದ ಐತ ಆರೈಕೆ ಮಲ್ಪನಾಕಲು ಏರೋ ಇಂದು ಮಾತ ಸೇರ್ದು ಮಲ್ತದ ಒಂಜಿ ಬಾಲೆಡ್ದು ಹೆಚ್ಚಿಗೆ ಮೋಕ್ಯೋಡು ತಾಂಕದು ಐನು ಕಂಬಳೋಡು ಗಿಡೇರ್ದು ಬಹುಮಾನ ಗೆತ್ತನ ಆ ಯಜಮಾನಿಯಾಗ ಒಂಜಿ ಪುದರ ಕನಪುನಂಚಿನ ಒಂಜಿ ಕ್ರೀಡೋತ್ಸವನ ಇನಿ ನಮ್ಮ ಜಿಲ್ಲೆಡು ಮಾತ ಒರ್ತೊಂದು ಬೈದನಂಚಿನ ಮಾತ ಬಂಧುಲೆಗೆ ಅಭಿನಂದನೆ ಸಲ್ಲಿಸಾದ ಕಂಬಳಗ ಶುಭ ಹಾರೈಸಾದ ಎನ್ನ ಪಾತ್ರವಂತಾವೆ. ಜೈ ಹಿಂದ್. ಅಣ್ಣ ಬಲೆ ಮೂಡೋದ ಕರೆಕ ಬಲೆ ಅಣ್ಣ ಪಡೋದ ಕರೆಕ ಕಂಬಳ ಕೂಟಗ ಬಿನ್ನೆರಾದ ಬರ್ತದೆ ಶುಭ ಹಾರೈಸಾಯಿನಂಚಿನ ಮಾಜಿ ಶಾಸಕಿ ಶ್ರೀಮತಿ ಶಕುಂತಲಾ ಶೆಟ್ಟರಿಗೆ ಸೊಲ್ಮೆ ಸಂದೈತ ಮಂತೊಂದು ಕಾರ್ಯಕ್ರಮದ ನನದುಂಬುಗು ಸಭಾವೇದಿಕೆ ನಮ್ಮೊಟ್ಟಿಗೆ ಬಿನ್ನೆರಾದ ಪಾಲ್ಪಡೆಯುವ ನಮ್ಮ ತಾಲೂಕದ ಖ್ಯಾತ ವಕೀಲರಾಯನಂಚಿನ ಶ್ರೀಯುತ ಅಶ್ವಿನಿ ಕುಮಾರ್ ರೈಕುಲು ಶುಭ ಹಾರೈಕೆದ ಎರಡು ಪಾತ್ರ ಪಾತ್ರರು ಪಂದು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲೋ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲ ಮಾತ ಬೋಳದ ಗುತ್ತು ಎ 11:68 11:68 ಮುಲ್ಪ ಸೇರಿದ ಮಾತ್ರ ಎನ್ನ ಆತ್ಮೀಯ ಸೋದರ ಸೋದರಿಯರ್ನಕ್ಲೆ ಇನಿ ಸಿದ್ಧಕಟ್ಟೆ ಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ ಸಮಾನ ಮನಸ್ಕರಲ್ಲಿ ಸೇರ್ಸ ಒಂದು ಪಿಯೂಷ್ ರೊಡ್ರಿಗೆಸ್ ಅಧ್ಯಕ್ಷರಾದ ಅಂಚೆನೆ ಪದ್ಮಶೇಖರ್ ಅಂಚೆನೆ ಚಂದ್ರಪ್ರಕಾಶ್ ಶೆಟ್ಟರ್ನ ಅಕ್ಲಿನ ಪೂರ ಸೇರ್ಸ ಒಂದು ಮಾತ ಒಂಜಿ ಸಮಾನ ಮನಸ್ಕರನ್ನು ಸೇರಿಸೋ ಒಂದು ಸಾಧಾರಣ 13 ವರ್ಷದಿಂದ ಈ ಕಾರ್ಯಕ್ರಮನು ನಡಪ ಒಂದು ಬರೊಂದಿತ್ತೇರು ದುಂಬ ಮೂಡೂರು ಪಡೋಡ ಉಂಟು ಇತ್ತೆ ನಾವೂರು ಪರಿಸರಡು ಈ ಕಾರ್ಯಕ್ರಮನು ಮುಂದುವರ್ಸದೇರು. ನಂಗೆ ನಮ್ಮ ಜಿಲ್ಲೆ ಒಂಜಿ ಸಾಂಸ್ಕೃತಿಕವಾದ ಅತ್ಯಂತ ಗಟ್ಟಿ ಜಿಲ್ಲೆ ಅದು ಇತ್ತಂದಾಂಡ ಅತ್ತನ ನಮ್ಮ ಜಿಲ್ಲೆಗೆ ಒಂಜಿ ಬೇತೇನೆ ಪುದರ್ ಇತ್ತಂದಾಂಡ ಅತ್ತನ ಈ ಊರ್ದ ಜನಕ್ಲೆಗೆ ವಾ ಊರಿಗೆ ಪೋಡು ಎಂಚಿನ ಪರದೇಶಕ್ಕೆ ಪೋಡು ಈ ಊರ್ದಂಚಿನ ಒಯ್ಪುನ ಇತ್ತಂದಾಂಡ ಐಕೆ ಮುಖ್ಯ ಕಾರಣ ನಮ್ಮ ಊರ್ದ ಸಂಸ್ಕೃತಿ. ಆ ಸಂಸ್ಕೃತಿ ಆತ ಬಲಿಷ್ಠ ಆದುಂಡು. ಐಟ್ ಕಂಬಳ ಸಂಸ್ಕೃತಿ ಆದಪ್ಪು ಆತನ ಬೇತೆ ರೀತಿ ನಮ್ಮ ಒಂಜಿ ಆಚರಣೆ ಮಲ್ತೊಂದು ಬತ್ತಿದ್ದಂಚಿನ ವಿಚಾರಲು ಐದಾತ್ರ ಈ ನಮ್ಮ ನೆಲತ್ತ ಮಿತ್ತ ಪ್ರೀತಿ ಜಾಸ್ತಿ ಆತಂಡು. ನಮ್ಮ ಏತು ದೂರ ಓಡೆ ಪೋಣಂದಾಂಡಲ ನಮ್ಮ ಊರುಗು ಆ ಕಂಬಳ ಒಪ್ಪಾಡು ಆತನ ಭೂತ ಕೋಲ ಒಪ್ಪಾಡು ಒವ್ವೇ ವಿಚಾರನಗಲ ನಂಗೆ ಬರ್ಪನಂಚಿನ ಅವಕಾಶ ಆದಿತ್ತು. ಇಂಚಿನ ಸಂದರ್ಭಡು ಸನ್ಮಾನ್ಯ ರಮನಾಥ್ ರೈಕಲು ರಾಜಕೀಯವಾದ ನೇತೃತ್ವದ ತನ್ನಾಗ ಆಯ್ತ ಒಟ್ಟಿಗೆ ಬೇತೆ ಬೇತೆ ಕಲೆಕಲೆಯನ್ನು ಪ್ರೋತ್ಸಾಹ ಮಲ್ಪನೆತ ಒಟ್ಟಿಗೆ ಇನಿ ಕಂಬುಲಗಲ ಹೊಸತಾದ ಒಂಜಿ ಹೆಚ್ಚಿದ ಮೆರುಗು ಕೊರ್ಪನೆಟ್ ಅರ್ನ ಮಲ್ಲ ಪಾಲುಂಡೊಂದು ಪಂಡದು ಐಕಾತ್ರಯನ ಅರೆಗೆ ಅಭಿನಂದನೆ ಸಲ್ಲಿಸವೆ. ಅಂಚೆನೆ ಮುಲು ಇನಿ ಪಾಲ್ಗೊಳ್ಳಂಚಿನ ಮಾತ ಗೋಂಡೆರ್ನಕ್ಲೆನ ಯಜಮಾನ್ರನಕ್ಲೆಗ್ ಅವೇ ರೀತಿ ಐಕ್ ಸಂಬಂಧಪಟ್ಟಿನ ಮಾತ ಏರು ಗಿಡಪ್ಪನಕ್ಲೆಗ್ ಅಂಚಿನ ಮಾತ ಐತ ಇತ್ತಿನ ಮಾತ ಕೂಟದಕ್ಲೆಗ್ ಮಾತೆರ್ಗಲೇನ ಅಭಿನಂದನೆ ಸಲ್ಲಿಸದು. ಇಂಚಿನ ಕಾರ್ಯಕ್ರಮದಾಗ ನನ್ಲಾತ್ ಮಲ್ಪುನಂಚಿನ ಶಕ್ತಿ ರಮನಾಥ್ ರೈಕ್ಲೆಗ್ಲ ಮಾತ ಇತರ ಸಂಘಟಕರಿಗೆಲ್ಲ ಕೊರಡಿಂದು ಪಂಡದು ಅವಕಾಶಕ್ಕೆ ವಂದಿಸವೆ. ಜೈ ಹಿಂದ್. ಕೊಡ್ತಾರೆ ಸಿದ್ಧಕಟ್ಟೆಪ್ಪಡು ಮಹೋತ್ಸವನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ನಾವರ್ದ ಮಲ್ಲರಡ್ನೆ ನಂಬರ್ದ ಚಾನ್ಸ್ ದರ್ಲೋ. ಸಿದ್ಧಕಟ್ಟೆಪ್ಪಡು ಮಹೋತ್ಸವನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ ರಡ್ನೆ ನಂಬರ್ ದರ್ಲೋ. ಸಿದ್ಧಕಟ್ಟೆ ಪೊಡುಂಬ ಬಿ ಕೂಟಗು ಬಿನ್ನೇರಾದ ಬತ್ತದೆ ನಮ್ಮಾರೆ ಆದಿತ್ತೊಂದು ಈ ಕೂಟಗು ಶುಭ ಹಾರೈಕೆ ಮಂತನಂಚಿನ ಅಲ್ಪ ಮಹಿಳೆಯರಿಗೆ ವಿಶೇಷವಾದ ಗ್ಯಾಲರಿದ ವ್ಯವಸ್ಥೆ ಮಂತಿದೆ. 13ನೇ ಕಂಬಳ ವರ್ಷದ ತುವರ ಅಂದೆ ಅಗಲೊಂಜಿ ಕಂಬಳ ಕುಲ್ಲುದು ತುವೋಡು. ಬಂಗಾಡಿ ದೇವಪಾಲ್ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಕೂಟಗೆ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು, ಮಾಜಿ ಜಿಲ್ಲಾ ಪಂಚಾಯತ್ ಉಪಾಧ್ಯಕ್ಷರು, ಕಂಬಳ ಕೂಟದ ಸಮಿತಿದ ಉಪಾಧ್ಯಕ್ಷ ಎಂ ಎಸ್ ಮಹಮ್ಮದ್ ಮೇರೆ ಬೈದೇರು ಮೇರೆನೆ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ. ಅಣ್ಣ ನಾವರ್ದೆಯ ನಾವರ್ದೆ ಎಲ್ಲಿಯ ವಿಭಾಗದ ಎರಡನೇ ಜಮಾನ್ರಗಲೆ 5 ನಿಮಿಷದ ಪುರುಷತ್ತುಂಡು ತಡಮಲ್ಪರ ಜನ ಕೂಡ್ಲೆ ಬಂಗಾಡಿ ದೇವಪಾಲ್ ದೇಜಮ್ಮ ಮೇರ್ನ ನಾವರ್ದಮಲ ವಿಭಾಗದ ಚಾನ್ಸಲರ್ಲು. ಬಂಗಾಡಿ ದೇವಪಾಲ್ ದೇಜಮ್ಮೇರ್ನ ಬಂಗಾಡಿ ದೇವಪಾಲ್ ದೇಜಮ್ಮ ಮೇರ್ನೇರ್ಲು 13 14 13 14. ಬೆಳ್ಳಿಪಾಡಿ ಕೈಪ ಕೇಶವ ಕಂಬಳ ಕೂಟೋಡು ಬಿನ್ನೇರಾದ ಪಾಲ್ಪಡಿ ಒಂದು ನಂಚಿನ ಉದ್ಯಮಿ ಕಂಬಳದ ಎರಲಿನ ಯಜಮಾನಿ ನಮ್ಮ ಮಾತಿನ ಪ್ರೀತಿದ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿ ಕೂಟನು ಉದ್ದೇಶಿಸಾದ ಪಾತೆರಡು ಚಾನ್ಸ್ ಬಾಕಿತ್ನಗಳಣ ಬಲೆ ಕರತೊಲೆ ಬಲೆ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ವಾಂಕು ಬಂಡಾರನ ರಡ ನಂಬರ್ದ ನಾವರ್ದ ಮಲ ಚಾನ್ಸ್ ತರಲು ಮೂಡೋಡ್ದ ಕರೆಟುಲ್ಲ. ಎ ಬಿ ಇತ್ತಂಡ ಒಂಜಿ ಐಟು ಒಂಜಿ ಗಿಡವಲಿ ಬೇಕಾದ ಇಂಚೆನೆ ಗಿಡವಳು. ಮಾತಾ ಗೌರವಾನ್ವಿತ ಗಣ್ಯರೇ, ಮೂಡೂರು ಪಡೂರು ಜೋಡುಕೆರೆ ಕಂಬಳ ಒಂಜಿ ಐತಿಹಾಸಿಕವಾಯಿನ ಕಂಬಳ ಎಂಕೆಲ್ಲ ಮಾತಾ ಗೌರವಾನ್ವಿತರು ಹಿರಿಯರು ಮಾರ್ಗದರ್ಶಕರು ಆಯ್ನ ರಮಾನಾಥ್ ರೈಕಲ್ನ ನೇತೃತ್ವಡ್ ರೋಡ್ರಿಗಸ್ ಅವರ ಅಧ್ಯಕ್ಷತೆ ನಡಪುನ ಈ ಪೊರ್ಲುದ ಕಂಬಳ ಬಾರಿ ಒಂಜಿ ಎಡ್ಡೆ ಶೋಕದ ಕರೆಕ್ಟ್ ಈ ಕಂಬಳ ಆವೊಂದುಂಡು. ಎಂಕಲ ಮೂಲ ಬತ್ತದ ಮಸ್ತ್ ಸಂತೋಷ ಆಂಡ್ ನಮನ ಸಂಸ್ಕೃತಿ ಸಂಸ್ಕಾರನು ಒರಿಪರಂಚಿನ ಮಲ್ಲ ಬೇಲೆ ಈ ಕಂಬಳದ ಮೂಲಕಲ ಆವೊಂದುಂಡು. ರೈಕುಲು ಈ ಕಂಬಳನು ಬಾರಿ ಪ್ರೀತಿಡ್ ಪ್ರತಿ ವರ್ಷಲ ಮಲ್ಪ ಒಂದು ನಡೆದಲ ಪೊರ್ಲುಡು ಎಡ್ಡೆಡ್ ಮಲ್ಪಂಚಿನ ಶಕ್ತಿ ಭಗವಂತೆ ಅರೆ ಕೊರಡು ಆರ್ನ ರಾಜಕೀಯ ಅವಾರ್ಡ್ ಸಾಮಾಜಿಕ ಅವಾರ್ಡ್ ಬೊಕ ಆರ್ನ ಒಂಜಿ ಎಡ್ಡೆ ತರದ ರಾಜಕೀಯ ನಿಂಗುಲು ತೂದು ಬುಲೇನಾಗಲು ನನ್ನ ದುಂಬುಗುಲ ಆರ್ನ ಮಾರ್ಗದರ್ಶನ ಎಂಗಳಿಗೆ ಮಸ್ತ್ ಅವಶ್ಯಕತೆ ಉಂಡು. ಆರ್ನ ನೇತೃತ್ವ ನಡಪುನ ಬಂಟ್ವಾಳ ನಡಪುನ ಒವ್ವೇ ಕಾರ್ಯಕ್ರಮ ಇಜ್ರ ದಾಜ ಒಂಜಿ ಕಾರ್ಯಕ್ರಮ ಪೊರ್ಲು ನಡಪಡಂದು ದೇವರಡ ನಟೊಂದು ಮಾತೆರ್ಲ ಒಂದಿಸ ದೇನರಡ್ಡ ಪಾತೆರ್ಲ ಉಂಟವೆ. ಜೈ ಹಿಂದ್. ಸೊಲ್ಮೆಲು ಉದಯ ಕುಮಾರ್ ಶೆಟ್ಟಿ ಮುನಿಯಾಳು ಮೇರೆಗೆ 13ನೇ ವರ್ಷದ ಮೂಡೂರು ಪಡೂರು ಬಂಟ್ವಾಳ ಕಂಬಳಕೂಟಗೆ ವಿಟ್ಲ ಉಪ್ಪಿನಂಗಡಿ ಬ್ಲಾಕ್ ಕಾಂಗ್ರೆಸ್ ಸಮಿತಿದ ಅಧ್ಯಕ್ಷರು ನಮ್ಮ ಮಾತೆರಲ ಪ್ರೀತಿದ ಗೌರವಾನ್ವಿತ ಡಾಕ್ಟರ್ ರಾಜಾರಾಮ್ ಮೇರೆ ಬೈದೇರು ಮೇರೇನು ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಅಣ್ಣ ಸರಿ ಮಲ್ತು ಸರಿ ಮಲ್ತು ತಲೆ. ಕಮಲ ಸಮಿತಿಯ ಉಪಾಧ್ಯಕ್ಷರಾಯನ ಸುದೀಪ್ ಕುಮಾರ್ ಶೆಟ್ರು ಡಾಕ್ಟರ್ ರಾಜಾರಾಮ್ ಮೇರೆಗೆ ಶಾಲದ ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದ್ ಬಿನ್ನೈಕೆ ಮಂತೊಂದುಲ್ಲ. ಹಲೋ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿಯ ಅಲ್ಪಸಂಖ್ಯಾತ ವಿಭಾಗದ ಕಾರ್ಯದರ್ಶಿ ಶ್ರೀಯುತ ನಜೀರ್ ಮಠ ಮೇರೆ ಕಂಬಳ ಕೂಟಕ್ಕೆ ಬೈದಿರಿ. ಮೇರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಸುದೀಪ್ ಕುಮಾರ್ ಶೆಟ್ರು ಅವರಿಗೆ ಶಾಲದ ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದ್ ಬಿನ್ನೈಕೆ ಮಂತೊಂದುಲ್ಲ. ಚಾನ್ಸ್ ತರಲು ಅಣ್ಣ ಒಂತ ಗಟ್ಟಿ ಮಲ್ತು ನೋಡು, ಒಂತ ಗಟ್ಟಿ ಮಲ್ತು ನೋಡು. ಅಡೆಗೆ ಸರಿ ಮಲ್ಪ್ಲೆ ಅಡೆಗೆ ಪಿರಮಲ್ ಸರಿ ಮಲ್ಪ್ಲೆ. ನಾಲ್ ಚಾನ್ಸ್ ಮಾತ್ರ ಬಾಕಿ ಪುನ್ ಅಡೆಗೆ ಪಿರಮಲ್ ಸರಿ ಮಲ್ಪ್ಲೆ ಬಾಕಿ ಉಂಡು. ಐನ ಬರಿಗೆ ನಾಬರ್ದೆ ಇಲ್ಲಿರನ ಸಾಲ್ ಒಂಜಿ ಇರು ಕರೆಕ್ ಬತ್ತದ ಒಂಜಿ ಮಿನಿಟ್ ದೆಚ್ಚಿ ಕಾಪುಜ ಒಂಜರೆ ಗಂಟೆಡು 52 ಸಾಲ. ಅಣ್ಣ ಅಣ್ಣ ಒಂತ ಗಟ್ಟಿ ಮಲ್ತು ನೋಡು ಚಾನ್ಸ್ ತರಲು. ಪತೋಲಣ್ಣ ಪತೋಲೆ ಒಂತ ಗಟ್ಟಿ ಮಲ್ತೋಲೆ. ಬಂಟ್ವಾಳ ತಾಲೂಕು ಪಂಚಾಯತ್ ಮಾಜಿ ಅಧ್ಯಕ್ಷರೇ, ಕೃಷಿ ಉತ್ಪನ್ನ ಮಾರುಕಟ್ಟೆ ಸಮಿತಿದ ಮಾಜಿ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಪದ್ಮನಾಭರೈ ಕಲ್ಲಡ್ಕ ಮೇರೆ ಈ ಒಂಜಿ ಕಂಬಳ ಕೂಟಕ್ಕೆ ಬೈದೇರು. ಅರೇನು ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ನಾನು ಒಂಜಿ ವಾಲಂಟಿಯರ್ ಇಡವಲಿಗೆ ಲೀಸ್ಟ್ ಅಡೆ ಕಡಪುರ ಒಂಜಿ ವಾಲಂಟಿಯರ್ ಇಡವಲೆ ಓಯ್ ಕೆಂಪುಂಡಾಸ್ ಒಂಜಿ ಅಡೆ ಚೀಟ್. ಬಂಟ್ವಾಳ ಕೆಥೋಲಿಕ್ ಸಭಾ ಇದರ ಅಧ್ಯಕ್ಷರಾಗಿರುವಂತ ಶ್ರೀಮತಿ ಪ್ಲೇವಿ ಡಿಸೋಜಾ ಇವರು 13ನೇ ವರ್ಷದ ಮೂಡೂರು ಪಡೂರು ಕಂಬಳ ಕೂಟಕ್ಕೆ ಆಗಮಿಸಿದ್ದಾರೆ. ಇವರನ್ನ ಕಂಬಳ ಸಮಿತಿಯ ಪರವಾಗಿ ಅತ್ಯಂತ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ವೇದಿಕೆಯ ಎದುರು ಬಂದು ನಮ್ಮ ಗೌರವದ ಶಾಲನ್ನ ಸ್ವೀಕರಿಸಬೇಕಾಗಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇವೆ. ಬರ್ತಾರೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕುಬಂಡಾರನ ರಡ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕುಬಂಡಾರನ ನಾಯರದ ಮಲ್ಲ ರಡ್ನೇ ನಂಬರ್ದ ಚಾನ್ಸ್ ತರಲು ಮೂಡೂರು ಕರೆಕ್ಟ್ ಬರೋದು. ಬೆಳ್ಳಿಪ್ಪಾಡಿ ಕೈಪ ಬಿ 12:48 12.48. ಭಾರ್ಯ ಬಳ್ಳಿ ದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಂಬಯ್ಯಗೌಡರನ್ನ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಮೂಡೂರದ ಕರೆಕ್ಟ್. ಪಡೂರು ಕರೆಕ್ಟ್ ತಾನೆ ಇರಲ್ಲ ಬರ್ಬಜೇರಿ. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆಯರ್ನ ರಡ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಪಡೂರದ ಕರೆಕ್ಟ್. ಅಣ್ಣ ನಾವರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಬಾಕಿತ್ ನಗಲು. ಅಣ್ಣ ಬಲೆ ಬಲೆ ಕರೆತೊಲೆ ಬಲೆ. ಅಣ್ಣ ನಾವರ್ದಲ್ಲಿ ಸಾಲ ತಗೊಳ್ತಾ ಇರೋದು ಬರಡು. ಹಲೋ ನಾಯರ್ದಿಲ್ಲಿ ಸಾಲದ ಇರ್ಲು ಬರ್ತೀರಾ? ಬತ್ತಿಜೇರಿ ಅಣ್ಣ ಪೋತು ಜರ ಸಾಲದ ಇರ್ಲು. ಅಣ್ಣ ನಾವರ್ದಲ್ಲಿ ಸಾಲ ತಗಲು ನಾಯರ್ದ ಮಲ್ಲ ಏತಿ ಬಾಕಿ ಉಂಡು. ಒಂಜಿ ನಾಲ್ ಜೊತೆ ಇರ್ಲಂದ್ರೆ ಚಾನ್ಸ್ ಬಾಕಿ ಉಂಡು. ನಾಲ್ ಜೊತೆ ನಾಯರ್ದ ಮಲ್ಲ ಇರ್ಲಂದ್ರೆ ಚಾನ್ಸ್ ಬಾಕಿ ಉಂಡಣ್ಣ. ನಾಯರ್ದ ಎಲ್ಲ ಸಾಲದ ಇರ್ಲು ಕೂಡಲೇ ಆತಾರೆ ಗೇಟ್ ತಡೆ ಪೋಡು. ಪಲ್ಲಣ್ಣ ಪಲ್ಲೆ ಹಡಗೆ ಸರಿ ಮತ್ತು ಪಲ್ಲೆ. ಭಾರ್ಯ ಬಳ್ಳಿ ದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡರನ್ನ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಭಾರ್ಯ ಬಳ್ಳಿದೊಡ್ಡ ಗುತ್ತೆಂಡ ಡೊಂಬಯ್ಯ ಪರಮೇಶ್ವರ ಗೌಡ್ರನ್ನ ನಾವೆರ್ದ ಮಲ್ಲ ಚಾನ್ಸ್ ತರಲು. ಭಾರ್ಯ ಬಳ್ಳಿದಡ್ಡ 13:26 13.26. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾವರ್ದ ಮಲ್ಲ ರಡ್ನೇ ನಂಬರ್ದ ಚಾನ್ಸ್ ತರಲು ಮೂಡೂರದ ಕರೆಕ್ಟ್. ಪಡೂರು ಕರೆ ತಗೊಳ್ತಾನೆ ಅಣ್ಣ ಪಡೂರು ಕರೆ ತಗೊಳ್ಳ ಅಂತ ಬರ್ತಾ ಇದ್ಯಾ? ಅಡೆಗೆ ಸರಿ ಮಲ್ತು ನೋಡು ಚಾನ್ಸ್ ತರಲೆ ತಡಮಲ್ ಪರಜ್ಜಿ ಅಡೆಗೆ ಸರಿ ಮಲ್ತಪ್ಪ ನೋಡು. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆಯರ್ನ ರಡ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಪಡೂರ್ದ ಕರೆಕ್ಟ್. ನಮ್ಮ ಕಂಬಳ ಸಮಿತಿದ ಸದಸ್ಯರಿಡ ಸ್ವಯಂ ಸೇವಕ ಮಿತ್ರರಿಡ ಒಂಜಿ ವಿನಂತಿ. ಕೆಂಪು ಮುಂಡಾಸ್ ಪಾಡ್ನಂಚಿನ ಮಾತಾ ಸ್ವಯಂ ಸೇವಕರು ದಯಮಂತದ ಇನಿತ ಕಂಬಳ ಕೂಟದ ಯಶಸ್ಸು ಗಾತ್ರ ನಿಕಲ್ ಮಾತೆರ್ಲ ಸಹಕರಿಸೋಡು ಪಂದು ವಿನಂತಿ ಮಂತೊಂದುಲ್ಲ. ಎರಾಂಡಲ ಕಂಬಳ ಕೂಟಕ್ಕೆ ಬೈದಿನಂಚಿನ ಕಂಬಳಾಭಿಮಾನಿಲು ಕಂಬಳ ಕೂಟದ ಎರಲನೆ ಯಜಮಾನರ ನಕಲು ಅಕಲ ಸಹಾಯಕಿರ್ ದಾದಾನ್ಲ ಸಹಕಾರ ಯಾಚನೆ ಮಂತೆರಿಂದ ದಯಮಂತದ ಮನಪೂರ್ವಕವಾದ ಸಹಕರಿಸೋಡು ಸ್ವಯಂ ಸೇವಕಿಯರ್ ಮಾತೆರ್ಲ ಅಕಲ್ನ ಒಂಜಿ ಸೇವೆ ಉಂಡ ಐನ ಮನಪೂರ್ವಕವಾದ ಮನ್ಪೊಡು ಪಂದು ವಿನಂತಿ ಮಂತೊಂದುಲ್ಲ. 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಕೂಟಗೆ ಹಲೋ ಪಡೂರು ಕಡೆ ತೆರೆದು ಬುಡ್ಪಲಿ ನಮ್ಮ ಬಂಟ್ವಾಳ ತಾಲೂಕುದ ಖ್ಯಾತ ಪತ್ರಕರ್ತರಾಯಿನಂಚಿನ ಡಾಕ್ಟರ್ ಶ್ರೀಯುತ ಪ್ರವೀಣ್ ಹೊಳ್ಳೆ ಗೋಪಾಲ್ ಅಂಚನ್ ಬೈದೇರು ವೇದಿಕೆ ನಮ್ಮಡಪ್ಪ ನೂಜಿಪ್ಪಾಡಿ ಉಪಸ್ಥಿತರಿದ್ದಾರೆ. ಪ್ರವೀಣ್ ಹೊಳ್ಳೆರ್ನ ನಾಯರದ ಮಲ್ಲ ರಡ್ಡನೇ ನಂಬರ್ದ ಚಾನ್ಸ್ ಇರಲು ಪಡೂರು ಕರೆ ಶ್ರೀಯುತ ಗೋಪಾಲ್ ಅಂಚನ್ ನೂಜಿಪ್ಪಾಡಿ ಸುದೀಪ್ ಕುಮಾರ್ ಶೆಟ್ಟಿ ಸಾಲದ ಮಾನಾದಿಗೆ ಸಂದಾಯ ಹನ್ನೊಂದು ಮಾಡಿಕೊಂಡು ಬಿನ್ನೈಕೆ ಎಂಬತ್ನಾಲ್ಕು ಲೆವೆನ್ ಮತ್ತೊಂದಲ್ಲ. ಪಾಯಿಂಟ್ ಏಟ್ ಫೋರ್ ಅಣ್ಣ ಬಲೆ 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 ಪಡೂರು ತಗರಕ ಬಲೆ ಅಣ್ಣ ನಾಯರದಲ್ಲೇ ಇರಲು ಬರ್ತೀರಾ ಸಾಲದಿರ್ಲು ಅಣ್ಣ ನಾವಡದಲ್ಲೇ ಸಾಲದಕಲು ಬಲಡ ಬಲೆ ಬಲೆ ಬೆಳವಾಯಿ ಬಂಗ್ಲೆ ಮಡ್ಡಲೊಟ್ಟು ಶಿವರಾಮ್ ಹೆಗ್ಡೆರ್ಲ ಪೇತ್ರ ಕಣ್ಣರು ಮಹಾಬಲ್ ನಾಯ್ಕರ್ ಅಣ್ಣ ಸುರುತ ಸಾಲದಕಲು ಬಲೆ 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 ಕರುತಲ್ ಬಲೆ ಪೇತ್ರ ಕಣ್ಣರ ತಕಲೊಳ್ಳೇರು ಬೆಳವಾಯಿ ಬಂಗ್ಲೆ ಮಡ್ಡಲೊಟ್ಟು ತಕಲು ಬರಡು ಮುಕುಲ ಮೂಡೂರು ಕರೆ ತಗಲ್ನ ಕತೆ ಇಂಜಿನಿ ಓ ಮೂಡೂರು ಕರೆ ತಗಲ್ನ ಕತೆ ಇಂಚಿನ ಅಣ್ಣ ಮೂಡೂರು ಕರೆ ತಕಲು ಅಂತ ಸರಿ ಮಾಲ್ತಲ್ಲ ಅಡಿಗೆ ಇಂದ ಅಡಿಗೆ ಪಿರ ಮಾಲ್ ಸರಿ ಮಲ್ಪ್ಲೆ ಪಿರ ಮಾಲ್ತದೆ ಸರಿ ಮಲ್ಪ್ಲೆ ಹಾ ಅಣ್ಣ ಸಾಲದಕಲು ಬಲೆ ಬೆಳವಾಯಿ ಬಂಗ್ಲೆ ಮಡ್ಡಲೊಟ್ಟು ಶಿವರಾಮ್ ಹೆಗ್ಡೆರ್ಲ ಪೇತ್ರ ಕಣ್ಣರು ಮಹಾಬಲ್ ನಾಯ್ಕರ್ಲ ಅಣ್ಣ ಬಲೆ ಕರೆತೊಲ ಬಲೆ ಆಯ್ತಾ ಬೆರಿಕ ಮೇಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ರಡ ನಂಬರ್ದಿರ್ಲಗಲ ಕಾರಿಂಜಪ್ಪು ನಟ್ಟು ಮಂಜಪ್ಪ ನಾಯ್ಕರ್ನಿರ್ಲಗಲ ಅಣ್ಣ ಬರೋಡ್ ನಿಗಲ ಸಾಲದಕಲ ಆಯ್ತಾ ಬೆರಿಕ ಕಕ್ಕೆಪತ್ತವು ಅಂತರದಕಲ ಹೊಕ್ಕಾಡಿಗೋಳಿ ಪಾಣಿ ಮೇರದಕಲ ಬರೋಡು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ನಾವರದ ಮಲ್ಲ ರಡ್ನೇ ನಂಬರ್ದ ಚಾನ್ಸ್ ದರ್ಲೋ ಬೋಳದ ಗುತ್ತು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾಯರದ ಮಲ್ಲ ರಡ್ನೇ ನಂಬರ್ದ ಚಾನ್ಸ್ ಇರಲು ಮೂಡೂರು ಕರೆಟ್ ಬರಂದು ಪುನಃ ಬೋಳದ ಗುತ್ತು ಬಿ 12.02 12.02 ಏರ್ ಬತ್ತಿರ ಕರೆಕ್ಕೆ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ಅವರ ನಾವರದ ಮಲ್ಲ ಚಾನ್ಸ್ ತರಲು ಮೂಡೂರ್ದ ಕರೆಟುಲ್ಲ ಅಣ್ಣ ಪಡೂರ್ದ ಕರೆಕ್ ಬಲೆ ಇಂದ ಬಲೆ ಎದುರ್ಲೆತ್ತೊಲ್ಲಿ ಮೋಕೆಡ್ಲೆ ಪೆರವಲ್ಲಿಯ ಬಲೆ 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 ಹಾ. ಅಂಚ ಪಣ್ಲಿ ಅಣ್ಣ ಸಾಲದಕಲ್ ಬಲೆ ಕರೆತಲ್ ಬಲೆ ಹಲೋ ಓ ಓ ಬಲ್ಲದಲ್ಲಿ ಬಲ್ಲದ ಮಲ್ಲ ಇರ್ಲಿಗೆ ಮೂಜೆ ಕಾಲ ಹಿಡಿದು ಮೂಜಾರ ಗಂಟೆ ಪಂತ ಪಂತ ಐದು ತುಂಬು 52 ಸಾಲ ಆವಡು ಆವಡೆ ಒಂದು ಗಂಟೆಲ 22 ನಿಮಿಷಡು 52 ಸಾಲ ಆವಡು ಅಣ್ಣ ಬೆಳುವಾಯಿ ಬಂಗ್ಲೆ ಮಡ್ಡೆಲೊಟ್ಟು ತಕಲ್ಲ ಪೇತ್ರ ಕಣ್ಣಾಡ ತಕಲ್ಲ ಬಲೆ ಕರೆತಲ ಬಲೆ ವಿಚಾರ ಬರ್ತಾರೆ ಸರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ಅವರ ನಾವರದ ಮಲ್ಲ ಚಾನ್ಸ್ ದರ್ಲೋ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫೆರ್ನಾಂಡಿಸರ್ನ ನಾಯರದ ಮಲ್ಲ ಚಾನ್ಸ್ ದಿರ್ಲು 13.26 13.26 ಅಣ್ಣ ಸಾಲದಕಲು ಬಲೆ ಕರೆತಲ ಬಲೆ ಅಣ್ಣ ಬೆಳುವಾಯಿ ಬಂಗ್ಲೆ ಮಡ್ಡೆಲೊಟ್ಟು ತಕಲ್ಲ ಪೇತ್ರ ಕಣ್ಣಾಡ ತಕಲ್ ಬಲೆ ಕರೆತಲ ಬಲೆ ವಿಟ್ಲಪ್ಪಡಾರು ಸುಕುಮಾರ್ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತರಲು ಮೂಡೂರದ ಕರೆಕ್ಟ್ ಅಣ್ಣ ಅಡೆಗೆ ಸರಿ ಮತ್ತು ಪಲ್ಲೆ ಅಣ್ಣ ಪಲ್ಲೆ ಪಲ್ಲೆ ಪನೋಡು ಪನೋಡು ವಿಟ್ಲಪ್ಪಡಾರು ಸುಕುಮಾರ್ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತರಲು ಓ ವಿಟ್ಲಪ್ಪಡಾರು ಸುಕುಮಾರ್ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತರಲು ವಿಟ್ಲಪ್ಪಡಾರು ಸುಕುಮಾರ್ ಶೆಟ್ಟರ್ನ ನಾಯರದ ಮಲ್ಲ ಚಾನ್ಸ್ ಇರಲು ವಿಟ್ಲ ಪಡಾರು 13.70 ಸಾಲರ್ ಬರ್ತಾರ ಅಣ್ಣ ಸಾಲದಕಲು ಬಲೆ ಕರೆತಲು ಬಲೆ ಅಣ್ಣ ನಾವರದ ಇಲ್ಲಿ ವಿಭಾಗದ ಸಾಲದಕಲು ಅಣ್ಣ ಸುರುತ ಸಾಲದಕಲು ಬಲೆ ಕರೆತಲು ಬಲೆ ಬೆಳವಾಯಿ ಬಂಗ್ಲೆ ಮಡ್ಡೆಲೊಟ್ಟು ತಕಲ ಪೇತ್ರ ಕಣ್ಣಾಡ ತಕಲ ಬಲೆ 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 ಕರೆತಲು ಬಲೆ ಅಣ್ಣ ಒಂಜಿ ಮೊಬೈಲ್ ಮೂರು ದಿನ ತಿಕ್ಕಿದ್ರು ಏರ್ ಕಳೆ ಒಂದರ ಮುಲ್ಪವಾದ ಕೇಂದ್ರ ಕೊರಲಿ ಪದವು ಪಾಲಿದ ಮರ ಭಾರತ್ ಸೂಪರಿ ಇಮ್ರಾನ್ ರನ್ನ ರಡ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು ಮೋಡೂರ್ದ ಕರೆಟುಲ್ಲ ಅಣ್ಣ ಪಡೂರ್ದ ಕರೆಟ್ ಸಾಲರ್ ಬರ್ತೀರಾ ಬರ್ತಾರೆ ಪದವು ಪಾಲಿದ ಮರ ಭಾರತ್ ಸುಮಾರಿ ಸುಪಾರಿ ಇಮ್ರಾನ್ ರನ್ನ ರಡ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ಪದವು ಪಾಲಿದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ರನ್ನ ರಡ್ನೇ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ಇರಲು ಮೂಡೂರು ಕರೆಟ್ ಬರೋದು ಪುನಃ ಪದವು ಪಾಲಿದ ಮರ 12.72 12.72 ಸಾಲ್ ಬರ್ತೀರಾ ಅಣ್ಣ ಬಲೆ ಸಾಲ್ ತಗೊಳ್ ಬಲೆ ನಲ್ಲ ಬೈಜಾರ ಬತ್ತೀರಿ ಬತ್ತೀರಿ ಬರ್ತೀರಾ ಬೆಳುವಾಯಿ ಬಂಗ್ಲೆ ಮಡ್ಡೆಲ್ಟು ಶಿವರಾಮ್ ಹೆಗ್ಡೆ ನೇರ್ಲು ಮೂಡೂರು ಕರೆಟುಲ್ಲ ಪಡೂರು ಕರೆಟು ಪೇತ್ರಿ ಕಣ್ಣಾರ್ ಮಹಾಬಲ್ ನಾಯ್ಕರ್ ನೇರ್ಲುಲ್ಲ ಅಣ್ಣ ಬಲೆ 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 ಸಾಲ್ ಸಾಲ್ ಬಲೆ ಕರೆ ರಿಪೇರಿ ಅವಡ ಒಂಜಿ ಚಾನ್ಸ್ ಬಾಕಿ ಉಂಡು ಬುಡ್ ಬಾಬಾ ಅವು ಬಾಕಿ ಏನೇಂಚವು ಅವು ಒಂಜಿ ಗಿಡ ಅವನಾರು ಗಿಡ ಅವನಾರು ಎಂಚವು ಪೂರ ಆತನತಿ ಓ ಬಾಕಿ ವಾಯ್ನವು ಓ ಬಂಡ್ಲೆ ಆ ಅವು ಕೋಟೆಗಾರ ಗೊತ್ತಾ ಹಲೋ ಕೆಳಗಿನ ಕೋಟೆಗಾರ ಗೊತ್ತದಾಕ ಚಾನ್ಸ್ ಆವಡು ಅವೇಂಚ ಆವಡು ಅವಳು ಟೈಮ್ ರಾತ್ರಿ ಜಕ್ಕಡು ಏರ್ ಬಣ್ಣಿ ಆ ತರಟೆ ಪಂಡಿರು ಪಿರೋರ ಬರೋಡು ಒಂದು ಈ ಮೇಕ್ ಮೂರು ಟೈಮಿಂಗ್ ಬರೀತಿಂಡತ್ತ ಅಂದೆ 13 ಅವ್ರು ಬರೀತಾರೆ ಗತಿ 13:38 ಬರೀತೀರಿ ಮೂಲು ಇದು ಬತ್ತ ಅಂಡ ಬತ್ತಾತನ ಬತ್ತಾತನ ಬಿಡು ಬತ್ತಾತನ ರೋಡ್ ಬಲೆ ಹಾ ಸಾಲ್ ದಾಖಲ್ದಾನೆ ಸಾಲ್ ದಾಖಲು ಉಳ್ಳಿ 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 ಬಲೆ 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 ಅಣ್ಣ ಬಲೆ ಬೆಲುವಾಯಿ ಬಂಗ್ಲೆ ಮಟ್ಲಟ್ಟು ಶಿವರಾಮ್ ಹೆಗ್ಡೆರೆಗ್ಲ ಪೇತ್ರಿ ಕಣ್ಣಾರ್ ಮಾಬಲ್ ನಾಯ್ಕನೆರ್ಲೆಗ್ಲ ಹಾ ಬಲೆ ಅರಿ ಮಿಜಾರ್ ಅರಿ ಮೀನಾಕ್ಷಿ ದೊಟ್ಟ ಅರಿಯಪ್ಪ ಶೆಟ್ಟನ ಎರಡನೇ ನಂಬರ್ದಲ್ಲೆಗ್ಲ ಕಾರಿಂಜ ಪೊನ್ನೊಟ್ಟು ಮಂಜಪ್ಪ ನಾಯ್ಕರೆಗ್ಲ ಕಕ್ಕೆ ಬದವಂತರ ಕಾಸಿಂ ಬೇರೆಗ್ಲ ಉಕ್ಕಡಿ ಗೋಲಿಪಾಣಿ ಮೇರೆ ಬರ್ಕೆ ಶ್ರೀಮತಿ ಅಕ್ಷತಾ ಉದಯ ಪರವೇರ್ಲೆಗ್ಲ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟೆಗ್ಲ ಕಾವಲುಕಟ್ಟೆ ಕಡಂದಲೆ ಪೊಟ್ಟಿಮಾರು ಯುವ ಬಾಂಧವರನ ಒಂದನೇ ನಂಬರ್ದಲ್ಲೆಗ್ಲ ನಿಟ್ಟೆ ಹೊಸವಕರು ಸುರೇಶ್ ಕೋಟಿ ಅಣ್ಣ ಎರಡನೇ ನಂಬರ್ದಲ್ಲೆಗ್ಲ ಪತ್ತು ಮುಂಡಿ ಕೆಂಜಿಲ ಸ್ವಸ್ತಿಕ್ ಅನ್ವಿತ್ ಕುಮಾರ್ ಎಗ್ಲ ಜೈತುಲ್ ನಾಡಕಕ್ಕೆ ಬದ ಪುಣ್ಕಿದಾಡಿ ವಿಠಲ್ ಭಂಡಾರಿಗಳ ತೆಕ್ಕಾರವಾನಲಿಕ್ಕೆ ಶೇಖರ್ ಶರತ್ ಶೇಖರ್ ಪೂಜಾರಿಗಳ ಬಲೆ ಬಲೆ ಇತ್ತೆ ಇಂಜಿನ ಒತ್ತೆ ಬಿಡ್ಪವರ ಇಂಜಿನ ಕತೆ ಇಂಜಿನ ಇತ್ತ ಚಾನ್ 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 ಚಾನ್ಸ್ ಇನ್ನು ರಪಕ್ಕೆ ಬಿಡ್ಪಲ್ಲಿ ಬಿಡ್ಲಿ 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 ಬೋರ್ತಾರೆ ಕೆಳಗಿನ ಕೋಟೆಗಾರ ಗೊತ್ತು ಕಿಶೋರ್ ಹರೀಶ್ ಶೆಟ್ಟನ ನಾರ್ದಮಲ್ಲ ಚಾನ್ ತೇರ್ಲು ಕೆಳಗಿನ ಕೋಟೆಕಾರ ಗೊತ್ತು ಕಿಶೋರ್ ಹರೀಶ್ ಶೆಟ್ಟರ್ನ ನಾಯರದ ಮಲ್ಲ ಚಾನ್ಸ್ ಇರಲು ಪಡವರು ಕರೆಕ್ಟ್ ಬರೋದು ಪುನಃ ಕೆಳಗಿನ ಕೋಟೆಕಾರು ಗುತ್ತು 13:37 ಬಲೆ ಬಲೆ ಹಲೋ ಓ ಎರಡನೇ ಸಾಲು ಬಿಡು ಬಾಬಾ ಅಂದ ಮಿಜಾರ್ ಅರಿ ಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟನ ಎರಡನೇ ನಂಬರ್ ದೇರ್ಲ ಮುಡೂರ್ದ ಕರೆಕ್ಟ್ ಹಾ. ಕಾರಿಂಜಪ್ಪನೊಟ್ಟು ಮಂಜಪ್ಪ ನಾಯ್ಕರ್ನೆಲ್ಲ ಪಡೂರ್ದ ಕರೆಕ್ಟ್ ಹಲೋ ಓ ಇರ್ಲು ಪದ್ನಾಜಕ್ಕೆ ಬಂದೇಟ ಹಾ. ಗಂಧದ ಪಿರ ಪೈರೇಜಿ ಇಜ್ಜಿ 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 ಅಪ್ಪಂತಿನ ಕಡೆ ಹಾ. ದುಮ್ಮು ಪಿರ ಪದ್ನಾಜಿ ಬನ್ನೆಟ ಇಜ್ಜಿ ಸುದ್ದಿ ಪಾತೆರ್ರೇಜಿ ವೆಜ್ಜೆ ಇಜ್ಜಿ ಹಾ. ದುಮ್ಮು ಬೋಲಿ ಇರವರ್ರ ಇಜ್ಜಿ ಅಂದ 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 ಅಂದ. ದುಮ್ಮು ಬಂಡ ಏತಲಾತ್ ಏತಲ ತಲಾಟಿ ಮುಟ್ಟ ಮಾತ್ರ ಅಂದ ಅಂದ ಬೊಕ್ಕ ಸಾಲ್ದ ಬರ್ತಳು ಗಂತಡೆ ಹಾ. ಗಂತಡೆ ಒಂಜಿ ಬಜ್ಜ ದುಮ್ಮು ಬೋಲಿ ಆತಿ ಒಂಜಿ ಬಜ್ಜೆ ಬರಲಿಯಾ ಒಂಜಿ ಬಜ್ಜ ಒಂಜಿ ಬಿರ ಒಂಜಿ ಜಿಂದಾಂಡ ಹಾ. ಪಿರ ಇಜ್ಜಿ ಹಾ ಹಾ ಮುಂದೆ ಬನ್ನಿ ಹಾ, ಮುಂದೆ ಬನ್ನಿ ಹಿಂದಕ್ಕೆ ಹೋಗ್ಬೇಡಿ ಹ್ಮ್ ಪಿರಬಾಯರ ಬಲ್ಲಿ ನರಮಂಡಲ ಇರ್ಲುಲ ಅಂದ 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 ಹ್ಮ್ ದುಂಬು ಬರುಡು ಏಪಲ ಪಣ್ಪುರಂಚ ಹಾ ಹಾ. ಅಣ್ಣ ಪೇತ್ರಿ ಕಣ್ಣಾರ್ ದಾಖಲೆ ಉಳ್ಳೇರು ಬೆಲುವಾಯಿ ಬಂಗ್ಲ ದಾಖಲೆ ಬರಡು ಮತ್ತೆ ಬೆರಿತ ಸಾಲಗ್ ಬೆಲುವಾಯಿ ಬಂಗ್ಲ ದಾಖಲೆ ಬರ ಇತ್ತಿ ಇಚ್ಚಿಂದ ಅಣ್ಣ ಮುಜಿ ನಿಮಿಷ ಕಾಪ ಮುಲ್ಪ ಕರೆಕ್ಟ್ ಇತ್ತು ಬಿಡ್ ಬಾಬಾ ಮುಜೇ ಮಿನಿಟ್ ಹಾ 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 ಬಲೆ ನಿಖಲ್ ಬಲೆ ನಿಖಲಾತ ನಿಖಲಾತ ಅಕ್ಲೇನು ಅಣ್ಣ ಬಲೆ ಮಿಜಾರು ಅರಿ ಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟನ ಎರಡನೇ ನಂಬರ್ ದೆಲ್ಲ ಮೂಡೂರ್ದ ಕರೆಕ್ಟ್ ಕಾರಿಂಜಪ್ಪನೊಟ್ಟು ಮಂಜಪ್ಪ ನಾಯ್ಕರ್ನೆಲ್ಲ ಪಡೂರ್ದ ಕರೆಕ್ಟ್ ನೆತ ಬೆರಿಕೆ ಬಿಲುವಾಯಿ ಬಂಗ್ಲೆ ಮಡ್ಲೊಟ್ಟು ದಕ್ಕಲ್ಲ ಪೇತ್ರಿ ಕಣ್ಣಾರ್ ದಕ್ಕಲ್ಲ ಐತ ಬೆರಿಕೆ ಕಕ್ಕೆ ಪದವು ಅಂತರ ದಕ್ಕಲ್ಲ ಒಕ್ಕಾಡಿಗೋಲಿ ಪಾಣಿಮಿಯರ್ ಬರ್ಕೆ ದಕ್ಕಲು ಮುನಿಯಾಲ್ ದಕ್ಕಲ ಕಾವಲು ಕಟ್ಟ ಕಡಂದಲ್ಲ ಬುಟ್ಟಿ ಮಾರ್ ದಕ್ಕಲು ನಿಟ್ಟೆ ವಶವಕ್ಕಳು ಬಿ ಪತ್ತು ಮುಡಿ ಕೆಂಜಿಲ ದಕ್ಕಲು ಜೈತುಲ್ನಾಡು ಕಕ್ಕೆ ಪದ ಪುಣಿಕೆ ದಕ್ಕಲು ತೆಕ್ಕರು ಆಣಕ್ಕೆ ದಕ್ಕಲು ನಾಯರ್ ತೇಜ ಪೂರ ಸಾಲ ದಕ್ಕಲು ಬರಡು ಮೊಕಲ್ನ ಕತೆ ಇಂಜಿನ ಪುಟ್ಟ ಪುಟ್ರಾಣಿ ಪುಟ್ರಾಣಿ ಅಣ್ಣ ಓಡಕ್ಕೆ ಎಂದು ಸುರುತ ಸಾಲಿಗೆ ನಮ್ಮ ನೆಂಚ ಬಂತಾರ ನಾಪಡ ಅಣ್ಣ ಮುನ್ಕುರ ದಿಲೀಪೇರ್ ಎಂಚಿನೇ ಬೊಕ್ಕಲ್ಲ ಮಗ್ಲಿನ್ ಪುರ ಪಿರಬರ ಜಡೆಗೆ ಹಲೋ ಓ ಓ ಒಂದು ದಾದೆ ಒಂಜಿ ಚೂರು ಉಂತ ಕೆಂಜಿಯರು ಎಂಜಿನ ಒಂಜಿ ಚೂರು ಉಂತು ಜೀತೆ ಸುರುಕೆ ಸುರುಕೆ ಅಲೆ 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 ದಾಲೆಜ್ಜಿ ಅರೆ ಉಂತಾಳೆ ಉಂತಾಳೆ ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟಿ ನಟನೆ ನಂಬರ್ ದಿರ್ಲು ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ಹೋಗ್ತಾರೆ. ಕೊಡ್ತಾರೆ ಮಿಜಾರು ಹರಿ ಮೀನಾಕ್ಷಿ ದಕ್ಲು ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ಕಾರಿಂಜ ಪೊನ್ನೊಟ್ಟು ದಕ್ಲು ಮೂಡೂರು ಕರೆತ ಮೂಡೂರು ಕರೆತ ಮೂಡೂರು ಕರೆತ 12:37 ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ ರಡ್ನೆ ನಂಬರ್ ದರ್ಲು ಕಕ್ಕೆಬದ ಒಂತರ ಕಾಸಿಂ ಬೇರೆ ನೆರಳು ಪಡೂರ್ದ ಕರೆಕ್ಟ್ ಒಕ್ಕಡಿಗೊಲಿ ಪಾಣಿ ಮೇರೆ ಬರ್ಕೆ ಶ್ರೀಮತಿ ಅಕ್ಷತಾ ಉದಯ ಪರವೇರ ನೆರಳು ಮೂಡೂರ್ದ ಕರೆಕ್ಟ್ ಮೂಜನೆ ಸಾಲ್ ಹಲೋ ಓ ಓ ಮೂಜೆ ಕಾಲು ಗಂಟೆಗೆ ಬಲ್ದಕ್ಲೆ ಬಂತತ ಅಂದು ಐದು ಮೂರು ಸಾಲ ಅವಡ್ಚ ಸಾಲು ಪಡಕ್ಕ ಹೊಡಿತೆ ಹಾ ಕಾರ್ಯ ಕಾಲದೀಪನ ಕ್ರಮನೇ ಇಜ್ಜಿ ಆಹಾ ಸಾಲ ಆಯ್ನತ್ತೆ ಸತ್ತಕ್ಕೆ ಬಲ್ಲದ ಮಲ್ಲ ಬಲ್ಲದ ಜಪ್ಪಡಿ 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 ಹಾ ಮೂಜನೆ ಸಾಲವೇ ಕಕ್ಕೆ ಪದವು ಅಂತರ ದಕಲ ಪಡೂರ್ ದಕರೆಟ್ ಕೊಕ್ಕಾಡಿಗೋಲಿ ಪಾಣಿ ಮೇರೆ ಬರ್ಕೆ ದಕಲ ಮುಡೂರ್ ದಕರೆಟ್ ಮತ್ತೆ ಬಿರಿಕ್ ಬಿಲುವೈ ಬಂಗ್ಲೆ ದಕಲ ಪೇತ್ರಿ ಕಣ್ಣಾರ ದಕಲ ಬಲಿ ಮುನಿಯಾಲ್ ದಕ್ಕಲ ಕಾವಲು ಕಟ್ಟ ಕಡಂದಲ ದಕ್ಕಲು ನಿಟ್ಟ ಹೊಸ ಒಕ್ಕಲು ಪತ್ತು ಮುಡಿ ಕಂಜಿಲ ಜೈತುಲ್ನಾಡ್ ಕಕ್ಕೆ ಪದವು ಪುಣ್ಕೆದಡಿ ತೆಕ್ಕಾರು ಹಾನಾಲಿಕೆ ದಕ್ಕಲು ಕೇಳ ಕಾಶಿಪಟ್ನ ಬೆಳ್ಳಿಪಾಡಿ ಕೊಡಪಟ್ಯ ಉಡುಪಿ ಬ್ರಹ್ಮಗಿರಿ ಕುಕ್ಕಿಪ್ಪಾಡಿ ಗ್ರಾಮ ಹೇರೋಡಿ ಮನೆ ಕನ್ನಡಿಕಟ್ಟ ಪಾಲ್ತ್ಯಾರು ನಾವೂರು ಸಜಂಕಬೆಟ್ಟು ಹರಿಮೀನಾಕ್ಷಿ ದೋಟ ಎ ಹೀರೆಬಂಡಾಡಿ ಸರಪಾಡಿ ಮಿಯಾರು ನಿಂಜೂರು ಮುಳ್ಳಗುಡ್ಡೆ ಬಲಿ ಎಂಚಿನ ಎರು ಉಂತಲೆ ಎಂಚನಿಕ್ಲೆ ಹಲೋ ಓ ಓ ಈ ನಮ್ಮನೆ ಡಾಬುಜಿ ಈ ನಮ್ಮನೆ ಐಜಿನಲ್ಲ ಆಪುಜಿ ಇದು ಎಂಚಿನ ಮುಗುಲ್ ಪಕ್ಕಡ್ಲ ಸರಿ ಮಂತ ಅಡಿಗೆ ಉಂತರ ಕೇಂಜಾನ ಉಂತನ ಪ್ರಯತ್ನ ಅನ್ಪಡತಿ ಕಕ್ಕೆ ಪದವಂತರ ಕಾಸಿಂ ಬ್ಯಾರ ನೇರ್ಲು ಪಡೂರು ಕರೆಟ್ ಮೂಡೂರು ಕರೆಟ್ ಒಕ್ಕಾಡಿಗೋಳಿ ಪಾಣಿ ಮೇರ್ ಬರ್ಕೆ ಶ್ರೀಮತಿ ಅಕ್ಷತಾ ಉದಯ ಪರವೇರ್ ನೇರ್ಲು ಅಡಂತ ಉಂತಲೆ ಮೂರ್ತಾರೆ ಕೊಡ್ತೀರಿ ಕಕ್ಕೆ ಪದವಂತರ ದಕ್ಲು ಪಡೂರು ಕರೆಟ್ ಮೂಡೂರು ಕರೆಟ್ ಹೊಕ್ಕಾಡಿಗೋಳಿ ಪಾಣೆ ಮೇರ್ ಬರ್ಕೆ ದಕ್ಲು ಪಡೂರು ಕರೆತ ಪಡೂರು ಕರೆತ ಪಡೂರು ಕರೆತ ಕಕ್ಕೆ ಪದವಂತರ ಕಾಸಿಂ ಬ್ಯಾರನಿರ್ಲು 12.84 12.84 ನೆನ್ನ ಗರ್ನಲ್ದಾರು ಸಾಲ್ದೇರ್ಲು ಬಣ್ಣಗ ಇರು ಗರ್ನಲ್ ದೂಗೊರ್ರೆ ವಲ್ಯ ಇರೆ ಕುಸಿವತ್ತಲೆಗೆ ಬಿಡ ಪುಣತ್ತವು ಸುರುತ್ತ ಸಾಲು ಹಾ ಬಿಲುವಾಯಿ ಬಂಗ್ಲೆ ಮಟ್ಲೊಟ್ಟು ಶಿವರಾಮ್ ಹೆಗ್ಡೇರ್ ನೆರಳು ಮೂಡೂರ್ದ ಕರೆಕ್ಟ್ ಪೇತ್ರಿ ಕಣ್ಣಾರ್ ಮಾಬಾಲ್ ನಾಯ್ಕರ್ ನೆರಳು ಪಡೂರ್ದ ಕರೆಕ್ಟ್ ಕರ್ನಾಲ್ ಬುಡ್ರೆಗೆ ಏನೇ ಒಂಜಿ ಟೈಮ್ ಉಂಡು ಅಪ್ಪಗೆ ಬುಡ್ಪ ಅವಂದ ಎದಾಗಲ ಬುಡ್ಪುನತ್ ಅವೇ ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಉಂತಾಡು, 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 ಶಾಸಕರು ಉಂತಾಡು. ಸನ್ಮಾನ್ಯ ಮೊಯ್ದೀನ್ ಬಾವಾ ಮೇರೆ 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಮಲಕೂಟಕ್ಕೆ ಬೈದಿರು ವೇದಿಕೆಯ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಮೇರೆನೆ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ್ನ ಪರವಾದ ಕಂಬಳ ಸಮಿತಿದ ಪರವಾದ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರಾಯನ ಶ್ರೀ ಬಿ ರಮಾನಾಥ ರೈಕುಲ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ ಸಮಿತಿದ ಕಾರ್ಯಾಧ್ಯಕ್ಷರಾಯನ ತುಂಬೆಗುತ್ತು ಚಂದ್ರಪ್ರಕಾಶ್ ಶೆಟ್ರು ಶ್ರೀಯುತ Moideen ಬಾವ ಮೆರೆಗೆ ಶಾಲದ ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಹಲೋ ಧನೆ ಸಂದರ್ಭ ಇದು ಬೆರಿತಿ ಸಾಲದಕ್ಕೂ ಕರೆ ತೊಲೆ ಬತ್ತೀರಾ? ಉಳ್ಳೇರು ಉಳ್ಳೇರು ಉಳ್ಳೇರು. ಹಾ. ಎಜ್ಜಿನ ಮೂಜಿ ನಿಮ್ಗೆ ಕಾಪುಂಡು ಬಿಡ್ಪವಣ್ಣಿ ಅಂತಾರೆ. ಸರಿ ಮಾಡ್ಬಾ ಸರಿ ಮಾಡ್ಬಾ ತುಂಬ ತುಂಬ ನೋಡಿಗೆ ಸರಿ ಆವಡ್ ಚೌ ಸರಿ ಆನೇಟ ತುಂಬ ತುಂಬ ಒಬ್ಬನು ಆತನ ಅಡೆ ಎತ್ತು ಬೇರೆ ಅವಂದು ಒಂಜಿ ಪೊಸಾತಿ ಎರು ಬಿಡ್ಲೆ ಕಾಣ್ಪಾರ ಮಾರನಿಗೆ ಎರ್ಲು ಪೊಸ ಬೆಳುವಾಯಿ ಬಂಗ್ಲೆ ಮಡ್ಡೆಲೊಟ್ಟು ಶಿವರಾಮ್ ಹೆಗ್ಡೆರ್ ನೆರ್ಲು ಮೂಡೂರು ಕರೆಟ್ ಪಡೂರು ಕರೆಟ್ ಬೇತ್ರಿ ಕನ್ನಾರ್ ಮಹಾಬಲ್ ನಾಯ್ಕರ್ ನೆರ್ಲು ಮೂಡೂರು ಕರೆತ ಮೂಡೂರು ಕರೆತ ಮೂಡೂರು ಕರೆತ 12 14 ಬೆಳುವಾಯಿ ಬಂಗ್ಲೆ ಮಡ್ಡೆಲೊಟ್ಟು ಶಿವರಾಮ್ ಹೆಗ್ಡೆರ್ ನೆರ್ಲು. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನೆರಳು ಪಡೂರ್ದ ಕರೆಕ್ಟ್ ಕಾವಲಕಟ್ಟ ಕಡಂದಲೆ ಬಟ್ಟಿಮಾರು ಯುವ ಬಾಂಧವರನ್ನ ಒಂಜೆ ನಂಬರ್ ಮೂಡೂರ್ದ ಕರೆಕ್ಟ್ ನೆತ ಬೆರಿಕ್ ನಿಟ್ಟ ಹೊಸ ಒಕ್ಕಲು ದಕ್ಕಲ್ಲ 10 ಮುಡಿ ಕೆಂಜಿಲ ದಕ್ಕಲುಳ್ಳಾರ ನಿಟ್ಟೆ ತಗಲುಳ್ಳಾರು 10 ಮುಡಿ ತಗಲುಳ್ಳಾರ 10 ಮುಡಿ ಕೆಂಜಿಲ ಹಾ ಹಾ ಸಂದರ್ಭ ಮಾತಾಡ್ಲಿಲ್ಲ ಸಂದರ್ಭ ಏನ ಅಂತ ಒಗ್ಗಟ್ಟು ಉಂಡಗಲ್ಲ. ನೆತ ಬೆರಕ್ಕೆ ನಿಟ್ಟ ತಗಲುಳ್ಳಾರದ 10 ಮುಡಿ ತಗಲುಳ್ಳಾರ 10 ಮುಡಿಯಾ ಬೊಕೇರ್ ಅಣ್ಣ ನಮ್ಮ ಕುಡ್ಲದಕ್ಲು ರಿಲೇ ಸಮಯಜ್ಜಿಗೆ ಟಿವಿ ವೀಕ್ಷಣೆ ಮಲ್ಪನಕ್ಲನ ಟೆಲಿಫೋನ್ ಬರೋದುಂಡು ಐನ್ ದಾದ ಅಂತ ಒಂಚೂರು ತೂವೋಡು. ಮುನಿಯಾಲ್ ತಕ್ಕಲು ಪಡೂರು ದಕ್ಕರೆಟ್ ಕವಲಕಟ್ಟೆ ಕಡಂದಲೆ ತಕ್ಕಲು ಮೂಡೂರು ದಕ್ಕರೆಟ್ ಅಣ್ಣ 10 ಮುಡಿ ಕಂಜಿಲ ತಕ್ಕಲು ಉಳ್ಳಾರ ಆಯ್ತಾ ಬೇರಿಕ್ ಜೈತುಲ್ ನಾಲ್ಕಕ್ಕೆ ಬದಾವ ಚಕ್ಕರ ಅಣಲಿಕ್ಕೆ ಕೇಲ ಕಾಶಪಟ್ಟಣ ತಕ್ಕಲು ಬರಡು ಬೆಳ್ಳಿಪಾಡಿ ಕೊಡಪಡ ತಕ್ಕಲು ದಾಯಕ್ ದಾಯಕ್ ಒಂದು ಸರಿ ಬಂತು ನಡಿಗೆ ಆಪುಜಿಂದ ಬಂದ್ರೆ ಅಜ್ಜಿ ಅಯ್ಯೋ ಎಂಚಿನ ಒಂಜಿ ಅಡೆ ಉಂತಲೆ ಹಲೋ ಓ ಓ 36ನೇ ಸಾಲು ಉಂಡತಿ ಆ ಸಾಲು ಒಂಚೂರು ದುಮ್ಮು ಮಲ್ತಂಡೆ ಇಡ್ಡೆ ಒಂದು 30ನೇ ಸಾಲು ಮಿನಿಮಲ್ ಪೊಲೇನು ಹೌದಾ ಸರಿ ಹ್ಮ್ ನಗ್ರಿ ದೊಡ್ಡ ಮನೆ ತಕ್ಕಲ್ಲ ಕಲ್ಲಿಗೆ ಪಚ್ಚ ತಕ್ಕಲ್ಲ 30ನೇ ಸಾಲು ಬರೋಡಕ್ಲಿ ಅಣ್ಣ 4ನೇ ಸಾಲ ದಾಖಲೆ ದಾದ ಬಾರಿ ಪೊರ್ತಾನತಿ 5ನೇ ಸಾಲಕ್ಕೆ ನಿಟ್ಟ ಹೊಸ ದಾಖಲ 10 ಮುಡಿ ಕೆಂಜಿಲ ದಾಖಲು 6ನೇ ಸಾಲಕ್ಕೆ ಜೈತುಲ್ ನಾಡ್ ಕಕ್ಕೆ ಬದಪಣಿಕೆ ದಾಡಿ ತೆಕ್ಕರು ಆಣಲಿಕೆ 7ನೇ ಸಾಲಕ್ಕೆ ಕಾಶಿಪಟ್ನ ಬಿ ಬೆಳ್ಳಿಪಾಡಿ ಕೊಡಪಟ್ಯ 8ನೇ ಸಾಲಕ್ಕೆ ಉಡುಪಿ ಬ್ರಹ್ಮಗಿರಿ ತಕ್ಕಲ ಕುಕ್ಕಿಪಾಡಿ ದಾಖಲ ಒರ್ಮನೆ ಸಾಲ್ಗೆ ಕನ್ನಡಗಡ ಪಾಲ್ ದಾಖಲೆ ನಾವೂರು ಸಜಂಕ ಬೆಟ್ಟ ದಾಖಲೆ ಪತ್ತನೇ ಸಾಲ್ಗೆ ಮಿಜಾರು ಅರಿಮೀನಾಕ್ಷಿ ತೋಟ ಎ ಈರೆಬಂಡಾಡಿ ಪೇರಾಬೆ ದಾಖಲೆ ಪತ್ತೊಂದನೇ ಸಾಲಿಗೆ ಸರಾಪಾಡಿ ಮೀಯಾರ್ ದಾಖಲ ನಿಂಜೋರು ಮುಲ್ಲುಗುಡ ದಾಖಲ ಬರಡು ಬಳಿ ನಾಲ್ನೇ ಸಾಲು ಅವನು ಎದ್ದೆ ಸಾಲು ಮುನಿಯಾಲ್ ಮುನಿಯಲ್ಲ ಕಾವಳಕಟ್ಟೆಲತಿ ನನ್ನ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನೈರ್ಲು ಪಡೂರು ಕರೆಟ್ ಮೂಡೂರು ಕರೆಟ್ ಕಾವಳಕಟ್ಟೆ ಕಡಂದಲೆ ಬೊಟ್ಟಿಮಾರು ಯೋ ಬಾಂಧವ್ಯರ್ನು ಒಂಜನೇ ನಂಬರ್ ಇರ್ಲು ದಾನೆ ಕತೆ ಸಂದರ್ಭ ಅಭ್ಯಾಸ ನಂದು ಇರ್ಲಿಲ್ಲ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನೈರ್ಲು ಪಡೂರು ಕರೆಟ್ ಮೂಡೂರು ಕರೆಟ್ ಕಾವಳಕಟ್ಟೆ ಕಡಂದಲೆ ಬೊಟ್ಟಿಮಾರು ಯೋ ಬಾಂಧವ್ಯರ್ನು ಒಂಜನೇ ನಂಬರ್ ಇರ್ಲು ಪಡೂರು ಕರೆತ ಪಡೂರು ಕರೆತ ಪಡೂರು ಕರೆತ 12:57 ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ನೇರ್ಲು 12.57 ನಿಟ್ಟ ಹೊಸವಕ್ಕಲು ಸುರೇಶ್ ಕೋಟೆ ಆಂಡ್ರನ ರಡ್ಡ ನಂಬರ್ ದೇರ್ಲು ಪಡೂರ್ದ ಕರೆಟ್ ಪತ್ತುಮುಡಿ ಕಂಜಿಲ ಸ್ವಸ್ತಿಕ್ ಅನ್ವಿತ್ ಕುಮಾರ್ ನೇರ್ಲು ಮೂಡೂರ್ದ ಕರೆಟ್ ನೆತ ಬೇರಿಕೆ ಆಜಿನ ಸಾಲಕ್ಕೆ ಜೈತುಲ್ ನಾಲ್ಕಕ್ಕೆ ಪದ ಪುಣಿಕೆದಾಡಿ ವಿಠಲ್ ಭಂಡಾರಲ ತೆಕ್ಕಾರು ಆನಲಿಕೆ ಶರತ್ ಶೇಖರ್ ಪೂಜಾರ್ಲ ಕೇಳಕಾಶಪಟ್ನ ಕಪೂರ್ ಸಾಹೇಬೇನ ರಡ್ಡ ನಂಬರ್ ದೇರ್ಲು ಬೆಳ್ಳಿಪಾಡಿ ಕೊಡಪಟ್ಟ ಸುರೇಶ್ ಕೃಷ್ಣಾಚಾರ್ಲ ಬರಡು ಬರಡು 13 ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬ್ಲಗ್ ಇಡೀ ಮಾಜಿ ಶಾಸಕರ ಹೆಂಚಿನ ಮೊಯ್ದೀನ್ ಬಾವೇರು ಭಾಗವಹಿಸಿದ್ದಾರೆ. ಕಂಬಳ ಕೂಟನ ಉದ್ದೇಶದ ರಡ್ಡ ಪಾತ್ರ ಪಾತ್ರ ಪಡೆದು ವಿನಂತಿ ಬಂತಲ್ಲ. ತುಳುನಾಡದ ಪೆರ್ಮೆದ ಬಂಟ್ವಾಳ ಕಂಬಳ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಪಂಡ ರಮಣಾಥ ರೈಕುಲ್ಲ ಕಂಬಳ ಅಂದ್ ಬಹುಶಃ ದೇಶದ ಇಡೀ ಬೊಂಬೈ ಹಿಡ್ದೇತೋ ಜನ ಬರ್ಪೇರು ಅವೆಲ್ಲಕ್ಕೆ ತುಳುನಾಡದ ಮಾತೆರ್ಲ ಬತ್ತದೆ ರೈಕಲ್ನ ನೇತೃತ್ವಡು ನಡಪುನಂಚಿನ ಕಂಬಳಗು ಮಸ್ತ್ ವರ್ಷದಿಂಚಿ ಆನ್ಲ ಇಂಜಿ ಶಾಸಕ ಆಪಿನಂಚಿನ ಅನುಗ್ರಹ ದೇವರು ಕೊರ್ತಿತ್ತೀರು ಎತ್ತೋ ಕಂಬಳಗು ಸೇರದ್ದು ಕಂಬಳ ಸುರೇಶ್ ಕೋಟೆ ಎರಡನೇ ನಂಬರ್ ಪತ್ತುಮುಡಿ ಕೆಂಜಲ ಸ್ವಸ್ತಿಕ್ ಅನ್ವಿತ್ ಸರ್ಕಾರದ ಕೋರ್ಟ್ ಆರ್ಡರ್ ಬರ್ತದೆ ಕಂಬಳ ಮಲ್ಪರೆ ಬಲ್ಲಿನ ಬರ್ಪಿನಂಚಿನ ಸಂದರ್ಭಡು ಪಡೂರು ಕರೆತ ಎಂಕುಲ್ಲ ರಮಣ ಹೋರಾಟ ಮಲ್ತದೆ ಕಂಬಳಗು ನ್ಯಾಯವಾಯಿನಂಚಿನ ವ್ಯವಸ್ಥೆ ಆವಡು ಪನ್ಪಿನಂಚಿನ ಹೋರಾಟ ಯಾನಿತ್ತಿನ ಸಂದರ್ಭ ಎಂಕಿತ್ತ ನೆನಪಾಪಡು ನಿನ್ನ ಮಾತೆರ್ಲ ತುಳು ಅಪ್ಪನ ಜೋಕುಲು ಈ ತುಳು ಅಪ್ಪನ ತುಳುನಾಡಿಗೆ ಪರಶುರಾಮನ ಸೃಷ್ಟಿ ಪನ್ಪಿನಂಚಿನ ಖ್ಯಾತಿ ಮುಲ್ಪ ಜಾತಿ ಮತ ಭೇದ ಬಿಡ್ದು ಸಾಹೇಬರಾವಡು ಅಥವಾ ಕೊಂಕಣೀಸ್ ಅವಡು ಒವ್ವೇ ಜಾತಿ ಪಡ ಶೆಟ್ರ್ ಅವಡು ಬಿಲ್ಲವೆಸ್ ಅವಡು ಮಾತೆರ್ಲ ಪಾತೆರ್ನು ತುಳುನಾಡದ ಪೆರ್ಮದ ಭಾಷೆ ತುಳು. ಆ ತುಳುಕು ಇತಿಹಾಸ ಭಾರಿ ದುಂಬುದ ಇತಿಹಾಸ. ಮಲಯಾಳದ ಭಾಷೆ ಲಿಪಿಯಾದ ಮಲಯಾಳ ಭಾಷೆ ಎನ್ಮನೆ ಪರಿಚಯದಕ್ಕೂ ಸೇರಡೆ ಕಾರಣ ಪಂಡ ತುಳುತ್ತ ಲಿಪಿದ ಮೂಲಕ ಮಲಯಾಳ ಭಾಷೆ ಆತಿನ ಅರ್ಥ ಮಾಡ್ತಾರೆ. ಇನಿ ಈ ತುಳುನಾಡದ ತುಳು ಅಪ್ಪಲ್ನ ಜೋಕುಲದ ನಮ್ಮ ಮಾತ ಈ ಕಂಬಳಪ್ಪು ಅವೇಲಕ್ಕಂತಿನ ತುಳುನಾಡದ ಮಸ್ತ್ ಪೆರ್ಮೆದ ಗೊಬ್ಬುಲ್ ಮಾತಪ್ಪು ಇಂಚಿನ ದೈವಾರಾಧನೆ ಅವೇಲಕ್ಕ ಮಾತ ವ್ಯವಸ್ಥೆಯನ್ನ ಉಡುಪಿ ಬ್ರಹ್ಮಗಿರಿ 2 ಕೋಟಿ ಜನ ವ್ಯವಹಾರಿಕ ಆದ ಪಾತೆರ್ನಂಚಿನ ಭಾಷೆ ಒಂದು ನಮ್ಮ ಮಾತೆರ್ನಲ ಒಂಜಿ ಪ್ರಾರ್ಥನೆ ಉಂಟು. ರಮಣಾಥ ರೈಕಲ್ನ ನೇತೃತ್ವಡು ಮಾತ ಎಮ್ ಎಲ್ ಎ ನಕಲ್ನ ನೇತೃತ್ವಡು ನಮ್ಮ ಈ ತುಳು ಭಾಷೆನೆ ದುಂಬುದ ದಿನೊಟ್ಟು ಮಾನ್ಯ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಅಧಿಕೃತ ಭಾಷೆ ಆದ ಸೇರ್ಪಡೆ ಮಲ್ಪಡು ಪನ್ಪಿನ ಬೇಡಿಕೆ ಪಂತೇರಿ ನಮ್ಮ ಧರ್ಮಾಧಿಕಾರಿ ವೀರೇಂದ್ರ ಹೆಗ್ಗಡೆ ಪುರಾಣಿ ಲೆಟರ್ಲ ಕೊಡ್ತೇರಿ ಯಾನ್ಲ ಸಮೇತ ಪುರಾಣಿ ಸನ್ಮಾನ್ಯ ಮುಖ್ಯಮಂತ್ರಿ ಬಣ್ಣಗ ಒಂಜಿ ಮನವಿನ್ಲ ಕೊರ್ತೆ ವಿಧಾನ ಪರಿಷತ್ ಸಹೋದರ ಜಾತಿ ಮತ ಪಕ್ಷ ಭೇದ ಬುಡ್ದು ಮಾತೆರ್ಲ ತುಳುಕು ಮಾನ್ಯತೆ ಕೊಡೋ ಬಂದ್ ಪನ್ಪಿನಂಚಿನ ಪಾತ್ರ ಪಂತೇರಿ ಅವೇಲಕ ಆ ಅಧಿಕೃತ ಸ್ಥಾನಮಾನ ತಿಕ್ಕಂದಾಂಡ ನಮ್ಮ ತುಳು ಸಂಸ್ಕೃತಿ ತುಳುತ ಆರಾಧನೆ ಮಲ್ಪುಣಂಚಿನ ಆ ಶಾಶ್ವತ ಶಕ್ತಿ ಬರಪಿನಂಚಿನ ಕೆಲಸ ಪನ್ಪಿನಂಚಿನ ಪಣಂದು ಆ ರೀತಿ ಬಂಟ್ವಾಳ ಕಂಬಳ ಪಂಡ ಕಂಬಳಡು ರೈಕುಲು ಮಲ್ಪುಣಂಚಿನ ಕಂಬಳ ಬಾರಿ ಉದರ ಪಡೆಪದಿನ ಕಂಬಳ ಆ ಕಂಬಳಗು ನಮ್ಮ ಬ್ರಹ್ಮಗಿರಿ ಹಾಜರಪುಣ ಲೆಪ್ಪಡು ಲೆಪ್ಪಂತಗುಲ್ಲಾಡು ಪುದರಡು ಬತ್ತದು ಪಕ್ಷ ಭೇದ ಮರತದೆ ಜಾತಿ ಭೇದ ಮತ್ತದು ಐಟ್ ಸೇರೊಂದು ನಮ್ಮ ಮಾತ ಐಕ್ ಸಹಕಾರ ಕೊರಪುಣಂಚಿನ ಕೆಲಸನು ಮಾತಿರ್ಲ ಮಲ್ಪುಣನೇ ಮಾನವ ಧರ್ಮ ತುಳು ಅಪ್ಪನ ಜೋಕುಲು ಮಲ್ಪುಣಂಚಿನ ಕರ್ಮ ಪನ್ಪಿನಂಚಿನ ಕೆಲಸವನ್ನು ಪಂಡದು ಇಂಚಿನ ಸೇವೆಯನ್ನು ನಮ್ಮ ಮಾತ ಒಂಜಾದ ಮಲ್ಪುಗ ಒಂಜಾದ ಒಗ್ಗಟ್ಟಾದ ಈ ತುಳುನಾಡು ಜಾತಿ ಮತ ಭೇದ ಪಡೆದು ನಮ್ಮ ಇಡೀ ತುಳುತ ಬಾರಿ ಪೆರ್ಮೆದ ಗೊಬ್ಬಾಯಿನಂಚಿನ ಕಂಬಳನ್ನು ಅವೇ ಲೆಕ್ಕ ನರಮಾಣಿ ನರಮಾಣಿ ಸಮೇತ ಪ್ರೀತಿಡು ಮೋಕೆಡು ಈ ತುಳು ಅಪ್ಪೆ ಒಂಜಿ ಸಹೋದರ ಲೆಕ್ಕ ಉಪ್ಪುಡು ಪನ್ಪಿನಂಚಿನ ಕೆಲಸನ ದೇವರು ಅನುಗ್ರಹ ಮಲ್ಪಡೆ ಪನ್ಪಿನಂಚಿನ ಪಾತ್ರನ ಪಂಡದು ಇನಿ ವಿಶ್ವದ ನಾನಾ ಮೂಲೆಡು ಬೊಂಬಾಯಿದ ಒಂಜಿ ಇತಿಹಾಸ ನಿಕಡ ಏನು ಪನ್ನೋಡು ಆಪುಡು ತುಳುವೆರಿನಿ ಮೂಜಿ ಶಾಸಕರಾದ ಒಂಜಿ ಸಂಸತ್ ಸದಸ್ಯರಾದ ಒಂಜಿ ಮಂತ್ರಿ ಆದ ವ್ಯವಸ್ಥೆ ಆ ಪ್ರೀತಿ ಅವಕಾಶ ಜೈ ಹಿಂದ್ ಜೈ ತುಳುನಾಡು. ಮೊಯ್ದಿನ್ ಬಾವೆರೆ ರಡ್ಡು ಕರೆತ ಬರೀ ಇಟ್ಲ ತುಳುನಾಡದ ಫ್ಲಾಗ್ ಪಾಡ್ ಧ್ವಜ ಪಾಡ್ದನು ತೂಲಿ ಬ್ಯಾಂಗ್ಳೂರು ಕಂಬಳ ಮಲ್ತಿನ ಉದ್ದೇಶ ರಡ್ಡುಲ ಉಂಡು ಒಂಜಿ ಬ್ಯಾಂಗ್ಳೂರು ಕಂಬಳ ತೂಪ ಉಂಡ್ಲೈತುಂಡು ತುಳು ಭಾಷೆಗೆ ಮಾನ್ಯತೆ ತಿಕ್ಕೋಡು ಪನ್ಪನ ಅಪೇಕ್ಷೆ ಬ್ಯಾಂಗ್ಳೂರು ಕಂಬಳ ಮಲ್ತಿನಿ ತುಳುಕು ಮಾನ್ಯತೆ ತಿಕ್ಕೋಡು ಪನ್ಪನ ದೃಷ್ಟಿಡು ಇನಿ ಬಾರಿಯಾತ್ ಕೆಲಸಲ ಆವೊಂದುಂಡು. ಡಾಕ್ಟರ್ ಮೋಹನ್ ಆಳ್ವೇರ್ನ ವರದಿ ಪ್ರಕಾರ ಐತ ಬಗ್ಗೆ ಚಿಂತನೆ ನಡತೊಂದುಲ್ಲ. ಅಂಚಾದ ಬರ್ಪೆ ವರ್ಷ ಕಂಬಳ ಬಂದಾಗ ತುಳುಕು ವಿಶೇಷವಾದ ಮಾನ್ಯತೆ ತಿಕ್ಕು ಪನ್ಪನ ಭರವಸೆ ಎಲ್ಲ ಉಂಡು. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ರೆಡ್ಡ ನಂಬರ್ದೆಲ್ಲ ಮುಂದೂರ್ದ ಕರೆಕ್ಟ್ ಕುಕ್ಕಿಪಾಡಿ ಗ್ರಾಮ ಎರೋಡಿ ಮನೆ ತಕ್ಕಲು ಪಡುವುದ ಕರೆಕ್ಟ್ ನೆತ ಕನ್ನಡಕಟ್ಟ ಪಾಲ್ತ್ಯಾರ ದಕ್ಕಲ ನಾವೂರು ಸಜಂಕ ಬಡದಕ್ಕಲ್ಲ ಒರ್ಮನೇ ಸಾಲಿಗೆ ತಯಾರಾవుಡು ಪತ್ನೇ ಸಾಲಿಗೆ ಮಿಜಾರು ಹರಿಮೀನಾಕ್ಷಿ ತೋಟ ಎ ಹಿರೇಬಂಡಾಡಿ ಪೆರಾಬೆ ದಕ್ಕಲು ಪತ್ತೊಂದನೇ ಸಾಲಿಗೆ ಸರಾಪಾಡಿ ಮೀಯಾರ ದಕ್ಕಲ ನಿಂಜೂರು ಮುಳ್ಳಗುಡ್ಡ ದಕ್ಕಲು ಬರಡು. ದಾನಗತೆ ಹೆಣ್ಮನೆ ಸಾಲತ್ತ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೆ ಎರಡನೇ ನಂಬರ್ ಮುಡೂರು ಕರೆಟ್ ಪಡೂರು ಕರೆಟ್ ಕುಕ್ಕಿಪಾಡಿ ಗ್ರಾಮ ಏರೋಡಿ ಮನೆ ಫ್ಲೈ ಪೌಲ್ ಡ್ಯೂಕ್ ನೇರ್ನೆರ್ಲು. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೆ ಎರಡನೇ ನಂಬರ್ ಮೂಡೂರು ಕರೆಟ್ ಪಡೂರು ಕರೆಟ್ ಕುಕ್ಕಿಪಾಡಿ ಗ್ರಾಮ ಏರೋಡಿ ಮನೆ ಫ್ಲೈ ಪೌಲ್ ಡಿಕ್ಕು ನೇರ್ನೆರ್ಲು. ಮೂಡೂರು ಕರೆತ ಮೂಡೂರು ಕರೆತ ಮೂಡೂರು ಕರೆತ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೆ ಎರಡನೇ ನಂಬರ್ 12.80 12.80. ಕನ್ನಡಕಟ್ಟೆ ಪಾಲ್ತಿಯಾರು ರಂಜಿತ್ ಮಾಬಾಲ್ ಶೆಟ್ಟರ್ ನೇರಲು ಮೂಡೂರ್ದ ಕರೆಕ್ಟ್. ನಾವೂರು ಸಜಂಕಪೇಟೆ ಪುರುಷೋತ್ತಮ ಪುಷ್ಪರಾಜ್ ಪೂಜಾರಿ ನೇರಲು ಪಡೂರ್ದ ಕರೆಕ್ಟ್. ಒರ್ಮನೆ ಸಾಲ್ ನನ್ನ ಬೆರೀಕು ಮಿಜಾರು ಅರಿಮೀನಾಕ್ಷಿ ದೋಟದಕ್ಕಲ್ಲ ಹಿರೇ ಬಂಡಾರಿ ದಕ್ಕಲ್ಲ ಉಲ್ಲಾರ ಹಿರೇ ಬಂಡಾರಿ ಉಲ್ಲಾರ ಹಿರೇ ಬಂಡಾರಿ ಉಲ್ಲಾರು ಮಿಜಾರು ದಾಖಲೆ ಮಿಜಾರು ಬಲೆ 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 అయితే ಬೇರೆ ಸರಪಾಡಿ ಮಿಯಾರ್ ದಕ್ಕಲ ನಿಂಜೂರು ಮುಳ್ಳುಗಡೆ ದಕ್ಕಲ ಬರಡು ಪನೋಲಿ ಬೈಲು ಭಂಡಾರದ ಮನೆಯೇ ಒಳಕಡಮೆ ಕಟ್ಟ ಮನೆ ಕೋರಿಂಜ ಹೊಸ ಮನೆ ಒಕ್ಕಡಿಗೋಲಿ ಬೈಲಬರಿ ಮುಲ್ಕಿ ಚಿತ್ರಾಪು ಸಾಣದ ಮನೆ ಅರಳ ಹೊಸಬೆಟ್ಟು ಗುತ್ತುಯೇ ಉಡುಪಿ ಬ್ರಹ್ಮಗಿರಿಯೇ ಸಾಲೆತ್ತೂರು ಪಾಣಾಜಕೋಡಿ ಅನಂತಾಡಿ ಕೊಲ್ನಾಡು ಮಾನಿ ಬರಿಮಾರು ಗೊತ್ತು ಮುನ್ಕೂರು ನಾವೂರು ಗಣೇಶಕಟ್ಟೆ ಮಾಲಾಡಿ ಬರ್ನ ಕಾವಲಪ್ಪಡೂರು ಮಾಂಗಾಜೆ ಕಾವಲಮೂಡೂರು ಮಾಂಗಾಜೆ ವಾ ಪಾಂಗಲ್ಪಾಡಿ ಕೊರಂಬೆಟ್ಟು. ಬೇಗ ಬಲಿ ಬೇಗ ಬಲಿ ಬೇಗ ಬಲಿ. ಅಡೆ ಉಂತಾಲಿ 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 ಬರ್ತಾರೆ. ಕನ್ನಡಕಟ್ಟೆ ಪಾಲ್ತಿಯಾರ ದಕ್ಕಲು ಮೂಡೂರುಡು ಪಡೂರುಡು ನಾವೂರು ಸಜಂಕ ಬಿಟ್ಟು ದಕ್ಕಲು. ಮೂಡೂರು ದಕ್ಕರೆತ್ತ ಮೂಡೂರು ದಕ್ಕರೆತ್ತ ಕನ್ನಡಕಟ್ಟೆ ಪಾಲ್ತಿಯಾರು ರಂಜಿತ್ ಮಹಾಬಲ ಶೆಟ್ಟರ್ನೆರ್ಲು 12:22. ಬಲೆ ಬಲೆ ಮಿಜಾರ್ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ನ ಒಂಜೆ ನಮ್ಮದೆಲ್ಲ ಮೂಡೂರ್ದ ಕರೆಕ್ಟ್. ಹಿರೇಬಂಡಾಡಿ ಪೆರಾಬೆ ಕಾರ್ತಿಕ್ ನಿಲಯ ಹರೀಶ್ ಶೆಟ್ಟರ್ ನೆರಳು ಪಡೂರ್ದ ಕರೆಕ್ಟ್. 2 ಗಂಟೆಲ್ಲ ಇರುವ ಮಿನಿಟ್ ಅನ್ ಪ್ರಕಾಶರೇ ಅಂದು ಮೂಜೆ ಕಾಲ ಹಿಡಿದು ಮೂಜೆ ರಥ ಉಲಾಯಿ ಸಾಲು ಮುಗಿದಾವಡು ಅವು ಆವಡು ಬಲ್ಲದ ಇಲ್ಲಿ ಅಂಚನೆ ಮಲ್ಲೇರ್ಲಿನಕುಲು ತಯಾರಾದ ಕಟ್ಟದ ತಯಾರಾದ ಬರೋಣ ಮಂಜೋಟೆ ಬರೋಡಿ. ಬಲಿ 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 ಅಣ್ಣ ಸರಪಾಡಿ ಮಿಯಾರ್ ದಕ್ಕಲ ನಿಂಜೂರು ಮುಳ್ಳುಗಡೆ ದಕ್ಕಲ ಬರ್ತಾರ ನಿಂಜೂರು ದಕ್ಕಲಾರ. ಹಾ ಸರಪಾಡಿ ಹಾ ಬಲಿ ಬರೋಡೆ ಚೂರು ಸಂದರ್ಭ. ಹಾ ಪನೋಲಿ ಬೇಲಿ ಭಂಡಾರದ ಮನೆ ತಕ್ಕಲ ಒಲ ಕಡಮ ಕಟ್ಟ ಮನೆ ತಕ್ಕಲ ಬಲಿ 14ನೇ ಸಾಲಿಗೆ 12ನೇ ಸಾಲಿಗೆ ಬರೋಡೆ ಬಲಿ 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 ನಿಖಲ್ ಪೋರ್ಚಿದುಮ್ಮು. ಮಿಜಾರ ಹರಿಮೀನಾಕ್ಷಿ ದೋಟದಕ್ಕಲು ಮುಡಾರ ಕರೆಕ್ಟ್. ಹಿರೇಬಂಡಾಡಿ ಪೆರಾಬೆದಕ್ಕಲು ಪಡೂರು ಕರೆಕ್ಟ್. ಮೂಡೂರು ಕರೆತ್ತ ಮೂಡೂರು ಕರೆತ್ತ 13:61 ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟನೊಂದಿನ ನಂಬರ್ ದರ್ಲು. ಸರಪಾಡಿ ಮೇಯರ್ ಡಾಕ್ಟರ್ ಬಾಲಚಂದ್ರ ಶೆಟ್ಟರ್ ನೇರಲು ಪಡೂರ್ದ ಕರೆಕ್ಟ್. ನಿಂಜೂರು ಮಲ್ಲಗುಡ್ಡ ಶ್ರೀಮತಿ ಮಂಜುಳಾ ಸುರೇಶ್ ಆಚಾರ್ಯ ನೇರಲು ಮೂಡೂರ್ದ ಕರೆಕ್ಟ್. 19ನೇ ಸಾಲು ನೆತ್ತ ಬೆರಿಕೆ ಪನೋಲಿ ಬೈಲು ಭಂಡಾರದ ಮನೆ ತಕ್ಕಲ ಹೊಲ ಕಡಮ ಕಟ್ಟ ದಕ್ಕಲು ಪನೋಲಿ ಬೈಲು ದಕ್ಕಲುಳ್ಳಾರು ಹೊಲ ಕಡಮ ಕಟ್ಟ ಮನೆ ಹೊಲ ಕಡಮ ಕಟ್ಟ ಮನೆ ತಗಲುಳ್ಳಾರ. అయితే ಬೇರೆ ಕೋರಿಂಜ ಹೊಸ ಮನೆ ಒಕ್ಕಾಡಿಗೋಲಿ ಬೈಲಬರಿ ಮುಲಿಕಿ ಚಿತ್ರಾಪು ಸಾಣದ ಮನೆ ಅರಳ ಹೊಸಬೆಟ್ಟು ಗೊತ್ತು ದಾಖಲೆ ಬರಡು. ಬರ್ತಾರೆ. ಸರಪಾಡಿ ಮಿಯಾರು ಡಾಕ್ಟರ್ ಬಾಲಚಂದ್ರ ಶೆಟ್ಟರ್ ನೆಲ್ಲು ಬಡವರು ಕರೆಕ್ಟ್. ನಿಂಜೂರು ಮುಳ್ಳಗಡ್ಡೆ ಶ್ರೀಮತಿ ಮಂಜುಳಾ ಸುರೇಶ್ ಆಚಾರ್ಯ ನೆಲ್ಲು ಮೂಡೂರು ಕರೆಕ್ಟ್. ಬಡವರು ಕರೆತ್ತ ಬಡವರು ಕರೆತ್ತ ಬಡವರು ಕರೆತ್ತ ಸರಪಾಡಿ ಮಿಯಾರು ಡಾಕ್ಟರ್ ಬಾಲಚಂದ್ರ ಶೆಟ್ಟರ್ ನೆಲ್ಲು 12:80 17:36. ಒಳಕಡೆ ಮೇಲೆ ತಕ್ಕಲ ಬಳಿ ಒಳಕಡೆ ಮೇಲೆ ಪನೋಲ್ದ ಬೈಲು ಭಂಡಾರದ ಮನೆ ಪನೋಲು ಬೈಲು ಭಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ರನ ಒಂಜನ ನಮ್ಮದರಲ್ಲಿ ಮೂಡೂರ್ದ ಕರೆಕ್ಟ್ ಒಳಕಡಮ ಕಟ್ಟ ಮನೆ ಜಯರಾಜ್ ಲೋಕೇಶ್ ಗೌಡನೆಲ್ಲ ಪಡೂರ್ದ ಕರೆಕ್ಟ್ 12ನೇ ಸಾಲು 13ನೇ ಸಾಲಿಗೆ ಕೋರಿಂಜ ವಶಮನೆ ತಕ್ಕಲ ಒಕ್ಕಾಡಿ ಗೋಲಿ ಬೈಲ ಬರ ತಕ್ಕಲ ಬರಡು ಹಾ ಸುದಿ ಬೇರೆ ಓ ಲೈವ್ ತೋಜೊಂದು ಇಜ್ಜಿಗತಿ ಒಂದಾ ಹಾ ಸರಿ ಅಮ್ಮನಿತ್ತೆ ಓ ಚಾನಲ್ ತೋಜಿಗೆ ಓ ಚಾನಲ್ ಅಂದು ಗೊತ್ತುಜ್ಜಿ ಯೂಟ್ಯೂಬ್ ತೋಜ್ಜ ಟಿವಿ ತೋಜ್ಜ ಟಿವಿ ಟಿವಿ ಅಂದ ರಡ್ಡೆ ಅಜ್ಜಿಗೆ ಸುದೀಶ್ ಫೋನ್ ಬರ್ತದೆ ಅಂದ ಹಾ ಪಣೋಲಿಬೇಲು ಭಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ರನ ಒಂಜನ ನಂಬರ್ದಲ್ಲಿ ಮೂಡೂರು ಕರೆಕ್ಟ್ ಒಳಕಡಂಬ ಕಟ್ಟದ ಮನೆ ಜಯರಾಜ್ ಲೋಕೇಶ್ ಗೌಡ್ರ ನೆಲ್ಲು ಪಡೂರು ಕರೆಕ್ಟ್ ಬರ್ತಾರೆ ಪಣೋಲಿ ಬೈಲು ಭಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ರನ ಒಂಜನ ನಂಬರ್ದಲ್ಲಿ ಮೂಡೂರು ಕರೆಕ್ಟ್ ಒಳಕಡಂಬ ಕಟ್ಟಮನೆ ಜಯರಾಜ್ ಲೋಕೇಶ್ ಗೌಡ್ರ ನೆಲ್ಲು ಪಡೂರು ಕರೆಕ್ಟ್ ಮೂಡೂರು ಕರೆತ್ತ ಮೂಡೂರು ಕರೆತ್ತ ಮೂಡೂರು ಕರೆತ್ತ ಪಣೋಲಿ ಬೈಲು ಭಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ರನ ಒಂದನೇ ನಂಬರ್ದಲ್ಲೂ 13:42. ಹಲೋ ಓ ಓ ಓ ಸುದೀಶ್ ಎರಡು ಏರಿಕೆ ಕೇಳಲಿಕ್ಕೆ ಲೈವ್ ಬರ್ಬುಜಿಂದು ಫೋನ್ ಫೋನ್ ಅಂದ ಲೈವ್ ಪೂರ ಸರಿ ಉಂಟತಿ ಸರಿ ಉಂಟಾ ಸರಿ ಉಂಟು ಸರಿ ಸರಿ ಅಣ್ಣ ಬಲೆ ಕೋರಿಂಜ ಹೊಸ ಮನೆ ತಗಲ ಒಕ್ಕಡಿಗೋಲಿ ಬೇಲೆ ಬರ್ತಕ್ಲು ಒಕ್ಕಡಿಗೋಲಿ ಬಲೆ ಬಲೆ ಪೋಲೆ ಬಿದೆ ಬಲೆ ಕೋರಿಂಜ ಹೊಸಮನೆ ಯಶ್ವತ್ ಕುಮಾರ್ ನೆಲ್ಲು ಬಡವರು ಕರೆಕ್ಟ್ ಹೊಕ್ಕಾಡಿಗೋಳಿ ಬೈಲಬರಿ ದಿವಂಗತ ಧರಣಪ್ಪ ಪೂಜಾರ್ ನೆಲ್ಲು ಮೂಡೂರು ಬಿದೆ ಕರೆಕ್ಟ್. ಬಲೆ hello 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 ಬಿಡ್ಬಾರ ಬಿಡ್ಬಾರ ಬಿಡ್ರಿ ಬಿಡ್ರಿ ಹಾ. ಪಲ್ಲೆ ಪಲ್ಲೆ 13ನೇ ವರ್ಷದ ಬಂಟ್ವಾಳ ನಾವರದ ಮೂಡೂರು ಪಡೂರು ಜೋಡುಕರೆ ಕಮಲಕೋಟಗ್ ಹಾ ಜಿಲ್ಲಾ ಕಮಲ ಸಮಿತಿ ತೀರ್ಪುಗಾರರು ಹ್ಮ್ ಕುಕ್ಕುಂದೂರು ರವೀಂದ್ರ ಕುಮಾರ್ ಹಾ ರೆಂಜಾಳ ವಿದ್ಯಾಧರ್ ಜೈನ್ರು ಹಾ ಈ ಪುರ್ತಕು ನಮ್ಮ ಜೊತೆ ಒಂದುಲೇರಿ ಕುಕ್ಕುಂದೂರು ರವೀಂದ್ರ ಕುಮಾರ್ರಿಗೆ ರೆಂಜಾಳ ವಿದ್ಯಾಧರ್ ಜೈನ್ರಿಗೆ ಕಂಬಳ ಸಂಘಟಕನ ಪರವಾದ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಕೋರಿಂಜ ವಶ ಮನೆ ತಕ್ಕಲ ಪಡೂರು ತಕ್ಕರೆಟ್ ಕೊಕ್ಕಾಡಿಗೋಲಿ ಬೈಲ ಬರ್ ತಕ್ಕಲ ಮಡೂರು ತಕ್ಕರೆಟ್ ಕಡೆ ಉಂತಲಿ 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 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟಗೆ ಅಡೆ ಉಂತಲೆ ಉಂತಲೆ ಬಂಟ್ವಾಳ ಕಂಬಳಗೆ ನಮ್ಮ ಜಿಲ್ಲೆದ ಕಂಬಳ ಕೂಟದ ಪ್ರಸಿದ್ಧ ತೀರ್ಪುಗಾರ ಬರ್ತಾರೆ ಕೋರಿಂಜ ಹೊಸಮನೆ ಯಶ್ವತ್ ಕುಮಾರ್ ನೆಲ್ಲು ಬಡವರು ಕರೆಕ್ಟ್ ಹೊಕ್ಕಾಡಿಗೋಳಿ ಬೈಲಬರಿ ದಿವಂಗತ ಧರಣಪ್ಪ ಪೂಜಾರ್ ನೆಲ್ಲು ಮೂಡೂರು ಕರೆಕ್ಟ್. ಪಡೂರು ಕರೆತ್ತ ಪಡೂರು ಕರೆತ್ತ ಪಡೂರು ಕರೆತ್ತ ಕೋರಿಂಜ ಹೊಸಮನೆ ಯಶ್ವತ್ ಕುಮಾರ್ ನೆರಳು 13:81 16:76. ಕಂಬಳಕೂಟಗೆ ಪ್ರಸಿದ್ಧ ತೀರ್ಪುಗಾರರಾಯಿನಂಚಿನ ಶ್ರೀಯುತ ರವೀಂದ್ರ ಕುಮಾರ್ ಕುಕ್ಕೊಂದೂರು ಮೇರೆ ಆಗಮಿಸಾದರೆ ನಮ್ಮೊಟ್ಟಿಗೆ ಪಾಲ್ಪಡೆಯೊಂದುಲ್ಲೇರು ಅರೆನೆ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ಕುಡರಿ ತೀರ್ಪುಗಾರೆ ಶ್ರೀಯುತ ವಿದ್ಯಾಧರ್ ಜೈನ್ ರೆಂಜಾಳ ಮೇರ್ಲ ಇವಂಜಿ ಕಂಬಳಕೂಟಕ್ಕೆ ಬೈದೇರು. ಮೇರ್ನ ಮೇರೆಲ್ಲ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಮುಳುಕಿ ಚಿತ್ರಾಪಸಾರದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ಪಡೂರು ಸ್ವಾಗತ ಮಂತೊಂದುಲ್ಲ. ಅರಳ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾರ್ತೇರ್ನ ಒಂಜನೇ ನಂಬರ್ ದೇರ್ಲ ಮೂಡೂರು ಕರೆಕ್ಟ್ ಅಣ್ಣ ನಿಗಲ. ಮುಲ್ಕಿ ಚಿತ್ರಾಪಸಾರದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ನೆಲ್ಲು ಪಡೂರು ಕರೆಕ್ಟ್. ಅರಳ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾರ್ತೇರ್ನ ಒಂಜನೇ ನಂಬರ್ ದೇರ್ಲ ಮೂಡೂರು ಕರೆಕ್ಟ್. ಅಡೆ ಉಂತಲೆ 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 ಬೋರ್ತಾರೆ ಬರ್ತಾರೆ. ಮುಲ್ಕಿ ಚಿತ್ರಾಪಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ನೆಲ್ಲು ಪಡೂರು ಕರೆಕ್ಟ್. ಅರಳ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾರ್ತೇರ್ನ ಒಂಜನೇ ನಂಬರ್ದಲ್ಲಿ ಮೂಡೂರು ಕರೆಕ್ಟ್. ಪಡೂರು ಕರೆತ ಪಡೂರು ಕರೆತ ಪಡೂರು ಕರೆತ ಮುಲ್ಕಿ ಚಿತ್ರಾಪಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ನೆಲ್ಲು 13:57. ಹಲೋ ಓ 18 ಮಣಿ ಸಾಲವೇ. ನಾವೂರು ಗಣೇಶ್ ಕಟ್ಟೆ ಜವನೇರ ನೆರಳು ಪಡೂರ್ದ ಕರೆಕ್ಟ್. ಮಾಲಾಡಿ ಬರ್ನ ಶೇಖರ್ ಶೆಟ್ಟ ನೆರಳು ಮೂಡೂರ್ದ ಕರೆಕ್ಟ್. ನಾವೂರು ಗಣೇಶ್ ಕಟ್ಟೆ ಜವನೇರ ನೆರಳು ಪಡೂರು ಕರೆಕ್ಟ್. ಮಾಲಾಡಿ ಬರ್ನ ಶೇಖರ್ ಶೆಟ್ಟ ನೆರಳು ಮೂಡೂರು ಕರೆಕ್ಟ್. ಬರ್ತಾರೆ. ನಾವೂರ ಗಣೇಶ್ ಕಟ್ಟೆ ಜವಣರನೆಲ್ಲ ಬಡವರು ಕರೆಕ್ಟ್. ಮಾಲಾಡಿ ಬರ್ನ ಶೇಖರ್ ಶೆಟ್ಟರ್ನೆಲ್ಲ ಮೂಡೂರು ಕರೆಕ್ಟ್. ಪಡೂರು ಕರೆತ ಪಡೂರು ಕರೆತ ಪಡೂರು ಕರೆತ ನಾವೂರ ಗಣೇಶ್ ಕಟ್ಟೆ ಜವಣರನೆರ್ಲು 13:27. ಅನಬಲೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೆ ಒಂಜನೇ ನಂಬರ್ ದೇರ್ಲೆ ಪಡೂರು ದಕ್ಕರೆ. ಸಾಲತ್ತೂರು ಪಾನಾಜಕ್ಕೋಡಿ ಜವನೇರನ ಕೂಟ ಇರಲಿಗೆ ಮೂಡೂರು ದಕ್ಕರೆ ಬಲೆ 15ನೇ ಸಾಲು. ಉಡುಪಿ ಬ್ರಹ್ಮಗಿರಿ ಉಡುಪಿ ಬ್ರಹ್ಮಗಿರಿ ತಕಲೆ ಅಣ್ಣ ಸಾಲತ್ತೂರು ಪಾನಾಜಕ್ಕೋಡಿ ತಕಲೆ ಕರೆಕ್ಟ್ ಒಳ್ಳೇರಿ. ಉಡುಪಿ ಬ್ರಹ್ಮಗಿರಿ ತಕಲೆ ಬರಡು 15ನೇ ಸಾಲು ನಿಕ್ಲೆ ಎಕಾಡು ಸಾಲು. ಉಡುಪಿ ಬ್ರಹ್ಮಗಿರಿ ತಕಲೆ ನೇ ಮೂಜಿ ನಿಮಿಷ ಖಾತ ಬತ್ತಿ ಜಾರನಾಂಡ ಆ ಸಾಲು ಗಣಗ 15ನೇ ಸಾಲು. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗಡೆನ ಒಂಜನೇ ನಂಬರ್ದಿಲ್ಲು ಪಡೂರು ಕರೆಕ್ಟ್. ಸಾಲೆತ್ತೂರು ಪಾನಾಜಕೋಡಿ ಜವಣೀರ್ನ ಕೂಟದಿರಲು ಮೂಡೂರು ಕರೆಕ್ಟ್. ಮತ್ತೆ ಬೆರಿಕೆ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ ಇರ್ಲಿಗ್ಲ ಕೋಲ್ನಾಡು ಚೌಕ ಯುವ ಬಾಂಧವರಿಗಲ ಅವು ಎಂಚಿನವು. ಮಾಣಿ ಬರಿಮಾರು ಗೊತ್ತು ಪಟ್ಟೆಲ್ಲರ ಮನೆ ಜಗದೀಶ್ ಚಂದ್ರ ಇರ್ಲಿಗ್ಲ ಮುನ್ಕೂರು ದಡ್ಡು ಸಾಗರ್ ಪೂಜಾರಿಗಳ ಕಾವಲಪಡೂರು ಮಾಂಗಾಜೆ ಪುರಂದರ ಕೋಟೆ ಅಂದ್ರೆಗಳ ಪಾಂಗಲ್ಪಾಡಿ ಕೊರಂಟ ಬೆಟ್ಟು ದೂಷಿಕಾ ರೂಷಿಕಾ ಪೂಜಾರಿಗಳ ಅಣ್ಣ ಬಳೆ ಉಡುಪಿ ದಾಖಲೆ ನೇರ ಬಾಗಿರ್ಲಿ. ನೇರ ಬಾಗಿರ್ಲಿ. 15ನೇ ಸಾಲು 14ನೇ ಸಾಲಿಗೆ ಅನಂತಾಡ್ ದಕ್ಕಲ್ಲ ಕೊಲ್ನಾಡ್ ದಕ್ಕಲ್ಲ ಬರಡು ಉಲ್ಲಾರ 17ನೇ ಸಾಲಿಗೆ ಮಾಣಿ ಬರಿಮಾರು ಗೊತ್ತು ದಕ್ಕಲ್ಲ ಮುನ್ಕೂರು ದಕ್ಕಲ್ಲ ಬರಡು ಶ್ರೀಸ್ವಾಮಿ ಧಾಮ ಹೊಳೆಕಟ್ಟು ಕುಂಬಾಸಿ ದಕ್ಕಲ್ಲ ಪುತ್ತಿಲ ಮಜಲು ಅಮೀದ್ ಸಾಹೇಬ್ ಎಲ್ಲ 22ನೇ ಸಾಲಿಗೆ ಬರಡು ಬರ್ತಾರೆ ಬರ್ತಾರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗಡನ್ನ ಒಂಜಿನ ನಂಬರ್ದೆಲ್ಲ ಪಡೋರು ಕರೆಕ್ಟ್ ಸಾಲೆತ್ತೋರ ಪಾಣಜ ಕೊಡಿ ಜವನರನ್ನ ಕೂಟದೆಲ್ಲೋ ಮೂಡೋರು ಕರೆಕ್ಟ್ ಪಡೋರು ಕರೆತ್ತ ಪಡೋರು ಕರೆತ್ತ ಪಡೋರು ಕರೆತ್ತ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗಡನ್ನ ಒಂಜನೇ ನಂಬರ್ದೆಲ್ಲು 12:69. ಬಲೆ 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 ಅನಂತಾರ ದಾಖಲೆ ಮುಡೂರ್ದ ಕರೆಕ್ಟ್ ಕೋಲ್ನಾಡ್ ದಾಖಲೆ ಪಡೂರ್ದ ಕರೆಕ್ಟ್ ಬಲೆ ಅನಂತಾರಿ ಗಣೇಶ್ ನಾರಾಯಣ ಆಚಾರ್ಯ ನೆರಳು ಮೂಡೂರ್ದ ಕರೆಕ್ಟ್ ಕೊಲ್ನಾಡು ಯುವ ಬಾಂಧವ್ಯರ ನೆರಳು ಪಡೂರ್ದ ಕರೆಕ್ಟ್ 14ನೇ ಸಾಲು ನೆತ್ತ ಬೆರಿಕ ಮಾಣಿ ಬರಿಮಾರು ಗೊತ್ತು ದಕ್ಕಲ್ಲ ಮುನ್ಕೂರು ದಕ್ಕಲ್ಲ ಬರಡು ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ ನೆಲ್ಲು ಮೂಡೂರು ಕರೆಕ್ಟ್ ಕೋಲ್ನಾಡು ಚೌಕ ಯುವ ಬಾಂಧವ್ಯರ ನೆಲ್ಲು ಪಡೂರು ಕರೆಕ್ಟ್ 13ನೇ ಸಾಲಿಗೆ ಕಾವಲ ಪಡೂರು ಮಾಂಗಾಜ ದಕ್ಕಲೆ ಪಾಂಗಾಲಪಾಟಿ ಕೊರಂಟ ಬೆಟ್ಟು ದಕ್ಕಲು ಪನೋಲಿ ಬೈಲು ಭಂಡಾರದ ಮನೆ ತಕ್ಕಲೆ ಅಸನ ಬೈಲು ದಕ್ಕಲು ತುಳುನಾಡ ನೆನಪು ಗ್ರೂಪ್ ಬ್ಯಾಂಗ್ಳೂರು ದಕ್ಕಲು ನಾವೂರು ಹಿತ್ತಲು ಮೇಗಿನ ಮನೆ ತಕ್ಕಲು ಶ್ರೀಸ್ವಾಮಿ ಧಾಮ ಒಳಕಟ್ಟು ಕುಂಬಾಸಿ ದಕ್ಕಲು ಪುತ್ತಿಲ ಮಜಾಲ ದಕ್ಕಲು ಅನಾರ್ ಪಟ್ರಮೆ ಮೂರಲೆಗುಂಡಿ ದಕ್ಕಲು ಲೋರಟ್ಟೆ ಕುರಿಯಾಳ ದಕ್ಕಲು ಬರೋಡು ಉಂತಾಲಿ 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 ಲೊರಟ್ಟು ಕೊರಿಯಾಳ ಎ ಕಾರಿಂಜಕ್ಕೊಮ್ಮೇಲ್ ಗೊತ್ತು ಬಿ ಕಾರಿಂಜಕ್ಕೊಮ್ಮೇಲ್ ಗೊತ್ತು ಎ ಬಣ್ಣೂರು ಗೊತ್ತು ಕಾವು ಸುರತ್ಕಲ್ ತುಳುನಾಡ ಕಮಲಾಭಿಮಾನಿಲು ಕಕ್ಕೆಪದ ಮಹಿಳಾಶ್ರೀ ತಚ್ಚ ಮಜಲು ನಾರ್ಯ ನಾವುರ ನಿಕ್ಕಿಲಾರು ಬಂಟ್ವಾಳ ಮಣಿಯಲ್ಲ ಬಿ ಉಬಾರ್ ಕೊಯ್ಲ ಬೊಟ್ಟು ಮಜಲು ಸವಣೂರು ಬೊಂಬಿಲ ಮನೆ ಕಾಡಬೆಟ್ಟು ಅಂತರ ಕಟೀಲ್ ಕೊಡತಿರ್ಕಿನ್ನಚ್ಚುಲಿ ಎ ಮೂಡಬಿದ್ರೆ ಮರಿಯಾರಿ ದರ್ಕಾಸು ಮನೆ ಭಾರ್ಯ ಅಡಿ ಉಂತಲಣ್ಣ ಬರೋಡಿ ಹಲೋ ಓ ಓ ಮುಜೆ ಕಾಲು ಗಂಟೆಗೆ ಬಲದ ಮಲಗಲಿನ ಕಡೆ ತಾರದ ಬರ ಬಂತನು ಅಂದು ಎರಡು ಸಾಲು ಬರೋ ಮುಗಿಯೋಡು ಐದು ಸಾಲು ಮುಗಿಯೋಡು ಸಾಲು ಅಂತೂ ಜಲ್ದಿ ರಾವಡು ಜಲ್ದಿ ರಾವಡು ಹಾ ಲೆಪ್ಪನಾಗ ಬರಡು ಅನಂತಾಡಿ ತಗಲು ಮೂಡೂರು ಕರೆಕ್ಟ್ ಕೋಲ್ನಾಡು ಚೌಕ ತಗಲು ಪಡೂರು ಕರೆಕ್ಟ್ ಅಡೆ ಉಂತಲೆ ಉಂತಲೆ ಅಡೆ ಅನಂತಾಡ್ ದಕ್ಕಲೆ ಮೂಡೂರು ದಕ್ಕರೆ ಪಡೂರು ದಕ್ಕರೆ ಕೋಲ್ನಾಡು ಚೌಕ ದಕ್ಕಲೆ ಬೋರ್ತೆರೆ ಬೋರ್ತೆರೆ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನೆಲ್ಲ ಮೂಡೂರು ಕರೆಕ್ಟ್ ಕೋಲ್ನಾಡು ಚೌಕ ಯುವ ಬಾಂಧವರನ್ನೆಲ್ಲ ಪಡೂರು ಕರೆಕ್ಟ್ ಮೂಡೂರು ಕರೆತ್ತ ಮೂಡೂರು ಕರೆತ್ತ ಮೂಡೂರು ಕರೆತ್ತ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನೆಲ್ಲು 13:76. ಮಾಣಿ ಬರಿಮಾರು ಗುತ್ತು ಪಟೇಲರ ಮನೆ ಜಗದೀಶ್ ಜೈನರಲ್ಲಿ ಪಡೂರ್ದ ಕರೆಕ್ಟ್ ಮುಣ್ಕೂರು ದೊಡ್ಡ ಸಾಗರ್ ಪೂಜಾರಿನೆಲ್ಲ ಮುಡೂರ್ದ ಕರೆಕ್ಟ್ 17ನೇ ಸಾಲು 14ನೇ ಸಾಲು ಕಾವಲ ಪಡೂರು ಮಾಂಗಾಜ ಪುರಂದರ ಕೋಟೆ ಪಾಂಗಲ್ಪಾಡಿ ಕೊರಂಟ ಬೆಟ್ಟು ಋಷಿಕಾ ಪೂಜಾರೆಲ್ಲ ಬರಡು ಐತ ಬರಿಕ ಬನ್ನೋಲಿ ಬೈಲು ಭಂಡಾರದ ಮನೆ ತಕ್ಕಲು ಅಸನ ಬೈಲು ತಕ್ಕಲು ತುಳುನಾಡ ನೆನಪು ಗ್ರೂಪ್ ಬೆಂಗಳೂರು ನಾವುರ ಇತ್ತಲು ಮೇಗಿನ ಮನೆ ಐತ ಬರಿಕ ಶ್ರೀಸ್ವಾಮಿ ಧಾಮ ಹೊಳೆಕಟ್ಟು ಕುಂಬಾಸಿ ಪುತ್ತಿಲ ಮಜಲು ಅನಾರು ಪಟ್ರಮೆ ಮೂರ್ಲಗುಂಡಿ ಲೋರೆಟ್ಟ ಕುರಿಯಾಳ ಬಲೆ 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 ಅಣ್ಣ ತಿರ್ಗವರ್ಚ ಅಡಗೆ ಸರಿ ಮಲ್ಪಲೆ ತಿರ್ಗವರಜ್ಜಿ. ಅಣ್ಣ ಕಾವಳ ಪಡೂರು ತಕಲ್ಲ ಪಂಗಲ್ಪಾಡಿ ಕೊರಂಟ ಬೆಟ್ಟ ತಕಲ್ಲ. ಬಾಣಿ ಬರಿಬಾರು ಗುತ್ತು ಪಟೇಲರ ಮನೆ ಜಗದೀಶ್ ಜನರ ನೆಲ್ಲು ಪಡೂರು ಕರೆಟ್. ಮುನ್ಕೂರು ದಡ್ಡು ಸಾಗರ್ ಪೂಜಾರ್ ನೆಲ್ಲು ಮೂಡೂರು ಕರೆಟ್. ಹಲೋ, ಒಂದ ಜಲ್ದಿ ಆಡು, ಒಂದ ಜಲ್ದಿ ಆಡು ಸಾಲು. ಸರಿ ಮಾಲ್ ತುತ್ತಾಲೆ. ಏರುಲೇರು ಫ್ಲಾಗಡ್ ಏರುಲೇರು. ಶಿರುವ ವಿಶ್ವನಾಥ ಪ್ರಭುಕ್ಲು. ವಿಶ್ವನಾಥ ಪ್ರಭುಕ್ಲೆ ಒಂತ ಜಲ್ದಿ ಆಡು. ವ್ಯವಸ್ಥೆ ಉಂಟು ವೇದಿಕೆದ ಪಿರಾವು ಬರುಡು ಬಾಕಿ ಇತ್ತಿನಾಂಡ ಅಕುಲು ದಯಮಲ್ತ ವೇದಿಕೆದ ಪಿರಾವುಡು ಒಣಸ್ ವ್ಯವಸ್ಥೆ ಉಂಟು ಅಕುಲು ಅಡೆ ಬರ್ತದೆ ಒಣಸನ್ನು ಸ್ವೀಕಾರ ಮಾಡ್ಬೋದು. ಅಡೆಗೆ ಪಿರಮಲ್ ಸರಿ ಮಲ್ಪ್ಲೆ, ಅಡೆಗೆ ಪಿರಮಲ್ಪ್ಲೆ. ಉಂತಾಲೆ ಉಂತಾರ ಬನ್ನಡೆ ಉಂತಾಲೆ ದಾಯ ದುಮ್ಮ ದುಮ್ಮ ಪತೋ ಒಪ್ಪನು. ಉಂತಾರ ಬನ್ನಡೆಗೆ ಉಂತಾಲೆ. ಹಲೋ, ಒಂತ ಜಲ್ದಿ ಆಡು, ಒಂತ ಜಲ್ದಿ ಆಡು. ಏರು ಉಂತಾರಕ್ಕೆ ಏನೊಂದಿಜ್ಜಿ ಒಂತ ಗಟ್ಟಿ ಮಲ್ತೊಲ್ಲೆ. ಉಂತಾಲೆ ಉಂತಾಲೆ ಅಡೆಗೆ ಉಂತಾಲೆ ಉಂತಾಲೆ. ಬರ್ತಾರೆ ಬರ್ತಾರೆ. ಮಾಣಿ ಬರಿಮಾರ ಗೊತ್ತು ಪಟೇಲ್ರ ಮನೆ ಜಗದೀಶ್ ಜನರನ್ನೆಲ್ಲ ಪಡೋರು ಕರೆಕ್ಟ್. ಮುನ್ಕೂರು ದಡ್ಡು ಸಾಗರ್ ಪೂಜಾರ್ನೆಲ್ಲ ಮೂಡೂರು ಕರೆಕ್ಟ್. ಪಡೋರು ಕರೆತ ಪಡೋರು ಕರೆತ ಪಡೋರು ಕರೆತ. ಮಾಣಿ ಬರಿಮಾರು ಗೊತ್ತು ಪಟೇಲ್ರ ಮನೆ ಜಗದೀಶ್ ಜೇಂಡ್ರನೆಲ್ಲು 13:65. ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟ ಕುಂಭಾಶದರ್ಲು ಪಡೂರು ಕರೆಟ್. ಪುತ್ತಿಲ ಮಜಲು ಹಮೀದ್ ಸಾಹೇಬರ್ನೆಲ್ಲು ಮೂಡೂರು ಕರೆಟ್. ಇರುವಣೆ ಸಾಲು ಅಣ್ಣ ಕಾವಳ ಪಡೂರು ತಕಲ ಪಾಂಗಲ್ಪಾಡಿ ಕೊರಂಟ ಬೆಟ್ಟ ತಕಲ್ ಬಲೈ. ಪಾಂಗಲ್ಪಾಡಿ ಕೊರಟಬೆಟ್ಟು ಕಾವಳ ಪಡೂರು ಬಲಣ ಬಲೆ ಬಲೆ. ಇತ್ತ ಇರುವಣ ಸಾಲ ಇರುವಣ ಸಾಲ್. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿತಗಲು ಪಡೂರು ಕರೆಟ್. ಪುತ್ತಿಲ ಮಜಲು ಹಮೀದ್ ಸಾಹೇಬರ್ನೆಲ್ಲು ಮೂಡೂರು ಕರೆಟ್. ಅಣ್ಣ ಕಾವಳ ಪಡೂರು ಮಾಂಗಜ ತಕಲ್ಲ ಪಾಂಗಲ್ಪಾಡಿ ಕೊರಂಟಬೆಟ್ಟು ಅಣ್ಣ ಬತ್ತರ. ಪನೊಳ್ಳಿಬೈಲು ಭಂಡಾರದ ಮನೆ ತಕಲ್ಲ ಹಸನಬೈಲು ಉಮೇಶ್ ಶೆಟ್ರಲ. ಪನೊಳ್ಳಿಬೈಲು ಭಂಡಾರದ ಮನೆ ಹಸನಬೈಲು ಅಣ್ಣ ಬಲೆ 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 ಕರತಲ ಬಲೆ. ಉಂತಲೆ ಅಡೆಗೆ ಉಂತಲೆ. ಬರ್ತಾರೆ. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿತಗಲು ಪಡೋರು ಕರೆಕ್ಟ್. ಪುತ್ತಿಲ ಮಜಲು ಹಮೀದ್ ಸಾಹೇಬರ್ನೆಲ್ಲು ಮೂಡೂರು ಕರೆಕ್ಟ್. ಪಡೋರು ಕರೆತ ಪಡೋರು ಕರೆತ ಪಡೋರು ಕರೆತ. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿದಿರಲು 12:76. ಅಣ್ಣ ಹಸನಬೈಲು ಬಲೆ ಹಸನಬೈಲು. ಅಣ್ಣ ಪನೊಳೆ ಬೈಲ್ ದಕ್ಕಲ ಹಸನಬೈಲ್ ದಕ್ಕಲ ಬಲೆ. ಅಣ್ಣ ಪನೊಳೆ ಬೈಲ್ ಹಸನಬೈಲ್ ಬಲೆ ನೆಗಲಣ್ಣ. ಅಣ್ಣ ಹಸನಬೈಲ್ ದಕ್ಕಲ. ಅಣ್ಣ ಹಸನಬೈಲ್ ಉಮೇಶ್ ಶೆಟ್ಟರ್ನೆರ್ಲು. ಬಲೆ ಗಂತಕ ಬಲೆ. ಪಣೋಲಿಬೈಲು ಬಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ರನ ರಡ ನಂಬರ್ದಲ್ಲೂ ಪಡೂರದ ಕರೆಟ್. ಹಸನಬೈಲು ಉಮೇಶ್ ಶೆಟ್ಟರ್ನೆರ್ಲು ಮೂಡೂರದ ಕರೆಟ್. ಅಣ್ಣ ತುಳುನಾಡ ನೆನಪು ಗ್ರೂಪ್ ಬೆಂಗಳೂರು ತಕಲ್ಲ ನಾವರು ಹಿತ್ತಲು ಮೇಗಿನ ಮನೆ ರೂಪೇಶ್ ಕುಲಾಲ್ರನೆರ್ಲು. ಅಣ್ಣ ಬಲೆ ಕರತೊಲ ಬಲೆ. ತುಳುನಾಡ ನೆನಪು ಬೆಂಗಳೂರು ನಾವರ ಹಿತ್ತಲು ಮೇಗಿನ ಮನೆ ಬಲೆ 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 ಕರತೊಲ ಬಲೆ. ಅಣ್ಣ ಎಂಕಲ್ನ ಎದುರು ಮೈಟ್ ಒಂಜಿ ಗ್ಯಾಲರಿ ಪಾಡ್ದೇರು ಈ ತೋರ್ತು ಭಾರಿ ಪೊರ್ಲೋಡು ಕುಲ್ಲಿಯಾರ ಅಂಜನಕುಲು. ಅವು ಪೊಂಜನಕ್ಲೆಗ್ ಒಂದು ವ್ಯವಸ್ಥೆ ಮಲ್ದನ ಗ್ಯಾಲರಿ ಅಕ್ಲು ಬರಂದಲ್ಲ ಕೊಡೊಂದು ಬಂದ್ಬಿಡ ಅಕ್ಲು ಬತ್ತರ್ನ ಒಂಚೂರು ಲಾಕದ ಅಕ್ಲಿಗೆ ವ್ಯವಸ್ಥೆ ಮಲ್ತು ಕೊರೊಡು ನಿಕ್ಲು ಇತ್ತ ತಂಪುಂಡು ಒಂಚೂರು ಕುಲೊಲ್ಲೆ ತೂಲೆ ಬಟ್ ಪೊಂಜನಕ್ಲು ಬತ್ತಂದ ನಿಕ್ಲು ಅಲ್ತ ಲಾಕದ ಬೋಡು ದಯದೈದು ಗಮನಿಸಲೆ ಅಣ್ಣ ತುಳುನಾಡು ನೆನಪು ಗ್ರೂಪ್ ಗ್ರೂಪ್ ದಾಖಲ ಬಲೆ ಕರೆತೊಲ ಬಲೆ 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 ಕರೆತೊಲ ಬಲೆ ಹಲೋ ಓ ಬೋ ಇತ್ತೇರ್ಲಿರಿ ಕರೆಕ್ಟ್ ಪನೋಳಿ ಬೈಲು ಬಂಡಾರದ ಮನೆ ತಕಲ್ಲ ಹಸಣ ಬೈಲು ತಕಲ್ಲ ಪಣೋಲಿ ಬೈಲು ಬಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ರನ್ನ ರಡ ನಂಬರ್ ತಿಲ್ಲು ಪಡೂರು ಕರೆಕ್ಟ್ ಹಸನ ಬೈಲು ಉಮೇಶ್ ಶೆಟ್ಟರ್ನೆಲ್ಲು ಮೂಡೂರು ಕರೆಕ್ಟ್ ನೆತ್ತ ಬೆರಿಕೆ ತುಳುನಾಡ ನೆನಪು ಗ್ರೂಪ್ ಬೆಂಗಳೂರು ತಕ್ಲಿಕ್ಕಿಲ್ಲ ನಾವ್ರ ಹಿತ್ತಲ ಮೇಗಿನ ಮನೆ ರೂಪೇಶ್ ಕುಲಾಲ್ರನ್ನೆಲ್ಲೋ ಅಣ್ಣ ಬೆಂಗಳೂರು ತಕಲ್ ಬರೋಡು ಐತ ಬೆರಿಕೆ ಅಣರು ಪಟ್ರಮ್ಮೆ ಮೂರ್ಲಗೊಂಡಿ ತಕಲ ಲೊರೆಟ್ಟೋ ಕೂರಿಯಾಳ ಸ್ಟಾನಿ ಸರ್ವಿನ್ ಬರ್ಬೋ ಸರ್ನೆಲ್ಲೋ ಅಣ್ಣ ನಿಕುಲ ಬರಡು ಬಲೆ ಕರೆತೊಲ ಬಲೆ ಅಣ್ಣ ಮುಂದಲ್ಲ ಮುಂದಲ್ಲ ಅಡಿಗೆ ಅಡಿಗೆ ಸರಿ ಮೇಲೆ ಬುಡ್ರಾಣಿ ಬುಡ್ರಾಣಿ ಉಂತಲೆ ಉಂತಲೆ ಅಡಿಗೆ ಅಡಿಗೆ ಸರಿ ಮತ್ತು ತುತ್ತಲೆ ಮೂಲ್ ತೂಲೆ ಉಂತದು ಮೂಲ್ ತೂಲೆ ಹಲೋ ಪೋ ಪೋ ಈ ಕಮಲಕೂಟದ ಸ್ವಯಂ ಬರ್ತಾರೆ ಓ ಪಣೋಲಿ ಬೈಲು ಬಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ರನ್ನ ರಡ ನಂಬರ್ದಲ್ಲೂ ಪಡೂರು ಕರೆಕ್ಟ್ ಹಸನ ಬೈಲು ಉಮೇಶ್ ಶೆಟ್ಟರ್ನೆಲ್ಲು ಮೂಡೂರು ಕರೆಕ್ಟ್ ಪಡೋರು ಕರೆತ ಪಡೋರು ಕರೆತ ಪಡೋರು ಕರೆತ ಪಣೋಲಿ ಬೈಲು ಬಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ರನ್ನ ರಡನೆ ನಂಬರ್ದಲ್ಲೂ 12:72. ಅಣ್ಣ ಬಲೆ ತುಳುನಾಡು ನೆನಪು ಗ್ರೂಪ್ ಬೆಂಗಳೂರು ತಕಲ ನಾವರು ಹಿತ್ತಲು ಮೇಘನ ಮನೆ ತಕಲ ಬಲೆ ನಾವರು ತಕಲ ತುಳುನಾಡು ನೆನಪು ತಕಲ ಬಲೆ ಬೆಂಗಳೂರು ಬಲೆ ಅಣ್ಣ 22 ಬಲೆ 22 ಸಾಲ ಬಲೆ ನೆನಪು ತುಳುನಾಡ ನೆನಪು ಗ್ರೂಪ್ ಬೆಂಗಳೂರು ತಕಲ ನಾವರು ಹಿತ್ತಲು ಮೇಘಿನ ಮನೆ ತಕಲ ಬಲೆ ಇರುವ ಆಂಡಿ ಇರುವ ಆತನು 13 ಮನೆ ಸಾಲ ತಕಲ ಬರೋಡು ಕಾವಳ ಪಡೂರು ಮಾಂಗಜ ತಕಲ್ಲ ಪಾಂಗಲ್ ಪಡಿ ಕೊರಂಟ ಬೆಟ್ಟ ತಕಲ್ಲ ಅಣ್ಣ ಸ್ವಯಂ ಸೇವಕರೆಲ್ಲ ಉಣಸು ಬಾಕಿತ್ನ ಮೂಲು ಸ್ಟೇಜ್ ದಲ್ಪ ಪೆರಡು ವ್ಯವಸ್ಥೆ ಮಲ್ದೇರಿ ಸ್ವಯಂ ಸೇವಕರನಕಲ ಏನ ಉಣಸು ಬಾಕಿತ್ನ ಕೂಡಲೇ ಪೋಡ್ ನಿಗಲಡಿ ಅಣ್ಣ ನಿಕುಲತಿ 22ನೇ ಸಾಲತಿ ಒಂದು ನಿಮಿಷ ಹಲೋ ಓ 13 ಮನೆ ಸಾಲ್ ಕಾವಳ ಪಡೂರು ಮಾಂಗಜೆ ಪುರಂದರ ಕೋಟೆ ಅಂಟನೆರ್ಲು ಪಡೂರುದ ಕರೆಕ್ಟ್ ಪಂಗಲ್ಪಾಡಿ ಕೊರಂಟ ಬೆಟ್ಟು ಋಷಿಕಾ ಪೂಜಾರ ನೆರ್ಲು ಮೂಡೂರುದ ಕರೆಕ್ಟ್ ನೇರ ಬಗ್ರಿ ನೇರ ಬಗ್ರಲಿ ಅಣ್ಣ ಅಣ್ಣ ನಾವ್ರ ಹಿತ್ತಲ ದಕಲ ನಾವ್ರ ಹಿತ್ತಲ ಮೇಗಿನ ಮಾಡ್ತಕಲ್ ಬರ್ತಾರ ಅವೇನಾ ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ ಬರ್ತಾರೆ ಬರ್ತಾರೆ ಕಾವಳ ಪಡೋರು ಮಾಂಗಾಜೆ ಪುರಂದರ ಕೋಟೆ ಅಂಡ್ರನೆಲ್ಲ ಪಡೋರು ಕರೆಕ್ಟ್ ಪಾಂಗಲ್ಪಾಡಿ ಕೊರಂಟ ಬೆಟ್ಟು ಋಷಿಕಾ ಪೂಜಾರ್ನೆಲ್ಲ ಮೂಡೋರು ಕರೆಕ್ಟ್ ಪಡೋರು ಕರೆತ ಪಡೋರು ಕರೆತ ಪಡೋರು ಕರೆತ ಕಾವಳ ಪಡೋರು ಮಾಂಗಾಜೆ ಪುರಂದರ ಕೋಟೆ ಅಂಡ್ರನೆಲ್ಲು 11:98. ತುಳುನಾಡ ನೆನಪು ಗ್ರೂಪ್ ಬೆಂಗಳೂರು ತಕಲು ಮೂಡೂರು ಕರೆಕ್ಟ್ ನಾವೂರು ಹಿತ್ತಲ ಮೇಗಿನ ಮನೆಯರು ರೂಪೇಶ್ ಕುಲಾಲ್ರನೆರ್ಲು ಪಡೂರು ಕರೆಕ್ಟ್ ಅಣ್ಣ ನಾವ್ರ ದಾಖಲ ನಾವ್ರ ದಾಖಲ ನಾವ್ರ ದಾಖಲ ಅಣ್ಣ ಅಂದ ಅಣ್ಣ ಅಣಾರು ಪಟ್ರಮೆ ಮುರಳೆ ದಾಖಲ ಲೊರೆಟ್ಟ ಕೂರಿಯಾಳ ದಾಖಲ ಬಲೆ 22ನೇ ಸಾಲತಿ ಅಣ್ಣ 22ನೇ ಸಾಲ ತುಳುನಾಡ ನೆನಪು ಗ್ರೂಪ್ ಬೆಂಗಳೂರು ದಾಖಲೆ ಮೂಡೂರು ಕರೆಕ್ಟ್ ನಾವೂರ ಹಿತ್ತಲು ಮೇಗಿನ ಮನೆ ರೂಪೇಶ್ ಕುಲಾಲ್ರನೆಲ್ಲು ಪಡೂರು ಕರೆಕ್ಟ್ ಈ ಸಾಲದ ಬಿರಿಕ ಅನಾರ ಪಟ್ರ ಮೆದಗಲ ಲೊರಟ್ಟ ಕುರಿಯಾಳದಾಗಲ ತಾರವಡು ಆಯ್ತಾ ಬೆರಕೆ ಲೋರೆಟ್ಟ ಕುರಿಯಾಳ ಲವಿನ ಅರುಣ್ ಡಿಸೋಜರ್ನ ಒಂಜಿನ ನಂಬರ್ ತೆಲಗಲ ಕಾರಿಂಜ ಕೊಮ್ಮೇಲೆ ಗೊತ್ತು ಪ್ರಶಾಂತ್ ಪೂಜಾರನ ರಡ ನಂಬರ್ ತೆಲಗಲ ಅಣ್ಣ ನಿಕುಲ ತಯಾರದ ಬರಡು. ಆಯ್ತಾ ಬೆರಕೆ ಕಾರಿಂಜ ಕೊಮ್ಮೇಲೆ ಗೊತ್ತು ಎ ಬಣ್ಣೂರು ಗೊತ್ತು ಕಾವು ಎ ಅಣ್ಣ ನಾವರದಲ್ಲಿ ಸಾಲದಕಲು. ಅಣ್ಣ ಅನಾರ ಪಟ್ರ ಮೆಮೊರಲೆ ಗೊಂಡಿದ್ದಕ್ಕಲ್ಲ ಲೊರೆಟ್ಟೋ ಕೂರಿಯಾಳದಕ್ಕಲ್ಲ ಲೊರೆಟ್ಟೋ ಕೂರಿಯಾಳ ಸ್ಟ್ಯಾನಿ ಶರ್ವಿನ್ ಬರ್ಬೋಸರ್ನಲ್ಲೂ ಒಂದೇ ಆಯ್ತಾ ಅಣ್ಣ ಅನಾರು ಪಟ್ರ ಮೇದಕ್ಕಲ್ಲ ಕೋಲಾರ ಹಾ ಉಂತಲೆ ಉಂತಾರ ಪನ್ನೆರಡು ಉಂತಲೆ ಬರ್ತಾರೆ. ತುಳುನಾಡು ನೆನಪದಕ್ಕಲು ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ನಾವೂರು ಹಿತ್ತಲು ಮೇಗಿನ ಮನೆ ದಕ್ಕಲು. ಮೂಡೂರು ಕರೆತ್ತ ಮೂಡೂರು ಕರೆತ್ತ ತುಳುನಾಡ ನೆನಪು ಗ್ರೂಪ್ ಬೆಂಗಳೂರು ದಕ್ಕಲು ನೆರಳು 12:76. ಅನಾರು ಪಟ್ರಮೆ ಮುರಳಿಗೊಂಡೆ ಶ್ರೇಷ್ಠ ಶ್ರುತ ಆನಂದಾಚಾರ ನೆರಳು ಪಡೂರದ ಕರೆಕ್ಟ್ ಲೊರೆಟ್ಟ ಕೊರಿಯಾಳ ಸ್ಟ್ಯಾನಿ ಸರ್ವಿನ್ ಬರ್ಬೋಸರ್ ನೆರಳು ಮೂಡೂರು ಕರೆಕ್ಟ್ ಅಣ್ಣ ಬೆರಿತ ಸಾಲದಾಗಲ ಲೊರೆಟ್ಟ ಕುರಿಯಾಳ ಲವಿನ ಅರುಣ್ ಡಿಸೋಜರ್ನ ವಂಜನ ನಂಬರ್ದಲ್ಲೆಗಲ ಕಾರಿಂಜ ಕೊಮ್ಮೇಲೆ ಗೊತ್ತು ಪ್ರಶಾಂತ್ ಪೂಜಾರನ ರಡ ನಂಬರ್ದಲ್ಲೋ ಅಣ್ಣ ನಿಕುಲು ಬರಡು. ಆಯ್ತು ಬೆರಿಕೆ ಕಾರಿಂಜ ಕೊಮ್ಮೇಲೆ ಗೊತ್ತು ಪ್ರಶಾಂತ್ ಪೂಜಾರನ ವಂಜನ ನಂಬರ್ದಲ್ಲೋ ಬಣ್ಣೂರು ಗೊತ್ತು ಕಾವು ಹೇಮನಾಥ್ ಶೆಟ್ಟರ್ನ ವಂಜನ ನಂಬರ್ದಲ್ಲೋ ಅಣ್ಣ ಬಲೆ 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 ಕರತಲ್ಲ ಬಲೆ. ಹಲೋ 23ನೇ ಸಾಲು ಸುಧಾನ 23ನೇ ಸಾಲು. ಒಂದು ಸರಿ ಮೇಲೆ ತುತ್ತಲ್ಲ ಎಡಗಿ ನಿಗಲು ಓ ಅನಾರ್ ಪಟ್ರಮಿ ದಕ್ಕಲು ಪಡೂರುಡು ಲೊರೆಟೊ ಕುರಿಯಾಳ ದಕ್ಕಲು ಮೂಡೂರು ಕರೆಕ್ಟ್ ನಲ್ಲ ಸಾಲು 10-30 ಸಾಲು ಉಂಡು. ಮೂಜೆ ಕಾಲ ಹಿಡಿದು ಮೂಜರಕ್ಕೆ ಬಲ್ಲದ ಎಲ್ಲಿ ಮಲ್ಲೋಗ್ ಬಂತ ತಡಮಲ್ಪರಜ್ಜಿ ಬಲ್ಲದ ಎಲ್ಲಿ ಮಲ್ಲ ಇರ್ಲಿಲ್ಲ ಕಟ್ಟು ತಯಾರಾದ ಬರೋಡು ಮಂಜು ನಾವರದಲ್ಲಿ ಸಾಲು ಮುಗಿಯೊಂದು ಬನ್ನ ಹಾಕಲು ತಯಾರಾವಡೆ ಅಂದಂದು. ಒಂಚೂರು ಸರಿ ಮಲ್ ತುತ್ತಲೆ ಎಡೆಗೆ ಅಡಗೆ ಸರಿ ಮಲ್ ತುತ್ತಲೆ. ಅಣ್ಣ ಪಡೂರ್ದ ಕರೆತಗಳು ಅಂತ ಗಟ್ಟಿ ಮಲ್ತೋ ನೋಡಿ ಇರ್ಲೇನೆ ಒಂಚೂರು ಸರಿ ಮಲ್ ತುತ್ತಲ್ಲ ಅಡಿಗೆ. ಅಣ್ಣ ಕಡಂದಲೆ ಭವನೀಶ್ ಈ ತರಕ್ಕೆ ಬರಡು. ಅಣ್ಣ ಉಂತಲ್ಲ ಉಂತಲ್ಲ ಅಡಿಗೆ ಸರಿ ಮಲ್ ತುತ್ತಾಲೆ. ಹಾ ಅಡಿಗೆ ಉಂತಲೆ ಅಡಿಗೆ ಉಂತಲೆ ಅಡಿಗೆ ನೀರು ಪಡೆದು ಉಂತಲೆ ಉಂತಲೆ. ಅಣ್ಣ ನಿಗುಲು ಉಂತಲೆ ನಡಪ ಒಂದು ಪೋರ್ಚು ಉಂತಲೆ ಅಡಿಗೆ ಉಂತಲೆ ಅಡಿಗೆ ಉಂತಲೆ ತಾಯಿ ನಡಪ ಬರ. ಅಣ್ಣ ಬಿಡ್ರಾಣೆ ಬಿಡ್ರಾಣೆ ರೆಡ್ ಬಾಲ್ ಬಿಡ್ರಾಣೆ. ಅಣ್ಣ ಒಂತೆ ಸರಿ ಮಲ್ ತುತ್ತಲೆ ಸಾಲ್ ತಡ ಒಂದಿಜ್ಜ. ಹಲೋ ಓ ಓ ಓ ರಡ್ಡು ಮೂಜಿ ಸಾಲು ಬತ್ತಾತಿ ತೋರ್ತು. ಅಣ್ಣ ಬಾರಿ ಪೊರ್ತಾಂಡು ಉಂತ ಉಂತ ಒಂದು ಉಂತದ ಕೊರ್ಲೆ ಅಡಿಗೆ ಉಂತ ಗಟ್ಟಿ ಮಲ್ತಲ್ಲ ಇರ್ಲೇನು ಉಂತಲೆ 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 ಅಡಿಗೆ ಉಂತಲೆ ಬೋಡ್ತಾರೆ. ಅನಾರ ಪಟ್ರಮ ಮೃತಗುಂಡಿದಕ್ಕಲು ಪಡೂರುಡು ಲೊರೆಟೋ ಕೋರಿಯಾಳದಕ್ಕಲು ಮೂಡೂರು ಕರೆಕ್ಟ್. ಪಡೂರು ಕರೆತ್ತ ಪಡೂರು ಕರೆತ್ತ ಪಡೂರು ಕರೆತ್ತ ಅನಾರ್ ಪಟ್ರಮ ಮೂರ್ತಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯ ನೆರ್ಲು 13:27. ಅಣ್ಣ ಬಂಡವಾಳ ಮನೆ ಅಲ್ಲದ ಸ್ವಯಂ ಸೇವಕರ ಒಂದು ವಿನಂತಿ. 28ನೇ ಸ್ವಯಂ ಸೇವಕರಿಗೆ ಮಾತ್ರೆಗಳ ವ್ಯವಸ್ಥೆ ಉಂಟು. ಬಾಕಿ ತಿನ್ನಕಲು ಐನಾತು ಬೇಗ ವನಸ್ಸು ಮಂತ ನೋಡು ವೇದಿಕೆದ ಪಿರವುದ ಮೇಟ್. ಕಾರಂಜ ಕೊಂಬೆಲ್ ಗೊತ್ತು ಬಿ ಆಯ್ತಾ ಬೆರಕೆ ಕಾರಂಜ ಕೊಂಬೆಲ್ ಗೊತ್ತು ಎ ಬಣ್ಣೂರು ಗೊತ್ತು ಕಾವು ಎ. ಹಲೋ 22 ಮನೆ ಸಾಲ್ ಅವು ಅಣ್ಣ ಉಂತಲೆ ಉಂತಲೆ ಅಡೆಗೆ ಉಂತವ್ರ 12 ಉಂತಲೆ ಬರ್ತಾರೆ. ನಾವೂರು ನೆಕ್ಕಿಲಾರ್ದಕ್ಲು ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ಬಂಟ್ವಾಳ ಮಣಿಹಳ್ಳ ಬಿ. ಮೂಡೂರು ಕರೆತ ಮೂಡೂರು ಕರೆತ ನಾವೂರು ನೆಕ್ಕಿಲಾರ ದಿವಂಗತ ಲಿಂಗ ಪೂಜಾರಿನೆಲ್ಲದ ಒಂಜಿನ ನಂಬರ್ ದೇರ್ಲು 13:42. ಲೊರೆಟೊ ಕೋರಿಯಾಳ ಲವಿನ ಅರುಣ್ ಡಿಸೋಜರ್ನ ಒಂಜಿನ ನಂಬರ್ದಲ್ಲೋ ಮೂಡೂರುದ ಕರೆಕ್ಟ್. ಕಾರಂಜ ಕೊಮ್ಮೇಲ್ ಗೊತ್ತು ಪ್ರಶಾಂತ ಪೂಜಾರನ ರಡ ನಂಬರ್ದಲ್ಲೋ ಪಡೂರುದ ಕರೆಕ್ಟ್. ಅಣ್ಣ ನೆತ್ತ ಬೆರಿಕ್ ಕಾರಂಜ ಕೊಮ್ಮೇಲ್ ಗೊತ್ತು ಪ್ರಶಾಂತ ಪೂಜಾರನ ಒಂಜಿನ ನಂಬರ್ದಲ್ಲಗಲ ಬಣ್ಣೂರು ಗೊತ್ತು ಕಾವು ಹೇಮನಾಥ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಗಲ. ಎಜಿ ಉಂತಲೆ ನಿಗುಲು ಉಂತಲೆ ಎಡೆಗೆ ಉಂತಲೆ ಪಿರಮಲ್ ಪರಜ್ಜಿ ಬುಡ್ರಾಣೆ ಬುಡ್ರಾಣೆ ಅಣ್ಣ ಉಂತಲೆ ನಡಪ ಹೊರ್ಚು ಉಂತಲೆ ನಿಖಲು ಉಂತಲೆ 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 ನಡಪ ಹೊರ್ಚು ನಡಪ ಹೊರ್ಚು ಬರ್ತಾರೆ. ಲೊರೆಟೋ ಕೋರಿಯಾಳದಕ್ಕಲು ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ಕಾರಿಂಜ ಕೊಂಬೆಲ್ ಗೊತ್ತು ಬಿ. ಮೂಡೂರು ಕರೆತ್ತ ಮೂಡೂರು ಕರೆತ್ತ ಲೊರೆಟೋ ಕೂರಿಯಾಳ ಲವೀನ ಅರುಣ್ ಡಿಸೋಜರ್ ನಂಬರ್ ದೇರ್ಲು 13:00. ಕಾರಂಜ ಕೊಮ್ಮೇಲು ಗೊತ್ತು ಪ್ರಶಾಂತ ಪೂಜಾರನ ಒಂಜಿನ ನಂಬರ್ದಲ್ಲೂ ಮೂಡೂರದ ಕರೆಕ್ಟ್. ಬಣ್ಣೂರ ಗೊತ್ತು ಕಾವು ಹೇಮನಾಥ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಪಡೂರದ ಕರೆಕ್ಟ್. ಅಣ್ಣ ಬುಡ್ರಾಣೆ ಬುಡ್ರಾಣೆ ಬಲೆ ಅಣ್ಣ ನಾಯರ್ ಪಗರ್ಲಿ. ಅಣ್ಣ ಸುರತ್ಕಲ್ ಯುವ ಬಾಂಧವರೆಲ್ಲ ತುಳುನಾಡ ಕಂಬಳ ಅಭಿಮಾನಿಗಳು ಬಲೆ. ಅಣ್ಣ ಸುರತ್ಕಲ್ ಯುವ ಬಾಂಧವರೇ ತುಳುನಾಡ ಕಂಬಳ ಅಭಿಮಾನಿಗಳು ಬಲೆ ಬಲೆ ಬಲೆ. ಕಕ್ಕೆಪದವು ಮೈರ ಶ್ರೀ ಅಕ್ಷರ ಶಿವಾನಂದ ಸಾಲೆ ಅಂಡ್ರಲ್ಲ ತಚ್ಚಮಜಲು ನಾರ್ಯ ಇಸ್ಮಾಯಿಲ್ ಎರ್ಲ ತಚ್ಚಮಜಲು ನಾರ್ಯ ಇಸ್ಮಾಯಿಲ್ ಎರ್ ಬರಡು ಕಕ್ಕೆಪದವು ಮೈರ ಶ್ರೀ ಅಕ್ಷರ ಶಿವಾನಂದ ಸಾಲೆ ಅಂಡ್ರೆ. ಅಣ್ಣ ನಾವರದಲ್ಲಿ ಸಾಲಕಲು ಬಲೆ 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 ಉಂತಲೆ ಉಂತಲೆ ನಡಪೋರ್ಚು ಬೋಡ್ತಾರೆ. ಕಾರಿಂಜ ಕೊಂಬೆಲ್ ಗೊತ್ತು ಎ ಮೂಡೂರು ಕರೆಕ್ಟ್ ಬನ್ನೂರು ಗೊತ್ತು ಕಾವು ಎ ಪಡೂರು ಕರೆಕ್ಟ್. ಮೂಡೂರು ಕರೆತ ಮೂಡೂರು ಕರೆತ ಕಾರಿಂಜ ಕೊಂಬೆಲ್ ಗೊತ್ತು ಪ್ರಶಾಂತ ಪೂಜಾರಿನ ಒಂಜಿನ ನಂಬರ್ ದೇರ್ಲು 12:88. ಸುರತ್ಕಲ್ ಯುವ ಬಾಂಧವರ ನೆರಳು ಪಡೂರದ ಕರೆಕ್ಟ್. ತುಳುನಾಡು ಕಂಬಳ ಅಭಿಮಾನಿಗಳ ನೆರಳು ಮೂಡೂರದ ಕರೆಕ್ಟ್. ಅಣ್ಣ ಕಕ್ಕೆಪದವು ಮೈರಶ್ರೀ ಅಕ್ಷರ ಶಿವಾನಂದ ಸಾಲೆ ಅಂಡ್ರ ನೆರಳು ತಚ್ಚಮಜಲು ನಾರ್ಯ ಇಸ್ಮಾಯಿಲ್ ನೆರಳು. ಅಣ್ಣ ಬರೋಡ್ ನಿಖಲ ಕಕ್ಕೆಪದವು ದಕಲ್ಲ ಕಕ್ಕೆಪದವು ಮೈರಶ್ರೀ ದಕಲ್ಲ ತಚ್ಚಮಜಲು ನಾರ್ಯ ಇಸ್ಮಾಯಿಲ್ ನೆರಳು. ಹಾ ನಾರಿ ಅಣ್ಣ ಹಾ ಅಣ್ಣ ಕಕ್ಕೆ ಬದವು ತಕಲು ಬತ್ತಾರ ಆಯ್ತಾ ಬರೀಕ್ ಉಬಾರು ಕೊಯ್ಲ ಬೊಟ್ಟು ಮಜಾಲ್ ತಕಲ್ಲ ಸವಣೂರು ಸವಣೂರು ಬಂಬಿಲ ತಕಲ್ ಅಣ್ಣ ಸವಣೂರು ಬಂಬಿಲ ಉಬಾರು ಕೊಯ್ಲ ಬೊಟ್ಟು ಮಜಾಲ್ ಅಣ್ಣ ಬಲೆ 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 ಕರತಲ್ ಬಲೆ ಅಣ್ಣ ಬಲೆ ಲೆತ್ತುಂತಲೆ ಲೆತ್ತುಂತಲೆ ಆ ಉಂತಲೆ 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 ನಡಪ ಹೊರ್ಚು ಉಂತಲೆ ಲೆತ್ತು ಉಂತಲೆ ಉಂತವರು 12 ಉಂತಲೆ ಪಿರಮಲ್ ಪರಜಿನಿಗಳು ಅಡಗು ಲೆತ್ತು ಉಂತಲೆ ಲೆತ್ತು ಉಂತಲೆ ನಡಪ ಒಂದು ಬರ್ಚು ಉಂತಲೆ ಅಣ್ಣ ನಿಕಲು ಉಂತಲೆ ನಿಕಲು ಲೆತ್ತು ಉಂತಲೆ ಅಡಗಿ ಬರ್ತಾರೆ ಸುರತ್ಕಲ್ ದಕ್ಕಲು ಪಡೂರುಡು ತುಳುನಾಡು ದಕ್ಕಲು ಮೂಡೂರುಡು ಪಡೂರು ಕರೆತ ಪಡೂರು ಕರೆತ ಪಡೂರು ಕರೆತ ಸುರತ್ಕಲ್ ಯುವ ಬಾಂಧವ್ಯರ್ನೆರ್ಲು 14:27. ಕಕ್ಕೆಪದವು ಮೈರಾಷ್ಟ್ರೀ ಅಕ್ಷರ ಶಿವಾನಂದ ಸಾಲೆ ಅಂಟನೆರ್ಲು ಪಡೂರುದ ಕರೆಟ್ ತಚ್ಚಮಜಲು ನಾರಿಯ ಇಸ್ಮಾಯಿಲೇರ್ನೆರ್ಲು ಮೂಡೂರುದ ಕರೆಟ್. 13ನೇ ವರ್ಷದ ಮೂಡೂರು ಪಡೂರು ಬಂಟ್ವಾಳ ಕಮಲಕೋಟೆಗೆ ಉಬಾರು ಕೊಯ್ಲ ಬೊಟ್ಟು ಮಜಲ್ ದಕಲ ಸವಣೂರು ಬಂಬಿಲ ದಕಲ ಅಣ್ಣ ಬತ್ತಾರ. ಪ್ರಥಮ ದರ್ಜೆ ಪಿಡಬ್ಲ್ಯೂಡಿ ಗುತ್ತಿಗೆದಾರರು ಉದ್ಯಮಿ ಕಾಡಬೆಟ್ಟು ಅಂತರ ಸಂತೋಷ್ ರಾಧಾಕೃಷ್ಣ ನಾಯಕ್ ಉಪ್ಪಿನಂಗಡಿ ಮೇರೆ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ಕಮಲಾಭಿಮಾನಿ ಬಂಧುಗಳ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಾಗಿದ್ದ ಶ್ರೀಯುತ ಸುದೀಪ್ ಕುಮಾರ್ ಶೆಟ್ರು, ಶ್ರೀಯುತ ರಾಧಾಕೃಷ್ಣ ನಾಯಕ್ ಮೇರೆಗೆ ಶಾಲದ ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ವಿನಯಕ್ಕೆ ಮಂತೊಂದುಲ್ಲ. ಅಣ್ಣ ಕಟೀಲ್ ಕೊಡ್ತರು ಕೆನ್ನೆ ಚೆಲ್ಲಗಲು ಬಲಣ್ಣ ಬಲೆ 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 ಉಬಾರು ಕೊಯ್ಲ ಬೊಟ್ಟು ಮಜಾಲ್ ದಕಲ ಸವಣೂರು ಬಂಬಿಲ ದಕಲು ಬತ್ತಾರ ಅಣ್ಣ ಸವಣೂರು ಬಂಬಿಲ they ಬಲೆ ಕರೆತೊಲ ಬಲೆ they ಉಂತಲೆ ಉಂತಲೆ ಬರ್ತಾರೆ. ಕಕ್ಕಪದವು ಮೈರಾಷ್ಟ್ರೀ ದಕ್ಕಲು ಪಡೂರುಡು ತಚ್ಚಮಜಲು ನಾರ್ಯ ದಕ್ಕಲು ಮೂಡೂರು ಕರೆಟ್. ಪಡೂರು ಕರೆತ ಪಡೂರು ಕರೆತ ಪಡೂರು ಕರೆತ ಕಕ್ಕಪದವು ಮೈರಾಷ್ಟ್ರೀ ಅಕ್ಷರ್ ಶಿವಾನಂದ ಸಾಲಿ ನೇರ್ಲು 13:30. ಅಣ್ಣ 15 ಮಾರ್ ತಗೊಳ್ ಬರ್ತಾರ 15 ಮಾರ್ 15 ಮಾರ್ ತಗೊಳ್ಳಾರ. ಅಣ್ಣ ಉಬಾರು ಕೊಯ್ಲ ತಕೊಲ್ಲ ಸವಣೂರು ಬಂಬಿಲ ತಗೊಳ್ಳಾರ ಕಾಡ ಬಿಟ್ಟು ಅಂತರ ತಗೊಳ್ಳಾರ ಕಟೀಲ್ ಕೊಡತೂರು ತಗೊಳ್ಳಾರ. ಉಬಾರು ಕೊಯ್ಲ ಬೊಟ್ಟು ಮಜಾಲ್ ತಕೊಲ್ಲ ಸವಣೂರು ಬಂಬಿಲ ತಕೊಲ್ಲ ಅಣ್ಣ ಎಕಾಡು ಬಕ್ಕಲ್ಲ ಎತ್ತು ಬನ್ನೊಂದು ನೆಕ್ಲೇನೆ ಬಲೆ ಗಂತ ಬಲೆ. ಅಣ್ಣ ಉಬಾರು ಕೊಯ್ಲ ಬೊಟ್ಟು ಮಜಾಲ್ ತಕಲು ಸವಣೂರು ಬಂಬಿಲ ತಕಲು ಬಲೆ ಗಂತ ಬಲೆ. ಆಯ್ತು ಬೆರಿಕೆ ಕಾಡಬೆಟ್ಟು ಅಂತರ ಸಂತೋಷ್ ನಾರಾಯಣ ಶೆಟ್ಟರ್ನೆಲ್ಲ ಕಟೀಲು ಕೊಡತೂರು ಕಿನ್ನೆಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟರ್ನ ವಂಜನ ನಂಬರ್ದೆಲ್ಲೋ. ಆಯ್ತು ಬೆರಿಕೆ ಮೂಡಬಿದ್ರೆ ಮರಿಯಾಡಿದಕ್ಕೆಲ್ಲ ಬಾರಿಯ ಕೊಲ್ಯ ಸಾಯ್ದೇರ್ಲ. ಆಯ್ತು ಬೆರಿಕೆ ಲೊರೆಟ್ಟ ಕೂರಿಯಲ್ಲ ಲವಿನ್ ಅರುಣ್ ಡಿಸೋಜರ್ ರಡ್ಡ ನಂಬರ್ದೆಲ್ಲ ಬಾಳೆಪುಣಿ ಬೊಳ್ಮದ ಗುರಿ ಉಸ್ಮಾನ್ ಬೇರನೆರ್ಲ. ಆಯ್ತು ಬೆರಿಕೆ ನಾವರ ನೆಕ್ಕಿಲಾರು ದಿವಂಗತ ಲಿಂಗಪ್ಪ ಪೂಜಾರನ ರಡ್ಡ ನಂಬರ್ದೆಲ್ಲ 15 ಮಾರು ಮೊಹಮ್ಮದ್ ಸಾಪಿಯರ್ನೆರಲ್ಲ. ಅಣ್ಣ ಬಲೆ ಸಾಲ್ದೇರು ಬಲೆ. ಅಣ್ಣ ಉಬಾರು ಕೊಯ್ಲದಕ್ಕೊಲ್ಲ ಸವಣೂರು ಬಂಬಿಲದಕ್ಕಲ್ಲ ಬತ್ತಾರ ಬಲೆ ಬಲೆ ಎಕಾಡ್ದು ಬಕ್ಕಲ್ಲ ಎತ್ತು ಬರೋದು 13ನೇ ವರ್ಷದ ಸವಣೂರು ಬಂಬಿಲ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೋಟೆಗೆ ರಾಜ್ಯ ಮಾಲಿನ್ಯ ನಿಯಂತ್ರಣ ಮಂಡಳಿದ ಹಿರಿಯ ಪರಿಸರಾಧಿಕಾರಿ ಶ್ರೀಯುತ ರಾಜಶೇಖರ್ ಪುರಾಣಿಕ್ ಮೇರೆ ಆಗಮಿಸಾದರೆ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಆರೆನ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಸಮಿತಿದ ಅಧ್ಯಕ್ಷರಾಯನ ಶ್ರೀಯುತ ಪಿಯೂಷ್ ಎಲ್ ರೋಡ್ರಿಗಸ್ ಮೇರೆ ಶ್ರೀಯುತ ರಾಜಶೇಖರ್ ಪುರಾಣಿಕ್ ಮೇರೆಗೆ ಶಾಲದ ಮಾನಾದಿಗೆ ಸಂದಾಯ ಮನ್ಪಡ್ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಕೊಡರಿ ನಿವೃತ್ತ ವೈಜ್ಞಾನಿಕ ಅಧಿಕಾರಿ ಶ್ರೀಯುತ ಜಯಪ್ರಕಾಶ್ ನಾಯಕ್ ಮೇರೆ ನಮ್ಮ ಕಂಬಳ ಕುಟುಂಬ ಬೈದರೆ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಆರೆಲ್ನ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಸುದೀಪ್ ಕುಮಾರ್ ಶೆಟ್ರ್ ಆರೆಗೆ ಶಾಲದ ಮಾನಾದಿಗೆ ಸಂದಾಯ ಮನ್ಪಡ್ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಅಣ್ಣ ಮೂಡಬಿದ್ರೆ ಮರ್ಯಾಡಿದಕಲ್ಲ ಬಾರಿಯ ಕೊಲ್ಲಿಯ ಸಾಯಿದೇರ್ ನೆರಳು ಅಣ್ಣ ನಿಗುಲ ಬಲೆ ಕರತೊಲ ಬಲೆ ಮೂಡಬಿದ್ರೆ ಮರ್ಯಾಡಿ ಬಾರಿಯ ಕೊಲ್ಲಿಯ ಸಾಯಿದೇರು ಲೊರೆಟ ಕುರಿಯಾಳದಕಲ್ಲ ಬಾಳೆಪುಣಿ ಬೊಲ್ಮದ ಗುರಿ ಗುರಿತಕಲ್ಲ ಅಣ್ಣ ಬಲೆ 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 ನಾವರದಲ್ಲೇ ಸಾಲದಗಲು. ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಪುನಂಚಿನ ಉದ್ಯಮಿ ಪಿಡಬ್ಲ್ಯೂಡಿದ ಪ್ರಥಮ ದರ್ಜೆ ಗುತ್ತಿಗೆದಾರರಾಯನಂಚಿನ ಶ್ರೀಯುತ ರಾಧಾಕೃಷ್ಣ ನಾಯಕ್ ಮೇರೆಗೆ ಕಂಬಳದ ನೆಂಪುದ ಕಾಣಿಕೆಯನ್ನು ಕೋರ್ದು ಗೌರವಿಸೋಡು ಪಂದು ಕಂಬಳ ಸಮಿತಿದ ಪದಾಧಿಕಾರಿಗಳ ವಿನಂತಿ ಮಂತೊಂದುಲ್ಲ. ಅಣ್ಣ ಮೂಡಬಿದ್ರೆ ಮರ್ಯಾಡಿದ ಕೊಲ್ಲ ಬಾರಿಯ ಕೊಲ್ಯದ ಕೊಲ್ಲ ಬತ್ತಾರ ಮೂಡಬಿದ್ರೆ ಮರ್ಯಾಡಿ ಬಾರಿಯ ಕೊಲ್ಯ ಲೊರೆಟೊ ಕೂರಿಯಾಳ ಬಿ ಬಾಳೆಪುಣಿ ಬೊಲ್ಮದ ಗುರಿ ಮೂಡಬಿದ್ರೆ ಮರ್ಯಾಡಿದ ಕೊಲ್ಲ ಬತ್ತಾರ ಅಣ್ಣ ಮೂಡಬಿದ್ರೆ ಮರ್ಯಾಡಿ ದರ್ಖಾಸ್ ಮನೆ ಅಜಿತ್ ಸಾಹೇಬರ್ ನೆರಳು ಬಲೆ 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 ಅಣ್ಣ ಉಂತಲೆ ಅಡೆಗೆ ಉಂತಲೆ ಅಡೆಗೆ ಉಂತಲೆ ನಡಪ ಒಂದು ಬೋರ್ಚಿ ಉಂತಲೆ ಉಂತಲೆ ಅಣ್ಣ ಒಂದು ಸರಿ ಮಾಲ್ದು ಉತ್ತಲೆ ಎಡೆಗೆ ಉಂತಲೆ ಉಂತಲೆ ಅಡೆಗೆ ಅಡೆಗೆ ಉಂತಲೆ ಶಾ ಶಾ ಅಣ್ಣ ಮೂಡಬಿದ್ರೆ ಮರ್ಯಾಡಿದ ಬತ್ತಾರ ಮೂಡಬಿದ್ರೆ ಮರ್ಯಾಡಿ ಹಲೋ ಒಂಜಿ ನಿಮಿಷ ಬಿಡೋಡ್ಚಿ ಬಿಡ್ಬರ್ಚಾ ಅಣ್ಣ ಜೋರು ಉಂತಲೆ ಉಂತಲೆ ಓಯ್ ಓಯ್ ಹಲೋ ಓ ಸೆನ್ಸರ್ ಆನ್ ಆತನ ಅಂದೆ ಆತ ಎದುರು ಬತ್ತನ ಆನ ಒಂದೆ ಕುಲ್ಲ ಬಟ್ ದಾದೆ ಏತ್ ಪೊರ್ತು ಮಲ್ತೆ ಓಡೆ ಪತ್ತೊಂದು ಬೋಪನಿ ರತ್ನಾಕರ್ ಬಿಡೋಲೆ ಹಾ ಬಿಡ್ಬಲೆ ಅಣ್ಣ ಅಡೆಗೆ ಉಂತಲ್ಲ ಅಡೆಗೆ ಉಂತಲ್ಲ ನನ್ನ ದುಮ್ಮ ಬತ್ತೊಂಬ ರಜ್ಜಿ ಅಡೆಗೆ ಉಂತವಡು ಅಣ್ಣ ಮೂಡಬಿದ್ರೆ ಮರ್ಯಾಡದಗಲು they ಬಲೆ ಕರೆತಲೆ ಬಲೆ ಹಲೋ ಓ ಒಂಜಿ ಮಿನಿಟ್ ಬಲೆ ಪಿರಬಲೆ ಅಂದೆ ಚೂರು ಪಿರಬಲೆ ಮಾರಾಡೆ ದಾದ ಮಲ್ಪುನಿ ಅಕ್ಲು ದಾದೆ ಒಂದು ಅದು ಗೊತ್ತಾಗುತ್ತಾ ಅವು ಉಂಡು ಒಂದು 20 ಮೀಟರ್ 25 ಮೀಟರ್ ದುಂಬು ಉಂಡು ಅಡೆ ಬರ್ತಾರೆ ಅಂತ ಅರ್ಥ ಆಯ್ತಿರ ಈಗ ಗೊತ್ತಾಗ್ಜತ್ತ ಮಕ್ಕಳು ನೀವು ಉಂತವರ ಬನ್ನಡೆ ಉಂತಲೆ ಅಡೆಗೆ ತಿರ್ಗಲ್ಲ ಅಡೆಗೆ ಅಡೆಗೆ ಸರಿ ಮಲ್ಪಲೆ ಅಣ್ಣ ಇತ್ತ ಉಂತವಡೆ ಅಣ್ಣ ರಡ್ಡು ಕರ ತಕೊಲ್ಲ ಇತ್ತ ನಡಪ ಒಂದು ಬೋರಜ್ಜಿ ನನ್ನ ಉಂತವರ ಬನ್ನಡೆ ಉಂತಲೆ ಅಣ್ಣ ಕೂರ್ನಾಡು ಹೂವಿನ ಕೊಪ್ಪಳದ ಕೊಲ್ಲ ಬಂಟ್ವಾಳ ಅಮ್ಟಾಡಿದ ಕೊಲ್ಲ ಬರಡು ಹಲೋ ಓ ಓ ಇದು ವಾಕರ ತೇರ್ಲು ಉಂತಂದನ ಅಣ್ಣ ಪಡೋಡ್ದ ಕರೆ ತಕಲು ಅಂತ ಗಟ್ಟಿ ಮಲ್ತೋನು ಇರ್ಲೇನೆ ದಾದೆ ಎಕಡದ ಬೊಕ್ಕ ಅಡೆ ಬಿಟ್ಟ ಪತ್ತೊಂದು ಬೋದ ನಲ್ಲ ಪತ್ತೊಂದೇ ಬೋಪನ 13ನೇ ವರ್ಷದ ಮೂಡೂರು ಪಡೂರು ಬಂಟ್ವಾಳ ಕಂಬಳಕೂಟಗೆ ಅಡೆಗೆ ಸರಿ ಮಲ್ತುತ್ತಾರೆ ಶ್ರೀಯುತ ಅಡೆಗೆ ಸರಿ ಮಲ್ತುತ್ತಾರೆ ನಡಪ ಒಂದು ಸುಬೋಧಯ ಆಳ್ವ ಒಂತೆ ಗಟ್ಟಿ ಮಲ್ತೊನ್ಲೆ ಗಂತು ಬನ್ನಾಗ ಸಾಮಾಜಿಕ ಸೇವಾಕರ್ತರು ಶ್ರೀಯುತ ಸುಧೀಶ್ ಸುಬೋಧಯ ಒಂತೆ ಆಳ್ವ ಗಂತದ ಒಂದು ಬಿಡ್ಪಲ್ಲ ಎದುರು ಬರ್ಪನ್ನೇ ಬರ್ತೀವಿ ದಾನೆ ಮಲ್ಪರ್ ತೂಕ ಇತ್ತ ಎದುರು ಬತ್ತ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಅಡೆಗೆ ಉಂತಲೆ ಮಂತೊಂದುಲ್ಲ ಉಂತಲೆ ಅಡೆಗೆ ಉಂತಲೆ ಬೋಡ್ತೇರೆ ಬರ್ಪೇರು ಉಬಾರು ಕೊಯ್ಲ ಬೊಟ್ಟು ಮಂಜಲ್ ದಕ್ಕಲು ಪಡೂರುಡು ಸವಣೂರು ಬಂಬಿಲ ಹಳೆ ಮನೆ ದಕ್ಕಲು ಮೂಡೂರುಡು ಶ್ರೀಯುತ ಡೆನ್ಜಿಲ್ ಕಮಲ ಸಮಿತಿ ಸದಸ್ಯರು ಶ್ರೀಯುತ ಡೆನ್ಜಿಲ್ ಮೇರೆ ಮೂಡೂರು ಸುಬೋಧಯ ಆಳ್ವ ಕರೆತ. ಮೇರೆಗೆ ಶಾಲದ ಮಾನಾದಿಗೆ ಸಂದಾಯ ಮೂಡೂರು ಮಂತೊಂದುಲ್ಲ. ಕರೆತ ಅಂಚನೆ ಮೂಡೂರು ಕರೆತ ಕುದರಿ ನಮ್ಮ ಸವಣೂರು ಆತ್ಮೀಯ ಬಂಬಿಲ ವ್ಯಕ್ತಿ ಹಳೆ ಶ್ರೀಯುತ ಮನೆ ಗಣೇಶ್ ಉಷಾ ಪೂಜಾರಿ. ಕೃಷ್ಣಪ್ಪ ಗೌಡನರ್ಲು ಕುಡ್ಲರ್ದು 15 ಇವರಿಗೆ ಕಮಲ 12 ಕೂಟದ ಬೈದೇರು. 15 ಮೇರೆಲ್ಲ ಆತ್ಮೀಯವಾದ 27 ಸ್ವಾಗತ ಮಂತೊಂದುಲ್ಲ. ಕಾಡಬೆಟ್ಟು ಅಂತರ ಸಂತೋಷ್ ನಾರಾಯಣ ಶೆಟ್ಟರ್ ನೆರಳು ಶ್ರೀಯುತ ಪಡೂರದ ಗಣೇಶ್ ಪೂಜಾರ್ಲಿಗಳ ಕಟೀಲು ಕೊಡೆತೂರು ಕಿನ್ನೆಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ನ ವಂಜಿನ ನಂಬರ್ದಲ್ಲೂ ಮೂಡೂರದ ಕರೆಟ್ ಮುಪ್ಪಣ ಸಾಲ್ ಕಾಡಬೆಟ್ಟು ಅಂತರದಕಲ ಪಡೂರದ ಕರೆಟ್ ಕಟೀಲು ಕೊಡೆತೂರು ಕಿನ್ನೆಚ್ಚಿ ಶ್ರೀಯುತ ಗಣೇಶ್ ಪೂಜಾರಿ ಮೇರೆಗೆ ಮೋಡಬಿದ್ರೆ ಮರಿಯಾಡದಕಲ್ ಬತ್ತಾರ ಮೋಡಬಿದ್ರೆ ಕಮಲ ಮರಿಯಾಡಿ ಸಮಿತಿದ ಸದಸ್ಯರಾಯನಂಚಿನ ಡೆನ್ಜಿಲ್ ಮೇರೆ ಲೊರೆಟೊ ಕೊರಿಯಾಲ ಶಾಲದ ಲವಿನಾ ಅರುಣ್ ಡಿಸೋಜ ಮಾನಾದಿಗೆ ನಂಬರ್ದಲ್ಲೂ ಸಂದಾಯ ಮಂತೊಂದುಲ್ಲೆರು. ಬಾಳೆಪುಣೆ ಬೊಳ್ಮದ ಗುರಿ ಉಸ್ಮಾನ ಬ್ಯಾರನೆರ್ಲು ಅಣ್ಣ ಬರೋಡ್ ನಿಕಲು ಹಲೋ ಓ ಓ ಓ ನಾವರ್ದ ಮಲ್ಲರನ ನಮ್ಮೊಟ್ಟಿಗೆ ಸುರೂತ ಉಪಸ್ಥಿತಿ ಸದ್ಯ ಸಾಲ್ ಪುರಚಿನ ಎಂಚ ಇರುವತ್ತ ಬರ್ಮ ಜಾತ್ರೆ ಆತ್ಮೀಯರಾಯನ ಕೂಟೋಡು ಭಾಗವಹಿಸದ ಸುಬೋಧಯ ಆಳ್ವ ಮೇರೆ ಬಿಡ್ಲೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ನ ಪ್ರಧಾನ ಅಂದ. ಕಾರ್ಯದರ್ಶಿಯಾದ ಸೇವೆ ಮಂತ್ರ ನಿಪುಣರೇ ಕಮಲಾಭಿಮಾನಿ ಕಮಲ ಬರ್ತಾರೆ. ಬರ್ತಾರೆ ಕಾಡಬೆಟ್ಟು ನಮ್ಮ ಅಂತರದ ಜಿಲ್ಲೆಯ ಪಡೂರುಡು ಪ್ರತಿಷ್ಠಿತ ಕಟೀಲು ಕೊಡತೂರು ಕಿನ್ನೆಚ್ಚಲಿ ವಾಹಿನಿ ಎ ಮೂಡೂರುಡು ನಮ್ಮ ಕುಡ್ಲ ನೆತ ಖ್ಯಾತ ನಿರೂಪಕರಾಯಿನಂಚಿನ ಶ್ರೀಯುತ ಪ್ರದೀಪ್ ಉಪಾಧ್ಯಾಯ ಮೇರೆ ಈ ಒಂಜಿ ಕಂಬಳ ಕೂಟಗ ಬೈದೇರು ಕಂಬಳದ ಈ ಒಂಜಿ ವೇದಿಕೆಡ್ ಉಪಸ್ಥಿತಿ ಉಲ್ಲೇರು ಮೂಡೂರು ಕರೆತ ಮೇರೆನೆ ಕಂಬಳ ಮೂಡೂರು ಸಮಿತಿದ ಕರೆತ. ಪರವಾದ ಕಮಲಾಭಿಮಾನಿ ಮೂಡೂರು ಬಂಧುಗಳ ಪರವಾದ ಕರೆತ. ಆತ್ಮೀಯವಾದ ಕಟೀಲು ಸ್ವಾಗತ ಕೊಡತೂರು ಮಂತೊಂದುಲ್ಲ. ಕಿನ್ನೆಚ್ಚಲ್ ಲತಾ ಪ್ರಸಾದ್ ಶೆಟ್ಟರ್ನ ಒಂಜಿನ ನಂಬರ್ ದರ್ಲು ಕಂಬಳ ಸಮಿತಿದ 1369. ಪಿಯೂಷ್ ಎಲ್ ರೋಡ್ರಿಗಸ್ ಮೇರೆ ಪ್ರದೀಪ್ ಮೂಜಿ ಉಪಾಧ್ಯಾಯ ಜತೆರ್ಲೆ ಮೇರೆಗೆ ಗೊತ್ತೆ ಶಾಲದ ಮಾನವೀಯ ಇರುವತ್ತ ಸಂದಾಯ ಆಜಿ ಮಂತೊಂದು ಜತೆರ್ಲೆ ವಿನಂತಿ ಪದಿಮೂಜಿ ಮಂತೊಂದುಲ್ಲ. ಸಾಲು ಪನೋಲಿಯತ್ತೆ ಹಲೋ ಓ ಮುಪ್ಪತ್ತ ಮೂಜಿನ ಸಾಲು ಹಾ. ನಾವೂರು ನೆಕ್ಕಿಲಾರು ದಿವಂಗತ ಲಿಂಗಪ್ಪ ಪೂಜಾರನ ರಡ ನಂಬರ್ದಲ್ಲೂ ಮೂಡೂರದ ಕರೆಟ್ ಪದಂಜಿ ಮಾರು ಮೊಹಮ್ಮದ್ ಸಾಪಿಯರ್ ನೆರಳು ಪಡೂರದ ಕರೆಟ್ ಆಯ್ತು ಬೆರಿಕ ಮೂಡಬಿದ್ರೆ ಮರಿಯಾಡಿದಕ್ಕೆಲ್ಲ ಬಾರಿಯ ಕೊಲ್ಯ ಸಾಹಿದರ್ ನೆರಳು ಆಯ್ತು ಬೆರಿಕ ಲೊರೆಟೊ ಕೂರಿಯಾಳ ಲವಿನ ಅರುಣ್ ಡಿಸೋಜರ್ನ ರಡ ನಂಬರ್ದಿರ್ಲಾಗಿಲ್ಲ ಬಾಳೆಪುಣಿ ಬೊಲ್ಮದ ಗುರಿ ಉಸ್ಮಾನ್ ಬೇರ ನೆರಲಾಗಿಲ್ಲ ಆಳ್ವರೆ ಒಂಜಿ ಮಿನಿಟ್ ಎಂಕ್ಲು ಒಂಜಿ ಸಾಲ ಎತ್ತು ಬಣ್ಣೊನ್ ಬಾ ಹಾ. ಸ್ಟೇಜ್ ದಾರಡ ವೇದಿಕೆ ದಾರಡ ಬಾಲಕೃಷ್ಣ ಆಳ್ವರಡ ಮೂಜಿ ಜೊತೆರ್ಲಿಗೆ ಒತ್ತೆ ಇರುವತ್ತಾರು ಜೊತೆರ್ಲೆ ಪದಿಮೂಜಿ ಸಾಲು ಆ. ಒತ್ತೆ ಏರೆಗೆ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ರಡ ನಂಬರ್ ದರ್ಲೆಗ್ ಆ. ಇರುವೈಲು ಪಾಂಡಿಲ ಬಾಡ ಪೂಜಾರಿನ ಒಂಜಿನ ನಂಬರ್ ದರ್ಲೆಗ್ ಆ. ಕಕ್ಕಪದ ಬೆಂಗಾಲ ಬಾಬು ತನಿಯಪ್ಪ ಗೌಡರಗ್ ಆ ಸಾಲ ಎಂಚ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ ದರ್ಲೆಗ್ಲ ವೇಣೂರು ಗುಂಡೂರು ಕೊಡಂಗೆ ಶಾಂತಿರತ್ನ ಜೀವಂಧರ ಜೈನರಗ್ಲ ಆ ಓಡ್ತಾರೆ ಕೊಡ್ತೇರು ನಾವೂರು ನೆಕ್ಕಿಲಾರ್ದಕ್ಕಲು ಮೂಡೂರು ಪಡೂರು ಪದಿಂಜಿ ಮಾರದಕ್ಕಲು ಮೂಡೂರು ಕರೆತ ಮೂಡೂರು ಕರೆತ ನಾವೂರು ನೆಕ್ಕಿಲಾರು ದಿವಂಗತ ಲಿಂಗ ಪೂಜಾರಿ ನಾರಾಯಣ ಬರ್ದರ್ಲು 1307 ಮೂಡಬಿದ್ರೆ ಮರಿಯಾಡಿ ದರ್ಕಾಸು ಮನೆ ಅಜಿತ್ ಸಾಹೇಬರ್ ನೆರಳು ಮೂಡೂರದ ಕರೆಟ್ ಬಾರಿಯ ಕೊಲ್ಯ ಸಾಹಿದೇರ್ ನೆರಳು ಪಡೂರದ ಕರೆಟ್ ಮುಪ್ಪತ್ತ ಒಂಜಿನ ಸಾಲು ಮತ್ತು ಬೆರಕೆ ಲೊರೆಟೊ ಕೂರಿಯಾಳದ ಕೊಲ್ಲ ಬಾಳೆಪ್ಪಣಿ ಬೊಲ್ಮದ ಗುರಿ ತಕಲ ಬರಡು ಲೊರೆಟೊ ಕೂರಿಯಾಳ ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರಗಳ ವಿಟ್ಲಪಡಾರು ಸುಕುಮಾರ ಶೆಟ್ಟರೆಗಲ ಬೆಲಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿನ ಒಂಜಿನ ನಂಬರ್ ಎರ್ಲೆಗಲ ಕೆಳಗಿನ ಕೋಟೆಗಾರ ಗುತ್ತು ಕಿಶೋರ್ ಹರೀಶ್ ಶೆಟ್ಟರೆಗಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ರಡ ನಂಬರ್ ಎರ್ಲೆಗಲ ಶ್ರೀ ದೇವನಾರಿ ಬಂಗಾಡಿ ಮನ್ನಡ್ಕ ಸುಂದರಿ ಶ್ರೀನಿವಾಸ ಗೌಡರೆಗಲ ಮಾಣಿಸಾಗು ಸಂಜೀವ ಶೆಟ್ಟನ ರಡ ನಂಬರ್ ಎರ್ಲೆಗಲ ಬಾರ್ಯ ಬಳ್ಳಿದಟ್ಟ ಗುತ್ತಣ್ಣ ಪರಮೇಶ್ವರ ಡೊಂಬಯ್ಯ ಗೌಡರೆಗಲ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲ್ಯಾನ್ ರೆಗ್ಲ ಸರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಆಂಟನಿ ಡಿಸೋಜರ್ ಫೆರ್ನಾಂಡಿಸ್ ರೆಗ್ಲ ಬೊಳ್ಳೂರು ಮಠ ವೆಂಕಪ್ಪ ದೇವು ಶೆಟ್ಟರೆಗ್ಲ ಬಂಗಾಡಿ ದೇವಪಾಲು ದೇಜಮ್ಮನ ಇಲ್ಲದರ್ಲೆಗ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿನ ರಡ ನಂಬರ್ ದರ್ಲೆಗ್ಲ ಹೊಸ್ಮಾರು ಸನ್ಶೈನ್ ದಕ್ಲೆಗ್ಲ ಬಾಳೆಪುಂಡಿ ಸಂಕ ಇದಿಕುಂಜಿ ಬಿಹಾರೆಗ್ಲ ಪದವು ಪಾಲದ ಮರ ಭರತ್ ಸುಪಾರಿ ಇಮ್ರಾನ್ ರನ ಒಂದು ನಂಬರ್ ದರ್ಲೆಗ್ಲ ಸಿದ್ದಘಟ್ಟ ಪಡಂಬ ಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂದು ನಂಬರ್ ದರ್ಲೆಗ್ಲ ಮಾಣಿಸಾಗು ಸಂಜೀವ ಶೆಟ್ಟನ ಒಂದು ನಂಬರ್ ದರ್ಲೆಗ್ಲ ಪದವು ಪಾಲದ ಮರ ಭರತ್ ಸುಪಾರಿ ಇಮ್ರಾನ್ ಸಾಹೇಬರ್ನ ರಡ ನಂಬರ್ ದರ್ಲೆಗ್ಲ ಪಿತ್ರೋಡಿ ಕಲಾಯಿಬಲು ಚೇತನ್ ಚೈತ್ರ ಸುವರ್ಣರೆಗ್ಲ ಇರುವೈಲು ಪಾಂಡ್ಯರ ಬಾಡ ಪೂಜಾರನ ರಡ ನಂಬರ್ ದರ್ಲೆಗ್ಲ ಬಿಯಪಾದೆ ಕೆರಕೋಡಿಗುತ್ತು ಶೇಖರ ಪೂಜಾರಗಳ ಸಿದ್ಧಘಟ್ಟ ಪೊಡಂಬ ಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ರಡಲ್ ನಂಬರ್ ದರ್ಲೆಗ್ಲ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೋಲ್ಡರ್ನ ಒಂದು ನಂಬರ್ ದರ್ಲೆಗ್ಲ 26 ಜೊತೆ ನಿಜ ಮಾಡ್ರಗಳ ದಯದೀದ ಕರುಣಿನ ಮಲ್ಪರ ಬರೋಡು ಬೋಡ್ತಾರೆ. ಮೂಡುಬಿದ್ರೆ ಮರಿಯಾಡಿದಕ್ಕಳು ಮೂಡೂರುಡು ಬಾರಿಯ ಕೊಲ್ಯದಕ್ಕಳು ಪಡೂರು ಕರೆಕ್ಟ್. ಮೂಡೂರು ಕರೆತ ಮೂಡೂರು ಕರೆತ ಮೂಡೂರು ಕರೆತ ಮೂಡುಬಿದ್ರೆ ಮರಿಯಾಡಿ ದರ್ಖಾಸ್ ಮನೆ ಅಜೀಜ್ ಸಾಹೇಬರ್ ನೆರ್ಲೆಗೆ 15-0-1. ಅಣ್ಣ ನಗರಿ ದೊಡ್ಡ ಮನೆ ತಕಲ್ಲ ಕಳ್ಳಿಗೆ ಪಚ್ಚನಾಟಕ ನಟಿಯಲ್ಲಿ ಗೊತ್ತು ಬಿ ಬಲೆ. ಅಣ್ಣ ಲೊರೆಟ್ಟ ಕುರಿಯಾಳ ಲವಿನ ಅರುಣ್ ಡಿಸೋಜರ್ ರಡ ನಂಬರ್ದಲ್ಲೂ ಮೂಡೂರದ ಕರೆಟ್ ಬಾಳೆಪುಣಿ ಬೋಡ್ತಾರೆ. ಲೊರೆಟ್ಟ ಕುರಿಯಾಳದಕ್ಕಳು ಮೂಡೂರುಡು ಬಾಳೆಪುಣಿ ಬೊಲ್ಮದ ಗುರಿದಕ್ಕಳು ಬಡೂರು ಕರೆಟ್. ಮೂಡೂರು ಕರೆತ ಮೂಡೂರು ಕರೆತ ಮೂಡೂರು ಕರೆತ ಲೊರೆಟ್ಟ ಕೂರಿಯಾಳ ಲವೀನ ಅರುಣ್ ಡಿಸೋಜರ್ ರಡ ನಂಬರ್ ದರ್ಲು 13-19. ನಗರಿ ದೊಡ್ಡ ಮನೆ ಜೋಕಿಮ್ ಮೆಲ್ಸ್ಟನ್ ಡಿಸೋಜರ್ ರಡ ನಂಬರ್ ದರ್ಲು ಮೂಡೂರದ ಕರೆಟ್. ಕಳ್ಳಿಗೆ ಪಚ್ಚನಾಟಕ ನಟಿಯಲ್ಲಿ ಗೊತ್ತು ದೇವ್ ಪೂಜಾರನ್ ರಡ ನಂಬರ್ ದರ್ಲು ಮೂಡೂರದ ಕರೆಟ್. ಏತ್ನ ಸಾಲು 36ನೇ ಸಾಲು. ಅಣ್ಣ ಹಿರಿಯರಕ ಮಾನಾಯ್ದಕಲು ಬಂಟ್ವಾಳ ಮನೆ ಹಳ್ಳದಕಲು ಕರೆಟ್ ಉಳ್ಳೇರು ಹಿರಿಯಡ್ಕ ಮಾನಾಯಿ ಲಾಸ್ಯ ಪ್ರಕಾಶ್ ಮಹಾಬಲ್ ಕರ್ಕೇರನಿರ್ಲು. ಅಣ್ಣ ಬಲೆ ಕರೆತಲು ಬಲೆ ಹಿರಿಯಡ್ಕ ಮಾನಾಯಿ. ಅಣ್ಣ ಬಲ್ಲದ ಎಲ್ಲಿ ಅಂಚನೆ ಮಲ್ಲೆಲ್ಲ ಯಜಮಾನ್ರಾಕಳು ನಾನೊಂದು 10-15 ಸಾಲ ಉಂಡು ದಿಂಜ ಭಾರಿ ಬರ್ತದ ಅಣ್ಣ ಒಂಜಿ 20 ಮಿನಿಟ್ ಆತೆ ಆತ ಬರ್ತುಗೆ ಎಂಕುಲು ಮುಗಿಪ್ಪು ಬಾ ನಿಕುಲು ತಯಾರಾದ ಬರೋಡು ತಯಾರಾದ ಬರೋಡು. ಅಣ್ಣ ಮರೋಡಿ ಕೆಳಗಿನ ಮನೆ ಕೌಶಿಕ್ ಕೋಟೆ ಅಣ್ಣನೆಲ್ಲ ನಿಟ್ಟೆ ಹೊಸಬಕ್ಲು ಸುರೇಶ್ ಕೋಟೆ ಅಣ್ಣನೆಲ್ಲ. ಅಣ್ಣ ಬಲೆ ಬಲೆ ನಿಕುಲು ಕರೆತಲು ಬಲೆ ನಿಟ್ಟೆದಕಲ್ಲ ಮರೋಡಿ ಕೆಳಗಿನ ಮನೆ ತಕಲ್ಲ. ಅಣ್ಣ ಹಿರಿಯಡ್ಕ ಮಾನಾಯಿ ಬಂದರ ಬ್ಲಾಕ್ ಕಾಂಗ್ರೆಸ್ ಹಿರಿಯಡ್ಕ ಮಾನಾಯಿ ತಕಲು ಬಲೆ ಬಲೆ ಕರೆತಲು ಬಲೆ. ನರಿಂಗಾಣ ಕಂಬಳ ಸಮಿತಿದ ಕಾರ್ಯಾಧ್ಯಕ್ಷರಾಯನಂಚಿನ ಶ್ರೀಯುತ ಪ್ರಶಾಂತ್ ಕಾಜವ ಮೇರ್ ಬೈದೇರಿ ಚಾವಡಿಡೆ ನಮ್ಮಡಪ್ಪ ಉಪಸ್ಥಿತಿ ಉಳ್ಳೇರಿ. ಪ್ರಶಾಂತ್ ಕಾಜವ ಮೇರೆನೆ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಗಳ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. 36ನೇ ಸಾಲತ ನಗರಿ ದೊಡ್ಡ ಮನೆ ದಕ್ಕಲು ಮೂಡೂರು ಕರೆಕ್ಟ್ ಕಳ್ಳಿಗೆ ಪಚ್ಚಿನರ್ಕ ದಕ್ಕಲು ಪಡೂರು ಕರೆಕ್ಟ್. ಶ್ರೀಯುತ ಪ್ರಶಾಂತ್ ಕಾಜವ ಮೇರೆಗೆ ಕಂಬಳ ಸಮಿತಿದ ಸದಸ್ಯರಾಯನಂಚಿನ ಮೂಡೂರು ಕರೆತ ಶ್ರೀಯುತ ಮೋಹನ್ ಮೂಡೂರು ಶೆಟ್ಟಿ ಕರೆತ ಮೂಡೂರು ಕರೆತ ನಗರಿ ದೊಡ್ಡ ಮನೆ ಜೋಕಿಮ್ ಮೆಲ್ಸನ್ ಡಿಸೋಜರ್ನ ನಂಬರ್ ಮೋಹನ್ ಶೆಟ್ಟಿ 12-92 13-56. ಮಾನಾದಿಗೆ ಸಂದಾಯ ಮನ್ಪಡು ಪಂದು ವಿನಯಕ್ಕೆ ಮಂತಂದುಲ್ಲ. ಅಡಬಲೆ ಬಂಟ್ವಾಳ ಮನೆಹಳ್ಳ ಕೊರಗಪ್ಪ ಬೊಮ್ಮ ಮೂಲ್ಯನ ವಂಜನ ನಂಬರದಿರಲು ಪಡೋರದ ಕರೆಟ್ ಹಿರಿಯಡ್ಕ ಮಾನಾಯಿ ಪ್ರಕಾಶ್ ಮಹಾಬಲ್ ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಾಯನಂಚಿನ ಶ್ರೀಯುತ ಕಮಲ ಕುಟುಂಬ ಬೈದರೆ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತರಿದ್ದಾರೆ. ಶ್ರೀಯುತ ಮ್ಯಾಕ್ಸಿಮ್ ಡಿಸೋಜಾ ಮೇರೆನೆ ಪರ್ವದ ಆತ್ಮೀಯವಾದ ಕಮಲ ಸಮಿತಿದ ಸದಸ್ಯರಾಯನಂಚಿನ ಶ್ರೀಯುತ ಪ್ರವೀಣ್ ರೋಡ್ರಿಗಸ್ ಮೇರೆ ಮ್ಯಾಕ್ಸಿಮ್ ಡಿಸೋಜಾ ಮೇರೆಗೆ ಮಾನಾದಿಗೆದ ಶಾಲೆ ಕುಗೆಲುಗು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಸುಳ್ಯದ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯ ಶ್ರೀಮತಿ ಸರಸ್ವತಿ ಕಾಮತ್ ಮೇರೆ ಬಂಟ್ವಾಳ ಕಮಲಗ್ ಬೈದೇರಿ ಕಮಲದ ಈ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದಾರೆ. ಶ್ರೀಮತಿ ಸರಸ್ವತಿ ಕಾಮತ್ ಮೇರೆ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ನಾವೂರ ಗ್ರಾಮ ಪಂಚಾಯತ್ ಸದಸ್ಯರಾಯನಂಚಿನ ಶ್ರೀಮತಿ ಲವೀನಾ ಶಾಂತಿ ಮೇರೆ ಸರಸ್ವತಿ ಕಾಮತ್ ಮೇರೆಗೆ ಶಾಲದ ಮಾನದಿಗೆ ಸಂದಾಯ ಮನ್ಪೊಡು ಪಂದು ವಿನಯಕ್ಕೆ ಮಂತೊಂದುಲ್ಲ. ಉಂತಲೆ ಉಂತಲೆ ಅಡಿಗೆ ಉಂತವ್ರ 12 ಉಂತಲೆ. ಅಣ್ಣ ವೇಣೂರು ಗೊಂಡೂರಿ ವಾಮಾಜಿ ತಕಲು ಬೋಡ್ತಾರೆ. ಬಂಟ್ವಾಳ ಮಣಿಹಳ್ಳ ಕೊರಗಪ್ಪ ಬೊಮ್ಮ ಮೂಲ್ಯರ್ನ ಒಂದು ನಂಬರ್ ದರ್ಲು ಪಡೂರ್ದ ಕರೆಕ್ಟ್ ಹಿರಡ್ಕ ಮಾನಾಯಿ ಲಾಸ್ಯ ಪ್ರಕಾಶ್ ಮಹಾಬಲ ಕರ್ಕರ್ನೆರ್ಲು ಮೂಡೂರು ಕರೆಕ್ಟ್. ಪಡೂರು ಕರೆತ್ತ ಪಡೂರು ಕರೆತ್ತ ಪಡೂರು ಕರೆತ್ತ ಬಂಟ್ವಾಳ ಮನಹಲ್ಲ ಕೊರಗಪ್ಪ ಬೊಮ್ಮ ಮೂಲ್ಯನ ಒಂಜಿ ನಂಬರ್ದಲ್ಲು 13:54. ಮರೋಡ ಕೆಳಗಿನ ಮನೆ ಕೌಶಿಕ್ ಕೋಟಿ ಅಂಟನೆರ್ಲು ಪಡೂರ್ದ ಕರೆಟ್. ನೆಟ್ಟೆ ಹೊಸವಕ್ಲು ಸುರೇಶ್ ಕೋಟಿ ಅಂಟನ ಒಂಜನೇ ನಂಬರ್ದಲ್ಲೂ ಮೂಡೂರ್ದ ಕರೆಟ್. ಅಣ್ಣ ವೇಣೂರು ಗೊಂಡರಿ ವಾಮಾಜಿ ತಕಲು ಬಲೆ ಬಲೆ ಕರತಲು ಬಲೆ. ಅಣ್ಣ ಕೂರ್ನಾಡು ಹೂವಿನ ಕೊಪ್ಪಳ ತಕಲ್ಲ ಬಂಟ್ವಾಳ ಅಮ್ಟಾಡಿ ಕಲಾಯ ಮನೆ ತಕಲ್ ಬಲೆ. ವರ್ಷದ ಮೂಡೂರು ಪಡೂರು ಬಂಟ್ವಾಳ ಕಮಲಕೂಟಗೆ ಪಿರಾಕದ ಕಮಲಕೂಟಲೆಡು ಕಮಲದ ವೀಕ್ಷಕ ವಿವರಣೆಗಾರ ಕಮಲಕೂಟದ ಯಶಸ್ಸಿಗಾದ ಬರ್ಯಾತ ಸೇವೆ ಕೃಷಿಕರು ನಿವೃತ್ತ ಶಾರೀರಿಕ ನಿರ್ದೇಶಕಿರ್ಲ ಆದಿಪನಂಚಿನ ಶ್ರೀಯುತ ಮಹಾಬಲ ಆಳುವ ಕಮ್ಮಾಜೆ ಮೇರು ಬೈದೇರು ಮೇರು ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಮೇರಿನ ಆತ್ಮೀಯವಾದ ಸ್ವಾಗತ ಅಂತೊಂದು ಕಂಬಳ ಸಮಿತಿದ ಹಿರಿಯ ಸದಸ್ಯರಾದ ವೆಂಕಪ್ಪ ಪೂಜಾರ್ಲು ಶಾಲದ ಮಾನದಿಗೆ ಸಂದಾಯ ಮನ್ಪಡ್ತೊಂದಲ್ಲ. ಅರಳ ಹೊಸಬೆಟ್ಟು ಗೊತ್ತಾಗಲ್ಲ ಅರ್ಜಿಲು ಕುഞ്ഞಾಲ್ದಕಲ್ಲ ಎಡಪದವು ಕಣ್ಣೋರ್ದಕಲ್ಲ ತೆರೆದ ಬರಡು. ಅರ್ಜಿಲು ಕುഞ്ഞಾಲು ಎಡಪದವು ಕಣ್ಣೋರಿ. ಅಣ್ಣ ನಿಕಲ ಬರಡು ಬರಡು ಅಣ್ಣ ಉಂತಲ್ಲ ನಿಕಲು ಉಂತಲ್ಲ ನಿಕಲು ಉಂತಲ್ಲ ಅಡಿಗೆ. ಅಣ್ಣ ನಿಕಲು ಅಡೆಗೆ ಉಂತಲೆ ಪಿರಮಲ್ ಪಡ್ಚಿ ಉಂತಲ್ಲ ಅಡಿಗೆ. ಹಾ ಅಡೆ ಉಂತ ಅಡೆಗೆ ಉತ್ತಲೆ. ಅಣ್ಣ ಅರಳ ಹೊಸಬೆಟ್ಟು ಗೊತ್ತಾಗಲ್ಲ ಬರ್ತಾರ. ಹಾ ಬರ್ತಾರೆ. ಹಾ ಮರೋಡಿ ಕೆಳಗಿನ ಮನೆ ಪೌಡೂರುಡು ನಿಟ್ಟೆ ಹೊಸವಕಲು ಎ ಮೂಡೂರು ಕರೆಕ್ಟ್. ಮೂಡೂರು ಕರೆಕ್ಟ ಮೂಡೂರು ಕರೆಕ್ಟ ಮೂಡೂರು ಕರೆಕ್ಟ ನಿಟ್ಟೆ ಹೊಸವಕಲು ಸುರೇಶ್ ಕೋಟಿ ಅಂದ್ರನ್ನ ಒಂಜಿ ನಂಬರ್ದರ್ಲು 12:49 13:21. ಕಟೀಲು ಕೊಡತೂರು ಕಿನ್ನೆಚ್ಚಲ್ ಲತಾ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಮೂಡೂರ್ದ ಕರೆಟ್. ವೇಣೂರು ಗೊಂಡರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರನೆರ್ಲು ಪಡೂರ್ದ ಕರೆಟ್. ಆಯ್ತು ಬೆರಕೆ ಗೋಲ್ತಮಜಲ ಪೊಸಮಾರ್ ದೇವದಾಸ್ ಪೂಜಾರನೆರ್ಲಗಿಲ್ಲ. ಅರಳ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾರ್ತೇರ ರಡ ನಂಬರ್ದಿರಲ್ಲ. ಆಯ್ತು ಬೆರಕೆ ಅಜ್ಜಿಲು ಕುഞ്ഞಲು ಎನ್ ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನೆರ್ಲ ಎಡಪದವು ಕಣ್ಣೂರಿ ಮಾಧವ ಗೌಡ್ರನೆರ್ಲು. ಅಣ್ಣ ಬರಡು ಅರ್ಜಿಲು ಕುഞ്ഞಾಲ್ ದಕಲ ಎಡಪದವು ಕಣ್ಣೂರು ದಕಲ. ಅಣ್ಣ ಬಲೆ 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 ಅಣ್ಣ ನಿಕಲು ಬಲೆ ಗಂತ ಬಲೆ ವೇಣೂರು ಗೊಂಡಿರು ದಕಲ ಅವೇ ಅವೇ. ಅಣ್ಣ ಅರ್ಜಿಲು ಕುഞ്ഞಾಲ್ ದಕಲ ಎಡಪದವು ಕಣ್ಣೂರು ದಕಲ ಬಲೆ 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 ಕರತಲ ಬಲೆ ಎಡಪದವು ಕಣ್ಣೂರಿ ಅರ್ಜಿಲು ಕುഞ്ഞಾಲು ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಆಳದಂಗಡಿ ಸತ್ಯದೇವತೆ ಸ್ಪೋರ್ಟ್ಸ್ ಕ್ಲಬ್. ಅಣ್ಣ ಬಂಟ್ವಾಳ ಅಮ್ಟಾಡಿ ದಕಲ. ಅಣ್ಣ ನಿಕಲು ಕೂಡ್ಲೆ ಬಲೆ ಎಕಡದ ಬಕ್ಕಲ್ ಎತ್ತ ಬನೊಂದುಂಡು ಬಂಟ್ವಾಳ ಅಮ್ಟಾಡಿ ಕಲಾಯಿ ಮನೆ ತಕಲು. ಅಣ್ಣ ಉಂತಲೆ ನಿಕಲು ಉಂತಲೆ ಉಂತಲೆ ಅಡೆಗೆ ಉಂತಲೆ ಬರ್ತಾರೆ. ಕಟೀಲ್ ಕೊಡತ್ತೂರು ಕಿನ್ನೆಚ್ಚಲ್ ಬಿ ಮೂಡೂರುಡು ವೇಣೂರು ಗುಂಡೂರಿ ಪಡೂರು ಕರೆಕ್ಟ್. ಮೂಡೂರು ಕರೆತ್ತ ಮೂಡೂರು ಕರೆತ್ತ ಕಟೀಲ್ ಕೊಡತ್ತೂರು ಕಿನ್ನೆಚ್ಚಲ್ ಲತಾ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದರ್ಲು 13:19. ಗೋಲ್ತಮಜಲು ಪೊಸಮಾರ್ ದೇವದಾಸ್ ಪೂಜಾರನ ಇರ್ಲು ಮೂಡೂರ್ದ ಕರೆಟ್. ಅರಳ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾರ್ತೇರ ರಡ ನಂಬರ್ದಿರ್ಲು ಪಡೂರ್ದ ಕರೆಟ್. ಅಣ್ಣ ಬಲೆ ಬಲೆ ನಾರ್ ಬಗಲಿ. ಅಣ್ಣ ಅರ್ಜಿಲ್ ಕುഞ്ഞಾಲ್ ದಕಲ ಎಡಪದವು ಕಣ್ಣೂರ್ ದಕಲ. ಮಾಂಗಾಜಿ ಸತ್ಯಶ್ರೀ ನಿಲಯ ಬಾಗ್ಬು ಲಿಖಿತ್ ಕುಮಾರ್ ನೆರ್ಲ ಅಳದಂಗಡಿ ಸತ್ಯದೇವತ ಸ್ಪೋರ್ಟ್ಸ್ ಕ್ಲಬ್ ದಕಲ. ಅಣ್ಣ ನಿಕಲ ಬರಡು ಮಾಂಗಾಜಿ ದಕಲ ಅಳದಂಗಡಿ ದಕಲ. ಆಯ್ತು ಬೆರಕೆ ಶಿರ್ವ ಕಾನೂಡು ದಕಲ್ಲ ಕಲ್ಲಿಗೆ ಪಚ್ಚಿನಡ್ಕ ಎ. ಅಣ್ಣ ಬಂಟ್ವಾಳ ಅಮ್ಟಾಡಿ ದಕಲು. ಅಣ್ಣ ಕರೆತೊಲೆ ಬಲೆ ಬಂಟ್ವಾಳ ಅಮ್ಟಾಡಿ ಕಲಾಯಿ ಮನೆಯ ಮಾರಪ್ಪ ಪೂಜಾರನೆರ್ಲು. ಬರಡು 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 ಬರಡು. ಅಣ್ಣ ಬತ್ತಾರಾ ಬಂಟ್ವಾಳ ಅಮ್ಟಾಡಿ ಅಣ್ಣ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಬತ್ತಾರಾ ಮಾಂಗಾಜೆ ಆಳದಂಗಡಿ ಸತ್ಯದೇವತ ಸ್ಪೋರ್ಟ್ಸ್ ಕ್ಲಬ್ ಬಲೆ ಅಣ್ಣ ಬಲೆ ಬಲೆ ಕರೆತಲ್ಲ ಬಲೆ ಬರ್ತಾರೆ ಗೋಲ್ತಮ್ಮ ಜಲ್ಪ ಸುಮಾರದಕ್ಕಲು ಮೂಡೂರುಡು ಅರಳ ಹೊಸಬೆಟ್ಟು ಗೊತ್ತು ಬಿ ಪಡೂರು ಕರೆಕ್ಟ್ ಮೂಡೂರು ಕರೆತ ಮೂಡೂರು ಕರೆತ ಮೂಡೂರು ಕರೆತ ಗೋಲ್ತಮ್ಮ ಜಲ್ಪ ಸಮಾರ ದೇವದಾಸ್ ಯಾನೆ ದೇಸು ಪೂಜಾರಿ ನೆರ್ಲು ಸ್ವಲ್ಪ ಬಾರಿ ಇಂದಾತಿ ಐಕೆ ಬಂದ ನಮ್ಮ ತೋಯ್ಯ ನಮ್ಮ ಹಾ ಅರ್ಜಿಲು ಕುഞ്ഞಾಲು ಎನ್ ಧನ್ಯಶ್ರೀ ಹರೀಶ್ ನಾಯ್ಕರ್ ನೆರ್ಲೋ ಪಡೂರ್ದ ಕರೆಟ್ ಎಡಪದವು ಕಣ್ಣೂರಿ ಮಾಧವ ಗೌಡರ್ ನೆರ್ಲೋ ಮೋಡೂರ್ದ ಮೋಡೂರು ಕರೆಟ್ ಅಣ್ಣ ಮಾಂಗಾಜೆ ಸತ್ಯಶ್ರೀ ನಿಲಯದಕಲ ಆಳದಂಗಡಿ ಸತ್ಯದೇವತ ಸ್ಪೋರ್ಟ್ಸ್ ಕ್ಲಬ್ ಅಣ್ಣ ಶಿರುವ ಕಾನೋಟು ತಕೊಲ್ಲ ಕಲ್ಲಿಗೆ ಪಚ್ಚಿನಟ್ಕಯೇ ಶಿರುವ ಕಾನೋಟು ಕೆ ಕೆ ಫ್ರೆಂಡ್ಸ್ ಬಲೆ ಬಲೆ ಕರತಲ್ಲ ಬಲೆ ಕಂಬಳಕೂಟದ ಸಭಾವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಪುನಂಚಿನ ಮುಡಿಪು ಅಣ್ಣ ಬ್ಲಾಕ್ ಬಂಟ್ವಾಳ ಕಾಂಗ್ರೆಸ್ದ ಕಂಜಿರ್ಕೋಡಿ ತಕಲ್ಲ ಅಧ್ಯಕ್ಷರು ಪುಂಜಲ್ಕಟ್ಟೆ ಒಳಬೈಲ್ ತಕಲ ಬರೋಡು ನರಿಂಗಾಣ ಕಂಬಳ ಬಂಟ್ವಾಳ ಸಮಿತಿದ ಕಾಂಜರ್ಕೋಡಿ ಕಾರ್ಯಾಧ್ಯಕ್ಷರಾದ ದಿವಂಗತ ಪುನಂಚಿನ ತಿಮ್ಮ ಪೂಜಾರಿ ನೆರ್ಲು ಶ್ರೀಯುತ ಪುಂಜಲ್ಕಟ್ಟೆ ಪ್ರಶಾಂತ್ ಒಳಬೈಲು ಕಾಜಬೇರು ಈ ಕಂಬಳ ಬಸವನಗುಡಿ ಯಶವಂತ ಕೂಟದ ಭಂಡಾರ ನೆರ್ಲು ಅಣ್ಣ ಬರೋಡು ಉದ್ದೇಶಿಸಾದ ನಿಗಲ ಎರಡು ಪಾತ್ರ ಮುಪ್ಪತ್ತೊಂಬತ್ತು ಸಾಲ. ಭಿನ್ನೈಕೆ ಮಂತೊಂದುಲ್ಲ. ಹಲೋ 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 ವೇತನ ಸಾಲಿತ್ತೆ 39 ಸಾಲು ಹಾ. ಅರ್ಜಿಲು ಕುഞ്ഞಾಲ್ ದಕಲು ಪಡೂರ್ದ ಕರೆಟ್ ಎಡಪದವು ಕಣ್ಣೂರು ದಕಲು ಮೂಡೂರ್ದ ಕರೆಟ್ ಮಾತೆಗೆ ನಮಸ್ಕಾರ ಬರ್ತಾರೆ ಕಮ್ಲಡ್ ಅರ್ಜಿಲು ಕುഞ്ഞಾಲ್ ದಕಲು ಪಡೂರುಡು ಎಡಪದವು ಕಣ್ಣೂರು ದಕಲು ಮೂಡೂರುಡು ಅಂಡ ಕಂಬಳ ಎಂಕಲ್ನ ಕಂಬಳ ಮುಡೂರು ಪಡೂರು ಕಂಬಳ ಎಂಕಲ್ನ ಕಂಬಳ ಏನಿಡ್ದಾತ್ರ ಪಡೂರು ಕರೆತ ಸಂದರ್ಭಡು ಪಡೂರು ಕರೆತ ಅಪೇಕ್ಷೆ ಪಡೂರು ಕರೆತ ಅರ್ಜಿಲ್ ಕುಂಜಾಲು ಎನ್ ಧನ್ಯಶ್ರೀ ಹರೀಶ್ ನಾಯ್ಕರ್ ನೆರ್ಲು ಕಾರ್ಯಾಧ್ಯಕ್ಷರು 1303 1398 ಈ ಭಾಗಕ್ಕೆ ಬಂಟ್ವಾಳ ತಾಲೂಕು ಕಂಬಳ ಇಂಚಿನ ಅಣ್ಣ ಬಲೆ ಬಲೆ ಮಾಂಗಾಜೆ ದಕಲ್ಲ ಅಲದಂಗಡಿ ದಕಲ್ಲ ಬಲೆ ಸನ್ಮಾನ್ಯ ಅನ್ನ ಗುರುಕುಲು ರಾಜ್ಯಕ್ಕೆ ಗುರುಕುಲಂದು ಎನ್ನ ಹಿರಿಯರ್ಲಂದು ಸನ್ಮಾನ್ಯ ರಮಣಾಥ್ ರೈಕುಲು ಒಂಜಿ ಟೈಮ್ಡು ಕಮಲಕ ಬಾರಿಯಾತು ಪುದಾರ್ ಕೊನತಿನ ಕಮಲ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರ್ ನೆರ್ಲು ಮೂಡೂರು ಕರೆಟ್ ಅಳದಂಗಡಿ ಸತ್ಯದೇವ ಮುಡೂರು ಪಡೂರು ಕಮಲ ಕೆರಕೋಡಿ ದಕ್ಕಲು ಮುಡೂರು ಪಡೂರು ಡಾನಗ ಕರಗೆ ಪರಿಚಿತ ಬರಡನ್ನ ನಾವರ್ದ ಮಲ್ಲೇರಲ್ಲ ಆ ಪೊರ್ತುಡು ಗ್ಯಾಲರಿ ಬೊಕ್ಕ ಬೇತೆ ಬೇತೆ ಬೇರಿಕ ಬಂಟ್ವಾಳ ಕಾಂಜಿರಕೋಡಿ ದಕ್ಕಲ ಪುಂಜಲಕಟ್ಟೆ ಒಳಬೈಲ್ ದಕ್ಕಲ ಬರೋಡು. ಅವು ಮುಡೂರು ಪಡೂರು ಕಮಲ ಬಂಡ ತಪ್ಪ ಒಂದು ಇನಿ ಆ ಕಂಬಳ ಒಂತದು ಒಂತ ಸಮಯ ಆಂಡ ಒಂತ ವರ್ಷ ಆಂಡಲ ಪಿರ ರಮಣಾಥ್ ರೈಕಲ್ನ ಪಿರ ಮುತಾಲಿಕೇಡು ಪಿರ ಈ ಭಾಗಡು ಪಿರ ಕಂಬ್ಲಾವಡು ಬಂಟ್ವಾಳ ತಾಲೂಕುಡು ಪಿರ ಕಂಬ್ಲಾವಡು ಪನ್ಪಿನ ಉದ್ದೇಶಡು ಇನಿ ಕೂಡಿಬೆಳ್ಳಿ ಬಂಟ್ವಾಳ ಅಮ್ಟಾಡ್ ದಕ್ಕಲಾರ? ಪ್ರಾಮಾಣಿಕ ಪ್ರಯತ್ನ ಮಲ್ತದೆ ಬಂಟ್ವಾಳ ಅಮ್ಟಾಡ್ ದಕ್ಕಲಾರ? ಇನಿ ಮುಜನೆ ವರ್ಷದ ಆ, ಇತ್ತಾರ್ನ? ಕಂಬಳನ ತಯಾರಲ್ಲ. ಮಲ್ಪೆರೆ ಇತ್ತೆ ಇರ್ತಾರೆ ಒಂದು ಪ್ರಯತ್ನ ಇತ್ತೆ ಯಶಸ್ವಿ ಕಂಬಳ ಪಂಡ ತಪ್ಪ ಒಂದು ಮಾಂಗಾಜೆ ದಕ್ಕಲ ಮೂಡೂರು ದಕ್ಕರೆಟ್ ಈ ಕಂಬಳ ಅಳದಂಗಡಿ ಸತ್ಯದೇವತ ದಕ್ಕಲ ಪಡೂರು ದಕ್ಕರೆಟ್ ಬಾರ್ಯಾತ್ ವರ್ಗದ ಅಳದಂಗಡಿ ಸತ್ಯದೇವತ ಸ್ಪೋರ್ಟ್ಸ್ ಕ್ಲಬ್ ನಡಪಂಚಿನ ಕಂಬಳ ಸಮಾಜ ಮಾತಾ ಸೇವೆ ಜಾತಿ ಧರ್ಮದಕ್ಲು ಮಲ್ಪೆತ್ತ ಪ್ರೀತಿ ಮೂಲಕ. ಮಲ್ಪನ ಕಂಬಳ ಇತ್ತಿಂದಾಂಡ ಕ್ರೀಡಾ ಕ್ಷೇತ್ರದಕ್ಲಿಗೆ ಆ, ಒಂಜಿ ಕೂಟ ಇತ್ತಿಂದಾಂಡ ಸಮಾಜ ಅವು ಸೇವೆ ಕಂಬಳದ ಅಂಚತ್ತೆ ಕ್ರೀಡಾ ಇತ್ತೊಂದು ಮಾತಾ ಜಾತಿ ಧರ್ಮದಕ್ಲೆಗೆ ಐದು ಸಮಾಜ ಸೇವೆ ಒಂಜಿ ಊರುಡು ಜಾತ್ರೆ ಇತ್ತಿಂದಾಂಡ ಅವು ಕಂಬಳ ಕಂಬಳದ ಕೂಟಗೂ ಕಂಬಳ ಬಂಡ ಮಾತಾ ಜಾತಿ ಕ್ರೀಡಾ ತಾವು ಧರ್ಮದಕ್ಲು ಸೇರ್ದು ಮಲ್ಪನ ಒಂಜಿ ಕ್ರೀಡಾ ಬಂಡ ಕಂಬಳ ಜಾಗ ಬರ್ತನ ಇತ್ತಿಂದಾಂಡ ಅವು ಕಂಬಳ ಆಯ್ತ ಒಟ್ಟುಗೂ ಅಂಚಿನ ಕಂಬಳ ಸಮಾಜ ಸೇವೆಯನ್ನ ಮಂತೊಂದು ಈ ಭಾಗಡು ಬಾರಿ ಬೋರ್ಡು ಯಶಸ್ವಿ ಜವನಿಯರ ಏನು ಮಲ್ತನ ಮಾತ್ರ ಪ್ರಚಾರಗಳ ಬರ್ಪನ ಸನ್ಮಾನ್ಯ ರಮಣಾಥ್ ರೈಕ್ಲೆಗೆ ನನ ಬಲೆ, 25 ಬಲೆ, ವರ್ಷ ಬಲೆ, ಬಲೆ. ಕಮಲ ಮಲ್ಪನಂಚಿನ ಯೋಗ ಭಾಗ್ಯ ತಿಕ್ಕಡೆ ಈ ಭಾಗದ ಸಾನ್ನಿಧ್ಯ ದೈವ ದೇವೇರ ಪೂರ ಆಯುಷ್ಯ ಪೂರ್ಣ ಆರೋಗ್ಯ ಕೊರ್ದು ಅರೆಗೆ ಈ ಕಂಬಳ ನಡಪವನ ಶಕ್ತಿ ಕೊರಡು ಜನಕಲ್ನ ಬಲೆ, ಬಂಟ್ವಾಳ, ಕಾಂಜರಕೋಡಿ, ಪುಂಜಲ್ಕಟ್ಟೆ ಒಳಬೈಲ್ ಉಳ್ಳಾರ? ಒಂಜಿ ಜ್ಯೋತಕವಾದ ಈ ಕಂಬಳ ನಡತೊಂದುಂಡು ಕಾಂಜರಕೋಡಿ ದಾಖಲೆ. ಯಶಸ್ವಿ ಅವಾರ್ಡ್ ಈ ಕಂಬಳ ಪೊರ್ಲು ಬಲೆ, ಬಲೆ, ನಡತದೆ ರಮಣಾಥ್ ರೈಕ್ಲೆಗೆ ಎಡ್ಡೆ ಒಂಜಿ ಪುದಾರ್ ಕೊನ್ಪುಂಚಿನ ಯೋಗ ಭಾಗ್ಯ ತಿಕ್ಕಾಡು ರಮನಾಥ್ ರೈಕುಲು ಮಾತಾ ಜಾತಿ ಧರ್ಮದಕ್ಲನ್ ಪ್ರೀತಿ ಮಲ್ಪನೊಂಜಿ ಓರಿ ವ್ಯಕ್ತಿ ಅರೆಗೆ ಈ ಇಂಚಿನ ವಿಚಾರ ಬನ್ನಗ ಅವು ಧರ್ಮ ಜಾತಿ ರಾಜಕೀಯ ಹೂವೇ ಇಜ್ಜಂದೆ ಮಲ್ಪನೊಂಜಿ ವ್ಯಕ್ತಿ ಆರು ಹೂವೇ ಒಂಜಿ ಕಾರ್ಯಕ್ರಮಕ್ಕೆ ಕೈ ಪಡೂರು ಕಮಲ ಯಶಸ್ವಿ ಅವಡು. ಮೂಡೂರು ಕರೆತ ಮೂಡೂರು ಕರೆತ ಮೂಡೂರು ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರ್ ನೆರ್ಲು 14 19 ಓ 47ನೇ ಸಾಲವೇ. ಸನ್ಮಾನ್ಯ ರಮನಾಥ್ ರೈಕುಲ ಮುಂದಾಳಿಕೆಡಿ ಭವಿಷ್ಯಡು ಬಾರ್ಯಾತು ವರ್ಷ ಬಂಟ್ವಾಳದ ಮನ್ನಡೆ ಕಂಬಳಕೂಟ ನಡತು ಬರಡು ಪನ್ಪಿನಂಚಿನ ಪ್ರಾರ್ಥನೆದೊಟ್ಟಿಗೆ ಬಾರಿ ಪೊರ್ಲುಡೆ ಪಾತೇರಿನಂಚಿನ ನಮ್ಮ ಮಾತಿನೆಲ್ಲ ಪ್ರೀತಿದ ಅಧ್ಯಕ್ಷರು ಕಂಬಳ ಸಮಿತಿದ ಕಾರ್ಯಾಧ್ಯಕ್ಷರಾದ ಪ್ರಶಾಂತ್ ಕಾಜವ ಮೇರೆಗೆ ಸಂದೈತ ಮಂತೊಂದು ಎಂಕಲ್ನ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಪಿಯೂಷ್ ಎಲ್ ರೋಡ್ರಿಗಸ್ ಮೇರೆ ಶ್ರೀಯುತ ಪ್ರಶಾಂತ್ ಕಾಜವರಿಗೆ ನೆಂಪುದ ಕಾಣಿಕೆಯನ್ನು ಕೊರತು ಗೌರವಿಸೋಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ. ಕೂರ್ನಾಡುದಕ್ಕಲು ಮೂಡೂರುಡು ಬಂಟ್ವಾಳಂಟಾಡಿದಕ್ಕಲು ಪಡೂರು ಕರೆಕ್ಟ್. ಪಡೂರು ಕರೆತ್ತ ಪಡೂರು ಕರೆತ್ತ ಪಡೂರು ಕರೆತ್ತ ಬಂಟ್ವಾಳಂಟಾಡಿ ಕಲಾಯಿ ಮನೆ ಮಾರಪ್ಪ ಪೂಜಾರ ನೆರ್ಲು 13 57 13 70. ಬಂಟ್ವಾಳಡು ಸಾಲು ಕುಡೂರ ಕರಿನ ಮೂಜಿ ವರ್ಷದಿಂಚ 49 ಈ ಕಮಲಕೂಟಗ ನಿರಂತರವಾದ ಸಕಾಯಕರೊಂದು ಬೈದಿನಂಚಿನ ಒರಿ ಪ್ರಗತಿಪರ ಕೃಷಿಕೆ ಹಿರಿಯಾರು ನಮ್ಮ ಮಾರ್ಗದರ್ಶಕರಾಯನಂಚಿನ ಶ್ರೀಯುತ ಚಂದ್ರಹಾಸ್ ಶೆಟ್ಟಿ ಮಧ್ವ ಮೇರೆ ಕಮಲಕೂಟకు ಬೈದೇರು ವೇದಿಕೆಡೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ಹಿರಿಯಾರಾಯನಂಚಿನ ಶ್ರೀಯುತ ಚಂದ್ರಹಾಸ್ ಶೆಟ್ಟಿ ಮಧ್ವ ಮೇರೇನೆ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ್ನ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಅರೆಗೆ ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಾಯನ ಶ್ರೀಯುತ ಸುದೀಪ್ ಕುಮಾರ್ ಶೆಟ್ರು ಶಾಲದ ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಬಲ್ಲದ ಎಲ್ಲಿ ಅಂಚನ ಮಲ್ಲೇರ್ಲನಕುಲು ನನ್ನ ವರ್ಮ ಸಾಲುವರಿದ ನನ್ನ 10 ಮಿನಿಟ್ ತೊಲೆ ಬಿಡ್ಪಾಪ ದಯದೀದ್ ಗಮನಿಸಲೇ ನಾ ಬಲ್ಲದ ಎಲ್ಲಿ ಅಂಚನೆ ಮಲ್ಲೇರ್ಲನಕುಲು ಕಟ್ಟತಾರ ಇನಕುಲು ಮಂಜೊಟ್ಟಿಯಾಗ ಬರೋಡು. ಅಡೆ ಉಂತಾಲೆ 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 ಅಡೆ ಉಂತಾಲೆ ಬಂಟೋಲ ಕಂಜರ ಕೋಡಿ ದಕ್ಕಲೆ ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ಪುಂಜಲ್ ಕಟ್ಟೆ ಬೈಲು ಬಸವನ ಗುರುತಾಗಲಿ ಅಣ್ಣ ಬಲೆ ಸಿರುವ ಕಾನೊಟ್ಟು ದಕ್ಕಲ ಕಲ್ಲಿಗೆ ಬಚ್ಚಾಡ್ಕ ದಕ್ಕಲಾರ. ಹಾ ಬಲೆ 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 ಅಣ್ಣ 52 ಒಂದನೇ ಸಾಲು 41ನೇ ಸಾಲು ಬಲೆ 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 ಬಂಟ್ವಾಳ ಕಾಂಜೀರ್ಕೋಟೆ ದಕ್ಕಲು ಮೂಡೂರು ಕರೆಕ್ಟ್, ಪುಂಜಾಲಕಟ್ಟೆ ಒಳಬೈಲ್ ದಕ್ಕಲು ಪಡೂರು ಕರೆಕ್ಟ್. ಮೂಡೂರು ಕರೆತ್ತ ಮೂಡೂರು ಕರೆತ್ತ ಬಂಟ್ವಾಳ ಕಾಂಜೀರ್ಕೋಟೆ ದಿವಂಗತ ತಿಮ್ಮಪ್ಪ ಪೂಜಾರನೆಲ್ಲದೆರಲು 13 81. ಸಿರುವ ಕಾನೋಟು ಕೆ ಕೆ ಪೆನ್ಸ್ ದಾಖಲೆ ಮೂಡುವುದ ಕರೆಕ್ಟ್. ಕಲ್ಲಿಗೆ ಬಚ್ಚನಾಡ್ ಕನೆಕ್ಟಿಯಲ್ಲಿ ಗೊತ್ತು ದೇವ ಪೂಜೆ ಒಂಜನ್ನಮ್ಮದಲ್ಲಿ ಪಡುವುದ ಕರೆಕ್ಟ್. 41ನೇ ಸಾಲು ಅಣ್ಣ 42ನೇ ಸಾಲಿಗೆ ಬರಲು ಸೋಂಪಾಡಿ ಕೆಳಗಿನ ಮನೆ ಕಡಂದಲೆ ಬೊಟ್ಟಿಮಾರ್ ಉಳ್ಳಾರ ಬಣ್ಣವರು ಗೊತ್ತು ಕಾವು ವಿಟ್ಲ ಸಾಯಿ ಪ್ರಸಾದ್ ವಿನೋದ್ ಗೌಡ್ರು ಮುಡಾರು ಕೊಡಂಗಬೈಲು ಕಲ್ಲೇರಿ ಬೋಲ್ನಾಡ್ಕ ವೇಣೂರು ಪೆರ್ಮುಡ ಪಾದೆಮನೆ ಕಾಶಿಪಟ್ನ ಕಾವಲುಕಟ್ಟ ಕಡಂದಾರೆ ಬೊಟ್ಟಿಮಾರು ಬಿ ಮೂರುಗೋಲಿ ಕೋಡಿಮನಿಲ ಬಲಿ ಬಲಿ ಶಿರ್ವಕಾನೊಟ್ಟದಕಲು ಮೂಡೂರು ಕರೆಕ್ಟ್ ಕಳ್ಳಿಗೆ ಪಚ್ಚಿ ನಡ್ಕ ನಟ್ಟೇಲ್ ಗೊತ್ತು ಏ ಪಡೂರ್ದ ಕರೆಕ್ಟ್ ಮೂಡೂರು ಕರೆತ ಮೂಡೂರು ಕರೆತ ಮೂಡೂರು ಕರೆತ ಶಿರ್ವಕಾನೊಟ್ಟು ಕೆ ಕೆ ಫ್ರೆಂಡ್ಸ್ ದಕಲ್ನೇರ್ಲು 14:08. ಅಣ್ಣ ಬಲೆ ಬಲೆ ಸೋಂಪಾರಿ ಕೆಳಗಿನ ಮನೆ ಸುರೇಂದ್ರ ಕುಮಾರ್ ನೆರಳು ಮೂಡೂರ್ದ ಕರೆಕ್ಟ್ ಕಡಂದಲೆ ಬಟ್ಟಿ ಮಾರ ಅನ್ವಿತಾ ನಿವಾಸ್ ಹಾರಿಯನ್ ಅಂಕಿತ್ ಕುಮಾರ್ ಉಂಜನ್ ನಂಬದೇರ್ಲು ಪಡೂರ್ದ ಕರೆಕ್ಟ್ 42ನೇ ಸಾಲ್. ಮತ್ತೆ ಬೆರಿಕ ಬನ್ನೂರು ಗುತ್ತು ಕಾವು ಯಮನಾಥ್ ಶೆಟ್ಟರ್ ನಡ ನಂಬರ್ದೆಲ್ಲ ವಿಟ್ಲ ಸಾಯಿ ಪ್ರಸಾದ್ ವಿನೋದ್ ಗೌಡ್ ರೆಗ್ಲ. ಬಲೆ ಬಲೆ ಬಲಿ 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 ಸೋಂಪಾಡಿ ಕೆಳಗಿನ ಮರದಕ್ಕಲು ಮೂಡೂರು ಕರೆಕ್ಟ್ ಕಡಂದಲ ಬೊಟ್ಟಿ ಮಾರದಕ್ಕಲು ಪಡೂರು ಕರೆಕ್ಟ್. ಮೂಡೂರು ಕರೆಕ್ಟ್ ಮೂಡೂರು ಕರೆತ್ತ ಸೋಂಪಾಡಿ ಕೆಳಗಿನ ಮನೆ ಸುರೇಂದ್ರ ಕುಮಾರ್ ನೆರ್ಲು 14:46. ಅಣ್ಣ ಬಲೆ ಬನ್ನೂರು ಗುತ್ತು ಕಾವು ಯಮನಾಥ್ ಶೆಟ್ಟರ್ ನಡ ನಂಬರ್ದೆಲ್ಲ ಮೂಡೂರು ಕರೆಕ್ಟ್ ವಿಟ್ಲ ಸಾಯಿ ಪ್ರಸಾದ್ ವಿನೋದ್ ಗೌಡರ್ನೆಲ್ಲ ಪಡೂರ್ದ ಕರೆಕ್ಟ್ ಬಲೆ ಬಲೆ ನಾಯರ್ದೆಲ್ಲ ಒತ್ತೇರ್ಲ ಮುಡ್ಪ ಒಂಜಾವಿ ಕೇಲ ಕಾಶಿಪಟ್ನ ಕಪೂರ್ ಸಾಹೇಬ್ ಒಂಜ ನಂಬರ್ದ ನಾಯರ್ದೆಲ್ಲ ಒತ್ತೇರ್ಲ ಮೂಡೂರ್ದ ಕರೆಕ್ಟ್. ಅಣ್ಣ ಮಹಿಳೆಯರಿಗಾಗಿ ಮೀಸಲಾದ ಗ್ಯಾಲರಿ ಕೇಲ ಕಾಶಿಪಟ್ನ ಕಪೂರ್ ಸಾಹೇಬ್ ಒಂಜ ನಂಬರ್ದ ಕಾಶಿಪಟ್ನ ಕಪೂರ್ ಸಾಹೇಬ್ ಒಂಜ ನಂಬರ್ದ ನಾವರ್ದೆಲ್ಲಿಯ ಒತ್ತೇರ್ಲು. ಅಣ್ಣ ಬಲೆ ಬನ್ನೂರು ಗುತ್ತು ಕಾವು ಯಮನಾಥ್ ಶೆಟ್ಟರ್ ನಡ ನಂಬರ್ದೆಲ್ಲ ಮೂಡಾರ್ದ ಕರೆಕ್ಟ್ ಮೂಡೂರ್ದ ಕರೆಕ್ಟ್ ವಿಟ್ಲ ಸಾಯಿ ಪ್ರಸಾದ್ ವಿನೋದ್ ಗೌಡರ್ನೆಲ್ಲ ಪಡೂರ್ದ ಕರೆಕ್ಟ್ ನೆತ್ತ ಬೆರಿಕ್ ಮುಡಾರ್ ಕೊಳಂಗ ಬೈಲ್ದಕ್ಕಲ್ಲ ಕಲ್ಲೇರಿ ಬೋಲ್ ನಾಡಕದಕ್ಕಲ್ಲ ಉಲಾರ 12:30 ಇತ್ತ ಬತ್ತನ. ಹಲೋ ಓ ಓ ಅಣ್ಣ ಗ್ಯಾಲರಿ ಇತ್ತನ ಆಂಜನಕುಲು ಒಂದನ್ನೆಲ್ಲ ಕೊಡು ಒಂಜನಕುಲು ಬೋರ ತಿರ್ತು ಉಂತುಲೆಕಾತನ ನೀಕುಲು ಇತ್ತನೆಡ್ದಾದ್ರೆ ಅಕ್ಲೆಗೆ ಮಿತ್ತು ಬರ್ರೆ ಅಪ್ಪಜಿ ಅಕ್ಲೆ ಕುಲ್ಲರೆ ಅವಕಾಶ ಮಲ್ತು ಕೊರಡು. ಬನ್ನೂರು ಗುತ್ತು ಕಾವು B Mudur correct Vitla Sai Prasad Padur correct. Padur ಕರೆತ್ತ ಪಡೂರು ಕರೆತ್ತ ಪಡೂರು ಕರೆತ್ತ ವಿಟ್ಲ ಸಾಯಿ ಪ್ರಸಾದ್ ವಿನೋದ್ ಗೌಡ್ರನೇರ್ಲು ವಿಟ್ಲ ಸಾಯಿ ಪ್ರಸಾದ್ ವಿನೋದ್ ಗೌಡ್ರನೇರ್ಲು 15:32. ಮುಡಾರ್ ಕೊಡಂಗಬೈಲು ಸುಮಿತ್ರಾ ಶ್ರೀನಿವಾಸ ಆಚಾರ್ಯ ನೇರಲು ಮೂಡೂರ್ದ ಕರೆಕ್ಟ್ ಕಲ್ಲೇರಿ ಬೋಲ್ ನಾಟಕ ಜಿನ್ನಪ್ಪ ನಾಯ್ಕರ್ ನೇರಲು ಪಡೂರ್ದ ಕರೆಕ್ಟ್ 44ನೇ ಸಾಲು 13ನೇ ವರ್ಷದ ಕಮಲಕೋಟೆಗೆ ವಲಯ ಕಾಂಗ್ರೆಸ್ ಅಧ್ಯಕ್ಷರು ಆಗಮಿಸಿದ್ದಾರೆ. ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಹಿರಿಯರಾಯನಂಚಿನ ಶ್ರೀಯುತ ಜನಾರ್ದನ್ ಶೆಟ್ಟಿ ಮೇರೆನೆ ಕಂಬಳ ಸಮಿತಿಯ ಪರವಾದ ಆತ್ಮೀಯವಾದ ಸ್ವಾಗತ ಅಂತಂದಲ್ಲ. ಕಂಬಳ ಸಮಿತಿಯ ಉಪಾಧ್ಯಕ್ಷರಾಯನಂಚಿನ ಶ್ರೀಯುತ ಬೇಬಿ ಕುಂದರ್ ಮೇರೆಗೆ ಹಿರಿಯರಾಯನಂಚಿನ ಜನಾರ್ದನ್ ಶೆಟ್ಟಿ ಮೇರೆ ಮೇರೆಗೆ ಕಂಬಳದ ಸಾಲು ಪಾರ್ದು ಮಾನದಿಗೆ ಬಲ್ಲದ ಎಲ್ಲನಕ್ಕೂ ಬರ್ತಾರೆ ಅಂತ ತೋಜುನು ಮುಲ್ಪ. ಬಲೆ ಬಲೆ ಬೇಗ. ಅಯ್ಯೋ ತಾನೇ ಬಲ್ಲದ ಎಲ್ಲಿ ಅಂಚನೆ ಮಲ್ಲರ ಯಜಮಾನ್ರಗಳು ದಯದೀದ್ ಗಮನಿಸಲಿ ಕಟ್ಟುದಾಯಿನಕ್ಲು ಮಂಜೊಟ್ಟಿಗೆ ಬಲೆ ಒಂಜಿ 5 ಸಾಲು ಬಾಕಿ ಉಂಡು ನನ್ನ ಬೊಕ ಜಪ್ಪನ್ನೆ ಅಂಚನೆ ಬ್ಯಾಂಡ್ ದಾಕಲು ಕದಿನ ದಾಕಲು ಗರ್ನಲ್ ದಾಕಲು ಮಾತ್ರ ತಯಾರಾవుడు ಸಾಲು ಮುಗ್ಯನಾಡು ಪುಡಪ್ಪರ ಇತ್ತೇನೆ ಸೂಗೋರ್ಪಣ ಬರ್ಚಿ ಆರು ಏತ್ ವರ್ಷದಿಂಚಿ ಸೂಗುರೊಂದುಲ್ಲೇರು ಗೊತ್ತುಂಡ ಇರಿಗೆ ಕೊರೊಂದುಲ್ಲೇರಂದೆ ಅರೆ ಅಂದಾಜಾಪುನು ಎಕಡಾರ ಕೊರ್ತೀರು ಅವು ಸಾಲದ ಬುರ್ತು ಗತ್ತು ಅಂದಪ್ಪ ಈ ರವಲು ರಾಜಶೇಖರ ಅಜಿರಿಯಾರ್ನ ಇಲ್ಲಲ್ಲಿತ್ತಾರೆ ಇರಗೆಂಚ ಗೊತ್ತಾಯ್ನು ಬೋರ್ತಾರೆ ಮುಡಾರು ಕೊಡಂಗ ಬೈಲಕ್ಲು ಮೂಡೂರುಡು ಕಲ್ಲೇರಿ ಬೋಳ್ ನಡ್ಕದಕ್ಲು ಬಡವರು ಕರೆಕ್ಟ್ ಮೂಡೂರು ಕರೆತ್ತ ಮೂಡೂರು ಕರೆತ್ತ ಮೂಡೂರು ಕರೆತ್ತ ಮುಡಾರು ಕೊಡಂಗ ಬೈಲು ಸುಮಿತ್ರಾ ಶ್ರೀನಿವಾಸ ಆಚಾರ್ಯ ನೆರಳು 14 12 ಸುರುತ ಒಂಜಿ 15 ಸಾಲ ಮಂತ್ ಪೋಯಿನತ್ತೇನು ಯಾನ್ ಹತ್ತೊಂದು ಆರ್ಗ್ಯುಮೆಂಟ್ ಮಲ್ತೇನಾ ವೇಣೂರು ಪೆರ್ಮಡ ಪಾದಮನೆ ರೋಬರ್ಟ್ ರೂಪರ್ಟ್ ಹವಿಟ್ ಪಾಯ್ ಸೇರ್ನ ಒಂಜನ್ ನಂಬದಿರಲು ಮೂಡೂರು ಕರೆಕ್ಟ್ ಕಾಶಿಪಟ್ನ ಮಜಲು ದಿನೇಶ್ ಸುಂದರ್ ಶೆಟ್ಟನ್ನ ಪಡುವುದು ಕರೆಕ್ಟ್ ವೇಣೂರು ಪೆರ್ಮಡ ದಕ್ಕಲು ಮೂಡೂರುಡು ಕಾಶಿಪಟ್ನ ಮಜಲು ದಕ್ಕಲು ಪಡೂರು ಕರೆಕ್ಟ್ ಪಡೂರು ಕರೆತ್ತ ಪಡೂರು ಕರೆತ್ತ ಪಡೂರು ಕರೆತ್ತ ಕಾಶಿಪಟ್ನ ಮಜಲು ದಿನೇಶ್ ಸುಂದರ ಶೆಟ್ಟನೇರ್ಲು 13 37 ಬಲ್ಲದ ಎಲ್ಲಿ ಅಂಚನೆ ಮಲ್ಲ ಇರಲಿಲ್ಲ ಘಟದ ಮಂಜಟಿಯ ಬಲ್ಲೆ ಕವಲಕಟ್ಟ ಕಡಂದೆಲ್ಲ ಬಟ್ಟಿ ಮಾರಿ ಯುವ ಬಾಂಧವರ ರಡ ನಮ್ಮದರ ಪಡೂರ್ದ ಕರೆಕ್ಟ್ ಮೂರುಗೋಲಿ ಕೋಡಿ ಮನೆಯ ಸಂತೋಷ್ ಪೂಜಾರಿನೆಲ್ಲ ಮೂಡೂರ್ದ ಕರೆಕ್ಟ್ ನೆತ್ತ ಬೆರಿಕೆ ಬೆಲುವಾಯಿ ಬಂಗ್ಲಾ ಸ್ಟಾರ್ ಚಾವೇತರಲ್ಲ ವೇಣೂರು ಪೆರ್ಮಡ ಪಾದ ಮನೆ ಬಿ ಬಲೆ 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 ಬೆಲುವಾಯಿ ಬಂಗ್ಲೆ ವೇಣೂರು ಪೆರ್ಮಡ ಅಡೆ ಸರಿ ಮತ್ತೆ ಉಂತಾಲೆ ಉಂತಾಲೆ ಬಲ್ಲದ ಇವಾಗ ಬತ್ತೆ ನಿಗಲು ಹೌದಾ ನಿಖಲ್ ಮಲ್ನ ಕೇಂಜವು ಇತ್ತು ನಕ್ಲೆಲ್ಲ ಚಂಡಿವಂತ ನಂಚು ಪದಿಮೂಜಿನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟಗೆ ಸಿದ್ದಕಟ್ಟೆ ಸಹಕಾರಿ ವ್ಯವಸಾಯಿಕ ಸಂಘದ ಕಾರ್ಯನಿರ್ವಹಣಾಧಿಕಾರಿ ಶೆಟ್ಟಿ ಆಗಮಿಸಿದ್ದಾರೆ. ಉಪಸ್ಥಿತಿ ಉಳ್ಳೇರು ಅರೇನು ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಅಂತಂದುಲ್ಲ. ಅಂಚನೆ ಪಡೂರು ಕರೆತ್ತ ಪಿಲಾತ ಬೆಟ್ಟು ಪಡೂರು ಕರೆತ್ತ ಸಹಕಾರಿ ವ್ಯವಸಾಯ ಸಂಘದ ಕಡಂಗಲ ಬಟ್ಟಿಮಾರು ಯುವ ಬಾಂಧವರು ಬಬಿತಾ ಕಂಬಳಕೂಟಕ್ಕೆ ಆಗಮಿಸಿದ್ದಾರೆ. ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಆತ್ಮೀಯವಾದ ಸ್ವಾಗತ ಕಾವಲಮೂಡೂರು ಸಹಕಾರಿ ವ್ಯವಸಾಯಿಕ ಸಂಘ ನೇತ ಕಾರ್ಯನಿರ್ವಹಣಾಧಿಕಾರಿ ನಸೀಮಾ ಬಾನು ಮೇರ್ಲಾ ಕಮಲಕೂಟಕ್ಕೆ ಬೈದರೆ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಆತ್ಮೀಯವಾದ ನಿಖಿಲ್ ಬಾಲೆ ವೇಣೂರು ದಕ ಬಿಲುವಾಯಿ ಬಂಗ್ಲಾ ಸ್ಟಾರ್ ಜಾವೇದ್ ವೇಣೂರು ಪೆರ್ಮಡ ಪಾದಮನೆ ಸಹಕಾರಿ ವ್ಯವಸಾಯಿಕ ಸಂಘ ನೇತ ವೇಣೂರು ಪೆರ್ಮಡ ಪಾದಮನೆ ಸಿಬ್ಬಂದಿ ಆಶಾಲತಾ ಮೇರೆ ಕಮಲಕೂಟಗ ಬೈದೇರಿ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಅರೇನ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಅವರ ಬಲೆ ಅಣ್ಣ ಗಿಡವನಾರು ಏರು ಏರಿ ನೆತ್ತ ಬೇರೆ ಕೃಷ್ಣಾಪುರ ನಡುಮನೆ ತಕ್ಕಲ್ಲ ಪಿತ್ರೋಳಿ ಕಲಾಯಿಬೇಲ್ ದಕ್ಕಲು. ಆಯ್ತಾ ಬೇರೆ ಕಕ್ಕೆ ಪದವು ಮಜಾಲ್ ದಕ್ಕಲ್ಲ ಬಂಗಾಡಿ ದಕ್ಕಲ್ಲ ನಗರಿ ದೊಡ್ಡ ಮನೆ ತಕ್ಕಲ್ಲ ಕಡಂದಲ್ಲಿ ಬೊಟ್ಟಿ ಮಾರ್ದಕ್ಕಲ್ಲ. ಆಯ್ತದ ಆಯ್ತಂದು ಪಿರವರಜ್ಜಿ ಪದಿಮೂಜನೇ ವರ್ಷದ ಮೂಡೂರು ಪಡೂರು ಬಂಟ್ವಾಳ ಕಂಬಳಕೂಟಗೆ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿ ಶ್ರೀಯುತ ಸರ್ವೋತ್ತಮ ಗೌಡ ಮೇರೆ ಆಗಮಿಸಿದರೆ ವೇದಿಕೆಯಲ್ಲಿ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ಮೇರೆನೆ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಕಂಬಳ ಸಮಿತಿಯ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಸರ್ವೋತ್ತಮ ಗೌಡರು ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರಲ್ಲ ಅಂದ ಆತ್ಮೀಯವಾಯಿನ ಸ್ವಾಗತ ಮಂತೊಂದುಲ್ಲ. ಬೆಳವಾಯಿ ಬಂಗ್ಲದಕ್ಲು ಪಡೂರುಡು ವೇಣೂರು ಪೆರುಮುಡ ಪಾದಮನದಕ್ಲು ಮೂಡೂರುಡು. ಶ್ರೀಯುತ ಸರ್ವೋತ್ತಮ ಗೌಡ ಮೇರೆಗೆ ಕಂಬಳ ಸಮಿತಿಯ ಉಪಾಧ್ಯಕ್ಷರಾಯನಂಚಿನ ಬಿಬಿ ಕುಂದರ್ ಮೇರೆ ಶಾಲದ ಮಾನಾದಿಗೆ ಸಂದಾಯ ಮನ್ಪಡ್ ಪಂದೆ ಪಡೂರು ಕರತ್ತ ಭಿನ್ನೈಕೆ ಮಂತೊಂದುಲ್ಲ. ಪಡೂರು ಕರತ್ತ ಪಡೂರು ಕರತ್ತ ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದರ್ ನೆರ್ಲು 12 99 13 51. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಶಾಲೆ ಅಂಡ ನೆರಳು ಮೂಡೂರು ಕರೆಕ್ಟ್ ಪಿತ್ರೋಳಿ ಕಲಾಬೈಲು ಚೇತನ್ ಚೈತ್ರ ಸುವರ್ಣ ನೆರಳು ಪಡೂದ ಕರೆಕ್ಟ್. ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಶ್ರೀಯುತ ಥಾಮಸ್ ಮೇರೆ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ. ನಗರಿ ದೊಡ್ಡ ಮನೆ ತಕ್ಕಲ್ಲ ಕಡಂದಲ್ಲ ಬಟ್ಟಿ ಮಾಡದಕ್ಕಲ್ಲ. ಕಂಬಳ ಸಮಿತಿಯ ಸದಸ್ಯರಾದ ಶ್ರೀಯುತ ಆಲ್ಬರ್ಟ್ ಮಿನೇಜಸ್ ಮೇರೆ ಕೆಪಿ ಥಾಮಸ್ ಮೇರೆ ಶಾಲದ ಮಾನಾದಿಗೆ ಸಂದಾಯ ಮಂತೊಂದುಲ್ಲೇರು. ಅಂಚನೆ ಪ್ರಮುಖರಾಯಿನಂಚನೆ ಶ್ರೀಯುತ ರಾಯ್ ಅಬ್ರಾಮ್ ಮೇರ್ಲ ಕಮಲ ಕೋಟಗ ಬೈದೇರು ನಮ್ಮೊಟ್ಟಿಗೆ ವೇದಿಕೆ ಉಪಸ್ಥಿತಿ ಉಳ್ಳೇರು. ಮೇರಿನ ಕಮಲ ಸಮಿತ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಕೃಷ್ಣಾಪುರ ನಡುಮನೆ ದಕ್ಕಲು ಮೂಡೂರುಡು ಪಡೂರುಡು ಪಿತ್ರೋಡಿ ಕಲಾಯಿ ಬೈಲ್ ದಕ್ಕಲು. ಕಂಬಳದ ಹಿರಿಯ ಮಾಜಿ ಓಟಗಾರೆ ಅಣ್ಣು ಪೂಜಾರಿ ಅಮ್ಟಾಡಿ ಮೂಡೂರು ಕರೆತ ಮೂಡೂರು ಕರೆತ ಮೂಡೂರು ಕರೆತ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾನ್ರ ನೆರಳು 13 89. ಕಂಬಳ ಸ್ವಾಗತ ಮಂತೊಂದುಲ್ಲ. ನಿವಾಸ ಆರ್ಯನ್ ಅಂಕಿತ್ ಕುಮಾರ್ ನಂಬರ್ ಎಲ್ಲ. ಬಲ್ಲದ ಎಲ್ಲಿ ಜನ ಮಲ್ಲರ್ಲ ನಕಲು ಓಲ್ಲರು ಒಂಜಿ ಮಂಜೊಟ್ಟಿಗೆ ಬಲೆ ಮಣ್ಣ ಬರ್ಪುಜಾರ್ ನಿಕುಲು ಬಲೆ ಬಲ್ಲದ ಎಲ್ಲಿ ಜನ ಮಲ್ಲರ್ಲ ನಕಲು ಮಂಜೊಟ್ಟಿಗೆ ಬರಡು ಆಯ್ತು ಒಟ್ಟಿಗೆ ಬ್ಯಾಂಡ್ ದಾಕಲು ಕೊಂಬು ದಾಕಲು ದೋಲು ದಾಕಲು ಕದನಿ ದಾಕಲು ಗರ್ನಾಲ್ ದಾಕಲು ಮಾತ ತಯಾರಿಪೊಡು ಮಂಜೊಟ್ಟಿದ ಬರಿ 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 ಬರುಡಿತ್ತೆ ನಾನು ಒಂಜಿ ಸಾಲು ಇದನ್ನು. ನೇರಳಕಟ್ಟೆ ಸಹಕಾರಿ ವ್ಯವಸಾಯಿಕ ಸಂಘ ನೇತಾ ಮಾಜಿ ನಿವೃತ್ತ ಕಾರ್ಯನಿರ್ವಹಣಾಧಿಕಾರಿ ಶ್ರೀಯುತ ಸಂಜೀವ ಪೂಜಾರಿ ಮೇರೆ 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟಕ್ಕೆ ಬೈದರು ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತರಿದ್ದಾರೆ. ಆರೇನ ಆತ್ಮೀಯವಾದ ಸ್ವಾಗತ ಅಂತಂದು ಕಂಬಳ ಸಮಿತಿಯ ಸದಸ್ಯರಾದ ಸಂಜೀವ ಪೂಜಾರಿ ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪಡಪಂದು ಬಿನೇಕೆ ಅಂತಂದಲ್ಲ. ಶ್ರೀಯುತ ತಿಲಕ್ ಪೂಜಾರಿ ಸುದೇಕಾರ್ ಮೇರೆ ಮಂಜೊಟ್ಟಿದಡಿ ಬರಡು ಪಂದು ವಿನಂತಿ ಮಂತೊಂದುಲ್ಲ. ತಿಲಕ್ ಪೂಜಾರಿ ಸುದೇಕಾರ್ ದಯಮಂತದ ಮಂಜೊಟ್ಟಿದಡಿ ಬರೋಡಣ್ಣ. ಆ ಗೊಬ್ಬೆಗೆ ಬಾಲೆ ಹಂಜಲು ಅಂಚಿಂಚಿ ತಪ್ರತಿ ಪುರಾಪನಿಗಳ ಏತ್ ಜನ ಆಯ್ತು. ಆ ಹೂವಿನಲ್ಲಿ ಉಂತಲೆ ಅಂಚಿ ಬೋರ್ತಾರೆ. ಕಕ್ಕಬದ ಮಜಾಲ ದಕ್ಕಲು ಮೂಡೂರುಡು ಬಂಗಾಡಿ ದಕ್ಕಲು ಪಡೂರುಡು. ಮೂಡೂರು ಕರೆತ್ತ ಮೂಡೂರು ಕರೆತ್ತ ಮೂಡೂರು ಕರೆತ್ತ ಕಕ್ಕಬದ ಮೊದಲು ದಿವಂಗತ ವಾಸು ಪೂಜಾರನ ಇಲ್ಲದರ್ಲು 13 23 14 68 ಬಾಲೆ ಕಂಜಿಲೊಂಜಿ ಪಾರ್ನ ಪೊರ್ಲು ಐಕ್ಯ ಕುಡೋರ ಪನ್ನ ಐತಲ್ಲ ಟೈಮಿಂಗ್ಸ್ ಅಮಿದರೆ ಕೊಂಚ ಖುಷಿ ಆವಡ್ಚ. ನಗ್ರಿ ದೊಡ್ಡ ಮನೆ ಜೋಕಿಂ ಮೆಲ್ಸ್ಟನ್ ಡಿಸೋಜೇನ ಒಂಜ ನಮ್ಮದೆಲ್ಲ ಪಡೂರ್ದ ಕರೆಕ್ಟ್ ಕಡಂದಲ ಬಟ್ಟಿ ಬೊಟ್ಟಿಮಾರು ಅನ್ವಿತ ನಿವಾಸ ಆರ್ಯನ್ ಅಂಕಿತ್ ಕುಮಾರನ 2ನೇ ನಂಬರ್ದಲ್ಲಿ ಮೂಡೂರ್ದ ಕರೆಕ್ಟ್. ನಾಯರ್ದಲ್ಲಿ ವಿಭಾಗದ ಸುರೂತ ಸರ್ತ ಸಾಲು ಕಡೆತ್ತ ಸಾಲು. ಅಣ್ಣ ಬಲ್ಲದ ಇಲ್ಲಿ ಅಂಚನೆ ಮಲ್ಲೇರ್ನಗಳು ದಯದೀದ ಗಮನಿಸಲಿ ಅಕೇರಿತ ಸಾಲು ಕರೆಕ್ಟ್ ತಯಾರ ಒಂದಿಲ್ಲ ದಯದೀದ ಕಟ್ಟ ತಯಾರಾದ ಬರೋಡು 4 ಗಂಟೆಗೆ ಜಬಡಬ 4 4.5 ತೊಲೈ 4 ಬೊಕ್ಕ ಬತ್ತನ ವಾಯರ್ಲೆಲ್ಲ ಮಂಜಟೆಲ್ಲ ಜಪ್ಪರೆ ಬಿಡು ಪೂಜಾ ದಯದೀದ ಗಮನಿಸಲಿ ಮಾತ ಕಾನೂನು ಮಾತಾರಗಳು ಒಂಜೆ ಬಲ್ಲದ ಎಲ್ಲಿ ಅಕ್ಲೆ ಮಲ್ಲಕ್ಲೆಗೆ ನಾಯರಿ ಎಲ್ಲಿ ಮಲ್ಲದಕ್ಲೆಗೆ ಮಾತಾರಗಳು ಒಂಜೇ ಕಾನೂನು 4 ಗಂಟೆಗೆ ಜಬಡ ಅಣ್ಣ 4.5 ಮುಟ್ಟ ಮಾತ್ರ 4.5 ಬೊಕ್ಕ ಬತ್ತನಕ್ಲೇನ ಆಮೇಲೆ ಗೇಟ್ ಇಡಬಹುದು ಚಾನ್ಸ್ ಗಿಡ ಒಂದು ಬರೋಡು ದಯದೀದ ಗಮನಿಸಲೆ. 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೋಟೆಗೆ ಕಾವಳ ಪಡೂರು ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಮಾಣಿಕ್ಯರಾಜ್ ಜೈನ್ ಬೈದೇರಿ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ಆರೇನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಒಂಜಿ ಕೀತಿಕ್ಕಿದುಂಡು ಕಾರ್ದ ಬೋ ಬಾನಂದಾರು ಒಂಜಿ ಕಾರ್ದ ಕೀತಿಕ್ಕಿದುಂಡು ಇಪ್ಪಡ ಆಪುಂಡ ಪಾಡ್ದು ಫಿಂಟಲ್ಲ ನೀ ಕಾರು ವಾ ಕಾರಿಂದ നടന്നു ಓಲ ಆಪುಂಡ ಇತ್ತೆ ಒತ್ತುನ ಕುಯ್ ಕುಯ್ ಅನ್ಪುಂಡವು ಬೋರ್ತಾರೆ. ನಗ್ರಿ ದೊಡ್ಡ ಮನೆ ದಾಖಲು ಪಡೂರುಡು ಕಡಂದಲ ಬೊಟ್ಟಿಮಾರು ಬಿ ಮೂಡೂರುಡು. ಪಡೂರು ಕರೆತ್ತ ಪಡೂರು ಕರೆತ್ತ ಪಡೂರು ಕರೆತ್ತ ನಗರಿ ದೊಡ್ಡ ಮನೆ ಜೋಕಿಮ್ ಮೆಲ್ಸನ್ ಡಿಸೋಜರ್ನ ಒಂದಿನ ನಂಬರ್ ದೇರ್ಲು 13 85 14 09. ಬಲ್ಲದ ಎಲ್ಲಿ ಮಲ್ಲಕ್ಲು ಒಂಜಿ ಪಾಲ್ದಕ್ಲು ಬತ್ತದ ಮಂಜಿ ಒಟ್ಟಿ ಉಳ್ಳೇರು ರಡ್ಡು ಪಾಲ್ದಕ್ಲು ಬಾಕಿ ದಕ್ಲು ಬಲೆ ಬ್ಯಾಂಡ್ ದಕ್ಲು ಅಲ್ಲಾರಣ್ಣ ಶಬ್ದ ಮಾಡ್ಪ್ಲೇರ ನಿಕ್ಲು ಇಂಚಿ ಬರೋಡೋರ ಬಲ್ಲದ ಇಲ್ಲಿ ಮಲ್ಲ ಇರಲಿ ಜಬ್ಬರುಂಡು ಅಂಚನೆ ಶಾಲು ಜೋಡುಬೊಂಡ ವಿಟ್ಲ ಪಡ್ನೂರು ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ ಶ್ರೀಮತಿ ಸಂಧ್ಯಾ ಮೇರೆ 13ನೇ ವರ್ಷದ ಮೂಡೂರು ಪಡೂರು ಬಂಟ್ವಾಳ ಕಮಲಕೂಟಕ್ಕೆ ಬೈದಿರಿ. ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ಅರೆನೆ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಬಲೆ ಬಲ್ಲೆದರ್ಲೇನಕ್ಲು ಬಲೆ. ಹಲೋ ಓ ಓ 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರ ಕಂಬಳ ಬೈದನ ಕಣಪಲ ಎಂಜನ ಅಡ್ಡಬಲ ಇರಲೇನೆ ಜಮಾಂಟ್ರನ ಮೋಕೆ ಹಿಡಿದುಕೊಂಡು ಐನೇ ಕಾಲಕ್ಕೆ ಸರಿಯಾದ ಐನೇ ಕಾಲ ಹಿಡಿದು 5.5 ಗಂಟೆದ ಉಲಾಯಿ ಕಣಪಲ ಎಂಜನ ಅಡ್ಡಬಲ ಇರಲೇನೆ ಜಮಾಂಟ್ರನ ಕೊಟ್ಟಾರೆ ಅದು ಮಂಜೊಟ್ಟಿಗೆ ಬರೋಡು. ನನ್ನ 1.5 ಗಂಟೆದ ಪುರುಷ ತೊಂಡ ದಯದೀದ್ ಗಮನಿಸಲೆ ಕಣಪಲ ಇರಲೇನಕ್ಲು ಐನೇ ಕಾಲ ಹಿಡಿದು 5.5 ಗಂಟೆದ ಉಲಾಯಿ ಕಟದ ತಯಾರಾದ ಮಂಜೊಟ್ಟೆ ಬರಡು. 5.5 ಗಂಟೆಗೆ ಶುರುವಾಂಡ ಜತ್ತನ 8.5 ಗಂಟೆಗೆ ಮಿತ್ತು ಬತ್ತದ ಉಂಟು. ನಮ್ಮ 3 ಗಂಟೆದಲ್ಲ ಈ ಸ್ಪರ್ಧೆ ಮುಗಿಯೋಡು ಕಣಪಲ ಆಯ್ತಾ ದಯದೈದು ಗಮನಿಸಲೆ. ಸುಗಣ ಕಟದ ತಯಾರಾತನಾಗಲಿ ಸ್ಪರ್ಧೆಡ್ ಭಾಗವಹಿಸಾರ ಉಮೇದಿತನಾಗಲಿ ಕಂಬಳಗೆ ಭಾರಿ ಆತ ಬೇಗ ಬರ್ತದಾರೆ ಕರೆಕ್ಕೆ ಜಪ್ಪರ ತಡ ಮಲ್ಪಂದೆ ಬರಡು ನನ್ನ ಏರ್ ಮಾತು ಅಪೇಕ್ಷೆ ಇತ್ತಿರಲ್ಲ ಕೂಡಲೇ ಕಟ ತಯಾರಾದ ಬಲೆ ಭಾರತ್ ಬರ್ಲದ ಒಂಜಿ ಬ್ಯಾಂಡ್ ಸಟ್ದ ವಾದನ ನಮಕ್ ಇನ್ನಿಲ್ಲ ನನ್ನ ಪುಡ ಆ ಕರೆಕ್ಟ್ ನಡತೊಂದು ಬೋದು ಮಣಿ ಅಲ್ಲದ ಕಂಬಳಡೆ ಎರ್ಲಿನ ಎದುರು ನಡತೊಂದು ಬೋದು ಫೈನಲ್ ಬ್ಯಾಂಡ್ ಬೋಡ್ದಾಗಲಿ ಬಿ ಎಸ್ ಬ್ಯಾಂಡ್ ಆಗಲಿ 86ನೇ ಇಸ್ವಿಡ್ ಆ ದಿನ ಬಿ ಎಸ್ ಬ್ಯಾಂಡ್ ಅನ್ನು ತೋಜಿದ ಬತ್ತನ ಕಂಬಳಡೆ ಅವು ಮಣಿ ಅಲ್ಲದ ಕಂಬಳಡೆ ನಮ್ಮನ್ನ ಮುಟ್ಟದ ಕಂಬಳದ ಅಂಚಿನ ಬಾರಿ ಪೊರ್ಲದ ಆ ಬ್ಯಾಂಡ್ ಸೆಟ್ ತಗಲಿ ನಮ್ಮ ಬಂಟ್ವಾಲ್ದೆ ಬಿ ಎಸ್ ಬ್ಯಾಂಡ್ ತಗಲಿ ಬ್ಯಾಂಡ್ ವಾದನ ಮಲ್ತೊಂದುಲ್ಲೇರಿ. ಬಹುಶಃ ಮೂಡೂರು ಪಡೂರು ಕಂಬಳದ ಸಂಗೀತಕ್ಕೆ ಹೆಚ್ಚಿನ ಒತ್ತನ್ನು ಕೊರ್ದು ಕಾವಲಘಟ್ಟದ ಕಂಬಳಡೆ ಶಿವಮೊಗ್ಗದ ಒಂಜಿ ಬ್ಯಾಂಡ್ ಸೆಟ್ಟದ ವಾದನನ್ನ ನಮ್ಮ ಮಾಂತಿರ್ಲಕ್ಕೆಂದ ಕಂಬಳ ಪಂಡ ಈ ಬ್ಯಾಂಡದ ಪುರ್ಲದ ವಾದನ ಬೋಡು ಆ ಡೊಲ್ಲುದ ಶಬ್ದ ಬೋಡು ತುಂಬುದ ಸ್ವರಕ್ಕೆಂದ ಇರ್ಲು ಒಂಜಾತಿಗೆ ಬಿನಿತ್ ಮಾಲ್ತು ಬಲಿಪುವಾನ್ ಮನ್ನ ಉಮೇದನ ಮಾಡೋಣ. ಸಮಯ ನಮ್ಮನ್ನು ಕಾಪುಜೆ ಇತ್ತನ ಸಮಯಡು ಬತ್ತನಂಚಿನ ವ್ಯವಸ್ಥೆಡೆ ಇತನ ಮಾತರೆಗಳ ಖುಷಿ ತಿಕ್ಕೊಡು ನನ್ನ ಉಮೇದಡೆ ಕಂಬಳ ಸಂಘಟನೆ ಮಲ್ಪನಂಚಿನ ಸನ್ಮಾನ್ಯ ರಮಾನಾಥ ರೈಕಲ ನೇತೃತ್ವಡು ಪಿಯೂಷ್ ರಾಡ್ರಿಗಸರ್ನ ಅಧ್ಯಕ್ಷತೆಡೆ ತುಂಬೆ ಪ್ರಕಾಶ್ ಶೆಟ್ಟರನ ಕಾರ್ಯಾಧ್ಯಕ್ಷತೆಡೆ ಪದ್ಮಶೇಖರ್ ಜೈನರ ಸಂಚಾಲಕರದ ಅಂಚನಿ ಮಾತಾ ಜಾವಣೇರನೆ ಒಟ್ಟುಬಾರದು. ಈ ಊರುಡು ಒಂಜಿ ಕಂಬಳ ಅವಡು ಕಂಬಳ ಎತ್ತು ಮಾತ ಬೆಳಗುನ ಜೊತೆ ನಮ್ಮ ಊರದ ಜನಕ್ಕಿಲ್ಲ ಕಂಬಳಗೆ ಒಂಜಿ ಪೊರ್ಲು ಬದುಕಿ ಗುರ್ನ ಮಾತೇರ್ಲನಗಿಲ್ಲ ನಮ್ಮನ ಕಂಬಳ ಕೂತೋಡು ಪಾಲ್ ಪಡೆಯುವುದನ್ನ ಆಸಕ್ತಿ 13ನೇ ವರ್ಷದ ಕಂಬಳ ನಮ್ಮ ಆಯೋಜನೆ ಮಲ್ತೊಂದಿಲ್ಲ. ಒಂದು ನಿಮಿಷನಾ? 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಮಲಕುಟಗೆ ಬಲದ ಎಲ್ಲಿ ಅಂಜನೆ ಬಲ್ಲದ ಮಲ್ಲರನ್ನಾಗಲಿ ಸ್ಪರ್ಧೆಗೆ ಕರಕ್ಕೆ ಜತ್ತೊಂದುಲ್ಲರೆ ದೇವಸ್ಥ ಬಡವರು ವಿಜಯ ವಿ ಕೋಟ್ಯಾನ್ರನ್ನ ಬಲ್ಲದ ಎಲ್ಲಿರಲು ಕರಿನ ಕಮಲದ ಎರಡನೇ ಬಹುಮಾನದ ತೀರ್ಪಡೆಯನ್ನಿರಲು ದೇವಸ್ಥ ಬಡವರು ವಿಜಯ ವಿ ಕೋಟ್ಯಾನ್ರ ಬಲ್ಲದ ಎಲ್ಲಿರಲು ಕರಕ್ಕೆ ಜತ್ತೊಂದುಲ್ಲರೆ. ನಕ್ರ ಮಹೋದರ ನಿವಾಸ 80 ಬಡಗಬೆಟ್ಟು ಸೀಕಾ ಸಂದೀಪ್ ಶೆಟ್ಟರನ 80 ಬಡಗಬೆಟ್ಟು ಸೀಕಾ ಸಂದೀಪ್ ಶೆಟ್ಟರನ ಬಲ್ದುದ ಎಲ್ಲಿ ಕರಗಿದತ್ತೊಂದಿಲ್ಲ ಈ ವರ್ಷದ 80 ಬಡಗಬೆಟ್ಟು ಕಲ್ಲಪಾಪು ಶೀಕಾ ಸಂದೀಪ್ ಶೆಟ್ಟರನ ಕೆಲವು ಕಮಲದ ಒಂದನೇ ಬಹುಮಾನ ಎರಡನೇ ಬಹುಮಾನದ ತೀರ್ಪಡೆಯಿನಾರು. ಕಮಲ ಕ್ಷೇತ್ರದ ಈ ವರ್ಷ ಬಲದಲ್ಲಿ ವಿಭಾಗದ ಹಲವು ಕಮ್ಮಲದ ಭಾಗವಹಿಸಲ್ಲ ಪ್ರಥಮ ಬಹುಮಾನ ಪಡೆದು ಇಂಥ ದಿನ ಬಲದಲ್ಲಿ ಬಾಡ್ ಕರಕಿತ ತೊಂದರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶೀಕಾ ಸಂದೀಪ್ ಶೆಟ್ಟರನ ಬಲ್ಲುದ ಎಲ್ಲಿಯರ್ಲು ಕರೆಕ್ ಜತ್ತೊಂದುಲ್ಲ. 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಬಂಟ್ವಾಳ ಕಂಬಳನೆತ್ತ ಈ ಒಂಜಿ ಸುಸಂದೊಬ್ಬರು ಉಪಸ್ಥಿತರುಳ್ಳರು. ಮೂಡೂರು ಪಡೂರು ಕಂಬಳದ ಆಮಂತ್ರಣ ಪತ್ರಿಕೆನ ಬೆಂಗಳೂರದ ಅನೇಕ ಸಚಿವರ ನಕಲೆಗೆ ಅಧಿಕಾರ ನಕಲೆಗೆ ಸಮಯಕ್ಕೂ ಸರಿಯಾದ ಅಕಲೆಗೆ ತಲುಪಿಸದೆ ಆ ಮಾತ ಅತಿಥಿ ನಕಲೆನ ಬರ್ಪಲಕ್ಕೆ ಮಲ್ತಿನ ಅಂಚಿನ ರಮಾನಾಥ ರೈಕ್ಲೆನ ಆಪ್ತ ಕಾರ್ಯದರ್ಶಿ ಸನ್ಮಾನ್ಯ ಗಣೇಶ್ ಪೂಜಾರ್ಲು ಬೈದರೆ ಅರಣೆ ನಿಕಲ ಮಾತ್ರಲ ಪರವಾದ ಹಾರ್ದಿಕವಾಗಿ ಸ್ವಾಗತ ಮತ್ತೊಂದುಳ್ಳೆ. ಕಕ್ಕೆ ಬದವು ಕಲತ್ಯಾರು ಭವಾನಿ ದೇಜನ ಶೆಟ್ಟರನ ಕಕ್ಕೆ ಬದವು ಕಲತ್ಯಾರು ಬಂಟ್ವಾಳ ಭವಾನಿ ತಾಲೂಕುದ ದೇಜನ ಶೆಟ್ಟರನ ಉದ್ಯಮಿಲು ಬಲ್ದ ಎಲ್ಲಿಯರು ಕರೆಕ್ಟ್ ಭಂಡಾರಿ ಬೇರೆ ಚಾಲ್ ಪಾಡದೆ ಅರಣ ಸ್ವಾಗತ ಮಲ್ಪಡು ಪಂಡ ಆಡ ವಿನಂತಿ ಮತ್ತೊಂದುಲ್ಲ. ನನರಿನ್ನ ನನರಿ ನಿತ ಮಲ್ಲ ಬಿನ್ನೆರು ಕಡಬ ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರೇ ಸನ್ಮಾನ್ಯ ಪಿ ಪಿ ವರ್ಗೀಸರ್ ಆಗಮಿಸಿದರೆ ಕರಣೆ ನಿಕಲ ಮಾತೆಲ್ಲ ಪರವಾದ ಹಾರ್ದಿಕವಾಗಿ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆನೆ ಕಂಬಳ ಸಮಿತಿದ ಸದಸ್ಯರ ಸನ್ಮಾನ್ಯ ಸುವರ್ಣ ಕುಮಾರ್ ಜೈನ್ರೆ ಶಾಲ್ ಪಾಡ್ದ ಅರೆನೆ ಸ್ವಾಗತ ಮಲ್ಪಡು ಪಂಡಾರಡ ವಿನಂತಿ ಮಲ್ತೊಂದುಲ್ಲ. ವಿಶೇಷವಾದ ಈ ಒಂಜಿ ಕಂಬಳನು ದಕ್ಷಿಣ ಕನ್ನಡ ಜಿಲ್ಲಾದ್ಯಂತ ಕಟ್ಟಣಿಗೆ ಪ್ರಚಾರ ಮಲ್ತದೆ. ಅಲ್ಪ ಕಟೌಟ್ ಅನ್ನು ಪಾಡ್ದೆ ಈ ಒಂಜಿ ಕಂಬಳಗೂ ಮೆರಗು ಯುವ ಕಾಂಗ್ರೆಸ್ ಅಧ್ಯಕ್ಷರಾದಿದ್ದರೆ ಈ ಒಂಜಿ ಕಾರ್ಯಕ್ರಮಗೂ ಅನೇಕ ಸಹಕಾರ ಮತ್ತು ನಂಚಿನ ಪ್ರಶಾಂತ್ ಕುಲಾಲ್ ಮಾತ್ರ ಪರವಾದ ಹಾರ್ದಿಕವಾಗಿ ಸ್ವಾಗತ ಮಾಡ್ತಾರೆ. ಅರೆಗೆ ಕಂಬಳ ಸಮಿತಿದ ಸದಸ್ಯರನ್ನ ಸನ್ಮಾನ್ಯ ಮೊಹಮ್ಮದ್ ನಂದರ ಬೆಟ್ಟು ಶಾಲ್ ಪಾಡದೆ ಅವರನ್ನು ಸ್ವಾಗತ ಮಲ್ಪಡು ಪಂಡ ಅರಡ ವಿನಂತಿ ಮಲ್ತೊಂದುಲ್ಲ. ಅಣ್ಣ ಕರೆಕ್ಟ್ ಹತ್ರ ನೀರು ನಂತಿರು ಬಿಡೋಡು. ಓ ಜವಾಬ್ದಾರಿ ಕರೆಕ್ಟ್ ನೀರು ಜಾಸ್ತಿ ಇದೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ್ನ ಒಂದನೇ ನಂಬರ್ದ ಬಲ್ಲ ಮಲ್ಲರ್ಲೋ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ರಡ್ನೇ ನಂಬರ್ದ ಬಲ್ಲ ಮಲ್ಲರ್ಲೋ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಸಿ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂದನೇ ನಂಬರ್ದ ಬಲ್ಲ ಮಲ್ಲರ್ಲೋ. ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದ ಬಲ್ಲ ಮಲ್ಲರ್ಲೋ. ನಂದಳಿಕೆ ಶ್ರೀಕಾಂತ ಭಟ್ರನ 3ನೇ ನಂಬರ್ದ ಬಲ್ಲದ ಮಲ್ಲರ್ಲು ಕರೆಗೆ ಜತ್ತೊಂದಿಲ್ಲ. ಕಂಬಳ ಕುಟ್ಟೋಡು ನಿರಂತರ ಪಾಲ್ಪಡೆವನ ಜೊತೆ ಈ ವರ್ಷ ಬಲದ ಮಲ್ಲ ವಿಭಾಗಡೆ ಅತ್ಯಂತ ಹೆಚ್ಚು ಒಂದನೇ ಬಹುಮಾನದ ತೀರ್ಪಡೆ ನಿರುತ್ತೆ ಯಜಮಾನ್ರೆ. ಬೆಂಗಳೂರದ ಕಂಬಳಡ್ಲ ಬಲ್ಲ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನದ ತೀರ್ಪಡೆ ನಿರುತ್ತೆ ಯಜಮಾನ್ರೆ. ಮೂಜಿ ಜೊತೆ ಇರ್ಲೇನೆ ಈ ವರ್ಷದ ಮಾತ ಕಂಬಳಡ್ಲ ಭಾಗವಹಿಸ ಹೊಂದಿತ್ತದೆ. ಒಂಜಿ ಕಂಬಳಡು ಎ ಬೊಕ್ಕ ಬಿ ಎರ್ಲ ಬಹುಮಾನ ಪಡೆಯುತ್ತಾರೆ. ನಂದಳಿಕೆ ಶ್ರೀಕಾಂತ ಭಟ್ರ ಒಂದನೇ ನಂಬರ್ದ ಬಲ್ಲಮಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದ ಬಲ್ಲದ ಮಲ್ಲರ್ಲು. ನಂದಳಿಕೆ ಶ್ರೀಕಾಂತ ಭಟ್ರನ 3ನೇ ನಂಬರ್ದ ಬಲ್ಲದ ಮಲ್ಲರ್ಲು ಕರೆಕ್ ಜತ್ತೊಂದುಲ್ಲೇರು. ಇರ್ಲನ್ ಗಿಡಪನಗಲೆ ಬೊಮ್ರಾಣ ವಂದಿತ್ ರೈಕಲ್ ಕಾವೂರು ದೋಟ ಸುದರ್ಶನರು ಮರಣೆ ಪ್ರದೀಪ್ ಅಂಜನಿ ಸಂದೇಶ್ ಇನಿ ಹೊಸಾತಾದ ಸಂದೇಶ್ ಸತೀಶ್ ಶೆಟ್ರ್ ಕಂಬಳಡೆ ದುಬೈ ಇರ್ತದೆ ಈ ಊರು ಬರ್ತದೆ ಇನ್ನು ಎರ್ಲನ್ ಗಿಡ ನನ್ನ ಉಮೇದಿನ ಕಾರ್ಯಕ್ಕೆ ಜಾತದಾರೆ. ಪರ ಊರಿಗೆ ಬಂಡ ಊರದ ಕಂಬಳ ಎನ್ನುಂಡು ಊರುಡಿ ತನ್ನ ಕಂಬಳ ತೊಟ್ಟకు ಭಾಗವಹಿಸಾಡು ನಾಪುಂಡು ಕಂಬಳದ ಎರ್ಲನ್ನು ಪಾರ್ನ ತೂನಗ ನಡೆಸುತ್ತೀರಿ ಗಿಡಾವಡು ನನ್ನ ಉಮೇದು ಬರ್ಪುಂಡು. ಒಂದು ತುಳುನಾಡದ ಮಣ್ಣದ ವಿಶೇಷತೆ ತುಳುನಾಡದ ಕಂಬಳದ ಪಾಲ್ಪಡೆಬನ ಇರ್ತೇಜ ಓಟಗಾರನಗಳಿಗೆ ಆ ಕಂಬಳಡೆ ಎರ್ಲನ್ ಗಿಡದ ಬತ್ತದ ಉತ್ತನ ಗತಿ ಕುನಂಜಿನ ಆ ಖುಷಿ ಬೇತೆ. ನೋಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ನ ಒಂದನೇ ನಂಬರ್ದ ಬಲದ ಎಲ್ಲಿರಲು, ನೋಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ನ ಎರಡನೇ ನಂಬರ್ದ ಬಲದ ಎಲ್ಲಿರಲು, ನೋಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ನ ಎ, ನೋಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ನ ಬಿ ಇರ್ಲು ಕರಿಕ್ ಜತ್ತೊಂದುಲ್ಲರು. ಕರಿನ ಕಮಲತೈ ದುಂಬುದ ಕಮಲಡೆ ಒಂದನೇ ಎರಡನೇ ಬಹುಮಾನದ ತೀರ್ಪಡೆಯಾಗಲಿ. ಈ ವರ್ಷದ ಮಿಯಾರ್ದ ಕಮಲಡೆ ಒಂದನೇ ಬಹುಮಾನದ ತೀರ್ಪಡೆಯರ್ಲು. ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ನ ಎ, ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ನ ಬಿ ಇರ್ಲು ಕರಿಕ್ ಜತ್ತೊಂದುಲ್ಲರು. ಬೈಂದೂರು ವಿಶ್ವನಾಥ ದೇವಾಡಿಗರ ಇರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ. ಕಕ್ಕೆಪದವು ದಿಡಿಂಬಿಲ ಶ್ರೇಯ ಅಡಪೆರ್ನ ಬಲ್ಲುದ ಇಲ್ಲಿಯರು. ಕಕ್ಕೆಪದವು ದಿಡಿಂಬಿಲ ಶ್ರೇಯ ಅಡಪೆರ್ನ ಬಲ್ಲುದ ಎಲ್ಲಿಯರು ಕರೆಕ್ಟ್ ತಂದಿಲ್ಲ. ಹಿರಿಯರ್ಕ ಮಾಣಾಯಿ ಲಾಶ ಮಹಾಬಲ್ ಕರ್ಕೇರನ ಬಲ್ಲುದ ಎಲ್ಲಿಯರ್ಲು. ಹಿರಿಯರ್ಕ ಮಾಣಾಯಿ ಲಾಸ್ಯ ಪ್ರಕಾಶ್ ಮಹಾಬಲ ಕರ್ಕೇರನ. ಎಂಬತ್ತು ಬಡಗ ಬಿಟ್ಟು ಶ್ರೀತಾ ಸಂದೀಪ್ ಶೆಟ್ಟರ್ನ ಬಲ್ಲುದ ಏರ್ಲು. 80 ಬಡಗ ಬಿಟ್ಟು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲ್ಲುದ ಎಲ್ಲಿರ್ಲು. 80 ಬಡಗ ಬಿಟ್ಟು ಶ್ರೀಕಾ ಸಂದೀಪ್ ಶೆಟ್ಟರ್. ಅವಳೊಂಚೂರು ನೀರು ಪಿದೆ ಬಿಡಿ ಅಲ್ಟಾಂಡ್ ಅಣ್ಣ. ನೀರ್ದ ವ್ಯವಸ್ಥೆ ಇರು ಒಂಚೂರು ಕರೆತ ನೀರು ಪಿದೆ ಬಿಡ್ಲಿಕ್ಕೆ ನೀರ್ದ ವ್ಯವಸ್ಥೆದಾರ ಕರೆತ ಒಂಚೂರು ನೀರು ಪಿದೆ ಬಿಡೋದು. ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟುಹೊಳ್ಳರ ಮನೆ ನಟರಾಜ್ ಹೊಳ್ಳರ ಕೋಣಗಳು ಕರೆಗೆ ಇಳಿತಾವೆ. ಕಾರ್ಕಡ ಪುಟ್ಟುಹೊಳ್ಳರ ಮನೆ ನಟರಾಜ್ ಹೊಳ್ಳರ್ನ ಬಲ್ಲುದ ಎಲ್ಲಿರ್ಲು ಕರಗಿ ಜತ್ತೊಂದುಲ್ಲೇರು. ಸೋರಾಲ್ ಪ್ರದೀಪ್ ಐರ್ಲೆನ್ ಗಿಡಪುರ ಅಂಚಿನ ಓಟಗಾರೆ. ಅಲ್ಲಿಪ್ಪಾದ ದೇವಸ್ಯ ಪಡೂರು ವಿಜಯ ವಿ ಕೋಟ್ಯಾಂಡ್ರಿನ ಬಲ್ಲದೆಲ್ಲಿಯ. ಸರಪ್ಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಆಂಟನಿ ಫರ್ನಾಂಡಿಸರ್ನ ಬಲ್ಲುದ ಎಲ್ಲಿಯರು. ಸರಪಾಡಿ ಕೆಳಗಿನ ಮಲ್ಲಿ ಲಿಯೋ ಆಂಟೋನಿ ಫರ್ನಾಂಡಿಸರ್ನ ಬಲ್ಲುದ ಮಲ್ಲೇರ್ಲು ಕರೆಕ್ಟ್ ಜತ್ತೊಂದುಲ್ಲೇರು. ಸರಪಾಡಿ ಇಲ್ಲ ಒಂಜಿ ಕಂಬಳಾತಲೆ ಪೊಯ್ಯಡು ಸರಿ ಸುಮಾರು 95 96ನೇ ಇಸ್ವಿಡ್ 92 93 94 3 ವರ್ಷ ಎಲ್ಲ ಸರಪಾಡಿ ಸುದೇಟ್ ಒಂಜಿ ಕಂಬಳ ಆದಿತ್ತಂದು. ಸರಪಾಡಿ ಕೆಳಗಿನ ಮಲ್ಲಿ ಲಿಯೋ ಆಂಟೋನಿ ಫರ್ನಾಂಡಿಸರ್ನ ಬಲ್ಲದ ಮಲ್ಲೇರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಕಡಂದಲೆ ಭವಾನಿ ಶೇರ ಇರ್ಲಿನ ಗಿಡಪ್ಪನ ಓಟಗಾರೆ. ಮಿಯರ್ ಬೋರ್ಕಟ್ಟೆ ಕಟ್ಟಣಿಗೆ ವಸಂತಿ ಪ್ರಭಾಕರ್ ಶೆಟ್ಟನ ಬಲದಲ್ಲಿಯರು. ಕಾರಿಂಜ ಕೊಂಬೆಲ್ ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರನ ಬಲ್ಲುದ ಎಲ್ಲಿಯರು. ಕಾರಿಂಜ ಕೊಂಬೆಲ್ ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರನ ಬಲ್ಲುದ ಎಲ್ಲಿಯರ್ಲು ಕರೆಕ್ಟ್ ಜಾತನಲ್ಲ. ರೆಂಜಾಳ ಶಿವಾನಂದರು ಒಂಜಿ ಕಂಬ್ಳಡ್ ದಾಖಲೆ ಪದ್ದೊರ್ಮ ಜತಿರ್ಲೇನ ಗಿಡದನಾರು ಪದ್ದೊರ್ಮ ಸರ್ತಿ ನಾರ್ದೆಲ್ಲಿ ವಿಭಾಗದ ಸಾಲಡ್ ಗಿಡದನಾರು ಕಂಬಳ ಮುಗಿಬೇಕಲ್ಲ ಒಂಜಿ 4 ಸರ್ತಿ ಕುಡಲ ಪಾರಡು ನನ್ನ ಶಿವಾನಂದರ್ ಪಾರ್ವೆ. ಪದೌಕ್ಕ ನಡ್ಕ ಪ್ಲೇವಿಡಿ ಸೋಜರ್ನ ಒಂಜಿನ ನಂಬರ್ದ ಪದೌಕ್ಕ ನಡ್ಕ ಪ್ಲೇವಿಡಿ ಸೋಜರ್ನ ರಡ್ಡ ನಂಬರ್ದ ಪದೌಕ್ಕ ನಡ್ಕ ಪ್ಲೇವಿಡಿ ಸೋಜರ್ನ ಎ ಪದೌಕ್ಕ ನಡ್ಕ ಪ್ಲೇವಿಡಿ ಸೋಜರ್ನ ಬಿ ಇರ್ಲು ಕರೆಕ್ ಜತ್ತನಲ್ಲ. ಪಣಪೇಲ್ ಪ್ರವೀಣ್ ಕೋಟ್ಯಾನ್ ರಂಜನಿ ಬಾರಾಡಿ ನತೇಶ್ವರ ಐರ್ಲೆನ್ ಗಿಡ ಪ್ರಂಚಿನ ಓಟಗಾರನಾಗ್ಲ. ಈ ದಶಕಡೆ ನಾಬರದ ಇಲ್ಲಿ ವಿಭಾಗಕ್ಕೆ ಬರ್ತದೆ ಬಲ್ಲದ ಇಲ್ಲಿ ವಿಭಾಗಡೆ ಬಲ್ಲದ ಮಲ್ಲ ವಿಭಾಗಡೆ ನಿರಂತರ ಭಾಗವಹಿಸ ಒಂದಿಪ್ಪನ ಜೊತೆ 3 ವರ್ಷ ಬಲ್ಲದ ಇಲ್ಲಿಯ ನಾಬರದ ಇಲ್ಲಿಯ ಬಲ್ಲದ ಮಲ್ಲ ವಿಭಾಗಡೆ ಸರಣಿ ಶ್ರೇಷ್ಠ ಬಹುಮಾನ ಒಂಜಿ ಪಡೆಯಿನಂಚಿನ ಎರ್ಲಿನ ಯಜಮಾನ್ರೆ ಪದವು ಕಾನಡ್ಕ ಫ್ಲೇವಿ ಡಿಸೋಜರ್ನ ಒಂದಿನ ನಂಬರ್ದ ಬಲ್ಲದ ಮಲ್ಲೆರ್ಲು ಪದವು ಕಾನಡ್ಕ ಫ್ಲೇವಿ ಡಿಸೋಜರ್ನ 2ನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲು ಕರೆಕ್ಕೆ ಜತ್ತೊಂದುಲ್ಲೇರು. ಉಡುಪಿ ಕೊರಂಕರಪಾಡಿ ದೀಪಕ್ ಮಡಿವಾಳರ್ನ ಬಲ್ಲದ ಎಲ್ಲಿಯರ್ಲು. ಉಡುಪಿ ಕೊರಂಕರಪಾಡಿ ದೀಪಕ್ ಮಡಿವಾಳರ್ನ ಬಲ್ಲದ ಎಲ್ಲಿಯರ್ಲು ಕರೆಕ್ಟ್ ಜಾತನಲ್ಲ. ಸರಿ ಬಂದ ಸರಿ ಬಂದ ಜತ್ತಿರ ತಡವನ್ ಬರ ಜಡಿಗೆ ಸರಿ ಬಂತ ನೋಡು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಒಂಜಿ ನಂಬರ್ ತೇರ್ಲು. ಕನ್ನಡ ಬರೆದ ಪಡೆಯರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂಜಿನ ನಂಬರ್ ಬಲ್ಲ ಮಲ್ಲರ್ಲು. ನಂದಳಿಕೆ ಎ ಕೊಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ ಬಲದ ಮಲ್ಲರ್ಲು. ಕೊಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ ಬಲದ ಮಲ್ಲರು ಕರೆಗೆ ಜತ್ತನಲ್ಲ. ಈ ವರ್ಷದ ಐದು ಮುಟ್ಟದ ಕಂಬಳಡ್ ಮೂಜಿ ಪ್ರಥಮ ರಡ್ಡು ದ್ವಿತೀಯ ಬಹುಮಾನ ಪಡೆಯಿನ ಇರ್ತೆ ಜಮಾನ್ರು. ಕಂಬಳ ಗುಂಜಿ ಪೊಸ ಆಯಾಮನ ಪೂರ್ಣಲ್ಪ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತೊಂದುಪ್ಪನಾರು. ಈ 5 ದಶಕಗಳ ಮಿತ್ತ ನಿರಂತರ ಕಂಬಳ ಕೂಟೋಡು ಪಾಲ್ಪಡೆ ಇರ್ತೆ ಜಮಾನ್ರು. ಕೊಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ ಬಲದ ಮಲ್ಲರ್ಲು ಕರೆಗೆ ಜತ್ತನಲ್ಲ. ಕೊಳಕ್ಕೆ 21 ಆನಂದಿರು ಆ ಎರ್ಲನ್ ಗಿಡ ಪುರಂಚಿನ ಓಟಗಾರೆ. ಪದಿಮೂಜನೇ ವರ್ಷದ ಮೂಡೂರು ಕಕ್ಕೆಬದವು ಕಲ್ಲೆತ್ಯಾರು ಕಮಲಗೆ ಭವಾನಿ ತೇಜಣ್ಣ ಶೆಟ್ಟನ ಬಲ್ಲದೆಲ್ಲಿರಲು ಕಕ್ಕೆಬದವು ಕಲತ್ಯಾರು ಭವಾನಿ ತೇಜಣ್ಣ ಶೆಟ್ಟನ ಬಲ್ಲದೆಲ್ಲಿರಲು ಮೇರ್ ಬೈದರು ವೇದಿಕೆಡೆ ಬಲ್ಲದ ಮಲ್ಲ. ಒಟ್ಟಿಗೆ ಮಲ್ಲನಾ? ಉಪಸ್ಥಿತರಿದ್ದಾರೆ. ಆತ್ಮೀಯವಾದ ಸ್ವಾಗತ ಕಕ್ಕೆಬದವು ಕಲಿತ್ಯಾರು ಭವಾನಿ ಕಂಬಳ ಸಮಿತಿ ತೇಜಣ್ಣ ಉಪಾಧ್ಯಕ್ಷ ಶೆಟ್ಟರ್. ಬಿ ಕುಂದರ್ ಶ್ರೀಯುತ ರಮೇಶ್ ಮೇರೆಗೆ ಕಂಬಳದ ಶಾಲಪಾರದ ಮಾನದಿಗೆ ಸಂದಾಯ ಮನ್ಕೊಡು ಬಂದು ವಿನಯಕ್ಕೆ ಮಂತೊಂದುಲ್ಲ ಅಂಚನೆ ಬೆಳವಾಯಿ ಸುಳ್ಯ ಪೆರೋಡಿ ಬ್ಲಾಕ್ ಪುತ್ತಿಗೆ ಕಾಂಗ್ರೆಸ್ನ ಗೊತ್ತು ಕೌಶಿಕ್ ಮಹಿಳಾ ದಿನಕರ ವಿಭಾಗದ ಶೆಟ್ಟನ ಬಲ್ಲದ ಎಲ್ಲಿರಲು ಶ್ರೀಮತಿ ಬೆಳವಾಯಿ ಪ್ರವೀಣ ಪೆರೋಡಿ ಮರವಂಜೆ ಪುತ್ತಿಗೆ ಮೇರೆ ಗೊತ್ತು ನಮ್ಮ ಕೌಶಿಕ್ ಕರ್ನಾಟಕದ ಬೈದರು ದಿನಕರ ವೇದಿಕೆ ನಮ್ಮೊಟ್ಟಿಗೆ ಬಿ ಶೆಟ್ಟನ ಮೇರೆಲ್ಲ ಬಲ್ಲುದ ಎಲ್ಲಿರಲು ಆತ್ಮೀಯವಾದ ಕರೆಕ್ಟ್ ಜಾತನಲ್ಲ ಸ್ವಾಗತ ಮಂತೊಂದುಲ್ಲ. ಮೊರೋಡಿ ಶ್ರೀಧರಂಜನಿ ಭಟ್ಕಳ ಶಂಕರ ಇರ್ಲನ ಜಿಲ್ಲಾ ಗಿರಪುರಂಚಿನ ಕಾಂಗ್ರೆಸ್ನ ಓಟಗಾರನ ಕಾರ್ಯದರ್ಶಿ ಶ್ರೀಮತಿ ಲೀಲಾ ಮನ್ಮೋಹನ್ ಅಜ್ಜಾವರ ಮೇರೆ ಪದಿಮೂಜನೇ ವರ್ಷದ ಕಂಬಳಕೂಟಕ್ಕೆ ಬೈದರು ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರು ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಅಜ್ಜಾವರ ಹಾಲು ಉತ್ಪಾದಕರ ಸಹಕಾರಿ ಸಂಘದ ಅಧ್ಯಕ್ಷರಾಯನಂತರ ಶ್ರೀಯುತ ರಾಹುಲ್ ಅಡ್ಪಂಗಾಯ ಮೇರೆ ಈ ಒಂಜಿ ಪದಿಮೂಜನೇ ವರ್ಷದ ನೂಜಿಪ್ಪಾಡಿ ಕಂಬಳಕೂಟಕ್ಕೆ ಬೈದರು ಚಂದ್ರಶೇಖರ ಒಳ್ಳೆಯರ್ನ ಬಲ್ಲದೆಲ್ಲ ಒಂಜೇ ನಂಬರ್ದ ಅರೆಲ್ಲ ಕರಡು ಬರಲು ಪುನರ್ಲು ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ ಭುಜನ ನಂಬರದ ಬಲ್ಲ ಇಲ್ಲ ನೂಜಿಪ್ಪಾಡಿ ಎ ವೇಣೂರ್ ಪೆರ್ಮುಡ ಕಿಸ್ತು ಲೋಬೆರ್ನ ವೇಣೂರ್ ಪೆರ್ಮುಡ ದಿವಂಗತ ಕಿಸ್ತು ಲೋಬೆರ್ನ ಬಲ್ಲು ಎಲ್ಲಿರ್ಲು ಕರೆಕ್ಟ್ ತಂದಲ್ಲ ವೇಣೂರು ಕಂಬಳಾಪನಲ್ಪ ಆ ಸುದೆ ಬರಿತ ಆ ಜಾಗಡೆ ಸರಿ ಸುಮಾರು ಒಂದು 15 ವರ್ಷ ಕಂಬಳ ಸಂಘಟನೆ ಮಲ್ನಾರೆ ಕೊಲ್ಲೂರೇನು ಲೋಬೆರ್ ಅರ್ನ ತೀರ್ಥರೂಪರ್ನ ಬುದಲ್ಡಿನಿ ಎರ್ಲನ ಕರೆಕ್ ಜಪ ಹೊಂದಲ್ಲೇರೆ ವೇಣೂರು ಪೆರ್ಮುದ ಕಿಸ್ತು ಲೋಬೆರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ ಜತ್ತೊಂದಲ್ಲ. ಅಪ್ಪಣ್ಣ ಸರಪಡೆ ಅಪ್ಪಣ್ಣಿ ಸರಪಡೆ ಅಪ್ಪಣ್ಣಿ ಇಡವಲಿ ಏರೋ ಸರಪಾಡಿ ಅಪ್ಪಣ್ಣಿ ಬರೋಡ ಉಳ್ಳೇರು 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 ಹರೆಕಳ ಕೈಡೇಲ್ ಗುತ್ತು ಮಿಥುನ್ ಎಂ ರೈಕಲ್ನ ಮುಂದಿನ ನಂಬರ್ದ ಬಲ್ಲುದ ಮಲ್ಲರ್ಲೋ ಹರೆಕಳ ಕೈಡೇಲ್ ಗುತ್ತು ಮಿಥುನ್ ಎಂ ರೈಕಲ್ನ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲರ್ಲು ಕರೆಕ್ ಜತ್ತೊಂದಲ್ಲ ಕರಿನೆ ಕಂಬಳದ ಒಂದನೇ ಬಹುಮಾನದ ತೀರ್ಪಡೈನಾಗ್ಲಿ ಮೂಡಬಿದ್ರದ ಕಂಬಳದ ಎರಡನೇ ಬಹುಮಾನದ ತೀರ್ಪಡೈನಾಗ್ಲಿ ಹರೆಕಳ ಕೈಡೇಲ್ ಗುತ್ತು ಮಿಥುನ್ ಎಂ ರೈಕಲ್ನ ಒಂದಿನ ನಂಬರ್ದ ಬಲ್ಲ ಮಲ್ಲಿರಲು ಹರೆಕಳ ಕೈಡೇಲ್ ಗುತ್ತು ಮಿಥುನ್ ಎಂ ರೈಕಲ್ನ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲಿರಲು ಕರೆಕ್ ಜತ್ತೊಂದಲ್ಲ. ದಕ್ಷಿಣ ಕನ್ನಡ ಜಿಲ್ಲೆದ ಪ್ರದೇಶ ಕಾಂಗ್ರೆಸ್ದ ಯೂತ್ ಅಧ್ಯಕ್ಷರಾದಿತ್ತದು ಇತ್ತ ಕರ್ನಾಟಕ ಸರ್ಕಾರದ ಕೆಪಿಸಿ ಸದಸ್ಯರಲ್ಲ ಅದು ಪುನಂಚಿನ ಮಿಥುನ್ ಎಂ ರೈಕಲ್ನ ಒಂದನೇ ನಂಬರ್ದ ಬಲ್ಲದ ಮಲ್ಲಿರಲು ಹರೆಕಳ ಕೈಡೇಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ನ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲಿರಲು ಕರೆಕ್ ಜತ್ತೊಂದಲ್ಲ. ವಿಚಾರಶತ್ರ ಶ್ರೀನಿವಾಸ್ ಗೌಡ್ರು ಮಾರ್ನಾಡು ರಾಜೇಶ್ವರ್ ಆ ಎರ್ಲೇನು ಗಿಡಪುನಂಚಿನ ಓಟಗಾರನಾಗ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲ್ಲದ ಮಲ್ಲ ಎರಡನೇ ನಂಬರ್ದಿರಲು ನಂದಳಿಕೆ ಶ್ರೀಕಾಂತ ಭಟ್ರ ಎರಡನೇ ನಂಬರ್ದ ಬಲ್ಲ ಮಲ್ಲ ನಂದಳಿಕೆ ಬಿ ಅಣ್ಣ ಕಳೆಯ ತೊಂಜ 5 ನಿಮಿಷದ ಪುರುಸೊತ್ತಿಗೆ ಕಡುತ್ತಾರದಲ್ಲಿ ಮಂಜರದಲ್ಲಿ ಬರೋಡೆ ಬಲದಲ್ಲಿ ಬಲದ ಮಲ್ಲರ್ಲು ಜಪ್ಪರ ಬಾಕಿ ಇತ್ತಾಗ್ಲೆ 5 ನಿಮಿಷದಲ್ಲಿ ಮಂಜರದಲ್ಲಿ ಬೈಕೊಂಡಿಗ್ಲೆ. ಕಾರಿಂಜ ಕಂಬೆಲ್ ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರಣ ಬಲ್ಲದೆಲ್ಲ ವಿಭಾಗದಲ್ಲೂ ಕರಡು ಬಡನುಪ್ಪನಲ್ಲೂ ಕಾರಿಂಜ ಕೊಂಬೆಲ್ ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರಣ. ಓ ಶಿವ, ಏನ್ ಶಿವ ಇದು? ಎಲ್ರಿಗೊಂದು ನ್ಯಾಯ, ನಿನ್ಗೊಂದು ನ್ಯಾಯನಾ? ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಮುಂಜಾನೆ ನಂಬರ್ ತರಲು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮುಂಜಾನೆ ನಂಬರ್ ಬಲ್ಲ ಮಲ್ಲರ್ಲು. ನಂದಳಿಕೆ ಸಿ. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಒಂದನೇ ನಂಬರ್ದ ಬಲದಲ್ಲಿಯ, ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಎರಡನೇ ನಂಬರ್ದ ಬಲದ ಎಲ್ಲಿರಲು ಕರೆಕ್ಟ್ ಜಾತವನ್ನಲ್ಲ. ಈ ವರ್ಷದ ಕೆಲವು ಕಂಬಳಡು ಒಂದನೇ ಬಹುಮಾನದ ಎರಡನೇ ಬಹುಮಾನದ ತೀರ್ಪಡೆಯಿನಾರೆ. ಕಂಬಳ ಕ್ಷೇತ್ರದ ನಿರಂತರ ಪಾಲು ಪಡೆವನ ಜೊತೆ ಬಲದೆಲ್ಲಿ ವಿಭಾಗಡಿ ಈ ವರ್ಷದ ಕಂಬಳಡೆ ಬಹುಮಾನಲ್ಲ ಪಡೆಯನೇರುತ್ತೆ ಶಮಾನ್ರೆ. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ಯನ ಒಂದನೇ ನಂಬರ್ದ ಬಲದ ಇಲ್ಲಿಯ, ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ಯನ ಎರಡನೇ ನಂಬರ್ದ ಬಲ್ಲದ ಎಲ್ಲಿರಲು ಕರೆಕ್ಟ್ ಆಗ್ತಾನಲ್ಲ. ಕುಂದಬಾರನಡಿ ಸ್ವರೂಪ್ ಅಂಜನಿ ನಕ್ರೆ ಗಿರೀಶ್ ಆ ಎರ್ಲನ್ ಗಿಡಪನಂಚಿನ ಓಟಗಾರನಾಗ್ಲೆ. ಬಲ್ಲು ಕೊಡ್ತು ಬಲ್ಲು ಕೊಡ್ತು ಬಲ್ಲಿ. ರೆಂಜಾಳ ಪೇರಲ್ ದೊಟ್ಟು ಗೊತ್ತು ಧರಣೇಂದ್ರ ಜೈನ್ರನ್ನ ಬಲ್ಲದ ಮಲ್ಲೇರು. ರೆಂಜಾಳ ಪೇರಲ್ದ ಬೆಟ್ಟು ಗೊತ್ತು ಧರಣೇಂದ್ರ ಜೈನ್ರನ್ನ ಬಲ್ಲದ ಮಲ್ಲೇರ್ಲು ಕರೆಕ್ಟ್ ಜಾತವನ್ನಲ್ಲ. ಕಡಂದಲೆ ಅತೀತ್ ಶೆಟ್ರೆ ಆ ಎರ್ಲನ್ ಗಿಡಪನ ಓಟಗಾರೆ. ನೂಜುಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆಯನ್ನ ಬಲ್ಲದಲ್ಲಿ ಎರಡನೇ ನಂಬರ್ ದೆಲ್ಲು. ನೂಜುಪ್ಪಾಡಿ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆಯರ ಎರಡನೇ ನಂಬರ್ದ ಬಲ್ಲದಲ್ಲಿ ಇರಲು. ನೂಜಿಪ್ಪಾಡಿ ಬಿ. ಹದಿಮೂರನೇ ವರ್ಷದ ಮೂಡೂರು ಪಡೂರು ಬಂಟ್ವಾಳ ಕಮಲಕೋಟೆಗೆ ಕಡಬ ತಾಲೂಕ್ ಪಂಚಾಯತ್ ಮಾಜಿ ಸದಸ್ಯರಾದ ಶ್ರೀಮತಿ ಉಷಾ ಅಂಚನ್ ಬೈದೇರು ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರು. ಅರೇನೆ ಸಮಸ್ತ ಕಮಲಾಭಿಮಾನಿ ಬಂದುಲ್ಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ಜಿಲ್ಲಾ ಮಹಿಳಾ ಕಾಂಗ್ರೆಸ್ ಬಂಟ್ವಾಳ ಕಾಂಜರಕೋಡಿ ದಿವಂಗತ ತಿಮ್ಮಪ್ಪ ಪೂಜಾರನ ಇಲ್ಲದರು. ಬಂಟ್ವಾಳ ಕಾಂಜರಕೋಡಿ ದಿವಂಗತ ತಿಮ್ಮಪ್ಪ ಪೂಜಾರನ ಇಲ್ಲದಿರಲು ಕರೆಕ್ಟ್ ಜಾತನಲ್ಲ. ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ರಾಜ್ಯ ಮಹಿಳಾ ಕಾಂಗ್ರೆಸ್ನ ಪದಾಧಿಕಾರಿ ಗಾಣಿಗ ಮಹಿಳಾ ಸಂಘದ ಜಿಲ್ಲಾಧ್ಯಕ್ಷರಾದ ಅಭಿಲಾಷ್ ಗೀತಾ ಸುವರ್ಣ ಇವನಿ ಕಮಲಕೋಟೆಗೆ ಬೈದರೆ ಮೇರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಜಿಲ್ಲಾ ಕಾಂಗ್ರೆಸ್ನ ಮಹಿಳಾ ವಿಭಾಗದ ಉಪಾಧ್ಯಕ್ಷರು ಶ್ರೀಮತಿ ಉಷಾ ಅಂಚನ್ ಉಷಾ ಶರತ್ ಬೆಳ್ತಂಗಡಿ ಮೇರೆ ಇವನಿ ಕಾರ್ಯಕ್ರಮ ಬೈದರು ಆರೇನೆ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ಪಂಚಾಯತ್ ಶ್ರೀಮತಿ ಶಿಲ್ಪಾ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಮೇರೆನೆ ಸಮಸ್ತ ಕಮಲಾಭಿಮಾನಿ ಬಂದುಲ್ಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಕುಳಕ್ಕೆ ಇರುವತ್ತವರು ರೋಷನ್ ಪೂಜಾರನ ಬಲದ ಮಲ್ಲರು ಕರೆಗೆ ಜಾತವನ್ನಲ್ಲ. ಕುಳಕ್ಕೆ ಇರುವತ್ತರು ರೋಷನ್ ಪೂಜಾರನ ಬಲ್ಲದ ಮಲ್ಲರು ಕರೆಕ್ಟ್ ಜೊತ್ತನಲ್ಲ ಬಾರಾಡಿ ಪ್ರಶಾಂತರೆ ಅಂಚನೆ ಭಟ್ಕಳ ಕಾರ್ಕಳ ಪುಟ್ಟೊಳ್ಳರ ಮನೆ ನಟರಾಜ ಒಳ್ಳೆರನ ಬಲ್ಲದಲ್ಲಿರಲು ಕಾರ್ಕಳ ಪುಟ್ಟುಗೊಳ್ಳರ ಮನೆ ಸರಿ ಮಂತನ್ ಸರಿ ಕಾಲತ್ತೂರು ಹೊಸಮನೆ ವಿಶಾಲ್ ರವಿ ಡಿಸೋಜರ್ನ ಬಲ್ಲದ ಇಲ್ಲಿಯರ್ಲು ಪಿರಾಜಿ ಗಿಡಪ್ಪನಾರ್ ಭಟ್ಕಳ ಮನೋಜ್ ಸರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಆಂಟನಿ ಪೆರ್ನಾಡಿಸ್ ಬಲದಲ್ಲಿಯರು ಸರಪಾಡಿ ಬಲದಮಲ್ಲ ಆ ಲಿಯೋ ಆಂಟನಿ ಫರ್ನಾಂಡಿಸರ್ನ ಕಡಂದಲೆ ಮುಡಾಯಿ ವಿಶ್ವನಾಥ ನಿವಾಸ ಕಾಳುಪಾಣರನ್ನ ಬಲ್ಲದ ಇಲ್ಲಿರಲು ಕಡಂದಲೆ ಮುಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರನ್ನ ಬಲ್ಲುದ ಎಲ್ಲಿರಲು ಕರೆಕ್ಟ್ ಜಾತನಲ್ಲ. ಜೂನಿಯರ್ ವಿಭಾಗದ ಇರ್ಲೇನು ಕಾಟದೆ ಕಮಲ ಕ್ಷೇತ್ರದ ಪೈರಿಗೆ ಬೋದು ಇರ್ಲೇನು ಆಯ್ಕೆ ಮಲ್ತದೆ. ಬಹುಶಃ ಕೊಳಚೂರು ಕೊಂಡೊಟ್ಟುಡಿಪನ ಚೆನ್ನೆ 13 ವರ್ಷ ಬಹುಮಾನ ಪಡೆತಂದ ಪ್ರಾರಂಭಿಕವಾದ ಇನ್ನು ಕೊನತು ತರಬೇತಿ ಕೊರ್ದು ಆ ಎರುಕು ಟ್ರೈನಿಂಗ್ ಕೊರ್ನ್ಯಾರು ಕಡಂದಲ ಮುಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರು. ಇಂಥ ದಿನ ಕಡಂದಲ ಮುಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರನ್ನ ಬಲ್ಲುದ ಇಲ್ಲಿ ಕರೆಕ್ಟ್ ಜತ್ತಂದುಲ್ಲರು. ಆ ಎರ್ಲನ್ ಗಿಡಪನಾರು ವಿಶ್ವನಾಥ್. ಈ ಪೊರ್ತುಗಳು ಮಾಡಪ್ಪ ಅಡವನಂದಿಕೋರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲದ ಅಧ್ಯಕ್ಷರು, ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರು, ನಿರಂತರ 32 ವರ್ಷ ಬಲದ ಮಲ ವಿಭಾಗದ ಎರ್ಲನ ಕಟ್ಟದ 32 ವರ್ಷ ಕಮ್ಮಲಲ ಮಲ್ತನಂಚಿನ ಸಾಧಕೆ ಒಳಚೂರು ಕೊಂಡಿಟ್ಟು ಸುಕುಮಾರ್ ಶೆಟ್ಟಿ ಈ ಪೊರ್ತುಂಡ ಮಾಡಪ್ಪ ಜೊತೆ ಒಂದುಲ್ಲೇರು ಶ್ರೀತ ಸುಕುಮಾರ್ ಶೆಟ್ಟರಿಗೆ ಸಮಸ್ತ ಕಮಲ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತಂದ್ರು. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಲ್ಲ ಮಲ್ಲರ್ಲು, ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ 15 ನಂಬರ್ದ ಬಲ್ಲ ಮಲ್ಲರ್ಲು, ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಎ, ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಿ ಇರಲು ಕರಿಕ್ ಜಾತಂದಿಲ್ಲ. ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರ್ ಅಂಚನೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ್ ಆ ಎರ್ಲನ್ ಗಿಡಪುರಂಚಿನ ಓಟಗಾರನಾಗು. ಈ ವರ್ಷದ ಮೂಡಬಿದ್ರಿದ ಕಂಬಳಡು ಒಂಜನೇ ಬಹುಮಾನದ ತೀರ್ಪಡೆ ನೀರು ಯಜಮಾನ್ರ ಕಂಬಳ ಕ್ಷೇತ್ರದ ನಿರಂತರ 32 ವರ್ಷ ಒಬ್ಬ ಕಂಬಳ ಸಂಘಟಕ್ಕೆಲ್ಲ 32 ವರ್ಷ ಬಲದ ಮಲ್ಲ ವಿಭಾಗದ ಇರುತ್ತೆ ಯಜಮಾನರ್ಲಾದ ಬಹುಮಾನ ಪಡಬನ ಇರುತ್ತೆ ಯಜಮಾನರ್ಲಾದ ಪುನಃ ಒಳಚೋರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದ ಬಲ್ಲಮಲ್ಲ, ಒಳಚೋರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲ್ಲದ ಮಲ್ಲಿರ್ಲು ಕರಿಕ್ ಜಾತನಲ್ಲೇರು. ಬಾರಿ ಪುರ್ಲುದೊಂಜಿ ಬ್ಯಾಂಡ್ ವಾದನ ಕೊರಿಯಾರ ಐಟ್ಲ ಒಂಜಿ ಸ್ವರ ಉಂಡು, ಐಟ್ ಒಂಜಿ ಉಮೇದುಂಡು ದನಕಲಿಗೆ ಒಂಜಿ ತುಕೇನಾಗ ಬಾಯಿಡು ನಮ್ಮ ಗೊತ್ತಿಜ್ಜಂದನಿ ಆ ಸ್ವರುಲು ಬರ ಸುರಾಪ ಬಿ ಎಸ್ ಬ್ಯಾಂಡ್ ದಗಲ ಪುರ್ಲುದ ವಾದನ. ಕಂಬಳಗೆ ಆ ಬ್ಯಾಂಡ್ದಲ್ಲ ಕುಂಬುದಲ್ಲ ಸ್ವರ ಇತ್ತು ಆ ಪುರ್ಲು. ಪದವಕ್ಕ ನಡ್ಕ ಪದವಕ್ಕ ನಡ್ಕ ಪ್ಲೇವಿಡಿ ಸೋಜರ್ ಒಂಜಿ ನಂಬರ್ದ ಬಲ್ಲ ಬಲ್ಲರ್ಲು ಪದವಕ್ಕ ನಡ್ಕ ಎ ಎರಡೇ ನಿಮಿಷ ಅಣ್ಣ, 2 ನಿಮಿಷದಲ್ಲಿ ಮಂಜೇಡದಡಿ ಬತ್ತನಗಲಿ ಮಾತ್ರ ಕರೆಗೆ ಜಪ್ಪರ, ಅನಂತರ ಪೂರ ನಿಗಲಿ ಗೇಟ್ದಡಿಗೆ ಪೋಡು ಮಾತೆರ್ಲಗಲಿ ಒಂಜೆ ನಿಯಮ. ಅಂಚನೆ 5:30 ಗಂಟೆಗೆ ಸರಿಯಾದ ಭಾಗವಹಿಸಾರ ಬತ್ತನಂಚಿನ ಮಾತ ಕನೆಪ್ಪಲಾಯಿ ಬೊಕ್ಕ ಅಡ್ಡಪಲದಿರಲಿ ನಿಶಮರ್ನಗಳಿಗೆ ಮೋಕೆಡೆ ಎದ್ಕೊಂದು ಈ ಕಡೆ ಆಹ್ವಾನ ಕೊಡ್ತಾ 5:30 ಗಂಟೆಗೆ ಸರಿಯಾದ ಕನೆಪ್ಪಲಾಯಿ ಬೊಕ್ಕ ಅಡ್ಡ ಪಲಾಯ್ದಿರಲಿ ಕಟ್ಟದ ಕರೆಗೆ ಜಪ್ಪರ ತಯಾರಾದ ಬರಡು. ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ನ ಬಲದ ಮಲ್ಲ 2ನೇ ನಂಬರ್ದ ಪದವು ಕರ್ನಾಟಕ ಬಿ, ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ 2ನೇ ನಂಬರ್ದ ಬಿ. ಬಂಟ್ವಾಳ ಅಮ್ಟಾಡಿ ಕಲಾಯಿ ಮನೆ ನಿಖಿಲ್ ಪವನ್ ಪೂಜಾರನ ಎಲ್ಲಿಯನ ಬಲ್ಲದ ಎಲ್ಲಿಯರ್ಲು ಮಾಂಟ್ರಾಡಿ ರಾಜೇಶ್ವರಿ ಆ ಇರ್ಲಿನ ಗಿಡಪ್ಪನಾರೆ ಅಮ್ಟಾಡಿ ಅಣ್ಣು ಪೂಜಾರ್ ಅಂದಿತ್ತಾರೆ. ಇರ್ಲಿನ ನಡು ಸಾಲ್ಡ್ ಪಾರ್ನಾರ್ ಇತ್ತಂಡ ಅವು ಅಮ್ಟಾಡಿ ಅಣ್ಣು ಅಣ್ಣೆ ಅರೆಗೆ ಸೈಡ್ ಒಂದು ಪಾರ್ರ ಗೊತ್ತಿಗೆ ನಡುವೇನಿ ಗಿಡದ ಕೊಂಬರಬೈಲ ಅಮ್ಮು ಪೂಜಾರನ್ ಇರ್ಲಿನ ಗಿಡದ ಬಹುಮಾನ ಪಡೆತನಾರೆ. ಈ ಪುರ್ತುಂಡ ಮಡಪ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರ್ ಕಂಬಳ ಕೂಟದ ನಿರಂತರ ಇರ್ಲಿನ ಕಂಬಳದ ಪಾಲ್ಗೊಳ್ಳುವಿಕೆ ಬಹುಮಾನ ಪಡೆಯಿನ ಇರ್ತೇಶಮಾನ್ ರದಿ ಕಂಬಳ ಕೂಟದ ಪಾಲ್ ಪಡೆವನ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರಿಗೆ ಸಮಸ್ತ ಕಮಲ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತಂದಿಲ್ಲ. ಈ ಪುರ್ತುಂಡ ನಮ್ಮಡಪ್ಪ ಜಿಲ್ಲಾ ಕಮಲ ಸಮಿತಿ ಮಾಜಿ ಅಧ್ಯಕ್ಷರು ಶ್ರೀಯುತ ಕೋಳೂರು ಪೊಯ್ಯಲು ಪಿ ಆರ್ ಶೆಟ್ರು ಸ್ವತಃ ಇರುತ್ತೆ ಯಶಮರ್ಲಾದುಪ್ಪನ ಕೋಳೂರು ಪೊಯ್ಯಲು ಪಿ ಆರ್ ಶೆಟ್ರು ಜೊತೆ ಒಂದೊಳ್ಳೆ ಶ್ರೀಯುತ ಪಿ ಆರ್ ಶೆಟ್ರಿಗಳ ಸಮಸ್ತ ಕಮಲ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತನು. ಕುರುನಾಡು ಗೊತ್ತು ಭಂಡಾರದ ಮನೆ ರಶ್ಮಿ ಸೋಮನಾಥ ನಾಯ್ಕರ್. ಕೊಳಕೆ ಇರುವತ್ತವರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಬಲದಮಲ್ಲ ಜಿಲ್ಲಾ ಕಂಬಳ ಸಮಿತಿ ಅಲ್ಲಿಪ್ಪಾದೆ ಪೆರಿಯಾವು ವಿವಿತ ವಿವಿಯನ್ ದೇಸರ್ನ ಅಲ್ಲಿಪ್ಪಾದೆ ಪೆರಿಯಾರು ವಿನೀತಾ ವಿವಿಯನ್ ದೇಸ ವಿವಿಯನ್ ವಿನೀತಾ ದೇಸ. ಅಲ್ಲಿಪ್ಪಾದೆ ಅಪ್ಪಣ್ಣೆ ಕರೆಕ್ಟ್ ಜತ್ತೊಂದುಲ್ಲೇರು ಎಕಡೆ ಮುಟ್ಟ ಕರಿತ ಮಿತ್ತಿತ್ತೇರು ಒಂದು ಅರ್ನ ಪೊಪ್ಪ ಅಡ್ಡ ಫಲ ಇದ್ದೀರ ಗಿಡತ್ನಾರು ಪುದರಿಂಚ ಮಿಂಗಿಲ್ ದೇಸ ಅಂದ ಲೇಪದಿನ ಮಿಂಗಿಲ್ ಸೇನೆರ್ ಸರಪಾಡಿ ಧನಂಜಯ ಇರತ್ತಾ ಗಿಡಪ್ಪನಾರು ಸರಪಾಡಿ ಧನಂಜಯ ಮಿಂಗಿಲ್ ಸೇನವರಿಂದ ಮಾಂತರಿ ಗೊತ್ತಾಪ ಮಿಂಗಿಲ್ ದೇಶ ಬಂಡೇರಿಗೆಲ್ಲ ಗೊತ್ತಾಪೇಜಿ ಬಾರಿ ಮಲ್ಲ ಮೀಸೆ ಬಾರಿ ಮಲ್ಲ ಮೀಸೆ ಅಡ್ಡ ಫಲ ಇಡಿ ತೋಜಿದಿನ ಮೀಸೆ ಅದೇ ಪಲಾಯ್ ಮುಟ್ಟನಾಗ್ಲಿಡ ಮಲ್ಲ ಮೀಸೆ ಇತ್ತನ ಮಿಂಗಿಲ್ ಸೇನರ್ನ ಪಲಾಯ್ಡ್ ಇಡು ಬಾರಿ ಉದ್ದದ ಕೊಂಬು ಇತ್ತನ ಮಣಿನಾಲ್ಕೂರು ನಂದೊಟ್ಟು ಬಾಬ್ ಭಂಡಾರನ ಇರುತ್ತ ಆತ ಉದ್ದದ ಕೊಂಬುದ ಎರು ನಮ್ಮ ತೋತುಜ ಎರು ಗಿಡಪನಾಗ್ಲಿಡ್ಲ ಆತ ಎತ್ತರದ ಮೀಸದಾಗ್ಲಿ ಬೇತೈತಿ. ನಮ್ಮೂಲ ರಾಜು ಅಣ್ಣೆ ಪನ್ನೊಂದುಲ್ಲೇರೆ ಅಡ್ಡ ಫಲ ಇದೆ ಹಿಡಿದ್ಲ ಒಂಚೂರು ಮೀಸೆ ಉದ್ದ ಇತ್ತು ನನ್ನ ಅಣ್ಣ ಬಾರಿ ಉದ್ದ ಅಣ್ಣ ಬಾರಿ ತೆಲಿಕೆಡೆ ಎರುಗಿಡ ಒಂದಿತ್ತಾರೆ ಅಂದಿಗೆ ನಮ್ಮ ಸುರು ಎರುಗಿಡದ ಮೆಡ್ಲ್ ಹಾಕನಾಗ ಫಸ್ಟ್ ವಿಶ್ ಮಾಲ್ದ ನೈಟ್ ಮೂಜಿ ಜನ ಟಾರ್ಲವರಿ ಬೊಕ್ಕ ನೇಜಿ ನಡಪುನ ಕಂಡಲಿ ಮಾತ ಎರುಗಿಡ ನಿತ್ಯರಿಗೆ ಅಡ್ಡ ಬಲ ಆಯ್ದ ಅದೇ ಅಪ್ಪ ಮಾತ ದಾನೆ ಮಾತ ಅವ್ರನ್ನ ಕತೆ ಕುಳಿತ ಸುಮಾರು ದುಮ್ಮುದ ದಿನ ಅಡ್ಡ ಪಲಾಯಿ ಮುಟ್ಟೋಡ್ದಂಡ ದಪ್ಪುನ ಕಂಡೋಡು ಪಲಾಯಿ ಮುಟ್ಟೋಡೆ ದಪ್ಪುನ ಕಂಡೋಡು ಬೋರ್ಲೆನ್ ಗಿಡ ಏನೇ ಕಂಬಳಡಿ ಎರುಗಿಡ ರಾಪೆದೆ ಬೋರ್ಲೆನ್ ಗಿಡ ಬುನ ಇಂಚ ಅನ್ಪಂಡ ಬಾರಿ ಉತ್ತುದಿನ ಬೋರ್ಲಿ ಸಡನ್ ಬೋದು ನಾಯರ್ ಕುರ್ದು ನಾಯರ್ ಕೈ ಕುರ್ದು ಗಿಡ ಇಚ್ಲಂಪಾಡಿ ಗಡುಪಾಡಿ ಮನೆ ಪ್ರೇಮನಾಥ್ ಹೇಡರ್ನ ಇಚ್ಲಂಪಾಡಿ ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರಗಡೆ ಇರ್ಲು ಕರೆಕ್ ಜತ್ತೊಂದಿಲ್ಲ ಹಕ್ಕೇರಿ ಸುರೇಶ್ ಶೆಟ್ಟರ ಇರ್ಲಿನ ಗಿಡಪನಂಚಿನ ಓಟಗಾರೆ ಕಂಬಳ ಪನ್ನು ಕುಶಾಲದ ಕೂಟ ಕಂಬಳಾಭಿಮಾನಿ ಕಂಬಳದ ಒಂಜಾತ ಕುಶಾಲ ಕಂಬಳಾತ್ ಕಂಬಳಕ್ಕೆ ಬರ್ನ ಅಂತ ಆ ತೆಲಿಕೆಡು ಭಾಗವಹಿಸಬನ ಇರುತ್ತೆ ಯಜಮಾನನಾಗಲೇ ಪಾಲ್ಪಡಬನ ಕಂಬಳ ಅಭಿಮಾನಿನ ಜೊತೆ ಕಂಬಳ ಕೂಟ ಪ್ರೀತಿದ ಹಿರಿಯಾರು ಎಸ್ಸಿಡಿಸಿಸಿ ಬ್ಯಾಂಕ್ ಕುಡ್ಲ ನೇತ ಗೌರವಾನ್ವಿತ ಅಧ್ಯಕ್ಷರೇ, ಉಭಯ ಜಿಲ್ಲೆಡೆ ನಡಪುನಂಚಿನ ಕಂಬಳ ಕೂಟೊಲೆಗೆ ಮಲ್ಲ ಶಕ್ತಿಯಾದ ಇಪ್ಪುನಂಚಿನ ಸಾಮಾಜಿಕ ಧಾರ್ಮಿಕ ಕ್ಷೇತ್ರಲೆಡೆ ತೊಡಗಿಸವೊಂದು ಗ್ರಾಮೀಣ ಭಾಗದ ಜನಮಾನಸದ ಪುಗರ್ತೆ ಪಡೆಯಿನಂಚಿನ ನಮ್ಮ ಮಾತೆನಲ ಹಿರಿಯರಾಯನಂಚಿನ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಮೇರೆ ಬಂಟ್ವಾಳ ಕಂಬಳಕೋಟకు ಬೈದರು ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ಸನ್ಮಾನ್ಯ doctor M N Rajendra Kumar ಮೇರೇನು ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ್ನ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. Doctor M N Rajendra Kumar ಮೇರೆಗೆ ಶಾಲು ಬೊಕ್ಕ ನೆಂಪುದ ಕಾಣಿಕೆನು ಕೊರ್ದು ಎಂಕಲ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯಿನಂಚಿನ ಪಿಯೂಷ್ ಎಲ್ ರೋಡ್ರಿಗಸ್ ಮೇರೆ ಕಂಬಳದ ಮಾಣಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಬಿಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟನ ಬಲದಲ್ಲಿ ಇರಲು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನರ್ಲು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು. ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಸನ್ಮಾನ್ಯ ಶಾಸಕರು ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೋಟದ ಅಧ್ಯಕ್ಷರಾದ ಈ ವರ್ಷ ರಾಜ್ಯ ರಾಜಧಾನಿ ಬೆಂಗಳೂರು ಬಾರ್ಯಾತ್ ಪುಗರ್ತೆ ಪಡೆಪಿನ ರೀತಿಯಲ್ಲಿ ಕಂಬಳ ಸಂಘಟನೆ ಮಂತದ್ದು ಐತಿಹಾಸಿಕ ವಾಯಿನ ಒಂಜಿ ನಿರ್ಮಾಣ ಮಂತದ್ದು ರಾಜ್ಯೋಡೆ ಪ್ರಥಮ ಬಾರಿಡೆ ರಾಜ್ಯ ರಾಜಧಾನಿಡೆ ನಮ್ಮ ತುಳುನಾಡದ ಈ ಒಂಜಿ ವೀರ ಕ್ರೀಡೆ ಕಂಬಳ ಕ್ರೀಡೆನು ಅಟ್ಟಣೆ ಮಂತನಂಚಿನ ಒಂಜಿ ಸಂದರ್ಭಡು ಜಿಲ್ಲೆಡೆ ಕಂಬಳಗು ಕಂಟಕ ಬನ್ನಗ ಸ್ವರದಿರ್ತದೆ ಪಾತೆರ್ದು ಕೊಡರ ಕಂಬಳಕೋಟ ಸುರು ಆಪನವಲು ಮಲ್ಲಮಟ್ಟದ ಪ್ರಯತ್ನ ಮಂತನಂಚಿನ ಯುವ ನಾಯಕಿಯರ್ಲ ಆದಿಪನಂಚಿನ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರಾಯಿನಂಚಿನ ಶ್ರೀ ಅಶೋಕ್ ಕುಮಾರ್ ರೈಕುಲು ಬಂಟ್ವಾಳದ ಈ ಕಂಬಳ ಕೂಟకు ಬೈದೇರಿ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಅರಿನೆ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಕಂಬಳ ಸಮಿತಿದ ಪರವಾದ ಪ್ರೀತಿಯಾದರ ಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಸನ್ಮಾನ್ಯ ಅಶೋಕ್ ಕುಮಾರ್ ಸಮಿತಿದ ಅಧ್ಯಕ್ಷರಾದ ರೋಡ್ರಿಗಸ್ ಕಂಬಳದ ಶಾಲೆ ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಮಾಣಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಮಾಜಿ ವಿಧಾನ ಪರಿಷತ್ ಸದಸ್ಯರಾದ ರಾಜ್ಯ ವಿಧಾನ ಪರಿಷತ್ತದ ಮುಖ್ಯ ಸಚೇತಕರಾದ ಕಾರ್ಯನಿರ್ವಹಣೆ ಮಂತನಂಚಿನ ರಾಜಕೀಯ ಸಾಮಾಜಿಕ ಧಾರ್ಮಿಕ ವಲಯಡೆ ಬಾರ್ಯಾತ್ ಪುಗರ್ತೆ ಪಡೆಯಿನಂಚಿನ ಉಭಯ ಜಿಲ್ಲೆ ನಡಪನಂಚಿನ ಕಂಬಳ ಕೂಟಲೆಗೆ ಬೆರಿತಾಂಗಾದಿಪ್ಪನಂಚಿನ ನಮ್ಮ ಮಾತೆನಲ ಪ್ರೀತಿದ ಶ್ರೀಯುತ ಐವಾನ್ ಡಿಸೋಜಾ ಮೇರೆ ಈ ಒಂದು ಕಂಬಳ ಕೂಟಕ್ಕೆ ಬೈದೇರು ನಮ್ಮೊಟ್ಟಿಗೆ ವೇದಿಕೆಯ ಉಪಸ್ಥಿತಿ ಉಳ್ಳೇರು. ಸನ್ಮಾನ್ಯ ಐವಾನ್ ಡಿಸೋಜಾ ಮೇರೆನೆ ಕಂಬಳ ಸಮಿತಿದ ಪರವಾದ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಎಂಕಲ್ನ ಅಧ್ಯಕ್ಷರಾಯಿನಂಚಿನ ಶ್ರೀಯುತ ಪಿಯೂಷ್ ಎಲ್ ರೋಡ್ರಿಗಸ್ ಮೇರೆ ಐವಾನ್ ಡಿಸೋಜಾ ಮೇರೆಗೆ ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರಾದ ಐಕಳಬಾವ ಕಂಬಳ ಕೂಟದ ಅಧ್ಯಕ್ಷರಾದ ಕಂಬಳ ಕೂಟಗೊಂಜಿ ವಿಭಿನ್ನವಾಯಿನ ಶ್ರೇಷ್ಠತೆ ಬರಡು ಪನ್ಪನಂಚಿನ ಉದ್ದೇಶನದಿಯೊಂದು ಬಾರ್ಯಾತ್ ತ್ಯಾಗ ಮನೋಭಾವನೆಡೆ ಕಂಬಳ ಕೂಟಲೆಡೆ ಪಾಲ್ಪಡೆಯೊಂದಿಪ್ಪುನಂಚಿನ ಕಂಬಳ ಕೂಟದ ಮಾರ್ಗದರ್ಶಕಿರ್ಲ ಆದಿಪ್ಪುನಂಚಿನ ಹಿರಿಯರಾನಿಂಚಿನ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟಿ ಐಕಳ ಬಾವ ಮೇರು ಇವನಿ ಕಂಬಳ ಕೂಟಕ್ಕೆ ಬೈದೇರು ನಮ್ಮೊಟ್ಟಿಗೆ ವೇದಿಕೆಯ ಉಪಸ್ಥಿತಿ ಉಳ್ಳೇರು. ಆರಿನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಅಂತಂದುಲ್ಲ. ಶ್ರೀಯುತ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟಿ ಐಕಳ ಬಾವ ಮೇರೆಗೆ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಪಿಯೂಷ್ ಎಲ್ ರೋಡ್ರಿಗಸ್ ಮೇರೆ ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಅಂತಂದುಲ್ಲೇರು. ಇನ್ನಿತ ಕೂಟರು ಬಲ್ಲದ ಮಲ್ಲ ವಿಭಾಗದ 15 ಜತೆ, ಬಲ್ಲದ ಎಲ್ಲಿ ವಿಭಾಗದ 20 ಜತೆ, ಬಲ್ಲದ ದಕ್ಷಿಣ ಕನ್ನಡ ಜಿಲ್ಲಾ 35 ಜತೆ ಇರಲು ಭಾಗವಹಿಸುವಂದುಲ್ಲೇರು. ಡಿಸಿಸಿ ಬ್ಯಾಂಕ್ದ ನಿರ್ದೇಶಕರಾದಿಪ್ಪುನಂಚಿನ ಧಾರ್ಮಿಕವಾದ ಸಾಮಾಜಿಕವಾದ ಜಿಲ್ಲೆಡು ಬಾರ್ಯಾತ್ ಪುಗರ್ತೆ ಪಡೆಯೊಂದು ಬೈದಿನಂಚಿನ ನಮ್ಮ ಮಾತಿನಲ ಪ್ರೀತಿದ ಕಂಬಳ ಕೂಟಗೊರಿ ಪೋಷಕೇಲ ಆದಿಪ್ಪುನಂಚಿನ ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಮೇರೆ ವೇದಿಕೆ ಉಪಸ್ಥಿತಿ ಉಳ್ಳೇರು. ಸಮಸ್ತ ಕಂಬಳಾಭಿಮಾನಿ ಆತ್ಮೀಯವಾದ ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಮೇರೆಗೆ ಎಂಗಳ ಕಂಬಳ ಸಮಿತಿ ಸಂಚಾಲಕರಾಯನಂಚಿನ ಪದ್ಮಶೇಖರ್ ಜೈನ್ ಮೇರೆ ಕಂಬಳದ ಶಾಲು ಪಾರ್ದ ಮಾನಾದಿಗೆ ಸಂದಾಯ ಮಂತೊಂದುಲ್ಲೇರು. ಬಂಟ್ವಾಳ ಸಬ್ ರಿಜಿಸ್ಟ್ರಾರ್ ಆಫೀಸ್ದ ಸಬ್ ರಿಜಿಸ್ಟ್ರಾರ್ ಶ್ರೀಮತಿ ಸವಿತಾ ಮೇರೆ ಇವೊಂಜಿ ಪೊರ್ಲುದ ಕಂಬಳ ಕೊಟ್ಟುಗ ಬೈದರೆ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ಅರೇನು ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಅಂತೊಂದುಲ್ಲ. ಶ್ರೀಮತಿ ಸವಿತಾ ಮೇರೆಗೆ ಕಂಬಳ ಸಮಿತಿ ಉಪಾಧ್ಯಕ್ಷರಾಯನಂಚಿನ ಶ್ರೀಯುತ ಬೇಬಿ ಕುಂದರ್ ಮೇರೆ ಶಾಲದ ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನ್ನದಿ ಬಿನ್ನೈಕೆ ಮಂತೊಂದುಲ್ಲ. ಓ ಆ ಕರೆ ಕಾಲಿತನ ಅಪದೈಕು ಚಾನ್ಸ್ ಗಿಡರ ಬರಡೆ ಬಟ್ ಆತನ ಕಟ್ಟ ಜತೆ ಇರಲು ಜತನ ಇರಲಿಲ್ಲ ಸರಿ ಲಂಚ್ ಪೋಯಿನೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಗಿಡ ಬರನೆ ಬತ್ತೇರು ಉಳ್ಳೇರು ಗಿಡದಲ್ಪ ಕಾಂಗ್ರೆಸ್ ಕಿಸಾನ್ ಘಟಕದ ಅಧ್ಯಕ್ಷರೇ ನಮ್ಮ ಮಾತಿನಲ್ಲ ಪ್ರೀತಿದ ಉಮಾನಾಥ್ ಶೆಟ್ಟಿ ಪೆರ್ನೆ ಮೇರೆ ಈ ಒಂದು ಕಮಲ ಕೊಟ್ಟುಗ ಬೈದೇರಿ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರಿ. ಅರೇನೆ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಅರೆಗೆ ಕಮಲ ಸಮಿತಿದ ಉಪಾಧ್ಯಕ್ಷರಾಯನ ಸುದೀಪ್ ಕುಮಾರ್ ಶೆಟ್ಟಿ ಶಾಲ್ದ ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಕಾರ್ಯಕ್ರಮದ ನನಗೊಂಬುಗು ನಮ್ಮೊಟ್ಟಿಗೆ ಬಿನ್ನೆರಾದ ಪಾಲ್ಪಡೆಯುವಂತಿಪ್ಪುನಂಚಿನ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರಾಯನಂಚಿನ ಶ್ರೀಯುತ ಅಶೋಕ್ ಕುಮಾರ್ ರೈ ಮೇರೆ ಕಂಬಳನು ಉದ್ದೇಶಿಸಾದ ಪಾತೆರಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಬಲದ ಮಲ್ಲ ವಿಭಾಗದ 15 ಜೊತೆ ಪುದರ್ ಕುರ್ದಿರ್ಲು ಕರೆಗೆ ಜತರನ್ನ ಕಕ್ಕೆಬದವು ಕಲಿತಾರು ಭವಾನಿ ದೇಜಣ್ಣ ಶೆಟ್ಟೇನ ನಂದಳಿಕೆ ಶ್ರೀಕಾಂತ ಭಟ್ರ 1ನೇ ನಂಬರ್ದ, ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದ, ನಂದಳಿಕೆ ಶ್ರೀಕಾಂತ ಭಟ್ರನ 3ನೇ ನಂಬರ್ದ, ಸರಪಾಡಿ ಕೆಳಗಿನ ಬಳಿ ಲಿಯೋ ಆಂಟೋನಿ ಫೆರ್ನಾಂಡಿಸರ್ನ ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕುಲ್ನ ಬಲದ ಮಲ್ಲ 2ನೇ ನಂಬರ್ದರ್ಲು. ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕುಲ್ನ 2ನೇ ನಂಬರ್ದ ಬಲ್ಲಮಲ್ಲ. ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಬಿ. ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ನ ಎ, ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ನ ಬಿ, ಕೊಳಕಿರುವತ್ತರ ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಹರಕಳ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ನ 1ನೇ ನಂಬರ್ದ, ಹರಕಳ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ನ 2ನೇ ನಂಬರ್ದ, ರೆಂಜಾಳ ಪೆರಲ್ ಬೆಟ್ಟ ಗೊತ್ತು ಧರಣೇಂದ್ರ ಜೈನರ್ನ, ಕೊಳಕಿರುವತ್ತರು ರೋಷನ್ ಪೂಜಾರ್ರೇನ, ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಎ, ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಿ, ಇಚಲಂಪಾಡಿ ಗಡಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ 15 ಜೊತೆ ಬಲ್ಲದ ಮಲ್ಲ ವಿಭಾಗದ 20 ಜೊತೆ ಬಲ್ಲದ ಎಲ್ಲಿ ವಿಭಾಗದ ಇರ್ಲು ಕರೆಕ್ಟ್ ಜೊತೆ ಆಂಡ ಆ ಬಾತಿರ್ ಬಾತಿರ್ಲಿ ಆ ಲಿಸ್ಟ್ ಕಡೆ ಬರ್ಲಿ ಪಡೂರು ಜೋಡು ಕರೆ ಕಂಬಳದ ಅಲ್ಲೇ 13ನೇ ವರ್ಷದ ಕಂಬಳ ಸಭಾ ವೇದಿಕೆದ ಕಾರ್ಯಕ್ರಮಡು ನಮ್ಮ ವೇದಿಕೆ ಇಪ್ಪುನಂಚಿನ ಎಸ್ ಡಿ ಸಿ ಸಿ ಬ್ಯಾಂಕ್ದ ಅಧ್ಯಕ್ಷರು ಆತ್ಮೀಯರಾಯನಂಚಿನ doctor M N Rajendra Kumar ರೇ, ಎಸ್ ಡಿ ಸಿ ಸಿ ಬ್ಯಾಂಕ್ದ ನಿರ್ದೇಶಕರು ಆಯನಂಚಿನ ಆತ್ಮೀಯರಾಯನಂಚಿನ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ರೆ, ಆತ್ಮೀಯರಿನ ಸಹೋದರ ಸಮೌಂಡ್ರಾಯನಂಚಿನ ಎಸ್ ಡಿ ಸಿ ಬ್ಯಾಂಕ್ದ ಡೈರೆಕ್ಟರ್ ಆದಿತ್ಯನ ಶಶಿಕುಮಾರ್ ರೈ ಬಾಲಿউಟ್ರೆ, ಈ ಕಂಬಳದ ಉಸ್ತುವಾರಿ ವಹಿಸೋನಂಚಿನ ವರ್ಗೀಸ್ರೆ, ಅಂಚನ್ರೆ ಉಷಾ ಅಂಚನ್ರೆ, ಎನ್ನ ಆತ್ಮೀಯರಾಯನ ಉಮಾನಾಥ್ ಶೆಟ್ರೆ, ಐವನ್ ಡಿಸೋಜರೆ, ವೇದಿಕೆದ ಮಿತ್ತಿತ್ತಿನಂಚಿನ ಮಾತ ಗಣ್ಯಾದಿ ಗಣ್ಯರೇ ಒರಿಯರೇನ ಪುದಾರ ಪಂಡ್ರೆ ಪೂಪುಜಿ ಪಾಟ್ರನ್ನು ಸುಮಾರು ಬಡ್ತು ಪನೋಡಾಪನು ಅಂಚ ದಯಮಲ್ತ್ ಕ್ಷಮಿಸಲೆ. ವೇದಿಕೆ ನಂಚಿನ ಮಾತ ಕುಂದಾರು ಉಳ್ಳೇರು ಮಾತೆರ್ಲ ಈ ಪ್ರಮುಖರು ಮಾತೆರ್ಲ ಉಳ್ಳಾರು ಪುದಾರ ಪಂಡ್ರೆ ಪೂಪುಜಿ. 13ನೇ ವರ್ಷದ ಕಂಬಳ ಬಾರಿ ಪೊರ್ಲುಡು ಆ ಒಂದುಂಡು ದುಂಬು ಕಂಬಳ ಮಲ್ಪಣೆಂದಂಡ ಒಂಜಿ ಆತು ಅಡಚಣೆ ಪೋಡಿತ್ತದೆ ಗಲಾಟೆ ಅಂಚಿಂಚಿ ತೂದು ಪೇಟದಕಲು ಉಳ್ಳೇರ ಅಂದು ತೂವೊಂದು ಪೆಟ್ಟ ಕದಂಬೇರೆ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲದಲ್ಲಿ ಒಂಜಿ ನಂಬರ್ ದಿರ್ಲು. ಕಡಂಬೇರಿ ರಾಜವನ್ಯಪುರ ಪಂಡ್ರೆ ಇತ್ತಂడి ಬಡುದೇರಿ ಪೊಡ್ಚಿ ಬೆತ್ತಡ ಬೊಟ್ಟು ಹೊಡ್ಚಿ ಪೇಟೆದಾಗಲಿ ಪೆಟ್ಟು ಪಂಡ ಫೋಟೋ ತೆತ್ತೊಂದುಲ್ಲೇರು ವಿಡಿಯೋ ಮಲ್ತೊಂದುಲ್ಲೇರು ಬಂಡದೆ ನಮಕ್ ಬಾರಿ ಪೋಡಿಗೇಡು ಬಾರಿ ಕಂಬಳ ಮಲ್ತೊಂದಿತ್ತು. ಅಂಡ ಇತ್ತೆ ವಾ ಭೀತಿ ಇಜ್ಜಂದೆಲ್ಲ ವಾ ಪೇಟೆದಾಗಲಿ ಇಜ್ಜಂದೆಲ್ಲ ವಾ ತೊಂದರೆಲ ಇಜ್ಜಂದೆಲ್ಲ ನಮ್ಮ ಈ ಭಾಗದ ದೈವ ದೇವರನ ಆಶೀರ್ವಾದಡು ಕಂಬಳನ ಬಾರಿ ಸುಸಜ್ಜಿತವಾದ ಮಲ್ಪೆರ ನಮ್ಮ ಯಶಸ್ವಿ ಆತ ಪಂಡಿರೆ ಏನು ಸಂತೋಷ ಪಡಪೆ. ಇನಿ ಮೂಡೂರು ಪಡೂರು ಕಂಬಳಲ ಹೊರ ಮರ್ದೋಡು ಉಂತುದು ಇತ್ತೆ ಕೂಡ ಕಂಬಳ ಆಪುನಂಚಿನ ವ್ಯವಸ್ಥೆಗಾತನೆ. ಇನಿ ಕಂಬಳನ ಒಂಜಿ ವಿಶ್ವ ದರ್ಜೆಗೆ ಮುಟ್ಟ ಕುಣಪುನಂಚಿನ ಕೆಲಸ ಎಲ್ಲ ನಮ್ಮ ಮಾತ ಈ ಕರಾವಳಿ ಭಾಗದಾಗಲಿ ಪೂರ ಸೇರ್ದು ಅವು ಏನು ಮಲ್ತನೆ ಅಂದ ಪನ್ಪುಜಿ. ಇನಿ ದೇವಿಯನ್ನು ಉಳ್ಳೇರು ನಮ್ಮ ರಾಜೇಂದ್ರ ಕುಮಾರ್ ಉಳ್ಳೇರು ಎಂಕಲ ಬ್ಯಾಂಗ್ಳೂರು ಕಂಬಳ ಮಲ್ಪುನಾಗ ಎಂಗ್ಲಿಗೆ ಸುರೂಕು ಬೆನ್ನೆಲುಬಾದ ಉಂತುನಾರು ಐಟು ಒರಿ ರಾಜೇಂದ್ರ ಕುಮಾರ್ಲ ಎಂಕಲ ಕರೆ ಮೂರ್ತ ಮಲ್ಪುನಾಗನೆ ಎಂಕಲ್ನ ಒಟ್ಟುಗು ಸೇರೊಂದು ಕಂಬಳ ನಿಕಲ ಮಲ್ಪುಲೆ ಎಂಕಲ್ನ ಒಟ್ಟುಗು ಉಲ್ಲೋ ಮನ್ಪುನ ಧೈರ್ಯ ಕೊಣ್ಣತನಾರು ರಾಜೇಂದ್ರ ಕುಮಾರ್. ಅಂಚ ಮಾತೆರ್ನ ಶಕ್ತಿಡು ಎಂಕ್ಲೇನಿ ಕಂಬಳ ಕೊಟ್ಟು ಬ್ಯಾಂಗ್ಳೂರು ಯಶಸ್ವಿ ಆದ ಮಲ್ತೊಂದಲ್ಲ ಒಂಜಿ ಕೊಟ್ಟು ಮಾತೆರ್ಲ ಪೋಷಕರ ಒಟ್ಟುಗು ತಿಕ್ಕಿನ ಜೊತೆಟ್ಟು ಕಂಬಳದ ಎರುತ್ತ ಯಜಮಾನ್ರನಕಲು ಕಂಬಳಾಭಿಮಾನಿಲು ಐದು ಬುಕ್ಕ ಮಾತೆರ್ಲ ಒರಿ ಒರಿಯನ ಪುದಾರ ಪಂಡ್ರೆ ಪೂಜಿ ಮಾತೆರ್ನ ಸಹಕಾರಡು ಇನಿ ಕಂಬಳ ಬ್ಯಾಂಗ್ಳೂರ್ಲ ಯಶಸ್ವಿ ಆದ ಮಲ್ತಿನಡ್ದಾರ ಇನ್ನು ವಿಶ್ವ ಮಟ್ಟಕ್ಕೆ ಕಂಬಳ ಪೋಪುಣ ಅಂಚಿನ ಆತನ. ಇನ್ನು ವಿಧಾನಸಭೆಡ್ಲ ಕಂಬಳ ಅಂತ ಬಂದಾಗ ಒವ್ವೇ ಒಂಜಿ ಮಂತ್ರಿಲ ಇನ್ನ ವಿರುದ್ಧ ಪಾತೆರ್ಲಿಕ್ಕೆ ಅದಕ್ಕೆ ಏನು ಬೇಕು ಅಂದಕ್ಕೆ ಎನ್ನತ್ತಂದೆ ಕಂಬಳ ಅಂದ್ರೆ ಏನು ಅಂದಕ್ಕೆ ಎನ್ನ ಏರ್ಲಜ್ಜಿ ಇನ್ನು ಮಾತ ಜಾತಿ ಮತ ಧರ್ಮ ಬುಡ್ದು ಅಧಿಕಾರಿ ವರ್ಗ ನಮ್ಮ ಪ್ರತಿನಿಧಿನಗಲ್ಲಿ ಪೂರ ಸೇರ್ದು ಕಂಬಳನ ಅವು ಆವು ಪಣಪನಡೆ ಮುಟ್ಟ ನಮ್ಮ ಎತ್ತಿದೋ ನಮ್ಗೆ ನನ್ನ ರಾಷ್ಟ್ರದ ಮಾನ್ಯತೆ ತಿಕ್ಕುನಡೆ ಮುಟ್ಟ ನಮ್ಮ ಎತ್ತಿದೋ ನನ್ನ ಬೇತೆ ಬೇತೆ ದೇಶಡ್ಲ ಐತೆ ಕಂಬಳ ಮಲ್ಪನಾಡೆ ಏನು ಮಾಡಿ ಸೌದಿ ಅರೇಬಿಯಾಗೆ ಬೋದಿತ್ತೆ. ಸೌದಿ ಅರೇಬಿಯಾದಾಗ ಬಂದ್ಬೇರು ಮೂಲ ಒಂಜಿ 10 ಜೊತೆ ಎರುಣು ಕೊಣತ್ತದೆ ಗೆಡಪು ಕೊಣ ಅಂದು ಏನು ಬಂಡೆ 10 ಜೊತೆ ಎರುಣು ಕೊಂಡ್ರು ಅಲ್ಲಿ ಕೊಂಡ್ರನ್ನೇ ಇಚ್ಚಿಂದ ಐಕೆ ಶಿಪ್ಪು ಬಾರ್ದು ಕೊಣಕ ಅಂದು ಬಂಡೇರು. ಓ ಬಲ್ಲಿಯಾ ಮನಸ್ಸು ಬ್ಯಾಂಗ್ಳೂರು ಪರಿಯಾರನೇ ಆನಿ ಒಂತೆ ಬಂಗಾನ ಬಂಡಾರು ಬುಕ್ಕತ್ತುಲೆ ಪೂರ ಬತ್ತೇರು. ಅಂಚೆ ನಮ್ಮ ಕುಡ್ಲ ದಾಖಲೆ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ದಾಖಲೆ ಮನಸ್ಸು ಬಂದನ ಸೌದಿಗತ್ತಿ ಬೇತೆ ಚಂದ್ರಲೋಕ ಹೋಗ್ಲ ಹೋಗು ಐಟದಾಲ ತೊಂದರೆ ಇಜ್ಜಿ ನಿಖಲ್ನ ಪೂರ ಸಹಕಾರ ಇತ್ತಿಂದಾಂಡ ದೆನ್ನ ವಿಶ್ವ ಮಟ್ಟಕ್ಕೆ ಕೊಂಡು ಹೋದ ಬೋಳಿ. ಇನಿ ತುಲೆ ಕಬಡ್ಡಿನ ಓಡೆಕೊಂಡೇರಿ ಕಬಡ್ಡಿನ ಒಂಜಿ ಸ್ಪೋರ್ಟ್ಸ್ ಮಲ್ತಿದ್ದು 2020 ಮಲ್ತಿದ್ದು ಇನಿ ಟಿ ವಿಡ್ ಓಲ ತುಂಡ ಕಬಡ್ಡಿನ ತೂಪನಾಕ್ಲು ಏತ್ ಜನ ಇತ್ತೇರು. ಆಂಡ್ ಇತ್ತೆ ಕಬಡ್ಡಿನ ಜೋಕುಲ್ಲ ಕಬಡ್ಡಿ ಕೂಡ ಶುರು ಮಲ್ತೇರು. ಐಕ್ಲ ಬಾರಿ ವೀಕ್ಷಣೆ ಉಂಡು. ಐಕೆ ಪೂರ ನಮ್ಮ ಕಂಬಳನ ಕಂಪೇರ್ ಮಲ್ತಂದಾಂಡ ನಮ್ಮ ಕಂಬಳನ ಒಂಜಿ 10 ಜನತ ಸಿನಿಮಾ ಪೂರ ನಟರ್ನಕಲ್ನ ರಾಜಕೀಯ ವ್ಯಕ್ತಿನಕಲ್ ಉದ್ಯಮಿನಕಲ್ ದೆತ್ತೊಂಡೇರ್ದಾಂಡ ಈ 2020 ಮಾತಾಡಿ ಕಂಬಳನ್ನ ಮಲ್ತಂದಾಂಡ ಖಂಡಿತ ವಿಶ್ವ ಮಟ್ಟಕ್ಕೆ ಪೋಪಣಕ್ಕೆ ದಾಲ ತೊಂದರೆ ಒಂದೇ ಬದಲಾವಣೆ. ಇತ್ತೆ ಕಂಬಳಾಡಿ ಪೂರ ಪೂರ ರೈತರ್ನಕಲು ಪೂರ ಬಡವೇರು ಪಾಪದಾಕಲು ಇಪ್ಪುನೆ ಎರು ಸಾಕೊಂಡಾನ ಭಾರಿ ಖರ್ಚುಂಡು ಎಂಕ್ಲೆಗ್ಲ ಗೊತ್ತುಂಡು ಎರು ಸಾಕನ ಖರ್ಚು ಏತುಂಡು ಕಂಬಳ ಮಲ್ಪನ ಖರ್ಚು ಏತುಂಡು ಏತಿ ಅಂತ ದುಡ್ಡುಗು ನಟ್ಟೋಡು ಏತಿ ಅಂತ ಮೋನೆ ಈತಿ ಮಲ್ಲಾಪುಂಡು ಎಂಕಲ ಪೋಣಗ ಕಂಬಳದಕ್ಲೇನು ಪೂರ ತೂಣ ಬಾರಿ ಬಂಗೋಡು ಕಂಬಳ ಮಲ್ತೊಂದು ಇಪ್ಪುನೆ. ದೆಕ್ ರಾಜ್ಯದ ಬೋಡಾಪುನ ದುಡ್ಡು ಬತ್ತಿಂದಾಂಡ ಕನಿಷ್ಠ ಒಂಜಿ 10 ಲಕ್ಷ ರೂಪಾಯಿ ಬತ್ತಿಂದಾಂಡ ಕಂಬಳ ನನ್ನ ಪ್ರಶಾಂತ್ ಪೂಜಾರನ ಕಾರಿಂಜ ಕೊಂಬೆಲ್ ಗೊತ್ತು ಪ್ರಶಾಂತ್ ಪೂಜಾರನ ಬಲ್ಲದಿಲ್ಲ ಚಾನ್ಸ್ ಇಲ್ಲ. ಏನು ಉಂತಾಡು ನಿಕ್ಕಿಲ್ಲ ಪಾತೆರೊಡ ಇತ್ತೆ ಬ್ಯಾಂಗ್ಳೂರು ಕಂಬಳ ಮಲ್ಪನಾಗ ಒಂಜಿ 10 ಜೊತೆ ಯಜಮಾನ್ರನಕ್ಲು ಪತ ಕೂಡ ಎರು ಕಟ್ಟುವ ಶುರು ಮಾಡ್ತಾರೆ. ಹೊಸ ಹೊಸ ಎರು ಕಟ್ಟುನಕ್ಲು ಬತ್ತಿದ್ದೇರು ಜವಣರು ಒಂದು ಎಡ್ಡೆ ಲಕ್ಷಣ. ಎಟ್ಟೆ ಕಂಬಳಾಡಿ ಇಪ್ಪನಾಗಲಿ ಪೂರ ರೈತಾಪಿ ವರ್ಗದಾಗಲಿ ಎಲ್ಲ ಗಟ್ಟಿತನಾಗಲಿ ಏರ್ಲ ಬಾರಿ ಕಡಿಮೆ ಹಾಕಲಿ ಇಡೀ ಕೃಷಿತ ದುಡ್ಡು ಐಕ್ಯ ಪಾಡದೆ ಕಟ್ಟು ನಂಚಿನ ವ್ಯವಸ್ಥೆ ಉಂಟು. ಅಂದರೆ ನಮ್ಮೊಂಜಿ ಹಂತ ಮುಟ್ಟ ಮಿತ್ತು ಬತ್ತದ ನನ್ನ ದುಂಬುದ ದಿನಟ್ಟು ಅದನ್ನೇ ಸರ್ಕಾರ ಮಟ್ಟೋಡು ಕೊಣತಿದೆ ಬಿಕೊಡ್ಡೆ ಅನುದಾನ ಬತ್ತನ ಒಂಜಿ ಎರು ಕಟ್ಟುನಕ್ಲಿಗೆ ಒಂಜಿ ಕಂಬಳ ಮಲ್ಪುನಕ್ಲಿಗೆ ಒಟ್ಟು ಈ ಕಂಬಳದ ಎರು ಗಡರುನಕ್ಲಿಗೆ ಇನ್ನು ಆಯೋಜನೆ ಮಲ್ಪುನಕ್ಲಿಗೆ ಮುಗ್ಲೆ ಪೂರ ಸರ್ಕಾರದ ಎಡ್ಡೆ ಯೋಜನೆ ಬತ್ತಿಂದಾಂಡ ಕಂಬಳ ನನಾತ್ ಯಶಸ್ವಿ ಅದು ನಡಪೆರ ಸಹಕಾರ ಉಂಡು. ಇನಿ ಮೂಡೂರು ಪಡೂರು ಕಂಬಳ ನಮ್ಮ ರಮಣಾಥ ರೈಕುಲು ಬಾರಿ ಪೊರ್ಲುಡು ರಮಣಾಥಿಗಳೆಲ್ಲ ನಮ್ಮ ವರ್ಗೀಸ್ ಬೇರೆ ರೋಡ್ರಿಗಸ್ ರೋಡ್ರಿಗಸ್ ಪೂರ ಸೇರಿದೆ ಬಾರಿ ಪೊರ್ಲುಡು. ಬಹುಶಃ ರೋಡ್ರಿಗಸ್ ಮಲ್ಲ ಕಾಂಟ್ರಾಕ್ಟ್ದಾರರು ಎಂಗೆಲ್ಲ ಮೆಸ್ಕಾಮ್ದ ಮಲ್ಲ ಕಾಂಟ್ರಾಕ್ಟ್ದಾರ ಬಜಿ ದುಡ್ಡು ಬತ್ತನೆ ಪೂರ ಆರ್ಲ ದೀವಂಜರು ಒಂತೆ ಸಾಂಸ್ಕೃತಿಕ ಬಾಕ್ಯದ ವಿಚಾರಕ್ಕೂ ಪೂರ ಮಾತಾ ಜಾತಿ ಧರ್ಮದ ಮಾತಾ ಕ್ರೀಡೆಗೆ ಆವಡೆ ಉಂತನೆ ಪೂರ ಪನ್ಪುಚಿ ಮಾತಾ ಜಾತಿ ಧರ್ಮದ ಗಣೇಶೋತ್ಸವ ಅವಾರ್ಡ್ ಬಾಕಿ ಕಬಡ್ಡಿ ಅವಾರ್ಡ್ ಕ್ರಿಕೆಟ್ ಅವಾರ್ಡ್ ಕಂಬಳ ಅವಾರ್ಡ್ ದಿನ ಪೂರ ಒಟ್ಟುಗು ಬೋರ್ಡ್ ಪನ್ಪುದು ಕಲೆನ ಬೊಳೆ ಒಂಜಿ ಬೊಳೆಪಾವಡು ಪನ್ಪುನ ದೃಷ್ಟಿಡ್ ಈ ಕಾರ್ಯಕ್ರಮನ ಪೂರ ಪೊರ್ಲುಡು ಮಲ್ತಿದ್ದೇನೆ. ಆರೆಗಿಲ ಮಾತೆರೆಗಿಲ ಧನ್ಯವಾದ ಪಂಡೊಂದು ಎಂಕ್ಲೆಲ್ಲ ಲೆತ್ತಿದ್ದು ಪಾತೆರೆ ಅವಕಾಶ ಕೊರ್ನ ನಿಖಲೆಗಿಲ ಮಾತೆರೆಗಿಲ ತಲೆ ತಗ್ಗಿಸೋದು ವಂದಿಸೋದು ಬರಪಿನ ತಿಂಗಳು ಒಂದುವೇ ತಿಂಗಳು ಆ 30 ತಾರೀಕು ಬುಕ್ಕ 31 ತಾರೀಕಿಗೆ ಉಪ್ಪಿನಂಗಡದ ಕಂಬಳ ನಡಪೆರುಂಡು. ಒಂಜಿ ಪನೀತಿ ಹೊಸ ರೀತಿಯ ಅಲ್ಪಲ ಕಂಬಳ ಮಲ್ಪಡೊಂದು ಒಂಜಿ ಆಲೋಚನೆ ಮಲ್ತು ಏತಿ ಬ್ಯಾಂಗ್ಳೂರ್ ಬೇತೆ ಹೊಸ ರೀತಿ ಕೈಪಾಡ್ದು ನಿಖಲು ಮಾತೆಲ್ಲ ಇರುತ್ತೆ ಯಜಮಾನ್ರನಕಲೆ ಕಂಬಳಾಭಿಮಾನಿಗಳು ಆ ಕಂಬಳದ ಕಾರ್ಯಕ್ರಮ ನಿಖಲು ಭಾಗವಹಿಸೋಡು ಪಣಪಣ ಪಾತ್ರ ಪಣ್ಣೊಂದು ಎಲ್ಲ ಪಾತ್ರ ಉಂಟವೆ. ಜೈ ಹಿಂದ್. 12.46 80 ಬಡಗಬೆಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಲ್ಲದೆಲ್ಲಿ. ಕಂಬಳದ ಬಗ್ಗೆ ಬಾರ್ಯಾತ್ ಅನುಭವ ಸಂಪಾದನೆ ಮಂತದೆ. ತನ್ನ ರಾಜಕೀಯ ಸಾಮಾಜಿಕ ಬದುಕದೊಟ್ಟಿಗೆ ಕಂಬಳ ಕ್ರೀಡೆಗೆ ಒಂಜಿ ರೀತಿಯ ವಿಶೇಷವಾದ ಪ್ರೋತ್ಸಾಹ ಕೊರೊಂದು ರಾಜ್ಯ ಮಟ್ಟಡು ಕಂಬಳ ಆಯೋಜನೆ ಮಂತ್ರನಂಚಿನ ಕೀರ್ತಿ ಸಂಪಾದನೆ ಮಂತ್ರನಂಚಿನ ನಮ್ಮ ಮಾತಿನೆಲ್ಲ ಪ್ರೀತಿದ ಶಾಸಕರಾಯನಂಚಿನ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರಾಯನ ಅಶೋಕ್ ಕುಮಾರ್ ರೈಕುಲು ಕಂಬಳನ್ನು ಉದ್ದೇಶಿಸಾದ ಬಾರಿ ಪೊರ್ಲುಡೆ ಪಾತೆರೀರು ಅರೆಗೆ ಸೊಲ್ಮೆ ಸಂದೈತ ಮಂತೊಂದು. ಚಾನ್ಸ್ ಇಲ್ಲ ಮೂಡೂರು ಕಡೆಟ್ಟೆ. ಹಲೋ ಮೂಡೂರು ಕರೆಕ್ಟ್ ಚಾನ್ಸ್ ಇಲ್ಲ ಅಂದೆ ಏರು ಕಕ್ಕಪದ ಓದಿ ಶ್ರೇಯ ಹರಿವಂಶ್ ಅಡಪೆರ್ನ ಬಲದೆಲ್ಲ ಈಪೆದ ಕರೆನೇ ಚಾನ್ಸ್ ಬೋಡಿತನಕ್ಲು ಕೂಡ್ಲೆ ಬರೋಡು ಮಾತಾಡಲ್ಲ ಪಟ ಪಟ ಪಟ. ಅಶೋಕ್ ಕುಮಾರ್ ರೈಕುಲು ಅಗತ್ಯ ಕಾರ್ಯನಿಮಿತ್ತ ನಿರ್ಗಾಮಿ ಸಾವಿರ ಪನ್ಪನಂಚಿನ ಪಾತೆರನ್ನು ಪನೊಂದು ಅರೆಗೆ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬೈದನೆಕ್ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲ. ಈರ್ನ ಪ್ರೋತ್ಸಾಹ ಕಂಬಳ ಕೂಟಗು ಸದಾ ಇಪಡು ಇರೆಗೆ ದೈವದೇವಿರ್ನ ಪರಿಪೂರ್ಣ ಅನುಗ್ರಹ ಆಶೀರ್ವಾದ ಇಪಡು ಪನ್ಪರಂಚಿನ ಪ್ರಾರ್ಥನೆಲ್ಲ ಮಂತೊಂದುಲ್ಲ. ಕಾರ್ಯಕ್ರಮ ಬೈದನೆಕ್ ಅಶೋಕ್ ಕುಮಾರ್ ರೈಕುಲೆಗೆ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲ. ಕಾರ್ಯಕ್ರಮದ ನನದ ಮಗು ಈ ಒಂಜಿ ಕಂಬಳ ಕೂಟೋಡು ಬಿನ್ನೆರಾದ ಪಾಲ್ ಪಡೆಯೊಂದು ಇಪ್ಪನಂಚಿನ ನಮ್ಮ ಮಾತಿನಲ ಪ್ರೀತಿದ ಕರ್ನಾಟಕ ವಿಧಾನ ಪರಿಷತ್ತದ ಮಾಜಿ ಶಾಸಕರು ವಿಧಾನ ಪರಿಷತ್ತದ ಮಾಜಿ ಮುಖ್ಯ ಸಚೇತಕರೆಲ್ಲ ಆದಿತ್ಯನಂಚಿನ ಸನ್ಮಾನ್ಯ ಐವಾನ್ ಡಿಸೋಜಾ ಮೇರೆ ಇತ್ತೆ ಕಂಬಳನು ಉದ್ದೇಶಿಸಾದ ಪಾತೆರಡು ಪಂದು ಬಿನೈಕೆ ಮಂತೊಂದಲ್ಲ. ಒಂದೇ ಚಾನ್ಸ್ ದಾಖಲು ಒಂಚೂರು ಜಲ್ದಿ ಮಲ್ಪಡವ ಈಗಿನ ಇಪ್ಪೆ ತಗರೆ ಬೋರ್ಡ್ ಒಂದು ಬಣ್ಣ ಹಾಕ್ಲಿಕ್ಕೆ ತಿಗುಜಿ ಬೊಕ್ಕ. ಮೂಡೂರು ಪಡೂರು ಜೋಡಕರೆ ಇತ್ತೆ ಏರ್ ಬತ್ತೀರಿ ಸುಧಾಣೆ ನೋಜಿಪ್ಪಾಡಿ ವರ್ಷದ ಈ ಕಂಬಳ ಇನಿ ಚಂದ್ರಶೇಖರ್ ಹೊಳ್ಳೆ ರೋಡ್ರಿಗಸ್ ಅಧ್ಯಕ್ಷರಾದ ರಮನಾಥ್ ರೈಕುಲು ಗೌರವಾಧ್ಯಕ್ಷರಾದ ಬಾರಿ ಒಂಜಿ ವಿಜೃಂಭಣೆಡೆ 13 ವರ್ಷದಿಂಚಿ ನಡತೊಂದುಂಡು. ಜೋಡುಕೆರೆ ಬಯಲು ಕಂಬಳ ಬಂಡ ಇನಿ ಭಾರಿ ಜನಕುಲು ಭಾರಿ ಕುತೂಹಲೋಡು ಪ್ರತಿ ಸರ್ತಿಗ್ಲ ವರ್ಷಂ ಪ್ರತಿ ನೆತ್ತ ವೈಭವ ಜಾಸ್ತಿ ಆವೊಂದುಂಡು. ಒವೇ ಕ್ರೀಡೆಗೆ ವರ್ಷ ವರ್ಷ ಪೋಯಿನಂಚೆನೆ ಆಯ್ತಾ ಗಂಭೀರತೆ ಕಮ್ಮಿ ಆಪುಂಡು, ತೂಪುನ ಜನಕುಲು ಕಮ್ಮಿ ಆಪೇರು. ಆಂಡ ಕಂಬಳದ ಮಾತ್ರ ಅಂಚಾತು ಪ್ರತಿ ವರ್ಷಲ ಇಕ್ಕ ಜನಸಂಖ್ಯೆಲು ತೂಪುನ ಜನಕ್ಕೆ ವೀಕ್ಷಕರ ಜಾಸ್ತಿ ಆಪೇರು. ಅಂಚನೆ ಕಂಬಳದ ಜೋಡಿಲ್ಲ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ನ ಬಲ್ಲದಲ್ಲಿ ಒಂಜಿ ನಂಬರ್ದ ಚಾನ್ಸ್. ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ ಬಲ್ಲದಲ್ಲಿ ಒಂಜಿ ನಂಬರ್ದ. ನೂಜಿಪ್ಪಾಡಿ ನೂಜಿಪ್ಪಾಡಿ 12:41. ರಾಜ್ಯ ಸರ್ಕಾರ ಎಲ್ಲ ಮಲ್ಲ ಮಟ್ಟದ ಪ್ರೋತ್ಸಾಹ ಕೊರೊಂದುಂಡು. ಒವೇ ರೀತಿಡೆ ಕಂಬಳಗೂ ಅಡಚಣೆ ಅವರ ಬಲ್ಲಿ ಪಂಪುನ ಉದ್ದೇಶಕ್ಕೋಸ್ಕರ ಇಡೀ ರಾಜ್ಯಡೆ ಒಂಜಿ ಒಂಜೇ ದಿನ ತೌಲಾಯಿ ವಿಧಾನಸಭೆಡೆ ವಿಧಾನ ಪರಿಷತ್ತಿಡೆ ಒಂಜಿ ಕಾನೂನು ಕಂತಿದೆ. ಐಕೆ ದಸ್ಕತಾದ ರಾಜ್ಯಪಾಲರನ್ನ ದಸ್ಕತಾದ ಸುಪ್ರೀಂ ಕೋರ್ಟ್ ಕೊರ್ತಿನಂಚಿನ ಸನ್ನಿವೇಶ ಭಾರತ ದೇಶದ ಒವೇ ರಾಜ್ಯೋಡಿ ತಿಂಡ ಅವು ಕರ್ನಾಟಕ ರಾಜ್ಯೋಡು ಅಂದ್ ಪಣಪು ನೆನೆ ನಮ್ಮ ನೆನಪಂತ ನೋಡು. ಅಪಗ ಕಂಬಳ ನಡಪರ ಬಲ್ಲಿ ಕಂಬಳ ಪ್ರಾಣಿ ಹಿಂಸೆ ಆಪುಂಡು ಒಂದು ಪಣಪುನ ರೀತಿಡ ಆನಗ ಬಹುಶಃ ಅಂದಿನ ಅಂಚಿನ ಅಪಗದ ಮುಖ್ಯಮಂತ್ರಿ ಆದಿತ್ಯ ಸನ್ಮಾನ್ಯ ಇತದಲ್ಲ ಮುಖ್ಯಮಂತ್ರಿ ಆದ್ನ ಹಿರಿಯಡ್ಕಮಾಣ ಲಾಸ್ಯ ಪ್ರಕಾಶ್ ಮಹಾಬಲ ಆ ಕಾನೂನು ಆ ಒಂಜಿ ಚಂದ್ರಶೇಖರ್ ಸುಪ್ರೀಂ ಕೋರ್ಟ್ ಕೊರ್ದು ಮಹಾಬಲ್ ಕಂಬಳ ಕ್ರೀಡೆ ಹಿಂಸೆ ವರ್ಗದ ಜನಕುಲ್ನ ಕ್ರೀಡೆ ಬೊಕ್ಕ ಕೃಷಿಕರನ ಕ್ರೀಡೆ ಎಂದು ಪಣಪುನ ರೀತಿಡೆ ಒಂಜಿ ರೀತಿದ ಕಾನೂನು ತಯಾರು ಮಲ್ತದ ಕೊರಿನ ಪರಿಣಾಮವಾದ ಹಲೋ ಇನಿ ಕಂಬಳ ಕ್ರೀಡೆ ಮಾತ್ರಲ್ಲ ಇನಿ ಕಂಬಳ ಕ್ರೀಡೆಗೆ ಅಶೋಕ್ ರೈಕಲ್ ಬಂಡ್ಲೆಕ್ಕ ವಿಧಾನಸಭೆ ಆವಡು ವಿಧಾನ ಪರಿಷತ್ ಆವಡು ಇಡೀ ರಾಜ್ಯ ಸರ್ಕಾರನೇ ಕಂಬಳ ಕ್ರೀಡೆಗೆ ವಿರೋಧ ರೀತಿ ಮಾತ್ರಲ್ಲ ಸಪೋರ್ಟ್ ಮಲ್ಪುನ ಮಂತ್ರಿನಕುಲ ಭಾಗವಹಿಸವರು ಜಡ್ಜಸ್ ನಕುಲು ಬರ್ಪೇರು ಹೈಕೋರ್ಟ್ ಜಡ್ಜಸ್ ನಕುಲು ಕಂಬಳ ತುವರೆಗೆ ಬರ್ಪೇರು. ಯಾನೆ ಐಕಳ ಕಂಬಳ ಬೋದಿತ್ತೆ ಅವಳು ಡಿಸ್ಟ್ರಿಕ್ಟ್ ಜಡ್ಜರ್ ಬೈದೇರಿ ಶ್ರೀಕಾಂತ ಒಂದು ಜನಪ್ರಿಯವಾದ ಮಾತ್ರ ರೈತಾಪಿ ವರ್ಗದ ಕ್ರೀಡೆಗೆ ಒಂದು ಮಾನ್ಯತೆ ತೆಗೆದಿನಿ ಮಾತ್ರಲ್ಲ ಇನಿ ಹತ್ತಿರ ನನ್ನ ಇರುತ್ತಿದ್ದ ಸಾಂಕುನ ದನಿಕುಲದ ಕಲೆಗೆ ಏರ್ ತಾಂಕುವೇರ ಆಯ್ತಾ ಯಜಮಾನರ ನಕಲೆಗೆ ಪ್ರಶಸ್ತಿ ಕೊರಪುನಂಚಿನ ಕಾರ್ಯಕ್ರಮ ಏರು ಗಿಡ್ಪವನಂಚಿನ ಏರು ಲೇರು ಅಗಲೇಗೆ ಪ್ರಶಸ್ತಿ ಕೊರಪುನಂಚಿನ ಕಾರ್ಯಕ್ರಮ ಬೇತೆ ಬೇತೆ ರೀತಿಡೆ ಇಡೀ ಸರ್ಕಾರ ಪ್ರೋತ್ಸಾಹ ಕೊರತು ಈ ಒಂದು ಕ್ರೀಡೆಗೆ ಈ ಒಂದು ಗೌರವಕ್ಕೆ ಪಾತ್ರರಾದ ಸಂದರ್ಭಡು ನಮ್ಮ ಮಾತ ಜನಕುಲ ಒಟ್ಟು ಸೇರಿ ರಾಜಕೀಯ ಉಪ್ಪು ಸಾಮಾಜಿಕ ಕ್ಷೇತ್ರದ ಉಪ್ಪು ಮಾತಿರಲ್ಲ ಒಟ್ಟು ಸೇರಿದ ಈ ಕ್ರೀಡೆಗೆ ಪ್ರೋತ್ಸಾಹ ಮಲ್ಪನ ಅವಶ್ಯಕತೆ ಉಂಡು ಮನ್ಪುನೇನೆ ಪಂಡಿದೆ ದೇವಿಪ್ರಸಾದ್ ಶೆಟ್ಟಿ ಬಹುಶಃ ಪ್ರತಿ ವರ್ಷ ಎಲ್ಲ ಜಾಸ್ತಿ ಜಾಸ್ತಿ ಕಂಬಳ ಒಂದುಂಡು ವಯಸ್ಸದು 25 23 24 ಅಂಚ ಏರಿಕೆ ಒಂದುಂಡು ಕಂಬಳದ ಕ್ರೀಡೆಲು ನಡಪುರಂಚಿನ ದಾದ ವೆನ್ಯೂಸ್ ಉಂಡು ಅವು ಏರಿಕೆ ಒಂದುಂಡು ಅಂತಂದ್ರೆ ಕಡಿಮೆ ಆ ಒಂದು ಇಜ್ಜಿ ಐದು ಅರ್ಥ ಕಂಬಳಕ್ಕೂ ನಮ್ಮ ಮಾತೆಲ್ಲ ಪ್ರೋತ್ಸಾಹ ಕೊರ್ಪುನ ಅವಶ್ಯಕತೆ ಉಂಡು. ಕಂಬಳಕ್ಕೂ ನಮ್ಮ ಮಾತೆಲ್ಲ ಸೇರಿದು ಪ್ರೋತ್ಸಾಹ ಕೊರ್ಕ ಅಂತ ಸಂಘಟನೆ ಮಲ್ಪರ ಪ್ರತ್ಯೇಕವಾದ ಬಿ ರಮನಾಥ್ ರೈಕುಲು ಆರು ದುಂಬು ಕಂಬಳ ಮಲ್ಪನಾಗ ಪೋಂದಿತ್ತ ಐಡ್ ಪಕ್ಕ ಅವಲಂತೆ ಉಂತಾಯಿರು ಪುರ ಇಡೇ ಮೂಲ ಪ್ರಾರಂಭ ಮಲ್ತೇರು ಅಲ್ಲಿ ಬಾದೇರು ಈ ಜಾಗಡು ಮಲ್ಪರ ಶುರು ಮಲ್ತೇರು 13 ವರ್ಷ ದಿಂಜಿ ಆರು ಕಂಬಳ ನಡಪ ಒಂದು ಬರೋನುಲ್ಲೇರು ಅಂಜನೆ ಪಿ ಯು ಸೆಲ್ ರಾಡ್ರಿಗಸ್ ಸೇರಿ ಐಕ್ ಮಲ್ಲ ಮಟ್ಟದ ಸಹಾಯ ಮಲ್ತೊಂದು ಉಪ್ಪುನಾರು ಅವು ಮಾತ್ರ ತಂದೆ ನಮ್ಮ ರಾಜೇಂದ್ರ ಕುಮಾರ್ ನಮ್ಮ ಜಿಲ್ಲೆಡೆ ಓಲ ಕಂಬಳ ನಡಪಾಡು ಒವೇ ಕ್ರೀಡೆ ಉಪ್ಪಾಡು ಬೇತೆ ಬೇತೆ ರೀತಿಯ ಸಾಂಸ್ಕೃತಿಕ ಸಾಮಾಜಿಕ ಕಾರ್ಯಕ್ರಮ ಉಪ್ಪಾಡು ಪ್ರತಿ ಕಾರ್ಯಕ್ರಮಗಳ ತನ್ನದೇ ಆತಿನಂಚಿನ ಸಹಾಯ ಮಲ್ತೊಂದು ಪ್ರೋತ್ಸಾಹ ಮಲ್ತೊಂದು ಮಾತ್ರ ಧರ್ಮದ ಜನಕುಲೇನು ಒಗ್ಗಟ್ಟಾದ ಗುಣಪುನಂಚಿನ ಕಾರ್ಯಕ್ರಮಗಳು ಆರ್ಲ ಒಂದು ಎಡ್ಡೆ ರೀತಿಯ ಸಹಕಾರ ಕೊರೊಂದುಲ್ಲೇರು ಅಂಚಾದ ಏರು ಹಿರಿಯರ ನಕಲು ಮಾತಿರ್ಲ ಮಾತೆಲ್ಲ ಒಟ್ಟುಕ್ ಪೋಡು ಮಾತ ಕ್ರೀಡೆಲ್ಲ ಬೋಡು ಮಾತ ದಕುಲ್ಲ ಒಟ್ಟು ಸೇರ್ದು ನಮ್ಮ ಮಲ್ತೊಂದು ಪೋಂಡು ದಾಂಡ ಐಕ್ ಸಕ್ಸಸ್ ತಿಕ್ಕೊಂಡು ಐಡ್ ಜಯ ಪುಂಡು ಪನ್ಪುನಂಚಿನ ಸಂದೇಶ ಕೊರ್ಪುನಂಚಿನ ಜನಕುಲು ಇನಿ ನಂಗೆ ಬೋಡಾತೇರು ಆ ದೃಷ್ಟಿಡ್ ಮಾತರೆಕ್ಲ ರಾಜೇಂದ್ರ ಕುಮಾರ್ಕ್ಲ ಅಭಿನಂದನೆ ಸಲ್ಲಿಸಾದೆ ಬಂಟ್ವಾಳ ಕಂಬಳ ಯಶಸ್ವಿಯಾದ ನಡಪಡು ಬೊಕ್ಕ ನಡಪುನಂಚಿನ ಮಾತೆರೆಕ್ಲ ಅಭಿನಂದನೆ ಪಂಡಿದೆ ಶುಭಾಶಯಗಳನ್ನು ಪಂಡಿದೆ ಏನೆರಡು ಪಾತ್ರ ಮುಗಿಪೆ. ನಮಸ್ಕಾರ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಒಂಜಿ ನಂಬರ್ದ ಚಾನ್ಸ್ ಇರಲು. ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಬಲ್ಲ ಮಲ್ಲ ಒಂಜಿ ನಂಬರ್ದ ಕರಿನ ಕಮಲದ ಬಲದ ಮಲ್ಲ ವಿಭಾಗದ ಬಹುಮಾನ ತೀರ್ಪಡೇನೆ. ನಂದಳಿಕೆ ನಂದಳಿಕೆಯೇ 11.61 11.61. ಮೂಡೂರು ಪಡೂರು ಬಂಟ್ವಾಳ ಕಂಬಳ ಕೂಟಗೆ 13ನೇ ವರ್ಷದ ಇವನಿ ಕೂಟಗೆ ಬಿನ್ನೆರಾದ ಬತ್ತದು ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಇತ್ತದೆ. ಬಾರಿ ಪೊರ್ಲುಡೆ ಕಂಬಳನು ಉದ್ದೇಶಿಸದ ಪಾತೆರ್ನಂಚಿನ ಶ್ರೀಯುತ ಐವಾನ್ ಡಿಸೋಜಾ ಶುಭ ಹಾರೈಕೆದ ಪಾತೆರ ಪಾತೆರಿಯರು ಅರೆಗೆ ಉಡಲ್ದಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲ. ಕೊಳಚೂರು ಕೊಂಡಟ್ಟು ಸುಕುಮಾರ ಶೆಟ್ಟನ ಬಲ್ಲದ ಮಲ್ಲ. ಕೊಳಚೂರು ಕೊಂಡಟ್ಟು ಸುಕುಮಾರ ಶೆಟ್ಟನ ಬಲ್ಲದ ಮಲ್ಲ ಜತ್ತಿಯರ್ಲು. ಹಾ, ಕೊಳಚೂರು ಕೊಂಡಟ್ಟು ಸುಕುಮಾರ ಶೆಟ್ಟನ ಎ ಒಂಜನೇ ನಂಬರ್ದ. ವೇಣೂರ್ ಪೆರ್ಮುಡ ದಿವಂಗತ ಕಿಸ್ತುಲೋ ಬೇರ್ನ ಬಲ್ಲದ ಎಲ್ಲಿಯ ಚಾನ್ಸ್ ದೇರ್ಲು. ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತುಲೋ ಬೇರ್ನ ಇಲ್ಲದ ಬಲ್ಲದ ಎಲ್ಲಿಯ ಚಾನ್ಸ್ ದೇರ್ಲು. ಪ್ರಧಾನ ಕಾರ್ಯದರ್ಶಿ ಅಬ್ದುಲ್ ರಹಿಮಾನ್ ಪಡ್ಪು ಕೊಟ್ಟುಕ ಬೈದರೆ ವೇದಿಕೆಡೆ ನಮ್ಮೊಟ್ಟಿಗೆ ಉಪಸ್ಥಿತರಿದ್ದಾರೆ. 14.97 14.97. ಕುರ್ನಾಡು ಗೊತ್ತು ಭಂಡಾರದ ಮನೆ ರಶ್ಮಿ ಸೋಮನಾಥನಾಗಿರ್ನ ಜತ್ತಿಯರ್ಲು. ಕುಂಡ ಕುರ್ನಾಡು ಗೊತ್ತು ಭಂಡಾರದ ಮನೆ ರಶ್ಮಿ ಸೋಮನಾಥ್ ನಾಯ್ಕರ್ನ ಏರ್ಲು ಕುರ್ನಾಡು ಗೊತ್ತು. ಹಲೋ ಓ ವಿದ್ಯರೆ ಪನ್ಲೆ ಇರ್ನ ಎದುರು ಮೈಟ್ ಒಂಜಿ ಗ್ಯಾಲರಿ ಮಲ್ದೇರ್ಗೆ ಅಂದ್ ಮುಲ್ಪ ಒಂಜಿ ಕಂಪ್ಲೇಂಟ್ ಬರ್ತನ ಅಲ್ಪ ಅಲ್ಪ ಬಾರಿಯಾತ್ ಮಹನೀಯರ್ನಗಲು ಕುಲ್ದೇರು. ಆ ಮಹನೀಯರ್ನಕುಲು ಜಪ್ಪೊಡು ಅಂದ್ ಅಕುಲು ಧರ್ಮಗು ಮಹಿಳೆಯರ ಆಪನ ಬೊಡ್ಚಿ ಇದು ಬನ್ನೋಡು ಅಕಲ್ಡ. ಅಂದ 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 ಜತ್ತೆರ್ ಜತ್ತೆರ್ ಆತ ಜಪ್ಪೆರಪ್ಪ ಎದುರ್ದ ಗ್ಯಾಲರಿದ ವಿಷಯ ಪನ್ನಗನೆ ಜತ್ತದಾಂಡ್ ಜತ್ತದಾಂಡ್ ಅಂದ್ ಏತ್ ಪೂರ ಎಡ್ಡೆನ್ನಗಲ್ಲ ಉಲ್ಲೇರತೆ ಏತ್ ಪೂರ ಎಡ್ಡೆನ್ನಕುಲು ಇಪ್ಪನು ಮಾತ ಅನ್ನ ಟ್ಯಾಂಕಿದ ನೀರ್ದ ವ್ಯವಸ್ಥೆ ತಗಲಿ ನೀರು ಖಾಲಿ ಆತನಿಗೆ ಏಕಂಜಿ ನೀರ್ದ ವ್ಯವಸ್ಥೆ ಮಲ್ಪೊಡು. ಇತೇರು ಒಂದು ಮೂಡೂರು ಕರೆಕ್ಟ್ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಬಲದಲ್ಲಿ. ಬೆಳುವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನ. ಅಣ್ಣ ನಿಗಲ್ ನಿಗಲ್ ಏರು ತಗಲತ್ತ ಇತ್ತೆ ಬನ್ನಿ ಅತ್ತ ಗ್ಯಾಲರಿದ ಮಿತ್ತು ಕುಲೋಡ್ಚಿಂದ ಅಣ್ಣ ನಿಗಲ್ ಪುಂಜ ಏನಾಗಲ ಇತ್ತೆ ಒಂಚೂರು ಅನುಮಾನ ಬತ್ತನಾಗಲ ಇಲ್ಲ. ಅನುಮಾನದಾಗಲಿ ಕೆಲವು ನಲ್ಲ ಗುಲ್ದೇರ್. 13ನೇ ವರ್ಷದ ಬಂಟ್ವಾಳ ಕಮಲ ಕೊಳಚೂರು ಕೊಂಡಟ್ಟು ಸುಕುಮಾರ ಶೆಟ್ಟನ ಬಲ್ಲ ಮಲ್ಲರ ಹದಿನೇಳು ನಂಬರ್ ಕೊಳಚೂರು ಕೊಂಡಟ್ಟು ಸುಕುಮಾರ ಶೆಟ್ಟನ ಬಲ್ಲ ಮಲ್ಲರ 17 ನಂಬರ್ದ ಪಡೂರು ಕರೆಕ್ಟ್ ಮೂಡೂರು ಕರೆಕ್ಟ್ ಬಲ್ಲದೆಲ್ಲಿ ವಿಭಾಗದ ಬೆಳುವಾಯಿ ಪೆರಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ ಬಲ್ಲದೆಲ್ಲ ಚಾನ್ಸರ್ ಅಣ್ಣ ಪತ್ತಿ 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 ಬೆಳುವಾಯಿ ಪೆರಡಿ ಪುತ್ತಿಗೆ ಗೊತ್ತು 12 16 ಕಾರ್ಯಕ್ರಮವನ್ನು ಉದ್ದೇಶಿಸಿದ ಪಾತೇರ್ನಂಚಿನ ಮಾಜಿ ಶಾಸಕರಾದ ಮೇರೆ ಅಗತ್ಯ ಕಾರ್ಯನಿರ್ಮಿತ ನಿರ್ಗಮಿಸ ಹೊಂದುಲ್ಲೇರು. ಅರೆಗೆ ನಮ್ಮ ಕಂಬಳ ಸಮಿತಿ ಅಧ್ಯಕ್ಷರಾಯನಂಚಿನ ಪಿಯೂಷ್ ಎಲ್ ರೋಡ್ರಿಗಸ್ ಮೇರೆ ಕಂಬಳದ ನೆಂಪುದ ಕಾಣಿಕೆಯನ್ನು ಕೊರದು ಗೌರವಿಸೋಡು ಪಂದು ವಿನಂತಿ ಮಂತೊಂದುಲ್ಲ. ಶ್ರೀಯುತ ಐವಾನ್ ಡಿ ಸೋಜಾ ಮೇರೆಗೆ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದಾಯ್ತ ಮಂತೊಂದುಲ್ಲ. ಹಲೋ ಓ ಪಡೂರು ಕರೆಟ್ಲ ಚಾನ್ಸ್ ದೇರ್ಲು ಏರ್ ಬತ್ತೇರಿ ಪದವು ಕಾನರ್ಕ ಫ್ಲೇವಿಡಿ ಸೋಜನ್ನ ರಡನೇ ನಂಬರ್ದ ಬಲ್ಲದ ಮಲ್ಲ ಪದವು ಕಾನರ್ಕ ಫ್ಲೇವಿಡಿ ಸೋಜನ್ನ ಬಲ್ಲ ಮಲ್ಲ ರಡನೇ ನಂಬರ್ದ ಚಾನ್ಸ್ ಇರಲು ಪಡೂರು ಕರೆಕ್ಟ್ ತಾರ ಒಂದಲ್ಲ ಮೂಡೂರು ಕರೆಕ್ಟ್ ಏರ್ ಬತ್ತೀರಿ ಸುಧಾಣೆ ವೈಕ್ ಮೂಡೂರು ಕರೆಕ್ಟ್ ಸಾಲಿಗ್ರಾಮ ಹಾ ಕಾರ್ಕಡ ಪುಟ್ಟು ಹೊಳ್ಳರ ಮಣ್ಣು ನಟರಾಜ್ ಹೊಳ್ಳೇರ್ನ ಹೊಳ್ಳೇರ್ನ ಒಂಚೂರು ಕರೆಕ್ಟ್ ನೀರು ಹೆಚ್ಚಿಗೆ ಉಂಡೊಂದು ಪಂಡಿಜೇರಲ್ಲ ಸುದ್ದಿ ಹೊತ್ತನ ಮೂಲದಾಲ ಮಂಡಿಜೇರ್ ಪಂಡ್ಯಾರ ಒಂಚೂರು ಪಿದಾಗಿ ಬಿಡೋಡ ಅಂದು ಉಸ್ತುವಾರಿ ಸಚಿವರು ಯಾರಾಯ್ತಾ ಇದು ಗೊತ್ತು ಅಲ್ಪ ನಿಪ್ಪೇ ಇರಲ್ಲ ಅಣ್ಣ ನೀರ್ದ ಉಸ್ತುವಾರಿ ದಾಖಲು ಯಾರು ಅಂದು ಟಾಂಕಿಗೆ ಅಂತ ಕಮ್ಮಿಂಡಿಗೆ ಮುಲ್ಪ ಬಾಡುಡು ಉಸ್ತುವಾರಿ ಮೂಲ ಇಲ್ಲ ಅಪ್ಪರ್ಬಲು ಇತ ಟಾಂಕಿದ ಉಸ್ತುವಾರಿದ ನೀರ್ದ ಉಸ್ತುವಾರಿದಾಗಲ ಅಣ್ಣ ಒಂಚೂರು ಟಾಂಕಿ ನೀರುಂಡು ಕಮ್ಮಿಂಡು ವ್ಯವಸ್ಥೆ ಮಲ್ಪಂಡಿಗೆ ಒಂಚೂರು ಜಲ್ದಿ ಮಲ್ಪಲೆ ತುಕ್ಕ ಚಾನ್ಸ್ ಇರಲು ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ನಟರಾಜ ಹೊಳ್ಳರ್ನ ಬಲ್ಲದೆಲ್ಲ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ಸಾಲಿಗ್ರಾಮ ನಟರಾಜ ಹೊಳ್ಳರ ಬಲ್ಲದೆಲ್ಲ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ 12.73 12.73. ಅಣ್ಣ ಅಡ್ಡಪಲ್ಲ ಬೇಕು ಕನಪಲ್ಲ ನಿಜ ಮಾಡ್ನಾಗ್ಲೆ ಬಲ್ಲದ ಎಲ್ಲಿ ಬೇಕು ಬಲ್ಲದ ಮಲ್ಲಲೇನೆ ಚಾನ್ಸ್ ಬೇಕ್ 5 ಕಾಲ 8 ಗಂಟೆ 5:30 ಬಂದ ನಿಗಲೆಗೆ ಕನಪಲ್ಲ ಬೇಕು ಅಡ್ಡಪಲ್ಲ ನಿಜ ಮಾಡ್ನಾಗ್ಲೆ ಬೊಕ್ಕರ ನಿಗಲೆ ಲೆಪ್ಪಲ್ಲ ಕೊರಂದಲ್ಲ ಬಲ್ಲದ ಎಲ್ಲಿ ಬೇಕು ಬಲ್ಲದ ಮಲ್ಲಲೇನೆ ನಿಜ ಮಾಡ್ರ ಮಲ್ಲಲೇನ ಚಾನ್ಸ್ ಬೇಕ್ ಅಡ್ಡಪಲ್ಲ ಬೇಕು ಕನಪಲ್ಲದೆಲ್ಲೋ ಕರೆಕ್ ಜಬ್ಬರ ಕಟ್ತಾ ಇರೋದು ಬರೋಡನ್ನ. 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೋಟಗೆ ಮಾಣಿ ವಲಯ ಬ್ರಹ್ಮಶ್ರೀ ಸೇವಾ ಸಂಘದ ಗೌರವಾಧ್ಯಕ್ಷರಾಯನ ಹಿರಿಯರಾಯನ ಈಶ್ವರ ಪೂಜಾರಿ ಹಿರ್ತಡ್ಕ ಬೈದರು ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ಅರಿನ ಸಮಸ್ತ ಕಮಲಾಭಿಮಾನಿ ಪರವಾದ ಆತ್ಮೀಯವಾದ ಕಮಲಕೊಟ್ಟಗ ಬೈದರು ಸ್ವಾಗತ ಮಂತೊಂದುಲ್ಲ. 12.25 ಗುರು ಸೇವಾ ನೇತ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಸುರೇಶ್ ಪೂಜಾರಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ ಸ್ವಾಗತ ಮಂತೊಂದುಲ್ಲ. ಅರೆಕ್ಕಳ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ನ ಬಲ್ಲಮಲ್ಲ ಒಂಜಿ ನಂಬರ್ ಕರಿನ ಕಮಲದ ಬಲ್ಲಮಲ್ಲ ವಿಭಾಗದ ಬಹುಮಾನ ಪಡೆದ ಹರೆಕ್ಕಳ ಕೈಡೇಲು ಗುತ್ತು ಎ 12:48 12.48. ಪಡೂರು ಕರೆಕ್ಟ್ ನಂದಳಿಕೆ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟಗೆ ಚಾವಡಿದ ಬಿನ್ನೆರಾದ ಕೇಂದ್ರೀಯ ಕೃಷಿ ಸಂಶೋಧನಾ ಕೇಂದ್ರ ವಿಟ್ಲ ನೆತ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಬಲ್ಲಮಲ್ಲ ರಡ್ಡೆ ನಂಬರ್ದ ನಂದಳಿಕೆ ಬೈದೇರಿ ಶ್ರೀಕಾಂತ್ ಭಟ್ನ ಬಲ್ಲಮಲ್ಲ ರಡ್ಡೆ ನಂಬರ್ದ ಡಾಕ್ಟರ್ ಮುಂದಳಿಕೆ. ನಾಗರಾಜ್ ಬೈದೇರಿ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರಿ ನಂದಳಿಕೆ ಡಾಕ್ಟರ್ ನಾಗರಾಜ್ ನಂದಳಿಕೆ ಸಮಸ್ತ ಬಿ ಕಮಲಾಭಿಮಾನಿ ಬಂಧುಗಳ ಪರವಾದ 11 ಆತ್ಮೀಯವಾದ ಸ್ವಾಗತ ಮಂತ್ರ. 11.70. ಬಲೆ ಬಲೆ ಅಭಿದಕರೆ ಕಿಯರ್ ಬಲೆ ಬಲೆ ಶ್ರೀಯುತ ನಾಗರಾಜ್ ಮೇರೆಗೆ ಲೆತ್ತೊಲಿ. ಕಂಬಳ ಸಮಿತಿದ ಸಂಚಾಲಕರಾಯನಂಚಿನ ಪದ್ಮಶೇಖರ್ ಜೈನ್ ಮೇರೆ ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪಡ್ಪಂದು ಭಿನ್ನೈಕೆ ಮಂತೊಂದುಲ್ಲ. ಮೂಡು ಕರೆ ಕೇರು ಆ ಪಲ್ನೆ ಐನೇ ಕಾಲ ಹಿಡಿದ ಐನಾರು ತೊಲೈ ಕನಪಲ ಅಂಜನೆ ಡಬಲ್ ಐದಕ್ಲು ಕಟ್ಟದ ಬರಡು ಉಂದ್ ಬಂತ ರಡ್ನೇ ಲೆಪ್ಪುಲೇನು ಕೊರ್ದ ಆಂಡಾಗಲೇ ಚಾನ್ಸ್ ಎಲ್ಲ ಒಂಜಿ ಅರ್ಧಂಬರ್ಧ ಮುಗ್ಗಿಂಡು ಅಂದೆ ಅದೇ ಅಣ್ಣ ಅಡ್ಡಪಲ ಬೇಕ ಕನಪಲ ಮಾಡ್ದಾಗಲೇ ಕಡುತ್ತಾ ಇರತ್ನಾಗಲ ಅದೋಟು ಮಂಜಿಟ್ಟದಂಚಿ ಬಲೆ ಬತ್ತುಜಿ ನಲಮಲ್ಲೇಜಿ ಕಟ್ಟದ ಆಂಡ ಅಂದ ಒಂಜಿ ಸೂಚನೆ ಕೊರ್ಲಿ ಒಂಜಿ ಕೊಮ್ಮಂಡಲ ಇತ್ತಂದ ಉರ್ಪ್ಲೆ ಅಂದ್ ಇತ್ತ ಮೂಡೂರು ಕರೆ ಕೇರ್ ಬತ್ತೇರಿ ಕನ್ಯಾನ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷ ಇಚ್ಲಂಪಾಡಿ ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡಾಲ್ನ ಶ್ರೀಮತಿ ರೇಖಾ ರಮೇಶ್ ಬಲ್ಲದ ಮಲ್ಲೆ. ಮೇರೆ ನಮ್ಮ ಇಚ್ಲಂಪಾಡಿ ಕಂಬಳಕೂಟದ ಬೈದರು ವೇದಿಕೆ ನಮ್ಮೊಟ್ಟಿಗೆ ಗಡುಪಾಡಿ ಮನೆ ಉಪಸ್ಥಿತರುಳ್ಳೇರು. ಪ್ರೇಮನಾಥ ಮೇರೆ ಪೆರ್ಗಡಲ್. ಸಮಸ್ತ ಕಂಬಳಾಭಿಮಾನಿ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಅಣ್ಣ ಆ ಕಡೆ ಕೇರಳ ಬತ್ತಿದ್ದೀರಾ ಇಚ್ಚಿಲಂಪಾಡಿ ಕೊಲ್ನಾಡು ಇಚ್ಚಿಲಂಪಾಡಿ ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡಲ್ನ ಬಲ್ಲದ ಮಲ್ಲ. ಅಂಚನೆ ಸದಸ್ಯರ ನಕಲು ನಮ್ಮೊಟ್ಟಿಗೆ ಉಳ್ಳೇರು. ಇಚ್ಚಿಲಂಪಾಡಿ. ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಇಚ್ಚಿಲಂಪಾಡಿ 12.72 12.72. ಕಕ್ಕೆ ಪದವು ಕಲಿತ್ಯಾರು ಭವಾನಿ ದೇಜಣ್ಣ ಶೆಟ್ಟರ್ನ ಬಲ್ಲದ ಮಲ್ಲ. ಕಕ್ಕೆ ಪದವು ಕಲಿತ್ಯಾರು ಭವಾನಿ ದೇಜಣ್ಣ ಶೆಟ್ಟರ್ನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು. ಕಕ್ಕೆ ಪದವು ಕಲಿತ್ಯಾರು ಭವಾನಿ ದೇಜಣ್ಣ ಶೆಟ್ಟರ್ನ 13.81. ಕಡಂದಲೆ ಮುಡಾಯ್ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಬಾಣ ನೆರಳು ಪಡೂರ್ದ ಕರೆಕ್ಟ್ ಮೂಡೂರ್ದ ಕರೆಕ್ಟ್ ಅಲ್ಲಿಪ್ಪಾದ ಪೆರಿಯಾರ್ ವಿವಿಯನ್ ವಿನಿತಾ ಡೇಸರ್ನ ಬಲ್ಲದಲ್ಲಿ ಆ ಚಾನ್ಸ್ ಇರಲು. ಕನಪಲ ಅಂಚನೆ ಅಡ್ಡಪಲ ವಿಭಾಗದ ಇರಲಿ ಯಜಮಾನರುಗಳು ದಯವಿಟ್ಟು ಗಮನಿಸೋಣ. ಬಲ್ಲದ ಮಲ್ಲ ಅಂಚನೆ ಬಲ್ಲದಲ್ಲಿ ವಿಭಾಗದ ಇರಲಿ ನಾ ಚಾನ್ಸ್ ಬೆರಿಕ್ ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಕರೆಕ್ಕೆ ಜಪ್ಪರ ತಯಾರಾದ್ನಿಗಳು ಬರೋಡು 5:30 ಗಂಟೆಗಿಂತ ಅಲ್ಲಿಪ್ಪಾದ ಪೆರಿಯಾರು ವಿವಿಯನ್ ವಿನಿತಾ ಡೇಸರ್ನ ಬಲ್ಲದಲ್ಲಿ ಚಾನ್ಸ್ ಇರಲು. ಅಲ್ಲಿಪ್ಪಾದ ಪೆರಿಯಾರು ವಿಎನ್ ವಿನಿತಾ ಡೇಸರ್ನ ಬಲ್ಲದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ಮೂಡೂರು ಕರೆಕ್ಟ್ ಬರೋ ನಿಪುಣ ಅಲ್ಲಿಪ್ಪಾದ ಪೆರಿಯಾರ್ 14.20 14.20. 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಮಲಕೋಟಗೆ ಮಹೇಶ್ ಮೋಟಾರ್ಸ್ ನೆತ ಮಾಲಕೆರಾಯನಂಚಿನ ಶ್ರೀಯುತ ಜಯರಾಮ್ ಶೇಖ ಮೇರೆ ಬತ್ತದ ನಮ್ಮೊಟ್ಟಿಗೆ ವೇದಿಕೆಡು ಉಪಸ್ಥಿತಿ ಉಳ್ಳೇರು. ಹಿರಿಯರ ನೆಂಚಿನ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಅಂತಂದಲ್ಲ. ಈ ಕಂಬಳಕೂಟದ ಸಭಾ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವಂತಹ ಮೆಸ್ಕಾಂನ ತಾಂತ್ರಿಕ ಸರಪಾಡಿ ಕೆಳಗಿನ ಬಲ್ಲಿ ಶ್ರೀಯುತ ರಮೇಶ್ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ನಿರ್ಮಿತ ನಿರ್ಗಮಿಸ್ತಾ ಇದ್ದಾರೆ. ಸರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ 13.80 13.80 ಅಣ್ಣ ರೇಟ್ ಬಲ್ಲದ ಮಲ್ಲೇರ್ಲು ಒಂಜಿ ಪೋದಾಂಡ ಚಾನ್ಸ್ ನಿಕುಲ್ ದಾದ ಮಲ್ಪುಣ ಆಪೆದ ಕರೆ ತಗ್ಲು ಬರೋಡು ತಡಮಲ್ಪರಜಿ ಚಾನ್ಸ್ ಇರಲು ಮೂಡೂರು ಕರೆಕ್ಟ್ ಶ್ರೀಯುತ ರಮೇಶ್ ಪದವು ಕಾನರ್ಕ ಫ್ಲೇವಿಡಿ ಸೋಜರ್ನ ಬಲದ ಮಲ್ಲ ಒಂಜಿನ ನಂಬರ್ ಶ್ರೀಯುತ ಪಿಯೂಷ್ ಎಲ್ ರೋಡ್ರಿಗಸ್ ಪಡೂರು ಕರೆಕ್ಟ್ ಕಡಂದಲೆ ಬುಡಾಬಿಟ್ಟು ವಿಶ್ವನಾಥ ನಿವಾಸ ನೀಡಿ ಗೌರವಿಸಬೇಕಾಗಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇವೆ. ಕಾಳುಪಾಣಾರನ ಬಲದಲ್ಲಿ ಅಲೆ ಬಿಡ್ತಾರೆ ಕಡಂದಲೆ ಕಡಂದಲೆ ಮುಡಾಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಕಡಂದಲೆ ಮುಡಾಯಿಬೆಟ್ಟು 12.70. ಬಲ್ಲುದ ಎಲ್ಲಿ ವಿಭಾಗಗಳು ಇರುವ ಜೊತೆ ಬಲ್ಲುದ ಮಲ್ಲ ವಿಭಾಗಗಳು 15 ಜೊತೆ. ಅಣ್ಣ ಕನಪಲಾಯ್ದ ಅಂಚನೆ ಅಟಪಲಾಯ್ದ ವಿಭಾಗದ ಇರಲಿನ ಮಂಡಗುಲ್ದ ಇದ್ದು ಗಮನಿಸೋಡು. ಬಲ್ಲುದ ಎಲ್ಲಿಯ ಬೊಕ್ಕ ಮಲ್ಲ ಇರಲಿನ ಚಾನ್ಸ್ ಬೆರಿಕ್ ಕರೆಕ್ಕೆ ಜಪ್ಪರಣಿಗಳು ತಯಾರಾದ ಬರೋಡು. 105 ಜೊತೆ ನಾವಿರದ ಎಲ್ಲಿ ವಿಭಾಗದ ಇರಲು ಕರೆಕ್ಕೆ ಜೊತೆ ಒಂದು ಪದವು ಕಾನಡ್ಕ ಫ್ಲೇವಿಡಿ ಸೋದರನ ಬಲದ ಮಲ್ಲ ಒಂಜಿನ ನಂಬರ್ದ ಪದವು ಕಾನಡ್ಕ ಪದವು ಕಾನಡ್ಕ ಫ್ಲೇವಿಡಿ ಸೋದರನ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಪದವು ಕಾನಡ್ಕ 12.64. ಕುಡ್ಲದ ದುರ್ಗಾ ಫೆಸಿಲಿಟೀಸ್ ನೆತ್ತ ಆಡಳಿತ ನಿರ್ದೇಶಕರಾಯನಂಚಿನ ಶ್ರೀಯುತ ಬೊಂಡಾಲ ಸಚ್ಚಿದಾನಂದ ಶೆಟ್ರು 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೋಟಗ ಬೈದೇರಿ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ಆರೇನು ಸಮಸ್ತ ಕಂಬಳಾಭಿಮಾನಿ ಬಂಧುನ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಎಂಕಲ್ನ ಕಂಬಳ ಸಮಿತಿಯ ಸಂಚಾಲಕರಾಯನಂಚಿನ ಶ್ರೀಯುತ ಪದ್ಮಶೇಖರ್ ಜೈನ್ ಮೇರೆ ಶ್ರೀಯುತ ಸಚ್ಚಿದಾನಂದ ಶೆಟ್ಟಿ ಬೊಂಡಾಲ ಮೇರೆಗೆ ಕಂಬಳದ ಮಾನಾದಿಗೆದ ಶಾಲು ಪಾರ್ದು ಗೌರವಿಸೋಡು ಪಂದು ವಿನಯಕ್ಕೆ ಮಂತೊಂದುಲ್ಲ. ಕಾರ್ಕಳ ಯಕ್ಷಧ್ವನಿ ಒಲ್ಲಿಯಾನೆ ಒಲೆರಿಯನ್ ಮೆಂಡೋನ್ಸ ಕಂಬಳದ ಅಭಿಮಾನಿ ಅಂಚನೆ ಯಕ್ಷಗಾನ ಕ್ಷೇತ್ರಡು ತುರಕ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರಿನ ಬಲ್ಲದ ಎಲ್ಲಿಯ ಒಂದಿನ ನಂಬರ್ದ ಚಾನ್ಸ್ ದೇರ್ಲು. ಸುರತ್ಕಲ್ ಪಾಂಚಜನ್ಯ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರಿನ ಒಂದಿನ ನಂಬರ್ದ ಬಲ್ಲದ ಎಲ್ಲಿ ವಿಭಾಗದಲ್ಲೂ 12.89. ಜೋಡುಕರೆ ಕಂಬಳಕೋಟಗೆ ಬೆಳ್ತಂಗಡಿ ಯುವ ಕಾಂಗ್ರೆಸ್ದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಅಭಿನಂದನ್ ಹರೀಶ್ ಕುಮಾರ್ ಬೈದೇರಿ ವೇದಿಕೆಡೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರಿ. ಶ್ರೀಯುತ ಅಭಿನಂದನ್ ಹರೀಶ್ ಕುಮಾರ್ ಮೇರೆನೆ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಾಯನಂಚಿನ ಶ್ರೀಯುತ ಸುದೀಪ್ ಕುಮಾರ್ ಶೆಟ್ರೆ ಅಭಿನಂದನ್ ಹರೀಶ್ ಕುಮಾರ್ ಮೇರೆಗೆ ಕಂಬಳದ ಮಾನಾದಿಗೆದ ಶಾಲೆ ಪುಗೆಲುಗು ಪಾರ್ದು ಉಡುಪಿ ಕೊರಂಕ್ರಪಾಡಿ ದೀಪಕ್ ಮಡಿವಾಳ್ರನ್ನ ಬಲ್ಲದೆಲ್ಲಿಯ ಚಾನ್ಸ್ ದೇರ್ಲು. ಉಡುಪಿ ಉಡುಪಿ ನಿಕುಲ್ ಪೀರ ಪೋಡು ಅವಣ್ಣ ಕೂಡ್ಲೆ ಬೋಡು ತಡಾನ್ ಬರಜಿ ಉಡುಪಿ ತಕಲು. 13ನೇ ವರ್ಷದ ಈ ಒಂಜಿ ನೂಜಿಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಬಲದಲ್ಲಿ ಎರಡನೇ ನಂಬರ್ ದೇರ್ಲು ಮೂಡೂರು ಹರೇಕಳ ಕೈಡೇಲು ಜೋಡುಕರ ಜೋಡುಕರೆ ಕಂಬಳ ಸಮಿತಿದ ಸದಸ್ಯರು ಮಿಥುನ್ ಎಂ ರೈಕಲ್ನ ರಡನ ನಂಬರ್ದ ಬಲ್ಲ ಮಲ್ಲೇರ್ಲು ಪಡೂರು ಕರೆ ತೀರ್ಪುಗಾರರ ದಿಪ್ಪುನಂಚಿನ ಶ್ರೀಯುತ ಸುದರ್ಶನ್ ನಾಯಕ್ ಕಂಪ ವೇದಿಕೆಯ ಉಪಸ್ಥಿತಿ ಉಳ್ಳೇರು. ಶ್ರೀಯುತ ಸುದರ್ಶನ್ ನಾಯ್ಕರೇನು ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಪದ್ಮಶೇಖರ್ ಜೈನ್ ಮೇರೆಗೆ ಮೇರೆ ಅರೆಗೆ ಕಮಲದ ಶಾಲು ಪಾರ್ದು ಮಾನದಿಗೆ ಸಂದಾಯ ಮನ್ಪೊಡು ಪಂದು ವಿನಯಕ್ಕೆ ಮಂತೊಂದುಲ್ಲ. ಬಿಡೋಲ್ಯಾ? ಓ ದಾಲಜ್ ದಾಲಜ್ ದಾನೆ ಸರಿ ಅಣ್ಣ. ಹಾ ಬಿಡೋಲಿ ಆತ. ಬಿಡೋಲಿ ಬಿಡೋಲಿ. ಹಾ ಹಾ ಹಲೋ ಓ ಚಾನ್ಸ್ ಅಂತ ಜಲ್ದಿ ಮಲ್ಪೋಡು. ಒಂದು ಐತೆ ಕನಪಲಾಯ್ದಾಗ್ಲು ಬತ್ತೇರಿ ಆಯ್ತಾ ಬೆರೀಕ್ ಕನಪಲಾಯ್ದಾಗ್ಲು ಜತ್ತಿ ಬರ್ತಿ ಬೆರೀಕ್ ನಾವೇರ್ದ ಎಲ್ಲಿ ಇರ್ಲಿನ ಸಾಲ ಇಂಚಿನ ಒಂಜಿ ಪನ್ಪರಂಡ ಪಲ್ಲೆ ನಾವೇರ್ದ ಮಲ್ಲ ಪಂತರ ನಾನು ಪನ್ಪ ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲಿನ ಯಜಮಾನ್ರಗಳು ದಯದಿದ್ದು ಗಮನಿಸೋಡು. ಕನಪಲಾಯ್ದ ಅಂಜನೆ ಕನಪಲಾಯ್ದ ವಿಭಾಗದ ಇರಲು ಕರೆಗೆ ಜತ್ತದ ಚಾನ್ಸ್ ಆಗಿ ಕೂಡ್ಲೆಗೆ ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲಿಕ್ಕೆ ಸಾಲು ಆಯ್ತಾ ಬೆರೀಕ್ ನಾವೇರ್ದ ಎಲ್ಲಿ ಇರ್ಲಿನ ಒಂಜಿ ಸಾಲ ಮಲ್ಪೋಡು. ಅಂದಂದಂದಂದು ಅಂದಂದು ಅತೆ ಅಂದಂದ್ರ ತಾರುಲೇರಿ ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲಿನ ಯಜಮಾನ್ರಗಳು ದಯದಿದ್ದು ಗಮನಿಸೋಡನೆ. ಅಡ್ಡಪಲಾಯ್ದ ಅಂಜನೆ ಕನಪಲಾಯ್ದ ವಿಭಾಗದ ಇರ್ಲು ಕರೆಗೆ ಜತ್ತದ ಚಾನ್ಸ್ ಮುಗ್ಗಿ ಗುಡ್ಲೆಗೆ ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲಿ ಕರ ನೀರೇ ಮಲ್ತು ಪೋತಾರೆ ನಿಗ್ಲಿಕ್ಕೆ ಸಾಲು ದಯದಿದ್ದು ಗಮನಿಸೋಡು. ಬಲ್ಲದ ಮಲ್ಲ ವಿಭಾಗಡು ಅಡ್ಮುಜಿ ಚಾನ್ಸ್ ಬಾಕಿ ಉಂಟು ಆಯ್ತಾ. ಬಲ್ಲದ ಎಲ್ಲೇ ವಿಭಾಗಡು ಏತುಂಡು ಏತುಂಡಿ ಆಜಿ ಚಾನ್ಸ್ ಬಾಕಿ ಉಂಡು. ಈ ಚಾನ್ಸ್ ತ ಬೆರಿಕ್ ಕನಪಲ ಇಂಚನ ಅಡ್ಡಪಲ ಇದು ವಿಭಾಗದ ಇರಲು ಕರೆಕೆ ಜಪ್ಪರೆ ತಾರ ಅದೊಂಜಿ ರಡ್ಡಿ ಜೊತೆ ಬೈದೇರು ಚಾನ್ಸ್ ಒಂಚೂರು ಜಲ್ದಿ ಮಲ್ಪೋಡು ಮಂಜೊಟ್ಟಿಗೆ ಬತ್ತ ಇರಲು. ಅಣ್ಣ ಉಂತಲೆ ಉಂತಲೆ ಅಡೇಗೆ ಉಂತಲೆ ಪಿರಮಲ್ಪರ ಇಜ್ಜಿ ಇರ್ಲೇನು ಪಂತನ ಬಲ್ಪುಡ್ದಿಜ್ಜಿ ಪಿರಮಲ್ಪರ ಇಜ್ಜಿ ಇರಲ್ಲ ಅಂದು ದುಂಬು ಕೊನದು ಬಾಯರ್ನ ದುಂಬು ಮೊಟ್ಟ ಬೋಡೆ ನಿಕ್ಕಲು. ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ನ ಬಲ್ಲದಲ್ಲಿ ಎರಡನೇ ನಂಬರ್ದ ಚಾನ್ಸ್ ದೇರ್ಲು. ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ನ ಬಲ್ಲದಲ್ಲಿ ಎರಡನೇ ನಂಬರ್ದ ನೂಜಿಪ್ಪಾಡಿ ನೂಜಿಪ್ಪಾಡಿ ಬಿ 12.99 12.99. ಹರೇಕಳ ಕೈಡೇಲ್ ಗುತ್ತು ಬಿ ಅಣ್ಣ ನಿಖಿಲ್ ಈತ ಬರ್ತ ಖಾತುಗುಲ್ಲ ನಿಖಿಲೆ ಕೈಡೇಲ್ ಗುತ್ತದಾಗ ಕೂಡ ರಾತಾರಿ ಪೋಡು ಮಂಜೆಟ್ಟಿ ಬತ್ತಿ ಕೂಡ್ಲಿ ಇರ್ಲಿ ಬತ್ತಲೇಣ್ಣ ಆ ತಾರ ಇರ್ಲು ಬರಂದಿಲ್ಲ ಚಾನ್ಸ್ ಇರ್ಲು. ಹಲೋ ಸುಧಣ್ಣ ಹಲೋ ಓ ಓ ಓ ಓ ನಾವೇರ್ದ ಎಲ್ಲಿ ಬಗಡಿ ಇಂತ ಕೂಟೋಡು 105 ಜೊತೆ ಕೂಟೋಡು ಪಾಲ್ ಪಡೆದಿದ್ದೀರಿ. 53 ಜೊತೆ ಇರ್ಲು ಕೂಟೋಡು ಹೊರಿದ್ದೇನೆ. ನಾವೇರ್ದ ಎಲ್ಲಿ ರಡ್ಡನೆ ಸುತ್ತದ ಸಾಲೆ ಒಂದ್ ಜೊತೆ ಇರ್ಲಿ ಗೊತ್ತೆ 52 ಜೊತೆ ಇರ್ಲಿಗೆ 26 ಸಾಲು ಒತ್ತೆ ಕೇಳಕಾಶಿಪಟ್ಟಣ ಕಪೂರ್ ಸಾಹೇಬನ ಒಂಜಿನ ನಂಬರ್ದಲ್ಲಿ ಸಾಲು ಬೆಳವಾಯಿ ಬಂಗ್ಲೆ ಮಂಡಲೊಟ್ಟು ಶಿವರಾಮ್ ಹೆಗ್ಡೇರ್ಗಳೇ ವಿಟ್ಲ ಸಾಯಿ ಪ್ರಸಾದ್ ವಿನೋದ್ ಗೌಡರಿಗಳೇ ಕವಳಬಡೂರು ಮಾಂಗಾಜೆ ಸುಂದರ ಕೋಟ್ಯಾಂಡ್ರಿಗಳ ಸವಣೂರು ಬಾಂಬೆಲ ಹಳೆಮನೆ ಉಷಾ ಕೃಷ್ಣಪ್ಪ ಗೌಡರಿಗಳೇ ನಿಟ್ಟೆ ಹೊಸ ಒಕ್ಕಲು ಸುರೇಶ್ ಕೋಟ್ಯಾಂಡ್ರಿನ ರಡ್ನೇ ನಂಬರ್ದಲ್ಲಿಗಳ ಮೂಡುಬಿದ್ರೆ ಮಾಡಿಯ ದರ್ಕಸ್ ಮನೆ ಅಜೀಜ್ ಸಾಹೇಬರಿಗಳೇ ಕೇಳಕಾಶಪಟ್ಟಣ ಗಫೂರ್ ಸಾಹೇಬರ್ನ ರಡ್ನೇ ನಂಬರ್ದಲ್ಲಿಗಳ ಸೋಂಪಾಡಿ ಕೆಳಗಿನ ಮನೆ ಸುರೇಂದ್ರ ಕುಮಾರ್ ರೇಗ್ಲೆ ಕನ್ನಡಗಟ್ಟೆ ಪಾಲ್ತೇರ್ ರಂಜಿತ್ ಮಹಾಬಲ್ ಶೆಟ್ರಿಗಳ ಸುರತ್ಕಲ್ಲು ಯುವ ಬಾಂಧವರಿಗಳೇ ಮಿಜಾರ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ರಡ್ನೇ ನಂಬರ್ದಲ್ಲಿಗಳ ಮಾಂಗಾಜೆ ಸತ್ಯಶ್ರೀ ನೀಲ ಬಾಬು ಲಿಖಿತ್ ಕುಮಾರ್ ರೇಗ್ಲೆ ನಿಟ್ಟ ಹೊಸ ಒಕ್ಕಲು ಸುರೇಶ್ ಕೋಟ್ಯಾಂಡ್ರ ಒಂಜಿ ನಂಬರ್ದಲ್ಲಿಗಳ ಮುಡಾರು ಕೋಡಂಗಬೈಲು ಸುಮಿತ್ರಾ ಶ್ರೀನಿವಾಸ ಆಚಾರ್ಯಗಳೇ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ಗಳ ಶಿರ್ವಕಾನಟು K K friends ದಗಲೆಗಳ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆನ ಒಂಜಿ ನಂಬರ್ದಲ್ಲಿಗಳ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾಂಡ್ರೆಗಳ ಹೊಣಲಬೈಲ್ ಭಂಡಾರ ಮನೆ ರಮೇಶ್ ಎಂ ಕುಲಾಲ್ರೆಣ್ಣ ಎರಡನೇ ನಂಬರ್ದಲ್ಲಿಗಳ ನಗರ ದೊಡ್ಡ ಮನೆ ಜಾಕಿಮ್ ಮೆಲ್ಸ್ಟನ್ ಡಿಸೋಜನ್ ಒಂಜಿ ನಂಬರ್ದಲ್ಲಿಗಳ ಕೆ ಸ್ವಾಮಿರಾಮ ಹೊಳೆಕಟ್ಟು ಕುಂಬಾಶಿದಾಗಲೆಗಳ ಬಂಟ್ವಾಳ ಕಂಜನಕೋಡಿ ಬಲ್ಲದ ಮಲ್ಲ ಒಂಜಿನ ನಂಬರ್ದ ಚಾನ್ಸ್ ಇರಲು ಕೊಳಚೂರು ಕೊಡೋಡು ಸುಕುಮಾರ್ ಶೆಟ್ಟರ್ ಬಲ್ಲ ಮಲ್ಲ ಒಂಜಿನ ನಂಬರ್ದ ಕೊಳಚೂರು ಕೊಂಡಟ್ಟು ಕೊಂಡಟ್ಟು ಎ 12.93 12.93. ತುಳುನಾಡು ನೆನಪು ಗ್ರೂಪ್ ಬೆಂಗಳೂರದಾಗಲೆಲ್ಲ ಕೋರಿಂಜ ಹೊಸಮನೆ ಯಶ್ವಿತ್ ಕುಮಾರ್ ಹೆಗ್ಲೆ. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣಾನ ತೇಗ್ನ 2 ನಂಬರ್ದಲ್ಲಿ ಗೋಲ್ತಮಜಲು ಪಶುಮಾರ್ ದೇವದೋಸ್ ಪೂಜಾರ್ ಹೆಗ್ಲೆ. ಸರಪಾಡಿ ಮೇಯರ್ ಡಾಕ್ಟರ್ ಬಾಲಚಂದ್ರ ಶೆಟ್ಟರ್ಗಳ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯಗಳೇ. ಕಕ್ಕೆಪದವಂತರ ಕಾಸಿಂ ಬ್ಯಾರೆಗಳ ಕಡೇಲ್ ಕೊಡೋದ್ರ ಕಿನ್ನಾಚಿ ಲತಾ ಪ್ರಸಾದ್ ಶೆಟ್ಟರ್ 1 ನಂಬರ್ದಲ್ಲಿಗಳೇ. ಕಾರಿಂಜ ಕೊಂಬಿಲ್ ಗೊತ್ತು ಪ್ರಶಾಂತ್ ಪೂಜಾರನ್ 1 ನಂಬರ್ದಲ್ಲಿಗಳ. ಮಾಣಿ ಬರಿಮಾರು ಗೊತ್ತು ಪಟೇಲ ಮನೆ ಜಗದೀಶ್ ಜೈನ್ರಗಳೇ. ಓ ಅವೆ ಕಡೆ ಬತ್ತನ ಕೊಳಚೂರ್ಕೊಂಡೊಟ್ಟು ಬಿ ಹಾ ಅವೇ ಸರಿ ಸರಿ ಏತ್ ಬಿ 12.93 ಕೊಳಚೂರ್ಕೊಂಡೊಟ್ಟು ಬಿ. ನಗರಿ ದೊಡ್ಡ ಮನೆ ಜಾಕಿ ಮೆಲ್ಸನ್ ಡಿಸೋಜನ್ 2 ನಂಬರ್ದಲ್ಲಿಗಳೇ. ಮಿಜಾರ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ 1 ನಂಬರ್ದಲ್ಲಿಗಳೇ. ಬಿಳುವಾಯಿ ಬೆಂಗ್ಲೆ ಸ್ಟಾರ್ ಜಾವಿದಾರಿಗಳ ಬಂಟ್ವಾಳ ಅಮಟಾಡಿ ಕಲಾಯಿ ಮನೆ ಮಾರಪ್ಪ ಪೂಜಾರಿಗಳೇ. ಲೋರಟು ಕುರಿಯಾಲ ಲವಿನ ಅರುಣ್ ಡಿಸೋಜನ್ 1 ನಂಬರ್ದಲ್ಲಿಗಳೇ. ಕಾವಲ್ಕಟ್ಟೆ ಕಣದಲ್ಲಿ ಬಟ್ಟಿಮಾರಿ ಯುವ ಬಾಂಧವರನ್ನ 2 ನಂಬರ್ದಲ್ಲಿಗಳೇ. ಜೈ ತುಳುನಾಡು ಕಕ್ಕೆಪದ ಪುನ್ಕೆದಾಡಿ ವಿಠಲ್ ಭಂಡಾರಿಗಳ. ಮೂಲ್ಕಿ ಚಿತ್ರ ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿಗಳೇ. ಅರ್ಜಿಲ್ ಕುಂಜಾದ್ರಿ ಎನ್ ಧನ್ಯಶ್ರೀ ಹರೀಶ್ ನಾಯಕರಿಗಳ. ಬಂಟ್ವಾಳ ಮಣಿಹಳ್ಳ ಕೊರಗಪ್ಪ ಬಂಗೇರ ಬೊಮ್ಮಬುಲಿಯರ 1 ನಂಬರ್ದಲ್ಲಿಗಳೇ. ಬಂಟ್ವಾಳ ಕಾಂಜನಕೋಡಿ ದಿವಂಗತ ತಿಮ್ಮಪ್ಪ ಪೂಜಾರನ ಇಲ್ಲದ ಚಾನ್ಸ್ ಇರಲು. ಬಂಟ್ವಾಳ ಕಾಂಜರಕೋಡಿ ದಿವಂಗತ ತಿಮ್ಮಪ್ಪ ಪೂಜಾರನ ಇಲ್ಲದ ಬಲ್ಲದಲ್ಲಿ ಚಾನ್ಸ್ ಇರಲು. ಬಂಟ್ವಾಳ ಕಾಂಜರಕೋಡಿ 12.79. ನಾವರು ನೆಕ್ಕಿಲಾರ ದಿವಂಗತ ಲಿಂಗಪ್ಪ ಪೂಜಾರನ 2 ನಂಬರ್ದಲ್ಲಿ. ಬಣಲ್ ಬಣ್ಣ ಬಣ್ಣದ ಮನೆ ರಮೇಶ್ ಎಂ ಕುಲಾಡ್ನ 1 ನಂಬರ್ದಲ್ಲಿಗಳೇ. ಲೊರಟು ಕುರಿಯಾಲ ಲವಿನ ಅರುಣ್ ಡಿಸೋಜನ 2 ನಂಬರ್ದಲ್ಲಿಗಳ. ನಾವರು ನೆಕ್ಕಿಲಾರ ದಿವಂಗತ ಲಿಂಗಪ್ಪ ಪೂಜಾರನ 1 ನಂಬರ್ದಲ್ಲಿಗಳೇ. ಕಡೀಲ್ ಕುಡಿದ್ರು ಕಿನ್ನಾಚಿ ಲತಾ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದಲ್ಲಿಗಳ. ಕಾಶಿಪಟ್ಟಣ ಮಜಾಲು ದಿನೇಶ್ ಸುಂದರ್ ಶೆಟ್ಟರ್ಗಳೇ. ಕಕ್ಕೆಪದ ಮಜಾಲು ದಿವಂಗತ ವಾಸು ಪೂಜಾರನ ಇಲ್ಲದಿರಲಿಗಳ. ಕಕ್ಕೆಪದ ಮೈರಾಶ್ರೀ ಅಕ್ಷರ ಶಿವಾನಂದ ಸೋಲೆ ನಾವರನೆ ಗಣೇಶ್ ಕಟ್ಟೆಜವಣರಿಗಳೇ. ಅನಾರ್ ಪಟ್ಟಮೆ ಮುರಳಿಗುಂಡಿ ಶ್ರೇಷ್ಠ ಸುತ ಆನಂದ ಆಚಾರ್ಯಗಳ 26 ಸಾಲದ 52 ಜಾತಿ ಎರಡನೇ ಯಜಮಾನರಾಗಲೇ ಕರಣಿ ನಮಲ್ಪರ ಈ ತಾರೀಕು ಬರ್ತಾರ. ಕನಪಲಾಯದ ಅಂಚನೆ ಅಡ್ಡಪಲಾಯದ ಇರಲು ಕರೆಗೆ ಜತ್ತು ಮಿಚ್ಚುಬತ್ತಿ ಕೊಡ್ಲಿಕ್ಕೆ ಚಾನ್ಸ್ ಚಾನ್ಸ್ ಬರೀಕ್ ನಾವಿರ್ದ ಮಲ್ಲ ವಿಭಾಗದ ಇರಲೇನ ಸಾಲು ನಾವಿರ್ದ ಮಲ್ಲ ವಿಭಾಗದ ಇರಲೇನ ಸಾಲದ ಬರೀಕ್ ನಾವಿರ್ದ ಎಲ್ಲೆ ವಿಭಾಗದ ಇರಲಿಕ್ಕೆ ಸಾಲ. ಅಣ್ಣ ಹರೆಕಳ ಕೈಡೇಲು ಗುತ್ತು ತಗಲ್ಪೋಡು ಆ ತಾರೀಕು 2 ನಂಬರ್ ತೆರಲು. ಹರೆಕಳ ಕೈಡೇಲು ಗುತ್ತು ಬಲದ ಮಲ್ಲ ವಿಭಾಗದ 2 ನಂಬರ್ ತೆರಲು ದಯದಿದ್ದು ಆ ತಾರೀಕು ಪೋಡು. ಐನಕ್ಲೆ ಫಾನೋಡ ಅಕುಲ್ ಬತ್ತದು ಲೈ ಬತ್ತ ಸಾತಂದು. ಅತ್ ಕನಪಲ ಐದಕ್ಕೂ ಜಪ್ಪರ ಉಲ್ಲೇರಿ ಅಡ್ಡಪಲ ಐದಕ್ಕೂ ಜಪ್ಪರ ಉಲ್ಲೇರಿ ಬತ್ತಾರಾ ಅಕುಲ್ ಬತ್ತ ಸಾತನ ಅಂದ ಒಕ್ಕ ಕನಪಲ ಐದು ಅಡ್ಡಪಲ ಐದಕ್ಕೂ ತಯಾರಾದ ಬತ್ತೀರಿ ಪುರ್ತುಗು ಸರಿ ಬತ್ತಾರ ಆಂಡ ಮೊಕಲಲ್ಲ ನನೋಜ್ ನಾಲೈನ ಜೊತೆ ಅಡೆಗೆ ಮುಗಿಲಿ ಅಂದ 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 ಒಂಚೂರು ಜಲ್ದಿ ಮಲ್ಪೋಡು ಜಲ್ದಿ ಮಲ್ಪೋಡು ನಿಕ್ಲು ಜಲ್ದಿ ಮಲ್ಪೋಡು ಪೊರ್ತುಗು ಸರಿಯಾದ ಬೈದೇರು ಅಂದು ಬಂಟ್ವಾಳ ಅಂಪ್ತಾಡಿ ಕಲಾಯಿ ಮನೆ ನಿಖಿಲ್ ಪವನ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ಇರಲು. ಹಲೋ ಓ ಓ ಹಾ ನಂಬರ್ 18 ಬಂಟ್ವಾಳ ಅಂಪ್ತಾಡಿ ಕಲಾಯಿ ಮನೆ ನಿಖಿಲ್ ಪವನ್ ಪೂಜಾರನ 14 14. ಜಿಲ್ಲಾ ಕಂಬಳ ಸಮಿತಿ ಪ್ರಧಾನ ಕಾರ್ಯದರ್ಶಿಲು ಮುಚ್ಚೂರು ಕಲ್ಕಡೆ ಲೋಕೇಶ್ ಶೆಟ್ಟರು ಈ ಪೊರ್ತೂರು ನಮಡಪ್ಪ ಪತ್ತು ಕಂಬಳಕೂಟೋಡು ಪಾಲ್ಪಡೆದುಳ್ಳೇರು. ಗೌರವಾನ್ವಿತ ಪ್ರಧಾನ ಕಾರ್ಯದರ್ಶಿಲೇನೆ ಕಂಬಳಕೂಟದ ಸಮಸ್ತ ಬಂಧು ಬಾಂಧವರ ಪರವಾದ ಕಂಬಳ ಸಮಿತಿ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮುಚ್ಚೂರು ಕಲ್ಕಡೆ ಲೋಕೇಶ್ ಶೆಟ್ಟರು ವೇದಿಕೆ ಪಡೆದು ವಿನಂತಿ ಮಲ್ತೊಂದುಳ್ಳೇರು. ನಂದಳಿಗೆ ಶ್ರೀಕಾಂತ ಭಟ್ನ 3ನೇ ನಂಬರ್ ದೇರ್ಲುಲ್ಲ ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ಹರೇಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ 2 ನಂಬರ್ ದೇರ್ಲು 2ನೇ ನಂಬರ್ ದೇರ್ಲು. 13ನೇ ವರ್ಷದ ಮೂಡೂರು ಪಡೂರು ಬಂಟ್ವಾಳ ಕಂಬಳಕೂಟಗೆ ಬಂಟ್ವಾಳ ತಾಲೂಕು ಪಂಚಾಯತ್ ಮಾಜಿ ಸದಸ್ಯರು ಬಂಟ್ವಾಳ ಹರೇಕಳ ವಿಧಾನಸಭಾ ಕೈಡೇಲ್ ಗೊತ್ತು ಬಿ ಮಾಜಿ ಪ್ರಚಾರ ಹರೇಕಳ ಕೈಡೇಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ನ 2ನೇ ನಂಬರ್ದ ಬಲದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಪೂಜಾರಿ ಬೊಳ್ಳಾಯಿ ಪಡೂರು ಕರೆದು ಬರೆದು ಹರೇಕಳ ಕೈಡೇಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ನ 2ನೇ ನಂಬರ್ದವರು ಪರವಾದ ಆತ್ಮೀಯವಾದ ಶ್ರೀಯುತ ಸಂಜೀವ ಪೂಜಾರ್ಲೆಗೆ ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಾಯನಂಚಿನ ಶ್ರೀಯುತ ಸುದೀಪ್ ಕುಮಾರ್ ಶೆಟ್ರ್ ಕಂಬಳದ ಶಾಲಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಏರ್ ಬತ್ತೇರಣ್ಣ ಪಡೂರು ಕರೆಕ್ ಸುಧಣ್ಣ ಬರೋಂದು ಉಲ್ಲೇರು ಬನ್ಪೆ ನಿಕ್ಲು ಒಂಚೂರು ಜಲ್ದಿ ಮಲ್ಪ್ಲೆ ಅಂದ್ ಜಲ್ದಿ ದಾಯ ಬಂಡ ಓ ಅಂದ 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 ಕರೆಕ್ ಜಪ್ಪರ ತಯಾರಾತ್ನಗಳು ಬತ್ತೇರು ಅವೇ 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 ಬ್ಯಾಂಡ್ ದಾಗಲು ತಯಾರಾತಿ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜನೇ ನಂಬರ್ದ ಚಾನ್ಸ್ ತರಲು. ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಮೂಜನೇ ನಂಬರ್ದ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು. ನಂದಳಿಕೆ ಸಿ ಮೂಡೂರು ಕರೆಕ್ಟ್ 13:30 13:30. ಸುರತ್ಕಲ್ ಪಂಚಜನ್ಯದಕ್ಲು ಮೂಡೂರು ಕರೆಕ್ಟ್. ಹಾ ಅತ್ತಾ ಅತ್ತಾ ಬಿ ಅತ್ತಾ ರೆಂಜಾಳ ಪೆರಾಲ್ದ ಬೆಟ್ಟು ಗೊತ್ತು ಧರಣೇಂದ್ರ ಜೈನ್ರನ್ನ ಇರಲಿಲ್ಲ ಪಡೂರು ಕರೆಕ್ಟ್ ಮೂಡೂರು ಕರೆಕ್ಟ್ ಅಲ್ಲೇ ಬಿಡ್ತೇರೆ. ಸಾಲೆತ್ತೂರು ಹೊಸಮನೆ ವಿಶಾಲ್ ರವಿ ಡಿಸೋಜರ್ನ ಬಲದಲ್ಲಿ ಚಾನ್ಸ್ ಇರಲು. ಸಾಲೆತ್ತೂರು ಹೊಸಮನೆ ವಿಶಾಲ್ ರವಿ ಡಿಸೋಜರ್ನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ಮೂಡೂರು ಕರೆಕ್ಟ್ ಬಂದಿಪ್ಪ ಸಾಲೆತ್ತೂರು ಹೊಸಮನೆ 12:75. ಕೊಳಕ್ಕೆ ಇರುವತ್ತೂರು ಪಡೂರುಡು Mudur correct Mudur correct Padur correct Salettur ದಕ್ಕಲು ರೆಂಜಾಳ ದಕ್ಕಲು ರೆಂಜಾಳ ದಕ್ಕಲು ಹತ್ರ ಬಿತ್ರೆ ಒಂಚೂರು. ರೆಂಜಾಳ ಪೆರಾಲ್ದ ಬೆಟ್ಟು ಧರಣೇಂದ್ರ ಜೈನರನ್ನ ಬಲದೇ ಇರಲು. ರೆಂಜಾಳ ಪೆರಾಲ್ದ ಬೆಟ್ಟು ಧರೇಂದ್ರ ಜೈನರನ್ನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ಬಲದ ಮಲ್ಲ ವಿಭಾಗದ ರೆಂಜಾಳ ಪೆರಾಲ್ದ ಬೆಟ್ಟು 13:66. ಆಕಾಶ್ ಹಿರೇಬೆಟ್ಟ ಅಂದ್ ಬೊಕೆ ಇರಬೇತೆ ಆಕಾಶ್ ಏರ್ ನಮ್ಮಡ ಅತ್ ಬೇತರ್ಲಿ ಇಪ್ಪರೆ ಒಂದು ಹಾ ಕೈಟೊಂಜಿ ಅಡರ್ಗ್ ಹೊರ್ದು ಇಪ್ಪೇರ್ ಯಾರನ್ನ ಅತ್ತ ಹಾ ಅಡರ್ಗ್ ಬೇಲೆ ಬೋಡಿ ಹಾ ಅಂಚ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು. ಕೊಳಕ್ಕೆ ಇರುವತ್ತೂರು ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡನ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಮೂಡೂರು ಕರಡು ಬರಂದಿಪ್ಪನ 12-04. Hello Sudanna, Sudanna ಓ ಓ ಓ ಓ ಕನಪಲ ಅಡ್ಡಪಲ ಪೂರ ಬತ್ತೇರು. ಹಾ ಚಾನ್ಸ್ ದಾಗುಲು ನಲ್ಲಂತ ಜಲ್ದಿ ಮಲ್ಪೋಡು, ರಡ್ಡು ಕರೆಟ್ಲ ಬಿಡೋಡು. ಹಾ ಅದೇ ಈ ಇರ್ಬಾರ್ದು ಕೇಳಿನ ಪರಿಸ್ಥಿತಿ ಎಂಕುಲು ಇಜ್ಜಾನಿತ್ತೆ ಜಾನೇನಾ ರಡ್ಡು ಸರ್ತಿ ಎಂಕೆಲ್ಲ ಮೇಲ್ಗೆ ಬತ್ತ ಇರ್ಲು ಅಂದ ಹಾ ಅಂಚ ಉಡುಪಿ ಕೊರಂಕ್ರಪಾಡಿ, ಉಡುಪಿ ಕೊರಂಕ್ರಪಾಡಿ ದೀಪಕ್ ಮಡಿವಾಳ್ರನ ಬಲದಲ್ಲಿ ವಿಭಾಗದ ಚಾನ್ಸರ್ಲು. ಉಡುಪಿ ಕೊರಂಗ್ರಪಾಡಿ ದೀಪಕ್ ಮಡಿವಾಳ್ರನ ಬಲದಲ್ಲಿ ಚಾನ್ಸರ್ಲು. 15-10. ಬಲ್ಲದ ಮಲ್ಲ ವಿಭಾಗಡು 2 ಚಾನ್ಸ್ ಬಾಕಿ, ಒಂತ ಜಲ್ದಿ ಮಲ್ತು ಬಿಡು. ಬಲ್ಲದ ಎಲ್ಲಿ ವಿಭಾಗಡು 4. ಕಣಪಲಾಯ್ದಾಗಲು ಅಂಜ ಅಡ್ಡಪಲಾಯ್ದಾಗಲು ಪೊರ್ತುಗು ಸರಿಯಾದ ಬತ್ತೇರಿ ಮಂಜೊಟ್ಟಿಡುಲ್ಲೇರು ಅಣ್ಣ. ಚಾನ್ಸ್ ಇರಲ್ಲ ಅಂತ ಜಲ್ದಿ ಮಲ್ಪಡು. ಬಲ್ಲದ ಮಲ್ಲ ಅಂಚನೆ ಬಲ್ಲದ ಎಲ್ಲಿ ವಿಭಾಗದ ಚಾನ್ಸ್ ಆಗುದು 5 ಸಹಕಾರ ಕೊರಡು. ಮಿಯಾರ್ ಬೋರ್ಕಟ್ಟೆನಾ? ಓ ಸುರತ್ಕಲ್ ಪಾಂಚಜನ್ಯ ಬಿ, ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿನ ರಡ್ಡೆ ನಂಬರ್ದ ಬಲ್ಲುದ ಎಲ್ಲೆ ವಿಭಾಗದ ಚಾನ್ಸರ್ಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ರಡ್ಡೆ ನಂಬರ್ದ 13-80. 13ನೇ ವರ್ಷದ ಮೂಡೂರು ಪಡೂರು ಬಂಟ್ವಾಳ ಕಂಬಳಕೂಟಗೆ ಇನ್ನಿತ ಸಭಾ ಕಾರ್ಯಕ್ರಮದ ಗಣ್ಯ ಅತಿಥಿ ಜಯ ವಿಜಯ ಕಂಬಳ ಸಮಿತಿ ಜಪ್ಪಿನ ಮಗುರುನೆತ್ತ ಗುರ್ಕಾರನೆಂಚಿನ ಶ್ರೀಯುತ ಜಪ್ಪು ಮನ್ಕುತೋಟ ಅನಿಲ್ ಶೆಟ್ರು ಬೈದೇರು ವೇದಿಕೆಡು ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ಅರೆನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಮಿಯಾರು ಬೋರ್ಕಟ್ಟೆ ದಕ್ಕಲು ಸಂಚಾಲಕ ಶ್ರೀಯುತ ಪದ್ಮಶೇಖರ್ ಜೈನ್ ಕುರ್ನಾಡು ಗುತ್ತು ದಕ್ಕಲು ಜಪ್ಪು ಮೂಡೂರು ದಕ್ಕರೆ ಅನಿಲ್ ಶೆಟ್ಟಿ ಅಡಗಿ ಹೆಚ್ಚು ಕಮ್ಮಿ ಪಾರ್ದು ಮಾನಾದಿಗೆ ರಡ್ಮೂಜಿ ಬಾಕಿ ಬಲ್ಲದ ಮಲ್ಲೇಟು ಒಂಜಿ ಜತೆ ಒಂಜಿ ರಡ್ಮೂಜಿ ಜತೆ ಆತೆ ರಡ್ಮೂಜಿ ರಡ್ಮೂಜಿ. ಅಣ್ಣ ಉಸ್ತುವಾರಿ ದಕ್ಕಲು ಅಪ್ಪೆದ ಕರೆದ ಒಲ್ಲರು ಕುರ್ನಾಡುಗುತ್ತು ಭಂಡಾರದ ಮನೆ, ಕೂರ್ನಾಡುಗುತ್ತು ಭಂಡಾರ ಮನೆ ರಶ್ಮಿ ಪ್ರೇಮನಾಥ ನಾಯ್ಕರ್ನ ಸೋಮನಾಥ ನಾಯ್ಕರ್ನ ಕೂರ್ನಾಡುಗುತ್ತು ಭಂಡಾರ ಮನೆ ರಶ್ಮಿ ಸೋಮನಾಥ ನಾಯ್ಕರ್ನ 13-31. ಮಿಯಾರ್ ಬೋರ್ಕಟ್ಟೆ ಕಟ್ಟನಿಗೆ ವಸಂತಿ ಶ್ರೀಯಾನ್ ಶೆಟ್ಟನ್ನ ಬಲದೆಲ್ಲಿಯ ಪಡೂರು ಕರೆಕ್ಟ್ ಮಿಯಾರು ಬೋರ್ಕಟ್ಟೆ, ಮಿಯಾರ್ ಬೋರ್ಕಟ್ಟೆ ಕಟ್ಟನಿಗೆ ವಸಂತಿ ಶ್ರೀಯಾನ್ ಶೆಟ್ಟನ ಚಾನ್ಸರ್ಲು 13-56. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟನ ಬಲದ ಮಲ್ಲ ರಡ್ನೇ ನಂಬರ್ದ ಚಾನ್ಸ್ ದೇರ್ಲು. ಕೊಳಚೂರು ಕೊಂಡಟ್ಟು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟನ ಬಲ್ಲದ ಮಲ್ಲ ಒಂದನೇ ನಂಬರ್ದಲ್ಲೂ 12-73. 12-73. ಒಂದು ಏತೆ ಸುಧಣ್ಣ ಎಕಡೆ ಒಂದು ಕೊಳಚೂರು ಕೊಂಡು ಏತಾ ಅಂದ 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 ಸರಿ. ಹಿರಿಯರ್ ಕಮಾನ ಈ ಲಾಸ್ಯ ಪ್ರಕಾಶ್ ಮಹಾಬಲ ಕರ್ಕೆರೆನೆರ್ಲು ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ಅಲ್ಲಿಪಾದ ದೇವಶ ಪಡೂರು ವಿಜಯ ವಿ ಕೋಟ್ಯಾನ್ ನೆರ್ಲು. ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟ ಬಂಟ್ವಾಳ ಕಂಬಳ ಕೂಟಗೆ ಕರ್ನಾಟಕ ಘನ ಸರ್ಕಾರದ ಮಾನ್ಯ ಮೀನುಗಾರಿಕೆ ಬಂದರು ಬೊಕ್ಕ ಒಳನಾಡು ಜಲಸಾರಿಗೆ ಸಚಿವರಾಯನಂಚಿನ ಶ್ರೀಯುತ ಮಾಂಕಾಳಿ ಎಸ್ ವೈದ್ಯ ಮೇರೆ ಆಗಮಿಸ ಹೊಂದುಲ್ಲೇರಿ. ನನ್ನ ಒಂತೆ ಪೊರ್ತೊಡು ನಮ್ಮ ಸಭಾವೇದಿಕೆಗೆ ಬರ್ರೆ ಉಲ್ಲೇರಿ. ಕಂಬಳ ಸಮಿತಿದ ಪದಾಧಿಕಾರಿ ನಕಲು ಸದಸ್ಯರ ನಕಲು ಮಾನ್ಯ ಸಚಿವರೇನು ಉಪಸ್ಥಿತಿ ಪೊಡ್ಪಂದು ವಿನಂತಿ. ಹೆಚ್ಚಿಗೆ ಸರಿ ಉಂಟು ಬನ ಎರ್ಲು ತಡಾಂಡ್ ಏರು ಪತ್ತನೋಗ್ಲು ಪನೊಂದುಲ್ಲೇರು ಆತ ಬೊರ್ಲು ಉಂತುದ ನಿಕ್ಲು ಎಂಚಿನ ಅಂದು ಹಿರಿಯಡ್ಕ ಮಾಣಾಯಿ ಲಾಸ್ಯ ಪ್ರಕಾಶ್ ಮಹಾಬಲ ಕರ್ಕೇರೇನ. ಹಿರಿಯಡ್ಕ ಮಾಣಾಯಿ ಲಾಸ್ಯ ಪ್ರಕಾಶ್ ಮಹಾಬಲ ಕರ್ಕೇರೇನ ಬಲುದ ಎಲ್ಲೇ ವಿಭಾಗದ ಚಾನ್ಸರ್ಲು ಮೂಡೂರು ಕನ್ನಡ ಬರಂದಿಪ್ಪನ ಹಿರಿಯಡ್ಕ ಮಾನಾಯಿ ಲಾಸ್ಯ ಪ್ರಕಾಶ್ ಮಹಾಬಲ್ ಕರ್ಕೇರೇನ 14:33. ಹಲೋ ಓ ರಡ್ಡು ಜತೆಯಲ್ಲೂ ಕರೆಕ್ಟ್ ಇತ್ತನ ಬುಂಡ ಅಡಿಗೆ ಮುಗಿನ ಮುಗಿಡೆ ಮಲ್ಲ ವಿಭಾಗದ ಕೊಳಕ್ಕೆ ಇರುವತ್ತೂರು ಐನೊಕ್ಕೆಲ್ದ ಬತ್ತಿರತಾ ಮಲ್ಲೆರ್ಲು ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ಅಲ್ಲಿಪ್ಪಹದ ದೇವಸ್ಯದ ಕುಲು ಅಡಿಗೆ ಚಾನ್ಸ್ ಮುಗಿಂಡ್ ಅಲ್ಲಿಪ್ಪಾದ ದೇವಸ್ಯ ಪಡೂರು ವಿಜಯ ವಿ ಕೋಟ್ಯಾಂಡ್ರ ಬಲದಲ್ಲಿ ಚಾನ್ಸ್ ಇರಲು. ಅಲ್ಲಿಪ್ಪಾದ ದೇವಸ್ಯ ಪಡೂರು ವಿಜಯ ವಿ ಕೋಟ್ಯಾಂಡ್ರ ಬಲದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ಅಲ್ಲಿಪ್ಪಾದ ದೇವಸ್ಯ ಪಡೂರು 12:70. ಕೊಳಕೆ ಇರುತ್ತೂರು ರೋಷನ್ ಪೂಜಾರಿನ ಕೊಳಕೆ ಇರುವತ್ತೂರು ರೋಷನ್ ಪೂಜಾರನ. ಕೊಳಕೆ ಇರುವತ್ತೂರು ರೋಷನ್ ಪೂಜಾರನ ಬಲಿಮಲ್ಲ ವಿಭಾಗದ ಚಾನ್ಸರ್ಲು. ಕೊಳಕೆ ಇರುವತ್ತೂರು ರೋಷನ್ ಪೂಜಾರನ ಮೂಡೂರು ಕನ್ನಡ ಬಂದ ಚಾನ್ಸರ್ಲು 13:87. ಹಲೋ ಓ ಅಡೆ ಚಾನ್ಸ್ ಬಗ್ಗೆ ನನ್ನ ಕಣಪಲಾಯ್ದ ಅಡ್ಡಪಲಾಯ್ದ ಹೋಲಿ ಕಣಪಲಾಯ್ದ ನೀರ್ ದೂಪನ ಉಸ್ತುವಾರಿ ದಾಖಲೆ ಒಂಜಿ ಮೂಜಿ ನಾಲ್ ಜನ ನೀರನ್ನು ಕಡಪಡೋಡು ಪೋಡು ಅಡೆಗೆ ಬ್ಯಾಂಡ್ ದಾಖಲು ಬ್ಯಾಂಡ್ ಪ್ರಾರಂಭ ಮಲ್ಪೋಡು ಮಲ್ಪೋಡು ಕದೋನಿ ದಕ್ಕಲು ಲಕ್ಕೋಡು ಗರ್ನಾಲ್ ದಕ್ಕಲು ದಕ್ಕೋಡು. ಹಲ್ ಹದಿಮೂರನೇ ವರ್ಷದ ಮೂಡೂರು ಪಡೂರು ಬಂಟ್ವಾಳ ಕಂಬಳಕೂಟಕ್ಕೆ ಮೀನುಗಾರಿಕಾ ಅಭಿವೃದ್ಧಿ ನಿಗಮದ ನೂತನ ರಾಜ್ಯಾಧ್ಯಕ್ಷರಾಗಿರುವಂಥ ಶ್ರೀಮತಿ ಮಾಲಾಬೀರ್ ನಾರಾಯಣರಾವ್ ಇವರು ಆಗಮಿಸಿದ್ದಾರೆ. ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಉಪಸ್ಥಿತರಿದ್ದಾರೆ. ಶ್ರೀಮತಿ ಮಾಲಾ ಬಿ ನಾರಾಯಣರಾವ್ ಇವರನ್ನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಗಳ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಮಲಕೂಟಗೆ ಕನಪಲಾಯ್ದರ್ಲಂಚನೆ ಅಡ್ಡ ಪಲಾಯ್ದರ್ಲ ಕರಕ್ಕೆ ದತ್ತೊಂದಲ್ಲರೆ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕನಪಲಾಯ್ದರ್ಲು. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕನಪಲಾಯ್ದರ್ಲು. ಬೆಳಿಪಾಡಿ ರಮನಾಥರಯ್ಯವರು ಕನಪಲಾಯ್ದ ವಿಭಾಗಡೆ ಎರ್ಲಿನ ಸಂಖ್ಯೆ ಕಮ್ಮಿ ಆಬನ ಬರ್ತದೆ. ಕನಪಲಾಯ್ದ ವಿಭಾಗಕ್ಕೂ ಬರ್ತದೆ ಇಂಚಪದ ಒಂದು ಆಜಿ 7 ವರ್ಷ ನಿಶಾನಿಗೆ ನೀರು ಪಾಡದ ಬಹುಮಾನ ನೀರು ತೂದುಕೊರ್ನ ಬಹುಮಾನ ಪಡೆಯ ಕಾಂತಾವರ ಬೇಲಾಡಿ ಬಾಬಾ Ashok ಶೆಟ್ಟರ್ನ ಕನಪಲಾಯದರ್ಲು correct ಜತ್ತೊಂದುಲ್ಲೆರ್. ಯುವ ಕಾಂಗ್ರೆಸ್ ಬೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರ ಎರ್ಲನೆ ಗಿಡಪುಣಂಚಿನ ಪಲಾಯಿ ಮುಟ್ಟುನಾರು. ಸ್ವಾಗತಿಸ್ತಾ ಇದ್ದೇವೆ. ದುಮ್ದ ದಿನ ಬಲ್ಲುದ ನಾವೆರ್ದೇರು ಗಿಡದೆ ನಿವೃತ್ತಿ ಆಯಿ ಬೊಕ್ಕ ಅಡ್ಡ ಪಲಾಯಿ ಕನಪಲಾಯದೇರು ಗಿಡ ಹೊಂದಿತ್ತಾರೆ. ಇತ್ತೆ ಪೊಸಾತೆ 21 ವರ್ಷದ ಜವಣರು ಮತ್ತು ಕನಪಲಾಯ್ ಉತ್ತರಂಚಿನ ದಿನ ಬರ್ತದೆ. ಬೈಂದೂರು ಭಟ್ಕಳದ ಆ ಕಡೆಟ್ ನವೆಂಬರ್ ಸುರತ ಸಂಕ್ರಾಂತಿ ಡಿಸೆಂಬರ್ ಸಂಕ್ರಾಂತಿ ಮುಟ್ಟದ ನಡಪುನಂಚಿನ ಕೊಡಿ ತಿಂಗೊಲ್ದ ಆ ಕಂಬಳದ ಭಾಗವಹಿಸದೆ ಆ ಭಾಗದ ಅತಿ ಹೆಚ್ಚಿನ ಪಲಾಯ್ ಮುಟ್ಟನಗಲಂಗೆ ತೋರ್ತಿಕ್ವರೆ. ಅವಿಟ್ಟು ಪೆಕ್ಕಟ್ಟೆ ಸುಧೀರ್ ದೇವಾಡಿಗಿರ್ಲ ಒರೇ ಬರ್ಯಾತ ಬಹುಮಾನ ಪಡೆಯಿನ ಇಂಚಪದ ವರ್ಷಡು 23 ವರ್ಷದ ಯುವಕೆ 4 ವರ್ಷಡು ಕನಪಲಾದಿ ವಿಭಾಗದ ಬಹುಮಾನ ಪಡೆಯಿನಾರೆ. ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ ಕನಪಲಾದಿಯಲ್ಲಿ ಕರೆಕ್ಟ್ ಜತ್ತನಲ್ಲ. ಅವರನ್ನ ಮುರಣಿದ ಫೆಬ್ರವರಿ 3ನೇ ವಾರದ ಕಂಬಳಡು ಹಾಗೆ ಕರ್ನಾಟಕ 23 ಗಂಟೆ ಕಂಬಳನ ಮುಗಿತ 126 ಪಾಲ್ ಪಡೆಯುವ ಕಂಬಳ 23 ಗಂಟೆ ಮುಗಿತದ ಕೊರ್ನಂಚಿನ ಅಪರೂಪದ ಕಂಬಳದ ಇರುತ್ತೆ ಯಜಮಾನರೇ. ಸ್ವಾಗತಿಸ್ತಾ ಇದ್ದೇವೆ. ಕನಪಲಾಯದ ವಿಭಾಗಡೆ ಒಂದು ದಶಕದ ಮಿತ್ತ ಇರ್ಲೇನೆ ಕಟ್ಟದೆ 6.5 ಕೋಲು 7.5 ಕೋಲು ನಿಶಾನಿಗ್ಲಾ ನೀರ್ಬಾರ್ದು ಬಹುಮಾನ ಪಡೆಯಿನಾರು ವಾಮಂಜೂರು ತಿರುವೈಲ್ ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ ಕನಪಲಾಯದಲ್ಲೂ ಕರೆಕ್ಟ್ ಜತ್ತೊಂದಿಲ್ಲ. ಮಂದಾರ್ತಿ ಸುರೇಶ್ ಆ ಇರ್ಲನೆ ಪಲಾಯ್ ಮುಟ್ಟುನಾರು. ಕಂಬಳನ ಪೊರ್ಲು ಮಲ್ಪಡು ಕಂಬಳಗೊಂಜಿ ಶಿಸ್ತು ಕೊನೋಡು ಪೊರ್ತುಗು ಮುಗ್ಗಿಡು ನನ್ನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತದೆ ಯಶಸ್ವಿ ಆಯಿನ ವಾಮಂಜೂರು ತಿರುವೈಲ್ ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ ಕನಪಲಾಯ. ಹಲೋ ಓ ನಿಶಾನ್ ಸ್ವಲ್ಪ ಉಂತುನಾಗ ಮತ್ತೆ ಉಂತೋಡು ಓಡು ಕನಪಲದ ನಿಶಾನ್ ನೀರು ತುಂಬನಾಗ್ಲಿ ಇರು ಪೂರ ಅಲ್ಪ ಅಲ್ಪ ಏರು ಓರಿ ಅಖಿಲ್ ಶೆಟ್ರ್ ಬೋಲೆ ಗಣೇಶ್ ಶೆಟ್ರ್ ಆರದ ಪದವದಾರ. ನನೊಂಜೇರು ನನೊಂಜೇರು ನೀರ್ದ ನಿಶಾನ್ ದಾಡೆ ಯಾವ ಹಾಂ ಹಾಂ 7.5 ಕೋಲ್ದಲ್ಲಿ ಪೋರಿ 5 ಮನೆ 5 ಮನೆ ಮಲ್ತಾಡ ರಡ್ಲ ತೋಜುನು. ಕನಪಲಾದಿ ವಿಭಾಗದ ಇಂಚು ಪದದಿನ ಒರಂಬ ಜೊತೆ ಪಾಲ್ಪಡೆಪ ಒಂಜಿಂಚಿ ಕಂಬಳಡು ಒಂಜೇ ಜೊತೆ 2 ಜೊತೆ ಭಾಗವಹಿಸೋಂದಿತ್ತನ ದಿನ ಕಲಿತಾನೆ. ಈ ಒಂಜಿ ದರ್ಶಕಡೆ ಕನಪಲಾದಿ ವಿಭಾಗದ ಬಾರಿ ಪುರ್ಲುದ ನಿಶಾನಿದ ಆ ನೀರು ಚಿಮ್ಮಿಸುವಿಕೆ ಇರಲಿ ನಮ್ಮ ತೂಪ ಭಾಗವಹಿಸಬನ ಎರಲನಗಲಿನ ಸಂಖ್ಯೆ ಜಾಸ್ತಿ ಆತನೆ. ನಿಶಾನಿದ ಆ ನೀರು ಪಾಡ್ನ ಇನ್ನು ಪುರ್ಲು ತುವರಂದಿ ಬರನಂಚಿನ ಅಭಿಮಾನಿ ಪ್ರೇಕ್ಷಕ ವರ್ಗ ನಮ್ಮ ಪೊಲ್ಲೇರು. ಕನಪಲಾದಿ ವಿಭಾಗದ ಆ ಫೋಟೋಗ್ರಾಫಿದ ಅಂತಾರಾಷ್ಟ್ರೀಯ ಮಟ್ಟದ ಛಾಯಾಚಿತ್ರ ಸ್ಪರ್ಧೆ ಬಹುಮಾನ ಬರ್ತದೆ. ಹೊರ ಆ ಛಾಯಾಚಿತ್ರದ ಬಹುಮಾನ ಬತ್ತಿ ಬೊಕ್ಕ ಬಾರ್ಯಾತ ಕ್ಯಾಮರಾ ಬತ್ತೊಂದು ನಮ್ಮನ ಊರದ ಈ ಕಂಬಳಗ ಜನಕುಲು ಬರ ಸುರಾಯರು ಮಲ್ಲ ಮಲ್ಲ ಕ್ಯಾಮರಲು ಬರ್ತದೆ. ಆ ಕ್ಯಾಮರದು ಅಂತ ನಂಗೆ ತೊಂದರೆ ಇಲ್ಲ ಅಂಡ್ ಅಂಡಲ ಕಂಬಳಗಂಜಿ ಪುದರ್ ಬರ್ತದೆ. ಏತ್ ಮಾತ್ರ ತೊಂದರೆ ಬರ್ತನಲ್ಲ ಈ ಮಣ್ಣದ ಪುಣ್ಯದ ಈ ಭೂಮಿಡಿ ಪುಟ್ಟದನ ತುಳುನಾಡದ ಈ ಕಂಬಳ ನಮಕ್ ಒರ್ತು ಕೊರ್ನಂಚಿನ ಆ ದೈವ ದೇವರನ್ನ ಅನುಗ್ರಹ ನಮ್ಮ ಇನಿ ಕಂಬಳ ಆಯೋಜನ ಮಂತೊಂದಿಲ್ಲ. ಕೊಡ್ಲಾಡಿ ಅದ್ದಿನ್ ರವಿರಾಜ್ ಶೆಟ್ಟನ ಕನಪಲಾಯ್ದರ್ಲು. ಕೊಡ್ಲಾಡಿ ಅದ್ದಿನ್ ರವಿರಾಜ್ ಶೆಟ್ಟನ ಕನಪಲಾಯ್ದಿರ್ಲು ಬೈಂದೂರು ಭಾಸ್ಕರ್ ದೇವಾಡಿಗೆರ್ ಎರ್ಲೇನೆ ಪಲಾಯ್ ಮುಟ್ನಾರ್ ಅಲ್ವಾ ಭಾಸ್ಕರ್ ಅಲ್ಲ. ಏಕಕಾಲದ 6.5 ಕೋಲದ 7.5 ಕೋಲದ ನಿಶಾನಿಗೆಲ್ಲ ನೀರು ಬಾಡ್ದನಾರೆ ಬೈಂದೂರು ಭಾಸ್ಕರ್ ದೇವಾಡಿಗೆರ್. ಒಂದೇ ಸುತ್ತೋಡು ಆಜರೆ ಕೋಲ್ದ ನಿಶಾನಿಗಿಲ್ಲ ಏಳರೆ ಕೋಲ್ದ ನಿಶಾನಿಗಿಲ್ಲ ಆ ನೀರ್ಪಾಡ್ ನಂಚಿನ ಪಲಾಯ್ಡು ಉತ್ತುದನಾರ್ ಬೈಂದೂರು ಭಾಸ್ಕರ್ ದೇವರ್ಗೆರೆ ವಾಮಂಜೂರು ತಿರುವೈಲ್ ಗುತ್ತು ನವೀನ್ ಚಂದ್ರ ಆಲ್ವೇರ್ ನೇರ್ಲು ಒಂಜೇ ಸಲ ಆಜರೆಗಿಲ್ಲ ಏಳರೆಗಿಲ್ಲ ಮೂಜಿ ಸಲ ನಿಶಾನಿಗೆ ನೀರು ಪಾಡ್ದ. ಬಾರಿ ಅಪರೂಪದ ಘಟನೆ. ಆ ಕಂಬಳ ನಂಗೆ ತೋರ್ ತಿಕ್ಕು ನಂಚಿನ ಆ ಪೊರ್ಲುದ ನೀರು ಕೂರ್ನ ಇರುತ್ತೆ ಯಜಮಾನನಾಗಲಿ ಕಂಬಳ ಕುಟ್ಟೋಡು ಪಾಲ್ ಪಡೆವೇರೆ. ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟನ ಕನಪಾಲ ಇದ್ರು ಕರೆಕ್ಟ್ ಜಾತನಲ್ಲ. ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಕನಪಾಲ ಇದ್ದಿರ್ಲು ಬಲ್ಲದ ಇಲ್ಲಿ ವಿಭಾಗದ ಮೂಡಬಿದ್ರಿದ ಕಂಬಳರು ಸತತ 3 ವರ್ಷ ಹ್ಯಾಟ್ರಿಕ್ ಬಹುಮಾನ ಪಡೆಯಿನಾರೆ. ಬಹುಶಃ ಬಡಗು ಬೊಕ್ಕ ತೆಂಕುದ ಕೊಂಡಿಯಾದಿ ಪುನಃ ಬಾರ್ಕೂರು ಆ ಭಾಗಡ್ಲ ಮೆಡ್ಲ್ ಪಡೆಪನಾರೆ. ಬಹುಶಃ ನಮ್ಮನ ಈ ತೆಂಕು ಭಾಗದ ಕಂಬಳಡ್ಲ ಬಹುಮಾನ ಪಡೆಪನ ಇರುತ್ತೆ ಜಮಾನ್ರೆ. ಕನಪಲಾದಿ ವಿಭಾಗದ ನಿಶಾನಿಗೆ ನೀರು ಪಾಡದಲ್ಲ ಬಹುಮಾನ ಪಡೆಪನಾರೆ. ನೀರು ತೂದುಕೂರ್ನಲ್ಪನ ಬಹುಮಾನ ಪಡೆಪನ ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಕನಪಲಾದಿರ್ಲು ಕರೆಕ್ ಜಾತವನ್ನಲ್ಲ. ರಾಘವೇಂದ್ರ ಪೂಜಾರ್ ಆ ಎರ್ಲಿನ ಪಲಾಯ ಮುಟ್ಟನಾರೆ. ಏರ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರಾದ ತಯಾರಿದ್ದನ್ನ ಪೊರ್ತುಡು ಕಂಬಳ ಸಮಿತಿ ಅಧ್ಯಕ್ಷರಾದ ಕಂಬಳದ ಒರ್ಪುನಲ್ಪ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತದೆ. ಬಹುಶಃ ದೇವಲಿ ಮುಟ್ಟ ಪೋದಿಪ್ಪಲ ಯಾವು ಬೆಂಗಳೂರದ ರಾಜಧಾನಿಗೆ ಪೋದಿಪ್ಪರ್ಲ ಯಾವು ಹೂವೇ ನಮನಿದ ಸಂದರ್ಭ ಕಂಬಳ ಉರಿಪುಡು ನನ್ನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ದನ ಆ ದಿನದ ಅಧ್ಯಕ್ಷರು ಇನ್ನಿತ ದಿನ ಕನಪಲಾಯ್ದಿರ್ಲು ಕರೆಕ್ಟ್ ಜತ್ತೊಂದಲ್ಲ. ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಕನಪಲಾಯ್ದಿರ್ಲು ಕೊಕ್ಕರ್ಣೆ ವಡ್ಡಾಪಿ ಬಾಬಣ್ಣ ನಾಯ್ಕರ್ನ ದಿವಂಗತ ಬಾಬಣ್ಣ ನಾಯ್ಕರ. ಓ ಅಣ್ಣ ನಿಶಾನ್ ನಗಲು ಜನ ರೆಡಿ ಆತನ. ಸರಿ ಮಾಣಿ ಸಾಗು ಸಂಜೀವ್ ಶೆಟ್ಟರ್ಲ ಭಾರ್ಯ ಬಲಿದಾದ ಗುತ್ತಿಯಣ್ಣ ಪರಮೇಶ್ವರ ಡೊಂಬಯ್ಯಗೌಡರಲ್ಲ ಬರೋಣ. ನಾವೆರದ ಮಲ್ಲೇರ್ಲನ್ನ ಕರೆದೆಪ್ಪರ ಬರಡು. ಕೊಕ್ಕರ್ಣೆ ವಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯ್ಕರ ಮನೆಯ ಕೋಣಗಳು ಹಲಗೆ ಸುರೇಶ್ ನಾಯ್ಕ ಅಲ್ಲ, ಬಾಬಣ್ಣ ನಾಯ್ಕರ ಮಗ ಅಲ್ಲ ಅವರು. ಹಾ ಸರಿ, ತಂದೆಯವರ ಹೆಸರಲ್ಲಿ ಮಗ ಹಲಗೆ ಓಡಿಸ್ತಾ ಇದ್ದಾರೆ. ಆಲದ ಪದವು ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿಗಳ ಒಕ್ಕೂಟ, ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರ ಸಂಘಗಳು ಬಂಟ್ವಾಳ. ಪ್ರಾಥಮಿಕ ಸಹಕಾರಿ ಸಂಘದ ಕಾರ್ಯನಿರ್ವಹಣಾಧಿಕಾರಿಗಳು ಇನ್ನಿತ ದಿನ ಅಡ್ಡಪಲಾಯ್ದ ವಿಭಾಗದ ಇರಲು ಕರೆಗೆ ಜಾಪುವ. ಸಹಕಾರ ಸಂಘ ಪಂಡ ನಮ್ಮನ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಎಂ ಎನ್ ರಾಜೇಂದ್ರ ಕುಮಾರ್. ಬಹುಶಃ ಬಜಗೋಳಿದ ಕಂಬಳ ಆದಿನ ನಡಪುನ ಪೊರ್ತೊಡ್ಲ ಒಬ್ಬ ಸಹಕಾರಿ ರತ್ನಾದ ಇನ್ನಿತ ದಿನ ಕೃಷಿಕ ಬಂಧುಲಿಗೆ ಇಂಜಿನ ಮಾತ ಸಹಕಾರ ಬೋರ್ಡ್ ಐನ ಕೊರ್ಪುನ ಬೇಲಾಡಿ ಬಾವ ಅಶೋಕ ಶೆಟ್ಟನ ಕನಪಲ ಇದ್ದಿರ್ಲು. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಬೇಲಾಡಿ ಬಾವ. ಕಾರ್ಯನಿರ್ವಹಣಾಧಿಕಾರಿಗಳು ಸೇರಿದೆ, ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರ ಸಂಘಗಳು ಸೇರಿದೆ ಇಂಥ ದಿನ ಅಡ್ಡಪ್ರಾಯದ ವಿಭಾಗದ ಸಹಕಾರಿ ಸಂಘದಾಗಲ ಪ್ರಥಮ ಇರ್ಲು ಕರೆಕ್ ಜತ್ತೊಂದುಲ್ಲ ಕಂಬಳ ಕೂಟ ಅಂದ ಬಣ್ಣಂಚ ಸಹಕಾರ ಸಂಘ ಇಪ್ಪು, ಯುವಕ ಸಂಘ ಇಪ್ಪು, ಇವ ಬಾಂಧವರಿಪ್ಪು, ಇವ ಸಹೋದರರಿಪ್ಪು ತಮ್ಮ ತೀರ್ಥರೂಪರ್ನಾಗೆಲ್ಲ ಪುದಾರಿಲ್ಲ ಇರ್ಲಿನ ಗಿಡದೆ ಸಂತೋಷ ಪಡಪನಾಗಲ್ಲ ನಮ್ಮ ತುಳುನಾಡದಾಗಲ್ಲ. ಪೆರಿಯಾವ್ ಗೊತ್ತು ರಮೇಶ್ ಗಟ್ಯಾಲ್ನ ರತ್ನ ರಮೇಶ್ ಗಟ್ಯಾಲ್ ಪೆರಿಯಾವ್ ಗೊತ್ತು ರತ್ನ ರಮೇಶ್ ಗಟ್ಯಾಲ್ ಒಂಜಿ ಕಂಬಳಡ್ ಒರಿಯನ ಬುದಾರೆ ಬೊಕ್ಕೊಂಜಿ ಕಂಬಳಡ್ ಒರಿಯನ ಬುದಾರೆ ನಮ್ಮ ಕುಟುಂಬದಾಗಲ್ನ ಬುದಾರೆ ಒಂಜಿ ಅತ್ತನ ಒಂಜಿ ಕಂಬಳಡ್ ಬರಡು ಇಲ್ಲಲಿತ್ತನಾಗಲ ನೇರ ಪ್ರಸಾರ ತೂನಾಗ ಅಗಲ್ನ ಬುದಾರಿಗೆ ಏನದಾಗಲಿಗೆ ರೋಮಾಂಚನ ಆಪುಂಡು. ನಮ್ಮ ಪುದಾರ್ನೋರಿ ಲೆತ್ತು ಮನ್ಪೆಂದಿತ್ತಂದ ನಮನ ಜನ ಸಮಾಜ ಗುರುತಿಸಣ್ಣದ ಲೆಕ್ಕ ಮಲ್ಲ ಸಭೆಟೋರಿ ನಮ್ಮನ್ನು ಲೆತ್ತದ ಪಾತೇರಿಯರಂದ ನಮಕೆ ಒಂಥರ ಖುಷಿ ಆಪುಂಡು ನಮ್ಮನ್ನ ಈತ ಜನ ಗುರುತಿಸ ಒಂದು ಲೆರಂದು ಈ ನಿಟ್ಟದ ಪ್ರಯತ್ನ ಒಂಜಿಂಜಿ ಕಂಬಳಡ್ ಒರಿಯರನ ಪುದರ್ಡೇರು ಗಿಡ ಬೇರೆ ಪ್ರಿಯಾ ಗೊತ್ತು ರತ್ನ ರಮೇಶ್ ಗಟ್ಯಾಲ್ನ ಅಡ್ಡಫಲ ಇದಿರ್ಲು ಕರೆಕ್ಟ್ ಜಾತೊಂದಲ್ಲೇರು. 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟಗೆ ಕನ್ಯಾನ ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರಾಯ ಶ್ರೀಯುತ ಅಬ್ದುಲ್ ರಹಮಾನ್ ಬೈದೇರಿ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರಿ. ಅರೇನು ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಅಲ್ಲಿಪ್ಪಾದೆ ಮಿಂಗಲ್ ಸೇನವರ್ನ ಅಡ್ಡಫಲ ಇದಿರ್ಲು. ಅಲ್ಲಿಪ್ಪಾದೆ ಮಿಂಗಲ್ ಸೇನವರ್ನ ಅಡ್ಡಫಲ ಆಯ್ದಿರ್ಲು ಕರೆಕ್ಟ್ ತಂದ ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೆರ್ನ ಕನಪಲ ಇದ್ದರ್ಲು. ವಾಮಂಜೂರು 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 ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೆರ್ನ. ಬಾರಿ ಪುರ್ಲುದ ನೀರು ಕರ್ರೆ ಪುರ್ಲು ಬೂಡು ಇರುಲಾಯ್ಕಿ ಬೂಡು ನೀರು ಪಾಡ್ರ ಸುಲಭ ಅಂಚೆನೆ ಎರ್ಲುಲ ವೇಗೊಡು ಬೂಡು ಅಲ್ಲಿಪ್ಪಾದ ಮಿಂಗಿಲ್ಸನವರು ಅರೆನ ತೂತನ ನೆನಪದಾಗಲ ಹಲವು ಜನ ಇಪ್ಪು ಒಂದು ಸಂದರ್ಭ ಅಡ್ಡ ಪಲಾಯಿಡು ಒತ್ತುದು ಆ ಪಲಾಯಿ ಮುಟ್ಟದ ಬಹುಮಾನ ಪಡೆಯಿನಾರು ಮಂಜಟ್ಟಿಗೆ ಬತ್ತಂಡ ತೆಲಿಕೆದ ಆ ಮೋನೆ ತೂತನ ನೆನಪು ನಮ್ಮಡುಂಡು ಅರ್ನ ಸುಪುತ್ರಿ ಅಪ್ಪು ಯಾನೆ ವಲಿರೆನ್ ದೇಸರಿ ಬಲ್ಲದ ಮಲ್ಲಿರ್ಲೇನ್ ಗಿಡದ ಬಹುಮಾನ ಪಡೆತನಾರು ಇದು ತೀರ್ಪುಗಾರರಾದ ನಿರ್ವಹಣೆ ಮಲ್ಪನಾರು ಅರ್ನ ನೆನಪು ನಮ್ಮಡುಂಡು ಈ ಊರದ ಅಲ್ಲಿಪಾದದ ಈ ಬಾಗಡ ನಡಪುನ ಕಮ್ಲಡ ಅರ್ನ ಪುದರ್ ಡೇರು ಗಿಡ ನನ್ನ ಉಮೇದಿಡು ಅಡ್ಡಪಲಾಯದ ವಿಭಾಗಡೆ ಕರಕಿ ಜತ್ತೊಂದುಲ್ಲೇರಿ ಅಲ್ಲಿಪ್ಪಾದೆ ಮಿಂಗಲ್ ಸೇನವರ್ನ ಅಡ್ಡಫಲಾಯ್ದಿರ್ಲು ಕರಕಿ ಜತ್ತೊಂದುಲ್ಲೇರು. ನಮ್ಮ ಹಿರಿಯರ್ನಾಗಲೇನೆ ಸದಾ ನೆನಪು ಜೀವನಂಚಿನ ಜನ ನಮ್ಮ ತುಳುನಾಡ್ದಾಗಲೇ ಕಮಲ ಕುಟ್ಟೋಡು ಇತ್ತನಾಗಲ್ಲ ಪ್ರತಿ ಒರಿಯನ ಇಲ್ಲಲ್ಲ ಅಪ್ಪೆ ಅಮ್ಮೆ ಜೋಗುలు ಒಟ್ಟುಗಾದ ಬದುಕುವ ಬಹುಶಃ MBBS PhD ಮಲ್ದನ ಅಮೇರಿಕಡು 5 ಕೋಟಿ ಹಿಡಿದು 10 ಕೋಟಿ ದುಡಿಪುನಗಲ ಜೋಕುಲು ವೃದ್ಧಾಶ್ರಮೋಡು ಕಣನೀರು ಬದುಕುಂಡ ತುಳುನಾಡದ ಈ ಕಮ್ಮಲದ ಆ ಕೆಸರ ಮಣ್ಣಡಿಪ್ಪುನಂಚಿನ ಕಮ್ಮಲದ ಜವಣೆರ್ನ ಇಲ್ಲದಾಗಲೇ ಮಾತೆರ್ಲ ಅಪ್ಪೆ ಅಮ್ಮೆ ಒಟ್ಟುಗಾದ ಬದುಕುನಂಚಿನ ತುಳುನಾಡದ ಒಂಜಿ ಅವಿನಾಭಾವ ಸಂಬಂಧ ಇಪ್ಪನಾಗಲೇ ತುಳುನಾಡದ ಕಮ್ಮಲದ ಇರ್ಲೇನೆ ಯಜಮಾನರಾಗಲಿ ಅಂಚಿನಲ್ಪ ತೀರ್ಥರೂಪಿರ್ನ ನೆನಪುಡ್ಲ ಈ ನೀರು ಗಿಡವಡು ಈ ಕಮ್ಮಲಡು ನಮ್ಮ ಊರ್ದ ಅರ್ನ ಪುದರ್ಲ ಒರಿಯೋಡು ನಂದು ಎರು ಗಿಡಪನಂಚಿನ ಅಲ್ಲಿಪ್ಪಾದೆ ಮಿಂಗೆಲ್ ಸೇನವಿರ್ನ ಇರ್ಲು ಕರಿಕ್ ಜತ್ತೊಂದುಲ್ಲ. ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಕನಪಲಾಯ್ದಿರ್ಲು ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ವಿನ್ಸೆಂಟ್ ಪಿಂಟರ್ನ ಅಡ್ಡಫಲಾಯ್ದಿರ್ಲು ಕರೆಕ್ ಜಾತೊಂದಿಲ್ಲ. ಕಾವಲಕಟ್ಟೆದ ಸುರೂತ ಕಮ್ಲಡ್ಲ ಇತ್ತದು ಆನಿದ ದಿನಲ ಇರ್ಲೇನೊಟ್ಟು ಏರು ಗಿಡದ ಬಹುಮಾನ ಪಡೆಯಿನಾರು ವಿನ್ಸೆಂಟ್ ಪಿಂಟರ್ ಒಂಚೂರು ಕೈದೆರ್ಪಲಿಗೆ ವಿನ್ಸೆಂಟ್ ಅದ ಹಾ ಆಲೆ ಆನಿದ ದಿನ ನಾವರ್ದ ಎಲ್ಲಿ ವಿಭಾಗದ ಇರ್ಲೇನ ಗಿಡದ ಬಹುಮಾನ ಪಡೆಯಿನಾರು ಸ್ವತಃ ಇರ್ತ ಯಜಮಾನರಾದಿತ್ತನಾರ ಇನ್ನಿತ್ತ ದಿನ ಒಂಜಿ ಕನಪ್ಪಲಾಯ್ದ ಒಂಜತೆ ಜೊತೆ ಅಡ್ಡಪಲಾಯ್ದ ಒಂಜಿ ಜೊತೆ ಅವ್ರನ್ನ ಪುದರ್ ಡೇರು ಗಿಡ ಒಂದಿಲ್ಲಾರು ಕಂಬಳದ ಕೂಟ ಅಂದನಂಚ ನಮ್ಮ ಊರ್ದ ಕಂಬಳದ ಇರ್ಲೇನೊಟ್ಟು ಕರಿಕಿ ಜಪ್ಪೋಡು ನಮ್ಮ ಊರು ನಮ್ಮ ಪುದರ್ ಡೇರು ಗಿಡ ಅವಡು ನಮ್ಮ ಊರ್ದ ಕಂಬಳದ ಬಹುಮಾನ ಪಡೆಯನ ತಿಕ್ಕುನ ಖುಷಿ ಬೇತೆ ಬಹುಶಃ ಬೇತೆ ಬೇತೆ ಕಡೆ ಇಟ್ಟು ಬೋದು ಗೆಂದದ್ದು ಬತ್ತಂಡಲ್ಲ ಆ ಊರ್ದ ನಮ್ಮ ಜನಕ್ಕಲ್ನ ಎದುರು ಇಂಥ ಖುಷಿ ಬೇತೇನೆ. ಓ ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಅಡ್ಡಪಲಾಯ್ದಿರ್ಲು ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಕನಪ್ಪಲಾಯ್ದಿರ್ಲು ಕರೆಕ್ ಜತ್ತೊಂದುಲೇರು. ಹಲೋ ಅಡ್ಡಪಲಾಯ್ ಕನಪಲಾಯ್ದಿರ್ಲ ಶಾನ್ಸ್ ಬಿರಿಕ್ ನಾಯರ್ದ ಮಲ್ಲೆರ್ಲೇನ ಸಾಲ್ ನಾಯರ್ದ ಮಲ್ಲೆರ್ಲೇನ ಸಾಲ್ದ ಬಿರಿಕ್ ನಾಯರ್ದ ಎಲ್ಲಿರ್ಲೇನ ಸಾಲ್ ದಯಮಲ್ತದ ಗಮನಿಸೋಡೋಣ ನಾವಿರ್ದ ಮಲ್ಲೆರ ಯಜಮಾನರಾಗಲಿ ಸಾಲ್ಗೆ ತಯಾರಾವಡು ಒಂಜಿ 15 ನಿಮಿಷ ಸಮಯ ಇಪ್ಪನ. ಅಣ್ಣ ಕನಪ್ಪಲಾಯ್ದಿರು ಕರಿಗಿ ಜತ್ರ ಆಜಿ ಗಂಟೆ ಪೊರ್ತಾಣ್ ಒರ್ಂಬ ಗಂಟೆದಲ್ಲಿ ಕೊರ್ತುನ ಪಾಸನ್ನಿಗಿಲ್ಲ ಗಿಡದು ಅವಳು ಅವೇ ಸಂದರ್ಭಡ್ಲ ಪಾಸ್ ಒರಿಂಡಲ ಹಿಡಿದು ಬೊಕ್ಕ ಗಿಡರ ಅವಕಾಶ ಇಜ್ಜಿ ವಾ ಪೊರ್ತುಗನಿಗಿಲಿ ಗೇಟ್ಗೆ ಬರ್ಪಾಟಲ್ಲ ಆ ಪೊರ್ತುಗನಿಗಿಲಿ ಗೇಟ್ ಓಪನ್ ಇಪ್ಪುಂಡು ಬರ್ನಾಗ ಮಾತೇರ್ಲನಾಗೆಲ್ಲ ಒಟ್ಟುಗು ಬರೋಡು. ಮಾಣಿ ಸಾಗು ಸಂಜೀವ ಶೆಟ್ಟರ್ಲ ಭಾರ್ಯ ಬಲಿದಡ್ಡ ಗುತ್ತಿಯಣ್ಣ ಪರಮೇಶ್ವರ ಡೊಂಬಯ್ಯ ಗೌಡ್ರಲ್ಲ ನಾವೆರ್ದ ಮಲ್ಲೆರನ ಸಾಲದ ಸುರುತ ಸಾಲ್ಗೆ ಬರೋಡಣ್ಣ ರಡ್ನೇ ಸಾಲ್ಗೆ ಬಾಲಪುಣಿ ಸಂಘ ಇದ್ದಿ ಕುಂಜಿ ಬ್ಯಾರಲ್ಲ ಪದವು ಪಾಲದ ಮರ ಭರತ್ ಸುಪಾರಿ ಇಮ್ರಾನ್ ಎರನ ಒಂಜಿ ನಂಬರ್ ದಿರ್ಲಲ್ಲ ಮೂಜಿನ ಸಾಲ್ಗೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ಲ ವೇಣೂರು ಗುಂಡೂರಿ ಕೊಡಂಗಿ ಶಾಂತಿರತ್ನ ಜೀವನದರ ಜೈನರ್ಲ ಬರೋಡು. ಏತಾಣ ಕನೆಪ್ಪಲ ಏತಾಂಡೆ ಕನೆಪ್ಪಲೈ ಆಜಿ ಅಡ್ಡಪಲೈ 4 ಕನೆಪ್ಪಲೈ ಆಜಿ 179 ಜತೆಯಲ್ಲೂ ಇದೆ ಮುಟ ಸ್ಪರ್ಧೆಗೆ ಕರೆಕಿ ಜಾತದೇರು. ಅಣ್ಣ ಮಸ್ತ್ ಪೊರ್ತಾನುಂದು ವಾ ಬಾರಿ ಪೊರ್ತಾನ್ ಬಾರಿ ತಡ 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 ಇಜ್ಜಿ ಓ ತಡ ಮನ್ಪರೆ ಇಜ್ಜಿ ಬಲ್ಲಿ ಬಲ್ಲಿ. ಅದಾ ಬಹುಶಃ ಈ ಭಾಗದ ಮಣಿನಾಲ್ಕೂರು ಬಂಡ ನೆಟೆ ಮುಟ್ಟದನಿ ಜಾಗ ಕನಪ್ಪಲಾಯ್ದ ಅಡ್ಡಪಲಾಯ್ದ ವಿಭಾಗದ ಆತು ಉದ್ದದಯ ಕೊಂಬುದೇರುನ ಮತ್ತು ತುಜ ಮಡಪಾಡಿ ಕಾಟೇನ್ ಬನ್ನ ಇರು ಅಡ್ಡಪಲಾಯ್ದ ವಿಭಾಗದ ಭಾರಿ ಬಹುಮಾನ ಪಡೆಯುತ್ತದೆ. ಭಾರಿ ಒಂಜಿ ಪುರ್ಲುದ ಆ ಕೊಂಬುದೇರು ಮಣಿನಾಲ್ಕೂರು ನಂದೊಟ್ಟು ಬಾಬ್ಬಂಡಾರನ ಏರು. ಕೊಡ್ಲಾಡಿ ರವಿರಾಜ ಶೆಟ್ಟನ ಕನಪ್ಪಲ ಇದ್ದರ್ಲು. ಕೊಡ್ಲಾಡಿ ನೇರಣಕಟ್ಟೆ ಅದನ್ ರವಿರಾಜ್ ಶೆಟ್ಟನ ಕನಪ್ಪಲ ಇದ್ದರ್ಲು. ಹಲೋ ಪ್ರೇಮಶ್ರೀ ಕಲ್ಲಬೆಟ್ಟು ಅಂತ ಪನ್ಪನಾರ್ ನಮ್ಮನ ಕಂಬಳದ ಓಟಗಾರಿ ಶ್ರೀನಿವಾಸ್ ಗೌಡ್ರನ ಬಗ್ಗೆ ಒಂದು ಪುಸ್ತಕ ಬರೀತಾರೆ. ಗ್ರಾಮೀಣ ಭಾಗಡಿತ್ತ ನಂಗೆ ಯುವಕೆ ಇನ್ನೊಂದು ಅಂತಾರಾಷ್ಟ್ರೀಯ ಮಟ್ಟದ ಒಂದು ಪುದರ್ ಕಣ್ಣತನ ಶ್ರೀನಿವಾಸ್ ಗೌಡ್ರನ ಬಗ್ಗೆ ಕಂಬಳ ಓಟಗಾರ ಶ್ರೀನಿವಾಸ್ ಗೌಡರ ಯಶೋಗಾಥೆ ಅನ್ನೋ ಒಂದು ಪುಸ್ತಕ ಬರೀತಾರೆ. ಒಂದು ಪತ್ರಕರ್ತೆ ಆದಿತ್ತದೆ, ಕಂಬಳದ ಬಗ್ಗೆ ಆಸಕ್ತಿ ಇದು, ಒಬ್ಬ ಓಟಗಾರನ ಕಿರು ಪರಿಚಯ ಮಲ್ತಕೂರು ನಂಚಿನ ಒಂದು ಪುಸ್ತಕ ಬರೀತಾರೆ. ಆಸಕ್ತಿ ಇತ್ತನಾಗಲಿ ಗಾಯನ ಯಶೋಗಾಥೆನ ಓದೋಡ್ನ ಮನಸ್ಸು ಇತ್ತನಾಗಲಿ ಆ ಪುಸ್ತಕವನ್ನು ದೆತ್ತೊಂದು ನಿಗಲೈನ ಓದೊಲಿ. ಶ್ರೀ ಪ್ರಕಾಶನ ಮೂಡುಬಿದ್ರಿ ಮುಲ್ಪ ಪ್ರಿಂಟ್ ಆಯಿನ ಪ್ರೇಮಶ್ರೀ ಕಲ್ಲ ಬಿಟ್ಟು ಬರೆತಿನ ಕಂಬಳಶ್ರೀ ಕಂಬಳ ಓಟಗಾರ ಶ್ರೀನಿವಾಸ ಗೌಡರ ಯಶೋಗಾಥೆ ಅನ್ನೋ ಪುಸ್ತಕ ಉಂಡು. ಅಂದ ಕಂಬಳ ಭಾರಿ ಆತ ಪುದಾರ ಪಡಿತೀನಿ. ಕಂಬಳಗಿನಿ ಕಂಬಳಗಿನಿ ವಿಶ್ವದ ಪ್ರಸಿದ್ಧಿ ದಿಗದಂడి ಬೇತೆ ಬೇತೆ ದೇಶದ ಮುಖ ಪುಟ್ಟದ ಕಂಬಳದ ಫೋಟೋ ಬರ್ತದಂడి. ಕಂಬಳ ಎರ್ಲು ಬಲ್ಪು ನಾವು ಅಂತಾರಾಷ್ಟ್ರೀಯ ಬೇಗದ ಊಟದಾತಿ ಬಲ್ಪುವ ಐತಿ ಪಿರಾಡದ ಪಾರ್ನ ಜವಣಿರ್ಲ ಅತಿ ಬೇಗದ ಬಲ್ಪು ಇರಿ ಉವೇ ನಮ್ಮದ ಜಿಮ್ಗೆ ಪೋಯಿ ಜಡ್ಲ ಸಿಕ್ಸ್ ಪ್ಯಾಕ್ ಇಪ್ಪನಂಚಿನ ಜವಣಿರ್ ಕಂಬಳದ ತೋರ ತಿಕ್ಕುವಿರಿ. ಅಂಚಾದ ಕಂಬಳ ಪಂಡ ಕೇವಲ ಕ್ರೀಡೆ ಮಾತ್ರ ಅತ್ತೆ, ಮಾನಸಿಕ ನೆಮ್ಮದಿದ ತಾಣ, ಮಾನಸಿಕವಾದ ಆರೋಗ್ಯವಂತರ. ಶಾಂತಾರಾಮ ಶೆಟ್ಟನ ಕನಪಲದೆರ್ಲು ಬಾರ್ಕೂರು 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 ಶಾಂತರಾಮ್ ಶೆಟ್ಟನ. ಬರ್ತಾರೆ ಹಂಗಾರೆ ಜಲ್ದಾಗ್ಲೆ. ಬಲೆ ಬಲೆ ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ ಕನಪಲಾಯ್ದಿರ್ಲು. ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ ಕನಪಲಾಯ್ದಿರ್ಲು ಕರೆಕ್ ಜಾತೊಂದಿಲ್ಲ. ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಅಡ್ಡಪಲಾಯ್ದಿರ್ಲು ಕರೆಕ್ ಜಾತೊಂದಿಲ್ಲ. ಕನಪಲ ಏನಾವಲ್ಲ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ ಕನಪಲಾಯ್ದಿರ್ಲು. ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಕನಪಲಾಯ್ದಿರ್ಲು. ಕನಪಲಾಯ್ದ ವಿಭಾಗದ ಸ್ಪರ್ಧೆ ಅಂತ ಬಂಡ ಇರ್ಲಿಗ್ಲ ಇರ್ಲಿಗ್ಲ ಸ್ಪರ್ಧೆ ಇಜ್ಜಿ, ನಿಶಾನಿದ ನೀರಿಗ್ಲ ಇರ್ಲಿಗ್ಲ ಮಾತ್ರ ಸ್ಪರ್ಧೆ. ಭಾಗವಹಿಸೈನ 7 ಜೊತೆ ಇರ್ಲಿಗ್ಲ ಬಹುಮಾನ ಪಡೆಯರ ಅವಕಾಶ ಇಪ್ಪನು ಕನೆಪಲಾಯ್ಡ್ ಮಾತ್ರ. 7 ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರಿ ಸಂಘದ ಅಡ್ಡಪ್ಪಲಾಯ್ದಿರ್ಲು. ಪ್ರಾಥಮಿಕ ಕೃಷಿ ಸಹಕಾರಿ ಸಂಘದಾಗಲ್ಲ ಬಂಟ್ವಾಳ ಕೃಷಿ ಪತ್ತಿನ ಸಹಕಾರಿ ಸಂಘ ಅಡ್ಡಪಲ ಇದರ್ಲು ಅಲ್ತ ಸುರುಮಲ್ತನ್ನ ಇಡೀ ಬನ್ನಾಗ ಕೈದಾಗುಂಡು. ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿಗಳ ಒಕ್ಕೂಟ, ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರ ಸಂಘಗಳ ಬಂಟ್ವಾಳ. ಇದ ಮುಟ್ಟದ ಪುದಾರ್ ಒಂದು ಬಾರಿ ಉದ್ದದ ಪುದಾರ್. ಉದ್ದದ ಪುದಾರಲ್ಲ ಪನ್ನಗಲಂತ ಆಲೋಚನೆ ಮಾಡ್ತಾ ಪಣದ ಪೋಡ. ನಾನು Nellikar light house ex military Lawrence Rodrigues ಎರಡ್ ಇರ್ಲಿತ್ತ. ಅವು ಅಲ್ತ ಬನ್ನಾಗ ಇಡೀ ಬರ್ತಾ ಇದ್ದೇನೆ. ಒಂದ್ ಸಂದರ್ಭ ಅವು ಎಕ್ಸ್ ಮಿಲಿಟರಿನ ಬಿಡಿಯರು ಆರು ಬತ್ತ ಕೇಂಡೇರು ನಿಗ್ಲೇದಲ್ಲ ಅನುಮಾನ ಉಂಡಾ ಎನ್ನ ಅವು ಗೌರವ ಎಕ್ಸ್ ಮಿಲಿಟರಿನ ಬಿಡ್ರಾ ಬಜಿ ಈ ದೇಶವೇನು ಸೇವೆ ಮಾಡ್ತಾನೆ ಸರ್ಟಿಫಿಕೇಟ್ ಇಲ್ಲ ಉಂಡು ಕಣತ್ ಕೊರ್ಪೆ ಲೈಟ್ ಹೌಸ್ ಬಂಡ ಬಿಡ್ಲೆ ಎಕ್ಸ್ ಮಿಲಿಟರಿ ಬಿಡ್ರಾ ಬಜಿನ ಪಂತನಾರೆ ಆನಿ ದಿನ ರಡ್ನೇ ಬಹುಮಾನದ ತೀರ್ಪುಲ ಪಡೆಯುತ್ತೀರ. Panappilu Nellikar light house ex military Lawrence Rodrigues ಇರುತ್ತೆ. ಕೊಕ್ಕರ್ನ ಒಡ್ಡಾಪು ದಿವಂಗತ ಬಾಬಣ್ಣ ನಾಯ್ಕರ್ನ ಕಣಪಲ ಎದರ್ಲು. ಕೊಕ್ಕರ್ನೆ ಒಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯ್ಕರ್ನ ಇಲ್ಲದರ್ಲು. ಕನಪಲ ವಿಭಾಗದ ಹೆಣ್ಮ ಜೊತೆ ಅಡ್ಡಪಲ ವಿಭಾಗದ ನಾಯಿ ಜೊತೆ 181 ಜೊತೆ ಇರಲು 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಮಲಕೂಟ ಪಾಲ್ಪಡೆ ಹೊಂದಲರಣ್ಣ 181. ಅಣ್ಣ ನಾಯರ್ದ ಮಲ್ಲ ಯಜಮಾನನಾಗ ಗಮನಿಸಲಿ. ಅಡ್ಡಪಲದ ಚಾಂತ ಬೇರಿಕೆ ನಾಯರ್ದ ಮಲ್ಲ ವಿಭಾಗದ ಸಾಲು ಸಾಲು ಸುರುತ ಸಾಲಿಗೆ ಪಂತ ಪಂತ ಮಾಣಿ ಸಾಗುದಾಗಲಿಲ್ಲ ಬಾರಿ ಬಲಿದಡ ಗುತ್ತಿ ಬರಡು ಬೋಳದ ಗುತ್ತು ಸತೀಶ್ ಶೆಟ್ನ ಒಂಜ ನಂಬರ್ದಲ್ಲಿಗಳ ವೇಣೂರು ಗುಂಡೂರಿ ಕೊಡಂಗೆ ಶಾಂತಿ ರತ್ನ ಜೀವನ್ ಜೈನ್ ಹಲೋ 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 ಐಟ್ ಬರೆತ್ತಂದೆ ಸುರೂತ ಸಾಲೆ ನಾನು ಸುರುತ ಸಾಲ್ ಪಂಡರತಿ ರಡ್ನೇ ಸಾಲು ಬಾಲಪುಣಿ ಸಂಕಗ್ಲ ಪದವು ಪಾಲದ ಮರ ತಗಲಿಲ್ಲ ರಡ್ನೇ ಸಾಲ್ ತನ್ನ ಬರೆತಿಜೀರ್ ಬಾಲಪುಣಿ ನಾಯರ್ದ ಮಲ್ಲ ವಿಭಾಗ ಸುರೂತ ಸಾಲೆ ಮಾಣಿಸಾಗು ಸಂಜೀವ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿಗಳ ಭಾರ್ಯ ಬಲ್ಲಿದಡ ಗುತ್ತೆಂಡ ಪರಮೇಶ್ವರ ಡೊಂಬಾಯಗೌಡರ ನೆರಳಿಗಳ ಎರಡನೇ ಸಾಲು ಬಾಳೆಪುಣಿ ಸಂಕ ಇದು ಕುಂಜಿ ಬೇರೆಗ್ಲ ಪದವು ಪಾಲೆಬ್ದ ಮರ ಭರತ್ ಭಾರತ್ ಸುಪಾರಿ ಇಮ್ರಾನ್ ರಣ ಒಂದೇ ನಂಬರ್ ದಿರ್ಲೆಗ್ಲ ಅಗಲ್ ಬರೋಡೆ 13 ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೋಟೆಗೆ ರತ್ನ ರಮೇಶ್ ಕಟ್ಟಿಯಾಳ್ ಕರ್ನಾಟಕ ರಮೇಶ್ ಕಟ್ಟಿಯಾಳ್ ಶ್ರೀಯುತ ಯು ಟಿ ಖಾದರ್ ಬೈದೇರೆ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಅರೇನೆ ಸಮಸ್ತ ಅಭಿಮಾನಿ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಒಂದೇ ನಂಬರ್ ದಿರ್ಲೆಗ್ಲ ವೇಣೂರು ಗುಂಡೂರು ಕೊಡಂಗೆ ಶಾಂತಿ ರತ್ನ ಜೀವನ್ದಾರ್ ಜೈನ್ರೆಗ್ಲ ನಕ್ಕಮನದ ನಿವಾಸ ಇಶಾನಿ ತುಕ್ರ ಭಂಡಾರಿಗಳ ವಿಟ್ಲಪಡಾರು ಸುಕುಮಾರ್ ಶೆಟ್ನ ಇರ್ಲೆಗ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ ಭಂಡಾರನ ಒಂದೇ ನಂಬರ್ ದಿರ್ಲೆಗ್ಲ ಕೆಳಗಿನ ಕೋಟಗಾರ ಗೊತ್ತು ಕಿಶೋರು ಹರೀಶ್ ಶೆಟ್ಟನ ಇರ್ಲೆಗ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಎರಡನೇ ನಂಬರ್ ದಿರ್ಲೆಗ್ಲ ಕರ್ನಾಟಕ ಶ್ರೀ ದೇವನಾರಿ ಬಂಗಾಡಿ ಮಣ್ಣಡ್ಕ ಸುಂದರಿ ಶ್ರೀನಿವಾಸ ಗೌಡರಿಗ್ಲ ಶ್ರೀ ಯು ಟಿ ಕೃಷ್ಣಾಪುರ ನಡುವನೆ ಪರಮೇಶ್ವರ ಶಾಲೆಂಡ್ಲ ಸರಪಾಡಿ ಕಾಕಿನ ಬಳ್ಳಿ ಲಿಯೋ ಹ್ಯಾಂಟನಿ ಪೆರ್ನಾಡಿ ಸೇರಿಗ್ಲ ಬೆಳ್ಳಿಪಾಡಿ ಬೆಳ್ಳೂರು ಮಠ ವೆಂಕಪ್ಪ ದೇವಶೆಟ್ರೆಗ್ಲ ಬಂಗಾಡಿ ದೇವಪಾಲು ದೇಶಮ್ಮೇರೆಗ್ಲ ಸಂದಾಯ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ ಬಂಡಾರನ ಎರಡನೇ ನಂಬರ್ ದರ್ಲೆಗ್ಲ ಒಸ್ಮಾರ್ ಸನ್ ರೈಸ್ ದಕ್ಕಲಿಗ್ಲ ಸಿದ್ದಘಟ್ಟ ಪಡುಮ ಹೊಸಮನೆ ಸರೋಜಿನಿ ಸಂಜೋ ಶೆಟ್ಟನ ಒಂದೇ ನಂಬರ್ ದರ್ಲೆಗ್ಲ ಮಾನಿಸಾಗು ಸಂಜೋ ಶೆಟ್ಟನ ಒಂದೇ ನಂಬರ್ ದರ್ಲೆಗ್ಲ ಮೂಡೂರು ಪಡೂರು ಭಾರತ್ ಸುಪಾರಿ ಇಮ್ರಾನ್ ಎರಡನೇ ನಂಬರ್ ಚೇತನ್ ಚೈತಸ್ವರ್ಣ ಡಾಕ್ಟರ್ ಇರುವೈಲಿಪ್ಪಾಂಡ ಬಾಳ ಪೂಜಾರಿ ಎರಡನೇ ನಂಬರ್ ಬಿಯಪ್ಪಾದ ಕೆರೆಕೋಡಿ ಗುತ್ತು ಶೇಖರ ಪೂಜಾರಿ ಸಿದ್ದಘಟ್ಟ ಪಡುಮ ಹೊಸಮನೆ ಸರೋಜಿನಿ ಸಂಜೋ ಶೆಟ್ಟನ ಎರಡನೇ ನಂಬರ್ ದರ್ಲೆಗ್ಲ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆಯರ್ನ ಒಂದೇ ನಂಬರ್ ದರ್ಲೆಗ್ಲ ಈತ ಜನ ತಯಾರಾವಡು ಕಂಬಳ ಸಮಿತಿಯ ಸಂಚಾಲಕರಾದ ಪದ್ಮಶೇಖರ್ ಜೈನ್ ಇವರು ಡಾಕ್ಟರ್ ಆನಂದ್ ಕೆ ಇವರಿಗೆ ಕಂಬಳದ ಶಾಲು ಹೊದಿಸಿ ಗೌರವಿಸ್ತಾ ಇದ್ದಾರೆ. ಅಲ್ಲಿಪ್ಪಾದ ಪೆರಿಯಾರು ಮಿಂಗ್ಲಿಸ್ ಸೇನರ್ನ ಡಬ್ಬಲ ಎದರ್ಲು ದಕ್ಷಿಣ ಕನ್ನಡ ಜಿಲ್ಲಾ ಅಲ್ಲಿಪ್ಪಾದ ಮಿಂಗ್ಲಿಸ್ ಮಾಜಿ ಅಲ್ಲಿಪ್ಪಾದ ಪೆರಿಯಾರು ವೇದಿಕೆಯ ಉಪಸ್ಥಿತಿ ಉಳ್ಳೇರು. ಅರಿನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಅರೆಗೆ ಶ್ರೀಯುತ ಲೋಲಾಕ್ಷ ಶೆಟ್ರು ಕಂಬಳ ಸಮಿತಿಯ ಸದಸ್ಯರು ಕಂಬಳದ ಶಾಲು ಪಾರ್ದ ಮಾನಾದಿಗೆ ಸಂದಾಯ ಮನ್ಪಡ್ ಪಂದು ಭಿನ್ನೈಕೆ ಮಂತೊಂದುಲ್ಲ. ಜಿಲ್ಲಾ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಮುಚ್ಚೂರು ಕಲ್ಕೊಡೆ ಲೋಕೇಶ್ ಶೆಟ್ರು ಕಂಬಳ ವೇದಿಕೆಯ ಉಪಸ್ಥಿತಿ ಉಳ್ಳೇರು. ಅರೇನು ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಕಂಬಳ ಸಮಿತಿಯ ಸದಸ್ಯರಾಯನಂಚಿನ ಶ್ರೀಯುತ ಉಮೇಶ್ ಕುಲಾಲ್ ಮೇರೆ ಕಂಬಳದ ಶಾಲಪಾರದ ಮಾನಾದಿಗೆ ಸಂದಾಯ ಮನ್ಪಡ್ ಪಂದು ವಿನಯಕ್ಕೆ ಮಂತೊಂದುಲ್ಲ. ರಾಜ್ಯ ರಾಜ್ಯ ಕಿತ್ತೂರು ರಾಣಿ ಪ್ರಶಸ್ತಿ ವಿಜೇತ ಪ್ರಸಿದ್ಧ ಪ್ರಸಿದ್ಧ ವಕೀಲರಾಯನಂಚಿನ ಶ್ರೀಮತಿ ವೇದಿಕೆಯ ಉಪಸ್ಥಿತಿ ಉಳ್ಳೇರು. ಅರೇನೆ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನ ಪಿಯುಸಿಎಲ್ ರೋಡ್ರಿಗಸ್ ಮೇರೆ ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮಂತೊಂದುಲ್ಲೇರು. ಹಲೋ, ಮೂಡೂರು ಗಂಟೆ ಉಳ್ಳೇರಾ? ಒಂಜಿ ಒಂಜಿ ಕನಪಲ್ಲ ಇದ್ರೆ ಬಲೆ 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 ಬರಡ್ ಜಪಡಲಿ ಜಪಡಲಿ ಬಲೆ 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 ಒಂಚೂರು ಮರ ಸುಂದರ ಕೆಳಗಿನ ಅಣ್ಣ ನಾಯರದ ಮಲ್ಲ ವಿಭಾಗದ ಅಡ್ಡಪ್ಪಲ ಚಾನ್ಸ್ ಬೆರಿಕೆ ನಿಖಿಲ್ನ ಸಾಲು ತಡಮಲ್ಪರ ಬಲ್ಲೆ ಸಹಕಾರ ಕೊರಡು ತಯಾರಾದಿಪ್ಪೋಡು ಅವೈತ ಈ ಪುದರ್ ಆ ಪ್ರೇಮನಾಥ್ ಪೆರ್ಗಡೆ ಇಚ್ಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ ಕನಪಲ ಇದ್ದರು. ಇಚ್ಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ ಕನಪಲ ಇದ್ದರು. ಈ ಸಲ ಸುರುಕಾದ ಕಂಬಳ ಪ್ರವೇಶ ಮಾಡ್ತಾನೆ. ನನ್ನ ಮಾತ ಕಂಬಳಗೆ ಬರೋಣ ಒಂಚೂರು ಪನ್ಯ ಪುರ್ತುಗೆ ಬರೋಡವೆ ಇಂಥ ಕಂಬಳಗೆ ಒಂಜಿ ಆಯ್ತುಂಡು ನಾನೊಂಚೂರು ಬೇಗ ಮರ ಸುರಿದು ಬೇಗ ಬರೋಡು. ಇಚ್ಲಂಗೋಡು ಗಡುಪಾಡಿ ಪ್ರೇಮನಾಥ್ ಪೆರ್ಗಡರ್ನ ಕನಪಲ ಇದ್ದರು ಕರೆಕ್ಟ್ ತಂದಿಲ್ಲ. ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೋಟ 13ನೇ ವರ್ಷದ ಬಂಟ್ವಾಳ ಕಂಬಳ ಕಾಣೆರ್ದು ಈತೆ ಮುಟ್ಟ ನಿರಂತರವಾದ ಬಾರಿ ವೈಭವಡು ವಿಜೃಂಭಣೆ ನಡತೊಂದು ಉಂಡು ಪನ್ಪನಂಚಿನ ಒಂಜಿ ಖುಷಿ ನಂಕ್ ಮಾತೆರೆಗಲ. ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಸೇರೊಂದೇರು ಕರ್ನಾಟಕ ವಿಧಾನಸಭೆತ ಮಾನ್ಯ ಸಭಾಧ್ಯಕ್ಷರು ನಂಗೆ ಮಾತೆರೆಗಲ ತೆರಿಲಕೊನೆ ಜಿಲ್ಲೆದ ಒರಿ ಯುವ ನಾಯಕೆ ಆದ ರಾಜಕೀಯ ಕ್ಷೇತ್ರಡು ಬಾರ್ಯಾತ್ ವೇಗೊಡು ಎಲ್ಯ ಪ್ರಾಯರ್ದೆ ಬೊಳೆಯೊಂದು ಬತ್ತದೆ ಕರ್ನಾಟಕ ರಾಜ್ಯಡು ಬೇತೆ ಬೇತೆ ಖಾತೆಡು ಸಚಿವರಾದ ಆರೋಗ್ಯ ಬೊಕ್ಕ ಕುಟುಂಬ ಕಲ್ಯಾಣ ಇಲಾಖೆದ ಸಚಿವರಾದ ನಗರಾಭಿವೃದ್ಧಿ ಖಾತೆದ ಸಚಿವರಾದ ಜಿಲ್ಲೆದ ಉಸ್ತುವಾರಿ ಮಂತ್ರಿಲಾದ ಇಂಚನೆ ಹಂತ ಹಂತವಾದ ಬೊಳೆಯೊಂದು ಬತ್ತದೆ ಪ್ರಸ್ತುತ ಕರ್ನಾಟಕ ವಿಧಾನಸಭೆ ಮಾನ್ಯ ಸಭಾಧ್ಯಕ್ಷರಾದ ಕಾರ್ಯನಿರ್ವಹಣೆ ಮಂತೊಂದಿಪ್ಪುನಾರು ಸನ್ಮಾನ್ಯ ಯುಟಿ ಖಾದರ್ ಶ್ರೀನಿವಾಸ್ ಪಿರ್ಮಾನ್ ಶೆಟ್ನ ಕನ್ನಡ ಜಿಲ್ಲೆದ ಜನಕುಲಾಯಿನ ನಂಕ ಶ್ರೀನಿವಾಸ್ ಪಿರ್ಮಾನ್ ಶೆಟ್ಟನ. ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ ಜಿಲ್ಲೆಗೆ ಒಂಜಿ ಪುಗರ್ತೆ ಕೊನಪುನ ರೀತಿಡು ಮಾನ್ಯ ಸಭಾಧ್ಯಕ್ಷರಾದ ಆಯ್ಕೆಯಾದ ಕರ್ನಾಟಕ ವಿಧಾನಸಭೆಟ್ ಒರಿ ಸಭಾಧ್ಯಕ್ಷೆ ವಾರೀತಿ ಸಭಾ ನಡಾವಳಿ ಮನ್ಪೊಡು ಸಭೆನು ವಾರೀತಿ ನಡಪಾವಡು ಪನ್ಪಿನೇನು ತೊಜಿಪಾದ ಕೊರ್ನಾರು ಸನ್ಮಾನ್ಯ U T Khader. U T Khader ನಂಚಿನ ಒರಿ ನಾಯಕಿ ಜಿಲ್ಲೆಡು ಪುಟ್ಟದು ಬೈದು ನಾವು ನಂಕ್ ಮಾತೆರೆಗಳ ಪೆರ್ಮೆದ ವಿಚಾರ. ಇನಿ ಯು ಟಿ ಖಾದರ್ ಒರಿ ರಾಜಕೀಯ ವ್ಯಕ್ತಿಯಾದ ಸಾಮಾಜಿಕವಾದ ಧಾರ್ಮಿಕವಾದ ತೊಡಗಿಸವನ್ನು ಕರಿನ ರಡ್ಡು ವರ್ಷದಿಂಚಿ ನರಿಂಗಾನಡು ಒಂಜಿ ಕಂಬಳ ಕೂಟನ ಆಯೋಜನೆ ಮಂತದೆ. ಗೌರವಾಧ್ಯಕ್ಷರಾದ ದಕ್ಷಿಣ ಕನ್ನಡ ವಿಶೇಷವಾಯಿನ ಮೆರುಗು ಕೊನತನಂಚಿನ ವ್ಯಕ್ತಿತ್ವ ಶ್ರೀ ಯು ಟಿ ಖಾದರ್ ನಮ್ಮ ಗೌರವಾಧ್ಯಕ್ಷರು ಬೆಳ್ಳಿಪಾಡಿ ರಮಾನಾಥ್ ರೈಕುಲ್ನ ಗೌರವ ಪ್ರೀತಿದ ಒಟ್ಟಿಗೆ ಇನಿತ ಈ ಒಂಜಿ ಪುಣ್ಯದ ಮನ್ನಡು ಪುಣ್ಯದ ದಿನಟು ನಡತೊಂದಿಪ್ಪುನಂಚಿನ ಮೂಡೂರು ಪಡೂರು ಕಂಬಳ ಕೂಟದ ಬತ್ತದ ಕಾರ್ಯಕ್ರಮದ ಒತ್ತಡ ಇತ್ತಂಡಲ ಈ ಸಂದರ್ಭ ನಮ್ಮೊಟ್ಟಿಗೆ ಸೇರೊಂದಿನಾರು ಸನ್ಮಾನ್ಯ ಯು ಟಿ ಖಾದರ್. ಇತೆ ವೇದಿಕೆಡು ಈ ಒಂಜಿ ಕಂಬಳ ಕೂಟನ ಉದ್ದೇಶಿಸಾದ ಸನ್ಮಾನ್ಯ ಯು ಟಿ ಖಾದರ್ ಪಾತೆರಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಹಳಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಅಡ್ಡಪದ ಇದರಲು ಹಳ್ಳಿಪ್ಪಾದೆ ಕೆಳಗಿನ ಮನೆ ಹಳ್ಳಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ. ಹಲೋ ಸಭಾ ಕಾರ್ಯಕ್ರಮ ಒಂದುಂಟು ಅಂದ ಸಭಾ ಕಾರ್ಯಕ್ರಮ ಒಂದುಂಟು ಪುಟ್ನಾಗ ಮಾತ್ರ ಉಂಟು ಆತೆ ಪಾಂಡೆ ಅಂದೆ. ಹಿರಿಯ ನಾಯಕರಾಗಿರುವಂತ ಶ್ರೀ ಬಿ ರಮಣಾತ್ರಯವರ ಗೌರವ ಅಧ್ಯಕ್ಷತೆಯಲ್ಲಿ Shri P U L Rodrigues ಅವರ ಅಧ್ಯಕ್ಷತೆಯಲ್ಲಿ ನಡೆಯುತ್ತಿರುವಂತಹ ಬಂಟ್ವಾಳ ಕಮಲ ಮೂಡೂರು ಪಡೂರು ಜೋಡುಕೆರೆ ಬಯಲು ಕಮಲದ ಈ ಒಂದು ಸುಂದರ ಸಮಾರಂಭದ ಸಭಾವೇದಿಕೆಯಲ್ಲಿ ಉಪಸ್ಥಿತರುವಂತಹ ಈ ಕಮಲೋತ್ಸವದ ಗೌರವ ಅಧ್ಯಕ್ಷರು ನಮ್ಮೆಲ್ಲರ ಹಿರಿಯ ನಾಯಕರಾಗಿರುವಂಥ ಸನ್ಮಾನ್ಯ ಬಿ ರಮಣಾತ್ರಯ್ಯವರೇ, ವೇದಿಕೆ ಮೇಲೆ ಉಪಸ್ಥಿತರುವಂಥ ಸಾಮಾಜಿಕವಾಗಿಯೂ ಶೈಕ್ಷಣಿಕವಾಗಿಯೂ ಧಾರ್ಮಿಕವಾಗಿಯೂ ಹಾಗೂ ಆಡಳಿತ ವರ್ಗದ ಬಂದಂಥ ಎಲ್ಲ ನಮ್ಮ ಹಿರಿಯ ಗಣ್ಯ ವ್ಯಕ್ತಿಗಳೇ, ನನ್ನ ಮುಂದಿರುವ ನನ್ನೆಲ್ಲ ಗುರು ಹಿರಿಯರೇ, ಸೋದರ ಸೋದರರೇ, ವಿವಿಧ ಪ್ರದೇಶ ಬಂದಂಥ ಎಲ್ಲ ಆ ಕಮಲದ ಆ ತಂಡಗಳೇ ಹಾಗೂ ಕಮಲ ಅಭಿಮಾನಿಗಳೇ, ಹಿತೈಷಿಗಳೇ, ಈ ಕಮಲೋತ್ಸವ ನಡೆಯಲಿಕ್ಕೆ ನೇರವಾಗಿ ಸಹಕಾರ ಕೊಟ್ಟ ಪ್ರತಿಯೊಂದು ಹಿತೈಷಿಗಳೇ ಹಾಗೂ ಇಲ್ಲಿ ಬಹುಶಃ ಅವಿರತವಾದ ಕೆಲಸ ನಿರ್ವಹಿಸುವಂಥ ಎಲ್ಲ ನಮ್ಮ ಸನ್ಮಿತ್ರ ಕಾರ್ಯಕರ್ತ ಮಿತ್ರರೇ ಹಾಗೂ ಬಂಧು ಭಗಿನಿಯರೇ, ಅತ್ಯಂತ ಸಂತೋಷವಾಗ್ತಿದೆ ಬಂಟ್ವಾಳದ ಕಮಲೋತ್ಸವದಲ್ಲಿ ನಮಗೆ ಇವತ್ತು ಭಾಗವಹಿಸಲಿಕ್ಕೆ. ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಹಲವಾರು ಕಂಬಳಗಳು ಇವತ್ತು ನಡೀತಾ ಇದೆ. ಹಲವಾರು ಕಂಬಳಗಳಲ್ಲಿ ಕೆಲವು ಅತ್ಯುತ್ತಮವಾಗಿ ಸರ್ವರಿಗೂ ಕೂಡ ಮಾದರಿಯಾದಂಥ ಕಮಲ ಉತ್ಸವವಾಗಿದೆ. ಅಂತಹ ಮಾದರಿಯಾದ ಮತ್ತು ಅಂತಹ ಒಂದು ಪ್ರೇರಣೆ ಕೊಡುವಂಥ ಕಮಲ ಉತ್ಸವ ಅದು ಬಂಟ್ವಾಳದ ಕಮಲ ಉತ್ಸವ ಕೂಡ ಒಂದಂತ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸಿ ಇದರ ಗೌರವಾಧ್ಯಕ್ಷ ಸನ್ಮಾನ್ಯ ಬಿ ರಮಣಾತ್ರಯವರಿಗೂ, ಅಧ್ಯಕ್ಷದ ಪಿಯೂಷ್ ಅವರಿಗೂ, ಕಾರ್ಯಾಧ್ಯಕ್ಷರಾದ ಚಂದ್ರಪ್ರಕಾಶ್ ಶೆಟ್ಟಿ ಅವರಿಗೂ, ಸಂಚಾಲಕರಾದ ಬಿ ಪದ್ಮರಾಜ್ ಜೈನ್ ಅವರಿಗೂ ಎಲ್ಲರ ಪರವಾಗಿ ನಾನು ಅಭಿನವ ಶುಭಾಶಯ ಸಲ್ಲಿಸ್ತೇನೆ. ಬಹುಶಃ ಇವತ್ತು ಯಕ್ಷಗಾನ ಮತ್ತು ಕಮಲ ನಮ್ಮ ಜಿಲ್ಲೆಯ ಸಂಸ್ಕೃತಿ ಎರಡು ಕಣ್ಣುಗಳು. ಇದನ್ನು ಬೆಳೆಸಿಕೊಂಡು ಉಳಿಸಿಕೊಂಡು ಭವಿಷ್ಯದ ಪೀಳಿಗೆಗೆ ಕೊಡುವಂಥ ಜವಾಬ್ದಾರಿ ಈಗ ನಮ್ಮೆಲ್ಲ ಹಿರಿಯರ ಜವಾಬ್ದಾರಿ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಆದ ಕಾರಣ ಈ ಒಂದು ಕಮಲೋತ್ಸವ ಬರೀ ಒಂದು ಕಮಲದ ಸ್ಪರ್ಧೆ ಇವತ್ತು ಮಾತ್ರ ಅಲ್ಲ, ಕಮಲೋತ್ಸವ ಇವತ್ತು ದಕ್ಷಿಣ ಕನ್ನಡ ಮತ್ತು ಕರಾವಳಿಯ ಮಣ್ಣಿನ ಆ ಸಂಸ್ಕೃತಿ ಏನಿದೆ, ಆಚಾರವೇನಿದೆ, ವಿಚಾರ ಏನಿದೆ, ಪರಂಪರೆ ಏನಿದೆ ಅದನ್ನು ಯುವ ಪೀಳಿಗೆ ಮತ್ತು ವಿದ್ಯಾರ್ಥಿ ಸಮುದಾಯಕ್ಕೆ ಪರಿಚಯ ಮಾಡಿ ಈ ಸಂಸ್ಕೃತಿಯನ್ನು ಶಾಶ್ವತವಾಗಿ ನೆಲೆ ನಿಲ್ಲುವಂತಹ ಒಂದು ದೊಡ್ಡ ಮಟ್ಟದ ಒಂದು ಜಿಲ್ಲೆಗೆ ಕೂಡ ಅತ್ಯಂತ ಕೊಡುಗೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ನಮ್ಮ ಮಣ್ಣಿನ ಸಂಸ್ಕೃತಿ ಬಲಿಷ್ಠವಾಗಿ ಉಳಿಬೇಕಾದರೆ ಅದು ಈ ರೀತಿಯ ಕಮಲೋತ್ಸವ ಅತಿ ಅಗತ್ಯ ಅಂತೇಳಿ ನಾವು ಎಲ್ಲರೂ ಕೂಡ ಇವತ್ತು ಅರ್ಥ ಮಾಡಿಕೊಳ್ಬೇಕು. ನಮ್ಮ ಮಕ್ಕಳು ಬಹುಶಃ ನಮ್ಮ ಮಣ್ಣಿನ ಪರಂಪರೆ ಮತ್ತು ಸಂಸ್ಕೃತಿ ಅರ್ಥ ಮಾಡಿಕೊಳ್ಬೇಕಾದ್ರೆ ಈ ರೀತಿ ಕಮಲೋತ್ಸವ, ಇನ್ನಿತ್ಯ ಸಾಹಿತ್ಯೋತ್ಸವ ಮತ್ತು ಜಾನಪದೋತ್ಸವ ನಡೆಯುವಂಥ ಸಂದರ್ಭದಲ್ಲಿ ತಂದೆ ತಾಯಂದಿರು ತಮ್ಮ ಮಕ್ಕಳನ್ನು ಈ ಒಂದು ಪ್ರದೇಶಕ್ಕೆ ಎಲ್ಲ ಜಾತಿ ಎಲ್ಲ ಮತ್ತು ವರ್ಗದ ಆ ತಂದೆ ತಾಯಂದಿರು ಇಂಥ ಕಾರ್ಯಕ್ಕೆ ಇಂಥ ಪ್ರದೇಶಕ್ಕೆ ಕರ್ಕೊಂಡು ಬಂದು ಭಾಗವಹಿಸಿ ನಮ್ಮ ಮಣ್ಣಿನ ಸಂಸ್ಕೃತಿಯನ್ನು ತೋರ್ಪಡಿಸಿ ಅವರ ವ್ಯಕ್ತಿತ್ವವನ್ನು ಉಳಿಸಿಕೊಳ್ಳುವ ಜೊತೆಯಲ್ಲಿ ಆಧುನಿಕ ಮತ್ತು ತಂತ್ರಜ್ಞಾನ ಕಾಲದಲ್ಲಿ ಪಾಶ್ಚಾತ್ಯದ ಎಷ್ಟೇ ಸಂಸ್ಕೃತಿ ಬಂದರೂ ಕೂಡ ತುಳುವಿನ ಸಂಸ್ಕೃತಿಯನ್ನು ಮುಟ್ಟಲಿಕ್ಕೆ ಯಾಕೆ ಸಾಧ್ಯವಿಲ್ಲ ಅಂತ ಹೇಳಿದರೆ ಅದು ಈ ರೀತಿಯ ಕಮಲೋತ್ಸವದಂಥ ಕಾರ್ಯಕ್ರಮದ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಆದ ಕಾರಣ ಇದಕ್ಕೆ ಈ ಒಂದು ಕಮಲೋತ್ಸವ ಆಚರಿಸ ದೊಡ್ಡ ಮಟ್ಟದ ಅರ್ಥ ಇದೆ, ದೊಡ್ಡ ಮಟ್ಟದ ಭವಿಷ್ಯದ ಯುವ ಜನಾಂಗ ಕೊಡುವಂಥ ಒಂದು ತಿಳಿಕೆ ಒಂದು ಸಂದೇಶ ಇದೆ. ಇದನ್ನೆಲ್ಲ ಇವತ್ತು ಅರ್ಥ ಮಾಡಿಕೊಂಡು ಈ ರೀತಿಯ ಕಾರ್ಯಕ್ರಮ ನಮ್ಮ ಹಿರಿಯರು ಇವತ್ತು ಉಳಿಸಿಕೊಂಡು ಬೆಳೆಸಿಕೊಂಡು ಇವತ್ತು ಬಂದಿದ್ದಾರೆ. ನಮ್ಮ ಹಿರಿಯರು ಉಳಿಸಿಕೊಂಡು ಬೆಳೆಸಿಕೊಂಡು ಅದು ನಡೆಸಿಕೊಂಡಂಥ ಬಂದ ಪರಂಪರೆಯನ್ನು ಇವತ್ತಿನ ಯುವ ಜನಾಂಗ ಬಿ ರಮಣಾಥವಂತವರ ನೇತೃತ್ವದಲ್ಲಿ ವಿವಿಧ ನಮ್ಮ ಕದಂಬರು ಮತ್ತು ಬೇರೆ ಬೇರೆ ಭಾಳಷ್ಟು ಇವತ್ತು ಎಲ್ಲ ಕಡೆಗಳಲ್ಲಿ ಇವತ್ತು ನಡೆಯುವಂಥ ಸಂದರ್ಭದಲ್ಲಿ ಇವತ್ತು ಪಾಲಿಸಿಕೊಂಡು ಬಂದು ಅತ್ಯಂತ ಸಂತೋಷ. ಆದ ಕಾರಣ ಇವತ್ತಿನ ಈ ಒಂದು ಕಮಲೋತ್ಸವ ಮತ್ತು ಕಮಲ ಸ್ಪರ್ಧೆಯಲ್ಲಿ ಬೇರೆ ಬೇರೆ ಇವತ್ತು ಆ ಒಂದು ತಂಡಗಳು ಇವತ್ತು ಭಾಗವಹಿಸ್ತದೆ. ಇಲ್ಲಿಯ ಭಾಳಷ್ಟು ವಿಚಾರಗಳು ಇವತ್ತು ಅದರ ಶಿಸ್ತು ನಿಯಮಗಳು ಅದು ಎಂದಿನಿಂದ ಬಂದಂಥ ದೊಡ್ಡ ವಾಡಿಕೆ ಏನಿದೆಯಾ ಇಲ್ಲಿ ಕಲೀಲಿಕ್ಕೆ ಕೂಡ ಭಾಳಷ್ಟು ಇದೆ ಅಂತ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಹಲವಾರು ವಿಚಾರ ನಮಗೆ ಈ ಒಂದು ಇದನ್ನು ಯಾವ ರೀತಿ ಸ್ಪರ್ಧೆ ಇದೆ ಅದರ ಭಾವನಾತ್ಮಕ ಸಂಬಂಧ ಏನಂದೆಲ್ಲ ಕೂಡ ಅದನ್ನು ಅರ್ಥ ಮಾಡಿ ಅರ್ಥದಲ್ಲಿ ಕೂತ್ಕೊಂಡು ಅದನ್ನು ಆಲೋಚನೆ ಮಾಡಿದ ವಿಚಾರ ತಿಳಿದಾಗ ಮಾತ್ರ ನಮಗೆಲ್ಲರಿಗೂ ಕೂಡ ತಿಳಿಲಿಕ್ಕೆ ಇವತ್ತು ಸಾಧ್ಯವಾಗ್ತದೆ. ಆದ ಕಾರಣ ಭಾಳಷ್ಟು ಸ್ಪರ್ಧೆಗಳು ತಾವೆಲ್ಲ ಸ್ಪರ್ಧೆ ಮಾಡಿದ್ದೀರಿ. ಈ ಒಂದು ಕಮಲೋತ್ಸವದ ಗೆಲುವು ಅದು ಒಂದು ತಂಡದ ಗೆಲುವಲ್ಲ. ಯಾಕಂತ ಹೇಳಿದರೆ ಈ ಕಮಲವನ್ನು ನಾವು ಮುಗಿಸಬೇಕಾದ್ರೆ ಒಬ್ಬರು ಗೆದ್ದಿದ್ದಾರೆ, ಬೇರೆಯವರು ಗೆಲ್ಲಲಿಕ್ಕೆ ಸಾಧ್ಯವಿಲ್ಲ ಅಂತ ನಾವು ಘೋಷಣೆ ಮಾಡಬೇಕು. ಇಲ್ಲ ನಮಗೆ ಕಮಲೋತ್ಸವನ ನಿಲ್ಲಿಸಲಿಕ್ಕೆ ಸಾಧ್ಯ ಇಲ್ಲ. ಆದ ಕಾರಣ ಈ ಕಮಲೋತ್ಸವದ ಗೆಲುವು ಅದು ಒಂದು ತಂಡದ ಗೆಲುವು ಅಲ್ಲ. ಈ ಕಮಲೋತ್ಸವದ ಗೆಲುವು ಅದು ಬಂಟ್ವಾಳ ಮಣ್ಣಿನ ಸರ್ವ ಜನರ ಸನ್ಮಾನ್ಯ ಬಿ ರಮಣಾಥ ತಂಡ ನಡೀತಂತ ಅವರ ಗೆಲುವು ಅಂತ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಆ ಸಂಘಟಕರ ಗೆಲುವಾಗಿ ಇವತ್ತು ಪರಿಗಣಿಸ್ತದೆ, ಅದಕ್ಕೆ ಪೂರಕವಾಗುವ ನಿರ್ಮಾಣ ಇವತ್ತು ಆಗ್ತದೆ ಅಂತ ನಾನು ಹೇಳಿಕೊಳ್ಳುತ್ತಾ ನಮ್ಮ ಸಂಸ್ಕೃತಿ ಪರಂಪರೆ ಇವತ್ತು ವಿಶ್ವದ ಜನರನ್ನು ಆಕರ್ಷಣೆ ಮಾಡಲಿಕ್ಕೆ ಕೂಡ ಇವತ್ತಾಗಿದೆ. ಕಮಲೋತ್ಸವ, ಯಕ್ಷಗಾನ ಇನ್ನಿತರ ನಮ್ಮ ಸಂಸ್ಕೃತಿ ಕಾರ್ಯಕ್ರಮಗಳು ಇವತ್ತು ನಮ್ಮ ಜಿಲ್ಲೆಗೆ ಹಲವಾರು ಜನಸಾಮಾನ್ಯ ಪ್ರವಾಸಿಗರನ್ನು ಪವಿತ್ರ ಯಾತ್ರಿಕರನ್ನು ಆಕರ್ಷಿಸಲು ಕೂಡ ಇವತ್ತು ನಮಗೆ ದೊಡ್ಡ ಮಟ್ಟದ ಇವತ್ತು ಪ್ರಯೋಜನ ಇವತ್ತು ಆಗಿದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದಕ್ಕಾಗಿ ನಾನು ನಿಮಗೆಲ್ಲನ ಶುಭಾಶಯ ಸಲ್ಲಿಸಿಕೊಳ್ಳುತ್ತಾ ಮತ್ತೊಮ್ಮೆ ಇದನ್ನು ಸಂಘಟಿಸಿದ ಗೌರವಾಧ್ಯಕ್ಷ ಬಿ ರಮಣತ್ರಯವರಿಗಿರಲಿ, ಪಿಯೂಷ್ ಅವರಿಗಿರಲಿ, ಬಹುಶಃ ನಾವು ನಮ್ಮ ನರಿಂಗಾಣ ಕಮಲಕ್ಕೆ ಎರಡು ವರ್ಷದಿಂದ ನಾವು ಪ್ರಾರಂಭ ಮಾಡಬೇಕಾದ್ರೆ ಅದು ಬಿ ರಮಣಾತ್ರೇಯವರು ಈ ಪ್ರದೇಶದಲ್ಲಿ ಏರ್ಪಡಿಸಿದ ಕಮಲೋತ್ಸವಕ್ಕೂ ನಮಗೆಲ್ಲರಿಗೂ ಕೂಡ ಪ್ರೇರಣೆ ಅಂತ ಕೂಡ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದಕ್ಕಾಗಿ ಬಹುಶಃ P U C L Rodrigues ನಾನು ಅಭಿನಂದನೆ ಸಲ್ಲಿಸಿ ಅಲ್ಲಿ ಕೆಲಸ ಮಾಡಿದ ಬಂದ ಸಂದರ್ಭದಲ್ಲಿ ನಮಗೆ ಬೇಕಾದ ಕಂಬಗಳು, ಬೇಕಾದ ವಿಚಾರ ಎಲ್ಲ ಕೂಡ ರೀತಿಯ ಒಂದು ರೀತಿಯ ಸಹಕಾರ ಕೂಡ P U C ಅವರು ಕೊಟ್ಟಿದ್ದಾರೆ ಅಂತ ಹೇಳಲಿಕ್ಕೆ ನಾನು ಸ್ಮರಿಸಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಅದಕ್ಕಾಗಿ ನಾನು ನಿಮಗೆಲ್ಲರಿಗೂ ನಾನು ವಿಶೇಷದ ಅಭಿನಂದನೆ ಶುಭಾಶಯ ಸಲ್ಲಿಸುತ್ತಾ ನಮ್ಮ ಸುಂದರ ಪೂಜಾನ ಕ್ಷೇತ್ರದವರು ಇದ್ದಾರೆ, ಇವರು ಕೂಡ ಒಬ್ಬ ಬೇಕು ಕಂಬಳ ಬೇಕಂತೇಳಿ ಹೋರಾಟ ಮಾಡಿದ ಸುಂದರ ಪೂಜಾರಿ ಅವರು ಇವರು. ಆದ ಕಾರಣ ಎಲ್ಲರೂ ಕೂಡ ಅಭಿನಂದಿ ಶುಭಾಶಯ ಸಲ್ಲಿಸಿ ಮುಂದಿರುವ ಎಲ್ಲ ನಮ್ಮ ಕಮಲ ಅಭಿಮಾನಿಗಳ ಶುಭಾಶಯ ನಾನು ಇವತ್ತು ಸಲ್ಲಿಸಿಕೊಂಡು ಗುರಿಯರೆಲ್ಲ ನಿಮ್ಮೆಲ್ಲರ ಆಶೀರ್ವಾದ ಬೇಡಿಕೊಳ್ಳುತ್ತಾ ಬಹುಶಃ ಸಂಪೂರ್ಣವಾದ ಕಾರ್ಯಕ್ರಮದಲ್ಲಿ ಇರಬೇಕ ಇಚ್ಛೆ ನನಗಿದ್ದರೂ ಕೂಡ ನನಗೆ ಬೆಂಗಳೂರಿಗೆ ಹೋಗ್ಲಿಕ್ಕಿದ್ದ ಕಾರಣ ಸ್ವಲ್ಪ ಬೇಗ ಹೋಗ್ತಾವೆಲ್ಲ ಕ್ಷಮಿಸಿ ನನಗೆ ಅನುಮತಿ ಕೊಡಬೇಕು ಕೇಳಿಕೊಳ್ಳುತ್ತಾ ನನ್ನ ಎರಡು ಮಾತು ಮುಗಿಸ್ತೀನಿ. ಜೈ ಹಿಂದ್, ಜೈ ಕರ್ನಾಟಕ. ಕಂಬಳ ಕೂಟನು ಉದ್ದೇಶಿಸಾದ ಕರ್ನಾಟಕ ವಿಧಾನಸಭೆತ ಮಾನ್ಯ ಸಭಾಧ್ಯಕ್ಷರಾಯನಂಚಿನ ಯು ಟಿ ಖಾದರ್ ಬಾರಿ ಪೊರ್ಲುಡೆ ಪಾತಿರಿಯರು ಈ ಮಣ್ಣದ ಸಂಸ್ಕೃತಿ ಸಂಸ್ಕಾರ ಆಚರಣೆ ದಾದಾ ಪನ್ಪನ ಬಗ್ಗೆ ಬಾರಿ ಆತ ಪೊರ್ಲುಡೆ ವಿವರಿಸಾದ ನಂಗೆ ತೆರಿಪಾದು ಕೊರಿಯರು. ಸನ್ಮಾನ್ಯ ಯು ಟಿ ಖಾದರ್ರಿಗೆ ಕಂಬಳ ಸಮಿತಿದ ಪ್ರವಾದ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲ ಕಾರ್ಯಕ್ರಮನ ಮುಂದುವರಿಸ ಒಂದು ಇತ್ತೆ ಈ ಒಂಜಿ ಸಭಾವೇದಿಕೆಡು ಸಭಾ ಕಾರ್ಯಕ್ರಮಡು ಕಂಬಳ ಕ್ಷೇತ್ರಡು ಬಾರಿಯಾತ್ ಸಾಧನೆ ಮಂತನಂಚಿನ ಒರಿ ವ್ಯಕ್ತಿ ಯುವಕಿ ಶ್ರೀಯುತ ಮಂಜುನಾಥ್ ಭಂಡಾರಿ ನಕ್ರೆ ಮೇರಿನ ಈ ವೇದಿಕೆಡು ಮಾನಾದಿಗೆ ಮನ್ಪುನಂಚಿನ ಪೊರ್ತು ಶ್ರೀಯುತ ಮಂಜುನಾಥ್ ಭಂಡಾರಿ ನಕ್ರೆ ಮೇರೆ ಚಾವಡಿಗೆ ಬತ್ತದು ಮಾನಾದಿಗೆದ ಪೀಠೋಡು ಆಸೀನ್ರಾವ್ಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಸಮಿತಿ ಬಂಟ್ವಾಳ, ಬಂಟ್ವಾಳ ಕಂಬಳ, ಮೂಡೂರು ಪಡೂರು ಜೋಡುಕರೆ ಬಯಲು ಕಂಬಳ ದಿನಾಂಕ 2/3/2024 ಶನಿವಾರ ನಾವೂರು ಗ್ರಾಮ ಕೂಡಿಬೈಲು. ಕಂಬಳ ಕ್ಷೇತ್ರದಲ್ಲಿ ಸಲ್ಲಿಸಿರುವ ಸೇವೆಯನ್ನು ಗುರುತಿಸಿ ಶ್ರೀ ಮಂಜುನಾಥ ಭಂಡಾರಿ ನಕ್ರೆ ಇವರಿಗೆ ಅರ್ಪಿಸುವ ಸನ್ಮಾನ ಪತ್ರ. ಕಾಂತಾವರ ಭಂಡಾರಿ ಮನೆ ಶ್ರೀ ಅಣ್ಣು ಭಂಡಾರಿ ಮತ್ತು ಶ್ರೀಮತಿ ವಸಂತಿ ಭಂಡಾರಿಗಳ ಸುಪುತ್ರನಾಗಿ 1993 ಫೆಬ್ರವರಿ 2ರಂದು ಜನಿಸಿದ ತಾವು 1 ದಶಕಕ್ಕಿಂತ ಹೆಚ್ಚು ಕಾಲ ಕೋಣಗಳನ್ನು ಸಾಕಿ ತರಬೇತಿ ಪಡೆದು ಹಲವಾರು ಜನರಿಗೆ ಮಾರ್ಗದರ್ಶನ ನೀಡಿರುವ ನೀವು ಕಂಬಳ ಕೋಣಗಳ ಯಜಮಾನರಾಗಿದ್ದುಕೊಂಡು ಓಟಗಾರರಾಗಿ ಗುರುತಿಸಿಕೊಂಡಿರುವಿರಿ. ನಿಟ್ಟೆ ಪರಪಾಡಿ, ಕಾಂತಾವರ ಅಂಬೋಡಿಮಾರು, ಜಪ್ಪು ಮನ್ಕು ತೋಟಗುತ್ತು, ವಾಮಂಜೂರು ತಿರುವೈಲುಗುತ್ತು, ಕಾಂತಾವರ ಬಾಂದೊಟ್ಟು, ಕಾರಿಂಜ ಕೋಬೇಲುಗುತ್ತು, ಬಿಳಿಯೂರು ಮೇಗಿನ ಮನೆ, ಸಿದ್ದಕಟ್ಟೆ ಹೊಂಗಾರ ಹಿತ್ಲು, ಪಣೋಲಿಬೈಲು ಭಂಡಾರ ಮನೆ ಮತ್ತು ಹಲವಾರು ಕಂಬಳದ ಮನೆತನದ ಕೋಣಗಳನ್ನು ಓಡಿಸಿ ಸುಮಾರು 38 ಬಹುಮಾನಗಳನ್ನು ಪಡೆದಿರುವಿರಿ. ಜಿಲ್ಲೆಯ ಎಲ್ಲಾ ಕಂಬಳದಲ್ಲೂ ಪಾಲ್ಗೊಳ್ಳುತ್ತಿರುವ ನೀವು ಇನ್ನು ಮುಂದೆಯೂ ಕಂಬಳ ಕ್ಷೇತ್ರದಲ್ಲಿ ಅಪ್ರತಿಮ ಸಾಧನೆಗೈಯುವ ಹಾಗೂ ತಮ್ಮ ಮುಂದಿನ ಜೀವನಕ್ಕೆ ಶ್ರೀದೇವರು ಆಯುರಾರೋಗ್ಯ ಸುಖ ಶಾಂತಿ ನೆಮ್ಮದಿಯನ್ನು ಕರುಣಿಸಲಿ ಎಂದು ಹಾರೈಸುತ್ತಿದ್ದೇವೆ. ವೇದಿಕೆಯಲ್ಲಿರುವಂತಹ ಗಣ್ಯರು ಮುಂದೆ ಬಂದು ಸನ್ಮಾನ್ಯ ಸಭಾಧ್ಯಕ್ಷರಾಗಿದ್ದ ಯು ಟಿ ಖಾದರ್ ಅವರು, ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರಾಯಿನ ಶ್ರೀಯುತ ಬೆಳ್ಳಿಪಾಡಿ ರಮನಾಥ್ ರೈಕುಲು, ಚಾವಡಿ ಪುರಂಜನ ಮಾತ ಬಿನ್ನೆರು ಎದುರು ಬರ್ತದೆ ಶ್ರೀಯುತ ಮಂಜುನಾಥ್ ಭಂಡಾರಿ ನಕ್ರೆ ಮೇರೆಗೆ ಮಾನಾದಿಗೆ ಮನ್ಪೊಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಶ್ರೀ ಪುರುಷೋತ್ತಮ ಪೂಜಾರಿ ಕೊಂಬೇಲುಗುತ್ತು, ಶ್ರೀ ದಿವಾಕರ್ ಭಂಡಾರಿ ಬಿಳಿಯೂರು ಮೇಗಿನ ಮನೆ, ಶ್ರೀ ಹರೀಶ್ ದಾಸ್ ಕಾವಳಕಟ್ಟೆ ಕಂಬ ಕರಂಬಾರು ಬೆಟ್ಟು ಬೊಕ್ಕ ಕಂಬಳಾಭಿಮಾನಿಲಿನ ಪರವಾದ ಶ್ರೀಯುತ ಮಂಜುನಾಥ್ ಭಂಡಾರಿ ನಕ್ರೆ ಮೇರೆಗೆ ಇವನಿ ಕಂಬಳದ ಪೊರ್ಲ ಚಾವಡಿಡು ಮಾನಾದಿಗೆ ಸಂದಾಯಾಪನಂಚಿನ ಪೊರ್ತು. ಬಲಿ ಬಲಿ ಅಡ್ಡಬಲದ ಚಾನ್ಸ್ ತೆರಲು ಕಣಪಳೆ ಬಿಡ್ತಾರ. ಶ್ರೀಯುತ ಮಂಜುನಾಥ್ ಭಂಡಾರ್ಲು ಕಂಬಳ ಕ್ಷೇತ್ರುಡು ನನಲಾತ್ ಸಾಧನೆ ಮನ್ಪಡು ಈ ಮಣ್ಣದ ದೈವದೇವರನ ಪರಿಪೂರ್ಣ ಅನುಗ್ರಹ ಅರಗಿಪ್ಪಡು ಎಲ್ಲಿಯ ಪ್ರಾಯಡು ಮಲ್ಲ ಸಾಧನೆ ಮಂತ್ರಂಚಿನ ಮಂಜುನಾಥ್ ಭಂಡಾರ್ಲಿನ ಭವಿಷ್ಯ ಉಜ್ವಲ ಆವಡು ಪನ್ಪಿನಂಚಿನ ಪ್ರಾರ್ಥನೆನು ಈ ಪೊರ್ತುಡು ಈ ಚಾವಡಿಡು ಮಂತೊಂದುಲ್ಲ. ನಿಖಿಲ್ ಜಲ್ದಿ ಮಂತೋಡು ಸಾಲ್ ದೇರಲು ಬರ್ಪೆತ್ತೆ ನಿಖಿಲ್ ಜತ್ತನ ಜತ್ತನೇ ಇರಲಿ ಜಲ್ದಿ ಮಂತೋಲ್ನತೆ. ಬಾರ್ಕೋರು ಶಾಂತರಾಮ್ ಶೆಟ್ಟನ ಕಣಪ್ಪಲಾಯ್ದಿರ್ಲು. ಬಾರ್ಕೋರು ಶಾಂತರಾಮ್ ಶೆಟ್ಟನ ಕಣಪ್ಪಲಾಯ್ದಿರ್ಲು. ಬಾರ್ಕೋರು ಬಾರ್ಕೋರು ಅಡ್ಡಪಲದ ಚಾಂತರ್ಲು. ಬೇಡ ಬೇಡ ಬೇಡ. ಪೆರಿಯಾವ ಗೊತ್ತು ರತ್ನ ರಮೇಶ್ ಕಟ್ಟಿ ಆಲ್ರೇನ ಅಡ್ಡಪಲದ ಚಾಂತರ್ಲು ಮುಡೂರ್ದ ಕರೆಕ್ಟ್. ಪಡೂರ್ದ ಕರೆಕ್ಟ್ ಕಣಪ್ಪ ಇದಿರ್ಲು. ಬರಡು ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡ್ರನ್ನ ಕಣಪ್ಪಲ ಇದಿರ್ಲು. ಸರಿ ಕಣಪ್ಪಲ ಇದೆ ಈ ಸುತ್ತು ಗಿಡ ಇನ್ನ ಬಿರಿಕ್ ಅಡ್ಡಪಲ ಇದಾಗಿಲ್ಲ ಚಾನ್ಸ್ ಅಂದು ನಾಲ್ಕು ಚಾನ್ಸ್ ಬಿರಿಕೆ ನಾಗರದ ಮಲ್ಲ ಸಾಲ್ ಸಾಲ್ ನಾಯರ್ದ ಮಲ್ಲ ಎರಡನೇ ನಿಜ ಮಾಡ ಗಮನಿಸಲಿ ನಿಕಲೆ ಸಾಲ್ ದರ್ಲೇನ್ ಪತ್ತೊಂದು ಬಲಿ ಬಲೆ ಬಲೆ ಬಲೆ. ಪಿರವರ್ರೆಜ್ಜಿ ಏರೆಗಲೇ ಜಗರ್ದೊಕ್ಕ ದಾದಗೆ ಪಿರವರ್ರೆ ಜೇರೆಗ್ಲ ಆ ದುಂಬತ್ತಕ್ಕೆ ಪಿರಪಾರ ಬಲ್ಲಿ ನಡೆದು ಬಂದ ದಾರಿ ಐನಾತು ದುಂಬೆ ಪಾರ ತೋಡು ಅಣ್ಣ ನಾಯರ್ದ ಮಲ್ಲ ಯಜಮಾನ್ರನಕಲು ಆ ಬಲೆ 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 ಬೇತೆ ಬೇತೆ ಕಟ್ಟು ಬೇತೆ ಬೇತೆ ನಮನದ ಕರೆಕ್ ಪುದರ್ ದೀದ್ ಕಂಬಳನ ಆಯೋಜನೆ ಮನ್ಪೇರು ಕಾವಳಕಟ್ಟೆಡ್ ಪ್ರಾರಂಭ ಆಯಿನ ಮೂಡೂರು ಪಡೂರು ಕಾವಳ ಮೂಡೂರು ಕಾವಳ ಪಡೂರು ಗ್ರಾಮ ಇತ್ತಂದ ಒಂದು ದೇವಸ್ಥ ಪಡೂರು ದೇವಸ್ಥ ಮೂಡೂರು ಗ್ರಾಮ ಅಡ್ಲ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಆಯೋಜನೆ ಮಂತದುಲೇರು ಬಹುಶಃ ಸುರೂಕದೊಂಜಿ ಊರ್ದ ಪುದರ್ ನಂದಿದ್ದು ಕಂಬಳ ಮಲ್ತನ ಇತ್ತಂದ ಅಡವೆ ನಂದಿ ಕೂರದ ಕೊಳಚೂರು ನಂದಿ ಕೂರು ಪೆರಿಯಾವು ಗುತ್ತು ರತ್ನ ರಮೇಶ್ ಕಟ್ಯಾಳ್ರನ ಅಡ್ಡಪಲದ ಚಾಂತಿರ್ಲು ಪೆರಿಯಾಗುತ್ತು ರತ್ನ ರಮೇಶ್ ಗಟ್ಯಾಲ್ ನಡ್ಡಬಲ ಇದಿರ್ಲು ಪೆರಿಯಾಗುತ್ತು ರತ್ನ ರಮೇಶ್ ಗಟ್ಯಾಲ್ನ 1288 13ನೇ ವರ್ಷದ ಮೂಡೂರು ಪಡೂರು ಬಂಟ್ವಾಳ ಕಂಬಳ ಕೂಟಗು ಕರ್ನಾಟಕ ಘನ ಸರ್ಕಾರದ ಮಾಜಿ ಸಚಿವರು ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರು ಸನ್ಮಾನ್ಯ ವಿನಯ್ ಕುಮಾರ್ ಸೊರಕೆ ಬೈದೇರಿ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರಿ. ಸನ್ಮಾನ್ಯ ವಿನಯ್ ಕುಮಾರ್ ಸೊರಕೆ ಮೇರೆನೆ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಗಳ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಕೋಕಿಲಾ ಮೆಮನ್ ಪನ್ನಂಚಿನ ಬಾಲೆ 18 ಪ್ಯಾರಾಗ್ರಾಫ್ 7 ಶ್ಲೋಕ ಬಾಯಿಪಾಠ ಬಂತನಿಗೆ ಕಂಬಳದ ಗೌರವಾಧ್ಯಕ್ಷರಾಯಿನ ಪ್ರತಿಭೆ ಉಂಡು ಪನ್ನೈಕ್ ನಿದರ್ಶನ ಬೆಳ್ಳಿಪಾಡಿ ರಮನಾಥ್ ರೈಕುಲು ಕೋಕಿಲಾ ಮೆಮನ್ ಪನ್ನಂಚಿನ 4 ವರ್ಷದ ಬಾಲೆ ಸಂದಾಯ 7 ಶ್ಲೋಕ ಭಗವದ್ಗೀತೆದ 18 ಪಾರದ ಅಂಚನೆ 7 ಶ್ಲೋಕ ಲೇಸದ ಕೊಡೋರಿ ಬಿನ್ನೆ ಕೇಂದ್ರ ಬಸ್ ಮಾಲಕರ ಸಂಘದ ಅಧ್ಯಕ್ಷರಾಯಿನಂಚಿನ ಶ್ರೀಯುತ ರಾಜವರ್ಮ ಬಳ್ಳಾಲ್ ಮೇರೆ ಕಮಲಕೋಟೆಗೆ ಆಗಮಿಸದಿರಿ. ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರಿ. ಮಾನ್ಯ ರಾಜವರ್ಮ ಬಳ್ಳಾಲ್ ಮೇರೆನೆ ಸಮಸ್ತ ಕಮಲಾಭಿಮಾನಿ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಗೌರವಾಧ್ಯಕ್ಷರು ರಾಜವರ್ಮ ಬಳ್ಳಾಲ್ ಮೇರೆಗೆ ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಶಾಸಕರಾಯನಂಚಿನ ಶ್ರೀಯುತ ಜೆ ಆರ್ ಲೋಬೋ ಮೇರೆ 13ನೇ ವರ್ಷದ ಬಂಟ್ವಾಳದ ಕಮಲಕೋಟೆಗೆ ಬೈದರೆ ವೇದಿಕೆ ನಮ್ಮೊಟ್ಟಿಗೆ ಬಿನ್ನೆರಾದ ಪಾಲ್ಪಡೆಯೊಂದುಲ್ಲೇರಿ. ಶ್ರೀಯುತ ಜೆ ಆರ್ ಲೋಬೋ ಮೇರೆನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಗಳ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರಾಯನ ಶ್ರೀ ಬಿ ರಮನಾಥ್ ರೈಕುಲು ಜೆ ಆರ್ ಲೋಬೋ ಮೇರೆಗೆ ಕಂಬಳದ ಶಾಲು ಮಾನಾದಿಗೆ ಸಂದಾಯ ಮನ್ಪೊಡ್ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಕೊಕ್ಕರ್ನ ಒಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯಕರನ್ನ ಕಣಪಲದಿರಲು. ಕೊಕ್ಕಣ್ಣ ಒಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯಕರನ್ನ ಇಲ್ಲದಿರಲು. ಕೊಕ್ಕರ್ಣ ಒಡ್ಡಾಪಿ ಬಾಬಣ್ಣ ನಾಯಕರನ್ನ. ಕರ್ನಾಟಕ ರಾಜ್ಯ ಪ್ರದೇಶ್ ಕಾಂಗ್ರೆಸ್ ಸಮಿತಿದ ಉಪಾಧ್ಯಕ್ಷರಾಯನಂಚಿನ ಶ್ರೀಯುತ ಪಿ ವಿ ಮೋಹನ್ ಕಂಬಳ ಕೂಟದ ಬೈದರು ವೇದಿಕೆಡೆ ಉಪಸ್ಥಿತಿ ಉಳ್ಳೇರು. ಆರಿನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಾಯನಂಚಿನ ಸುದೀಪ್ ಕುಮಾರ್ ಶೆಟ್ರು ಪಿ ವಿ ಮೋಹನ್ ಮೇರೆಗೆ ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡ್ಪಂದು ಬಿನೈಕೆ ಮಂತೊಂದುಲ್ಲ. ಒಂಜಿ ಗ್ಯಾಲರಿ ಒಂಜಿ ಮಹಿಳೆಯರು ಕುಲ್ಲದು ಕಂಬಳ ತೂರಂಜಿ ಅವಕಾಶ ಮಲ್ತು ಕೊಡ್ತೇವೆ. ಅಲ್ಲಿಪ್ಪಾದ ಪೆರಿಯಾರ್ ಇಂಗ್ಲಿಷ್ ಚಾನೆಲ್ನ ಅಡ್ಡಪ್ಪಲಾಯದ ಒತ್ತೇರ್ಲು ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಶ್ರೀಯುತ ಧರಣೇಂದ್ರ ಕುಮಾರ್ 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಮಲಕೋಟೆ ನಮ್ಮೊಟ್ಟಿಗೆ ಉಪಸ್ಥಿತರಿರುಳ್ಳೇರೆ. ಶ್ರೀಯುತ ಧರಣೇಂದ್ರ ಕುಮಾರ್ ಮೇರೆ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಶ್ರೀಯುತ ಚಂದ್ರಪ್ರಕಾಶ್ ಶೆಟ್ಟಿ ತುಂಬೆಗುತ್ತು ಮೇರೆ ಧರಣೇಂದ್ರ ಕುಮಾರ್ ಮೇರೆಗೆ ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡ್ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ನನ್ನ ಮಾನಿಯರ ಕುಲದನಾಗಲೆ ಬರಿಯಾತ್ಯನ ಕುಲದರಾಗಲಿ ಒಂಚೂರು ಸೀಟ್ ಬುಡ್ದು ಕೋರಿ ಅಟ್ಟೆ ಎಡ್ಡಾಗಲು ಅಂತ ಕಮಲ ತೋಡ ನೇರ ಪ್ರಸಾರ ಇಲ್ಲ. ಒಂಚೂರು ಬಿದೆ ಬಾಬಾರ ಮಾರನಿಗ್ಲೆ. ಓ ಇರಿ ಮೊಗಲಿಗೆ ಬನ್ನಿ ಅವಲ ಮೊಗಲಿಗೆಲ್ಲ ಹಾಬಿಡವು ಗ್ಯಾಲರಿದಲ್ಪ ಕುಲುದನಂಚಿನ ಮಾನಿಯರ್ನಗಲಿ ಕಾರ್ಯಕ್ರಮದ ನನದೊಂಬಗು ಸಭಾ ವೇದಿಕೆಡೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಇಪ್ಪುನಂಚಿನ ಮಾಜಿ ಸಚಿವರು ನಮ್ಮ ಮಾತೆರ್ನಲ ನಾಯಕಿಯರಾಯನಂಚಿನ ಶ್ರೀಯುತ ವಿನಯ್ ಕುಮಾರ್ ಸೊರಕೆ ಮೇರೆ ಕಂಬಳನ ಉದ್ದೇಶಿಸಾದ ಪಾತೆರಡು ಪಂದು ವಿನಂತಿ ಮಂತೊಂದುಲ್ಲ. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಣಪಳ್ಳಿ ದೇರ್ಲು ಪಾಡೂರ್ದ ಕರೆಕ್ಟ್. ಕಮಲ ಸಮಿತಿದ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿಗಳು ಒಕ್ಕೂಟ ಪ್ರಾಥಮಿಕ ಕೃಷಿ ಪತ್ತಿನ ಸಂಘ ಬಂಟ್ವಾಳ ಮಕ್ಕಳ ಅಡ್ಡಪಲಯದ ಚಾಂಗ್ ತೆರಲು ಮುಡುವುದ ಕರೆಕ್ಟ್. ಶ್ರೀಯುತ ರಮನಾಥ್ ರೈಕುಲೆ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿಗಳು ಒಕ್ಕೂಟ ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರಿ ಸಂಘ ಬಂಟ್ವಾಳ ಅಡ್ಡಪಲಯದ ಮಾಜಿ ಶಾಸಕರಾಂಚಿನ ಶ್ರೀಯುತ ಜೆ ಆರ್ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿಗಳು ಸಹಕಾರಿ ಪತ್ತಿನ ಕಂಬಳದ ಪ್ರಾಥಮಿಕ ಸಹಕಾರಿ ಪತ್ತಿನ ಸಂಘ ಬಂಟ್ವಾಳ ಶ್ರೀಯುತ ದೇವಪ್ರಸಾದ್ 1290 ಶ್ರೀಯುತ ಧರಣೇಂದ್ರ ಶ್ರೀಯುತ ಮೋಹನ್ ಪಿ ವಿಯರೇ ಮಾತ ವೇದಿಕೆ ಗೌರವಾನ್ವಿತರೆ ಕಂಬಳದ ಸಮಿತಿದ ಅಧ್ಯಕ್ಷರಾಂಚಿನ ಶ್ರೀಯುತ ಲೂಯಿಸರೇ ಚಂದ್ರಪ್ರಕಾಶರೇ ಪದ್ಮಶೇಖರ್ರೇ ಬೇಬಿಯರೇ ವೇದಿಕೆ ಮಾತ ಗೌರವಾನ್ವಿತರನಕ್ಲೆ ಮೂಲು ಸೇರಿನಂಚಿನ ಕಂಬಳದ ಅಭಿಮಾನಿ ಬಂಧುಲೆ ಮೂಡೂರು ಪಡೂರು ಕಂಬಳ ಬಂಟ್ವಾಳ ತಾಲೂಕು ಭಾರಿ ಪ್ರತಿಷ್ಠಿತ ವಾಂಚಿನ ಒಂಜಿ ಕಂಬಳ ರಮನಾಥ್ ರೇಖಲ ನೇತೃತ್ವಡು ಈ ಕಂಬಳ ಪ್ರಾರಂಭ ಆದೆ ಕಂಬಳದ ಕೂಟಗೆ ಒಂಜಿ ಮಲ್ಲ ಕೊಡುಗೆನ ಈ ಮೂಡೂರು ಪಡೂರು ಕಂಬಳ ಕೊಡ್ತನ ಬಂಡ ತಪ್ಪಾವನು ದುಂಬು ಕವಲಪಡೂರುಡು ಈ ಮೂಡೂರು ಪಡೂರು ಕಂಬಳ ನಡ್ತು ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಣಪಲ ಆ ಸಂದರ್ಭಟ್ಲ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಂಬಳ ಭಾರಿ ಪ್ರತಿಷ್ಠಿತವಾದ ದುಂಬು ಬರ್ತನಂಚಿನ ಒಂಜಿ ಕಂಬಳ ಇನಿ ಕಂಬಳ ಪಂಪಂಚಿನವು ನಮ್ಮ ತುಳುನಾಡ್ದ ಜಾನಪದ ವೀರ ಕ್ರೀಡೆ ಈ ಸರ್ತಿ ಕೊಟ್ಲಾಡಿ ಪಿಂಕಿ ಪಿಂಕಿದಾರರು ಕೂಡಲೇ ಪಡೂರು ಕರೆದು ಬರೀಟೆ ಭಾರಿ ಪ್ರತಿಷ್ಠಿತವಾದ ಈ ಕಂಬಳದ ಕಾರ್ಯಕ್ರಮ ನಡೆತಾನೆ ಹೆಚ್ಚಿನ ಅಂಶ ಬೆಂಗಳೂರು ಕಂಬಳ ಆಪುಣ ಇಜ್ಜಾ ನಿರೀಕ್ಷೆ ಇತ್ತಿನ ಸಂದರ್ಭಡು ಎಂಕೆಲ್ಲ ಶಾಸಕರ ಅಂಚಿನ ಅಶೋಕ್ ರೇಖಲ ನೇತೃತ್ವಡು ಇನಿ ಆ ಕಂಬಳನು ಭಾರಿ ಯಶಸ್ವಿಯಾದ ಮಲ್ಪಂಚಿನ ಅವಕಾಶ ಆಣ ಹೆಚ್ಚಿನ ಅಂಶ ಕಂಬಳದ ಒಂಜಿ ವೀರ ಕ್ರೀಡೆಗೆ ಇನಿ ಮಾನ್ಯತೆ ತಿಕ್ಕೊಡು ಪನ್ಪ ದೃಷ್ಟಿಡೆ ಮಲ್ಲ ಒಂಜಿ ಪ್ರಯತ್ನ ಇತ್ತರಂಚಿನ ಸಂದರ್ಭಡು ಮಾಧ್ಯಮಡು ಪತ್ರಿಕೆಡೆ ಅತನ್ನ ಈ ವೀರ ಕ್ರೀಡೆಗೆ ಮಾನ್ಯತೆ ತಿಕ್ಕೊಡು ಪನ್ಪಂಚಿನ ಒಂಜಿ ಮಲ್ಲ ನಿರೀಕ್ಷೆ ಇತ್ತರಂಚಿನ ಸಂದರ್ಭಡು ಈ ಸರ್ತಿ ಬೆಂಗಳೂರು ಕಂಬಳ ಆಯ್ನಿಡ್ದ ಬುಕ್ಕ ಹೆಚ್ಚಿನ ಅಂಶ ಕಂಬಳದ ಒಂಜಿ ಮಲ್ಲ ರೀತಿಯ ಒಂಜಿ ಮಾನ್ಯತೆ ತಿಕ್ಕೊಡಂಚಿನ ಅವಕಾಶ ಈ ಸಂದರ್ಭಡು ಈ ಒಂಜಿ ಕ್ರೀಡಾಕೂಟ ಈ ಒಂಜಿ ಕಂಬಳದ ಕೂಟ ಭಾರಿ ಯಶಸ್ವಿಯಾದ ರೈತರ ನಕ್ಲ ಸ್ವಾಭಿಮಾನದ ಒಂಜಿ ಕೂಟವಾದ ಇಡೀ ಅವಿಭಾಜ್ಯ ಜಿಲ್ಲೆ ಮಾತ್ರ ಅತ್ತು ಕಾಸರಗೋಡು ಮಾತ್ರ ಅತ್ತು ಇನ್ನು ಬೆಂಗಳೂರುಟ್ಲ ಈ ಕಂಬಳ ಭಾರಿ ಯಶಸ್ವಿಯಾದ ನಡಪುಣಂಚಿನ ಅವಕಾಶ ಅನ್ಪಣವು ನಮಕ್ ಮಾತೆರೆಗಳ ಒಂಜಿ ಅಭಿಮಾನದ ವಿಚಾರ ಪಂಡ ತಪ್ಪಾವನು ನೆಕ್ಕೋಸ್ಕರ ಈ ಕೂಟ ಎಡ್ಡ ರೀತಿಯ ಆವಡದಾಂಡ ಐಟ್ ಪ್ರಾಮುಖ್ಯವಾದ ಕಂಬಳ ಮಾಲ್ಪನಕ್ಕಲ್ನ ಒಂಜಿ ಪ್ರಯತ್ನ ಮಾಡು ಐತ ಒಟ್ಟಿಗೆ ಕಂಬಳದ ಮಾಲಕೆರ್ನಕ್ಕಲ ಎರ್ಲಿನ ಮಾಲಕೆರ್ನಕ್ಕಲ ಸಾಕಾರ ಬೋಡು ಅವೇ ರೀತಿ ತೀರ್ಪುಗಾರನ ಕ್ಲುಪ್ಪು ಆತನ ಕಂಬಳದ ಕೂಟದ ಅಭಿಮಾನಿ ಬಂಧು ನಕ್ಲುಪ್ಪು ಮೆಕ್ಕಲ ಮಾತನ ಪ್ರೇರೇಪಣೆ ಪ್ರಕಾರ ಕಂಬಳ ಪಂಚನವು ಸಮಸ್ತ ಇನಿ ಬೇತೆ ಬೇತೆ ಧರ್ಮ ಬೇತೆ ಬೇತೆ ಜಾತಿ ಬೇತೆ ಬೇತೆ ಭಾಷೆ ವಿಭಿನ್ನ ಸಂಸ್ಕೃತ ಜನಕ್ಕಳು ಮಾತೆಲ್ಲ ಒಟ್ಟು ಸೇರಿದೆ ಇನ್ನು ಈ ಕಂಬಳದ ಕೂಟವನ್ನು ಭಾರಿ ಯಶಸ್ವಿಯಾದ ನಮ್ಮ ಅವಿಭಾಜ್ಯ ಜಿಲ್ಲೆ ನಡಪಂಚಿನ ಕಾರ್ಯಕ್ರಮ ಆವೊಂದುಂಡು ಮೂಲ ಈ ಕಂಬಳ ಪ್ರಾರಂಭ ಆಯ್ತಕ್ಕ ಶ್ರೀಯುತ ರಮಣಾಥ್ ರೇಖಲ ನೇತೃತ್ವಡು ಅವೇ ರೀತಿ ಲೂಯಿಸೇರ್ ನೆತ್ತ ಅಧ್ಯಕ್ಷರಾದ ಅವೇ ರೀತಿ ಚಂದ್ರಕಾಂತ್ ಶೆಟ್ಟರುಪ್ಪು ಪದ್ಮಶೇಖರ್ ರೂಪು ಮಾತ ಮಲ್ಲ ಒಂಜಿ ಬಳಕ ನೆಟ್ಟು ಉಂಡು ಅಕಲ ಮಾತೆಲ್ಲ ಒಂಜಿ ಪ್ರಯತ್ನೋಡು ಇನಿ ದುಂಬು ವಾರೀತಿ ಮೂಡೂರು ಪಾಡೂರು ಕಂಬಳ ನಡ್ತೋಯ್ತನ ಅವೇ ರೀತಿಯೇ ಇಂದುಲ ಈ ಬಂಟ್ವಾಳದ ಈ ಹೊಸ ಮೂಡೂರು ಪಡೂರು ಕಂಬಳಲ ಭಾರಿ ಯಶಸ್ವಿ 13 ವರ್ಷದಿಂಚಿ ನಿರಂತರವಾದ ಈ ಕಂಬಳದ ಕೂಟ ನಡೀತದೆ. ಭಾರಿ ಯಶಸ್ವಿದ ಕೂಟವಾದ ಒಟ್ಟು ಸೇರಿನಂಚಿನ ಅವಕಾಶ ಆತನ ರಮಣಾಥ್ ರೇಖಲು ಇನಿ ಇಂಚಿನ ಅನೇಕ ಜಾನಪದ ಆತನ ಸಾಂಸ್ಕೃತಿಕವಾದ ಧಾರ್ಮಿಕವಾದ ಅನೇಕ ಕಾರ್ಯಕ್ರಮಗಳು ಇನಿ ಮಾತ ಸಮಸ್ತ ಜನಕ್ಕಲೆಲ್ಲ ಒಟ್ಟು ಸೇರಿಸವಣಂಚಿನ ನೆಕ್ ಏಪಲ ಒಂಜಿ ಪ್ರೋತ್ಸಾಹ ಪ್ರೇರೇಪಣೆ ಕೊರ್ಪಣಂಚಿನ ಒಂಜಿ ವ್ಯಕ್ತಿ. ಇನಿ ಆರ್ನ ಪ್ರೇರೇಪಣೆ ಪ್ರಕಾರನೇ ಇಂದು ಈ ಕೂಟಲ ಕೈಗೂಡ್ತರು ಬಂಡ ತಪ್ಪ ಒಂದು ಈ ಕೂಟಗೂ ಈ ನಾನು ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂದು ಈ ಕೂಟ ಭಾರಿ ಯಶಸ್ವಿ ಆವಡು ದುಮರ್ದಿನೊಟ್ಲ ಈ ಕೂಟ ನಿರಂತರವಾದ ಈ ಕೂಟ ನಡಪಡಲಿಕ್ಕನೆ ಆವಡು ಆಯ್ತು ಒಟ್ಟಿಗೆ ಕಂಬಳಗೂ ಮಲ್ ಭಾರಿ ಮಲ್ಲ ಕೊಡುಗೆ ಕೊರ್ಪಣಂಚಿನ ಕೂಟವಾದ ಪರಿವರ್ತನೆ ಆವಡು ಪನ್ಪದಿಸಿಡೆ ನಾನು ಆಶಿಸ ಒಂದು ನೆಕ್ ಶುಭ ಕೋರ್ದು ಏನೋ ಒಂಜರ ಪಾತ್ರ ನುಂತವೆ. ಜೈ ಹಿಂದ್. ಅಣ್ಣ ನೇ ಮಾನ್ಯರಾಗಲಿ ಒಂಚೂರು ಜಪ್ಪ ಆಗ್ತಾ ಇದೆ ಮಾನ್ಯರು ಹೋಯ್ ಅಂಜವು ಸರಪಾಡಪ್ಪನ್ನೇ ಕಂಬಳನ ಉದ್ದೇಶಿಸಾದ ಪಾತ್ರೊಂದು ಬಾರ್ಯಾತ ವಿಚಾರಲೆನ್ ತೆರಿಪಾದ ಕೊರೊಂದು ಕನ್ನಡ ಪುತ್ತೂರುಡು ಕರಿನ ಅವೇತೋ ವರ್ಷದಿಂಚಿ ಕಂಬಳ ಸಂಘಟನೆ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡ್ ಕಂಬಳಕೂಟ ಏರ್ಪಾಡಾನಗ ಐಕೆ ಬೆರಿತಾಂಗ ಆದುವಂತದ್ದು ಇನಿ ನಮ್ಮ ಕೂಟಗು ಬತ್ತದ ಪೊರ್ಲ ಪಾತೆರ ಪಾತೆರನಂಚಿನ ಮಾಜಿ ಸಚಿವರಾಯನ ಶ್ರೀ ವಿನಯ್ ಕುಮಾರ್ ಸೊರಕೆ ಮೇರೆಗೆ ಸೊಲ್ಮೆ ಸಂದೈತಮಂತೊಂದು ಕಾರ್ಯಕ್ರಮದ ಮುಂದಕ್ಕೆ ಮೂಡೂರು ಪಡೂರು 13ನೇ ವರ್ಷದ ಜೋಡುಕರೆ ಕಂಬಳಕೂಟದಲ್ಲಿ ಮುಖ್ಯ ಅತಿಥಿಗಳಾಗಿ ನಮ್ಮ ಜೊತೆಗೆ ಭಾಗವಹಿಸ್ತಾ ಇರುವಂತ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ನ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ ಡಾಕ್ಟರ್ ಆನಂದ್ ಕೆ ಇವರು ಕಂಬಳವನ್ನ ಉದ್ದೇಶಿಸಿ ಇದೀಗ ಮಾತನಾಡ್ತಾರೆ. ವೇದಿಕೆ ಮೇಲೆ ಉಪಸ್ಥಿತರಿರುವ ಸನ್ಮಾನ್ಯ ರಮಣಾಥ ರಾಯ್ ಸಾಹೇಬ್ರೆ ಮತ್ತೆ ಎಲ್ಲ ಗಣ್ಯರಿಗೂ ನಮಸ್ಕಾರಗಳು. ಸೊ ಈ ಒಂದು ಸುಂದರವಾದಂತಹ ಒಂದು ಸಮಾರಂಭದಲ್ಲಿ ಪಾಲ್ಗೊಳ್ಳಲಿಕ್ಕೆ ಇಂಟ್ರೆಸ್ಟಿಂಗ್ ಆಗಿದೆ. ಸೊ ಈ ಒಂದು ಒಳ್ಳೆ ರೀತಿಯಲ್ಲಿ ನಡೀತಾ ಇದೆ ಮತ್ತೆ ಇಲ್ಲಿ ಸಾಕಷ್ಟು ಜನರು ಬಂದು ಇದನ್ನು ನೋಡಿ ಮತ್ತೆ ಇಲ್ಲಿ ಕಾರ್ಯಕ್ರಮ ಯಶಸ್ವಿಯಾಗಲಿಕ್ಕೆ ನನ್ನ ಸುವರ್ಣ ನನ್ನ ಮಾತುಗಳನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಅದೇ ಬೋರ್ಡ್ ಪಾಡ್ದಂದೆ ಕುಲೊಂದು ನೈಟ್ ಅರ್ಥ ಆಪುಂಡು ಮೈಕೊಂಡು ನಮ್ಮ ಪಂತ ಕಂಬಳ ಕೂಟಕ್ಕೆ ಶುಭ ಹಾರೈಕೆಯನ್ನ ಮಾಡಿದಂತ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ನ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ ಡಾಕ್ಟರ್ ಆನಂದ್ ಕೆ ಇವರಿಗೆ ತುಂಬ ಹೃದಯದ ಕೃತಜ್ಞತೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಕಂಬಳಕೂಟದ ಈ ಒಂದು ಸಭಾ ವೇದಿಕೆ ನಡತೊಂದಿಪ್ಪುನಂಚಿನ ಸಭಾ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಬಿನ್ನೆರಾದ ಪಾಲ್ಪಡೆಯೊಂದಿಪ್ಪುನಂಚಿನ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿದ ಗುರುಕಾರರು ಐಕಳ ಬಾವ ಕಂಬಳಕೂಟದ ಗುರುಕಾರಲ ಆದಿಪ್ಪುನಂಚಿನ ನಮ್ಮ ಮಾತಿನಲ್ಲ ಪ್ರೀತಿದ ಮಾರ್ಗದರ್ಶಕರಾಯನ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟಿ ಐಕಳ ಬಾವ ಮೇರೆ ಕಂಬಳನ್ನು ಉದ್ದೇಶಿಸಾದ ಪಾತೆರಡು ಪಂದು ವಿನಂತಿ ಮಂತೊಂದುಲ್ಲ. ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಸಮಿತಿ ಬಂಟ್ವಾಳ ಹಳ್ಳಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಅಡ್ಡಪಲಯದ ಚಾಂತರ್ಲು ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಈ ಜಿಲ್ಲೆದ ರಾಜಕಾರಣಿ ಅತ್ಯಂತ ಪ್ರಾಮಾಣಿಕೆಯಾದ ಅಭಿವೃದ್ಧಿ 12 ರೀತಿ ಮಲ್ದಿನಂಚಿನ ರಮನಾಥ್ ರೈನ ನೇತೃತ್ವಡು ಬಾರಿ ಅರ್ಥಪೂರ್ಣ ನಡತೊಂದುಂಡು. ಕಂಬಳ ಸಮಿತಿಗೆ ಒಂಜಿ ಕೆಲಸ ಮಲ್ತೊಂದು ಕರಿನ 13 ವರ್ಷದಿಂಚಿ ನಿರಂತರವಾದ ಈ ಒಂಜಿ ಕಂಬಳ ಕಂಬಳ ಬಾರಿ ಪುದರ್ ಪೋಯಿನಂಚಿನ ಕಂಬಳ ಇನಿ ವೇದಿಕೆಡೆ ಎಂಗಳ ಮಾತಿರ್ನಲ್ಲ ಆತ್ಮೀಯ ನಾಯಕರೇ ಅಭಿವೃದ್ಧಿಯ ರೂವಾರಿಯಾದ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರಾದ ಪುತ್ತೂರು ಕಂಬಳದ ರೂವಾರಿಯಾದಿತ್ತಿನಾರು. ಇದು ಆರ್ಲಾ ಎಂಗಲ ಪ್ರಮೋದ್, ಪೆರಿಂಜ ಪ್ರಮೋದ? ಮಲ್ಲ ಶಕ್ತಿಯಾದ ಉಪ್ಪುನಂಚಿನ ಪೆರಿಂಜ ಪ್ರಮೋದ್. ಸನ್ಮಾನ್ಯ ವಿನಯ್ ಕುಮಾರ್ ಸೊರಕೆರೆ ನಮ್ಮ ಮಾಜಿ ಶಾಸಕರು ಆತ್ಮೀಯರಾದ ನಮ್ಮ ಪಿಲಿಕುಲ ಕಂಬಲನು ಬಾರಿ ಯಶಸ್ವಿಯಾದ ಶಾಸಕರು ಸಂದರ್ಭಡು ಅಲ್ಪ ಮಲ್ತದ ಕಂಬಳಗು ಪ್ರೋತ್ಸಾಹ ಕೊಡ್ತಿನಂಚಿನ ಜೆ ಆರ್ ಲೋಬೆರೆ ಅಂಚನೆ ಹಿರಿಯರು ಬಲ್ಲಾಳ್ರೆ ನಮ್ಮ ವೇದಿಕೆ ಉಪ್ಪುನಂಚಿನ ಮಾತ ಗಣ್ಯಾತಿ ಗಣ್ಯರೇ ಈ ಕಂಬಳ ಸಮಿತಿದ ಅಧ್ಯಕ್ಷರು ಬಾರಿ ಪೊರ್ಲುಡು ಈ ಕಂಬಳನ ಯೋಜನೆ ಮಲ್ತಿನಂಚಿನ ಪಿ ಯು ಸಿ ಎಲ್ ರೋಡಿಗಸರೆ ಎನ್ನ ಆತ್ಮೀಯ ಮಿತ್ರರು ಈ ಕಂಬಳದ ಮೂಡೂರು ಪಡೂರದ ಕಂಬಳದ ಲೆಕ್ಕ ಕೋಟಿ ಚೆನ್ನೈ ಲೆಕ್ಕ ಕೆಲಸ ಮಲ್ಪನಂಚಿನ ಚಂದ್ರಪ್ರಕಾಶ್ ಶೆಟ್ರೆ ಅಂಚನೆ ಪದ್ಮಶೇಖರ್ ಜೈನ್ರೆ ಬಗ ಮಾತಾ ಸಮಿತಿದ ಸರ್ವ ಸದಸ್ಯರನಕುಲೆ ವೇದಿಕೆ ಉಪ್ಪುನಂಚಿನ ಗಣ್ಯಾತಿ ಗಣ್ಯರೇ ಪತ್ರಿಕಾ ಮಾಧ್ಯಮದ ಮಿತ್ರರೇ ನಮ್ಮ ಕಂಬಳ ಬಾರಿ ಇತಿಹಾಸ ಉಪ್ಪುನಂಚಿನ ಈ ಒಂದು ತುಳುನಾಡದ ಕಂಬಳ ಇನಿ ದೇಶ ವಿದೇಶಡ್ಲ ಕಂಬಳದ ಬಗ್ಗೆ ಚರ್ಚೆ ಆಪಿನಂಚಿನ ಸಮಯ ನಮ್ಮ ತೂವೊಂದುಲ್ಲ ಕಂಬಳ ಬಾರಿ ಆಕರ್ಷಣೀಯವಾದ ಇನಿ ಮೂಲು ಈತ ಜನ ತೂಪೇರಿಂದಂಡ ಚಾನಲ್ ಅಂಚನೆ ಯೂಟ್ಯೂಬ್ ಲಕ್ಷಾಂತರ ಜನ ಈ ಕಂಬಳದ ವೀಕ್ಷಣೆ ಮಲ್ತೊಂದು ಉಪ್ಪೇರಿ ನಮ್ಮ ಕಂಬಳದ ಅಲ್ಪ ಮಾದಾದ ಬುಡ್ಪಿನ ಒಂಚೂರು ಸಮಯ ವಿಳಂಬ ಮಲ್ತೆರಡ ಮರದಾನಿ ಫೋನ್ ಮಲ್ತದ ಪನ್ಪೇರು ಆಯ್ದಾನಿ ಈತ ಪೊರ್ತು ಮಲ್ತೆ ಕಂಬಳೋಡು ಅನಗತ್ಯ ಸಮಯ ವಿಳಂಬದಾಯ ಕಂಬಳೋಡು ಮಲ್ತೊಂದು ಫೋನ್ ಕೇಂದಂಚಿನ ಕಾಲ ಇನಿ ಕಂಬಳೋಡು ಶುರುವಾತನ್ ಇದು ಈ ಕಂಬಳ ವ್ಯವಸ್ಥಾಪಕರ ನಕಲು ಬಾರಿ ಬಂಗ ಬುರ್ದು ಕಂಬಳೋನು ಮುಲ್ಪ ಆಯೋಜನೆ ಮಲ್ಪೇರಿ ಅಂಡ ಕಂಬಳದ ಕೋಣದ ಯಜಮಾನರ ನಕಲ್ನ ಶ್ರಮ ಇನಿ ತೀರ್ಪುಗಾರನ ನಕಲ್ನ ಪರಿಶ್ರಮ ಇನಿ ಕಂಬಳೋಡು ಚಾಕ್ರಿ ಮಲ್ಪನಂಚಿನ ಬೇತೆ ಬೇತೆ ವರ್ಗದಕಲ್ನ ಸೇವೆ ಇನಿ ಕಂಬಳೋಡು ಮಾದಾದ ಬುಡುಪಿದಕಲ್ನ ಕರ್ತವ್ಯ ಇವನೇನು ಪೂರ ನಮ್ಮ ಒಟ್ಟು ಮಲ್ತದು ಒಂಜಿ ಕಂಬಳನು ಶಿಸ್ತುಬದ್ಧವಾದ ಸಮಯಕ್ಕೂ ಸರಿಯಾದ ಕಂಬಳ ಮಲ್ಪರೆ ಅವಕಾಶ ಆಪುಂಡು ಇದು ಕಂಬಳ ನನಾತ ತಂತ್ರಜ್ಞಾನಡು ಮುಂದುವರಿದು ಹೊಸ ತಂತ್ರಜ್ಞಾನನು ಈ ಕಂಬಳುಗಳ ಅಳವಡಿಸೋಡು ಪನ್ಪಿನ ಉದ್ದೇಶಡು ನಮ್ಮ ಇತ್ತನೇ ಸ್ಕೈವೇ ಕಂಬಳದ ನಮ್ಮ ತೀರ್ಪು ಥರ್ಡ್ ಅಂಪೈರ್ನಾಗಿ ಒಂಜಿ ಅನುಮತಿ ಕೊಡ್ತಾ ಕುದುರೆ ರೇಸ್ ಎಂಚ ನಮ್ಮ ರೇಸದ ಫಲಿತಾಂಶ ಬರ್ಪಣ ಫಲಿತಾಂಶ ಕೊರ್ಪಿಲ್ಲ ಬಂದು ಇತ್ತನೇ ಅರೆಗೆ ಕೆಲಸ ಆವೊಂದುಂಡು ಆಳ್ವಾಸ್ ಕಾಲೇಜ್ದ ಸುಮಾರು 25 ತಂಡದ ಜೋಕುಲು ಅವೇನು ರಿಸರ್ಚ್ ಲ ಮಲ್ಪೊಂದುಲ್ಲೆರ್ ಐತೊಟ್ಟುಗು ಆಯ್ನಾತ್ ಶೀಘ್ರ ಆ ಹೊಸ ವ್ಯವಸ್ಥೆ ಕಂಬಳಗು ಬರ್ರೆ ಉಂಡು ಐತೊಟ್ಟುಗು ಕಂಬಳ ಬುಡುಪಿನಲ್ಪ ಒಂದು ಸ್ವಯಂ ಚಾಲಿತವಾಯಿನಂಚಿನ ಗೇಟದ ವ್ಯವಸ್ಥೆಲ ಮುರಣ ಐಕಳ ಕಂಬಳೋಡು ಐಕ ಚಾಲನೆ ಕೊರ್ತಾ ಐಕ ಕೆಲವೊಂಜಿ ಬದಲಾವಣೆ ಆವಡೊಂದು ಕಂಬಳ ಸಮಿತಿದಗುಲು ಪಂಡೇರಿ ಕೋಣದ ಯಜಮಾನರಗುಲು ಪಂತೇರಿ ಆ ಬದಲಾವಣೆನ ಮಲ್ತದೆ ಅತ್ಯಂತ ವ್ಯವಸ್ಥಿತವಾಯಿನಂಚಿನ ಸ್ವಯಂ ಚಾಲಿತ ಗೇಟ್ಲ ನಮ್ಮ ವ್ಯವಸ್ಥೆನ ದುಂಬದ ದಿನೊಟ್ಟು ಮಲ್ಪುವ ಕಂಬಳದ ಯಜಮಾನರಗಳಿಗೆ ವಿಶೇಷವಾಯಿನಂಚಿನ ಕಂಬಳದ ಪ್ರೋತ್ಸಾಹ ಮಲ್ಪೋಡು ಪನ್ಪಿನ ಉದ್ದೇಶಲ ಕಂಬಳ ಸಮಿತಿ ದೀವೊಂದುಂಡು ಕಂಬಳದ ಅಕೇರಿಗೆ ಮಲ್ಲ ಒಂಜಿ ಕಂಬಳದ ಸಮಾವೇಶ ಮಲ್ತದೆ ಇನಿ ಕಂಬಳಗು ಭಾರಿ ವರ್ಷದಿಂಚಿ ಸೇವೆ ಮಲ್ದಿನಕಲೇನು ಗುರುತಿಸಾದ ಅಭಿನಂದಿಸಾವನಂಚಿನ ಕಾರ್ಯಕ್ರಮ ಮಲ್ಪೋಡು ಐತೊಟ್ಟುಗು ಗಿಡಪನಕಲೆಗೆ ತೀರ್ಪುಗಾರನಕಲೆನ್ನ ಗೌರವಿಸಿದಂಚಿನ ಒಂಜಿ ಕಾರ್ಯಕ್ರಮಲ ಎಂಗುಲು ಪಾಡನೋಡು ಪನ್ಪಿನ ನಿರ್ಧಾರ ಮಲ್ದ ಅಂಚಾದ ಕಂಬಳನು ನಮ್ಮ ಮಾತೆಲ್ಲ ಸೇರ್ದು ಸಮಯಕ್ಕೂ ಸರಿಯಾದ ಮುಗಿಪಿನಂಚಿನ ಕೆಲಸವನ್ನು ಮಲ್ಪುಗ ಎಲ್ಲಂಜಿ ಬಂಗಾಡಿದ ಕಂಬಳ ಉಂಡು ಆಯ್ತಾ ಒತ್ತುಗು ಒಕ್ಕಾಡಿಗೋಳಿದ ಕಂಬಳ ಉಂಡು ಆಯ್ತಾ ಒಟ್ಟುಗು ಬೆಳಕುಂಜದ ಕಂಬಳ ಉಂಡು ಗುರುಪುರದ ಕಂಬಳ ಉಂಡು ಪಿಲಿಕುಲದ ಪೆಣಪಿಲದ ಕಂಬಳ ಉಂಡು ಇಂಚ ನಮ್ಮ ಸರ್ಕಾರಡ್ಲ 2 ಎಕರೆ ಜಾಗ ಪಿಲಿಕುಲೋಡು ಕೊರಡು ಕಂಬಳ ಸಮಿತಿಗೆ ಬಂದು ಕೇನೊಂದ ಒಂಜಿ ವ್ಯವಸ್ಥಿತವಾಯಿನಂಚಿನ ಕಂಬಳ ಭವನನು ನಿರ್ಮಾಣ ಮಲ್ಪನಂಚಿನ ಉದ್ದೇಶನ್ಲ ದೀವೊಂದ ಈ ಸರಿ ಬೆಂಗಳೂರುಡುಲ ಬಾಡಿ ಪೊರುಳುದ ಕಂಬಳ ನಡೆದ ಅಂಚಾದ ದುಂಬದ ದಿನೊಟ್ಟು ಒಂಜಿ ಸುಂದರವಾಯಿನಂಚಿನ ಕಂಬಳ ಭವನ ನಿರ್ಮಾಣ ಮಲ್ತದೆ ಸಂಪೂರ್ಣವಾದ ತರಬೇತಿ ಅಂಚನೆ ಕಂಬಳದ ಓಟಗಾರನಕಲೆಗೆ ಯಜಮಾನರಕಲೆಗೆ ಅಲ್ಪ ಕಂಬಳದ ಕುದಿ ಮಲ್ಪನಂಚಿನ ವ್ಯವಸ್ಥೆಗಳ ಅನು ಮಲ್ಪನಂಚಿನ ಕಾರ್ಯಕ್ರಮ ಪಿಲಿಕುಲೋಡು ಮಲ್ಪೋಡು ಒಂದು ನಿರ್ಧಾರ ಮಲ್ತ ಅಂಚಾದ ನೆಕ್ಕಲ ಸರ್ಕಾರ ಇನಿ ವಿನಯ್ ಕುಮಾರ್ ಸೊರಕೆ ಉಳ್ಳೇರು ರಮಾನಾಥ್ ರಾಯ್ ಉಳ್ಳೇರು ಪೂರ ಆವಡು ಒಂದುಲ ಈ ಸಂದರ್ಭ ಪನೊಂದು ವಿಶೇಷವಾದ ನಮ್ಮ ಕಂಬಳದ ಒಂಜಿ ಶಿಸ್ತು ನಿರಂತರವಾದ ಉಪ್ಪಡು ಕರ್ನಾಟಕ ಸರ್ಕಾರಲ ಕಂಬಳಗ ಒಂಜಿ ಮಾನ್ಯತೆ ಕೊರ್ದು ಸಮಿತಿನ ಮಲ್ಪರೆ ಅವಕಾಶ ಮಲ್ತು ಕೊಡ್ತೇರಿ. ಮುರಣಿ ನಮ್ಮ ಕ್ರೀಡಾ ಸಚಿವರು ಪಂತೇರಿ ಈ ಬಾರಿ 5 ಕೋಟಿ ಕಂಬಳಗೂ ಕೊರ್ಪಿಲೆಕ್ಕ ಅವಕಾಶ ಮಲ್ತು ಕೊರ್ಪ ಅಂದು. ಅಂಚಾದ ಕಂಬಳಗೂ ಒಂದು ವಿಶೇಷವಾದ ಮಾನ್ಯತೆ ಮಾನ್ಯ ಸಿದ್ದರಾಮಯ್ಯರು ಮುಖ್ಯಮಂತ್ರಿ, ನಮ್ಮ ಸರ್ಕಾರದ ಮುಖ್ಯಮಂತ್ರಿ ಕಂಬಳದ ಬಗ್ಗೆ ಮಾನ್ಯತೆ ಕೊರ್ಪ ಒಂದು ರೈತಾಪಿ ವರ್ಗದ ಕಂಬಳ, ಜಾತಿ ಮತ ಧರ್ಮ ಉಪಂಜನ ಏಕೈಕ ಕ್ರೀಡೆ ಇತ್ತಂಡ ಅವು ಕಂಬಳ. ಮೇಲು ಬಡವೆ ಬಲ್ಲಿದೆ ಬನ್ಪಿನ ಭೇದ ಭಾವ ದಾಂಚಿನ ಕ್ರೀಡೆ ಇತ್ತಂಡ ಅವು ಕಂಬಳ. ಈ ಕಂಬಳಗೂ ವಿಶೇಷವಾದ ಮಾನ್ಯತೆ ಸರ್ಕಾರ ಕೊರೊಂದುಂಡು. ಆ ಸರ್ಕಾರದ ಮಾನ್ಯತೆ ಒಟ್ಟಿಗೂ ಒಂದು ಸಮಿತಿಲ್ಲ ಮಾತಾ ಕಂಬಳದ ಹಿರಿಯ ಯಜಮಾನರಕ್ಲೇನು ಸೇರಾದು ಅಂಚನೆ ಗಿಡಪ್ಪನಕ್ಲೇನು ಐಟ್ ಚಾಕ್ರಿ ಮಲ್ಪನಕ್ಲೇನು ಪೂರ ಸೇರಾದು ಒಂಜಿ ಸರ್ಕಾರಗೂ ಸಮಿತಿ ಮಲ್ಪನಲ ಕಾರ್ಯಕ್ರಮವು ಮಲ್ಪೋಡೊಂದು ಸೂಚನೆ ಕೊಡ್ತೀರಿ. ಅವೆಲ್ಲ ಆಯ್ನಾತ ಶೀಘ್ರ ಕಂಬಳ ಸಮಿತಿದ ಮುಖಾಂತರ ಮಲ್ಪು ಅಂದು ಈ ಸಂದರ್ಭಡು ಪನೊಂದು ಮಾತೆರೆಗಳ ಒಂದಿಸಾದ ವಿಶೇಷವಾದ ರಮನಾಥ ರೈಕುಲು ಈ ಒಂಜಿ ಕಂಬಳ ಭಾರಿ ವರ್ಷದಿಂಚಿ ಕಂಬಳ ವಾ ಕಂಬಳ ಆಂಡಲ ರಮನಾಥ ರೈ ಬರಂದಿನ ಕಂಬಳಜ್ಜಿ ಇದು ಎಂಕಲ್ನ ಆಯ್ಕಳ ಕಂಬಳ ಯಾನ್ ಭಾರಿ ವರ್ಷದ ಆಯ್ಕಳ ಕಂಬಳಗು ರಾತ್ರಿ ಆಂಡಲ ಆರು ಸಚಿವರು ಉಪನಗಲ ಅಂಚನೆ ಸಚಿವರು ಇಜ್ಜೇಡಲ ಒಂಜೇ ಲೆಕ್ಕ ಆರು ಪೋವಂದಿನ ಕಂಬಳನೇ ಇಜ್ಜಿ ಒಂದು ಕಂಬಳದ ಒಂಜಿ ಕಂಬಳಾಭಿಮಾನಿರಿಗೆ ಆರು ಕೊರ್ಪಿನಂಚಿನ ಪ್ರೋತ್ಸಾಹ. ರಮಾನಾಥ ರೈಕುಲು ಮುರಣಿ ಆಯ್ಕಳದಲ್ಲ ರಾತ್ರಿಗೆ ಒರಿಯೇ ಕಂಬಳೋಗ ಬರ್ತದೆ ಸುಮಾರು 1 ಗಂಟೆ ಕಂಬಳದೊಟ್ಟು ಎಂಕುಲನೊಟ್ಟು ಕುಲಿಯರಿ ಇಜ್ಜ. ಇದೇ ರಾಜಕೀಯೋಡು ಸೋಲು ಗೆಲುವು ಮುಖ್ಯತ್ತು ಯಾನ ಜನಕಲ್ನ ಮಧ್ಯೋಡೆ ಉಪ್ಪೆ ಪನ್ಪಿನ ವಿಚಾರನು ಪನೊಂದು ಕಂಬಳಗು ಪ್ರೋತ್ಸಾಹ ಕೊರ್ಪಿನಂಚಿನ ವ್ಯಕ್ತಿ ರಮಾನಾಥ ರೈಲ ಅಂಚನೆ ವಿನಯ್ ಕುಮಾರ್ ಸೊರಕೆಲ ಇರುವೆರೆಗಳ ಕಂಬಳ ಸಮಿತಿ ಅಭಾರಿ ಆದುಂಡು ಪನೊಂದು ಎನ್ನರಡು ಪಾತ್ರವನ್ನು ಮುಕ್ತಾಯ ಮಲ್ಪೆ. ಜೈ ಕಂಬಳ. ಹಲೋ ಓ ಓ ಸಾಲ್ದಾಗಲ ಕಣಪ್ಪಲೆ ದಕಲ್ ರೆಡ್ಡ ಬಾಲ್ ದಕಲ್ ಒಂಚೂರು ತಡ ಮಲ್ತಾರ ಮಗಳು. ಕಂಬಳ ಕೂಟನು ಉದ್ದೇಶಿಸ ಒಂದು ಸುದೀರ್ಘವಾದ ಬಾರಿ ಪೊರ್ಲುಡೆ ಪಾತೇರಿನಂಚಿನ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯಿನ ಡಾಕ್ಟರ್ ದೇವಿಪ್ರಸಾದ್ ಐಕಳ ಬಾವ ಮೇರೆಗೆ ಸೊಲ್ಮೆ ಸಂದೈತ ಮಂತೊಂದು ಪದಿಮೂಜನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟಗೂ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿದ ಅಧ್ಯಕ್ಷರು ಕರಿನ ಅವೇತೋ ವರ್ಷದಿಂಚಿ ಪುತ್ತೂರು ಕಂಬಳಕೂಟ ಏರ್ಪಾಡು ಮಂತೊಂದು ಐತ ಗುರುಕಾರ್ಮಿನೆ ವಹಿಸ ಒಂದು ರಡ್ಡು ಜಿಲ್ಲೆಡು ಯಶಸ್ವಿ ಕಂಬಳ ಕೂಟ ಪನ್ಪಿನಂಚಿನ ಪುದರು ಪುಗರ್ತೆ ಪಡೆಯೊಂದು ಬೈದನಂಚಿನ ನಮ್ಮ ಮಾತಿನಲ ಪ್ರೀತಿದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿದ ಗೌರವಾನ್ವಿತ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಚಂದ್ರಾಶ್ ಶೆಟ್ಟಿ ಪುತ್ತೂರು ಮೇರೆನು ಕಂಬಳ ಸಮಿತಿದ ಪರವಾದ ಕಂಬಳಾಭಿಮಾನಿ ಬಂಧುಲ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಶ್ರೀಯುತ ಚಂದ್ರಾಶ್ ಶೆಟ್ಟರಿಗೆ ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಾಯನಂಚಿನ ಶ್ರೀಯುತ ಸುದೀಪ್ ಕುಮಾರ್ ಶೆಟ್ರು ಕಂಬಳದ ಶಾಲು ಪಾಡ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡ್ಪಂದು ವಿನಯಕ್ಕೆ ಮಂತೊಂದುಲ್ಲ. ರಾಜ್ಯ ರಾಜಧಾನಿ ಬೆಂಗಳೂರುದ ಪ್ರಸಿದ್ಧ ಉದ್ಯಮಿ ನಿರ್ಮಾಣ್ ಕನ್ಸ್ಟ್ರಕ್ಷನ್ಸ್ದ ಶ್ರೀಯುತ ಉದಯ್ ಹೆಗ್ಗಡ್ರು ಈ ಒಂಜಿ ಕಂಬಳಕೂಟಕ್ಕೆ ಬೈದೇರು. ನಮ್ಮೊಟ್ಟಿಗೆ ವೇದಿಕೆ ಉಪಸ್ಥಿತಿ ಉಳ್ಳೇರು ಸನ್ಮಾನ್ಯ ಉದಯ್ ಹೆಗಡೆ ಮೇರೆಗೆ ಲೋಲಾಕ್ಷ ಶೆಟ್ಟಿ ಮೇರೆ ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡ್ಪಂದು ವಿನಯಕ್ಕೆ ಮಂತೊಂದುಲ್ಲ. ಡಿವೈಎಸ್ಪಿ ಶ್ರೀಯುತ ಚೆಲುವರಾಜ್ ನಮ್ಮ ಕಂಬಳಕೂಟಕ್ಕೆ ಆಗಮಿಸಿದ್ದಾರೆ. ಕಂಬಳಕೂಟದ ಸಭಾವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದಾರೆ. ಅವರನ್ನು ಅತ್ಯಂತ ಗೌರವದಿಂದ ಸ್ವಾಗತಿಸುತ್ತಾ ಕಂಬಳ ಸಮಿತಿಯ ಉಪಾಧ್ಯಕ್ಷರಾದ ಬಿಬಿ ಕುಂದರ್ ರವರು ಕಂಬಳದ ಶಾಲು ಹೊದಿಸಿ ಗೌರವಿಸಬೇಕಾಗಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇವೆ. ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿದ ಪದಾಧಿಕಾರಿ ಉದ್ಯಮಿ ಶ್ರೀಯುತ ರೋಷನ್ ರೈ ಬನ್ನೂರು ಮೇರೆ ಕೂಟಕ್ಕೆ ಬೈದೇರಿ ವೇದಿಕೆ ಉಪಸ್ಥಿತಿ ಉಳ್ಳೇರಿ. ಅರೇನೆ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಅರೆಗೆ ಸುದೀಪ್ ಕುಮಾರ್ ಶೆಟ್ರಿ ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ನೇರ್ಲಕಟ್ಟ ಕೊಟ್ಲಾಡಿ ಅದ್ವಿನ್ ಅವಿರಾಜ್ ಶೆಟ್ಟನ ಕಣಪಾಲೆದೇರ್ಲು ಲಕ್ಲೆ ಪಿರಬಲೆ ನೇರ್ಲಕಟ್ಟ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟನ ನೇರ್ಲಕಟ್ಟ ಕೊಡ್ಲಾಡಿ. ಮಂಗಳೂರು ಮಹಾನಗರ ಪಾಲಿಕೆದ ಕಾರ್ಪೊರೇಟರ್ ಶ್ರೀಯುತ ಅಶ್ರಫ್ ಅಲ್ಲಿಪ್ಪಾದ ಕೆಳಗಿನ ಮನೆ ಕಮಲಕೋಟಕ ಬೈದರು ವೇದಿಕೆ ವಿನ್ಸೆಂಟ್ ಉಪಸ್ಥಿತಿ ಉಳ್ಳೇರು. ಪಿಂಟರ್ನ. ಅರೆನ ಸಮಸ್ತ ಕಣಪ್ಪಾಲ ಕಮಲಾಭಿಮಾನಿ ಇದಿರ್ಲು. ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ಯುವ ಕಾಂಗ್ರೆಸ್ನ ಅಲ್ಲಿಪ್ಪಾದ ಮುಖಂಡರು ಕೆಳಗಿನ ಮನೆ. ಶ್ರೀಯುತ ಕೆಳಗಿನ ರಮಾನಂದ ಮನೆ ಪೂಜಾರಿ ವಿನ್ಸೆಂಟ್ ವೇದಿಕೆ ಪಿಂಟೋ. ಕಮಲಕೋಟಕ ಬತ್ತು ವೇದಿಕೆ ಉಪಸ್ಥಿತಿ ಉಳ್ಳೇರು. ಅರೆಲ್ಲ ಸಮಸ್ತ ಕಮಲಾಭಿಮಾನಿ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಅಣ್ಣ ಬಾರ್ಕೋರತೆ ಒಡ್ಡಪ್ಪಿ ಕೊಕ್ಕರ್ನ ಒಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯ್ಕರ್ನ ಕಣಪ್ಪಾಲ ಇನಿತ ಇದಿರ್ಲು. ಈ ಒಂಜಿ ಪಡೂರ್ದ ಕರೆಕ್ಟ್. ಐತ ಪೊರ್ಲುದ ಬೆರಿಕ್ ಸಾಲ್ದೇರ್ಲು. ಕಂಬಳ ಕೂಟಗ್ ಹಿರಿಯಾರು ನಮ್ಮ ಮಾತೆರ್ನಲ ಮಾರ್ಗದರ್ಶಕರು ನಮ್ಮ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರಾಯಿ ನಂಚಿನ ಬೆಳ್ಳಿಪಾಡಿ ರಮಾನಾಥ ರೈಕುಲ್ನ ಪಲಯೆ ಶ್ರೀಯುತ ಮಂಜೆ ಶೆಟ್ರು ಹಿರಿಯಾರ ನಂಚಿನ ಮಂಜೆ ಶೆಟ್ರು ಬತ್ತದ ಕಂಬಳ ಕೂಟದ ಈ ಒಂಜಿ ಸಭಾ ವೇದಿಕೆಯ ಉಪಸ್ಥಿತಿ ಉಳ್ಳೇರು. ಅರೇನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಉದ್ಯಮಿ ಶ್ರೀಯುತ ಗಂಗಾಧರ್ ವಿ ಪೂಜಾರಿ ಮುಂಬೈ ಮೇರೆ ಕಮಲ ಕೂಟೋ ಬೈದರು ವೇದಿಕೆ ಉಪಸ್ಥಿತಿ ಉಳ್ಳೇರು. ಅರೇನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಪನ್ನೊಂದು, ಸ್ವಾಗತ ಪನ್ನೊಂದು, ಮಂತೊಂದುಲ್ಲ. ಅಣ್ಣ ನಾಯರ್ದ ಮಲ್ ನಾಯರ್ದ ಮಲ್ಲ ವಿಭಾಗದ ನಾಯರ್ ಭಾಗ ನಾಯರ್ ಭಾಗಲ್ಲಿ ನಾಯರ್ ಭಾಗ ಗಂತಬಲಿ ಕೊಕ್ಕರ್ನ ಒಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯ್ಕರ್ನ ಕಣಪಾಲ ದೇರ್ಲು ಕೊಕ್ಕರ್ನೆ ಒಡ್ಡಾಪಿ ಕೊಕ್ಕರ್ಣೆ ಬಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯ್ಕರ್ನ ಇಲ್ಲದಿರ್ಲು. ಹಾ ಬಲಿ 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 ಆತ್ಮೀಯ ಕಂಬಳಾಭಿಮಾನಿ ಬಲ್ಲ ವಿಭಾಗದ ಬಂಧುಗಳೇ, ಸುರುತ ಸರ್ತಿದ ಸಾಲು ಬಂಟ್ವಾಳದಲ್ಲಿ ಜರುಗ್ತಾ ವಾಣಿ ಸಾಗು ಇರುವಂತಹ ಸಂಜು ಶೆಟ್ಟನ ಎರಡನೇ ನಂಬರ್ ದೇರ್ಲು ಮೂರು 13ನೇ ವರ್ಷದ ಮೂಡೂರು ಬಾರಿ ಬಡಿದಾಟ ಪಡೂರು ಗೊತ್ತಂಡ ಪರಮೇಶ್ವರ ಡೊಂಬೈಗೌಡರನ್ನ ಜೋಡುಕರೆ ಎರಲು ಪಡೂರು ಕಂಬಳಕೂಟದ ಸಾಲ್ದೇರು, ಸಾಲ್ ಸರಿ ಅಣ್ಣ, ಈ ಸಾಲ್ದೇರು. ಭವ್ಯ ಸಾಲ್ದೇರು. ವೇದಿಕೆಯಲ್ಲಿ ಸಾಲ್ದೇರು, ಆ, ಸರಿ, ಹತ್ತಿರದ ಸಾಲ್, ಕೇರಳ ರಾಜ್ಯದ ಮಂಜೇಶ್ವರ ವಿಧಾನಸಭಾ ಕ್ಷೇತ್ರದ ಬಲೆ, ಬಲೆ, ಮಾನ್ಯ ಬಲೆ. ಒಂದು ಮಿನಿಟ್, ಶಾಸಕರಾದ ಕರೆ- ಕರೆ ಬೇರೆ ಬಲೆ, ಕರೆ ಶ್ರೀಯುತ ಬೇರೆ ಬಲೆ. ಅಶ್ರಾಫ್ ಬೊಕ್ಕ ಅಂತ ಮಂಜೇಶ್ವರ ನಾನು. ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದಾರೆ. ಸಾಲ್ ಬುಕ್ಕನ. ಇನ್ನೊಂದ್ ಸಾಲು ನಮ್ಮ ಬಿಡೋಣ. ನಾಯಕರಾದ ಬೆಳ್ಳಿಪಾಡಿ ರಮಾನಾಥ್ ರೈಯವರ ಸರಿ. ಅತ್ಯಂತ ಆತ್ಮೀಯ ವ್ಯಕ್ತಿ ಆಯ್ತಾ ಬೇರೆ ರಮಾನಾಥ್ ರೈಯವರನ್ನ ಬಾಲಪ್ಪನ ಸಂಘ ಅತ್ಯಂತ ಇದ್ದಕ್ಕಿದ್ದ ಬೇರೆ ಇಲ್ಲ, ಪದವು ಗೌರವದಿಂದ ಬಾಲದ ಮರ. ಕಾಣುವಂತಹ ವ್ಯಕ್ತಿ ಭಾರತ ಯಾವತ್ತೂ ಸುಪಾರಿ ಕೂಡ ಇಮ್ರಾನ್ ತನ್ನ ಖಾನ್ ಸಾಮಾಜಿಕ ನಮ್ಮದಲ್ಲ. ಚಟುವಟಿಕೆಗಳಲ್ಲಿ ವಿಜಯಣ್ಣ. ರಾಜಕೀಯ ಜೀವನದಲ್ಲಿ ಸನ್ಮಾನ್ಯ ಭಾರತ್ ಭಾರತ್. ರಮಾನಾಥ್ ರೈಯವರ ಆಶೀರ್ವಾದವನ್ನ ಭಾರತ್ ಸೂಪರ್ ಅಂದು. ಬೇಡಿಕೊಳ್ಳುತ್ತಿರುವಂತಹ ವ್ಯಕ್ತಿ ಶ್ರೀಯುತ ಮರೆಯನ್ನ ಹೆಚ್ಚಿಗೆ ಆಮೇಲೆ ಅಶ್ರಾಫ್ ನಾನು ಮಂಜೇಶ್ವರ ಓದುವಾಗ ಇವರು ಭಾರತ್ ಸೂಪರ್. ಬಂಟ್ವಾಳದಲ್ಲಿ ಜರುಗುವಂತಹ ಯಾವುದೇ ಬಜ್ಜೆ ಸಾಮಾಜಿಕ ಕಾರ್ಯಕ್ರಮ ಬಜ್ಜೆ ಇರಲಿ ಕಮಲ ಇದಕ್ಕೆ ಬರ್ತೇವೆ. ಪೂರಕವಾಗಿ ಸಹಕಾರವನ್ನು ಪದವು ನೀಡುತ್ತಾ ಪಾಲದ ಮರ ಬರುತ್ತಿರುವಂತಹ ಭರತ್ ಸುಪಾರಿ ಇಮ್ರಾನ್ ಶ್ರೀಯುತ ಎ. ಅಶ್ರಾಫ್ ಮಂಜೇಶ್ವರ ಬಾಳೆಪುರಿ ಸಂಘ ಮಂಜೇಶ್ವರ ಇದಕ್ಕೊಂದು ಬ್ಯಾರು. ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಅಶ್ರಾಫ್ ಇವರನ್ನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಗಳ ಪರವಾಗಿ ಕಂಬಳ ಸಮಿತಿಯ ಪರವಾಗಿ ಅತ್ಯಂತ ಗೌರವದಿಂದ ಸ್ವಾಗತಿಸ್ತಾ ಇದ್ದೇವೆ. ಉಡುಪಿ ಜಿಲ್ಲಾ ಎನ್ಎಸ್ಯುಐದ ಅಧ್ಯಕ್ಷರಾಯಿನಂಚಿನ ಶ್ರೀಯುತ ಸೌರಭ್ ಬಳ್ಳಾಲ್ ಕಮಲ ಕುಟುಂಬ ಬೈದರು ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತರಿಲ್ಲೇರು. ಆರೇನೆ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಆರೆಗೆ ಹರ್ಷನ್ ಬಂಟ್ವಾಳ ಕಮಲದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಹಲೋ, ಮಂಗಳೂರು ಮಾಣಿಲ ಬಾರಿ ಅಲ್ಲ ಅಣ್ಣ? ಮಹಾನಗರ ಪಾಲಿಕೆದ ಮಾಜಿ ಮಾಣಿ ಸಾಗು ಕಾರ್ಪೊರೇಟರ್ ಸಂಜೀವ್ ಶೆಟ್ಟರ್ ಅಡ್ಡ ನಂಬರ್ ಟಿ ಕೆ ಪಡೂರು ಸುಧೀರ್ ಈ ಒಂದು ಕಮಲ ಪಡೂರು ಕುಟುಂಬ ಬೈದರು ಬಾರಿ ಬಲಿದಾಟ ಗುತ್ತಿನ ವೇದಿಕೆಗೆ ಪರಮೇಶ್ವರ ನಮ್ಮೊಟ್ಟಿಗೆ ಬೊಮ್ಮಾಯಿ ಗೌಡ್ರೆ ಉಪಸ್ಥಿತಿ ಉಳ್ಳೇರು. ಅರೆನೆ ನಾಯರ್ದ ಸಮಸ್ತ ಮಲ್ಲನ ಕಮಲಾಭಿಮಾನಿ ಸುತ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಹಲೋ ಓ ಓ ಓ ನಾಯರ್ದ ಮಲ್ಲರನ ಸಾಲ ಬೆರಕೆ ನಾಯರ್ದ ಎಲ್ಲರನ್ನ ಸಾಲಣ್ಣ ನಾವೆರ್ದ ಎಲ್ಲರನ್ನ ಯಜಮಾನರಾಗ್ಲಿ ನಾವೆರ್ದ ಮಲ್ಲರನ್ನ ಪದಿಮೂಜಿ ಸಾಲದ ಬೆರಕೆ ನಾವೆರ್ದ ಎಲ್ಲಿರಲು ಸಾಲಕ್ಕೆ ತಯಾರಾವಡು. ಕಾರ್ಯಕ್ರಮದ ನನ್ನದೊಂಬಗು ಸಭಾ ವೇದಿಕೆಯಲ್ಲಿ ನಮ್ಮೊಟ್ಟಿಗೆ ಬಿನ್ನೆರಾದ ಪಾಲ್ಪಡೆ ಹೊಂದಿಪ್ಪುನಂಚಿನ ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಶಾಸಕರಾಯನಂಚಿನ ಶ್ರೀಯುತ ಜೆ ಆರ್ ಲೋಬೋ ಮೇರೆ ಕಂಬಳ ಕೂಟನ ಉದ್ದೇಶಿಸಾದ ಪಾತೆರಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಮೂಡೂರುಕರೆ ಮಾಣಿ ಸಾಗು ಸಂಜು ರಡ್ಡ ನಂಬರ್ದಲ್ಲಿ ಪಡೂರುಕರೆ ಬಾರಿ ಬಲಿದ ಗುತ್ತಿನ ಪರಮೇಶ್ವರ ಡೊಂಬಯ್ಯಗೌಡರಿಗೆ ನಾವರದ ಮಲ್ಲನ ಸಾಲ್. ಮೂಡೂರು ಪಡೂರು ಕಂಬಳದ ಗೌರವ ಅಧ್ಯಕ್ಷರಾಗಿರುವಂಥ ನಮ್ಮೆಲ್ಲರ ಹಿರಿಯರು ಮಾಜಿ ಸಚಿವರು ಆಗಿರುವಂಥ ಸನ್ಮಾನ್ಯ ಶ್ರೀ ರಮನಾಥ್ ರೈ ಅವರೇ, ಈ ಕಂಬಳದ ಅಧ್ಯಕ್ಷರು ಆಗಿರುವಂಥ ಸನ್ಮಾನ್ಯ ಶ್ರೀ ಪಿಯೂಷ್ ರೊಡ್ರಿಗಸ್ ಅವರೇ, ಇಂದಿನ ಈ ಕಾರ್ಯಕ್ರಮದ ಈ ಸಭಾ ಕಾರ್ಯಕ್ರಮಕ್ಕೆ ವೇದಿಕೆಯಲ್ಲಿ ಇರುವಂಥ ಮಾನಿಸಾಗು ಸಂಜೀವ ಮಾಜಿ ಸಚಿವರಾದ ಮಂಜೇಶ್ವರ ಶಾಸಕರಾದ ಅಶ್ರಫ್ ಮಂಜೇಶ್ವರರವರೇ, ನಮ್ಮ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿಯ ಉಪಾಧ್ಯಕ್ಷರಾದ ಪಿ ವಿ ಮೋಹನ್ ರವರೇ, ದೇವಿ ಪ್ರಸಾದ್ ರವರೇ, ವೇದಿಕೆಯ ಮೇಲಿರುವಂತಹ ಎಲ್ಲ ಕಂಬಳಾಭಿಮಾನಿಗಳ ಕಂಬಳದ ಪ್ರೇಕ್ಷಕರ 13 ವರ್ಷ ಈ ಮೂಡೂರು ಪಡೂರು ಈ ಕಂಬಳವನ್ನು ನಮ್ಮ ಮಾಜಿ ಸಚಿವರು ಹಿರಿಯ ನಾಯಕರಾದ ರಮನಾಥ್ ರೈಯವರು, ಪಿಯೂಷ್ ಅವರು, ಅವರ ಜೊತೆ ಎಲ್ಲ ಅವರ ಸಂಗಡಿಗರು ಇದನ್ನು ನಡೆಸಿಕೊಂಡು ಬಂದಿದ್ದಾರೆ. ಮೊದಲನೇದಾಗಿ ನಾನು ರಮನಾಥ್ ರೈ ಅವರಿಗೆ ಮತ್ತು ಅವರ ಸಂಘಟಕರಿಗೆ ಅಭಿನಂದನೆಯನ್ನು ಸಲ್ಲಿಸುತ್ತೇನೆ. ಈ ಒಂದು ಕಂಬಳವನ್ನು ನಿರಂತರವಾಗಿ ಇವರು ಇಲ್ಲಿ ನಡೆಸಿಕೊಂಡು ಬಂದಿರುವ ಕಾರಣ ಜಾನಪದ ಕ್ರೀಡೆಯನ್ನು ಉಳಿಸಿ ಬೆಳೆಸಲಿಕ್ಕೆ ತಮ್ಮ ಸಹಕಾರವನ್ನು ಕೊಟ್ಟಿದ್ದಾರೆ. ಇವತ್ತಿಗೆ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಹಲವು ವಿಚಾರಗಳಿಗೆ ಹೆಸರುವಾಸಿಯಾಗಿದೆ. ಅದರಲ್ಲಿ ಒಂದು ಈ ಜಾನಪದ ಕ್ರೀಡೆಯಾದ ಕಂಬಳ ಕೂಡ ಆಗಿದೆ. ಇಲ್ಲಿ ವೇದಿಕೆಯಲ್ಲಿ ನಮ್ಮ ವಿನಾಯಕ್ ಕುಮಾರ್ ಸೊರಕೆ ಅವರಾಗ್ಲಿ, ದೇವಿ ಪ್ರಸಾದ್ ರವರಾಗ್ಲಿ, ಅಥವಾ ಬಳ್ಳಾಳರು ಇದ್ರು, ಅವರಲ್ಲಿ ಎಲ್ಲರೂ ಕೂಡ ಕಂಬಳವನ್ನು ನಡೆಸಿ ಮುಂದುವರಿಸಲಿಕ್ಕೆ ಒಂದು ಕಂಬಳವನ್ನು ನಡೆಸುವುದಂದ್ರೆ ಅಸಾಧಾರಣವಾದ ಕೆಲಸ. ಅದು ಹಲವಾರು ತಿಂಗಳುಗಳ ಅದಕ್ಕೆ ವ್ಯವಸ್ಥೆಯ ಜೊತೆಯಲ್ಲಿ ಬಹಳ ದೊಡ್ಡ ಮೊತ್ತದ ಹಣದ ವ್ಯವಸ್ಥೆಯನ್ನು ಕೂಡ ಮಾಡಬೇಕಾಗಿರ್ತದೆ ಮತ್ತು ಎಲ್ಲರನ್ನು ಹುರಿದುಂಬಿಸಿ ಜೊತೆಯಲ್ಲಿ ತೆಗೆದುಕೊಂಡು ಹೋಗಬೇಕಾಗಿದೆ. ನಾನು ಪಿಲಿಕುಲದಲ್ಲಿ ಅಲ್ಲಿಯ ಒಂದು ಕಾರ್ಯನಿರ್ವಾಹಕ ನಿರ್ದೇಶಕನಾಗಿ 18 ವರ್ಷ ಇರುವಾಗ 4-5 ಕಂಬಳಗಳನ್ನು ನಾನು ಮಾಡಿದ್ದೀನಿ. ಅಲ್ಲಿ ಆ 5 ಕಂಬಳಗಳನ್ನು ಮಾಡುವಾಗ ಬಹುಶಃ ರಾತ್ರಿ ಹಗಲು ಅಂತ ನೋಡಲಿಕ್ಕೆ ಆಗುವುದಿಲ್ಲ. ನನಗೆ ಇದೇ ನಮ್ಮ ರಾಜವರ್ಮ ಬಳ್ಳಾಲ್ ಮತ್ತು ಡಾಕ್ಟರ್ ಬಳ್ಳಾಲ್ರವರು ನನಗೆ ಸಹಕಾರವನ್ನು ನೀಡಿದವರು. ಆ ಸಮಸ್ಯೆ ಎಷ್ಟರ ಮಟ್ಟಿಗೆ ಅಂದರೆ ನಮಗೆ ಅದನ್ನು ಹೇಳಿ ಪೂರೈಸಲಿಕ್ಕೆ ಸಾಧ್ಯತೆ ಇಲ್ಲ. ಆದರೂ ಒಂದು ಛಲ. ಇವತ್ತಿಗೆ 13 ವರ್ಷ ರಮನಾಥ್ ರೈಯವರು ಮತ್ತು ಅವರ ಸಂಗಡಿಗರು ಈ ಕಂಬಳವನ್ನು ನಡೆಸುವುದಂದರೆ ಚಿಕ್ಕ ವಿಚಾರವಲ್ಲ. ಆದ್ದರಿಂದ ಮುಂದೆಯೂ ಕೂಡ ಈ ರೀತಿಯಲ್ಲಿ ಈ ಕಂಬಳವನ್ನು, ಈ ನಮ್ಮ ಸಾಂಸ್ಕೃತಿಕ ಕ್ರೀಡೆಯನ್ನು ಉಳಿಸಿ ಬೆಳೆಸಲಿಕ್ಕೆ ಒಂದು ಅವಕಾಶ ಭಗವಂತನವರಿಗೆ ಕೊಡಲಿ ಅಂತ ನಾನು ಈ ವೇದಿಕೆಯ ಮೂಲಕ ಭಗವಂತನನ್ನು ಪ್ರಾರ್ಥಿಸ್ತೇನೆ. ಇದರ ಜೊತೆಯಲ್ಲಿ ಬೇರೆ ಹಲವು ವಿಚಾರಗಳಿವೆ. ನಾನು ಹೇಳುವುದಾದರೆ ನಮ್ಮಲ್ಲಿ ಈ ಕೋಳಿ ಅಂಕ ಇದೆ, ಅದು ಕೂಡ ಒಂದು ಜಾನಪದ ಕ್ರೀಡೆ. ಯಾಕೆ ಅದನ್ನು ಉಳಿಸಬಾರದು? ಯಾತಕ್ಕೆ ಅದಕ್ಕೆ ಅದಕ್ಕೂ ಕೂಡ ಅವಕಾಶ ಕೊಡಬಾರದು? ಕುದುರೆ ರೇಸಿಗೆ ಅವಕಾಶ ಕೊಡ್ತಾರಂತೆ. ಹಾಗಿರುವಾಗ ನಮ್ಮ ಕಂಬಳ ಆಗಲಿ, ಕೋಳಿ ಅಂಕ ಆಗಲಿ, ಇಂಥದ್ದೆಲ್ಲ ಜಾನಪದ ಕ್ರೀಡೆಗಳು ಉಳಿಸಲಿಕ್ಕೆ ನಾವೆಲ್ಲರೂ ಪ್ರಯತ್ನ ಮಾಡಬೇಕು. ಅದಕ್ಕೆ ಸರ್ಕಾರ ಕೂಡ ಬೆಂಬಲವನ್ನು ಕೊಡಬೇಕು ಅಂತ ಹೇಳ್ತೀನಿ. ಕಂಬಳದ ಇತಿಹಾಸ ಭಾಳ ಚೆನ್ನಾಗಿದೆ. ಆರಂಭದಲ್ಲಿ ಹೇಗೆ ನಮಗೆ ಎಲ್ಲ ಕೊಯ್ಲು ಎಲ್ಲ ನೆಟ್ ನೆಟ್ ಎಲ್ಲ ಆದಮೇಲೆ ಒಂದು ಗದ್ದೆಯಲ್ಲಿ ದನಗಳನ್ನು ಅಥವಾ ಈ ಎತ್ತುಗಳನ್ನು ಓಡಿಸುವಂಥ ಒಂದು ಪರಿಪಾಠ ಇತ್ತು. ಅದನ್ನೇ ಅದನ್ನು ಮುಂದೆ ಬೆಳೆಸಿ ಬೆಳೆಸಿ ಇವತ್ತಿಗೆ ಇದು ಆಧುನಿಕ ಕಂಬಳ ಆಯಿತು. ಮುಂದೆ ಯಾವ ರೀತಿಯ ಮಾರ್ಪಾಡು ಇದರಲ್ಲಿ ಬರ್ತದೆ ಅಂತ ನಮಗೆ ಇವತ್ತು ಊಹಿಸಲಿಕ್ಕೆ ಸಾಧ್ಯತೆ ಇಲ್ಲ. ಆದರೆ ಮುಂದಕ್ಕೂ ಕೂಡ ಇದೇ ಮಾದರಿಯಲ್ಲಿ ಅದನ್ನು ಉಳಿಸಿ ಬೆಳೆಸಲಿಕ್ಕೆ ಹೋಗಬೇಕಾದ್ರೆ ಕಂಬಳವನ್ನು ಮಾಡುವವರು ಇದಕ್ಕೆ ಮಾತ್ರ ಮುಖ್ಯವಲ್ಲ, ಪ್ರೇಕ್ಷಕರ ಸಹಕಾರ ಇದಕ್ಕೆ. ಯಾವಾಗ ಪ್ರೇಕ್ಷಕರು ಇದನ್ನು ಸಹಕಾರ ಕೊಡ್ತಾರೆ ಆಗ ಆ ಒಂದು ಕ್ರೀಡೆ ಆಗಲಿ, ಆ ಒಂದು ಜಾನಪದ ವ್ಯವಸ್ಥೆ ಆಗಲಿ ಉಳಿತದೆ. ಆದ್ದರಿಂದ ಎಲ್ಲ ನಮ್ಮ ತುಳುನಾಡಿನ ಜನ ಇದನ್ನು ಸಹಕರಿಸಿ ಬೆಳೆಸಿ ಉಳಿಸಿ ಕೊಡಬೇಕಾಗಿ ಮಗದೊಮ್ಮೆ ನಿಮ್ಮೆಲ್ಲರಲ್ಲಿ ನಾನು ಭಿನ್ನಾಯಿಸಿಕೊಂಡು ಈ ಕಾರ್ಯಕ್ರಮಕ್ಕೆ ಬರಲಿಕ್ಕೆ ಅವಕಾಶ ಕೊಟ್ಟ ರಮನಾಥ್ ರೈ ಅವರಿಗೆ, ಪಿಯೂಷ್ ರಾಡ್ರಿಗಸ್ ರವರಿಗೆ ಮತ್ತು ಎಲ್ಲ ಅವರ ಜೊತೆಗಾರರಿಗೆ ನಾನು ಅಭಿನಂದನೆ ಸಲ್ಲಿಸಿ ನನ್ನ ಎರಡು ಮಾತನ್ನು ಮುಗಿಸ್ತೇನೆ. ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಕಣಪಲ್ಲ ಪಡೂರ್ದ ಕರೆಕ್ಟ್ ಸರಿ. ವಾಮಂಜೂರ್ ತಿರುವೇಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಣಪಲ್ಲ. ವಾಮಂಜೂರು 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 ತಿರುವೇಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ. ಕಂಬಳ ಕೂಟವನ್ನು ಉದ್ದೇಶಿಸಿ ಹಲವಾರು ವಿಚಾರಗಳನ್ನು ತಿಳಿಯಪಡಿಸಿದಂಥ ಸಮಾರಂಭದ ಮುಖ್ಯ ಅತಿಥಿ ಮಾಜಿ ಶಾಸಕರಾದಂಥ ಶ್ರೀಯುತ ಜೆ ಆರ್ ಲೋಬೋ ಇವರಿಗೆ ಕೃತಜ್ಞತೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಹದಿಮೂರನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟಗೆ, ಬಂಟ್ವಾಳ ಕಂಬಳಕೂಟಗೆ, ಫರ್ಲಾ ವೆಲಂಕಣಿ ಧರ್ಮ ಕೇಂದ್ರದ ಧರ್ಮಗುರುಕುಲಾಯಿನಂಚಿನ ವಂದನೀಯ ಜಾನ್ ಪ್ರಕಾಶ್ ಪಿರೇರಾ ಮೇರೆ ಬೈದರೆ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಒಲ್ಲೆರೆ. ವಂದನೀಯ ಜಾನ್ ಪ್ರಕಾಶ್ ಪಿರೇರಾ ಮೇರೆನೆ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ್ನ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಕಂಬಳ ಸಮಿತಿದ ಸದಸ್ಯರಾನಂಚಿನ ಆಲ್ಬರ್ಟ್ ಮಿನೇಜಸ್ ವಂದನೀಯ ಜಾನ್ ಪ್ರಕಾಶ್ ಪಿರೇರಾ ಮೇರೆಗೆ ಕಂಬಳದ ಶಾಲ್ಪಾರ್ದ ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಅಗ್ರಾರ್ ಚರ್ಚದ ಧರ್ಮಗುರುಕುಲಾಯಿನಂಚಿನ doctor reverend father Peter D'Souza ಮೇರೆ ಕಂಬಳಕೂಟಕ್ಕೆ ಬೈದರು ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ಮೇರೆಗೆ ಕಂಬಳ ಕೂಟದ ಅಧ್ಯಕ್ಷರಾಯನಂಚಿನ ಪಿಯೂಷ್ ಎಲ್ ರೋಡ್ರಿಗಸ್ ಮೇರೆ ಕಂಬಳದ ಶಾಲಪಾರದ ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನ್ನೈಕೆ ಮಂತೊಂದು ಅರಿನ ಆತ್ಮೀಯವಾದ ಸ್ವಾಗತ ಮಂತೊಂದು. ಚರ್ಚದ ಸಹಾಯಕ ಗುರುಕುಲು ಅರವಿಂದ್ ಪಾಯಸ್ ಮೇರ್ಲಾ ಇವನಿ ಕಂಬಳಕೂಟಕ್ಕೆ ಬೈದರು ಚಾವಡಿ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ಅರಿನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಪಿಯೂಷ್ ಎಲ್ ರೋಡ್ರಿಗಸ್ ಮೇರೆ ಅರವಿಂದ್ ಪಾಯಸ್ ಮೇರೆಗೆ ಕಂಬಳದ ಶಾಲುಪಾರದ ಮಾನಾದಿಗೆ ಸಂದಾಯ ಮನ್ಪೊಡು ಬಿನ್ನೈಕೆ ಮಂತೊಂದುಲ್ಲ. ಅಗ್ರಾರ್ ಚರ್ಚದ ಪಾಲನಾ ಮಂಡಳಿದ ಉಪಾಧ್ಯಕ್ಷರಾಯನಂಚಿನ ಶ್ರೀಯುತ ಅರುಣ್ ಡಿಸೋಜಾ ಮೇರೆ ಕಂಬಳಕೂಟಕ್ಕೆ ಬೈದರೆ ಮೇರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದು. ಶ್ರೀಯುತ ಅರುಣ್ ಡಿಸೋಜಾ ಮೇರೆಗೆ ನಮ್ಮ ಕಂಬಳ ಸಮಿತಿಯ ಕೋಶಾಧಿಕಾರಿ ಶ್ರೀಯುತ ಫಿಲಿಪ್ ಫ್ರಾಂಕ್ ಮೇರೆ ಕಂಬಳದ ಶಾಲುಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಅಂಚನೆ ಇವಲ್ಲಿ ಕಂಬಳಕೂಟಡು ನಮ್ಮ ತಾಲೂಕುದ ಪ್ರಸಿದ್ಧ ವಕೀಲರಾಯನಂಚಿನ ಶ್ರೀಯುತ ಸುರೇಶ್ ಶೆಟ್ರು ಕಂಬಳಕೂಟకు ಬತ್ತು ವೇದಿಕೆ ನಮ್ಮಟಪ್ಪ ಉಪಸ್ಥಿತಿ ಉಳ್ಳೇರು. ಅರಿನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಶ್ರೀಯುತ ಸುರೇಶ್ ಶೆಟ್ರಿಗೆ ಮಾಜಿ ಗ್ರಾಮ ಪಂಚಾಯತ್ ಸದಸ್ಯರಾನಂಚ ಉಮೇಶ್ ಕುಲಾಲ್ ಮೇರೆ ಕಂಬಳದ ಶಾಲಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಪದಿಮೂಜನೇ ವರ್ಷದ ಇವನಿ ಕಂಬಳ ಕೂಟದ ಸಭಾವೇದಿಕೆಡೆ ಕಾಂಗ್ರೆಸ್ ಮುಖಂಡರಾಯನಂಚಿನ ಶ್ರೀಯುತ ರಫೀಕ್ ಪಟೇಲ್ ಉಪಸ್ಥಿತಿ ಉಳ್ಳೇರು. ಆರ್ಯ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ನಿವೃತ್ತ ಅರಣ್ಯಾಧಿಕಾರಿ ಶ್ರೀಯುತ ಮೊಹಮ್ಮದ್ ಬ್ಯಾರಿ ಕಂಬಳಕೂಟದ ಸಭಾ ವೇದಿಕೆ ಉಪಸ್ಥಿತಿ ಉಳ್ಳೇರು ಅರೆನ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಮೂಡೂರು ಕರೆತ್ತ ಮೂಡೂರು ಕರೆತ್ತ ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ಎರ್ನ ಒಂಜಿನ ನಂಬರ್ದ ಇನಿತ ಒಂಜಿ ಪೊರ್ಲುದ ಕಂಬಳಕೋಟಗೆ ದೂರದ ಕುಂದಾಪುರರ್ದು ಶ್ರೀಯುತ ನವೀನ್ ಶೆಟ್ಟರ್ ಬೈದೇರು ನಮ್ಮಡಪ್ಪ ಉಪಸ್ಥಿತಿ ಉಳ್ಳೇರು ಅರೆನೆ ಕಂಬಳಾಭಿಮಾನಿ ಬಂಧುಲ್ನ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಪ್ರಗತಿಪರ ಕೃಷಿಕರು ನಿವೃತ್ತ ವಿಜಯ ಬ್ಯಾಂಕ್ ಅಧಿಕಾರಿ ರಾಮಣ್ಣ ರೈ ಮಾವಂತೂರು ಮೇರೆ ಕಂಬಳ ಸಮಿತಿದ ಸಭಾವೇದಿಕೆ ಉಪಸ್ಥಿತಿ ಉಳ್ಳೇರು ಅರೆನೆ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಕೊಡೋರಿ ಕಂಬಳಾಭಿಮಾನಿ ನಮ್ಮ ಮಾತೆನಲ ಪ್ರೀತಿದ ಶ್ರೀಯುತ ಸುದರ್ಶನ್ ಕಲ್ಲೇರಿ ದಿಲೀಪ್ ಶೆಟ್ಟಿ ಪೆರ್ಮಾಂಕಿ ಮೇರೆ ಕಂಬಳಕೋಟಕ ಬೈದರೆ ವೇದಿಕೆ ಉಪಸ್ಥಿತಿ ಉಳ್ಳೇರು ಅರೆನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಗುರುಪುರ ಬಂಟರ್ ಸಂಘದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಶೆಡ್ಡೆ ಹೊಸಲಕ್ಕೆ ಸಂತೋಷ್ ಶೆಟ್ಟಿ ಮೇರೆ ಕಂಬಳಕೋಟ ಬೈದರೆ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಅರೆನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಅಂಜನೆ ಕುಡೋರಿ ಕಮಲಾಭಿಮಾನಿ ಶ್ರೀಯುತ ಹರೀಶ್ ಶೆಟ್ಟಿ ಬಜ್ಪೆ ಮೇರೆ ಕಮಲಕೋಟ ಬೈದೇರು ಸಭಾವೇದಿಕೆ ಉಪಸ್ಥಿತಿ ಉಳ್ಳೇರು ಅರೆನೆ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ಕೊಡರಿ ಕಮಲಾಭಿಮಾನಿ ಸನ್ಮಾನ್ಯ ರಮನಾಥ್ ರೈಕುಲ್ನ ಆತ್ಮೀಯ ವ್ಯಕ್ತಿ ಶ್ರೀಯುತ ಬಂಗಾಡಿ ಕಾಸಿಂ ಮೇರೆ ಕಮಲಕೋಟ ಬೈದೇರು ಸಭಾವೇದಿಕೆ ಉಪಸ್ಥಿತಿ ಉಳ್ಳೇರು ಅರೆನೆ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಅಲ್ಪ ನಾಯರ್ದ ಸಾಲದಕ್ಲಿನ ಮಾತ್ರ ಬಿಡ್ಲಿ ಬೊಕ್ಕ ಕಾರ್ಯಕ್ರಮದ ಮುಂದಕ್ಕೆ ಮೂಡೂರು ಪಡೂರು 13ನೇ ವರ್ಷದ ಕಂಬಳಕೂಟದ ಈ ಸಭಾವೇದಿಕೆಯಲ್ಲಿ ಜೊತೆಗೆ ಮುಖ್ಯ ಅತಿಥಿಗಳಾಗಿ ಉಪಸ್ಥಿತರಿರುವಂತ ಮಂಜೇಶ್ವರ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಸನ್ಮಾನ್ಯ ಶಾಸಕರಾದಂತ ಶ್ರೀಯುತ AKM Ashraf ಇವರು ಇದೀಗ ಕಂಬಳವನ್ನ ಉದ್ದೇಶಿಸಿ ಕಾರ್ಯಕ್ರಮವನ್ನ ಉದ್ದೇಶಿಸಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇವೆ. ಪಾತಿಲ ಹೊಸಮನೆ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ವೇದಿಕೆಯಲ್ಲಿ ಮುಜಿ ಮುಜಿ ಭಾಸ ಆದ ಗಣ್ಯಾತಿ ಗಣ್ಯ ವ್ಯಕ್ತಿತ್ವಗಳೇ ಲಡ್ಡೇನಾ ಅಂದ್ರೆ ಲಡ್ಡನ್ನು ಸುರು ಜಾತಿ ರಾಜಕೀಯ ವಲಯದಲ್ಲಿ 7 ಗಂಟೆ 20 ನಿಮಿಷದಲ್ಲಿ ಕ್ರಾಂತಿಕಾರಕವಾದ ಹೆಜ್ಜೆಗಳನ್ನಿಟ್ಟು ಆದರ್ಶಯುತ ರಾಜಕೀಯವನ್ನು ಸಮರ್ಪಣೆ ಮಾಡಿದಂತ ಶ್ರೀ ಬಿ ರಮನಾಥ್ ರೈ ಅವರ ನೇತೃತ್ವದಲ್ಲಿ ಮೂಡೂರು ಪಡೂರು ಜೋಡುಕೆರೆ ಕಂಬಳ ಸಮಿತಿ ಬಂಟ್ವಾಳ ಬಂಟ್ವಾಳ ಕಂಬಳ 13ನೇ ವರ್ಷದ ಹೊನಲು ಬೆಳಕಿನ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಹಳ ಸಂಭ್ರಮದಿಂದ ನಡೀತಾ ಇದೆ. ವೇದಿಕೆಯಲ್ಲಿ ಹಲವಾರು ಹಿರಿಯ ಮುಖಂಡರುಗಳು, ಮಾಜಿ ಮಂತ್ರಿಗಳು, ಶಾಸಕರುಗಳು, ಜನಪ್ರತಿನಿಧಿಗಳು, ಸಾಂಸ್ಕೃತಿಕ, ಸಾಮಾಜಿಕ, ಶೈಕ್ಷಣಿಕ ವಲಯಗಳ, ಧಾರ್ಮಿಕ ವಲಯಗಳ ಪ್ರಮುಖ ವ್ಯಕ್ತಿತ್ವಗಳು ಭಾಗವಹಿಸಿರುವಂಥ ನಮ್ಮ ಈ ಜೋಡ ಬಂಟ್ವಾಳ ಕಂಬಳ ಇಲ್ಲಿ ನಡೀತಾ ಇದೆ. ಕೇರಳ ಕರ್ನಾಟಕದ ಗಡಿ ಪ್ರದೇಶವಾದ ದಕ್ಷಿಣ ಎತ್ತಿ ಹಿಡಿದುಕೊಂಡು ಕಲುಷಿತವಾದ ಪ್ರೀತಿ, ಮಾನವೀಯತೆಯ, ಶಾಂತಿಯ ಸಂದೇಶವನ್ನು ನೀಡಿಕೊಂಡು 13 ವರ್ಷಗಳಿಂದ ಶ್ರೀನಿವಾಸ್ ಪಡೂರು ಕಂಬಳ ಇಲ್ಲಿ ನಡೆದು ಬರ್ತಾ ಇದೆ. ಗ್ರಾಮೀಣ ಮಟ್ಟದಲ್ಲಿ ಪರಸ್ಪರ ಜನರನ್ನು ಪ್ರೀತಿಸಲಿಕ್ಕೆ ಆ ಪ್ರದೇಶದ ಶಾಂತಿಯುತವಾದ ಮಾಡಲಿಕ್ಕೆ ಜಾನಪದ ಕ್ರೀಡೆಯಾದ ಕಂಬಳಕ್ಕೆ ಐತಿಹಾಸಿಕವಾದ ಒಂದು ಹಿನ್ನೆಲೆ ಇದೆ ಎಂಬುದು ನಮಗೆಲ್ಲ ತಿಳಿದ ವಿಚಾರ. ಪ್ರತ್ಯೇಕವಾಗಿ ನಾನು ಕೇರಳದ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪ್ರತಿಯೊಂದು ಕಂಬಳಕ್ಕೂ ಹಾದು ಬರುವ ಸಂದರ್ಭದಲ್ಲಿ ಇಲ್ಲಿ ಒಂದು ಕಂಬಳ ಮುಕ್ತಾಯಗೊಳ್ಳುವ ಸಂದರ್ಭದಲ್ಲಿ ಜನರೊಳಗೆ ಪರಸ್ಪರ ಪ್ರೀತಿ, ವಿಶ್ವಾಸ, ಸಾಮರಸ್ಯವನ್ನು ಬೆಳೆಸಲಿಕ್ಕೆ ಜಾನಪದ ಕ್ರೀಡೆಯಾದ ಕಂಬಳಕ್ಕೆ ಸಾಧ್ಯವಾಗಿದೆ ಎಂಬುದು ಬಹಳ ಸಂತೋಷ ತರುವಂಥ ವಿಚಾರ. ಪ್ರತ್ಯೇಕವಾಗಿ ರಾಮನಾಥ್ ರೈ ಅವರು ಕರ್ನಾಟಕದಲ್ಲಿ ಸಚಿವರಾಗಿದ್ದರು. ಈ ಪ್ರದೇಶದ ಹಲವಾರು ವರ್ಷಗಳಿಂದ ಕರ್ನಾಟಕ ವಿಧಾನಸಭೆಯನ್ನು ಪ್ರತಿನಿಧೀಕರಿಸಿ ಈ ಪ್ರದೇಶದ ಅಭಿವೃದ್ಧಿಗೆ, ಶಾಂತಿ ಸಹಬಾಳ್ವೆಗೋಸ್ಕರ ನೇತೃತ್ವ ನೀಡಿದಂಥ ವ್ಯಕ್ತಿತ್ವ. ನನ್ನ ಕಾಸರಗೋಡು ಜಿಲ್ಲೆಯಲ್ಲಿ ಅವರು ಸಚಿವರಾದಾಗ ನನ್ನ ಜಿಲ್ಲೆಯವರು ಹೇಳುವಂಥದ್ದು ಮಾತಿತ್ತು. ಏನಂತ ಹೇಳಿದರೆ, ರಾಮನಾಥ್ ರೈ ಅವರು ಕರ್ನಾಟಕದ ಸಚಿವರಲ್ಲ, ಅವರು ಕೇರಳದ ನಮ್ಮ ಸಚಿವರಂತ ಬಹಳ ಹೆಮ್ಮೆಯಿಂದ, ಅಭಿಮಾನದಿಂದ ನಾವು ಹೇಳ್ತಾ ಇರ್ತೇವೆ. ನಿಜಕ್ಕೂ ಈ ಒಂದು ಕಂಬಳವನ್ನು ಹಮ್ಮಿಕೊಂಡು ಕಲುಷಿತವಾದ ವಾತಾವರಣದಲ್ಲಿ ಪ್ರತ್ಯೇಕವಾಗಿ ನಮ್ಮ ಭಾರತ ದೇಶ ಜಗತ್ತಲ್ಲೇ ಹಲವಾರು ಧರ್ಮಗಳನ್ನು, ಭಾಷೆಗಳನ್ನು, ಸಂಸ್ಕೃತಿಗಳನ್ನು ಜೊತೆ ಸೇರಿಸಿಕೊಂಡು ದೇಶದೊಳಗಡೆ ಕರ್ನಾಟಕದ ಒಂದು ಪುಟ್ಟ ಪ್ರದೇಶದಲ್ಲಿ ರಾಮನಾಥ್ ರೈಗಳ ನೇತೃತ್ವದಲ್ಲಿ ಬಂಟ್ವಾಳ ಕಂಬಳ 13 ವರ್ಷಗಳನ್ನು ದಾಟಿ ಈ ಒಂದು ಸಂಭ್ರಮದ ಮೂಡೂರು ಪಡೂರು ಜೋಡುಕೆರೆ ಬಯಲು ಕಂಬಳ ನಡೆಯುವ ಸಂದರ್ಭದಲ್ಲಿ ಅದು ಉಜ್ವಲವಾಗಿ ಸಮಾಪ್ತಿಗೊಳ್ಳಲಿ ಅಂತ ಪ್ರಾರ್ಥನಾ ಪೂರ್ವಕ ಶುಭಾಶಯಗಳನ್ನು ಸಮರ್ಪಣೆ ಮಾಡಿ ಇದರ ನೇತೃತ್ವವನ್ನು ವಹಿಸ್ತಾ ಇರುವ ಶ್ರೀ ರಾಮನಾಥ್ ರೈ ಅವರಿಗೆ ಸರ್ವಶಕ್ತನು ದೀರ್ಘಾಯುಷ್ಯ ಮತ್ತು ಆರೋಗ್ಯವನ್ನು ನೀಡಲಿ. ಇನ್ನಷ್ಟು ಕಾಲ ಈ ಸಮಾಜಕ್ಕೆ ಸೇವೆಗೆಯಲು ಸರ್ವಶಕ್ತನ ದೇವರು ಅನುಗ್ರಹಿಸಲಿ ಅಂತ ಪ್ರಾರ್ಥಿಸಿಕೊಂಡು ಈ ಒಂದು ಮೂಡೂರು ಪಡೂರು ಜೋಡುಕೆರೆ ಕಂಬಳ ಸಮಿತಿಯವರ ನೇತೃತ್ವದಲ್ಲಿ ಎಲ್ಲ ಭಾಷೆ, ಜಾತಿ, ಧರ್ಮಗಳ ಅಡ್ಡಗೋಡಗಳಿಲ್ಲದೆ ಎಲ್ಲರನ್ನು ಮಾನವೀಯತೆಯಿಂದ ಜೊತೆಗೂಡಿಸಿ ಹಮ್ಮಿಕೊಂಡಿರುವಂಥ ಬಂಟ್ವಾಳ ಕಂಬಳಕ್ಕೆ ಕೇರಳದ ಗಡಿ ಕ್ಷೇತ್ರದ ಜನರ ಪರವಾಗಿ ಎಲ್ಲ ರೀತಿಯ ಶುಭಾಶಯಗಳನ್ನು ಕೋರಿಕೊಂಡು ಇನ್ನೂ ಕೂಡ ಅತ್ಯುತ್ತಮವಾದ ರೀತಿಯಲ್ಲಿ ಬಂಟ್ವಾಳ ಕಂಬಳ ಯಶಸ್ವಿಯಾಗಲಿ ಮುಂದುವರಿಯಲಿ ಅಂತ ಕೇಳಿಕೊಂಡು ನನ್ನ ಮಾತಿಗೆ ವಿರಾಮ. ಜೈ ಹಿಂದ್, ಜೈ ಕೇರಳ, ಜೈ ಕರ್ನಾಟಕ. ಹಲೋ ಓ ಓ ಬಲ್ಲದ ಎಲ್ಲೆಲ್ಲ ಸಾಲ ಲೆಪ್ಪಲ್ಯಾ ಇತ್ತೆ ಬತ್ತನ ತೆಗಲು ಲೆಪ್ಪಲಿತ ಇನ್ನೊಂದು ಸಾಲ ಬಿಡ್ಪಾವ ಅಂದ ಬಿಡ್ಪಾವ್ರಾ? ಬೇಗ ಬಿಡ್ಪಾವ್ರಾ? ಬೇಗ ಬಿಡ್ಪಾವ. ಹಾ ಆವು ಅಂದ ಈರ್ ಬನ್ಲೆಕ್ಕ ತಡಮಲ್ ತಡ ಲೆಪ್ಪೆ ಇಜಿ ಜಿ ತಡ ಮನ್ಪರ ತಡ ಮನ್ಪನ ಕ್ರಮ ಇಜ್ಜಿ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ಒಂಜೇ ನಂಬರ್ ಕಂಬಳ ಕೂಟವನ್ನ ಉದ್ದೇಶಿಸಿ ಶಾಂತಿರತ್ನಾದಿ ಜೀವಂಧರ್ ಮಂಜೇಶ್ವರ ವಿಧಾನಸಭಾ ಕ್ಷೇತ್ರದ ಗೌರವಾನ್ವಿತ ಶಾಸಕರಾದ ಶ್ರೀಯುತ ಕೆ ಎ ಅಶ್ರಾಫ್ ಇವರು ಅತ್ಯಂತ ಉತ್ತಮವಾಗಿ ಮಾತನಾಡಿದ್ದಾರೆ. ಇವರಿಗೆ ತುಂಬು ಹೃದಯದ ಕೃತಜ್ಞತೆಗಳನ್ನು ಸಲ್ಲಿಸುತ್ತಾ ಕಾರ್ಯಕ್ರಮದ ಈ ಒಂಜಿ ಸಭಾ ವೇದಿಕೆಡೆ ಕಂಬಳ ಕೂಟದ ಈ ಒಂಜಿ ವೇದಿಕೆಡೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ದ ಅಧ್ಯಕ್ಷರು ಮಾನ್ಯ ವಿಧಾನ ಪರಿಷತ್ ಸದಸ್ಯರಾಯನಂಚಿನ ಹರೀಶ್ ಕುಮಾರ್ ಬೈದೇರೆ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಲ್ಲೇರೆ. ಅರಿನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಾಯನಂಚಿನ ಶ್ರೀಯುತ ಬೇಬಿ ಕುಂದರ್ ಹರೀಶ್ ಕುಮಾರ್ ರಿಗೆ ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಮಾನ್ಯ ವಿಧಾನ ಪರಿಷತ್ ಸದಸ್ಯರೇ, ನಮ್ಮೂರದ ಪ್ರತಿಷ್ಠಿತ ವಿದ್ಯಾಸಂಸ್ಥೆ ಸಹ್ಯಾದ್ರಿ ಇಂಜಿನಿಯರಿಂಗ್ ಕಾಲೇಜಿದ ಗುರುಕಾರಾಯನಂಚಿನ ಡಾಕ್ಟರ್ ಮಂಜುನಾಥ್ ಭಂಡಾರ್ಲು ಈ ಕಂಬಳ ಕೂಟಕ್ಕೆ ಬೈದೇರೆ. ಅರಿನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಕಂಬಳ ಸಮಿತಿಯ ಉಪಾಧ್ಯಕ್ಷರಾದ ಸುದೀಪ್ ಕುಮಾರ್ ಶೆಟ್ಟರ್ ಶ್ರೀಯುತ ಮಂಜುನಾಥ್ ಭಂಡಾರ್ಲಿಗೆ ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಬಂಟ್ವಾಳ ಟ್ರಾಫಿಕ್ ಇನ್ಸ್ಪೆಕ್ಟರ್ ಶ್ರೀಯುತ ಸುತೇಶ್ ಕೆಪಿ ಇವರು ಇಂದಿನ ಕಮಲಕೂಟಕ್ಕೆ ಆಗಮಿಸಿದ್ದಾರೆ. ಇವತ್ತು ಟ್ರಾಫಿಕ್ ವ್ಯವಸ್ಥೆಯಲ್ಲಿ ಬಹಳಷ್ಟು ಪರಿಪೂರ್ಣವಾಗಿ ಕಾರ್ಯನಿರ್ವಹಿಸಿ ಯಾವುದೇ ಒಂದು ರೀತಿಯಲ್ಲಿ ತೊಂದರೆ ಆಗದ ರೀತಿಯಲ್ಲಿ ಸುಸೂತ್ರವಾಗಿ ಟ್ರಾಫಿಕ್ ವ್ಯವಸ್ಥೆಯನ್ನು ನಿರ್ವಹಿಸಿದಂತ Bantwal traffic inspector Sutesh KP ಇವರನ್ನ ಸ್ವಾಗತಿಸುತ್ತಾ ಇವರನ್ನ ಶಾಲು ಹೊದಿಸಿ ಗೌರವಿಸ್ತಾ ಇದ್ದೇವೆ. ಕೇಂದ್ರೀಯ ತೋಟಗಾರಿಕಾ ಸಂಶೋಧನಾ ಕೇಂದ್ರ ವಿಟ್ಲ ಮುಲ್ತ ಮುಖ್ಯಸ್ಥರಾಯನಂಚಿನ ಡಾಕ್ಟರ್ ರಾಜೇಶ್ ಎಂ ಕೆ ಮೇರೆ ಕಂಬಳ ಕೂಟಗ ಬೈದರೆ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ಅರೇನೆ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಅಂತಂದುಲ್ಲ. ಕಾರ್ಯಕ್ರಮದ ನನದೊಮ್ಮಗು ನಮ್ಮೊಟ್ಟಿಗೆ ಬಿನ್ನೆರಾದ ಪಾಲ್ಪಡೆಯೊಂದಿಪ್ಪುನಂಚಿನ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ದ ಗೌರವಾನ್ವಿತ ಅಧ್ಯಕ್ಷರೇ ವಿಧಾನ ಪರಿಷತ್ ಸದಸ್ಯರಾಯನಂಚಿನ ಶ್ರೀಯುತ ಹರೀಶ್ ಕುಮಾರ್ ಮೇರೆ ಕಂಬಳ ಕೂಟನ ಉದ್ದೇಶಿಸಾದ ಪಾತೆರಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಮೂಡೂರು ಪಡೂರು ಜೋಡುಕೆರೆ ಕಂಬಳದ ಅಧ್ಯಕ್ಷರು, ಜಿಲ್ಲೆದ ನಾಯಕರು, ಅಂಚನೆ ಮಾಜಿ ಗೌರವಾನ್ವಿತ ಸಚಿವರಾದಿತ್ನ ರಮನಾಥ ರೈಕಲೆ, ಮಾಜಿ ಶಾಸಕರು, ಮಾಜಿ ಸಂಸದರು, ನಮ್ಮನ ಮಂತ್ರಿಗಳಾದಿತ್ನ ವಿನಯ್ ಕುಮಾರ್ ಸೊರಕೆರೆ, ಮಂಜೇಶ್ವರದ ಸನ್ಮಾನ್ಯ ಶಾಸಕರೇ, ಸನ್ಮಾನ್ಯ ಮಂಜುನಾಥ್ ಭಂಡಾರ್ಲೆ, ಕಂಬಳ ಸಮಿತದ ಸದಸ್ಯರೇ, ವೇದಿಕೆ ಪುನಃ ಪೂರ ಗೌರವಾನ್ವಿತ ಗಣ್ಯರೇ, ಕಂಬಳದ ಅಭಿಮಾನಿಗಳೇ, ಕಂಬಳದ ಎರುಕುಲ್ನ ಪೂರ ಯಜಮಾನರಕ್ಲೆ, ತೀರ್ಪುಗಾರರೇ, ಮೂಲ ಸೇರ್ದನ ಬಂಧು ಬಗಿನೇರೆ, ನಮ್ಮನ್ನ ತುಳುನಾಡದ ಭಾರಿ ವಿಶಿಷ್ಟವಾಯಿನೊಂಜಿ ಕ್ರೀಡೆ ಕಂಬಳ. ಭಾರಿ ಇತಿಹಾಸ ಇತ್ತನಂಚಿತ್ನ ಈ ಒಂಜಿ ಕಂಬಳದ ಕೂಟ ಇನಿ ಬಾರಿ ವಿಜೃಂಭಣೆ ನಮನ ಜಿಲ್ಲೆ ನಡ್ತೊಂದುಂಡು. ನಮನ ಜಿಲ್ಲೆ ಮಾತ್ರ ಬೋಳಗುತ್ತು ಸತೀಶ್ ಶೆಟ್ಟನ ಒಂಜಿನ ಮಧ್ಯದಲ್ಲಿ ಮುಡೂರು ಕರೆಕ್ಟ್, ವೇಣೂರು ಗುಂಡೂರಿ ಕೊಡಂಗೆ ಶಾಂತಿರತ್ನ ಜೀವನ್ದಾರ್ ಜೈನರ್ನಲ್ಲೂ ಪಡೂರು ಕರೆಕ್ಟ್. ಮೂಡೂರು ಕರೆಕ್ತ, ಮೂಡೂರು ಕರೆಕ್ತ. ಬೋಳಗುತ್ತು ಸತೀಶ್ ಶೆಟ್ಟನ ಒಂಜಿನ ನಂಬರ್ದ 12:37. ಕಂಬಳದ ಕೂಟನು ಇನ್ನು ದೂರದ ಬೆಂಗಳೂರಿನ ನಮ್ಮನ ಜಿಲ್ಲೆದ ಶಾಸಕರಾಯನ ಸನ್ಮಾನ ಅಶೋಕ್ ರೈಗಳು ಪರಿಚಯ ಮಾಡ್ತದೆ. ಬೆಂಗಳೂರದ ಲಕ್ಷಾಂತರ ಜನ ಈ ಒಂಜಿ ಕಂಬಳನ್ನು ತೂದು ಆನಂದ ಸೇವನಂಚಿನ ಕೆಲಸ ಆಂಡು. ಬಾರಿ ನಮ್ಮನ ಸಂಸ್ಕಾರ ಸಂಸ್ಕೃತಿ ಇತ್ತನಂಚಿತ್ನ ಈ ಒಂಜಿ ಕ್ರೀಡೆ ಇನ್ನು ಬಾರಿ ಜನಪ್ರಿಯ ಒಂದಿಪ್ಪನಂಚಿನ ಸಂದರ್ಭ. ಕೆಲವು ವರ್ಷಗೂ ದುಂಬು ಈ ಕ್ರೀಡೆಗೊಂಜಿ ಮಲ್ಲ ಆತಂಕ ಬತ್ತಿತ್ತುಂಡು. ಪರಿಸರ ಅಂಚನೆ ಪ್ರಾಣಿ ಹಿಂಸೆ ಆಪುಡು ಬಂದ ಒಂಜಿ ಉದ್ದೇಶಡು ಅನೇಕ ಜನ ಕೋರ್ಟ್ ಹೋದು ಕಂಬಳ ಕ್ರೀಡೆ ಉಂತುನಂಚಿತ್ತಂಗಿ ಪರಿಸ್ಥಿತಿ ಬರ್ತದೆ. ಆ ಸಂದರ್ಭಡು ಇಡೀ ಜಿಲ್ಲೆದ ಮಾತ ಕಂಬಳಾಭಿಮಾನ ನಕಲು, ಕಂಬಳದ ಯಜಮಾನ್ಯರ ನಕಲು ಈ ಕಂಬಳದ ಎರ್ಲು ದಾನೇನಿ ಕಂಡೋಡು ಬಲ್ತೊಂದುಲ್ಲನ ಆ ಎರ್ಲೇನು ಮಾರ್ಗೋಡು ಕೊಣತದೆ ಡಾಮಾರ್ಡು ನಡಪವನಂಚಿನ ಪರಿಸ್ಥಿತಿ ಒಂಜಿ ಸಂದರ್ಭಡು ಬರ್ತದೆ. ಡಿ ಸಿ ಕಚೇರಿಗೆ ಮೆರವಣಿಗೆ ಪೋದು ಅಕಲ ಪೂರ ಒಂಜಿ ಪ್ರತಿಭಟನೆ ಧ್ವಜಿಪದು ಈ ಕ್ರೀಡೆ ಒರಿಯೋಡು ಬನ್ನ ಒಂಜಿ ಉದ್ದೇಶಡು ಮಸ್ತ್ ಈ ನಮ್ಮನ ತುಳುನಾಡದ ಜನಕ್ಕಲು ಹೋರಾಟ ಮಲ್ತೇರು. ಇನಿ ಆ ಹೋರಾಟದ ಫಲವಾದ ನಮ್ಮನ ಜಿಲ್ಲೆಡು ಈ ಕಂಬಳದ ಕ್ರೀಡಾಕೂಟ ನನಾತ್ ಪೊರ್ಲುಡು ವಿಜೃಂಭಣೆಡು ನಡತೊಂದುಂಡು. ಲಕ್ಷಾಂತರ ಜನ ಈ ಕ್ರೀಡೆಡು ಸೇರೊಂದುಲ್ಲೇರು. ಅವೇ ರೀತಿ ಮೂಡೂರು ಪಡೂರು ಕಂಬಳ ಸನ್ಮಾನ್ಯ ರಮನಾಥ ರೈಕುಲ್ನ ನೇತೃತ್ವಡು ಅನೇಕ ವರ್ಷ ನಡ್ತೋ ಸಂದರ್ಭ ಇನಿ ಹೊಸ ಒಂಜಿ ಪ್ರದೇಶಡು ಐಡ್ಲ ಒಂಜಿ ಪೊರ್ಲುದ ಜಾಗಡು ಈ ಕ್ರೀಡಾಕೂಟ ಯಶಸ್ವಿಯಾದ ನಡತೊಂದುಂಡು. ಸನ್ಮಾನ್ಯ ರಮನಾಥ ರೈಕುಲು ಈ ಗ್ರಾಮೀಣ ಕ್ರೀಡೆ ಅಂಚನೆ ಇನಿ ಒಂಜಿ ಮಹಾಗಣಪತಿ ಸೇವೆ ಗಣೇಶೋತ್ಸವಲ್ಲ ಮಲ್ತೊಂದು ಜಿಲ್ಲೆದ ಜನಕ್ಲೆಗ್ ಧಾರ್ಮಿಕವಾದ ಕ್ರೀಡೆ ಸಾಮಾಜಿಕವಾದ ಒಂಜಿ ಎಡ್ಡೆ ಕಾರ್ಯಕ್ರಮವನ್ನು ಪಾಡೊಂದು ಯಶಸ್ವಿಯಾದ ನಡಪಡುವುದಿಲ್ಲ. ಸನ್ಮಾನ್ಯ ರಮನಾಥ್ ರೈಕುಲೆಗೆ ಏನು ಹೃತ್ಪೂರ್ವಕವಾದ ಅಭಿನಂದನೆ ಸಲ್ಲಿಸ ಒಂದು ಕಂಬಳ ಕ್ರೀಡಾಕೂಟಡು ಪಾಲ್ಗೊಂಡು ಇಪ್ಪುನ ಮಾತ ಗಣ್ಯರಿಗೆ ಅಂಚನೆ ಪರವೂರದ ಮಾತಾ ಕಂಬಳಾಭಿಮಾನಿಗಳಿಗೆ ಹೃತ್ಪೂರ್ವಕವಾದ ಅಭಿನಂದನೆ ಸಲ್ಲಿಸ ಒಂದು ನನಾತಿ ಕಂಬಳ ವಿಜೃಂಭಣೆ ನಡಪಡು. ಈ ಕಂಬಳ ಸೂರ್ಯ ಚಂದ್ರನ ಇಪ್ಪುನಾದ್ ದಿನ ಮೂಡೂರು ಪಡೂರು ಚಂದ್ರ ಕಂಬಳ ನಡಪಡು ಬಣ್ಣದೇನು ದೇವರ ನಟ್ಟೊಂದು ಮಾತ್ರೆಗಳ ವಂದಿಸದೇನ ರಡ್ಡು ಪಾತ್ರೆ ಮುಗಿಪೆ ಮಾತ್ರೆಗಳ ನಮಸ್ಕಾರ. ಕಂಬಳ ಕೂಟನ ಉದ್ದೇಶಿಸಾದ ಬಾರಿ ಪೊರ್ಲುಡೆ ಪಾತೆರ್ನಂಚಿನ ಕಂಬಳ ಕೂಟದ ಸಭಾ ವೇದಿಕೆಡೆ ಜಿಲ್ಲಾ ಸಮಿತಿದ ಮಾಜಿ ಅಧ್ಯಕ್ಷರೇ ಎರ್ಲಿನ ಯಜಮಾನ್ರೆ ಶ್ರೀಯುತ ಬಾರ್ಕೂರು ಶಾಂತರಾಮ್ ಶೆಟ್ಟರು ಉಪಸ್ಥಿತಿ ಉಳ್ಳೇರು. ಆರಿನ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಹಲೋ ಓ ಅಣ್ಣ ವೇದಿಕೆ ಒಂಜಿ 2 ನಿಮಿಷ ಕಾರ್ಯಕ್ರಮದ ನನ್ನದೊಂಬುಗು ವೇದಿಕೆ ಸಭಾ ವೇದಿಕೆ ನಮ್ಮೊಟ್ಟಿಗೆ ಬಿನ್ನೆರಾದ ಪಾಲ್ಪಡೆ ಹೊಂದಿಪ್ಪುನಂಚಿನ ನಮ್ಮ ಮಾತೆನ್ನಲ ಪ್ರೀತಿದ ವಿಧಾನ ಪರಿಷತ್ ಸದಸ್ಯರಾಯನಂಚಿನ ಶ್ರೀಯುತ ಮಂಜುನಾಥ್ ಭಂಡಾರ್ಲು ಕಾರ್ಯಕ್ರಮನ ಉದ್ದೇಶಿಸಾದ ರಡ್ಡು ಪಾತೆರ ಪಾತೆರಡು ಪಂದು ಭಿನ್ನೈಕೆ ಮಂತೊಂದುಲ್ಲ. ಆಳೋರೆ ಒಂಜಿ ನಿಮಿಷ ಒಂಜಿ ಒಂಜಿ ಸಾಲೆಪ್ಪ ವೇದಿಕೆ ಆಳೋರಡ. ಹಲೋ ಓ ಬಲ್ಲುದ ಎಲ್ಲೇ ಇವಾಗ ನಿಂತ ಕುಟ್ಟೋಡು ಇರುವ ಜೊತೆಯಲ್ಲಿ ಕುಟ್ಟೋಡು ಪಾಲ್ಪಡೆದಿರಿ. ಸುರುತ ಸುತ್ತದ ಸಾಲು ಎಂಚ ಪದಾಳ ಜೊತೆ ಇರ್ಲಿ ಒತ್ತೆ ಎಡಮ ಜೊತೆ ಇರ್ಲಿ 4 ಸಾಲು ಒತ್ತೆ 9 ಬಡಗು ಪಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರೆಗ್, ಅಲ್ಲಿಪಾದ ದೇವಸ್ಥಾನ ಪಡರು ವಿಜಯ ಕೋಟಿ ಅಂಡ್ರೆಗ್, ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರೆಗ್, ನೂಜಿಪಾಡಿ ಚಂದ್ರಶೇಖರ ಒಳ್ಳೆರ ಒಂಜಿ ನಂಬರ್ದಲ್ಲೆಗ್, ಕಡಂದಲೆ ಮುಡಾಯ್ಬೆಟ್ಟು ವಿಶ್ವನಾಥ ದೇವಸ್ಥಾನ ಕಾಳು ಪಾಣಾರೆಗ್, ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ನಟರಾಜ್ ಹೊಳ್ಳರೆಗ್, ಸಾಲತ್ತೂರು ಹೊಸಮನೆ ವಿಶಾಲ್ ರವಿ ಡಿಸೋಜರೆಗ್, ಬಂಟ್ವಾಳ ಕಾಂಜಿರಕೋಡಿ ದಿವಂಗತ ತಿಮ್ಮಪ್ಪ ಪೂಜಾರನ ಇಲ್ಲದೆ ಇರ್ಲೆಗ್, ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಒಂಜಿ ನಂಬರ್ದಲ್ಲೆಗ್, ನೂಜಿಪಾಡಿ ಚಂದ್ರಶೇಖರ ಹೊಳ್ಳರನ 2ನೇ ನಂಬರ್ ಕೂರ್ನಾಡು ಗುತ್ತು ಭಂಡಾರ ಮನೆ ರಶ್ಮಿ ಸೋಮನಾಥ ನಾಯ್ಕರಿಗೆ, ಮಿಯಾರ್ ಬೋರ್ ಕಟ್ಟ ಕಟ್ಟನಿಗೆ ವಸಂತ ಸಿಗಾನ್ ಸೆಟ್ರೆಗ್ ಸಾಲು ಎಂಚಾಂದ ಬಲ್ನೆಗೆ ಸುರತ್ಕಲ್ ಪಾಂಚಾಜಿನ ಯೋಗೀಶ್ ಪೂಜಾರನ 2 ನಂಬರ್ ದರ್ಲೆಗಲ, ಉಡುಪಿ ಕೊರಂಗರಪಾಡ ದೀಪಕ್ ಮಡಿವಾಳ್ರೆಗಲ, ಬಂಟ್ವಾಳ ಅಂಟಾಡಿ ಕಲಾಯಿ ಮನೆ ನಿಖಿಲ್ ಪವನ್ ಪೂಜಾರ್ರೆಗಲ, ವೇಣೂರು ಪೆರ್ಮಣ ದಿವಂಗತ ಕಿಸ್ತುಲೋ ಪೆರ್ ಇಲ್ಲದೇರ್ಲೆಗಲ, ಅಲ್ಲಿಪಾದ ಪೆರಿಯಾರು ವಿ ಎನ್ ವಿನೀತಾ ಡಿಸೋಜರ್ಗಲ, ಕಾರಿಂಜ ಕೊಂಬೆಲಗುತ್ತು ಪ್ರಶಾಂತ ಪೂಜಾರ್ರೆಗಲ, ಹಿರಿಯಡ್ಕ ಮಾನ ಇಲಾಷ ಪ್ರಕಾಶ್ ಮಹಾಬಲ ಕರ್ಕೆರ್ರೆಗಲ, ಕಕ್ಕೆಬದ ಓದಿಡಿಂಬಿಲ ಶ್ರೇಯ ಹರಿವಂಶ ಅಡಪೆರೆಗಲ. ಬಲ್ಲುದ ಎಲ್ಲೆ ವಿಭಾಗದ ಎಡಮ ಜತೆ ಎರಲೇನ ಯಜಮಾನರುಗಳು ಕರ ನಿರ್ಣಯ ಮಲ್ಪರೆ ಬರೋಡು. ಯಾನ್ ಪಾತೆ ರುಚಿ ಪಂಡಲ ಬೇಬೆಣ್ಣೆ ಒಂಜಿ ರಡ್ಡ್ ಪಾತೆರ ಪಾರೊಡ್ತೇಡು ಪಂತೇರು ಪಾತೆರ್ಲೆ ಪಾತೆ. ಇನಿ ಬೇಬೆಣ್ಣನ ನೇತೃತ್ವದ ನಡಪುನಂಚಿನ ಕಂಬಳಗು ಬೈತೆತ್ತಿನಂಚಿನ ಪೂರ ಕಂಬಳ ಅಭಿದ ಅಭಿಮಾನಿ ಎಂಕ ಕಂಬಳದ ಬಗ್ಗೆ ವಿಧಾನ ಪರಿಷತ್ ಪಾತೆರ್ನಂಚಿನ ರಡ್ಡ್ ಮೂಜಿ ಸರ್ತಿ ಅವಕಾಶ ತಿಕ್ಕುದು. ಮುರಾಣಿಯಾನಿ ವಿಧಾನ ಪರಿಷತ್ ಪಾತೆರ್ನಾಗ ಈ ಕಂಬಳ ದಕ್ಷಿಣ ಕನ್ನಡದ ಎಂಕಲ್ನ ಒಂದು ಜಾನಪದ ಕ್ರೀಡೆ. ಈ ಕ್ರೀಡೆನು ರಾಜ್ಯ ಕ್ರೀಡೆ ಅತ್ತಂಡ ರಾಸ್ ಎಂಕಲ್ನ ನಾಡ ಕ್ರೀಡೆ ಪಂಡದು ಮಲ್ಪೋಡು ಪಂಡದ ಯಾನು ಮನವಿ ಮಲ್ತದಿತ್ತ ವಿಧಾನ ಪರಿಷತ್ ಅಂಚಾದ ಆಣಿ ಬತ್ತಿನಂಚಿನ ಮಂತ್ರಿಲು ಅವೇನು ಪರಿಶೀಲನೆ ಮಲ್ತದು ಕಂಬಳನು ನನ್ನದ ದುಂಬುದ ದಿನಟ್ಟು ನಮ್ಮ ರಾಜ್ಯ ಕ್ರೀಡೆ ಅತ್ತಂಡ ನಾಡ ಕ್ರೀಡೆ ಪನ್ಪಿನ ಒಂಜಿ ಪುದರ್ ಪನ್ಪಿನ ಪುದರ್ ಬರ್ಪಿನೆಟ್ಟು ಉಂಡು. ಅಂಚನೆ ಆಣಿ ಮಂತ್ರಿಲು ಬಾರಿ ಸ್ಪಷ್ಟವಾದ ಪಂತೇರು ಈ ಕಂಬಳದ ಒಂಜಿ ರಾಜ್ಯ ಸಮಿತಿನ ಮಲ್ಪೋಡು ಅತ್ತಂದೆ ಈ ಕಂಬಳನ ಪ್ರತಿ ವರ್ಷ ಓಲೋಲು ನಡಪ ಒಂದು ಪೇರ ಐಕ್ ರಾಜ್ಯ ಸರ್ಕಾರದ ಬೋಡಾಯಿನಂಚಿನ ಅನುದಾನಲ ಕೊರಡು ಪನ್ಪಿನ ಕೊರ್ಪೆ ಪನ್ಪಿನ ಒಂಜಿ ಆಶ್ವಾಸನೆಲ್ಲ ಕೊರ್ತೇರು. ಅವು ಅತ್ತಂದನೆ ಏರ್ಪುರ ಇನಿ ಈ ನಮ್ಮ ಅಲಿಪ್ಪಾದ ಕೆಳಗಿನ ಮನೆ ಇರ್ಲಿನ ಗಿಡಪುನಕ್ಲು ಅಕ್ಲೆಗ್ ಬೋಡಾಯಿನಂಚಿನ ತರಪತಿಲ ಕೊರಡು ಅಕ್ಲೆನ ಗುರುತಿಸಾವನಂಚಿನ ಕೆಲಸಲ ಮಲ್ಪೋಡು ಪನ್ಪಿನಕ್ ಅವೆಲ್ಲ ಒಪ್ಪುದೇರು. ಬಹುಶಃ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಈ ನಮ್ಮ ಕಂಬಳಕೂಟದ ಅಧ್ಯಕ್ಷರಾಯನಂಚಿನ ದೇವಿಪ್ರಸಾದ್ ಶೆಟ್ರುಮುಲ್ ಉಲ್ಲೇರು ಆರು ಕೆಲವು ಮನವಿಲೇನು ಮಲ್ಪಾದಿತ್ತಾರೆ ಅನ್ನೊಟ್ಟಿಗೆ ಆ ಮನವಿಲೇನು ಪೂರ ಯಾನ್ ಮಂತ್ರಿಲೇ ಕೊರ್ತೆ ಆರು ಪಂತೆರು ದುಂಬುದ ದಿನಟ್ಟು ದಕ್ಷಿಣ ಕನ್ನಡ ಕುಡ್ಲಾಡು ಯಾನೊಂಜಿ ಸಭೆನಲೆಪ್ಪುವೆ ಆ ಸಭೆನಲೆಪ್ಪುನಾಗ ಆ ಸಭೆಟ್ ಕೆಲವು ವಿದ್ಯಾರ್ಥನ ಮಲ್ತದು ದುಂಬುದ ದಿನಟ್ಟು ಈ ಒಂಜಿ ಕಂಬಳನು ಎಡ್ಡೆ ರೀತಿಡು ಪಂಡ ರಾಜ್ಯ ಸರ್ಕಾರದ ಒಂಜಿ ಸಂಪೂರ್ಣ ಸಹಕಾರದ ಒಂದಿಗೆ ಒಟ್ಟಿಗೆ ಮಲ್ಪುವೆ ಪಂಡದು ಅಂಚನೆ ಇನಿ ದಾದ ಪಿಳಿಕುಳ್ಳಟ್ಟು ಕರ್ನಾಟಕ ರಾಜ್ಯ ಸರ್ಕಾರದ ಮಲ್ತಂದಿಚ್ಚಿನ ಕಂಬಳನ್ನ ನನ್ನದ ದುಂಬುದ ದಿನಟ್ಟು ಮಲ್ಪುವೆ ಪನ್ಪಿನ ಆಶ್ವಾಸನೆ ಕೊಡ್ತೇನೆ. నేను ಪೂರಾ ಆಂಡ ಈ ಕಂಬಳವು ನಮ್ಮ ರಾಜ್ಯದ ಅತನ ನಾಡ ಕ್ರೀಡೆ ಆಪುಂಡು ಪನ್ಪಿನ ಪಾಸ್ ಸಂತೋಷಡು ಪನೊಂದುಲ್ಲ. ಅಂಚನೆ ಇನಿ ಬೇಬೆಣ್ಣನ ನೇತೃತ್ವದ ನಡಪುನಂಚಿನ ಮೂಡೂರು ಪಡೂರು ಕಂಬಳಗು ಮಸ್ತ್ ವರ್ಷದ ಎಲ್ಲ ಬರೋದಿಲ್ಲ, ಪ್ರತಿ ವರ್ಷದ ಹೆಚ್ಚ ಇನಿ ಜನ ಬರೋದಿಲ್ಲೇರು ಐಡ್ಲ ಭಾರಿ ಶೋಕರು ಈ ಕಾರ್ಯಕ್ರಮ ಒಂದುಂಡು. ಅಂಚಾದ ಈ ಕಾರ್ಯಕ್ರಮಕ್ಕೆ ಬತ್ತದ ಎಂಕ್ಲ ಮಸ್ತ್ ಖುಷಿ ಆತಂಡು ಎಡ್ಡೆ ಕಾರ್ಯಕ್ರಮ ಆವಡು ಪಂಡಕ್ಕೆ ಏನೊಂದು ಎನ್ನ ರಡ್ಡು ಪಾತ್ರ ಮುಗಿಯುತ್ತಿಲ್ಲ. ಜೈ ಹಿಂದ್, ಜೈ ಕರ್ನಾಟಕ. ಕಂಬಳ ಕೂಟವನ್ನು ಉದ್ದೇಶಿಸಾದ ಮಾನ್ಯ ವಿಧಾನ ಪರಿಷತ್ ಸದಸ್ಯರಾನಂಚಿನ ಮಂಜುನಾಥ್ ಭಂಡಾರ್ಲು ಬಾರಿ ಪೊರ್ಲುಡೆ ಪಾತೆರಿಯಲಿ ಅರೆಗೆ ಉಡಲ್ ಜಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದು ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ಟನ ಕನಪಲ ಇದ್ದರು. ಬಲಿ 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 ನಕ್ರ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರ ನೀರಲು ಪಡೂರುದ ಕರೆಟ್ ವಿಟ್ಲ ಪಡಾರು ಸುಕುಮಾರ್ ಶೆಟ್ ನೀರಲು ಮೂಡೂರುದ ಕರೆಟ್ ಸಾಲ್ದವ್ರು ಬರ್ತಾರಾ ಸಾಲ್ದಾಕ್ಲಿ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೆಲ್ಲು ಪಡೂರು ಕರೆಟುಲ್ಲ ವಿಟ್ಲ ಪಡಾರು ಸುಕುಮಾರ್ ಶೆಟ್ ನೆಲ್ಲು ಮುಡೂರು ಕರೆಟುಲ್ಲ ಕಂಬಳಕೂಟದ ಸಭಾವೇದಿಕೆಡೆ ಬಂಟ್ವಾಳ ತಾಲೂಕು ಪಂಚಾಯತ್ ಮಾಜಿ ಸದಸ್ಯರಾಯನಂಚಿನ ಶ್ರೀಮತಿ ಫ್ಲೋಸಿ ಡಿಸೋಜಾ ಉಪಸ್ಥಿತಿ ಉಳ್ಳೇರು ಆರಿನ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ಪಡೂರು ಕರೆಕ್ಟ್ ವಿಟ್ಲ ಪಡಾರು ಸುಕುಮಾರ್ ಶೆಟ್ಟರ್ ಮುಡೂರು ಕರೆಕ್ಟ್ ಪಡೂರು ಕರೆತ್ತ ಪಡೂರು ಕರೆತ್ತ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ಪಡೂರು ಕರೆಕ್ಟ್ ಬತ್ತನ 12:26. 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟದ ಸಭಾ ವೇದಿಕೆಗೆ ನಮ್ಮ ತಾಲೂಕುದ ಪ್ರತಿಷ್ಠಿತ ಉದ್ಯಮಿ ಧಾರ್ಮಿಕ ಸಾಮಾಜಿಕ ನೇತಾರಲಾದಿಪನಂಜಿನ ಶ್ರೀಯುತ ಭುವನೇಶ್ ಪಚ್ಚಿನಡ್ಕ ಮೇರೆ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ಅರಿನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಶ್ರೀಯುತ ಭುವನೇಶ್ ಪಚ್ಚಿನಡ್ಕ ಮೇರೆಗೆ ಕಂಬಳ ಸಮಿತಿದ ಕಾರ್ಯಾಧ್ಯಕ್ಷರಾಯಿನಂಚಿನ ಶ್ರೀಯುತ ತುಂಬೆಗುತ್ತು ಚಂದ್ರಪ್ರಕಾಶ್ ಶೆಟ್ರು ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡ್ ಪಂದು ಬಿನೈಕೆ ಮಂತೊಂದುಲ್ಲ. ಕನಪಲ ಇರ್ಲತಾ ಒಂದೊಂದು ಒಂಜಿ ಪಲ್ದಾಕಲು ಉಳ್ಳೇರು ಹಾ ಇಜ್ರಂಕೋಡು ಗಡುಪಾಡಿ ಮನೆ ಪ್ರೇಮನಾಥ ಪೆರ್ಗಡನ ಕನಪಾಲ ಇದಿರ್ಲುಲ್ಲ ಮತ್ತೆ ಆಯ್ತು ಬರೀ ಸಾಲ್ದಾಗಲು ತಯಾರಿಲ್ಲ ಉಳ್ಳೇರೆ ಬರೋಡು ಬರೋಡೆ ನಾವೇರ್ದ ಮಲ್ಲ ಈ ಭಾಗದ ಸಾಲದ ಬರೀ ನಾವೇರ್ದ ಎಲ್ಲೇ ವಿಭಾಗದ ಸಾಲು ಅಣ್ಣ ನಾವೇರ್ದ ಎಲ್ಲೇ ವಿಭಾಗದ ಇರ್ಲೇನ ಜಮಾನಗಳು ತಾಯ್ತಿದ್ದು ಗಮನಿಸೋರು ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲೇನ ಸಾಲದ ಬರೀ ನಿಕ್ಲಿಗೆ ಸಾಲು ನಾವೇರ್ದ ಎಲ್ಲೇ ವಿಭಾಗದ ತಯಾರದಿಪ್ಪೋಡು ಬಂಟ್ವಾಳ ಪುರಸಭೆತ ಮಾಜಿ ಅಧ್ಯಕ್ಷರೇ ಶ್ರೀಮತಿ ಜಾಸ್ಮಿನ್ ಡಿಸೋಜಾ ಮೇರೆ 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಮಲಕೂಟಕ್ಕೆ ಬೈದಿರಿ ನಮ್ಮೊಟ್ಟಿಗೆ ವೇದಿಕೆ ಉಪಸ್ಥಿತಿ ಉಳ್ಳೇರು. ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಸಿದ್ಧಕಟ್ಟೆ ಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂಜಿನ ನಂಬರ್ ದೆಲ್ಲೆಗಳ ಮಾಣಿ ಸಾಗು ಸಂಜೀವ ಶೆಟ್ಟನ ಒಂಜಿನ ನಂಬರ್ ದೆಲ್ಲೆಗ ಶ್ರೀಮತಿ ಜಾಸ್ಮಿನ್ ಡಿಸೋಜಾ ಮೇರೆಗೆ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಕಂಬಳ ಸಮಿತಿದ ಕಾರ್ಯಾಧ್ಯಕ್ಷರಾದ ತುಂಬೆಗುತ್ತು ಚಂದ್ರಪ್ರಕಾಶ್ ಶೆಟ್ಟರ್ ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮಂತೊಂದುಲ್ಲೇರು. ಪನ್ಲೆ ಪನ್ಲೆ ಮಲ್ಲ ಅನ್ನ ವಾ ಪೊರ್ತು ನಿಂಗ್ಲೆ ಸಾಲ್ ಬಣ್ಣದ ಗೊತ್ತುಂಡು ಅಂದು ಎರಡನೇ ಪತ್ತೊಂದು ತಯಾರಾದ ಇಪ್ಪೋಡು ಇಪ್ಪೋಡು ಕರೆಕ್ ಬತ್ ಒಂಜಿ ಪಾಲ್ ಬತ್ತ ಬೊಕ್ಕೊಂಜಿ ಪಾಲ್ ಬರಂದ ಕುಲ್ಲರ ಬಲ್ಲಿ ಅಂಚಪುರ ಮಲ್ಪರ ಇಜ್ಜಿ ಒಟ್ಟುಗ ಬರೋಡು ಕರೆಕ್ ತಡ ಮಲ್ತೇರ್ದ ಬತ್ತ ನಗಲೇನ್ ಬುಡ್ಪುಡು ಬುಡ್ಪುಂಡು ನೆಟ್ ರಡ್ಡು ಬಾತರ ಇಜ್ಜಿ ಕಾನೂನು ಒಂಜಿ ಒಂಜಿ ಸಹಕಾರ ಕೊರಡು ಅಂದು ಅಲ್ಲೇ ಬಿಡ್ತೇರೆ ಕಣಪ್ಪಲ ಇದಾಕ್ಲೆ ಇಚ್ಲಂಗೂಡು ಗಡುಪಾಡು ಮನೆ ಪ್ರೇಮನಾಥ ಬೆರಡೇರಿನ ಕಣಪಲ ಇದ್ದರು ಇಚ್ಲಂಗೂಡು ಗಡುಪಾಡು ಮನೆ ಪ್ರೇಮನಾಥ ಬೆರಡೇರಿನ ಕಣಪಲ ಇದ್ದ ವಿಭಾಗದರು. ಅಣ್ಣ ಬಲೆ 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 ಗಂತು ಬಲೆ ನಾಯ್ದ ಸಾಲ ದಾಖಲೆ ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದ ಯಜಮಾನಗಳು ದಯದೀ ಗಮನಿಸಲಿ. ಅಣ್ಣ ಸುರತ್ಕಲ್ ಪಾಂಚಜನ್ಯ ದಕ್ಕಲ್ಲ ಅಲ್ಲಿಪಾದ ಪೆರಿಯಾರ್ ದಕ್ಕಲು ಬಲ್ಲುದಯಲ್ಲಿ ವಿಭಾಗದ ಕಾರ್ಯ ನಿರ್ಣಯ ಮಲ್ಪರ ಬರಡು ಬಾಕಿ ದಕ್ಕಲು ಬತ್ತೇರು. ಸುರತ್ಕಲ್ ಪಾಂಚಜನ್ಯ ಅಲ್ಲಿಪಾದ ಪೆರಿಯಾರ್ ಓ ರಡಡ್ ಸತ್ತಿಲ್ ಎತ್ತು ಬಣ್ಣ ನಾಯರ್ದ ಮಲ್ಲ ವಿಭಾಗದ ದಾಖಲೆ ಅಂದೆ ಕಡಮಲ್ಪರ ಬಲ್ಲಿ ಎರ್ಲೇನ್ ಪತ್ತೊಂದು ಬರಡು ವಾ ಪೊರ್ತು ನಿಗ್ಲೆ ಸಾಲ್ ಬಂದು ಗೊತ್ತುಂಡು ಬತ್ತಿಜಾರ ಸಹಕಾರ ಕೊರಡು ಬತ್ತೇರು ಬತ್ತೇರ. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ ಬಂಡನ ಒಂಜ ನಂಬರ್ ದೆಲ್ಲು ಪಡೂರು ಕರೆಟ್ಟೆ ಮೂಡೂರು ಕರೆಟು ಕೆಳಗಿನ ಕೋಟೆಕಾರ ಗೊತ್ತು ಕಿಶೋರ್ ಹರೀಶ್ ಶೆಟ್ಟರ್ ನೆತ್ತ ಬೇರಿಕೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ರಡ್ಡ ನಂಬರ್ ದೆಲ್ಲು ಶ್ರೀ ದೇವನಾರಿ ಬಂಗಾಡಿ ಮನ್ನಡ್ಕ ಸುಂದರಿ ಶ್ರೀನಿವಾಸ ಗೌಡೆಲ್ಲ ತಯಾರಾವಡನ್ನ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡರ್ನ ಒಂಜಿನ ನಂಬರ್ದಲ್ಲೂ ಪಡೂರು ಕರೆಟ್ಟುಲ್ಲ ಕೆಳಗಿನ ಕೋಟೆಕಾರ ಗೊತ್ತು ಕಿಶೋರ್ ಹರೀಶ್ ಶೆಟ್ಟರ್ನಲ್ಲೂ ಮೂಡೂರು ಕರೆಟ್ಟುಲ್ಲ. ಹಾಲ್ ಗಂತಡೆ ಉಂತಾವಡು ಪಿರ ಬರ್ರಜ್ಜಿ ಗಂತಡೆ ಉಂತಾವ್ರ ಪಣ್ಣೆಲ್ಪ ಉಂತಾವಡ 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟಗೆ ಶಿಕ್ಷಣ ಕ್ಷೇತ್ರದ 7 ಜನ ಸಾಧಕಿಯರು ಬತ್ತದ ನಮ್ಮೊಟ್ಟಿಗೆ ವೇದಿಕೆಡು ಉಪಸ್ಥಿತಿ ಉಳ್ಳೇರು. ಅಕ್ಲಿನ ಮಾತೆರೆಲ್ಲ ಸ್ವಾಗತ ಮನ್ಪುನವು ಎಂಕಲ್ನ ಕರ್ತವ್ಯ ಜವಾಬ್ದಾರಿ ಪನ್ಪುನ ನೆಲೆಟ್ಟು ಕಟೀಲ್ ಪಿಯು ಕಾಲೇಜ್ ಮ್ಯಾಂಗ್ಳೂರ್ ಮುಲ್ತ ಪ್ರಾಂಶುಪಾಲರಾಯನಂಚಿನ ವಿಠಲ್ ಎ ಮೇರೆ ವೇದಿಕೆ ಉಪಸ್ಥಿತಿ ಉಳ್ಳೇರು. ಅರಿನ ಸಮಸ್ತ ಕಮಲಾಭಿಮಾನಿ ಬಂಧುಗಳ ಪರವಾದ ಕಂಬಳ ಸಮಿತಿಯ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಪಡೂರು ಕರೆತ್ತ ಶ್ರೀಯುತ ಚಂದ್ರಪ್ರಕಾಶ್ ಶೆಟ್ಟಿ ತುಂಬೆಗೊತ್ತು ಮೇರೆ ವಿಠಲ್ ಎ ಮೇರೆಗೆ ಕಂಬಳದ ಶಾಲಪಾರ್ದ ಮಾನಾದಿಗೆ ಸಂದಾಯ ಮಾಡಿಕೊಡ್ತಂದು ಬಿನ್ನೈಕೆ ಮಂತೊಂದುಲ್ಲ. ಗವರ್ಮೆಂಟ್ ಪಿಯು ಕಾಲೇಜ್ ಮುಲ್ಕಿ ಮುಲ್ತ ಪ್ರಾಂಶುಪಾಲರಾಯನಂಚಿನ ವಾಸುದೇವ ಬೆಳ್ಳೆ ಮೇರೆ ವೇದಿಕೆ ಉಪಸ್ಥಿತಿ ಉಳ್ಳೇರು. ಅರಿಲ್ನ ಸಮಸ್ತ ಕಮಲಾಭಿಮಾನಿ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಶ್ರೀಯುತ ಬಾಲಕೃಷ್ಣ ಅಂಚನ್ ಕಂಬಳ ಸಮಿತಿಯ ಸದಸ್ಯರೇ ಕಂಬಳದ ಶಾಲಪಾರ್ದ ಮಾನಾದಿಗೆ ಸಂದಾಯ ಮನ್ಪೊಡ್ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಶಾರದಾ ಪಿಯು ಕಾಲೇಜ್ ತಲಪಾಡಿ ಮುಲ್ತ ಪ್ರಾಂಶುಪಾಲರಾಯನಂಚಿನ ವಿನಾಯಕ್ ಬಿಜಿ ಮೇರೆ ಕಂಬಳ ಕೂಟೋಗುಬತ್ತು ವೇದಿಕೆ ಉಪಸ್ಥಿತಿ ಉಳ್ಳೇರು. ಅರಿನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಲೋಲಾಕ್ಷ ಶೆಟ್ಟರ್ ಕಂಬಳ ಸಮಿತಿಯ ಸದಸ್ಯರು ಕಂಬಳದ ಶಾಲಪಾರ್ದ ಮಾನಾದಿಗೆ ಸಂದಾಯ ಮನ್ಪೊಡ್ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ನಾರಾಯಣಗುರು ಪಿಯು ಕಾಲೇಜ್ ಕುದ್ರೋಳಿ ಮುಲ್ತ ಪ್ರಿನ್ಸಿಪಾಲ್ ರಾಯನಂಚಿನ ರೇಣುಕಾ ಮೇರೆ ಇವನಿ ಕಂಬಳ ಕೂಟಕ್ಕೆ ಬರ್ತದೆ ಈ ವೇದಿಕೆ ಉಪಸ್ಥಿತಿ ಉಳ್ಳೇರು. ಆರೇನ ಸಮಸ್ತ ಕಮಲಾಭಿಮಾನಿ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಶ್ರೀಮತಿ ಫ್ಲೋಸಿ ಡಿಸೋಜಾ ದುಂಬತ್ತದು ರೇಣುಕಾ ಮೇರೆಗೆ ಕಮಲದ ಶಾಲಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡ್ಪಂದು ಬಿನೈಕೆ ಮಂತೊಂದುಲ್ಲ. ಬೋಳದಗುತ್ತು ಸತೀಶ್ ಶೆಟ್ಟಿನ ರಡ್ಡ ನಂಬರ್ದಲ್ಲೂ ಮೂಡೂರು ಕರೆಕ್ಟ್ ದೇವನಾರಿ ಬಂಗಾರಿ ಸುಂದರಿ ಶ್ರೀನಿವಾಸ ಗೌಡನೆಲ್ಲ ಪಡೂರು ಕರೆಕ್ಟ್ ಅತಿ ಅಂದ. Pandyaraj Ballal PU college principal ರಾಯನಂಚಿನ ಶ್ರೀಮತಿ ಶರ್ಮಿಳಾ ಮೇರೆ ನಮ್ಮ ಜೊತೆ ಉಪಸ್ಥಿತಿ ಉಳ್ಳೇರು. ಅರಿಲ್ನ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಶ್ರೀಮತಿ ಫ್ಲೋಸಿ ಡಿಸೋಜಾ ಮೇರೆ ಶ್ರೀಮತಿ ಶರ್ಮಿಳಾ ಮೇರೆಗೆ ಕಮಲದ ಶಾಲು ಪಾರ್ದು ಮನಾದಿಗೆ ಸಂದಾಯ ಮನ್ಪೊಡ್ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಆಳ್ವಾಸ್ ಪಿಯು ಕಾಲೇಜ್ ಮೂಡುಬಿದ್ರೆ ಮುಲ್ತ ಪ್ರಾಂಶುಪಾಲ್ ರಾಯನಂಚಿನ ಶ್ರೀಯುತ ಮೊಹಮ್ಮದ್ ಸದಕತ್ ಮೇರೆ ಕಂಬಳ ಕೂಟೋಗುಬತ್ತು ವೇದಿಕೆ ಉಪಸ್ಥಿತಿ ಉಳ್ಳೇರು. ಅರೆನ ಸಮಸ್ತ ಕಮಲಾಭಿಮಾನಿ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಮೇರೆಗೆ ಶ್ರೀಯುತ ಅಶೋಕ್ ಕಂಬಳ ಸಮಿತಿಯ ಸದಸ್ಯರು ಶ್ರೀಯುತ ಅಶೋಕ್ ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡ್ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಮೊಡಂಕಾಪು ಕಾರ್ಮೆಲ್ ಪಿಯು ಕಾಲೇಜಿದ ಉಪನ್ಯಾಸಕರಾಯನಂಚಿನ ಶ್ರೀಯುತ ಸುರೇಶ್ ನಂದೊಟ್ಟು ಮೇರೆ ಕಮಲ ಕೊಟ್ಟೋಗ ಬೈದರೆ ನಮ್ಮೊಟ್ಟಿಗೆ ವೇದಿಕೆ ಉಪಸ್ಥಿತಿ ಉಳ್ಳೇರು. ಮೇರೆ ಸಮಸ್ತ ಕಮಲಾಭಿಮಾನಿ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಶ್ರೀಯುತ ಶಬೀರ್ ಮೇರೆ ಸುರೇಶ್ ನಂದೊಟ್ಟು ಮೇರೆಗೆ ಕಮಲದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡ್ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಬಲೆ ನಾಯರ್ ಬಗರ್ಲೆ ನಾಯರ್ ಬಗರ್ಲೆ ಬೋಳದಗುತ್ತು ಸತ್ಯಶೆಟ್ಟನ ರಡ್ಡ ನಂಬರ್ದೆಲ್ಲ ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ಶ್ರೀ ದೇವನಾರಿ ಬಂಗಾಡಿ ಮನ್ನಡ್ಕ ಸುಂದರಿ ಶ್ರೀನಿವಾಸ ಗೌಡರ ನೆರಳು ಅಂದು ನೆತ್ತಬೆರಿಗೆ ಕೃಷ್ಣಾಪುರ ನಡಮನೆ ಪರಮೇಶ್ವರ ಸಾಲಿಯಾಂಡ್ರಲ್ಲ ಸರಪ್ಪಾಡಿ ಕೆಳಗಿನ ಬಳಿ ಲಿಯೋ ಆಂಟನಿ ಫರ್ನಾಂಡ್ ಸೇರ್ಲ ತಯಾರವಡು ಐತಬೆರಿಗೆ ಬೊಳ್ಳೂರು ಮಠ ವೆಂಕಪ್ಪ ದೇವಶೆಟ್ಟರಲ್ಲ ಬಂಗಾಡಿ ದೇವಪಾಲ್ ದೇಜಮೇಲೆ ತಯಾರವಡು ಗೇಟ್ ದಲ್ಪ ಬದಜೇರಾ ಉಳ್ಳೇರು ಉಳ್ಳೇರು ಮತ್ತ ಅಲ್ಪ ಪಿರೋಡು ಗೊತ್ತಾಪ ಜೇರು ಉಳ್ಳೇರಂದೆ ಇತ್ತಂಡೆ ಅತೆ ಅನ್ರಿ ಬೋಳಗುತ್ತು ಸತೀಶ್ ಶೆಟ್ನ ಎರಡನೇ ನಂಬರ್ದಲ್ಲೂ ಮೂಡೂರು ಕರೆಕ್ಟ್. ಶ್ರೀ ದೇವನಾರಿ ಬಂಗಾಡಿ ಮುನ್ನಡ್ಕ ಸುಂದರಿ ಶ್ರೀನಿವಾಸ ಗೌಡನಲ್ಲೂ ಪಡೂರು ಕರೆಕ್ಟ್ ಉಲ್ಲ. ಒಂದೊಂದು ಐತ ಬರೀ ಕೃಷ್ಣಾಪುರದಾಗಲ್ಲ ಸರಪಾಡ್ದಾಗಲ್ಲ. ಉಂತವರ ಪಣ್ಣಲ್ ಬಂತೋಡು ಸಾಕರ್ ಕೊರಡು ನಾಯರ್ ಪಗರೋಡು ತಡಮಲ್ ಪರಬಲ್ಲಿ ಎಂಚ ಸಾಲ ಆನಂದ್ ಗೊತ್ತವರ ಅಲ್ಲಿ ಆ ಪಟ ಪಟ ಅವಡು ಗಟ್ಟಿ ಬತ್ತಲೆ ಗಟ್ಟಿ ಬತ್ತಲೆ ಗಟ್ಟಿ ಬತ್ತಲೆ. 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟದ ಈ ಒಂದು ಸಭಾ ವೇದಿಕೆಡೆ ಬಂಟ್ವಾಳ ಕಂಬಳದ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರಾಯನ ಮಾಜಿ ಮಂತ್ರಿಲಾಯನಂಚಿನ ಸನ್ಮಾನ್ಯ ರಮಾನಾಥ್ ರೈಕುಲ್ನ ಸುಪುತ್ರೆ ಶ್ರೀಯುತ ಚೈತ್ರದೀಪ್ ರೈ ಬೆಳ್ಳಿಪಾಡಿ ಮೇರೆ ಬತ್ತದ ವೇದಿಕೆ ಉಪಸ್ಥಿತಿ ಉಳ್ಳೇರು ಅರಿನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತಂದು ಶ್ರೀಯುತ ಶ್ರೀವತ್ಸ ಶೆಣೈ ಕಮಲ ಸಮಿತಿಯ ಸದಸ್ಯರು ಚೈತ್ರದೀಪ್ ರೈ ಮೇರೆಗೆ ಕಮಲದ ಶಾಲುಪಾರದ ಮಾನಾದಿಗೆ ಸಂದಾಯ ಮನ್ಪುಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಅಂಚನೆ ನಮ್ಮ ತಾಲೂಕುದ ಉದ್ಯಮಿ ಬಂಟ್ವಾಳ ತಾಲೂಕು ಜನಜಾಗೃತಿ ವೇದಿಕೆಯ ಸದಸ್ಯರು ಬಂಟ್ವಾಳ ವಲಯದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಮನ್ಮಥರಾಜ್ ಜೈನ್ ಪೆರಿಯಾರ್ ಗೊತ್ತು ಮೇರೆ ಕಮಲಕೋಟು ಮತ್ತು ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಅರಿನ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಪಿಯೂಷ್ ಎಲ್ ರೋಡ್ರಿಗಸ್ ಮೇರ್ನ ಅಮ್ಮ ಶ್ರೀಮತಿ ಮೋನಿಕಾ ರಾಡ್ರಿಗಸ್ ಮೇರೆ ಕಮಲಕೋಟకు ಬತ್ತದೆ ವೇದಿಕೆಡೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಮೇರೆ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ನಮ್ಮ ಮೂಡೂರು ಕರೆತ್ತ ಬೋಳಗುತ್ತು ಸತೀಶ್ ಶೆಟ್ನ ಎರಡನೇ ನಂಬರ್ 12:57. 13ನೇ ವರ್ಷದ ಮೂಡೂರು ಪಡೂರು ಕಂಬಳ ಕೂಟಗೆ ನಮ್ಮ ಸಮಿತಿಯ ಅಧ್ಯಕ್ಷರಾಯನಂಚಿನ ಪಿಯೂಷ್ ಎಲ್ ರೋಡ್ರಿಗಸ್ ಮೇರ್ನ ಧರ್ಮಪತ್ನಿ ಲವೀನಾ ಶಾಂತಿ ಲೋಬೋ ಮೇರೆ ಬತ್ತದ ವೇದಿಕೆಗೆ ಉಪಸ್ಥಿತಿ ಉಳ್ಳೇರೆ ಅರೆನೆ ಸಮಸ್ತ ಕಮಲಾಭಿಮಾನಿ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಹಲೋ 13ನೇ ವರ್ಷದ ಬಂಟ್ವಾಳದ ಮೂಡೂರು ಪಡೂರು ಜೋಡುಕರೆ ಕಮ್ಮಗುಟ್ಟಾಡೆ ಬಲ್ಲ ಮಲ್ಲ ವಿಭಾಗಡು 15 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆಯುಲ್ಲೇರೆ ಸುರುತ ಸರ್ತಿದ ಸಾಲ್ಬಕ ಕರೆ ನಿರ್ಣಯ ಮಲ್ಪರೆ ಕಕ್ಕೆ ಬದವು ಕಲೆಕ್ಟರ್ ಭವಾನಿ ದೇಜನ ಶೆಟ್ರು ನಂದಳಿಕೆ ಶ್ರೀಕಾಂತ್ ಬಂಡ್ರ ಒಂಜಿನೆ ರಡ್ನೆ ಮೂಜಿನೆ ನಂಬರ್ ದರೇನ ನಂದಳಿಕೆ ಶ್ರೀಕಾಂತ್ ಭಟ್ರೆ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫರ್ನಾಂಡಿಸ್ ಪದವು ಕರ್ನಾಟಕ ಪ್ಲೇವ್ ಡಿಸೇದ್ರ ಎ ಬಕ ಬಿ ಎರ್ ಪರವಾದ ಪದವು ಕರ್ನಾಟಕದಾಗಲೇ ಕೊಳಕೆ ಇರತ್ರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರು ಹರೇಕರ ಕಡಿಯಲ್ ಕೂತು ಮಿಥುನ್ ಎಂ ರೈಕಲನ ಎ ಬಕ ಬಿ ಎರ್ ಪರವಾದ ಹರೇಕಳ ಕಡಿಯಲ್ ಕೂತದಾಗಲೇ ರಂಜಾಳ ಪೆರಲ್ದ ಬೆಟ್ಟ ಕೂತು ಧರಣೇಂದ್ರ ಜೈನ್ರು ಕೊಳಕೆ ಇರುವತ್ತರು ರೋಷನ್ ಪೂಜಾರು ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ಟನ ಒಂಜಿನ ಬಕ್ಕ ರಡ್ಡಿ ನಂಬರ್ದಲ್ಲಿ ಪರವಾದ ಕೊಳಚೂರು ಕೊಂಡೋಡದಾಗಲೇ ಇಚಲಂಪಾಡಿ ಗಡುಪಾಡು ಮನೆ ಪ್ರೇಮನಾಥ ಪೆರಗಡಲೆ 15 ಜೊತೆ ಬಲದಮಲ್ಲ ವಿಭಾಗದಲ್ಲಿ ಯಜಮಾನರಾಗಲೇ ಸುರುತ ಸುತ್ತ ಕರೆ ಪಕ್ಕ ಸಾಲ ನಿರ್ಣಯ ಮಲ್ಪರ ಈ ತಾರೀಕು ಬರ್ಪರ. ಮೂಡೂರು ಕರೆಟುಳ್ಳೇರು ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿ ನೇರ್ಲು ಪಡೂರು ಕರೆಟುಳ್ಳೇರು ಸರಪಾಡಿ ಕೆಳಗಿನ ಮೇಲೆ ಲಿಯೋ ಆಂಟನ್ ಪೆರ್ನಾಡ್ ಸರ್ ನೇರ್ಲು ನೆತ್ತಬೇಕ ಬೊಳ್ಳೂರು ಅಲ್ಲಿಪಾದೆ ಸೋಮು ಬಂಗಾಡಿ ದೇವಪಾಲ್ ದಯದಿದೆ ಅಲ್ಲಿಪಾದೆ ಸೋಮು ಸೋಮು ವಿಜಯರ ಮೂಲಕ ಆತೊಂದುಲ್ಲೇರು ವಿಜಯ ವಿಕೋಟಿ ಅಂಟತ ಅಣ್ಣ ಸಾಕರ್ಗೋಡು ತಡಮಲ್ಪರ ಬಲ್ಲಿ ಲೆತ್ತೇನೆ ಉಂತವ್ರ ಫಣ್ಣಲ್ಪ ಉಂತವಡೆ ಲೆತ್ತೇನೆ ಸಾಲ್ದಾತ ಕೃಷ್ಣಾಪುರ ಎಲ್ಲ ಸರಪಾಡಿಯಾ ಅಂದ ಹಾ ದಾದಾ ವಿಶೇಷ ಉಂಡಾ ಓಲು ತೌಲೆ ವಿಶೇಷ ಹೆಜ್ಜೆ ಮಲ್ಪಾದ ಕೆಲ ಮಾತ ಕತೆ ಪಾತ ಇರಂದುಲ್ಲೇರು ಮಾತ ಎಂಚಲ್ಲರ ಮತ್ತ ಪೂರ ತೊಂದರೆ ಅಜ್ಜಿ ಮಾ ಸೌಖ್ಯ ಸತ್ಯವು ಮಾತೆಲ್ಲ ಸಮಸರ್ಕೆನಾ ಹಾ ಲೆತ್ತೇನೆ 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 ಸರಪಾಡಿ ಕೆಳಗೆ ಮೇಲೆ ಲಿಯೋ ಆಂಟ ಓ ಬನ್ಲೆ ಸರಪಾಡಿ ಮೇಳ ಮೇಗಿನಬಳ್ಳಿ ಫೆರ್ನಾಂಡಿಸ್ ಬಡೂರು ಕರೆಕ್ಟ್. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾನ್ರೆಲ್ಲ ಮೂಡೂರು ಕರೆಕ್ಟ್. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾಂಡ್ರೆಲ್ಲ ಮೂಡೂರು ಕರೆಕ್ಟ್. ಸರಪಾಡಿ ಕೆಳಗಿನ ಮೇಲೆ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ಪಡೂರು ಕರೆಕ್ಟ್. ಮೂಡೂರು ಕರೆತ್ತ ಮೂಡೂರು ಕರೆತ್ತ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾಂಡ್ರೆನ ಮೂಡೂರು ಕರೆಕ್ಟ್ ಬತ್ತನ 12:76. ಹಲೋ ಓ ಓ ನಾವಿರ್ದ ಎಲ್ಲೇ ಸಾಲುಂಡತಿ ಅಂದೆ ಇಟ್ಟು 17 ಮನೆ ಸಾಲುಂಡತಿ. ಬೆಳುವಾಯಿ ಬಂಗ್ಲಾ ಸ್ಟಾರ್ ಜಾವಿದೇರ್ಲ ಬಂಟ್ವಾಳ ಅಮ್ಟಾಡಿ ಕಲಾಯಿ ಮನೆ ಮಾರಪ್ಪ ಪೂಜಾರ್ ಮಗಳು 10ನೇ ಸಾಲಕ್ಕೆ ಬರಡು ಒಂಜಿ ಸರಿ ಮಲ್ತೊಲ್ಲೆ ಅವ ಇಂಜಿ ಎತ್ತೊಲ್ಲೆ 18ನೇ ಸಾಲು 10ನೇ ಸಾಲಕ್ಕೆ ಬರಡು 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 ಅವಳೊಂಚೂರು ಕಿಂಜಿ ಅಡ್ಜಸ್ಟ್ಮೆಂಟ್ ಮಲ್ತೊಲ್ಲೆ. ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಾನ ಸೆಟ್ಟಿನ ಕನಪಾಲದಲ್ಲೂ ಕರೆಕ್ಟ್ ಉಲ್ಲವೇ ಐತೆ ಬೇರೆ ನಾಯರದ ಸಾಲು. ಅವು ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಸೆಟ್ಟನ ಕನಪಲ ಎದರ್ಲು. ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಸೆಟ್ಟನ ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಸೆಟ್ಟನ ಕನಪಲ ಇದ್ದರು. ಬೊಳ್ಳೂರು ಮಠ ವೆಂಕಪ್ಪ ದೇವಸೆಟ್ಟನ ಇರಲಿಲ್ಲ ಮೂಡೂರು ಕರೆಕ್ಟ್. ಪಡೂರು ಕರೆಕ್ಟ್ ಬಂಗಾಡಿ ದೇವಪಾಲ್ ತೇಜಂಬರ್ನೇರ್ಲು. ನೆತ್ತವರಿಗೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡರ್ನ ರಡ್ಡ ನಂಬರ್ದಲ್ಲ ಹೊಸಮಾರ ಸಣ್ಣ ಸೈಂಡರ್ನೇರ್ಲಿಲ್ಲ. ಸಿದ್ದಕಟ್ಟೆ ಪಡು ಹೊಸಮನೆ ಸರೋಜಿನಿ ಸಂಜೋ ಸೆಟ್ಟರ್ನ ಒಂಜನ್ ನಂಬರ್ದಲ್ಲಿಲ್ಲ. ಮಾಣಿ ಸಾಗು ಸಂಜೋ ಸೆಟ್ಟರ್ನ ಒಂಜನ್ ನಂಬರ್ದಲ್ಲಿಲ್ಲ. ಅನ್ನ ತಯಾರಾದಿಪ್ಪೋಡು. ಮೂಡೂರು ಕರೆಕ್ಟ್ ಬೆಳ್ಳೂರು ಮಠ ವೆಂಕಪ್ಪ ದೇವಶೆಟ್ಟನೇರ್ಲು. ಪಡೂರು ಕರೆಕ್ಟ್ ಬಂಗಾಡಿ ದೇವಪಾಲ್ ದೇಜಮ್ಮೇರ್ನೇರ್ಲು. ಆಯ್ತಾ ಬಿರೀತ ಸಾಲು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡರನ ರಡ್ಡ ನಂಬರ್ದಲ್ಲಿಲ್ಲ. ಹೊಸ್ಮಾರು ಸೈನ್ ಸೈನ್ ದಗ್ಲಿ. ಐತ ಬೇರೆ ಸಿದ್ದಗಟ್ಟೆ ಬೊಡಮಸ ಮನೆ ಸರೋಜಿನಿ ಸಂಜೋ ಶೆಟ್ಟರ್ನ ಒಂಜನ್ ನಂಬರ್ದಲ್ಲಿಲ್ಲ. ಮಾಣಿ ಸಾಗು ಸಂಜೋ ಶೆಟ್ಟರ್ನ ಒಂಜನ್ ನಂಬರ್ದಲ್ಲಿಲ್ಲ. ಪದವು ಪಾಲದ ಮರ ಭರತ್ ಸುಪಾರಿ ಇಮ್ರಾಮೀರ್ನ ರಡ್ಡ ನಂಬರ್ದಲ್ಲಿಲ್ಲ. ಪಿತ್ರೋಡಿ ಕಲಾಬೈಲ್ ಚೇತನ್ ಚೈತ್ರ ಸುವರ್ಣರಗಲ. ಇರುವೈಲ್ ಪಾಂಡಿಲ ಬಾಡಪುಜ್ಜನ ರಡ್ಡ ನಂಬರ್ದಲ್ಲಿಲ್ಲ. ಬಿಯಪ್ಪಾದ ಕೆರಗೋಡಿ ಗೊತ್ತು ಶೇಖರ ಪೂಜಾರಿಗಳ. ಸಿದ್ದಗಟ್ಟೆ ಬೊಡಮ ಹೊಸಮನೆ ಸರೋಜಿನಿ ಸಂಜೋ ಶೆಟ್ಟರ್ನ ರಡ್ಡ ನಂಬರ್ದಲ್ಲಿಲ್ಲ. ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಒಂಜನ್ ನಂಬರ್ದಲ್ಲಿಲ್ಲ. ಹಲೋ ನಾಯರದ ಮಲ್ಲರನ ಸಾಲ ಬೇರೆ ನಾಯರದ ಎಲ್ಲಿರಲಿನ ಸಾಲು ಅಣ್ಣ ನಿಖಿಲ ತಯಾರಾದಿ ಪಡ ತಡಮಲ್ಪರ ಬಲ್ಲಿ. ನಾಯರದ ಮಲ್ಲ ವಿಭಾಗ 4 ಸಾಲು ಮಾತ್ರ ಬಾಕಿ ಆಯ್ತಾ ಬೆರಿಕೆ ನಿಖಿಲನ ಸಾಲು ತಡಮಲ್ಪರ ಬರ್ಲಿ ಏರ್ಲೈನ್ ಪತ್ತೊಂದು ಬರೋಡು. ಅವಳು ಹಲೋ ಓ 11 ಜನ ಸಾಲುಂಡತಿ. ಪದವು ಪಾಲದ ಮರ ಭಾರತ್ ಸುಪಾರಿ ಅವಡವೆ ಭರತ್ ಆತನು ಭರತ್ ನಾ ಪನ್ನಗಂಚರ್ ಬಗ್ಗಲೆ ಒಂಚೂರು ಬಗ್ಗಲೆ. ಸರಿ ಸರಿ ಎದುರ್ದ ಅಕ್ಷರ ಒಂಚೂರು ಬಗ್ಗಲೆ. ಹಾ ಬೆಳ್ಳೂರು ಮಠ ವೆಂಕಪ್ಪ ದೇವಶೆಟ್ಟರಲ್ಲೂ ಮೂಡೂರು ಕರೆಕ್ಟ್. ಬಂಗಾಡಿ ದೇವಪಾಲ್ ದೇಜಮ್ಮರಲ್ಲೂ ಪಡೂರು ಕರೆಕ್ಟ್. ಮೂಡೂರು ಕರೆತ್ತ ಮೂಡೂರು ಕರೆತ್ತ ಬೆಳ್ಳೂರು ಮಠ ವೆಂಕಪ್ಪ ದೇವಶೆಟ್ಟನ ಮೂಡೂರು ಕರೆಕ್ಟ್ ಪತ್ರ 12:76 12:82 ಪಡೂರು ಕರೆತ್ತ. ಅಣ್ಣ ಬೆಳ್ಳಿಪಾಡಿ ಕೈಪದಕ್ಕಲ್ಲ ಹೊಸಮಾರ್ದಕ್ಕಲ್ಲ ಬಲೆ ಇತೇರು. ಬಲೆ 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 ಬೆಳ್ಳಿಪಾಡ್ದಾಗಲ ಇತ್ತೆ ಕಣಪಲೈ ಕಣಪಲಯ ನೇರ್ಲ ಕಟ್ಟೆ ಕೊಟ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟರನ ಕಣಪಾಲಯದ ಎರಲು ಮೂಡೂರ್ದ ಕರೆಕ್ಟ್ ಮುಜಿ ಮುಜಿ ಪಾಸಾಂಡ್ ಕೆಲವು ದಕ್ಕಲ್ನ ಅಂದೆ ಕೆಲವು ದಕ್ಕಲ್ನ ರಡ್ಡ ರಡ್ಡ ಆತಂಡು ಅಂದೆ. ಜತ್ತಿನ ಸೇರ್ದು ನಾಲ್ ನಾಲ್ ಆಂಡು ಹಾ ಇಚ್ಲಂಗೋಡು ದಗಲ ಅಂತ ಕಮ್ಮಿ ಉಂಡು ವಿಟ್ಲಾಂ ಕೋಡು ದಕ್ಕಲ್ನ ಜತ್ತಿನ ಸುತ್ತು ರಡ್ಡು ಅಂದೆ ಬೊಕ್ಕ ಒಂಜಿ ಸಾತನ ಅಂತ ತೋಡು ಬರ್ರನೆಗೆ ಎಂಜಿರತಿ ನಾನೇ ಅವು ಬರೋಂಡ ದಾದ ಕಥೆಂದೆ ಗೊತ್ತಾಬುಚಿ ಹಾ ಹಾ ಏರ್ ಬತ್ತಾರು ಹೊಸ್ಮಾರ್ ದಾಖಲಾರತ ಅವೇರು ಹೊಸ್ಮಾರ ಬೆಳ್ಳಿಪಾಡಿ ಬಲೆ ಬೆಳ್ಳಿಪಾಡಿ ಅದು ಬೊಕ್ಕ ಸಿದ್ಧ ಕಟ್ಟೆ ಪಡಂಬ ಬೆಳ್ಳಿಪಾಡಿ ಕೈಪ ಈ ಚಿರಾಮಗೌಡ ದಾಖಲ ಉಳ್ಳೇರು ಉಳ್ಳೇರಾ ಉಳ್ಳೇರು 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 ಹಾ ಹಾ ಬೆಳ್ಳಿಪಾಡಿ ಕೈಪ ಒರ್ಂಬ ಬೆಳ್ಳಿಪಾಡಿ ಕೈಪ ಬರೋಡು ಹಲೋ ಓ ಅಗ್ಲೇ ಸಮಯ ಕೊರ್ತಾತೆ ನಮ್ಮ ಒರ್ಮ ಗಂಟೆ ಒಂದು ಒರ್ಂಬ ಗಂಟೆ ದುಂಬು ಪಾಸುಪುರ ಮುಗಿಯೋಡು ಬಂತ ಮುಗಿಯೋಡು ಅಂಚಾದಾಗಲು ತಡಮಲ್ ಪರಜ್ಜಿ ತಡಮನ್ ಪರ್ಲಜ್ಜಿ ಬರೋ ನಿಪ್ಪೋಡು ಬರೋ ನಿಪ್ಪೋಡು ಒರ್ಮ ಗಂಟೆ ದುಂಬು ಗಿಡ ದಾವುಡು ಅನ್ನಂದು ನೇರಲ ಕಟ್ಟೆ ಕೊಟ್ಲಾಡಿ ಅದ್ಬೀನ್ ರವಿರಾಜ್ ಶೆಟ್ಟಕನ ದಾದೆ ಎಂದು ನೇರ್ಲಕಟ್ಟೆ ಕೊಟ್ಲ ಅವು ರೂಮ್ ಒಂದು ಬತ್ತನಿ ಆಹಾ. ಗಟ್ಟಿ ಅಣ್ಣ, ಗಟ್ಟಿ ಕಕ್ಕೆ ಆದವು. ಬದವು ಬರಡು ಕಕ್ಕೆ ಬದವು ಕಲೆತ್ಯಾರು ಭವಾನಿ ದೇಜನು ಸೆಟ್ಟನ ಬಲದಮಲ್ಲ ವಿಭಾಗದಿರಲು ಕರ ನಿರ್ಣಯ ಮಲ್ಪರ ಬರಡು ಅಣ್ಣ ಬಲೆ ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಕಣಪಾಲಯ ತೇರಲು ಮೂಡೂರ್ದ ಕರೆಕ್ಟ್ ಬೆಳ್ಳಿಪಾಡಿ ಕಾಯ್ಪ ತಕೊಳ್ಳಾರು ಬೆಳ್ಳಿಪಾಡಿ ಕಾಯ್ಪ ಬತ್ತಾರ ಬಲೆ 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 ನಾಯರ್ದ ಮಲ್ಲರನ ಸಾಲದ ಬೇಕ ನಾಯರ್ದ ಎಲ್ಲಿ ವಿಭಾಗದ ಸಾಲು ಅಂದೆ ನಾಯರ್ದ ಎಲ್ಲಿ ವಿಭಾಗದ ಯಜಮಾನರು ಗಮನಿಸಲಿ ನನ್ನ ನಾಲ್ ಸಾಲು ಮಾತ್ರ ಬಾಕಿ ಪುನಃ ಅಂದೆ ಆಯ್ತಾ ಬಿರೀಕ್ ಸಾಲು ನಾವರ್ದ ಎಲ್ಲ ವಿಭಾಗದ ಎರಡನೇ ಯಜಮಾನರುಗಳು ದಯವಿಟ್ಟು ಗಮನಿಸು ನಾವರ್ದ ಮಲ್ಲ ವಿಭಾಗಡು ನಾಲ್ಕು ಸಾಲು ಮಾತ್ರ ಬಾಕಿ ಪುನು ಮತ್ತೆ ಬೆರಿಕೆ ನಾವರ್ದ ಎಲ್ಲ ವಿಭಾಗದ ಇರ್ಲಿಕ್ಕೆ ಸಾಲು ಬೆಳುವಾಯಿ ಬಂಗ್ಲೆ ಮೆಟ್ಲೊಟ್ಟು ಶಿವರಾಮ್ ಹೆಗ್ಡೆರೆಗ್ಲ ವಿಟ್ಲ ಸಾಯಿ ಪ್ರಸಾದ್ ವಿನೋದ್ ಗೌಡರ ಇರ್ಲಿಗ್ಲ ಕವಲಪಡೂರು ಮಾಂಗಾಜೆ ಪುರಂದರ ಕೋಟೆ ಅನ್ರೆಗ್ಲ ಸವಣೂರು ಬಂಬಿಲ ಅಲೆಮನೆ ಉಷಾ ಕೃಷ್ಣಪ್ಪ ಗೌಡರಿಗ್ಲ ಹ್ಮ್ ನಿಟ್ಟೆ ಹೊಸ ಮಕ್ಕಳು ಸುರೇಶ್ ಕೋಟೆ ಎರಡನೇ ನಂಬರ್ದಲ್ಲಿಗ್ಲ ಮೂಡಬಿದ್ರೆ ಮರಿಯಾಡಿ ದರ್ಕಾಸು ಮನೆ ಅಜಿತ್ ಸಾಹೇಬರಿಗ್ಲ ಕೇಲ ಕಾಶಿಪಟ್ನ ಕಪೂರ್ ಸಾಹೇಬಿನ ಎರಡನೇ ನಂಬರ್ದಲ್ಲಿಗ್ಲ ಸೋಂಪಾಡಿಗಳ ಮನೆ ಸುರೇಂದ್ರ ಕುಮಾರ್ಗಳ ಕನ್ನಡಕಟ ಪಾಲ್ತಿಯವರು ರಂಜಿತ್ ಮಾಬಲ್ ಶೆಟ್ಟೆಗಳ ಸುರತ್ಕಲ್ ಹಿವಬಾಂಧವರಿಗಳ ಮಿಜಾರ್ ಹರಿಮಾಕ್ಷಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ನ ಎರಡನೇ ನಂಬರ್ದಲ್ಲಿಗ್ಲ ಮಾಂಗಾಜ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರ್ಗಳ ಮುನಿಯಾಳು ಉದಯಕುಮಾರ್ ಶೆಟ್ಟೆಗಳ ಶಿರುವ ಕಣ್ಣುಟು ಕೆ ಕೆ ಪ್ರೆನ್ಸ್ ತಕ್ಲಿಗ್ಲ ಉಡುಪಿ ಬ್ರಹ್ಮಗಿರಿ ಪ್ರತಾಪ್ ಗಣನಾಥ ಹೆಗ್ಡೆನ ಒಂಜಿ ನಂಬರ್ ತರ್ಲಿಗ್ಲ ಕೃಷ್ಣಾಪುರ ಮನೆ ಪರಮೇಶ್ವರ ಸಾಲೆ ಅಂಡ್ರೆಗ್ಲ ಪನೂಲ್ ಬೈಲ್ ಭಂಡಾರದ ಮನೆ ರಮೇಶ್ ಶಂಕುಲಾಲ್ನ ಎರಡು ನಂಬರ್ ತರ್ಲಿಗ್ಲ ನಗರಿ ದೊಡ್ಡ ಮನೆ ಜೋಕಿಂ ಪುಷ್ಟೆ ಡಿಸೋಜನ ಒಂಜಿ ನಂಬರ್ ತರ್ಲಿಗ್ಲ ಬರ್ಬಾರಾ ಬೆಲಿ ಬರ್ದಾಕ್ಲಿ ಬೆಲಿ ನೆತ್ತ ಬೇರಿ ತಡ ಜಕನಪಲದಿರ್ಲು ಹಲೋ ಓ ಓ ಓ ಕನಪಲ ಇದ್ದಿರ್ಲು ತಡಾಜ ಒಂದು ಎತ್ತ ಬಿಡೋಣ ಬಿಡೋಣ ನನ್ನ ಒರಿದ್ನ ಸಾಲ್ ಮತ್ತ ಬಿಡೋಡ್ಚಾಗಲು ಒರಿದ ಪಾಸ್ ಉಂಡ ತಾಕಲ್ಡ ಅಂದಂದು. ವರ್ಮಾಂಟದಲ್ಲೇ ಮುಗಿಯೋಡ್ಚಾವು ಮುಗ್ಗಡು ಮುಗ್ಗಡು ఒక ತಡ ಮಲ್ತಡ್ಡೆ ಅಂಚ ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಕಣಪಲದೆರ್ಲು. ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ, ಅಲ್ಲಿಪ್ಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಕಲಪರಾಯ್ದರು. ಅಲ್ಲಿಪ್ಪಾದೆ ಅಣ್ಣ ಬಲೆ ಬಲೆ ಅವೇರು ಹಾಲ್ ಹಾಲ್ ಒಟ್ಟಾಪ್ಯಾ. ಆತ್ಮೀಯ ಕಂಬಳಾಭಿಮಾನಿ ಬಂಧು ವಾಮಂಜೂರು ಸನ್ಮಾನ್ಯ ರಮಾನಾಥ ರೈಕುಲ್ನ ಮುಂದಾಳಿಕೆಡು ಶ್ರೀಯುತ ಪಿಯೂಷ್ ಎಲ್ ರೋಡ್ರಿಗಸ್ ಮೇರ್ನ ಅಧ್ಯಕ್ಷತೆ ನಡತೊಂದಿಪ್ಪುನಂಚಿನ 13ನೇ ವಾಮಂಜೂರು ತಿರುವಲ್ಗುತ್ತು ನವೀನ್ ಚಂದ್ರ ಆಳ್ವೆರ್ನ ಕಣಪಲ್ಲದೆರ್ಲು ಪಡೂರು ದಕರೆ. ಜೋಡುಕರೆ ಕಂಬಳಕೂಟದ ಈ ಒಂಜಿ ಸಭಾ ವೇದಿಕೆಡು ನೇರ್ಲಕಟ್ಟೆ ಕೊಟ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟನ ಕಣಪಲ್ಲದೆರ್ಲು ಸಾಮಾಜಿಕ ಮೂಡೂರು ದಕರೆ. ಧಾರ್ಮಿಕ ಬುಡ್ಬಾಲೆ, ಬುಡ್ಬಾಲೆ. ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿದ ಪ್ರಧಾನ ನೇರ್ಲಕಟ್ಟೆ ಕೊಟ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟನ ಕಣಪಲ್ಲದೆರ್ಲು. ಗೋಕರ್ಣನಾಥೇಶ್ವರ ಕ್ಷೇತ್ರದ ಸಮಿತಿದ ಕೋಶಾಧಿಕಾರಿ ಆದಿಪುನಂಚಿನ ನಮ್ಮ ಮಾತೆರ್ನಲ ಪ್ರೀತಿದ ಶ್ರೀಯುತ ಪದ್ಮರಾಜ್ ಆರ್ ಬತ್ತದ ನಮ್ಮೊಟ್ಟಿಗೆ ವೇದಿಕೆಡು ಉಪಸ್ಥಿತಿ ಉಳ್ಳೇರು. ಶ್ರೀಯುತ ಪದ್ಮರಾಜ್ ಆರ್ ಮೇರೆನು ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ್ನ ಪರವಾದ, ಕಂಬಳ ಸಮಿತಿದ ಪರವಾದ, ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರಾಯನಂಚಿನ ಬೆಳ್ಳಿಪಾಡಿ ರಮಾನಾಥ ರೈಕುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ ಶ್ರೀಯುತ ಪದ್ಮರಾಜ್ ಆರ್ ಮೇರೆಗೆ. ನಿಖಿಲ್ ಸಾಲ್ದ ಉಮೇಶ್ ಕುಲಾಲ್ ತಡ ಸಮಿತಿಯ ಸದಸ್ಯರೇ, ಮಾಜಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದ ಉಮೇಶ್ ಕುಲಾಲ್ ಮೇರೆ ಕಂಬಳದ ಶಾಲೆ ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡ್ ಪಂದು ಬಿನೈಕೆ ಮಂತೊಂದುಲ್ಲ. ಅಂಚನೆ ಬಂಟ್ವಾಳ ತಾಲೂಕು ವಕೀಲರ ಸಂಘದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ರಿಚರ್ಡ್ ಡಿಕೋಸ್ತಾ ಮೇರೆ ಕೂಟದ ಸಭಾವೇದಿಕೆ ಉಪಸ್ಥಿತಿಯುಳ್ಳೇರು. ಅರೆಲ್ಲ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಶ್ರೀಯುತ ಸಂಪತ್ ಕುಮಾರ್ ಶೆಟ್ರು ರಿಚರ್ಡ್ ಡಿಕೋಸ್ತಾ ಮೇರೆಗೆ ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡ್ ಪಂದು ಬಿನೈಕೆ ಮಂತೊಂದುಲ್ಲ. ತಾಲೂಕು ತಹಶೀಲ್ದಾರ್, ಬಂಟ್ವಾಳ ತಾಲೂಕು ದಂಡಾಧಿಕಾರಿ ಶ್ರೀಮತಿ ಅರ್ಚನಾ ಭಟ್ ಮೇರೆ ಕಂಬಳ ಕೂಟಗೂ ಬತ್ತದೆ. ಕಂಬಳ ಕೂಟದ ಈ ಒಂಜಿ ಸಭಾ ವೇದಿಕೆಡು ಬಿನ್ನೆರಾದ ಪಾಲ್ಪಡೆಯೊಂದುಲ್ಲೆರ್. ದಂಡಾಧಿಕಾರಿ ಶ್ರೀಮತಿ ಅರ್ಚನಾ ಭಟ್ ಮೇರೆನೆ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ, ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಶ್ರೀಮತಿ ಅರ್ಚನಾ ಭಟ್ ಮೇರೆಗೆ ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಾಯನಂಚಿನ ಶ್ರೀಯುತ ಬೇಬಿ ಕುಂದರ್ ಮೇರೆ ಕಂಬಳದ ಶಾಲ್ಪಾದ ಮಾನಾದಿಗೆ ಸಂದಾಯ ಮನ್ಪೊಡ್ ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಮಂಗಳೂರು ಮಹಾನಗರ ಪಾಲಿಕೆದ ವಿರೋಧ ಪಕ್ಷದ ನಾಯಕರೇ ವಾಮಂಜೂರು ತಿರುವೈಲುಗುತ್ತು ದೇವಪೂಂಜ ಸಂಕುಪೂಂಜ ಕಂಬಳಕೂಟದ ಕಾರ್ಯಾಧ್ಯಕ್ಷರು ಶ್ರೀಯುತ ಪ್ರವೀಣ್ ಆಳ್ವಾ ಮೇರೆ ನಮ್ಮ ಕಂಬಳಕೂಟಗೂ ಬರ್ತದೆ ಕಂಬಳದ ಸಭಾವೇದಿಕೆಡು ಉಪಸ್ಥಿತಿ ಉಳ್ಳೇರು. ಶ್ರೀಯುತ ಪ್ರವೀಣ್ ಚಂದ್ರ ಆಳ್ವಾ ಮೇರೆನೆ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ, ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಮೇರೆಗೆ ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಾಯನಂಚಿನ ಸುದೀಪ್ ಕುಮಾರ್ ಶೆಟ್ರು ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡ್ ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಇಚ್ಲಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ್ ಪೆರ್ಗರೆಡ್ ಪಡೂರ್ದ ಕರೆಕ್ಟ್, ಮೂಡೂರ್ದ ಕರೆಕ್ಟ್, ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಕಣಪಲ್ಲದಿರು. ಜಿಲ್ಲಾ ಕಾರ್ಮಿಕ ಘಟಕದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಲಾರೆನ್ಸ್ ಡಿಸೋಜಾ ಮೇರೆ 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟಕ್ಕೆ ಬೈದೇರಿ. ಸಭಾವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ಅರೆನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಾಯನಂಚಿನ ಶ್ರೀಯುತ ಸುದೀಪ್ ಕುಮಾರ್ ಶೆಟ್ರು ಅರೆಗೆ ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡ್ ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಜಿಲ್ಲಾ ರಾಜೀವ್ ಗಾಂಧಿ ಪಂಚಾಯತ್ ರಾಜ್ ಸಂಘಟನೆದ ಅಧ್ಯಕ್ಷರು ಕೊಳ್ನಾಡು ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರ ಐನಂಚಿನ ಶ್ರೀಯುತ ಸುಭಾಷ್ ಚಂದ್ರ ಶೆಟ್ಟಿ ಕುಳಾಲು ಮೇರೆ ಕಾರ್ಯಕ್ರಮ ಬತ್ತು ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ಅರೇನು ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ, ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಶ್ರೀಯುತ ಹರ್ಷನ್ ಪೂಜಾರಿ ಮೇರೆ ಶ್ರೀಯುತ ಸುಭಾಷ್ ಚಂದ್ರ ಶೆಟ್ಟಿ ಕುಳಾಲು ಮೇರೆಗೆ ಕಮಲದ ಶಾಲಪಾರ್ದ ಮಾನಾದಿಗೆ ಸಂದಾಯ ಮನ್ಪೊಡು ಬಿನೈಕೆ ಮತ್ತೊಂದುಲ್ಲ. ಮಂಚಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಇಬ್ರಾಹಿಂ ಮಂಚಿ ವೇದಿಕೆಯ ಉಪಸ್ಥಿತಿ ಉಳ್ಳೇರೆ ಅರೆನೆ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಶ್ರೀಯುತ ಬಾಲಕೃಷ್ಣ ಅಂಚನ್ರು ಕಂಬಳದ ಶಾಲಪಾರ್ದ ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಕುಡ್ಲದ ಯೂತ್ ಕಾಂಗ್ರೆಸ್ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ರಾಕೇಶ್ ಶೆಟ್ರು ಕಂಬಳ ಕೂಟకు ಬೈದರು ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಅರೆನೆ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಅರೆಗೆ ಕಂಬಳದ ಶಾಲಪಾರ್ದ ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ತುಂಬೆ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಮೊಹಮ್ಮದ್ ಒಳವೂರು ನಮ್ಮೊಟ್ಟಿಗೆ ವೇದಿಕೆ ಉಪಸ್ಥಿತಿ ಉಳ್ಳೇರು ಅರೆಗೆ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಅರೆಗೆ ಕಂಬಳದ ಶಾಲಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಕಾಂಗ್ರೆಸ್ ಪಕ್ಷದ ಮುಖಂಡರಾಯನಂಚಿನ ಶ್ರೀಯುತ ಗಿರೀಶ್ ಶೆಟ್ಟಿ ಕುಡ್ಲ ಮೇರೆ ಕಂಬಳ ಕೂಟకు ಬರ್ತದೆ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಅರೆನೆ ಕಂಬಳಾಭಿಮಾನಿ ಬಂಧುಲ್ನ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಬೋಳಂತೂರು ಗ್ರಾಮ ಪಂಚಾಯತ್ ಸದಸ್ಯರು ಮಾಜಿ ಉಪಾಧ್ಯಕ್ಷರು ಶ್ರೀಯುತ ಚಂದ್ರಶೇಖರ್ ರೈ ಬೋಳಂತೂರು ಮೇರೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಅರೆನೆ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಅರೆಗೆ ಕಮಲದ ಶಾಲಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ವಿನಯಕ್ಕೆ ಮತ್ತೊಂದಲ್ಲ. ಸಿದ್ಧಘಟ್ಟ ಪುಡಂಬ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಒಂಜೇ ನಂಬರ್ ತಿರ್ಲಿಕ್ಕಿಲ್ಲ, ಮಾನಿಸ್ ಹಾಗೂ ಸಂಜೀವ ಶೆಟ್ಟರ್ನ ಒಂಜೇ ನಂಬರ್ ತಿರ್ಲಿಕ್ಕಿಲ್ಲ. ಪಾಣೆಮಂಗಳೂರು ಬ್ಲಾಕ್ ಕಾಂಗ್ರೆಸ್ ಸಮಿತಿದ ಯುವ ವಿಭಾಗದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಇಬ್ರಾಹಿಂ ನವಾಜ್ ಮೇರೆ ಕಮಲಕೂಟಗೂ ಬರ್ತದೆ. ಕಮಲಕೂಟದ ಈ ಒಂದು ಸಭಾವೇದಿಕೆಯ ಉಪಸ್ಥಿತಿ ಉಳ್ಳೇರು ಅರೆನೆ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಅರೆಗೆ ಕಮಲದ ಶಾಲೆ ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ ಶ್ರೀಯುತ ಬೇಬಿ ಕುಂದರ್. ಸಾಲ್ದಾರ್ಲ ತಣ್ಣ ಹಲೋ ಸಾಲ್ದೆ ಸಾಲ್ದೇರು ಸಾಲ್ದೇರು ಬೆಳ್ಳಿಪಾಡಿ ಕೈಪ ಹೊಸ್ಮಾರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ ಭಂಡಾರ ಅಡ್ಡ ನಂಬರ್ದಲ್ಲಿ ಮೂಡೂರು ಕರೆಟುಲ್ಲ ಹೊಸ್ಮಾರು ಸನ್ಸೈನ್ದಾಗಲೂ ಪಡೂರು ಕರೆಟುಲ್ಲ. ಉಂತಲಿ ಉಂತಲಿ ಅಲ್ಪ ಒಂಚೂರು ಪಿರ ಬೋಲವಿ ಪಡೂರ್ದ ಕರ್ತ ಬರೆಟ್ ಉಂಟು ನಾಗ್ಲು ಚೂರು ಪಿರ ಪಿರ ಬೋಡು ಪಿರ ಬೋಡು ನಿಕ್ಲೆ ಪಡೂರ್ದ ಕರ್ತ ಅಲ್ಪ ಉಂಟು ನಾಕ್ಲು ನಿಕ್ಲೆ ಒಂಚೂರು ಪಿರ ಬೋಲೆ ಪಿರ ಬೋಲೆ. ಸುಳ್ಯ ತಾಲೂಕು ಇಂಟಕದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಶಾಫಿ ಕೊತ್ತಮುಟ್ಟೆ ಮೇರೆ ಕಮಲಕೂಟకు ಬೈದರು ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಅರೆನೆ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಅರೆಗೆ ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಎರಡ ನಂಬರ್ ಮೂಡೂರ್ದ ಕರೆಕ್ಟ್ ಹೊಸ್ಮಾರು ಸಾಮಾಜಿಕ ಜಾಲತಾಣದ ಪ್ರಮುಖರಾಯನಂಚಿನ ಶ್ರೀಯುತ ಪ್ರವೀಣ್ ರೋಡ್ರಿಗಸ್ ಸಂಜೀವ ಶೆಟ್ಟನ ಒಂಜನೇ ನಂಬರ್ ದಿರ್ಲಿಕ್ಲ ಐತೆ ಬಿರಿಕ್ ಪದವು ಪಾಲೆದ ಮರ ಭಾರತ ಸುಪಾರಿ ಇಮ್ರಾನ್ ರಡ್ಡ ನಂಬರ್ ದಿರ್ಲಿಕ್ಲ ಪಿತ್ರೋಡಿ ಕಲಾಬೈಲು ಚೇತನ್ ಚೈತ್ರ ಸುವರ್ಣರಿಗ್ಲ ಇರುವೈಲಿ ಪಾಲ ಬಾಡ ಪೂಜಾರನ ರಡ್ಡ ನಂಬರ್ ದಿರ್ಲಿಕ್ಲ ಬಿಯಪ್ಪಾದ ಕೆರೆಕೋಡಿ ಗುತ್ತು ಶೇಖರ ಪೂಜಾರಿ ಸಿದ್ಧಘಟ್ಟ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ರಡ್ಡ ನಂಬರ್ ದಿರ್ಲಿಕ್ಲ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಶ್ರೀಯುತ ದಯಾನಂದ ಶೆಟ್ಟಿ ಸರಪಾಡಿ ಮೇರೆ ವೇದಿಕೆಯ ಉಪಸ್ಥಿತಿ ಉಳ್ಳೇರು ಆರೇನೆ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಇತ್ತೆ ಈ ಒಂಜಿ ಕಂಬಳಕೂಟದ ಸಭಾವೇದಿಕೆ ನಮ್ಮೊಟ್ಟಿಗೆ ಬಿನ್ನೆರಾದ ಪಾಲ್ಪಡೆ ಹೊಂದಿಪುನಂಚಿನ ನಮ್ಮ ಜಿಲ್ಲೆದ ಯುವ ನೇತಾರೆ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಕುದ್ರೋಳಿ ಗೋಕರ್ಣನಾಥೇಶ್ವರ ಕ್ಷೇತ್ರದ ಆಡಳಿತ ಮಂಡಳಿದ ಕೋಶಾಧಿಕಾರಿ ನಮ್ಮ ಮಾತೆನ್ನಲ ಪ್ರೀತಿದ ಶ್ರೀಯುತ ಪದ್ಮರಾಜ್ ಆರ್ ಮೇರೆ ಕಂಬಳ ಕೂಟನ ಉದ್ದೇಶಿಸಾದ ಪಾತೆರಡು ಪಂದು ಬಿನ್ನೈಕೆ ಮಂತೊಂದಲ್ಲ. ಮಾತೆರೆಗ್ಲ ಸೋಲ್ಮೇಲೆ ಇನಿ ಮೂಡೂರು ಪಡೂರು ಜೋಡುಕೆರೆ ಕಂಬಳ ನೆತ್ತ 13ನೇ ವರ್ಷದ ಈ ಕಂಬಳಕೂಟದ ಗೌರವ ಅಧ್ಯಕ್ಷರು ಅಂಚನೆ ಎನ್ನ ಮಾರ್ಗದರ್ಶಕರು ಅರಣ್ಯಾನ ಈ ಪೊರ್ತುಡು ಒಂಜಿ ವೇದಿಕೆ ಉಪ್ಪುನ ಚಿರ ಯುವಕೆ ಎಂದು ಪಂಡ್ರೆ ಪಣಂದುಲ್ಲ. ಎನ್ನ ಕರ್ನಾಟಕ ರಾಜ್ಯ ಸರ್ಕಾರದ ಮಂತ್ರಿಲಾದ ಅನೇಕ ಜನಪರ ಸೇವೆ ನಿಜವಾದ ಒಂದು ಜನನಾಯಕ ಗುರುಸದ್ನ ಶ್ರೀಯುತ ಬಿ ರಮಾನಾಥ ರೈಕುಲೆ ಅಂಚನೆ ಎನ್ನ ಆತ್ಮೀಯರು ಈ ಕಂಬಳದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಪಿಯೂಷ್ ಎಲ್ ರಾಡ್ರಿಗಸ್ ರೇ ಅಂಚನೆ ಕಾರ್ಯದರ್ಶಿರಾಯನಂಚಿನ ಆತ್ಮೀಯರಾಯನಂಚಿನ ಚಂದ್ರಪ್ರಕಾಶ್ ಶೆಟ್ರೆ ಸಂಚಾಲಕರಾಯನಂಚಿನ ಪದ್ಮಶೇಖರ್ ಜೈನ್ ರೇ ಅಂಚನೆ ವೇದಿಕೆ ಉಪ್ಪುನಂಚಿನ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆಯ ವಿರೋಧ ಪಕ್ಷದ ನಾಯಕರೇ ಎನ್ನ ಆತ್ಮೀಯ ಸಹೋದರಾಯನಂಚಿನ ಪ್ರವೀಣ್ ಚಂದ್ರ ಆಳ್ವೆರೆ ಕೆಪಿಸಿಸಿದ ಜನರಲ್ ಸೆಕ್ರೆಟರಿ ಅಂಚನೆ ಈ ನಮ್ಮ ಎನ್ ವಕೀಲರೇ ಕೂಡ ಆಯನಂಚಿನ ಆತ್ಮೀಯರಾಯನಂಚಿನ ಅಶ್ವಿನ್ ಕುಮಾರ್ ರೈಕುಲೆ ಬಂಟ್ವಾಳ ವಕೀಲರ ಸಂಘದ ಅಧ್ಯಕ್ಷರೇ ಅಂಚನೆ ವೇದಿಕೆ ಉಪ್ಪುನ ಮಾತಾ ಗಣ್ಯರೇ ವೇದಿಕೆದ ದುಂಬುಪ್ಪುನ ಕಂಬಳ ಅಭಿಮಾನಿಲೆ ಭಾರಿ ಖುಷಿಯ ಒಂದುಂಡು ಬಂಟ್ವಾಳದ ಕಂಬಳ ಬಂಡ ಒಂದು ಒಂಜಿ ವಿಶೇಷ ದಾಯಕ ಪಂಡಂಡ ಇನಿ ಈ ಕಂಬಳನ್ನು ಗೌರವಾಧ್ಯಕ್ಷರಾದ ಈ ಕರ್ನಾಟಕ ರಾಜ್ಯ ಸರ್ಕಾರದ ಮಂತ್ರಿಲಾದ ಅನೇಕ ಜನಪರ ಸೇವೆ ಮಲ್ತದ್ದು ನಿಜವಾದ ಜನನಾಯಕ ಎಂದೇ ಈ ನಾಡಿಗೆ ತೋಚ್ಪದ ಕೊರ್ನಂಚಿನ ರಮಾನಾಥ್ ರೈಕಲ್ನ ಒಂಜಿ ಗೌರವಾಧ್ಯಕ್ಷರ ನಡಪನಂಚಿನ ಈ ಕಂಬಳ ಇನಿ ರಾಜ್ಯತ್ ದೇಶೊಡ್ಲ ಪುದರ ಪಡೆದಂಡು. ವಿಶೇಷವಾದ ನಮ್ಮ ಕಂಬಳ ಇನಿ ನಮ್ಮ ತುಳುನಾಡದ ಜಿಲ್ಲೆದ ಒಂಜಿ ಜನಪ್ರಿಯ ಜನಪದ ಕ್ರೀಡೆ ಅಂಚನೆ ಧಾರ್ಮಿಕ ಹಿನ್ನೆಲೆ ಹೊಂದಿದ್ನಂಚಿನ ಇನಿ ಅವು ಇಡೀ ಪ್ರಪಂಚಡು ನೆತ್ತ ಉನೇನು ನೆತ್ತ ಪ್ರಚಾರ ಒಂದುಂಡು ಮಾತೆರ ನೆತ್ತ ಬಗ್ಗೆ ಆಕರ್ಷಿತರ ಒಂದುಲ್ಲೇರು. ಈ ವರ್ಷ ನಮ್ಮ ಕರ್ನಾಟಕದ ರಾಜಧಾನಿ ಬೆಂಗಳೂರುಡ್ಲ ಕಂಬಳ ನಡತ್ತುಂಡು. ಈ ದಾಯಕ ಬೋಡಾದ ನಮ್ಮ ತುಳುನಾಡದ ಸಂಸ್ಕೃತಿ ಈ ಕಂಬಳಗ ಐತಾಯಿನೇ ವಿಶೇಷ ಮಾನ್ಯತೆ ಉಂಡು ಪಂಡಂಡ ಇನಿ ಮಾತಾ ಜಾತಿ ಧರ್ಮದಗಲು ಜಾತಿ ಧರ್ಮವನ್ನು ಮೀರಿದೆ ನಮ್ಮ ಮಾತ ಸಹೋದರರೆಂದು ಬನ್ಪುನ ಒಟ್ಟುಗು ಸೇರಿದ ನಡಪವನಂಚಿನ ನಮ್ಮ ಈ ತುಳುನಾಡದ ಸಂಸ್ಕೃತಿದ ನಿಜವಾದ ಅರ್ಥನ ತೋಚ್ಪದ ಕೊರ್ನ ಒಂಜಿ ಕ್ರೀಡೆ ಇತ್ತಂಡ ಅವು ಕಂಬಳ ಅಂದು ಪಂಡ್ರೆ ಇಚ್ಛಿಸವೆ ಬಂದಿಲ್ಲ. ಇನಿ ನಮ್ಮ ತುವಂದುಲ್ಲ ಕಂಬಳಡು ಖಾಲಿ ಉದೇನೆ ತುವರೆ ಬರ್ಪುನ ಪ್ರೇಕ್ಷಕರತ್ತು ಕಂಬಳಗು ಕೋಣಲನ್ನು ಪತಂದು ಬರ್ಪುನಗುಲ್ಲ ಮಾತಾ ಜಾತಿ ಧರ್ಮದಗುಲ್ಲ ನೆಟ್ಟು ಉಲ್ಲೇರು. ಒಂದು ನಮ್ಮ ಹಿರಿಮೆ ಒಂದೇನು ಒರಿಪವನಂಚಿನ ಮಾಮಲ್ಲ ಜವಾಬ್ದಾರಿ ನಮ್ಮ ಮಾತೆರೆಗಳ ಉಂಡು. ಇನಿ ಕಂಬಳಡು ಖಾಲಿ ಒಂಜಿ ಕಂಬಳದ ಎರನು ಗಿಡತ್ತದ ಒಂದು ಆಪನ ಮಾತ್ರ ಅತ್ತೆ ನೆಟ್ ಅವು ಏತೋ ಕುಟುಂಬಲು ನೆಕ್ ಅಗಲ್ನ ಒಂಜಿ ಜೀವನಕ್ಕೂ ಸಾಧಿ ತೋರ್ಪವನಂಚಿನ ಒಂಜಿ ಕಾರ್ಯಲ ಮೂಡ್ದು ಬರಂದುಂಡು. ಇನಿ ನಮ್ಮ ತೂಪ ಈತ ಜನಸಂಖ್ಯೆ ಕಂಬಳ ಅಭಿಮಾನಿಗಳು ನೆಟ್ಟೆ ಬೈದೇರು ಅಗ್ಲಕ್ಕೆ ಬೋಡುತ್ತಿನಂಚಿನ ಅಗ್ಲಕ್ಕೆ ಬಂಜಿಗೆ ಬೋಡ ಆಪನಂಚಿನ ಚಾ ತಿಂಡಿಲ ಆವಡೆ ನೆಕ್ಕ ಬೋಡಾದ ವ್ಯವಸ್ಥೆಲ ಮೂಲ ಉಂಡು ಅಂಗಡಿ ಮುಟ್ಟ ಮಟ್ಟಲುಲ್ಲ ಅವು ಏತೋ ಜನಕ್ಕೆ ಅಗಲ್ನ ಆದಾಯದ ಒಂಜಿ ಮೂಲ ಆದಲ ಈ ಕಂಬಳ ಮೂಡ್ದು ಬರ್ಪುನ ನಿಜವಾದ್ಲ ಸಂತೋಷದ ವಿಚಾರ. ಉನೇನೆ ದುಮ್ಮದ ದಿನಟ್ಲ ಎಡ್ಡೆ ರೀತಿಯ ಕೊನಪ್ಪುನಂಚಿನ ಶಕ್ತಿ ನಂಗೆ ನಮ್ಮ ನಮ್ಮದನ್ನ ದೇವರು ಮಾತ್ರೆಗಳ ಕೊರಡಂದೆ ಅನ್ನ ಪಣಂದುಲ್ಲ. ಅಂಚನೆ ಇನಿ ರಮಾನಾಥ್ ರೈಕಲ್ನ ಬಗ್ಗೆ ಯಾನ್ ಎಕಡೆ ಪಂಡಿ ಲೆಕ್ಕನೆ ಕುಡರಡ್ಡೆ ಪಾತ್ರ ಯಾನ ಪನಡೊಂದು ಆಪುಂಡು ದಾಯಕ ಪಂಡಂಡ ಯಾನಾರೇನೆ ಎಕಡೆ ಚಿರ ಯುವಕೆ ಎಂದು ಪಂಡದ ಪಂಡೆ ದಾಯಕ ಪಂಡಂಡ ಈ ಒಂಜಿ ಪ್ರಾಯಡ್ಲ ಸದಾ ತೆಲ್ತೊಂದು ಜನಕಲ ನಡುಟ್ಟು ಪಗೆಲಾವಡೆ ರಾತ್ರಿ ಪಗೆಲ ಜನಕಲ ನಟ್ಟು ಒಪ್ಪುನ ಒಂಜಿ ಜನನಾಯಕ ಏರೆಂದ ಕೆಂಡ ಅವು ನಮ್ಮ ರಮನಾಥ ರೈಕುಲು ಮೇರೇನ ಒಂಜಿ ಮಾರ್ಗದರ್ಶನಡು ಈ ಕಂಬಳ ಯಶಸ್ವಿಯಾದ ನಡತೊಂದುಂಡು. ನನ್ನ ದುಂಬುಗಲ ಎಡ್ಡೆ ರೀತಿಯ ನಡಪಡೆ ಈ ಮಾತೆರೆಲ್ಲ ಯಾನ ಅಭಿನಂದಿಸ ಒಂದು ಎಂಕುಮೂಲ ಪಾತೆರ ಅವಕಾಶ ಕೊರ್ನೆಕ್ಕೆ ಸಮಿತಿದ ಮಾತೆರೆಗಳ ಎನ್ನ ಹೃದಯಪೂರ್ವಕ ಅಭಿನಂದನೆಯನ್ನು ಸಲ್ಲಿಸ ಒಂದು ಎನ್ನ ರಡ್ಡೆ ಪಾತ್ರೆ ಅಂತ ಒಂದಿಲ್ಲ. ಜೈ ಹಿಂದ್. ಸಾಮಾನ್ಯ ಸರೋಜಿನಿ ಸಂಜೋಷ್ ಶೆಟ್ಟಿ ಒಂಜೇ ನಂಬರ್ ದೆಲ್ಲ ಮುಡೂರ್ದ ಕರೆಕ್ಟ್. ಮಾಣಿ ಸಾಗು ಸಂಜೋಷ್ ಶೆಟ್ಟಿ ಒಂಜೇ ನಂಬರ್ ದೆಲ್ಲ ಪಡೂರ್ದ ಕರೆಕ್ಟ್. ಕಂಬಳ ಕೂಟನ ಉದ್ದೇಶಿಸಾದ ಸುದೀರ್ಘವಾದ ಪಾತೆರೊಂದು ಬಾರಿಯಾತ ವಿಚಾರಲಿನ ತೆರಿಪಾದ ಕೊರನಂಚಿನ ಈ ಒಂಜಿ ಕೂಟದ ಬಿನ್ನೆರಾದ ಪಾಲ್ ಪಡೆಯುವ ಇಪ್ಪನಂಚಿನ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿದ ಗೌರವಾನ್ವಿತ ಪ್ರಧಾನ ಕಾರ್ಯದರ್ಶಿ ಶ್ರೀಯುತ ಪದ್ಮರಾಜ್ ಆರ್ ಮೇರೆಗೆ ಸೊಲ್ಮೆ ಸಂದೈತ ಮಂತೊಂದು ಕಾರ್ಯಕ್ರಮದ ಮುಂದಕ್ಕೆ ನಮ್ಮೊಂದಿಗೆ ಮುಖ್ಯ ಅತಿಥಿಗಳಾಗಿ ಭಾಗವಹಿಸ್ತಾ ಇರುವಂತ ಬಂಟ್ವಾಳ ತಾಲೂಕಿನ ದಂಡಾಧಿಕಾರಿ ತಹಶೀಲ್ದಾರ್ ಶ್ರೀಮತಿ ಅರ್ಚನಾ ಭಟ್ ಇವರು ನಮಗೆ ಶುಭವನ್ನ ಹಾರೈಸ್ತಾ ಇದ್ದಾರೆ. ಅವರಿಗೆ ಕೃತಜ್ಞತೆಗಳನ್ನ ಸಲ್ಲಿಸುತ್ತಾ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರಾದ ಶ್ರೀಯುತ ಮೆಲ್ವಿನ್ ಡಿಸೋಜಾ ಮೇರೆ ಇವನಿ ಕಮಲಕೋಟಕ್ಕೆ ಬೈದೇರಿ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ಅರೆನ ಸಮಸ್ತ ಕಮಲಾಭಿಮಾನಿ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಅರೆಗೆ ಕಂಬಳದ ಶಾಲಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಶ್ರೀಯುತ ಲೋಲಾಕ್ಷ ಶೆಟ್ಟಿ ಮೆರಡ ಬಿನೈಕೆ ಮಂತೊಂದಲ್ಲ ಕಾರ್ಯಕ್ರಮದ ನನದುಂಬುಗು ಹಲೋ ಓ ಓ ಕಾಂತಾರ ಬೇಲಾಡಿ ಬಾವುದಕ್ಲ ಆನಂದ್ ಉದ್ಯಮಿ ಬಾಮಿ ಬಸ್ತಿ ಮಾಧವ ಶೆಣೈ ಮೇರೆ ಕಮಲಕೋಟೆಗೆ ಬೈದರು ನಮ್ಮೊಟ್ಟಿಗೆ ವೇದಿಕೆಯ ಉಪಸ್ಥಿತಿ ಉಳ್ಳೇರು. ಅರಿನ ಸಮಸ್ತ ಕಮಲಾಭಿಮಾನಿ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಗಣಪಲ ಇದಿರ್ಲು ಕಾಂತಾವರ ಒಂದು ದಾತ ಅಪ್ಪಂದಾನಪ್ಪ ದಾದ ನಿಂಚ ಆರಲ ಮೂಲೆ ಬಾಕಿ ಬಲೆ ಬಲೆ ಸಾಲದಿರ್ಲು ಅಡೆ ಉಂತಲೆ ನಾರ್ ಬಗರ್ಲಿ ನಾರ್ ಬಗರ್ಲಿ ನಾರ್ ಬಗರ್ಲಿ ಸಿದ್ಧಕಟ್ಟ ಪಡ್ಮೋ ಸಮನೆ ಸರೋಜಿನಿ ಸಂಜೋಷ್ ಶೆಟ್ಟನ ಉಂಜನ್ ನಂಬದಿರಲು ಮುಡೂರ್ದ ಕರೆಕ್ಟ್. ಮಾಣಿ ಸಾಗು ಸಂಜೋಷ್ ಶೆಟ್ಟನ ಉಂಜನ್ ನಂಬರ್ದಿರಲು ಪಡೂರ್ದ ಕರೆಕ್ಟ್. ನತ ಬಿರಿಕೆ ಪದವು ಪಾಲಿದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ರೆಡ್ಡ ನಂಬರ್ ತಿರ್ಲಿಗಲ ಪಿತ್ರೋಡಿ ಕಲಬೈಲ್ ಚೇತನ್ ಚೈತ್ರ ಸುವರ್ಣ ಇರ್ಲಿಗಲ. ಹಲೋ ಓ ಒಂಜಿ 2 ನಿಮಿಷ ಅವೇ ಪನ್ಪೆ ಬುಡೊಡ್ಡ ಪನ್ಪೆ ಅಂದ ಕಿಂಜ ದುರಸ್ತಿ ಉಂಡು. ಮಂಗಳೂರು ತಾಲೂಕು ಪಂಚಾಯತ್ ಮಾಜಿ ಅಧ್ಯಕ್ಷರೇ ಹಿರಿಯರ ಮೋನಾಕ ಈ ಒಂಜಿ ಕಮಲಕೋಟೆಗೆ ಬೈದೇರಿ ಸಭಾವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ಅರಿನ ಸಮಸ್ತ ಕಮಲಾಭಿಮಾನಿ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಹಲೋ ಓ ಓ ಕನಪಲ ಬಿಡ್ಲಿ ಈರೆ ಪನ್ಲೆ ಮೈಕ ರಿಪೇರಿ ಕನಪಲ ತಿತ್ತೆಂದು ಸಾಲ್ದರ್ಲುಲ್ಲ ಗಂತಡು ಕಮಲ ಸಮಿತಿದ ನಾರ್ ಬಗಾರ್ದ ಪೂರ ಆತನು ಕಾರ್ಯಾಧ್ಯಕ್ಷರಾಯನ ಶ್ರೀಯುತ ಚಂದ್ರಪ್ರಕಾಶ್ ಶೆಟ್ಟಿ ತುಂಬೆಗೊತ್ತು ಮೇರೆ ಶಾಲದ ಮಾನಾದಿಗೆ ಸಂದಾಯ ಮಂತೊಂದುಲ್ಲೇರು. ಬೇಲಾಡಿ ಬಾವದಾಕಲೆ ಕನಪ್ಪಲೆ ತುಂಡಾಣಂದತಿ ಬಲೆ ಬಲೆ ಹಲೋ ಉದ್ಯಮಿ ಶ್ರೀಯುತ ಲತೀಫ್ ಕಮಲಕೂಟದ ಸಭಾವೇದಿಕೆಡೆ ಉಪಸ್ಥಿತಿ ಉಳ್ಳೇರು. ಅರೆನ ಸಮಸ್ತ ಕಮಲಾಭಿಮಾನಿ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಅರೆಗೆ ಕಂಬಳದ ಶಾಲಪಾರ್ದ ಮಾನಾದಿಗೆ ಸಂದಾಯ ಮನ್ಪೊಡ್ ಪಂದು ಬಿನೈಕೆ ಮಂತೊಂದುಲ್ಲ. ಬೇಲಾಡಿ ಬಾವು ದಾಖಲೆ ಫಲ ಕಟ್ಟ ಬರೋ ಡಾಕ್ಲು ಒರ್ಮ ಗಂಟೆ ದವಲಾಯ್ಡು ಬರೋ ಡಾಕ್ಲೆ ಟೈಮ್ ಕೊಡ್ತುಂಡು ಮಾತ ಕಣಪಾಲ ದಾಖಲ ಗಿಡ ಒರ್ಮ ಗಂಟೆ ದವಲಾಯ್ಡು ಒರ್ಮ ಗಂಟೆ ಕರೆಂಟ್ ಡಾಕ್ಲ ಪಾಸ್ಗೆ ಅವಕಾಶ ಇಜ್ಜಿ ಬಳಿ ಸಿದ್ಧಕಟ್ಟ ಪಡು ಮೋಸ ಮನೆ ತಕ್ಕಲು ಮಡೂರು ದಕರೆಟ್ ಪಡೂರು ದಕರೆಟ್ ಮಾನಿ ಸಾಗು ದಾಖಲು. ಹಲೋ ಓ ಓ ಸಿದ್ಧಕಟ್ಟೆ ಪಡುಮದಾಗಲು ಮಾಣಿ ಸಾಗುದಾಗಲತೆ ಅಂದಂದು ಸಿದ್ಧಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಸೆಟ್ನ ಒಂಜಿನ ಮಧ್ಯದಲ್ಲಿ ಮುಡೂರು ಕರೆಕ್ಟ್ ಮಾಣಿ ಸಾಗು ಸಂಜೀವ ಸೆಟ್ನ ಒಂಜಿನ ಮಧ್ಯದಲ್ಲಿ ಪಡೂರು ಕರೆಕ್ಟ್. ಅಕ್ಲಿ ಬರಡ್ ಬೇಲಾಡಿ ಬಾವ ತಕ್ಲಿ ಬರಡ್ ಮತ್ತೆ ಬಿರಿಕ ಪದವು ಪಾಲದ ಮರ ತಕ್ಕಲ್ಲ ಪಿತ್ರೋಡಿ ಕಲಾಬೇಲ್ ತಕ್ಕಲು ಬಲಿ ಪಿತ್ರೋಡಿ ಕಲಾಬೇಲು ಪದವು ಪಾಲದ ಮರ. ಸಿದ್ಧಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಸೆಟ್ನ ಒಂಜಿನ ಮಧ್ಯದಲ್ಲಿ ಮುಡೂರು ಕರೆಕ್ಟ್ ಮಾಣಿ ಸಾಗು ಸಂಜೀವ ಸೆಟ್ನ ಒಂಜಿನ ಮಧ್ಯದಲ್ಲಿ ಪಡೂರು ಕರೆಕ್ಟ್. ಮೂಡೂರು ಕರೆತ್ತ ಮೂಡೂರು ಕರೆತ್ತ ಸಿದ್ಧಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಸೆಟ್ನ ಒಂಜಿನ ನಂಬರ್ದ ಮೂಡೂರು ಕರೆಕ್ಟ್ ಬತ್ತನ 12:45 12:73. ಬಂಟ್ವಾಳದ ರಜತಾ ಡಿಸ್ಟ್ರಿಬ್ಯೂಟರ್ಸ್ ನಿತ ಮಾಲಕೆರಾಯನಂಚಿನ ಶ್ರೀಯುತ ಗಂಗಾಧರ್ ಶೆಟ್ರು ಕುಟುಂಬ ಸಮೇತರಾದ ಬತ್ತದ ಕಂಬಳಕೂಟದ ಈ ಒಂದು ಸಭಾವೇದಿಕೆಡು ಉಪಸ್ಥಿತಿ ಉಳ್ಳೇರು. ಅರೆನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಕಂಬಳ ಸಮಿತಿದ ಸದಸ್ಯರಾಯನಂಚಿನ ಶ್ರೀಯುತ ಉಮೇಶ್ ಕುಲಾಲ್ ಮೇರೆ ಗಂಗಾಧರ್ ಶೆಟ್ರಿಗೆ ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡ್ ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ஒரு ವಾಲಂಟಿಯರ್ ಬರೋಡನ್ನ ಕಂಬಳದ ವಾಲಂಟಿಯರ್ ಇತ್ತಾರೆ ನಂಡ ಬರೋಡು. ನೇರಲ ಕಟ್ಟ ಕೊಟ್ಲಾಡಿ ಬಗೇರು ಇಚ್ಲಂಪಾಡಿ ಗಡುವಾಡಿ ಮನೆ ಪ್ರೇಮನಾಥ ಪೆರ್ಗಡೇರ್ ನೆರಳು. ஒரு ವಾಲಂಟಿಯರ್ ಬರೋಡನ್ನ ಒಂದೇ ಇಚಿಲಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರ್ಗಡೇರ್ನ ಕಣಪಲೈದೆರ್ಲು. ಇಚಿಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರ್ಗಡೇರ್ನ ಇಚಿಲಂಗೋಡು ಕಣಪಲಾಯ್ದರ್ಲು. ಬಲೆ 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 ಪದವು ಪಾಲದ ಮರ ಭಾರತ್ ಸುಪಾರ್ ಇಮ್ರಾನ್ ನಟನ ಮಧ್ಯರು ಪಡುವುದ ಕರೆಕ್ಟ್ ಪಿತ್ರೋಡಿ ಕಲಾಬೇಲ್ ಚೇತನ್ ಚೈತ್ರ ಸುವರ್ಣ ಇರಲು ಮುಡುವುದ ಕರೆಕ್ಟ್. ಬಲೆ ಬಲೆ ಮತ್ತೆ ಬೇರೆ ಕಿರುವ ಇಲ್ಲಿ ಪಾಲ ಬಾಡ ಪೂಜಾರಿ ರಡ್ಡ ನಂಬರ್ ಇರ್ಲಿಲ್ಲ ಬಿ ಎಪ್ಪ ಆದ ಕೆರೆಕೋಡಿ ಗೊತ್ತು ಶೇಖರ ಪೂಜಾರಿ ಇರ್ಲಿಲ್ಲ ಆಯ್ತಾ ಬೇರೆ ಸಿದ್ಧಕಟ್ಟ ಪೊಡಮ ಹೊಸಮಣ ತಕ್ಕಲ್ಲ ನೂಜಿಪಾಡಿ ತಕ್ಕಲ್ಲ ಆಯ್ತಾ ಬೇರೆ ನಾಯರ್ದ ಎಲ್ಲಿ ವಿಭಾಗದ ಸಾಲು ತಯಾರಾದ ಬರಡು ಅಣ್ಣ ನಾವೆರ್ದ ಎಲ್ಲಿ ವಿಭಾಗದ ಇರಲಿಲ್ಲ ಜಮಾನ್ ರಘುಲ್ ಇದ್ದಿದ್ದು ಗಮನಿಸು. ನಾವೆರ್ದ ಮಲ್ಲ ವಿಭಾಗಡು ಅಕೇರಿದ ರಡ್ಡು ಸಾಲು ಮಾತ್ರ ಬಾಕಿ ಪುರ ಆಯ್ತಾ ಬೆರಿಕ್ ನಾವೆರ್ದ ಎಲ್ಲಿ ವಿಭಾಗದ ಇರಲಿನ ಸಾಲು ನಾವೆರ್ದ ಎಲ್ಲಿ ವಿಭಾಗದ ಇರಲು ಕೂಡಲೇ ಆ ತಾರೀಕು ಬೋರ್ಡು. ಬೆಳುವಾಯಿ ಬಂಗ್ಲೆ ಮಡ್ಡಲುಟ್ಟು ಶಿವರಾಮ್ ಹೆಗ್ಡರಿಗಳ ವಿಟ್ಲ ಸಾಯಿ ಪ್ರಸಾದ್ ವಿನೋದ್ ಗೌಡರಿಗೆ ಕಾವಳಪಡೂರು ಮಾಂಗಾಜೆ ಪುರಂದರ ಕೋಟ್ಯಾಂಡ್ರಿಗಳ ಸವಣೂರು ಬಿಂಬಿಲ ಹಲೆಮನೆ ಹೊಸ ಕೃಷ್ಣಪ್ಪ ಗೌಡರಿಗೆ ನಿಟ್ಟೆ ಹೊಸಕ್ಲು ಸುರೇಶ್ ಕೋಟ್ಯಾಂಡನ ರಡ್ಡ ನಂಬರ್ದಲ್ಲಿಗಳ ಮೂಡುಬಿದ್ರೆ ಮರಿಯಾಡಿ ದರ್ಖಾಸ್ ಮನೆ ಅಜೀಜ್ ಸಾಹೇಬರ್ ಕೇಳಕಾಶಿಪಟ್ಟಣ ಗಫೂರ್ ಸಾಹೇಬರ್ನ ರಡ್ಡ ನಂಬರ್ದಲ್ಲುಲ ಸೋಂಪಾಡಿ ಕೆಳಗೆ ಮನೆ ಸುರೇಂದ್ರ ಕುಮಾರ್ ಕನ್ನಡಕಟ್ಟ ಪಾಲ್ತೆ ರಂಜಿತ್ ಮಾಬಲ್ ಸೆಟ್ರಲ ಸುರತ್ಕಲ್ ಯೋಬಾಂದವಿರ್ಲ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಅಯ್ಯಪ್ಪ ಸೆಟ್ಟನ ರಡ್ಡ ನಂಬರ್ದಲ್ಲುಲ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರ್. ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾಮೇರ್ನ ರಡ್ಡ ನಂಬರ್ದಲ್ಲೂ ಪಡೂರು ಕರೆಟುಲ್ಲ. ಪಿತ್ತೋಡಿ ಕಲಾಯಿಬಲ್ ಚೇತನ್ ಚೈತ್ರ ಸುವರ್ಣರಲ್ಲೂ ಮೂಡೂರು ಕರೆಟುಲ್ಲ. ಆಯ್ತಾ ಬರೀಕ್ ಸಿದ್ದಕಟ್ಟೆ ಪಡುಂಬ ಬಿ ನೂಜಿಪ್ಪಾಡಿ. ಆಯ್ತಾ ಬರೀಕ್ ನಾವೇರ್ದ ಎಲ್ಲೇ ವಿಭಾಗದ ಎಲ್ಲೋ. ಅಡೆ ಉಂತಲೆ ಉಂತಾದ್ ಕೊರ್ಲೆ ಎಲ್ಲೆನ್ ಅಡೆ ಉಂತಲೆ ತಾ ದಾಯ ದುಮ್ಮು ದುಂಪು ಪೋಪರು ಒಂದು ಸೆಕೆಂಡ್ ಉಂತಾದ್ ಕೊರ್ಲೆ. ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ಮೇರ್ನ ಎರಡನೇ ನಂಬರ್ದಲ್ಲಿ ಪಡೂರು ಕರೆಕ್ಟ್. ಪಿತ್ತೋಡಿ ಕಲಾಯಿಬೈಲ್ ಚೇತನ್ ಚೈತ್ರ ಸುವರ್ಣರಲ್ಲಿ ಮೂಡೂರು ಕರೆಕ್ಟ್. ಮೂಡೂರು ಕರೆತ್ತ ಮೂಡೂರು ಕರೆತ್ತ ಪಿತ್ತೋಡಿ ಕಲಾಯಿಬೈಲ್ ಚೈತ್ರ ಸುವರ್ಣರ ಚೇತನ್ ಚೈತ್ರ ಸುವರ್ಣರ ಮೂಡೂರು ಕರೆಕ್ಟ್ ಬತ್ತನ 12:45 13:09. ಅಣ್ಣ ಬಲೆ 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 ಇರುವೈಲಿ ಪಾಲ ಬಾಡ ಪೂಜಾರ ನಟ ನಂಬರ್ದೆಲ್ಲ ಮೂಡೂರು ಕರೆಕ್ಟ್. ಬಲೆ ಬಿಯಪ್ಪ ಅದ ಕೆರೆ ಕೊಡಿ ಗೊತ್ತು ಶೇಖರ ಪೂಜಾರ ಪಡೂರು ಕರೆಕ್ಟ್. ಬಲೆ ಇರುವೈಲಿ ಪಾಲ ಬಲೆ. ಅಣ್ಣ K A 19 M K 32 26 ಒಂಜಿ ಗಾಡಿ ಹೆಡ್ಲೈಟ್ ಆನ್ ಉಂಡು ಬೊಕ್ಕ ನೂಕುದು ಗುಣಗಳು ಒಬ್ಬನ ವ್ಯವಸ್ಥೆ ಅವು ದಯದಿದ್ದು ಚೂರಲ್ಪ ಕಾರ್ದಾಡಿ ಪೋಲೆ 32 26 ಇರುವೈಲಿ ಪಾಲ ಬಾಡ ಪೂಜಾರಿ ರಟ ನಂಬರ್ದೆಲ್ಲ ಮೂಡೂರು ಕರೆಕ್ಟ್. ಹಾ ಬಿಯಪ್ಪದ ಕೆರೆ ಕೋಡಿ ಗುತ್ತು ಶೇಖರ ಪೂಜಾರಿ ಪಡೂರು ಕರೆಕ್ಟ್. ಮೂಡೂರು ಕರೆ ಬಿಯಪ್ಪದ ಕೆರೆ ಕೋಡಿ ಗುತ್ತು ಆ ಮೂಡೂರು ಕರೆ ಇರುವೈಲ್ ಪಾನಿಲ್ಲ ಬಾಡ ಪೂಜಾರಿ ನಾವರ್ದಮಲ್ಲ ರಡ್ ನಂಬರ್ದಲ್ಲಿಗೆ ಪಡೂರು ಕರೆ ಬಿಯಪ್ಪಾದ ಕೆರೆ ಕೋಡಿ ಗುತ್ತು ಶೇಖರ್ ಪೂಜಾರ ನೆಲೆಗೆ ಈ ಸಾಲ ಬೆರಿಕೆ ನಾವರ್ದ ಎಲ್ಲೆಲ್ಲ ಸಾಲ 22 ಆಜಿ ಸಾಲ 52 ಜೊತೆ ಯಜಮಾನರಾಗಲಿ ನಾವೇರ್ದ ಎಲ್ಲಿ ವಿಭಾಗದ ರಡ್ಡನೆ ಸುತ್ತದ ಸ್ಪರ್ಧೆಗೆ ತಯಾರಿಪ್ಪಡು ನಾವೇರ್ದ ಎಲ್ಲೆಲ್ಲ ಸಾಲದ ಬೆರಿಕೆ ಬಲ್ಲದ ಎಲ್ಲೆಲ್ಲಿನ ಸಾಲ ಬಲ್ಲದ ಎಲ್ಲೆಲ್ಲಿನ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲೆಲ್ಲಿನ ಸಾಲ ಬಲ್ಲದ ಎಲ್ಲೆಲ್ಲಿನ 4 ಸಾಲ ಮಾತ್ರ ಇಪ್ಪುನ ಅಂದ ಇನ್ನ ಬೆರಿಕೆ ಬಲ್ಲದ ಮಲ್ಲೆಲ್ಲಿನ 7 ಸಾಲ್ ಸಾಲ್ ತಕ ತಯಾರಾವಡು. ಸಾಲು ಎತ್ತ ಬಂತಾರೆ ಇಜ್ಜೋಡ ಓ ಬಲ್ಲದ ಮಲ್ಲನ ಅಂದು ಬಂದಿಜ ಹೋಲ್ತು ಬಲ್ಲದ ಮಲ್ಲ ಇವಾಗ ಏನೊಂದುಲ್ಲಿ ಅಪ್ಪಡ ಬನ್ಕ ನೋಡತ್ತ ನರ್ಬಗ್ ನರ್ಬಗ್ ಭಾಗವಹಿಸೈನ 15 ಜೊತೆ ಬಲ್ಲದ ಮಲ್ಲ ವಿಭಾಗದಲ್ಲಿನ ಸುರೂತ ಸುತ್ತದ ಸಾಲೆ ಎಂಚ ಒಂಜಿ ಜೊತೆ ಇರ್ಲಿ ಗೊತ್ತ 14 ಜೊತೆ ಇರ್ಲಿಗೆ 7 ಸಾಲೆ ಒತ್ತ ಏರೆಗ್ ಹರಕಳ ಕಡೆ ಗೊತ್ತು ಮಿಥುನ್ ಯಮರಾಗಲ ಒಂಜಿ ನಂಬರ್ದಲ್ಲಿ ಸಾಲು ಎಂಚ ಅಂದ ಮಲ್ಲೆಗೆ ಪದವು ಕಾರಣಕ್ಕೆ ಫ್ಲೇವಿಡಿ ಸೋಜನ 2 ನಂಬರ್ದಲ್ಲಾಗಲ ಕಕ್ಕೆ ಪದವು ಕಲೆಕ್ಟರ್ ಭವಾನಿ ದೇಜಣ್ಣ ಶೆಟ್ಟರಾಗಲ ಕೊಳಚೂರು ಕೊಂಡಾಡು ಸುಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲಾಗಲ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 2 ನಂಬರ್ದಲ್ಲಾಗಲ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 2 ನಂಬರ್ದಲ್ಲಾಗಲ ಹರಕಳ ಕೈಡಿಯಲ್ ಗೊತ್ತು ಮಿಥುನ್ ಯಮರಾಗಲ 2 ನಂಬರ್ದಲ್ಲಾಗಲ ರೆಂಜಾಳ ಪಿರಲ್ದ ಬೆಟ್ಟುಗುತ್ತು ಧರಣಿಂದ ಜೈನ್ರಿಗಲ ಕೊಳಕೆ ಇರುವತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರಿಗಲ ಕೊಳಚೂರು ಕೊಂಡೂರು ಸುಕುಮಾರ್ ಶೆಟ್ಟರು 1 ನಂಬರ್ದಲ್ಲಿಗಲ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 1 ನಂಬರ್ದಲ್ಲಿಗಲ ಸರಪಾಡಿ ಕೆಳಗೆ ನಮ್ಮಲ್ಲಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ಅವರಿಗಲ ಇಚ್ಲಂಗೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ ಪೆರ್ಗಡೆಗಳ ಪದವು ಕಾರಣಕ ಫ್ಲೈವಿಡಿ ಸಹೋದರ ಒಂಜಿ ನಂಬರ್ದರ್ಗಳ ಕೊಳಕೆ 20 ರೋಷನ್ ಪೂಜಾರಗಳ 7014 ಜೊತೆ ಬಲ್ಲದ ಮಲ್ಲ ಎಲ್ಲ ನಿಜಮಾನಗಲು ಬಲ್ಲದ ಎಲ್ಲೆಲ್ಲನ ಸಾಲದ ಬೇರಿಕೆ ಸ್ಪರ್ಧೆಗೆ ತಯಾರಾವಡು. ಇತ್ತ ಮಗುಲ್ನ ಕತ್ತಿದ್ದಾನೆ. 25 ದಗಲು 3 ಬಿಯ ಪಾದೆ ದಗಲು ಪಡೋರುಡು. ಅಡೆ ಉಂತಲೆ ಉಂತಲೆ ಆ ಬಲದ ಮಲತಲ್ಲ ಇಷ್ಟಲ ಈ ಮೇಕ ವೈಜಿ ವಿದ್ಯಾಧರ್ರೆ ಇತ ಪೋತನಿಗೆ ಆಂದಿವೆ ಒಲ ಟ್ರಾಫಿಕ್ ಜಾಮ್ ಇಪ್ಪೋಡು ಬರು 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 ಸ್ವಯಂ ಸೇವಕರು ಶಾಲ್ ಪಾಡ್ನಾರೆ ಪತ್ತೊದ್ದು ಬೋತನು ಅಂಚಂದು ಬೇತೆ ಮಾರ್ಗಡೆ ಬಂದವು ಬರು ಸ್ಪೀಡ್ ಪೋಸ್ಟ್ ಬತ್ತಾತನ ಬತ್ತಾತನ ಈರೆಗೆ ಎತ್ತದ ಜಾತಿ ಈರಿಲ್ಲ ಅಡಿತಿಜಾರ ಅವು ಬನ್ನಾಗ. 20 ಪಾನ್ಲ ಬಾಡ ಪೂಜಾರಿ ರಡ ನಂಬರ್ ದಿಲ್ಲ ಮುಡುರ್ದ ಕರೆಕ್ಟ್ ಪಡ ಕರೆಕ್ಟ್ ಬಿಯಪದ ಕೆರೆಕೋಡಿ ಗೊತ್ತು ಶೇಖರ ಪೂಜಾರನೇರು. ಅಜಿತ್ ಕುಮಾರ್ ಜೈನ್ರ ಆನಂದ್ 20 ಪಾಣಿಲ ದಗಲು 3 ಬಿಯಪ್ಪ ಕೆರೆ ಕೋಡಿ ಗುತ್ತು ದಗಲು ಪಡೋರುಡು. ಏ ಏ ಕಾಶಿಮಕ್ಕ ಅಲ್ಲೇ 20 ಪಾಣಿಲ ದಗಲು 3 ಬಿಯಪ್ಪಾದ ಕೆರೆಕೊಡಿ ಗುತ್ತು ದಗಲು ಪಡೋರುಡು. ಮೂಡೂರು ಕರೆತ್ತ ಮೂಡೂರು ಕರೆತ್ತ ಮೂಡೂರು ಕರೆಕ್ಟ್ ಬತ್ತನ 20 ಪಾಣಿಲ ಬಡ ಪೂಜಾರಣ್ಣ ಒಂಜಿ 2ನೇ ನಂಬರ್ದಲ್ಲೂ 12 84 13 39. ಬಲಿ ಬಲಿ ಸಿದ್ದಕಟ್ಟಪ್ಪನ ಬಹುಸಮಾನ್ಯ ಸರೋಜಿನಿ ಸಂಜೋಷ್ ಶೆಟ್ಟರ್ 2 ನಂಬರ್ದಲ್ಲ ಮೂಡೂರು ಕರೆಕ್ಟ್. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆನ 1 ನಂಬರ್ದಲ್ಲ ಪಡೂರು ಕರೆಕ್ಟ್. ಪಡೂರು ಕರೆಕ್ಟ್ ಉಳ್ಳರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನೆಲ್ಲ ಪಡೂರು ಕರೆಕ್ಟ್ ಉಳ್ಳರೆ ಮೂಡೂರು ಕರೆಕ್ಟ್ ಸಿದ್ದಕಟ್ಟ ಪಡುಂಬ ಸರೋಜಿನಿ ಸಂಜೀವ್ ಶೆಟ್ಟಿ ನಾವೆರದ ಮಲ್ಲ 2 ನಂಬರ್ದಲ್ಲೂ ಪಡೂರು ಕರೆಕ್ಟ್ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ನಾವೆರದ ಮಲ್ಲ 1 ನಂಬರ್ದಲ್ಲೂ. ಈ ಸಾಲ ಬೇರಿಕ ನಾವೆರದ ಎಲ್ಲೆಲ್ಲ ಸಾಲೆ ಬತ್ತೀರಾ? ಬೆಳಗಾವಿ ಬೆಂಗಳೂರು ಮಡ್ಡ ವಿಟ್ಲ ಸಾಯಿ ಪ್ರಸಾದ್ ಕವಳ ಪಡೂರು ಮಾಂಗಾಜೆ ಸವಣೂರು ಪಾಂಬಿಲ ನಿಟ್ಟೆ ಹೊಸವಕ್ಲು ಮೂಡಬಿದ್ರೆ ಮರಿಯಾಡಿ ಕೇಳ ಕಾಶಿಪಟ್ಟಣ ಸೋಂಪಾಡಿ ಕೆಳಗಿನ ಮನೆ ಕನ್ನಡಕಟ್ಟೆ ಪಾಲ್ತಿಯಾರು ಸುರತ್ಕಲ್ ಯುವ ಬಾಂಧವರು ಕಟೀಲ್ ಕೂಡೆತ್ತವರು ಕಾಶಿಪಟ್ಟಣ ಮಜಲು ಮುನಿಯಾಲು ಶಿರ್ವಕ್ಕಾನೊಟ್ಟು ನಗರದಲ್ಲಿ 26,052 ಜೊತೆ ಎಲ್ಲ ನಗಲು ತಯಾರಿ ಪೋಡು ಪಡಿ ಪಡಿ ಪಡು. KA 03 MA 1863 KA 03 MA 1863 ಬೋಲ್ದುದ Alto car ದಯಮಂತದಲ್ತ ದೆಪ್ಪೊಡನ್ನ police ದಕ್ಲ ಅಲ್ಪ ಐನು ದೆಪ್ಪಾಯರ ಕಾತೊಂದುಲ್ಲೇರು ಆ ಕಾರ್ದ ಮಾಲಕೇರು ತಕ್ಷಣ ಆ ಕಾರ್ನ ದೆಪ್ಪಾವಡು KA 03 MA 1863 ಬೊಲ್ದುದ ಆಲ್ಟೋ ಕಾರ್ ಸ್ಟೇಜ್ ದ ಪಿರವುದ ಮೇಟುಂಡು ತಕ್ಷಣ ಅಲ್ತದೆ ಪೌಡೈನು. ಸಿದ್ದಕಟ್ಟೆ ಪಡುಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಮೂಡೂರದ ಕರೆಟ್. ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ಒಂಜಿನ ನಂಬರ್ದಲ್ಲೂ ಪಡೂರದ ಕರೆಟ್. ಈ ಸಾಲದ ಬೆರಿಕೆ ನಾವರದ ಎಲ್ಲಿ ಅಲ್ಲನ ಸಾಲ ಬತ್ತಾರ ಸಾಲದಾಗಲೋ ಗೇಟ್ ದಾಗಲ ಉಲಾಯ್ ಬತ್ತಾರ ಗೇಟ್ ದೊಲೈ ಕಣಪಲ ಕುಡ್ಲದ ಕಿರಣ್ ಗ್ರೂಪ್ಸ್ the ಮಾಲಕರು ಉದ್ಯಮಿ ಕಿರಣ್ ಮೇರೆ ಕಮಲಕೂಟಕ್ಕೆ ಬೈದರೆ ನಮ್ಮೊಟ್ಟಿಗೆ ವೇದಿಕೆ ಉಪಸ್ಥಿತಿ ಉಳ್ಳೇರು. ಅರಿನ ಸಮಸ್ತ ಕಮಲಾಭಿಮಾನಿ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಅರೆಗೆ ಕಮಲದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪಡ್ತಂದು ಬಿನೈಕೆ ಮಂತೊಂದುಲ್ಲ. ಸವಣೂರು ಬಂಬಿಲ ಹಳೆ ಮನೆ ತಕಲ ನಿಕೋಲ ಸಾಲಗೆ ತಯಾರದ ಬರಡು ಆಯ್ತ ಬೇರೆ ನಿಟ್ಟೆ ಹೊಸ ಒಕ್ಲು ಮನೆ ಸುರೇಶ್ 19 MM 6860 ಬ್ರೀಜಾ ಗಾಡಿ ಅಲ್ತೆ ತಕ್ಷಣ ದೆಪ್ಪಡನ್ನ ಟ್ರಾಫಿಕ್ ಪೊಲೀಸ್ ತಕಲೆ ದೆಪ್ಪಾಯರೆ ಐನ ಅಲ್ಪ ಉಲ್ಲೇರು ದಯಮಂತದ ಆ ಕಾರಣ ಐನ ಅತ ಬೇಗ ದೆಪ್ಪವಡು. ಅಣ್ಣ ಕನಪಲ ಇದಕ್ಕಲು ಇತ್ತಾರ ನನ್ನ ಕೂಡಲೇ ಗೇಟ್ ದೊಲೆ ಬರೋಡು ನಿಕಲವು. ಬಲೆ ಬಲೆ ಸಿದ್ದಕಟ್ಟೆ ಪಡುಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಮೂಡೂರದ ಕರೆಟ್. ನೋಜುಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ಒಂಜಿನ ನಂಬರ್ದಲ್ಲೂ ಪಡೂರದ ಕರೆಟ್. ಆಯ್ತಾ ಬಿಡ್ರಣ ಬಲೆ ಬಲೆ ಬಿಡ್ರಣ ಬಿಡ್ರಣ. ಆತ್ಮೀಯ ಕಂಬಳಾಭಿಮಾನಿ ಬಂಧುಗಳೇ, ಬಂಟ್ವಾಳದ ಪುಣ್ಯದ ಮಣ್ಣಿನಲ್ಲಿ ನಡೀತಾ ಇರುವಂತಹ 13ನೇ ವರ್ಷದ ಮೂಡೂರು ಪಡೂರು ಬಂಟ್ವಾಳ ಕಂಬಳ ಕೂಟಕ್ಕೆ ನಮ್ಮೆಲ್ಲರ ನೆಚ್ಚಿನ ಜಿಲ್ಲೆಯ ಜಿಲ್ಲಾಧಿಕಾರಿ ಶ್ರೀಯುತ ಮುಲ್ಲೈ ಮೊಹಿಲನ್ ಇವರು ಆಗಮಿಸಿದ್ದಾರೆ. ತನ್ನ ವೃತ್ತಿ ಜೀವನದ ಜೊತೆಗೆ ಧಾರ್ಮಿಕ ಸಾಮಾಜಿಕ ಕಳಕಳಿಯನ್ನ ಇಟ್ಟುಕೊಂಡು ಜಿಲ್ಲೆಯಲ್ಲಿ ನಡೆಯುವಂತಹ ಇಂತಹ ಅತ್ಯಮೂಲ್ಯವಾದ ಕಾರ್ಯಕ್ರಮಗಳಿಗೆ ತನ್ನಿಂದಾಗುವಂತಹ ಸಹಾಯವನ್ನ ನೀಡುವ ಮೂಲಕ ಯಾವುದೇ ಒಂದು ಅಡಚಣೆ ಬಂದರೂ ಕೂಡ ಅದಕ್ಕೆ ನಮಗೆ ವಿಘ್ನತೆ ಬಾರದ ರೀತಿಯಲ್ಲಿ ನಮ್ಮ ಜೊತೆಗೆ ಇದ್ದು ಈ ರೀತಿಯ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನಡೆಯಬೇಕು ಎನ್ನುವಂತಹ ಉದ್ದೇಶವನ್ನು ಇಟ್ಟುಕೊಂಡು ಅದಕ್ಕೆ ಪ್ರೋತ್ಸಾಹವನ್ನು ನೀಡಿಕೊಂಡು ಬಂದಿರುವವರು ನಮ್ಮ ಜಿಲ್ಲೆಯ ಜಿಲ್ಲಾಧಿಕಾರಿ ಶ್ರೀಯುತ ಮುಲ್ಲೈ ಮುಹಿಲನ್ ಇವರು. ಇವತ್ತು ನಮ್ಮ ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರಾದ ಮಾಜಿ ಕಂಬಳ ಕೂಟಕ್ಕೆ ಆಗಮಿಸಿದ್ದಾರೆ. ಇವರನ್ನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಗಳ ಪರವಾಗಿ, ಕಂಬಳ ಸಮಿತಿಯ ಪರವಾಗಿ, ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರಾದ ಶ್ರೀ ಬಿ ರಮನಾಥ್ ರೈ ಇವರ ಪರವಾಗಿ ಅತ್ಯಂತ ಗೌರವದಿಂದ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಶ್ರೀಯುತ ಮುಲ್ಲೈ ಮುಹಿಲನ್ ಇವರಿಗೆ ನಮ್ಮ ಗೌರವಾಧ್ಯಕ್ಷರಾದ ಬೆಳ್ಳಿಪಾಡಿ ರಮನಾಥ್ ರೈ ಅವರು ಕಂಬಳದ ಶಾಲನ್ನು ಹೊದಿಸುವ ಮೂಲಕ ಗೌರವಿಸಬೇಕಾಗಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇವೆ. ನಿಶಾನಿದ ನೀರ್ದಾಗಲ ಅಣ್ಣ ಕೈ ಬೀಜ ಉಲ್ಲಾರ. ಹಾ ಸರಿ ಸರಿ ಸರಿ. ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರ್ನ ಕನಪಲದಿರಲು ಪಡೂರದ ಕರೆಟುಲ್ಲ. ಹಾ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರ್ನ ಕನಪಲದಿರಲು. ಕಂಬಳ ಸಮಿತಿ ಅಧ್ಯಕ್ಷರಾದ ಪಿಯೂಷ್ ಎಲ್ ರೋಡ್ರಿಗಸ್ ಇವರು ಜಿಲ್ಲಾಧಿಕಾರಿಯವರಿಗೆ ಕಂಬಳದ ನೆನಪಿನ ಕಾಣಿಕೆಯನ್ನು ನೀಡಿ ಗೌರವಿಸ್ತಾ ಇದ್ದಾರೆ. ಮಾನ್ಯ ಜಿಲ್ಲಾಧಿಕಾರಿಯವರ ಜೊತೆಗೆ ಬೆಂಗಳೂರಿನ ಪ್ರತಿಷ್ಠಿತ ಸೈಂಟ್ ಜಾನ್ಸ್ ಆಸ್ಪತ್ರೆಯ ಸರ್ಜನ್ ಡಾಕ್ಟರ್ ಸಂದೇಶ್ ಕುಮಾರ್ ಇವರು ಆಗಮಿಸಿದ್ದಾರೆ. ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಉಪಸ್ಥಿತರಿದ್ದಾರೆ. ಅವರನ್ನು ಸಮಸ್ತ ಕಂಬಳಾಭಿಮಾನಿ ಬಂಧುಗಳ ಪರವಾಗಿ, ಕಂಬಳ ಸಮಿತಿಯ ಪರವಾಗಿ ಅತ್ಯಂತ ಗೌರವದಿಂದ ಸ್ವಾಗತಿಸ್ತಾ ಇದ್ದೇವೆ. ಅವರಿಗೆ ಕಂಬಳದ ಶಾಲನ್ನು ಹೊದಿಸುವ ಮೂಲಕ ಗೌರವಿಸಬೇಕಾಗಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇವೆ. ಕಾರ್ಯಕ್ರಮದ ಮುಂದಕ್ಕೆ ನಮ್ಮ ಜೊತೆಗೆ ಈ ಕಂಬಳಕೂಟದ ಸಭಾವೇದಿಕೆಯಲ್ಲಿ ಪ್ರಧಾನ ಅತಿಥಿಗಳಾಗಿ ಉಪಸ್ಥಿತರಿರುವಂಥ ನಮ್ಮ ಜಿಲ್ಲೆಯ ಜಿಲ್ಲಾಧಿಕಾರಿ ಮಾನ್ಯ ಮುಲ್ಲೈ ಮುಹಿಲನ್ ಇವರು ಕಾರ್ಯಕ್ರಮವನ್ನ ಉದ್ದೇಶಿಸಿ ಮಾತನಾಡಬೇಕಾಗಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇವೆ. ಅಣ್ಣ, ಬಾರಿಯಾತ ಜನ ಬಿನ್ನೇರಿನಾಗಲಿ ವೇದಿಕೆ ಉಲ್ಲೇರು ಬೊಕ್ಕ ಜಿಲ್ಲಾಧಿಕಾರಿ ಇಲ್ಲ ಉಲ್ಲೇರು ಒಂದು ಮತ ಸಾಮಾತ್ ನಿಗಿಲ್ ಮಲ್ಪನ ಬೊಕ್ಕ ಒರಿಯಾಗ ಪನ್ನೊಂದಂಡ ಬೊಕ್ಕ ಒರಿಯಾಗ ಬೇಜಾರಾಗುಂಡು. ಮೂಡೂರು ಪಡೂರು 13ನೇ ವರ್ಷದ ಈ ಕಂಬಳ ಇದರ ಅಧ್ಯಕ್ಷ ಗೌರವ ಅಧ್ಯಕ್ಷರನ್ನ ಗೌರವಾಧ್ಯಕ್ಷರಾಗಿರುವಂಥ ಮಾಜಿ ಸಚಿವರಾದಂಥ ಹಿರಿಯರಾದಂಥ ರಮನಾಥ್ ರೈ ಸಾಹೇಬ್ರವರೇ, ಅಧ್ಯಕ್ಷರಾಗಿರುವಂಥ ರೋಡ್ರಿಕ್ಸ್ ಅವರೇ, ಕಾರ್ಯಾಧ್ಯಕ್ಷರು ಮತ್ತು ಸಂಚಾಲಕರು, ಇದನ್ನು ಎಲ್ಲ ಇದನ್ನು ಆಚರಣೆ ಮಾಡುವುದಲ್ಲಿ ಭಾಗಿಯಾಗಿರುವಂಥ ಎಲ್ಲರೂ ಮತ್ತು ಕಂಬಳದ ಎಲ್ಲ ಕ್ರೀಡಾಪಟುಗಳು ಎಲ್ಲರಿಗೂ ನಮಸ್ಕಾರ. ಭಾರತದಲ್ಲಿ ಅದರಲ್ಲೂ ಕರ್ನಾಟಕದಲ್ಲಿ ನಮ್ಮ ತುಳುನಾಡು ಪಡೆದಿರುವಂಥ ವಿಶಿಷ್ಟತೆ ಏನಂತ ಹೇಳಿದರೆ, ಹಲವಾರು ತಲೆಮಾರುಗಳಿಂದ ಇರುವಂಥ ನಮ್ಮ ಕಲಾಚಾರದ ಪ್ರತಿಯೊಂದು ವಿಚಾರವನ್ನು ಉಳಿಸಿ ಬೆಳೆಸಿ ಅದರ ಜೊತೆಗೆ ಬರುವಂಥ ಎಲ್ಲ ಚಿಂತನೆಯಲ್ಲಾಗಲಿ ಆಧುನಿಕತೆಯಲ್ಲಾಗಲಿ ಬರುವಂಥ ಎಲ್ಲ ಬದಲಾವಣೆಗಳನ್ನು ಅಷ್ಟೇ ತೆರೆದ ಮನಸ್ಸಿಂದ ಸ್ವೀಕಾರ ಮಾಡಿಕೊಂಡು ತಲೆಮಾರು ತಲೆಮಾರುಗಳಿಂದ ಅದನ್ನು ಮುಂದಿನ ತಲೆಮಾರಿಗೂ ಕೊಟ್ಟು ಕರ್ನಾಟಕಕ್ಕೆ, ಭಾರತಕ್ಕೆ, ವಿಶ್ವಕ್ಕೆ ಒಂದು ಉದಾಹರಣೆಯಾಗಿರುವಂಥ ನಮ್ಮ ತುಳುನಾಡಿನ ಸಂಸ್ಕೃತಿ ಅದನ್ನು ಬೆಳೆಸುವಂಥ ಒಂದು ವಿಚಾರ ಇವತ್ತು ಈ ಕಂಬಳವನ್ನು ನೋಡಲಿಕ್ಕೆ ಇಲ್ಲಿ ಬಂದಿರುವಂಥ ಜನಸಾಗರ ಅದಕ್ಕೆ ಸಾಕ್ಷಿಯಾಗಿದ್ದಾರೆ. ಇದರಲ್ಲಿ ಮುಂದಿನ ತಲೆಮಾರು ಅಷ್ಟೇ ಉತ್ಸಾಹದಿಂದ ಭಾಗವಹಿಸ್ತಾ ಇರುವಂಥದ್ದು ಭಾರಿ ಖುಷಿಯ ಸಂಗತಿ. ಇದರಲ್ಲಿ ಭಾಗಿಯಾಗಲಿಕ್ಕೆ ನಮಗೂ ಒಂದು ಭಾಗ್ಯತೆ ಸಿಕ್ಕಿದೆ ಅನ್ನುವಂಥದ್ದು ಖುಷಿ. ಇದಕ್ಕೆ ಅವಕಾಶ ಮಾಡಿಕೊಟ್ಟಿರುವಂಥ ಗೌರವಾಧ್ಯಕ್ಷರು, ಅಧ್ಯಕ್ಷರು ಮತ್ತು ಈ ಕಂಬಳ ಸಮಿತಿಯ ಎಲ್ಲ ಸದಸ್ಯರುಗಳು ಧನ್ಯವಾದ ಹೇಳಿ ನನ್ನ ಮಾತನ್ನು ಮುಗಿಸ್ತೀನಿ. ಧನ್ಯವಾದಗಳು. ಮೂಡೂರು ಕರೆಟುಲ್ಲೇರೆ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆನ್ನ ನಾವೆಲ್ಲ ತುಳುನಾಡಿನ ಸಂಸ್ಕೃತಿ ಸಂಸ್ಕಾರ ದೇಶಕ್ಕೆ ವಿಶ್ವಕ್ಕೆ ಹೇಗೆ ಮಾದರಿಯಾಗಿದೆ, ಅದಕ್ಕಾಗಿ ಈ ರೀತಿಯ ಕೂಟಗಳನ್ನು ಆಚರಿಸುವ ಅಗತ್ಯ ಇದೆ ಎನ್ನುವಂತ ಮಾತಿನೊಂದಿಗೆ ಉತ್ತಮವಾದ ವಿಚಾರಗಳನ್ನು ತಿಳಿಯಪಡಿಸಿದ್ದಾರೆ ಮಾನ್ಯ ಜಿಲ್ಲಾಧಿಕಾರಿ ಶ್ರೀಯುತ ಮುಲ್ಲೈ ಮುಹಿಲನ್ ಇವರು. ಇವರಿಗೆ ಕಂಬಳ ಸಮಿತಿಯ ಪರವಾಗಿ ತುಂಬು ಹೃದಯದ ಕೃತಜ್ಞತೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಬೇತೆ ಕನಪಲ್ಲ ಇದ್ದಾಗಲೂ ಉಲ್ಲೇರ ಬೆತ್ತಡ್ಡೆ ಶಿವತ್ರೆ ಬೇತೆ ಕನಪಲ್ಲ ಇದ್ದಾಗಲೂ ಉಲ್ಲೇರ ಒಟ್ಟುಗೆ ಬತ್ತಂಡೆ ನಿಜ ನೀರು ತೂಬ ಜವಾಬ್ದಾರಿ ಇದ್ದಾಗಲೂ ಉತ್ತೊಂದೇರಿ ಇತ ಒತ್ತೇ ಇರ್ಲೇನ ಕತ್ತಿದ್ದಾನೆ ಮನಿ ಒತ್ತೇರ್ಲು ಇತ್ತ ಸಂದರ್ಭ ಬಡಿತೇರಿ ಅಂದ ಅಣ್ಣ ಇತ್ತ ಬಿಡ್ಪಣೆ ಅಣ್ಣ ಒತ್ತೇರ್ಲ ತಡಮಲ್ ಪರಜ್ಜಿ ಅಣ್ಣ ಕನಪಲ ಇದ್ದಕ್ಕಲ್ಲ ಅಡಕ್ಕೆ ಸರಿ ಮಲ್ತ ಪಲ್ಲೆ ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರ್ನ ಕನಪಲ ಇರ್ಲು ಪಡೂರ್ದ ಕರೆಟೆ ನೋಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ ರಡನಮರ್ದ ನಾವರ್ದ ಮಲ್ಲ ಒತ್ತೇರ್ಲು ಮೂಡೂರ್ದ ಕರೆಟೆ. ಹಾ ಪತ್ತೊಂದು ಪತ್ತೊಂದು ಪತ್ತಲೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ ನಾಗರದ ಮಲ್ಲ ಒಂಜಿ ನಂಬರ್ದ ಒತ್ತೆಯರ್ಲು ಮೂಡು ಕರೆಟುಲ್ಲ ಬಿ ಬಿ ಹಾ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರನ ಕನಪಲ ಇದೆರ್ಲು ಪಡೂರು ಕರೆಟುಲ್ಲ. ಅಣ್ಣ ಪರೋಡು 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 ಅಣ್ಣ ಒತ್ತೆ ಇರಲಿ ತಡ ಮಲ್ಪರ ಜಿನಿಕಲು. ಅಣ್ಣ ಪರೋಡು ಪರೋಡು ಒತ್ತೆ ಇರಲು ತಡನ್ ತಡನ್ ಒತ್ತೆ ಇರಲಿ ತಡ ಮಲ್ಪರಜ್ಜಿ. ಅಣ್ಣ ಪರೋಡು ಪರೋಡು. ಎಂಸಿಸಿ ಬ್ಯಾಂಕ್ದ ಚೇರ್ಮನ್ ಶ್ರೀಯುತ ಅನಿಲ್ ಲೋಬೋ ಮೇರೆ 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕುಟ್ಟುಕು ಬೈದೇರಿ ವೇದಿಕೆಡೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರಿ ಮೇರೆ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಮೇರೆಗೆ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಪಿಯೂಷ್ ಎಲ್ ರೋಡ್ರಿಗಸ್ ಕಂಬಳದ ಶಾಲು ಪಾರ್ದು ಮಾನದಿಗೆ ಸಂದಾಯ ಮನ್ಪೊಡ್ಪಂದು ಬಿನೈಕೆ ಮಂತೊಂದುಲ್ಲ. ಅಣ್ಣ ಒತ್ತೆ ಇರಲಿ ಈತ ಹೊರತು ಮಲ್ಪರುಂಡ ಒಂಜಿ ಸರಿ ಮಲ್ದು ಉತ್ತಲ್ಲ ಎಡೆಗಿ. ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ರಡ ನಂಬರ್ದ ನಾವರದ ಮಲ್ಲ ಒತ್ತೆ ಇರಲು. ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ ನಾವರದ ಮಲ್ಲ ನಂಬರ್ ಒತ್ತಾ ಇರಲು. ನೋಜಿಪ್ಪಾಡಿ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ರಡ್ಡಿ ನಂಬರ್ದ. ಅಣ್ಣ ನಾಯರ್ದಲ್ಲೇ ಬದ ಸಾಲ ದಾಖಲೆ ಬಿಲುವಾಯಿ ಬಂಗ್ಲೆ ಮಟ್ಲಟ್ಟು ಶಿವರಾಮ್ ಹೆಗ್ಡೆ ನೆರ್ಲೆಗ್ಲ ವಿಟ್ಲ ಸಾಯಿ ಪ್ರಸಾದ್ ವಿನೋದ್ ಗೌಡ ನೆರ್ಲೆಗ್ಲ ಕಾವಲಪಡೂರು ಮಾಂಗಾಜ ಪುರಂದರ ಕೋಟೆ ನೆರ್ಲೆಗ್ಲ ಸವಣೂರು ಬೊಮ್ಮೆಲೆ ಅಲಮನೆ ಉಷಾ ಕೃಷ್ಣಪ್ಪ ಗೌಡರೆಗ್ಲ ನಿಟ್ಟ ವಶಾಕುಲ ಸುರೇಶ್ ಕೋಟೆನ ಎರಡು ನಂಬರ್ದೆಗ್ಲ ಮೂಡಬಿದ್ರ ಮರ್ಯಾಡಿ ದರ್ಖಾಸು ಮನೆ ಅಜಿತ್ ಸಾಹೇಬೆರೆಗ್ಲ ಕೇಲ ಕಾಶಿಪಟ್ನ ಗಪೂರ್ ಸಾಹೇಬೆರ್ನ ಎರಡು ನಂಬರ್ದೆಗ್ಲ ಸೋಂಪಾಡಿ ಮನೆ ಸುರೇಂದ್ರ ಕುಮಾರ್ ರೆಗ್ಲ ಕರ್ನಾಟಕ ಪಾಲ್ತಿಯಾರ್ ರಂಜಿತ್ ಮಾಬಾಲ್ ಶೆಟ್ಟರೆಗ್ಲ ಸುರತ್ಕಲ್ ಯುವ ಬಾಂಧವರೆಗ್ಲ ಕಟೀಲ್ ಕೊಡೆತ್ತಿರ್ಕಿನ್ನಚ್ಚು ಲತಾ ಪ್ರಸಾದ್ ಶೆಟ್ನ ಎರಡು ನಂಬರ್ದೆಗ್ಲ ಕಾಶಿಪಟ್ನ ಮಜಾಲು ದಿನೇಶ್ ಸುಂದರ್ ಶೆಟ್ಟರೆಗ್ಲ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರೆಗ್ಲ ಶಿರ್ವಕಾನೊಟ್ಟು ಕೆ ಕೆ ಪೆಣಸಾಕ್ಲೆಗ್ಲ ಉಡುಪಿ ಬ್ರಹ್ಮಗಿರಿ ಪ್ರತಾಪ್ ಗಣನಾಥ್ ಹೆಗ್ಡೇರ್ನ ಒಂಜನ್ ನಂಬರ್ದೆಗ್ಲ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲನ್ರೆಗ್ಲ ಪನೋಲಿ ಬೈಲು ಭಂಡಾರದ ಮನೆ ರಮೇಶ್ ಎಂ ಕುಲಾಲ್ ಎರಡು ನಂಬರ್ದೆಗ್ಲ ನಗರಿ ದೊಡ್ಡ ಮನೆ ಜಾಕಿಮ್ ವೆಲ್ಟನ್ ಡಿಸೋಜರ್ನೆಗ್ಲ ಶ್ರೀಸ್ವಾಮಿ ಧಾಮ ಹೊಳಕಟ್ಟು ಕುಂಬಾಸಿ ದಕ್ಲೆಗ್ಲ ಬಂಟ್ವಾಳ ಕಾಂಜರಕೋಡಿ ದಿವಂಗತ ತಿಮ್ಮಪ್ಪ ಪೂಜಾರಿಗಳ ತುಳುನಾಡ ನೆನಪು ಗ್ರೂಪ್ ಬೆಂಗಳೂರು ದಕ್ಲೆಗ್ಲ ಕೋರಿಂಜ ವಶಮನೆ ಎಸ್ ವಿ ಕುಮಾರ್ ರೆಗ್ಲ ಯಾವ ಬೊಕ್ಕ ಬಾಕಿ ಲೆಪ್ಪುಗನ ಮುಲಂಜಿ ಸಾಲ್ ಲೆಪ್ಪರುಂಡು ಲೆಪ್ಪಲೆ. ಹಲೋ ಓ ನಾವರ್ದ ಮಲ್ಲ ವಿಭಾಗಡು 29 ಜೊತೆಯಲ್ಲಿ ಕೂಟೋಡು ಪಾಲ್ ಪಡೆದರು. 14 ಜೊತೆಯಲ್ಲಿ ಕೂಟೋಡು ಬರಿದರು. Pre quarter final ಕರ ನಿರ್ಣಯ ಮಲ್ಪರ ಜತೆ ನಿರ್ಣಯ ಮಲ್ಪರ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ರಡ್ಡ ನಂಬರ್ದಲ್ಲಿ ಬರೋದು ನೂಜಿಪಾಡಿದಗಳು. ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದಲ್ಲಿ ಬರೋದು ಇರುವೈಲ್ ಪಾಂಡಿಲಗಳು. ಕಕ್ಕೆಬದ ಪೆರಂಗಲ್ ಬಾಬು ತನಿಯಪ್ಪ ಗೌಡರು. ಬೋಳದಗುತ್ತು ಸತೀಶ್ ಶೆಟ್ನ ಒಂಜಿನ ನಂಬರ್ದಲ್ಲಿ ಪರವಾದ ಬೋಳದಗುತ್ತದಗಳು. ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ಕರ ಭಂಡಾರನ ಎರಡನೇ ಪರವಾದ ನಕ್ರದಗಳು. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜಿನ ನಂಬರ್ದಲ್ಲಿ ಪರವಾದ ಬೆಳ್ಳಿಪಾಡಿ ಕೈಪದಗಳು. ಬೋಳಗುತ್ತು ಸತೀಶ್ ಶೆಟ್ನ ರಡ್ಡ ನಂಬರ್ದಲ್ಲಿ ಪರವಾದ ಬೋಳದಗುತ್ತದಗಳು. ಮಾಣಿ ಸಾಗು ಸಂಜೀವ ಶೆಟ್ಟನ ರಡ್ಡ ನಂಬರ್ದಲ್ಲಿ ಪರವಾದ ಮಾಣಿ ಸಾಗು ಸಂಜೀವ ಶೆಟ್ಟರು. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾಂಡ್ರು. ಬೆಳ್ಳೂರು ಮಠ ವೆಂಕಪ್ಪ ದೇವು ಶೆಟ್ರು. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ರಡ್ಡ ನಂಬರ್ದಲ್ಲಿ ಪರವಾದ ಬೆಳ್ಳಿಪಾಡಿದಗಳು. ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ಒಂಜ ನಂಬರ್ದಗಳು. ಸಿದ್ದಕಟ್ಟೆ ಬಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ಪರವಾದ ಸಿದ್ದಕಟ್ಟದಗಳು. ಪಿತ್ರೋಡಿ ಕಲಾಯಿಬಾಲು ಚೇತನ್ ಚೈತ್ರ ಸವರ್ಣರು. ಬಾಬಾ ಅಶೋಕ್ ಶೆಟ್ಟನ ಕನಪಲಾದರ್ಲೋ. ಕಾಂತಾವರ ಬೇಲಾಡಿ ಬಾಬಾ ಬೇಲಾಡಿ ಬಾವಾ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ರಡ್ಡ ನಂಬರ್ದಲ್ಲಿ ಪರವಾದ ಇರುವೈಲ್ ಪಾಣಿಲದಗಳು. ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಒಂಜಿನ ನಂಬರ್ದಲ್ಲಿ ಪರವಾದ ನೂಜಿಪಾಡಿದಗಳು. ನಾಗರದ ಮಲ್ಲ ವಿಭಾಗದ 14 ಜತೆ ಎರಡನೇ ಯಜಮಾನರುಗಳು ಕರ ನಿರ್ಣಯ ಮಲ್ಪರ ಜತೆ ನಿರ್ಣಯ ಮಲ್ಪರ ಈ ತಾರೀಕು ಬರಡು. ದಕ್ಷಿಣ ಕನ್ನಡದ ಎನ್ಎಸ್ಸಿಐದ ಸುಹಾನ್ ಆಳ್ವಾ ಮೇರೆ ಇನ್ನಿತ ಕಂಬಳಕೂಟಕ್ಕೆ ಬೈದೇರಿ. ಸಭಾವೇದಿಕೆ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಆರೆಗೆ ಕಂಬಳ ಶಾಲೆ ಮಾನಾದಿಗೆ ಸಂದಾಯ ಮನ್ಪೊಡ್ಪಂದು ಅಣ್ಣ ನಿಶಾಂತ ನೀರು ತೂಪಿನ ಜವಾಬ್ದಾರಿ ತಗಲಿ ಬುಡ್ಬಾಲೆ ಅತ್ತೆ ಕನಪಲಾಯ್. ಹಾ ಸರಿ, ಬುಡ್ಬಾಲೆ ಬುಡ್ಬಾಲೆ ಬುಡ್ಬಾಲೆ. ಕೊಕ್ಕರ್ಣೆ ವಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯಕರ್ನ ಕಣಪಲ ಎದಿರ್ಲು ಕರೆಟುಲ್ಲ. ಕೊಕ್ಕರ್ಣೆ ವಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯಕರ್ನ ಇಲ್ಲದಿರ್ಲು. ಬೋಡ್ತಾರೆ ಕೊಕ್ಕರ್ಣೆ ವಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯಕರ್ನ ಕಣಪಲ ಎದಿರ್ಲು. ಕೊಕ್ಕರ್ಣೆ ವಡ್ಡಾಪಿ ಕೊಕ್ಕರ್ಣೆ ಕೊಕ್ಕರ್ಣೆ ವಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯಕರ್ನ ಇಲ್ಲದಿರ್ಲು. ಇಚ್ಲಂಗೋಡು ಗಡಪಾಡಿ ಮನೆ ಪ್ರೇಮನಾಥ ಪೆರ್ಗಡೆಯರ್ನ ಕಣಪಲ ಎದಿರ್ಲು. ಪಡೋಡ್ದ ಕರೆಟುಲ್ಲ. ಇಚಲಂಗೋಡು ಬತ್ತಾರ ಆಕುಲ್ ಬತ್ತಾರ ಗಡಪಾಡಿ ಮನೆ ಪ್ರೇಮನಾಥ ಪೆರ್ಗಡೆರ್. ಗಡಿಬಿಡಿ ಮಾಡ್ಕೊಡ್ಸಿ ಅಣ್ಣ. ಕಣಪಲ ತಕಲ್ ಮಾತ ಬತ್ತಾರ ಬತ್ತಾರ ಅಣ್ಣ. ನಾವ್ರದೆಲ್ಲ ಸಾಲಕಲು ಸಾಧಾರಣ ಪಾಸ್ ಮುಗಿಯೊಂದು ಬತ್ತನ ಅಂದ ಕಣಪಲ ಇದಕ್ಕಲ್ಲ ಮುಗಿಯೊಂದು ಬತ್ತನೆ. ಇಚ್ಲಂಗೋಡು ಗಡಪಾಡು ಮನೆ ಪ್ರೇಮನಾಥ ಪೆರ್ಗಡೆರ್ನ ಕಣಪಲ ಇರುತ್ತೆ ರೌಂದಲ್ಲ. ಅಣ್ಣ ಕಾವಳಪಡೂರು ಮಾಂಗಾಜಿ ಪುರಂದರ ಕೋಟೆ ಅಂಟ್ರನಿರಲ್ಲ ಸವಣೂರು ಬಂಬಿಲ ಹಳೆಮನೆ ಉಷಾ ಕೃಷ್ಣಪ್ಪ ಗೌಡ್ರನಿರಲು. ಅಣ್ಣ ಗೇಟದಲ್ಲಿ ಬತ್ತ ರಿಪ್ಪಡ್ ನಿಗಲ ಲೆಪ್ಪನಾಗ ಕರೆತೊಲೆ ಬರೋಡೆ. ನಿಟ್ಟೆ ಹೊಸ ಒಕ್ಲು ಮನೆ ತಕ್ಕ ನಿಟ್ಟೆ ಹೊಸ ಒಕ್ಲು ತಕ್ಕಲ್ಲ ಮೂಡಬಿದ್ರೆ ಮರ್ಯಾದೆ ದರ್ಖಾಸ್ತು ಮನೆ ತಕ್ಕಲ್ಲ ನಿಕಲ ತಯಾರಿಪ್ಪಡು. 26,052 ಜೊತೆ ಇರಲಿನ ಯಜಮಾನರಾಗಲ ನಾವೇ ಎಲ್ಲಿ ವಿಭಾಗದ ಎರಡನೇ ಸುತ್ತದ ಸ್ಪರ್ಧೆಗೆ ತಯಾರಿಪ್ಪಡು. ತಯಾರಿಪ್ಪಡೆ ಲೆಪ್ಪನ ಬಡ್ತು ಕರೆತೊಲೆ ಬರೋಡೆ. ಒವ್ವೇ ಕಾರಣಗಳು ತಡಮಲ್ ಪರ್ಜಿ ನಾವೇ ಸಾಲದ ಬರಿಕ ಬಲ್ಲದ ಎಲ್ಲೆಲ್ಲ ಸಾಲ ಆಕುಲ್ಲ ತಯಾರಾವಡು. ಅಣ್ಣ ಕನಪಲ ತಡಮಲ್ ಪರ್ಜಿ ತಡಮಲ್ ಪರ್ಜಿ ಅಡಗೆ ಸರಿ ಮಲ್ತ ಪನೋಡು. ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮಲ್ತು ಪಲ್ಲೆ. ಅಡಿಗೆ ಉಂಟು ಅಡಿಗೆ ಅಡಿಗೆ ಸರಿ ಮಲ್ತು ತಲೆ. ಅಣ್ಣ ಪಲ್ಲೆ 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 ಪಲ್ಲೆ. ನಾವೆರ್ದ ಮಲ್ಲ ಪದ್ಮನಾಥ್ ಜೊತೆಯಲ್ಲಿ ಯಜಮಾನನಾಗೆಲ್ಲ ಪ್ರೀ ಕ್ವಾರ್ಟರ್ ಫೈನಲ್ the ಕರೆ ನಿರ್ಣಯ ಮಲ್ಪಲ್ಲ ಸಾಲ್ ನಿರ್ಣಯ ಮಲ್ಪಲ್ಲ ಬರೋಡಣ. ಅಡಗೆ ಉಂತ ಸರಿ ಮಲ್ ತುತ್ತ ಪಲ್ಲೆ. ಅಣ್ಣ ಪಲ್ಲೆ ಪಲ್ಲೆ ಒಂದು ದಾದಿ ಬಾರಿ ಪಡ್ತಾ ಇದೆ ಬಾರಿ ಪಡ್ತಾಂಡೆ. ಇಚ್ಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರ್ಗಡೆಯರ್ನ ಕಣಪಲದ. ಇಚ್ಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರ್ಗಡೆಯರ್ನ ಇಚ್ಲಂಗೋಡು ಗಡುಪಾಡು ಮನೆ. ಕಾಂತ್ ವಾಮಂಜೂರ ತಿರುವಯಲು ಗೊತ್ತ ನವೀನ್ ಚಂದ್ರ ಆಳ್ವೇರ್ನ ಕಣಪಲ ಎದುರಲು ಪಡೋಡದ ಕರೆಟ್. ವಾಮಂಜೂರು ತಿರುವಯಲು ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಣಪಲ ಎದುರಲು ಪಡೂರು ಕರೆಕ್ಟ್ ತಯಾರಾವೊಂದಿಲ್ಲ. ಅಣ್ಣ ಬೋಳದು ಗುತ್ತಗಲ್ ಬಲ್ಲೆ ಅಣ್ಣ ಕಕ್ಕೆ ಬತ್ತ ಬೆರಂಗಾಲದಗಲ್ ಬಲೆ ಬತ್ತೀರಾ ಪಿತ್ರೋಡಿ ಕಲಾಯಿ ಬೈಲ್ ಹಲೋ ಅಶ್ವತ್ರೆ ವಾಮಂಜೂರು ತಿರುವಾಯಿಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವರ ಕನಪಲ ಜರ್ಲು. ಹಾ, ವಾಮಂಜೂರು ತಿರುವಾಯಿಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವರ ಕನಪಲ ಇದೆ. ವಾಮಂಜೂರು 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 ತಿರುವಾಯಿಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವರ್. ಬೆಳುವಾಯಿ ಬಂಗ್ಲ ಮಟ್ಟೆ ಶಿವರಾಮ ಹೆಗ್ಡೆ ನೆರ್ಲು ಪಡೂರು ಕರೆಕ್ಟ್. ಮೂಡೂರು ಕರೆಕ್ಟ್ ವಿಟ್ಲ ಸಾಯಿ ಪ್ರಸಾದ್ ವಿನೋದ್ ಗೌಡ ನೆರ್ಲು. ಸಾಲದಿರ್ಲತೆ ವಿಶೇಷವಾದ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿಗಳು ಈ ಪುರ್ತುಕು ಬತ್ತ ನಮ್ಮನ ಕೌಂಟುಡು ಕುಲೊಂದು ಕಮಲದ ವೀಕ್ಷಣೆ ಮಲ್ತೊಂದುಲ್ಲೇರು ಅಲ್ಪ ಗಿಡ್ಪನಗಲಿಗೆ ಪುರ ಗೊತ್ತುಂಡತೆ ಪುರಂಚೂರು ಪನ್ನಡಗಲ್ಡ. ಬಂಟ್ವಾಳ ಕಮಲ ಮೂಡೂರು ಪಡೂರು 13ನೇ ವರ್ಷದ ಜೋಡುಕರೆ ಕಮಲಕೋಟೆಗೆ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ನಮ್ಮ ಮಾತನ್ನೆಲ್ಲ ಪ್ರೀತಿದ ನಾಯಕರಾಯನಂಜನ ವಿನಾಯಕ್ ಆಲಿ ಬೈದೇರು ವೇದಿಕೆ ನಮ್ಮೊಟ್ಟಿಗೆ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಅಂತಂದು ಕಂಬಳ ಸಮಿತಿದ ಸಂಚಾಲಕರಾಯನಂಚಿನ ಪದ್ಮಶೇಖರ್ ಜೈನ್ ಮೇರೆ ಇನಾಯತ್ ಆಲಿ ಮೇರೆಗೆ ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡ್ಪಂದು ಬಿನೈಕೆ ಮಂತೊಂದುಲ್ಲ. ಗುರುಪುರ ಬ್ಲಾಕ್ ಕಾಂಗ್ರೆಸ್ ಗೌರವಾನ್ವಿತ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಸುರೇಂದ್ರ ಕಂಬಳಿ ಮೇರೆ ಕಮಲಕೋಟೆಗೆ ಬೈದೇರಿ ಅರೇನೆ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಕಂಬಳ ಸಮಿತಿದ ಸಂಚಾಲಕರಾಯನಂಚಿನ ಶ್ರೀಯುತ ಕಂಬಳದ ಶಾಲೆ ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡ್ ಪಂದು ಬಿನೈಕೆ ಮಂತೊಂದುಲ್ಲ. ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಅರೆಗೆ ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮಂತೊಂದುಲ್ಲ. ಅಂಚನೆ Loreto English medium father Jaison Moniz ಮೇರ್ ಕಮಲಕೋಟ ಬೈದೇರಿ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರಿ ಅರೆಗೆ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಕೆಥೋಲಿಕ್ ಸಭಾ ಜಿಲ್ಲಾಧ್ಯಕ್ಷರಾಯನಂಚಿನ ಅಲ್ವಿನ್ ಡಿಸೋಜಾ ಮೇರೆ ಕಮಲಕೋಟ ಬೈದೇರಿ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರಿ ಅರೆನೆ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಶ್ರೀಯುತ ಮುರಳಿ ಮನೋಹರ್ ಚುಂತಾರ್ ಮೇರೆ ನಮ್ಮ ಜಿಲ್ಲಾ ಗೃಹ ರಕ್ಷಕ ವಿಭಾಗದ ಕಮಾಂಡೆಂಟ್ ಮುರಳಿ ಮನೋಹರ್ ಚುಂತಾರ್ ಮೇರೆ ಕಮಲಕೋಟ ಬೈದರು ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರಿ ಅರೇನ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಕಮಲ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಆ ತಾರೀಕು ಬರೋದು ಹಲೋ 13ನೇ ವರ್ಷದ ಕಂಬಳಕೂಟಗೆ ವಿಜಯ ಬ್ಯಾಂಕ್ದ ನಿವೃತ್ತ ಅಧಿಕಾರಿ ಚಂದ್ರಹಾಸ್ ಕಾವಾ ಮೇರ್ ಬೈದೇರೆ ನಮ್ಮೊಟ್ಟಿಗೆ ಸಭಾವೇದಿಕೆಯ ಉಪಸ್ಥಿತಿ ಉಳ್ಳೇರು. ಅರಣೆ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಅರೆಗೆ ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಭದ್ರಾ ಗ್ಯಾಸ್ ಏಜೆನ್ಸಿದ ಮಾಲಕರಾಯನಂಚಿನ ಶ್ರೀಯುತ ಮಂಜುನಾಥ್ ಆಚಾರ್ಯ ಈ ಒಂಜಿ ಕಮಲಕೂಟಕ್ಕೆ ಬರ್ತದೆ ಸಭಾವೇದಿಕೆಡು ಉಪಸ್ಥಿತಿ ಉಳ್ಳೇರು. ಅರಿನ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಹಲೋ ಬರ್ಪುನ ಮಾರ್ಚ್ 14ನೇ ತಾರೀಕು ಶನಿವಾರದಾನೆ ಸಂದೀಪ್ ಶೆಟ್ಟಿ ಪೊಡುಮ ಇವರ ಅಧ್ಯಕ್ಷತೆ ವೀರ ವಿಕ್ರಮ ಸಂದೀಪ್ ಶೆಟ್ರು ಈ ಕಂಬಳಗೆ ಮೋಕೆದ ಲೆಪ್ಪುలను ಕೊರೊಂದುಲ್ಲೇರು. ವೀರ ವಿಕ್ರಮ ಜೋಡ್ಕರೆ ಕಂಬಳ ಮಾರ್ಚ್ 16 ಶನಿವಾರ. ಜಿಲ್ಲಾ ಧಾರ್ಮಿಕ ಪರಿಷತ್ದ ಮಾಜಿ ಸದಸ್ಯರೇ ತಾಲೂಕು ಅವೇತು ಧಾರ್ಮಿಕ ಕೇಂದ್ರಲೇನೆ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಮನ್ಪುನವಲು ಪ್ರಮುಖ ಪಾತ್ರ ವಹಿಸುವ ಒಂದು ಧಾರ್ಮಿಕವಾದ ಸಾಮಾಜಿಕವಾದ ತೊಡಗಿಸುವ ಒಂದು ಮಾತೆರ್ನಲ ಪ್ರೀತಿಗೆ ಪಾತ್ರರಾಯನಂಚಿನ ನಮ್ಮ ಮಾತೆರ್ನಲ ಪ್ರೀತಿದ ಶ್ರೀಯುತ ಜಗನ್ನಾಥ್ ಚೌಟ ಬದಿಗುಡ್ಡೆ ಮೇರೆ ಕಮಲಕೋಟೆಗೆ ಬರ್ತದೆ ಸಭಾವೇದಿಕೆಡು ಉಪಸ್ಥಿತಿ ಉಲ್ಲೇರು. ಅರಿನ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಮಾಣಿ ಶ್ರೀ ಉಳ್ಳಾಲ್ತಿ ದೇವಸ್ಥಾನದ ಆಡಳಿತ ಮೊಕ್ತೇಸರ್ರೆ ಎಂಗ್ಲ ಮಾತೇನಲ್ಲ ಆತ್ಮೀಯರಾಯನಂಚಿನ ಶ್ರೀಯುತ ಮಾಣಿಗುತ್ತು ಸಚಿನ್ ರೈಕುಲು ಈ ಕಮಲಕೋಟೆಗೆ ಬತ್ತ ನಮ್ಮೊಟ್ಟಿಗೆ ವೇದಿಕೆಡು ಉಪಸ್ಥಿತಿ ಉಲ್ಲೇರು. ಅರೆನೆ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಅರೆಗೆ ಕಂಬಳದ ಶಾಲೆ ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನ್ನೈಕೆ ಮಂತೊಂದುಲ್ಲ. ಹಲೋ ಓ ಪಾತಿಲ್ಲ ತಗಲತ್ತೆ ಅಂದೆ ಅಡಿಗೆ ಅಡಿಗೆ ಸರಿ ಅಣ್ಣ ನೋಡು ಸರಿ ಮಲ್ಪೋಡು ತಡ ಮಲ್ಪರ ಬಲ್ಲಿ. ರಾಜಕೀಯ ಪ್ರಮುಖರು ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿದ ಸದಸ್ಯರಾದ ಸೇವೆ ಮಂತದ ರಾಜೀವ್ ಗಾಂಧಿ ಯೂನಿವರ್ಸಿಟಿದ ನಿರ್ದೇಶಕರಾದಲ ಸೇವೆ ಮಂತನಂಚಿನ ಡಾಕ್ಟರ್ ರಘು ಈ ಒಂದು ಕಮಲಕೋಟೆಗೆ ಬರ್ತದೆ ವೇದಿಕೆಯ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು. ಅರಿನ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಓಯ್ ಆಗುದೇ ಅಲ್ವಾ? ಪ್ರಯತ್ನ ಉಂಟು ಬಾರ. ಸುದೀಪ್ ಶಿಲ್ಲಾಲ್ ಅವರ ಇಡಬಲೆಣ್ಣ ಬೋಡ್ತೇರಿ ಇಲ್ಲ ಹೊಸ ಮನೆ ರವಿರಾಜ ಶೆಟ್ಟರಿನ ಕನಪಲ ಇದೆರ್ಲು ಪಾತಿಲ ಹೊಸ ಮನೆ ರವಿರಾಜ ಶೆಟ್ಟರಿನ ಕನಪಲ ಇದೆ. ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ಟರಿನ ಕನಪಲ ಇದೆ. ಕನಪಲ ಇದೆಲ್ಲ ಸಾಲದಲ್ಲ ಕೊಡಮಿಲ ಚರ್ಚಿದ ಆಂಟನಿ ಲೋಬೋ ಇವನಿ ಕಮಲಕೋಟೆಗೆ ಸಭಾವೇದಿಕೆ ಉಳ್ಳೇರು. ಅರೆನ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಅರೆಗೆ ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಸ್ವಲ್ಪ ಸಹಕಾರ ಕೊಡಿ ಅಣ್ಣ, ಸರಿ ಮಾಡಿ ಸ್ವಲ್ಪ. ಅಣ್ಣ ಬತ್ತೇರಿ. ಉದ್ಯಮಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಸ್ ಮಾಲಕರ ಸಂಘದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಜಯಶೀಲ ಅಡ್ಯಂತಾಯ ಮೇರೆ 13ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಮಲ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾನಾದಿಗೆ ಬಾರ್ಕೂರು ಬಾರ್ಕೂರು ವಿದ್ಯಾಧರ್ರೆ ಕೋಟ್ಲಾಡ್ದಕ್ಲೆ ಒಂಜಿ ಪಾಸ್ ಉಂಟು ಬತ್ತಾರಾ? ಒಂಜೇ ಪಾಸ್ ಅತ್ತೆ? ಸರಿ, ದಯಬನ್ನಾಗ ಕೊರ್ತನ ಸಮಯ ಮುಗಿಯೊಂದು ಒಂದು ಬತ್ತಂಡೆ. ಕೇಂದ್ರೀಯ ತೋಟಗಾರಿಕಾ ಇಲಾಖೆ ವಿಟ್ಲ ನೇತ ಪ್ರಮುಖರಾಯನಂಚಿನ ಡಾಕ್ಟರ್ ನಿರ್ಮಲ್ ಕುಮಾರ್ ನಮ್ಮೊಟ್ಟಿಗೆ ವೇದಿಕೆ ಉಪಸ್ಥಿತಿ ಉಳ್ಳೇರಿ. ಸಮಸ್ತ ಕಮಲಾಭಿಮಾನಿ ಅಂಚನೆ ಕೇಂದ್ರೀಯ ತೋಟಗಾರಿಕಾ ಇಲಾಖೆದ ವಿಟ್ಲ ನೇತ ಪ್ರಮುಖರಾಯನಂಚಿನ ಕಮಲಕೂಟಕ್ಕೆ ಬತ್ತದ ವೇದಿಕೆ ಅರೆಲ್ಲ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಗುರುಪುರಡು ನಡಪೆರೆ ಇಪ್ಪುನಂಚಿನ ಹೊಸತೊಂಜಿ ಕಂಬಳದ ಕಂಬಳ ಕೂಟದ ಅಧ್ಯಕ್ಷರು ಶ್ರೀಯುತ ರಾಜ್ಕುಮಾರ್ ಶೆಟ್ರ್ ನಮ್ಮ 13ನೇ ವರ್ಷದ ಮೂಡೂರು ಪಡೂರು ಕಂಬಳ ಕೂಟಕ್ಕೆ ಬತ್ತು ನಮ್ಮೊಟ್ಟಿಗೆ ವೇದಿಕೆಯ ಉಪಸ್ಥಿತಿ ಉಳ್ಳೇರಿ. ಅರೆನ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಶ್ರೀಯುತ ವಿನಯ್ ಕುಮಾರ್ ಶೆಟ್ಟಿ ಕಿಸಾನ್ ವಿಭಾಗದ ಅಧ್ಯಕ್ಷರು 13ನೇ ವರ್ಷದ ಕಮಲಕೂಟ ಬತ್ತು ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರಿ. ಅರೆನ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಗುರುಪುರ ವಲಯ ಕಾಂಗ್ರೆಸ್ದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಪುರುಷೋತ್ತಮ್ ಮಲ್ಲಿ ಮೇರೆ ಕಂಬಳಕೋಟಗ ಬತ್ತು ನಮ್ಮೊಟ್ಟಿಗೆ ವೇದಿಕೆಡೆ ಉಪಸ್ಥಿತಿ ಉಳ್ಳೇರಿ. ಅರಿಣ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಶ್ರೀಯುತ ಯಶವಂತ್ ಶೆಟ್ಟಿ ಗುರುಪುರ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ನಮ್ಮೊಟ್ಟಿಗೆ ವೇದಿಕೆಯ ಉಪಸ್ಥಿತಿ ಉಳ್ಳೇರಿ. ಅರಿಣ ಸಮಸ್ತ ಕಮಲಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು. ಸರಿ ಮೇಲೆ ಪೆಡಿಗೆ ಸರಿ ಮಲ್ತೇನೆ ಸರಿ ಮಲ್ತೇನೆ. ಅರೆಗೆ ಕಂಬಳ ಸಮಿತಿದ ಸದಸ್ಯರಾಯನಂಚಿನ ಶ್ರೀಯುತ ಪ್ರವೀಣ್ ರೋಡ್ರಿಗಸ್ ಮೇರೆ ಕಂಬಳದ ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಮನ್ಪೊಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಹೊಸತಾದ ಸುರುವಾವಂದಿ ಪುನಂಚಿನ ಗುರುಪುರ ಕಂಬಳ ಕೂಟದ ಕಂಬಳ ಕೂಟ ಸುರುಮನ್ ಪುನ ಮನ್ಪೆರೆ ಮನ್ಪೆರೆ ಪ್ರಮುಖ ರುವಾರಿ ಆದಿ ಪುನಂಚಿನ ಶ್ರೀಯುತ ಪದ್ಮನಾಭ ಶೆಟ್ಟಿ ಮೇರೆ ಕಂಬಳಕೂಟಕ್ಕೆ ಬತ್ತು ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರಿ. ಸುದೀಪ್ ಶಿರ್ಲಾಲ್ ಅರೆನ ಇಡವಲೆಣ್ಣವರ. ಸಮಸ್ತ ಕಂಬಳಾಭಿಮಾನಿ ಬಂದುಲ್ಲ ಪರವಾದ ಅಲ್ಲಿಪ್ಪಾದ ಕೆಳಗಿನ ಮನೆ. ವಿನ್ಸೆಂಟ್ ಪಿಂಟೋ ಅರೆಗೆ ಕಣಪ್ಪಲ ಇದರ್ಲು. ಕಂಬಳದ ಅಲ್ಲಿಪ್ಪಾದ. ಶಾಲು ಪಾರ್ದು ಮಾನಾದಿಗೆ ಸಂದಾಯ ಅಲ್ಲಿಪ್ಪಾದ ಕೆಳಗಿನ ಮನೆ. ಕೊಡ್ಕೊಂಡು ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ನ ಕನಪ್ಪಲ ಇದೆಲ್ಲ. ಒಳ್ಳೆಯ ಕನಪಲ ಇದಾಗಲೇ ಅಂದು ಹಾ. ಕೊಕ್ಕರ್ನೆ ಕೊಕ್ಕರ್ಣೆ ವಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯ್ಕರ್ನ ಇಲ್ಲದ ಕಣಪಾಲ ಇದೆಲ್ಲ. ಕೊನೆಯ ಪಾಸು. ಹಾ, ಅಲ್ಲಿಗೆ ಮತ್ತು ಇದಾರಾ ಕನಾಲೆಗೆ ವಿಭಾಗದಲ್ಲಿ? ಇಲ್ಲ ಇಲ್ಲ, ಅಲ್ಲಿ ಮುಗಿತಾ? ಆಯ್ತು ಆಯ್ತು ಆಯ್ತು. ಹಾ, ನಿಮಗೆ ಇದು ಕೊನೆಯ ಪಾಸು. ಅಡೇ ಕನಪಲೆದ ಹೊರತು ಮುಗಿಡತೆ ಕೊಡ್ಲಾಡಿ ದಾಖಲೆ ಒಂಜಿ ಉಂಡತ ಮಾವಿರ್ರೆ. ಓ ವೇದಿಕೆದಲ್ಪ ಒಂಜಿ ಮೊಬೈಲ್ ತಿಗದನಿಗೆ ಹಾ ತಿಗದನಾಗಲಿ ಕೊಣತ್ತು ಕೊಡ್ತೇರು ಕೊಡ್ತೇರಿ ಕಳೆಯೊಂದಾಗಲಿ ಏರಂಡಲ್ಲಿ ಇತ್ತಂಡ ಕೇಣೊಂದು ಬರೋಡು ಮುಲ್ ಕಚೇರಿ ಇಡಿ ಕೊಡ್ತೇರಿಗೆ ಮೊಬೈಲ್ ಇಪ್ಪುನು ಒಂಜೆ. ಅದೇ ಹಲೋ. ಓ ಕಣಪಲ ದಾಖಲ ಸಮಯ ಮುಗಿದೇನೆ ಅಂದೆ. ಒಂಜಿ ಪಾಲ್ ಮಾತ್ರ ಕರೆಕ್ಟ್ ಇತ್ತು. ಇತ್ತೆ ಇತ್ತನಾಗಲಿ ಏನಾರು ಬುಟ್ಪಾಂಡ ಹಾ ಅಡೆ ಅಂಡ್ ಅಂದ್ ಐದು ಬಕ್ಕದಾದ.